ಮೋಕೆಡೆ ಎದುಕೊನೊಂದಿಲ್ಲ ಇನಿ ನಮ್ಮ ಮಾತಿರ್ಲ ಏತೋ ದಿನಟ್ ಕಾತೊಂದುಪ್ಪು ನಂಚಿನ ಒಂಜಿ ದಿನ ಕರೆನ ವರ್ಷ ಬಾರಿ ಒಂಜಿ ಗರ್ದಡ್ ಪಿಲಿ ಪರ್ಬ ರಡ್ಡು ಸಾರತ್ತ 23 ಆದಿತ್ತಡ್ ಈ ಸಲ ನಮ್ಮ ಮಾತಿರ್ಲ ಪಿಲಿ ಪರ್ಬ ರಡ್ಡು ಸಾರತ್ತ 23 ನೆಡೆ ಸೇರ್ದ ಈ ಒಂಜಿ ಸ್ಪರ್ಧಾ ಕೂಟಡು 15 ಕೂಟಲು ಭಾಗವಹಿಸರೆ ಉಂಡು ಇತ ಸುರುಕಾದ ಈ ಒಂಜಿ ಸ್ಪರ್ಧಾ ಕೂಟದ ತೀರ್ಪುಗಾರರ್ನಕಲ್ನ ಒಂಜಿ ಎಲ್ಯ ಪರಿಚಯನು ಮಲ್ಪು ನಂಚಿನ ಪೊರ್ತು ಸೇರ್ದಿ ನಂಚಿನ ಮಾತ ಬಿನ್ನೆರ್ಲ ಒರ ಜೋರಾಯಿನ ಚಪ್ಪಾಳೆನು ಕೊರಡು ನಮ್ಮ ತೀರ್ಪುಗಾರರ್ನಕ್ಲೆಗು ಶುರುಕಾದು PS ವೆಂಕಟೇಶ ಭಟ್ರು ಸ್ಟೇಟ್ ಲೆವೆಲ್ ಬಾಡಿ ಬಿಲ್ಡರ್ ಅಂಚನೆ ಸ್ಟೇಟ್ ಲೆವೆಲ್ ರೆಫರಿ ಅಂಚನೆ 38 ವರ್ಷೋಡ್ ದಿಂಚಿ ಪಿಲಿವೇಶನು ಪಾರ್ದಿನಂಚಿನ ಒಂಜಿ ಅನುಭವ ಮೆರೆಗೊಂಡು ಅಂಚನೆ ಕರೆನ 1 ವರ್ಷೋಡ್ ದಿಂಚಿ ತೀರ್ಪುಗಾರಿಕೆನು ಕೊಡ್ತಿನಂಚಿನ ಒಂಜಿ ಅನುಭವಲ ಮೆರೆಗೊಂಡು ನಿಕಲ ಮಾತರ್ನಲ್ಲ ಜೋರಾಯಿನ ಚಪ್ಪಾಳದ ಒಂಜಿ ಗೌರವ ಶ್ರೀಯುತ PS ವೆಂಕಟೇಶ್ ಭಟ್ರಿಗು ಅಂಚನೆ ನಮ್ಮ ಕುಡುಂಜಿ ತೀರ್ಪುಗಾರರು ಶ್ರೀಯುತ ರೋಹನ್ ತೊಕ್ಕೋಟು ಸ್ವಾಮಿ ಕೊರಗಜ್ಜ ಶಿವಾಜಿ ಸೇವಾ ಸಮಿತಿ ರಿಜಿಸ್ಟರ್ಡ್ ಭಟ್ನಾಕರ್ ತೊಕ್ಕೋಟು ನೆತ್ತ ಪ್ರಸ್ತುತ ಪ್ರಧಾನ ಕಾರ್ಯದರ್ಶಿ ಆದುರೆಲು ಅಂಚನೆ ಮಂಗಳೂರು ಗ್ರಾಮಾಂತರ ಕಬಡ್ಡಿ ಅಮೆಚೂರ್ ಅಸೋಸಿಯೇಷನ್ ನೆತ್ತ ಸಂಘಟನಾ ಕಾರ್ಯದರ್ಶಿ ಆದುಲ್ಲೆರು ಮೆರೆಗ ಕಾಸರಗೋಡು ಜಿಲ್ಲೆ ಉಡುಪಿ ಜಿಲ್ಲೆ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಹಗ್ಗಜಗ್ಗಾಟದ ಅಂಚನೆ ಪಿಲಿವೇಶದ ತೀರ್ಪುಗಾರಿಕೆಯನ್ನು ಕೊಡ್ತಿನಂಚಿನ ಒಂಜಿ ಅನುಭವ ಉಂಡು ನಿಕಲ ಮಾತನ್ನೆಲ್ಲ ಜೋರಾಯಿನ ಚಪ್ಪಾಳದ ಒಂಜಿ ಗೌರವದ ಒಟ್ಟಿಗೆ ವೇದಿಕೆ ತಮ್ಮಿತ್ತು ರೋಹನ್ ತೊಕ್ಕೋಟು ಮೆರನು ಮೋಕೆಡು ಎದುಕೊನೊಂದಿಲ್ಲ ಅಂಚನೆ ಕುಡೊಂಜಿ ತೀರ್ಪುಗಾರರು ಶ್ರೀಯುತ KK ಪೇಜಾವಟ್ ಸರ್ ತುಳು ಭಾಷೆದ ವಿದ್ವಾಂಸರು ಮೇರು 28 ವರ್ಷ ಶಿಕ್ಷಕರಾದ ಕೆಲಸನ ಮಂದಿರು 1 ವರ್ಷ ಮುಖ್ಯೋಪಾಧ್ಯಾಯರಾದ ಶಿಕ್ಷಣ ಕ್ಷೇತ್ರಗ ಅರ್ನ ಒಂಜಿ ಸಾಧನೆ ಉಂಡು ಅಂಚನೆ 5 ರಾಜ್ಯ ಪ್ರಶಸ್ತಿ ಮೆರೆಗೆ ತಿಕ್ಕದಡ ಶಿಕ್ಷಣ ಕ್ಷೇತ್ರ ಜನಪದ ಕ್ಷೇತ್ರ ಮೆರ್ನ ಒಂಜಿ ಪ್ರೀತಿದ ಕ್ಷೇತ್ರ ಅಂದು ಪನವಲಿ ಅಂಚನೆ ಪಿಲ್ಲಿ ವೇಷದ ಒಂಜಿ ವಿಶೇಷ ಅನುಭವ ಮೆರೆಗೊಂಡು ಏತೋ ಕಡಿಟ್ ತೀರ್ಪುಗಾರಿಕೆಯನ್ನು ಕೊಡ್ತೇರು ಅಂಚನೆ ಪಿಲ್ಲಿ ಬಗ್ಗೆ ಒಂಜಿ ವಿಶೇಷವಾದ ಪುಸ್ತಕನು ಬರೆತರಾರು ತುಳುನಾಡದ ಪಿಲ್ಲಿ ಪಜ್ಜೆ ಪನ್ಪಿನ ಒಂಜಿ ಪುಸ್ತಕ ಸೊ ತುಳುನಾಡದ ಒಂಜಿ ಮಾಮಲ್ಲ ವಿದ್ವಾಂಸರು KK ಪೇಜಾವಟ್ ಸರ್ ನಿಕಲು ಮೋಕೆಡು ಕಾರ್ಯಕ್ರಮಕ್ಕೆ ಎದುಕೊನೊಂದಿಲ್ಲ ನಿಕಲ ಮಾತಿರ್ನೆಲ್ಲ ಜೋರಾಯಿನ ಒಂಜಿ ಚಪ್ಪಾಳೆದ ಗೌರವ ಬರುಡು ಅಂಚನೆ ನಮ್ಮ ಕುಡೊಂಜಿ ತೀರ್ಪುಗಾರರು ನವೀನ್ ಕುಮಾರ್ B ಕುಡ್ಲದ ಬೆತಬೇತ ಪಿಲಿವೇಶದ ತಂಡಗ್ ಕಸರತ್ತನ ಕಲ್ಪಾಯಿನಂಚಿನ ಒಂಜಿ ಅನುಭವ ಶ್ರೀಯುತ ನವೀನ್ ಕುಮಾರ್ B ಮೆರೆಗೊಂಡು ಅಂಚನೆ ಕೊಂಚಾಡಿ ಶ್ರೀ ಮಾರುತಿ ವ್ಯಾಯಾಮ ಶಾಲೆಡು ಕರನ 25 ವರ್ಷೋರ್ದಿಂಚಿ ಆರು ಕಸರತ್ತನ್ನು ಕಲ್ಪ ಹೊಂದಿಲ್ಲೇರು ಅಂಚನೆ ತಾಲೀಮುನು ಕಲ್ಪ ಹೊಂದಿಲ್ಲೇರು ನಿಕಲ ಮಾತಿರ್ನೆಲ್ಲ ಜೋರಾಯಿನ ಚಪ್ಪಾಳೆದ ಗೌರವದ ಒಟ್ಟಿಗೆ ವೇದಿಕೆದ ಮಿತ್ ನವೀನ್ ಕುಮಾರ್ B ಮೆರನು ಮೋಕೆಡೆ ಎದುಕೊನೊಂದಿಲ್ಲ ಜೋರಾಯಿನ ಚಪ್ಪಾಳೆ ಪಂಡ ಅವು ಜೋರಾದ ಪಡು ಮಾತಿರ್ಲ ಜೋರಾಯಿನ ಚಪ್ಪಾಳೆನ್ ಕೊಡು ಅಂಚನೆ ನಮ್ಮ ಕುಡುಂಜಿ ತೀರ್ಪುಗಾರರು ಶ್ರೀಯುತ ಕದ್ರಿ ನವನೀತ್ ಶೆಟ್ರು ತುಳು ಅಪ್ಪನ ಸೇವೆ ಮಲ್ದಿನ ಮಾಮಲ್ಲ ಕುಡ್ಲದ ನಿರೂಪಕರು ಅವೇತೋ ಕತ್ತೆ ಕವನ ನಾಟಕನು ಬರೆತಿನಂಚಿನ ಕೀರ್ತಿ ಶ್ರೀಯುತ ಕದ್ರಿ ನವನೀತ್ ಶೆಟ್ರಿಗ ಅವರ ಜೋರಾಯಿನ ಚಪ್ಪಾಳೆನ್ನು ಕೊಡ್ದು ಎಂಕಲು ಇದನ್ನ ಕಾರ್ಯಕ್ರಮಗೂ ಮೋಕೆಡು ಎದುಕೊನೊಂದಿಲ್ಲ ಅಂಚನೆ ಇತ್ತ ಕುಡುಂಜಿ ತೀರ್ಪುಗಾರರು ಒಂತೆ ದಿನೊಟ್ಟು ಮಾತ ಸೋಷಿಯಲ್ ಮೀಡಿಯಾಡ್ಲ ನಿಕುಲು ಮೆರೆನ ತೂರ್ದುಪ್ಪಾರ ಶ್ರೀಯುತ ಕಮಲಾಕ್ಷ ಬಜಲಕೇರಿ ಕುಡ್ಲಡು ಪ್ರಥಮ ಬಾರಿ ಪಿಲಿ ಟ್ರಕ್ನ ಒಂಜಿ ಆಯೋಜನೆ ಮಲ್ತಿನಂಚಿನ ಕೀರ್ತಿ ಶ್ರೀಯುತ ಕಮಲಾಕ್ಷ ಬಜಲಕೇರಿ ಮೆರೆಗೆ ಪೋಪುಡು ಅಂಚನೆ ಒಂಜೇ ದಿನಟ್ ಇತ್ತನಿಕ್ಲೆ ಗೊತ್ತುಪ್ಪು ಮುಡಿ ಹಾಕುನಂಚಿನ ಒಂಜಿ ಕ್ರಮ ಉಂಡು ದುಂಬು ಕುರಿ ಹಾಕೊಂಡಿದ್ದಾರೆ ಒಂಜೇ ದಿನಟ್ಟು 7 ಕುರಿ ಹಾಕದಿನಾರು ಶ್ರೀಯುತ ಕಮಲಾಕ್ಷ ಬಜಲಕೇರಿ ಸರ್ ನಿಕಲ ಮಾತರ್ನೆಲ್ಲ ಜೋರಾಯಿನ ಚಪ್ಪಾಳೆದ ಮುಖೇನ ಅರೆನು ಮೋಕೆಡಿದುಕೊನೊಂದಿಲ್ಲ ಹೊರ ಸೇರ್ದಿನ ಮಾತ ಬಿನ್ನೆರ್ಲ ಜೋರಾಯಿನ ಚಪ್ಪಾಳೆನು ಕೊಡ್ದು ನಮ್ಮ ತೀರ್ಪುಗಾರರೇನು ಎದುಕೊನುಗ ಅಂಚನೆ ಮಸ್ತ್ ಜನ ಬತ್ತಿದ್ದು ಸೇರಿದರು ಬೇತೆ ಕಡೇಟ್ ನೇರ ಪ್ರಸೋರೋಡ್ಲ ಮಾತೆರ್ಲ ತೂವೊಂದುಲ್ಲರು ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಕುರುಮೇ ದೇವ ಸರ್ವ ಕಾರ್ಯೇಶು ಸರ್ವದ ವಿಘ್ನ ವಿನಾಶಕ್ಕೆ ಐನೆಂಚಿನ ಗಣಪತಿನ ಸ್ತುತಿಸೊಂದು ಇನ್ನೈತೆ ಈ ಪೊರ್ಲದ ಲೇಸು ಪೆಲಿ ಪರ್ಬ ರಡ್ಡು ಸಾರತ್ತ 23 ಸುರು ಮಲ್ಪುನಚಿನ ಪೊರ್ತು
ಅಂಚನೆ ಇತ್ತ ಸುರುತ್ತ ಟೀಮನು ವೇದಿಕೆಗೆ ಲೆಪ್ಪು ನಂಚಿನ ಪೊರ್ತು ಶಿವಶಕ್ತಿ ಟೈಗರ್ ಕುಜಂತೂರು ಮಂಜೇಶ್ವರ ನಿಕಲ ಮಾತನ್ನೆಲ್ಲ ಜೋರಾಯಿನ ಚಪ್ಪಾಳೆ ನಮ್ಮ ಸುರುತ್ತ ತಂಡ ಮಂಜೇಶ್ವರದ ತಂಡ ಶಿವಶಕ್ತಿ ಟೈಗರ್ಸ್. ಏನಿತ್ತು ಪೆಲಿ ಪರ್ಬ ರಡ್ ಸರತ 23 15 ಕೂಟಲು ಭಾಗವಹಿಸರು ಉಂಡು. ಇತ್ತೆ ಕೆಲವೇ ಕ್ಷಣಟ್ಟು ಸುರುತ್ತ ತಂಡ ಶಿವಶಕ್ತಿ ಟೈಗರ್ ಕುಂಜತೂರು ಮಂಜೇಶ್ವರ ವೇದಿಕೆದ ಮೆತ್ತ ಬತ್ತದ ಪಾಲ್ಪಡೆಯರೋಂಡು ಇನಿ 15 ತಂಡಲು ಪಿಲಿಪರ್ಬ ರಡ್ಡು ಸಾರತ 23 ಭಾಗವಹಿಸರೋಂಡು. ನಿಕಲ ಮಾತಿರ್ನಲ್ಲ ಜೋರಾಯಿನ ಚಪಳ ಇತ್ತ ಕಾರ್ಯಕ್ರಮ ಶುರುವಾತಡು ಎನರ್ಜಿ ಮಸ್ತ್ ಅಪ್ಪು ಪುಣದೆ ಹೊರ ಸೇದಿನ ಮಾತ ಬೆನ್ನೆರ್ಲ ಜೋರಾಯಿನ ಚಪ್ಪಾಳೆನ ಕೊರ್ದು ನಮ್ಮ ಸುರುತ್ತ ತಂಡ ಶಿವಶಕ್ತಿ ಟೈಗರ್ ಕುಂಜತೂರು ಮಂಜೇಶ್ವರನು ಮೋಕೆಡೆ ಎದುಕೊನುಗ.
ಕೊನೆಯ 2 ನಿಮಿಷಗಳು. ಪರ್ಫೆಕ್ಟ್ 20 minutes 20 ನಿಮಿಷ ಬಾರಿ ಪೊರ್ಲುಡು ವೇದಿಕೆ ದೊಂಜಿ ಪರ್ಫಾರ್ಮೆನ್ಸ್ ಕೊರಿಯರು ಬಾರಿ ಪೊರ್ಲುದೊಂಜಿ ರೆಸ್ಪಾನ್ಸ್ ಎಲ್ಲ ಬತ್ತಂಡು ಒರ ಜೋರಾಯಿನ ಚಪ್ಪಾಳೆ ಕೊರ್ಕತೆ ನಮ್ಮ ಕುಡಂಜಿ ವಿಶೇಷತೆ ನಿಕುಲ್ತುವಲಿ ಮೂಜಿ ಜನ ಪೊಣ್ಣುಲುಲ್ಲೆರ ಆ ತಂಡಡು ಒರ ಜೋರಾಯಿನ ಚಪ್ಪಾಳೆ ಕೊಡುತ್ತಿಕ ಅಂಚನೆ ವೇದಿಕೆಡು ಉಪಸ್ಥಿತ ಉಪ್ಪುನಂಚಿನ ತೀರ್ಪುಗಾರರು ಈ ಒಂಜಿ ಸುರುತ್ತ ಪರ್ಫಾರ್ಮೆನ್ಸ್ ಬಗ್ಗೆ ದಾದ ಪನ್ಪರೆಂದು ತೂಕ ಸುರುಕಾದ ಶ್ರೀತ ಕೆ ಪೇಜವರ್ ಸರ್ ಎಂಚ ಇತ್ತಂಡು ಈ ಒಂಜಿ ಸುರುತ್ತ ತಂಡದ ಪರ್ಫಾರ್ಮೆನ್ಸ್. ಹಲೋ ಹಲೋ 2 ನಿಮಿಷದ ಕೂಡ ಅಂಚನೆ 2 ನಿಮಿಷದ ಪರ್ಬದ ಪಿಲಿತ ಒಂಜಿ ಪರ್ಫಾರ್ಮೆನ್ಸ್ ಆರಂಡು ಸ್ಟಾರ್ಟ್.
ರಡ್ ನಿಮಿಷ ಪರ್ಬದ ಪಿಲಿ ಬಾರಿ ಒಂಜಿ ಪೊರ್ಲುದ ಸುರು ಉಂದು ಪನೊಲಿ ನಮ್ಮ ದಾಪಂಡ ಸುರುತ್ತ ತಂಡ ಬಾರಿ ಶೋಕುಡು ನಲ್ತೆರೆ ಇತ್ತ ನಮ್ಮ ತೀರ್ಪುಗಾರರು ಈ ಒಂಜಿ ನಲಿಕೆದ ಬಗ್ಗೆ ದಾದ ಪನ್ಪೆರೆಂದು ತೂಕ ಶ್ರೀಯುತ ಕೆ ಪೇಜಾವರ್ ಸರ್ ಬಾರಿ ದೂರ ಹೊಡೆದು ಬೈದೇರಿ ಮಾತಿರಗಳ ಸೊಲ್ಮೇಲು ಬಾರಿ ಪೊರ್ಲುದ ಪಂಡ ಬಾರಿ ಪೊರ್ಲುದ ರಂಗ್ ಟೊಪ್ಪಿ ಬಕನಿಕಲ್ನ ನಲಿಕೆ ಬಾರಿ ಮಸ್ತ್ ಖುಷಿ ಆಗ್ತದೆ ಐಡ್ಲ ವಿಶೇಷವಾದ ಕೇಂಡ ಮೂಜಿ ತಾಸದೊಟ್ಟಿಗೆ ಒಂಜಿ ದೋಲು ಆ ದೋಲ್ದಾರ್ನ ಕೈಪು ಕೈಪು ಬಂದುಂಡು ಬಾರಿ ಸೋಕುಡು ತೋಜಿ ಪದರಮ್ಮ ದೇ ಪಂಡ ಮಾತೆರೆಗ್ಲ ತೋಜಿ ಪ್ಯಾರ ಆಪುಜಿ ಅಂಚೆಡ್ದವ್ರು ತೋಜಾದಾರೆ ನನಜಿ ವಿಶೇಷ ಒಂಜಿ ಗೌರವದಾದ ಪಂಡ ಮೂಜಿ ಪೊಂಜೋಕಲು ಸೆಕ್ಸಫೋನ್ ಉರ್ತದೀನಿ ಅಂಡ್ ಒಂಜಿ ಒಂಜಿ ಕ್ಲಾರಿನೆಟ್ ಹತ್ರ ಅಕ್ಕಲ ಸ್ವರ ಅಂತ ಲಗದು ತೋಜಿಜ್ಲಿ ಅಂಚೆಡ್ದವ್ರ ಮೂಜಿ ಜನ ಜೋಕ್ಲೆಲ್ಲ ಮಲ್ಲ ಸೊಲ್ಮೆ ಸಂದೇತ ಮಲ್ತೆ ಒಂಜಿ ರಡ್ಡು ಪ್ರೈಮರಿದ ಅದೇ ಒಂಜಿ ರಡ್ಡು ಪ್ರೈಮರಿದ ಒಂಜಿ ಕಾಲೇಜ್ ಅದಪ್ಪು ಅಕ್ಲೆಗಳ ಸೊಲ್ಮೆ ಸಂದೇತ ಮಲ್ಪ ಬೊಕ್ಕ ನಲಿಕೆದ ಮಟ್ಟಡು ಪಂಡ್ರಜ್ಜಿ ಪರ್ಬದ ಪಿಲಿನ ಬಾರಿ ಪೊರ್ಲು ನಲ್ತದೇರಿ ಎನರ್ಜಿ ಇತ್ತನಾರಡ ಅಂಡ್ ನಲ್ಲ ಪೊರ್ಲು ಮಲ್ತುದೊಲಿತ್ತೇನೆ ನಲ್ಲ ಪೊರ್ಲು ಮಲ್ತದೆ ಸೊಲ್ಮೇಲೆ ಮಾತಾಡಲು ಸೊಲ್ಮೇಲೆ ಅಂಚನೆ ಶ್ರೀಯುತ ವೆಂಕಟೇಶ್ ಭಟ್ರು ಈ ಒಂಜಿ ಪರ್ಫಾರ್ಮೆನ್ಸ್ ಬಗ್ಗೆ ದಾದೆ ಪನ್ಪರ್ ಸುರತ ತಂಡವಾದ ಮೂಡು ಬತ್ತಿನ ಶಿವಶಕ್ತಿ ಟೈಗರ್ ಕುಂಜತ್ತೂರು ಮಂಜೇಶ್ವರ ದಾಖಲ್ನ ಬಾರಿ ಸೋಕದ ಒಂಜಿ ಕೊಡುಗೆ ಸುರತ ನಮ್ಮ ವೇದಿಕೆಗೆ ಬರ್ತದೆ ಬಾರಿ ಪೊರ್ಲುಡು ನಲ್ತಿದ್ದಾರೆ ರಂಗುಲ ಬಾರಿ ಎಡ್ಡೆಂಡು ಪೌಲ ಕುಣಿತ ಬಾರಿ ಎಡ್ಡೆ ಮಲ್ದಾರೆ ಪೇಜಾವರ್ ಸರ್ ಪಂಡ್ಲೆಕ್ಕನೆ ಡೋಲ್ದಾರ್ ಬಾರಿ ಇಂಟ್ರೆಸ್ಟೆಡ್ ಬಾರಿ ಪೊರ್ಲುಡು ತಾಸು ದಾಖಲೆ ಬೊಡ್ತ ಲೆಕ್ಕ ಮಲ್ತುಕೊಡ್ತಾರೆ ಅಂಚೆನೆ ಸುರತ ವೇದಿಕೆಡ್ ಪೊಂಜೋಕುಲು ಒಂಜಿ ಮೂಜಿ ಸೆಕ್ಸಫೋನ್ ಉರ್ತಿದ್ನ ಬಾರಿ ಎಡ್ಡೆ ಆತಂಡೆ ಅರಿತೊಮ್ಮಡಿ ನನ್ನ ಒಂಚೂರು ಲಾಯ್ಕ್ ಮಲ್ದೋಲಿ ನನ್ನ ಪೊರ್ಲುಡು ದಕ್ಕದೋಲಿ ತೊಂದರೆಜಿ ನನ್ನ ಮೆತ್ತಗೆ ಪೊರ್ಲುಡು ಮಲ್ಪುಗ ಸೋಕ ಆತಂಡು ಬ್ಲ್ಯಾಕ್ ಟೈಗರ್ನೆಲ್ಲ ಎಡ್ಡೆ ಆತಂಡು ಪರ್ಬದ ಬಿಲ್ಲ ಎಡ್ಡೆ ಆತಂಡು ಬಾರಿ ಸೋಕ ಎತ್ತಂಡು ಶಬಾಸ್ ಸಲ್ವೆಲ್ ವೆಂಕಟೇಶ್ ಭಟ್ರೆ ಅಂಚನೆ ಕದ್ರಿ ನಮ್ನಿ ಶೆಟ್ರಿ ಈ ಒಂಜಿ ಪರ್ಫಾರ್ಮೆನ್ಸ್ ಬಗ್ಗೆ ದಾದೆ ಪನ್ಪರ್ ಹಲೋ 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 ಮೈಕ್ ಹಲೋ ಹಲೋ ನಮ್ನಿ ಶೆಟ್ರಿನ ಮೈಕ್ ಹಲೋ ಶಿವಶಕ್ತಿ ಟೈಗರ್ಸ್ ಕುಂಜತ್ತೂರು ಮಂಜೇಶ್ವರ ಕೇರಳ ರಾಜ್ಯದ ಬೈದಿನ ಈ ತಂಡಗೆ ಒಂಜಿ ಮಾತೆರ್ಲವರ ತಾಟಿ ಬೊಟ್ಟೋಡು ಪಿಲಿಪರ್ಬ ಸಮಿತಿದ ಆಶಯ ಒಂಜಿ ಶಿಸ್ತುಬದ್ಧವಾದ ಈ ಪಿಲಿಪರ್ಬ ನಡಪೋಡು ಪಂಪಿನ ಉದ್ದೇಶ 15 ತಂಡದ ಕೆಲ್ನ ಲೆತ್ತದು ಸಂಘಟಕರು ಆ ತಂಡದ ಪ್ರಮುಖರನೊಟ್ಟಿಗೆ ಪಾತರ ಕತೆ ನಡಪಾದ ರಡ್ ಮೀಟಿಂಗ್ ಮಲ್ತದೆ ನಮ್ಮ ತಂಡಲು ಶಿಸ್ತುಬದ್ಧವಾದ ಸಮಯಕ್ಕೆ ಸರಿಯಾದ ಬರೋಡು ಪಂಪಿನ ಒಂಜಿ ಸೂಚನೆಯನ್ನು ಕೊಡ್ದಿತ್ತ ಈ ತಂಡಕ್ಕೆ ಕೊಡ್ತಿನ ಸಮಯ ನಿಕಲು 9 ಗಂಟೆಗೆ ಬರೋಡು ಒಂದು ಅಂಡ ಈ ತಂಡದಕಲು 9 ಗಂಟೆಗೆ ಇಡೀ ತಂಡದಕಲು ಬರ್ತದೆ ಅಕೆಲ್ ಒಂಜಿ ತಂಡದ ಶಿಸ್ತುನು ತೋಜಾದೇರು ಅಕೆಲಿಗೆ ದುಂಬತ್ತ ಯಾನ ಅಭಿನಂದನೆ ಕೊರೊಂದು ನಿಕೆಲ್ನ ಎಂಟ್ರಿ ಬಾರಿ ಶೋಕ ಆತಂಡೆ ಧರಣಿ ಮಂಡಲ ನೆತ್ತ ಆ ಒಂಜಿ ಕಾನ್ಸೆಪ್ಟ್ ಅಪ್ಪೆ ಪಿಲಿ ತೊಟ್ಟಿಗೆ ಕಿನ್ನಿ ಪಿಲಿಕುಲು ನಲ್ಪುನ ಐತ ಒಂದು ದಿನ ಮಾತ ಐತ ಕಿನ್ನಿಲೆ ಅವು ಚಿಟ್ಟೆ ಪಿಲಿ ಉಪ್ಪು ಪಟ್ಟೆ ಪಿಲಿ ಉಪ್ಪು ಐತ ನಡುಟು ಒಂಜಿ ಕಪ್ಪು ಪಿಲಿ ಬಂದಾಗ ಸುರುಕು ಒಂಜಿ ಎಲ್ಯ ಪಿಲಿ ಅವೇನೆ ಪುಂಡುರ್ದು ಪಿದೈ ನೂಕರೆ ಪ್ರಯತ್ನ ಬರ್ತಂಡೆ ಐ ಕಾಯಿಜಿ ಅಪ್ಪೆ ಪಿಲಿ ತೂಂಡು ಆ ಕಪ್ಪು ಪಿಲಿನೇ ಪಿದೈ ಪಾಡ್ನಾಗ ನಿಜವಾದ ಒಂಜಿ ಪಿಲಿತ ಪುಂಡುದ ಒಂಜಿ ಪ್ರದರ್ಶನ ಈ ತಂಡದ ದಾತಂಡೆ ಪೊರ್ಲಾಂಡವು ಅಂಚೆನೆ ಪಿಟ್ಟಿ ಪಿಲಿಕೆ ವಿಶೇಷ ವಿಭಾಗ ಉಂಡು ನನೊಂಜಿ ಚಿಟ್ಟೆ ಪಿಲಿಕ್ಲೆ ನಂಜಿ ಕಿಶೋರ ಪಿಲಿಕುಲು 4 ಪಿಲಿಕುಲು ಆ ಒಟ್ಟಿಗೆ ನಲ್ತೇರು ಶೋಕಾತ ನಾವು 4 ಚಿಟ್ಟೆ ಪಿಲಿಕ್ಲೆನ ನಲಿಕೆ ಬೊಕ್ಕ ಕೆ ಪೇಜವರ ಪನ್ಲೇಖನೆ ಎಂಕೆಲ್ಲ ತಂಡದ ರೂಲ್ಸ್ದ ಪ್ರಕಾರ 10 ವರ್ಷದ ಉಲೈದ ಪೊಣ್ಣು ಜೋಕ್ಲೆಗೆ ರಂಗು ಪಾಡ್ದು ಕೂಟಡೆ ಪಾಲ್ಪಡೆಯ ಅವಕಾಶ ಉಂಡು ಪೊಂಜೋಲೆಗೆ ಅವಕಾಶ ಉಂಡು ವೈಟ್ ಎಂದಕ್ಕೆ ಎಂಡ ಹಿಮ್ಮೇಳಡು ಮಾತ್ರ ಈ ಮಂಜೇಶ್ವರದ ತಂಡಡು ಆ ಹಿಮ್ಮೇಳಡು ನಿಕುಲು ಸೇರೊಂದರು ಅಭಿನಂದನೆಗಳು ಸಲ್ಮೇಲು ನವನೀತ್ ಕದ್ರಿ ಸರ್ ಅಂಚನೆ ಇತ್ತ
ವೇದಿಕೆದ ಮಿತ್ ಶಿವಶಕ್ತಿ ಟೈಗರ್ ಕುಂಜತ್ತೇರು ಮಂಜೇಶ್ವರದ ಮುಖ್ಯಸ್ಥರ ದಯಮಾಲ್ತು ಬರಡು ಪಂದಕೇನೊಂದುಲ್ಲ ಅಂಚನೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಮೆರ್ನ ಒಂಜಿ ಮಾರ್ಗದರ್ಶನ ಅಂಚನೆ ಶ್ರೀಯುತ ದಿ ವೇದವ್ಯಾಸ್ ಕಾಮತ್ ಮೆರ್ನ ಮುತಾಲಿಕೆಡ್ ಆಪುನಂಚಿನ ಕುಡ್ಲದ ಇತಿಹಾಸಡ್ ನಡಪುನಂಚಿನ ಮಾಮಲ್ಲ ಪಿಲಿ ವೇಷ ಸ್ಪರ್ಧಾಕೂಟ ಪಿಲಿ ಪರ್ಬ ರಡ್ಡ್ ಸಾರತ 23 ಸುರತ ಪರ್ಫಾರ್ಮೆನ್ಸ್ ಆಂಡ್ ದಯಮಲ್ತದು ವೇದಿಕೆಗೆ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಸರ್ ಅಂಚನೆ ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಅಂಚನೆ ಶ್ರೀಯುತ ಗಿರಿಧರ್ ಶೆಟ್ರು ಅಂಚನೆ ದಿವಾಕರ್ ಪಾಂಡೇಶ್ವರ್ ವೇದಿಕೆದ ಮಿತ್ತು ಬರಡು ಪನೊಂದುಕೇನೊಂದುಲ್ಲ ಅಂಚನೆ ವಿಜಯ್ ಕುಮಾರ್ ಶೆಟ್ರು ದಯಮಾಲ್ತದು ವೇದಿಕೆದ ಮಿತ್ತು ಬರಡು ಪಂದಕೇನೊಂದುಲ್ಲ ನಿಕಲ ಮಾತಿರ್ನಲ್ಲ ಜೋರಾಯಿನ ಒಂಜಿ ಚಪ್ಪಾಳೆದ ಗೌರವ ಬರಡು ನಮ್ಮ ಸಂಸದರು ನಮ್ಮ ಶಾಸಕರು ಅಂಚನೆ ಕುಡ್ಲ ಪ್ರತಿಷ್ಠಾನದ ಅಧ್ಯಕ್ಷರು ದಯಮಾಲ್ತದು ನಿಕಲ ಮಾತಿರ್ನಲ್ಲ ಜೋರಾಯಿನ ಒಂಜಿ ಚಪ್ಪಾಳೆದ ಗೌರವ ಸುರುತ ಪರ್ಫಾರ್ಮೆನ್ಸ್ ಬಾರಿ ಪೊರ್ಲುದ ಪರ್ಫಾರ್ಮೆನ್ಸ್ ಟೀಮುದ ಒಂಜಿ ಮುತಾಲಿಕೆ ವಯಸ್ಸಿನಾರ್ಲ ವೇದಿಕೆದ ಮಿತ್ತುಲ್ಲೆರಿ ಈ ತಂಡ ಕರೆನ ಆಜಿ ವರ್ಷೋರ್ದಿಂಚಿ ಪಿಲಿವೇಶನ್ ಒಂಜಿ ಪ್ರದರ್ಶನ ಮಲ್ತೊಂದುಂಡು ಸುರುತ್ತ ಬಾರಿ ಕುಡ್ಲ ದ ಪಿಲಿ ಪರ್ಬ ರಡ್ಡ್ ಸಾರತ ಮೂಜೆಟ್ ಪಾಲ್ಪಡೆಯರು ಮೊಕುಲು ಸುರುತ್ತ ಬಾರಿ ಪೊರ್ಲುದ ಪರ್ಫಾರ್ಮೆನ್ಸ್ ಮಂತೆರು ಮೊಕ್ಲೆಗ್ ಒಂಜಿ ಗೌರವನ ಕೊರ್ಪುನಂಚಿನ ಒಂಜಿ ಕ್ರಮ ಶಾಲುನು ಹೊದಿಸಾದು ಅಂಚನೆ ನೆನಪಿನ ಕಾಣಿಕೆಯನ್ನು ಕೊರ್ದು ಸುರುತ್ತ ತಂಡ ಶಿವಶಕ್ತಿ ಟೈಗರ್ ಕುಂಜತ್ತೂರು ಮಂಜೇಶ್ವರ ವೇದಿಕೆದ ಮಿತ್ ನಮ್ಮ ಸಂಸದರು ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಸರ್ ಅಂಚನೆ ಶಾಸಕರು ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಸರ್ ವಿಜಯ್ ಶೆಟ್ರು ಗಿರಿಧರ್ ಶೆಟ್ರು ಅಂಚನೆ ದಿವಾಕರ್ ಪಾಂಡೇಶ್ವರ್ ಉಲ್ಲೆರು ಸುರುತ್ತ ವರ್ಷ ಬಾರಿ ಒಂಜಿ ಉತ್ಸಾಹಡ್ ಅಕಲು 1 ಗಂಟೆಗೆ ಬತ್ತಿದ ಡಿಸಿಪ್ಲಿನ್ ಪನ್ಪಿನ ಶಿಸ್ತು ಪನ್ಪುನ ದಾದಾಂದು ತೊಜಪಾದು ಕೊಡ್ತೀನಂಚಿನ ತಂಡ ಶಿವಶಕ್ತಿ ಟೈಗರ್ ಕುಂಜತ್ತೂರು ಮಂಜೇಶ್ವರ ನಮ್ಮ ಒಂಜಿ ಸಾಂಸ್ಕೃತಿಕ ಕಲೆ ಅವನು ಒರಿಪಾವ್ನಂಚಿನ ಬಾರಿ ಒಂಜಿ ಪೊರ್ಲುದ ಕೆಲ್ಸನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅಂಚನೆ ನಮ್ಮ ಸಂಸದರು ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಸರ್ ಅಂಚನೆ ನಮ್ಮ ಶಾಸಕರು ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಸರ್ ಈ ಒಂಜಿ ಪಿಲಿ ಪರ್ಬ ರಡ್ಡ್ ಸಾರತ 23 ಮಲ್ತದ ತೊಜಪಾಂದುಲೆರು ದಾಯಂದು ಪಂಡ ನಮ್ಮ ಕಲೆನ ನಮ್ಮ ಸಂಸ್ಕೃತಿನಿ ಒರಿಪಾವ್ನಂಚಿನ ಪ್ರಯತ್ನನ ನಮ್ಮ ಮಲ್ಪೋಡು ಅಂಚಿನ ಒಂಜಿ ಪೊರ್ಲ ಬೇಲೆ ಬಾರಿ ಮಾಮಲ್ಲ ವೇದಿಕೆ ಸಜ್ಜಾತಂಡು ಕರಾವಳಿ ಕರ್ನಾಟಕದ ಪಿಲಿ ವೇಷ ಸ್ಪರ್ಧಾಕೂಟದ ಮಾಮಲ್ಲ ವೇದಿಕೆ ಇಂದು ಅಂಚನೆ ಕುಲ್ಲೆರ ಮಾತರ್ಲ ತೂವಲಿ ಬಾರಿ ಪೊರ್ಲುಡು ಒಂಜಿ ಕುಲ್ಲುನ ವ್ಯವಸ್ಥೆನ ಕಲ್ಪಿಸದು ಕೊಡ್ತೇರು ಹಲೋ ಪಿಲಿ ಪರ್ಬ 2023 ವಿಶೇಷವಾದ ನಮ್ಮ ನಳಿನಣ್ಣನ ಮಾರ್ಗದರ್ಶನ ವೇದಣ್ಣನ ನೇತೃತ್ವದ ಒಂದು ಪನಂಚಿತ್ತಿನ ಪಿಲಿಪಂತ ಬಂದುಲೆ ನಮ್ಮ ಜಿಲ್ಲೆದ ಸಂಸದರಾದ ನಳಿನನ್ನೇ ಮಲ್ತುನಂಚಿತ್ತಿನ ಅಭಿವೃದ್ಧಿ ಕಾರ್ಯ ಅವು ನಿಜವಾದ ಅಭಿನಂದನೆದ ಅರ್ಹವಾಯಿನ ಕುಡ್ಲದ ಸ್ಮಾರ್ಟ್ ಸಿಟಿ ಯೋಜನೆ ಆದಪ್ಪು ಪ್ಲಾಸ್ಟಿಕ್ ಪಾರ್ಕ್ ಆದಪ್ಪು ಕೋಸ್ಟ್ ಗಾರ್ಡ್ ಅಂಚಿತ್ತಿನ ಯೋಜನೆ ಆದಪ್ಪು ಅತ್ತೊಂದಂಡ ಸಮಗ್ರವಾದ ಆರು ಭಾರತೀಯ ಜನತಾ ಪಾರ್ಟಿದ ರಾಜ್ಯಾಧ್ಯಕ್ಷರಾದಪ್ಪನಗ ಪ್ರತಿ ವಿಧಾನಸಭಾ ಕ್ಷೇತ್ರಗಳ 1,000 ಕೋಟಿ ಹೆಚ್ಚಿನ ಅನುದಾನ ಬರ್ಪಿಲಕ ಮಲ್ದಿನ ಅಂಚಿತ್ತಿನ ಒರಿ ರಾಜ್ಯಾಧ್ಯಕ್ಷರತ್ತನಂದಂಡ ನಮ್ಮ ಪೆರ್ಮೆದ ನಳಿನನ್ನೇ ಇಡೀ ಕುಡ್ಲಗ್ ಅಭಿವೃದ್ಧಿ ಪನ್ಪನ ಅಂಚಿತ್ತಿನ ತೇರಿನ ಬಾರಿ ಪೊರ್ಲುಡು ಬೈತಿನ ಅಂಚಿತ್ತಿನ ಸತ್ಕೀರ್ತಿ ಇತ್ತಿನ ಅಂಚಿತ್ತಿನ ಬರೀ ಕ್ರಿಯಾಶೀಲ ಸಂಸದೀರನ್ನು ಪನ್ಪನ ಅಂಚಿತ್ತಿನ ಪೆರ್ಮೆರೆಗೊಂಡು ಇರಿತೆ ಈ ಪಿಲಿಪರ್ಬ ಆವರೊಂದಾಂಡ ಐತ ಸಲಹೆ ಸಹಕಾರದೊಟ್ಟಿಗೆ ಆರ್ನ ಮಾರ್ಗದರ್ಶನ ಒಡೆಯಿನ ಉಂಡೈನ ಅಂಚಿತ್ತಿನ ಲೇಸು ಒಂದು ಅಂಚ ಅದು ಮಾತೆಲ್ಲ ನಮ್ಮ ನಳಿನನ್ನಗ ನಮ್ಮ ಮೋಕೆದ ನಳಿನನ್ನಗ ಮಲ್ಲ ಒಂಜಿ ಕೈತಾಡಿದ ಗೌರವವನ್ನು ಕೊರಡು ಬಂದ ನಿಕಳ ಮಾತಾಡಲ ವಿನಂತಿನ ಮಲ್ತೊಂದಿಲ್ಲ ಇನ್ನಿತ ಈ ಕುಡ್ಲದ ಅಭಿವೃದ್ಧಿದೊಟ್ಟಿಗೆ ನಮ್ಮ ಕುಡ್ಲ ಸಾಂಸ್ಕೃತಿಕವಾದ ಒಂಜಿ ಜನಪದ ನಲಿಪು ನಲಿಕೆ ಒರಿಯೋಡು ಬುಲೆವಡು ಯುವ ಜನತೆಯನ್ನು ಕಣ್ಣದಿಂಜವಡು ಪನ್ಪನಂಚಿತ್ತಿನ ಉಡಲಂಗದ ತೊಟ್ಟಿಗೆ ನಳಿನ್ ಕುಮಾರ್ ಕಟೀಲ್ ಮೇರ್ನ ಮಾರ್ಗದರ್ಶನ ವೇದಣ್ಣೆ ಕಠಿಣ ಅಂಚಿತ್ತಿನ ಲೇಸ್ ಪಿಲಿಪರ್ಬ 2023 ಸುರುತ ತಂಡ ವೇದಿಕೆ ಬತ್ತದ ಪ್ರದರ್ಶನ ಕೊಡ್ತೇವೆ ಸೋಲ್ಮೇಲು ಕುಡ್ಲದ
ಒಂಜಿ ಅಭಿವೃದ್ಧಿದ ರುವಾರಿ ನಕಲು ವೇದಿಕೆದ ಮಿತುಲೆರು ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಸರ್ ಅಂಚನೆ ಶ್ರೀಯುತ ವೇದವ್ಯಾಸ್ ಕಾಮತ್ ಸರ್ ನಿಕಲ ಮಾತಿನಲ್ಲ ಒಂಜಿ ಚಪ್ಪಾಳೆದ ಗೌರವ ಬರುಡು ಅಕ್ಲೆಗೆ ಸೇರಿದಿನ ಮಾತ ಬಿನ್ನೆರ್ಲ ಒರ ಜೋರಾಯಿನ ಚಪ್ಪಾಳೆನು ಅಕ್ಲೆಗೆ ಕೊಡು ಅಂಚನೆ ಶಿವಶಕ್ತಿ ಟೈಗರ್ ಕುಂಜತ್ತೂರು ಮಂಜೇಶ್ವರ ತಂಡದ ಪರ್ಫಾರ್ಮೆನ್ಸ್ ಅಂಡ್ ನನ್ನ ಮಿತ್ತು ಕುಡೋರ ವೇದಿಕೆದ ಮಿತ್ತು ವಿಶಾಲ್ ಟೈಗರ್ಸ್ ವಿಶಾಲ್ ಕ್ರಿಕೆಟರ್ಸ್ ಕೋಡಿಕಲ್ ವೇದಿಕೆದ ಮಿತ್ತು ಬರ್ರೆ ಉಳ್ಳೇರು ಈ ಮುಂಚೆ ತಂಡದ ಪುದರ್ಗೆ ಏನಗ ಕ್ರಿಕೆಟರ್ಸ್ ಕ್ರಿಕೆಟ್ ತಂಡ ಅಂದ ಆಪುಣು ನಿಕ್ಲೆಗ್ ನಿಜವಾದ್ಲ ಅಕುಲ್ ಬೇತೆ ಬೇತೆ ಕಡೆಟ್ ಕ್ರಿಕೆಟ್ ಹೋಗುದು ಸಾಧನೆ ಮಂದಿನಕಲು ಆಂಡ ಅಕಲ್ನ ಸಾಧನೆ ಕೇವಲ ಕ್ರಿಕೆಟ್ ಮಾತ್ರ ಅತ್ ಸಮಾಜಮುಖಿ ಕೆಲಸನು ಮಲ್ತೊಂದು ಬೈದೇರು ಆಯ್ತು ಒಟ್ಟಿಗೆ ಕರೆನ 15 ವರ್ಷದಿಂಚಿ ಪಿಲಿ ವೇಷನು ಪಾಡೊಂದುಲ್ಲೆರು ದಾಯಂದು ಪಂಡ ನಮ್ಮ ಮೂಲ ಸಂಸ್ಕೃತಿನಿ ಒರಿಪಾವನಂಚಿನ ಒಂಜಿ ಪೊರ್ಲ ಪ್ರಯತ್ನನು ವಿಶಾಲ್ ಕ್ರಿಕೆಟರ್ಸ್ ಕೋಡಿಕಲ್ ದಕುಲು ಮಂತೊಂದುಲ್ಲೆರು ನನ್ನ ವೇದಿಕೆದ ಮಿತ್ತು ಬರ್ಪುನಂಚಿನ ತಂಡ ವಿಶಾಲ್ ಕ್ರಿಕೆಟರ್ಸ್ ಕೋಡಿಕಲ್ ಅಂಚನೆ ಇತ ಒಂತ ಪೊರ್ತು ವಿಶಾಲ್ ಕ್ರಿಕೆಟರ್ಸ್ ವೇದಿಕೆದ ಮಿತ್ತು ಬರ್ರೆದೆಪ್ಪರು ಪಿಲಿ ಪರ್ಬ 2023 ಶುರುವಾತಂಡು ಗರ್ತಡು ಶುರುವಾತಂಡು ಜನ ಮಾತೆರ್ಲ ಸೇರ್ದೇರು ಪಿಲಿಂದು ಪನ್ನಗ ಐತ ತಾಸದ ಪೆಟ್ಟು ವೇಷ ನಲಿಕೆ ತೂನಗ ನಮಕ್ ಮೈ ಇರ್ಮೆನ ಆಪುನ್ಗೆ ನಲಿಪುಗ ಅಂದ ಆಪುನ್ಗೆ ಏತ ಜನಕ ಆ ಒಂಜಿ ಎನರ್ಜಿ ಉಂಡಿನಿ ನಿಕಲ ಎನರ್ಜಿ ಒಂಜಿ ಚಪ್ಪಾಳದ ಮುಖ್ಯನ ತೋಜಲೆ ತುಗ ಕರನೆ ವರ್ಷ ಬಾರಿ ಒಂಜಿ ಗರ್ದಿಡ್ ಪಿಲ್ಲಿ ಪರ್ಬ 2022 ಆದಿತ್ತಂಡು ಈ ವರ್ಷಲ ಮಾತಿರ್ಲಿ ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಕಾತ್ರರಾದ ಕಾತೊಂದಿತ್ತರು ಆ ದಿನ ಬೈದಂಡು ಒಂಜಿ ಪರ್ಫಾರ್ಮೆನ್ಸ್ ಆತಂಡು ಎತ್ತ ಕುಡೊಂಜಿ ತಂಡ ವೇದಿಕೆಗೆ ಬರ್ಪುನಂಚಿನ ಪೊರ್ಲ ಪೊತ್ತು ವಿಶಾಲ್ ಕ್ರಿಕೆಟರ್ಸ್ ಕೊಡಿಕಲ್ ಅಂಚನೆ ಶ್ರೀಯುತ ನಮ್ಮ ಸಂಸ್ಥೆದರಾಯನಂಚಿನ ನಳಿನ್ ಕುಮಾರ್ ಕಟೀಲ್ ಸರ್ ಅರೆಗೊಂಚೂರು ಕೆಲಸದ ನಿಮಿತ್ತ ಮುಲ್ಪದ್ದು ಪೋರಲರು ನಿಕಲ ಮಾತೆರ್ನೆಲ್ಲ ಜೋರಾಯಿನ ಒಂದು ಚಪ್ಪಾಳೆದ ಗೌರವ ಬರಡು ನಮ್ಮ ಮಂಗಳೂರಿನ ಅಭಿವೃದ್ಧಿಯ ರುವಾರಿ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಚಿ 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 ಅವೇ ಇತ್ತೆ ಕೆಲಸದ ನಿಮಿತ್ತ ಪೋತರು ಒಂದ ಪೊರ್ತಾದಾರು ಬರಿಯರೆ ಉಲ್ಲೇರು ಐತ್ರ ತುಂಬು ಇತ್ತ ನಮ್ಮ ಎನರ್ಜಿ ಟೆಸ್ಟ್ ಮಲ್ಪುನಂಚಿನ ಪೊರ್ತು ರೈಟ್ ಲೆಫ್ಟ್ ಪಿರೌಡು ಎದುರುಡು 4 ಪಾರ್ಟ್ ಮನ್ಪುಗ ನಮ್ಮ ಐ ಥಿಂಕ್ ಪಿರೌದಕ್ಕಲು ಒಂಚೂರು ಜನ ಕಮ್ಮಿ ಇಲ್ಲರು ಬಟ್ ಎನರ್ಜಿ ಹೆಚ್ಚಾದು ಪಡು ಟೀಮ್ ರೆಡಿ ಎಸ್ ಸೊ ಎನರ್ಜಿ ಟೆಸ್ಟ್ ಅಂತ ಬೊಕ್ಕ ಮಲ್ಪುಗ ನಿಕಲ ಮಾತ್ರನೆಲ್ಲ ಜೋರಾಯಿನ ಚಪ್ಪಾಳೆದ ಗೌರವದ ಒಟ್ಟಿಗೆ ವೇದಿಕೆದ ಮಿತ್ತು ವಿಶಾಲ್ ಕ್ರಿಕೆಟರ್ಸ್ ಕೋಡಿಕಲ್
ಕೊನೆಯ 2 ನಿಮಿಷಗಳು ಬಾಕಿ ಇದೆ. ಪರ್ಬದ ಪಿಲಿತ ಒಂಜಿ ಪರ್ಫಾರ್ಮೆನ್ಸ್. ವಿಶಾಲ್ ಕ್ರಿಕೆಟರ್ಸ್ ಕೋಡಿಕಲ್ ಪರ್ಬದ ಪಿಲಿತ ಪರ್ಫಾರ್ಮೆನ್ಸ್. 2 ನಿಮಿಷಗಳ ಅವಕಾಶ.
ವಿಶಾಲ್ ಕ್ರಿಕೆಟರ್ಸ್ ಕೋಡಿಕಲ್ ಗೌರ ಜೋರಾಯಿನ ಚಪ್ಪಾಳೆ ಬರಡು ಬಾರಿ ಒಂಜಿ ಪೊರ್ಲುದ ತಂಡ ಕ್ರಿಕೆಟ್ ಮಾತ್ರ ಸಮಾಜಮುಖಿ ಕೆಲಸನು ಮಂತೊಂದು ಕರನ 15 ವರ್ಷದಿಂಚಿ ಪಿಲ್ಲಿ ವೇಷ ಒಂಜಿ ಪಾರ್ದು ಸಮಾಜಗ್ ನಮ್ಮ ಕಲೆ ಒರಿಯೋಡು ಪನ್ಪಿನ ಒಂಜಿ ದಿಸೆಟ್ ಪಿಲಿವೇಶನ್ ಪಾಡೋದಿಲ್ಲ ಒರ ಜೋರಾಯಿನ ಚಪ್ಪಾಳೆನ ಕೊರ್ಕತ್ತು ಕಾಕಲ ಪರ್ಫಾರ್ಮೆನ್ಸ್ ಗ ಅಂಚನೆ ಕೆ ಪೇಜಾವರ್ ಸರ್ ಈ ಒಂಜಿ ಪರ್ಫಾರ್ಮೆನ್ಸ್ ಬಗ್ಗೆ ದಾದ ಪನ್ಪರ್ ಶರ್ಮಿಳಾ ಹಲೋ ಶರ್ಮಿಳಾ ಎಡ್ಡ ಬಾರಿ ಸೋಕುದ ಪಿಲಿ ಮಸ್ತ್ ಖುಷಿಯಾಗಿ ನಿಂದು ಬಂಡ ಆಕಲ ಪ್ರಾಯ ಒಂಜಿ ಮುಜಿನಾಲ್ ಜನ ಬುಣ್ಣಣ್ಣದ ಪೂರ ಒಂಜೇ ಲಕ್ಕದ ಜವನೇರು ಕೆಲವು ಹೈಸ್ಕೂಲ್ ದಕ್ಲೇರು ಒಂದು ಕೆಲವು PUC ದಕ್ಲೇರು ಅಂಚ ಒಂಜೇ ಲಕ್ಕ ಬಾರಿ ಪೂರ್ಲು ಯಾನೆಟ್ಟು ಮಸ್ತ್ ಖುಷಿ ಪಡೇನು ಒಂಜಿ ರಡ್ಡು ಭಾಗ ಬಂಡ ಒಂಜಿ ಪರ್ಬದ ಪಿಲಿ ಗುಬ್ಬಿನ ಹುಡುಗೆಲ್ಲ ಬೊಕ್ಕ ಬ್ಲ್ಯಾಕ್ ಟೈಗರ್ಲ ಬಾರಿ ಸೋಕುದ ಗೇಮ್ ನಿಕಲ್ನ ಬಾರಿ ಪೊರ್ಲು ಬಂಡ ಬಾರಿ ಪೊರ್ಲು ಇರುವೆರ್ನಲ್ಲ ಐದು ಒಂಜಿ ಖುಷಿ ಸಾದಂದು ಕೇಂಡ ಮರಿ ಪಿಲಿ ಎಲ್ಲಿ ಪಿಲಿ ಕಿನ್ನಿ ಪಿಲಿ ವರ್ಲಕ್ಕದಂತಲಮ್ಮ ಬಾರಿ ಪೊರ್ಲುದ ಗೇಮ್ ದೇಪಂಡ ಖಾಲಿ ಕಲಪತ್ತದ ಗುಬ್ಬದಿನ ಮಾತ್ರ ಆತ್ತೆ ಇಡೀ ಸ್ಟೇಜಿನ ಕವರ್ ಮಲ್ದಾರಿ ಆಯ್ತು ಒಟ್ಟಿಗೆ ಇರ ಬೆತೆ ಬೆತೆ ಇರ ಗೇಮನ್ನು ಅಪ್ಪ ತೂಂದುತ್ತೇನೆ ಬಾರಿ ಪೊರ್ಲಾತನೆ ನನ್ನ ತಾಸದಕ್ಲಿ ಒಂಜೆಲ್ಲೇ ಇನ್ಫಾರ್ಮೇಶನ್ ನಿಕ್ಲಿ ಮುಂಡಾಸ ಕಟ್ಟದ ಹೊರಡ ತುಳುನಾಡದ ಗತ್ತೆ ಬೇತೆ ಎತ್ತೇನೆ ಒಂಜೇ ಲಕ್ಕದ ತಾಸದೋಲ್ದ ಜವನೇರೆ ಒಂಜೇ ಲಕ್ಕ ಜನ ಒಂಜಿ ಮುಂಡಾಸ್ ಮೀನು ಕಟ್ಟದ ಮೇಯ್ದು ಹೊರಡ ಅಲ್ಲಿ ನವನಿತೇರು ಒಂಜಿ ಮಲ್ಲ ಮುಂಡಾಸ್ ಕಟ್ಟದ ಗುಲ್ದಿನಿ ಅವು ಗುತ್ತದ ಗತ್ತವು ಅಂಚ ಇನ್ನಿತ ತುಳುನಾಡದ ಪಿಲಿ ಪರ್ಬದ ಗತ್ತೊಂಜಿ ಬ್ಯಾತ ಎತ್ತದು ಒಂಜಿ ಮುಂಡಾಸ್ ಕಟ್ಟದವ್ರು ಬಾರಿಸೋಕ ಅದು ಪೊರ್ಲಾತನ ಮಗ ಬಾರಿಸೋ ಸೊಲ್ಮೇಲು ಅಂಚನೆ ಶ್ರೀಯುತ ವೆಂಕಟೇಶ್ ಭಟ್ರು ಈ ಒಂಜಿ ಪರ್ಫಾರ್ಮೆನ್ಸ್ ಬಗ್ಗೆ ದಾದ ಪನ್ಪರ್ ಹಲೋ ವಿಶಾಲ್ ಕ್ರಿಕೆಟರ್ಸ್ ಕೊಡಿಕಲ್ ಈ ತಂಡದ ರಂಗ್ ಬಾರಿ ಪೊರ್ಲು ಮೂಡ್ದು ಬೈದಂಡೆ 15 ಪಿಲಿತಲ ರಂಗ್ ಬಾರಿ ಪೊರ್ಲು ಬಿಟ್ಟು ಬೈದಂಡೆ ಬ್ಲ್ಯಾಕ್ ಟೈಗರ್ ದಂಡಿಗೇಟ್ ಬರ್ಪಿನ ಜಂಡ ಬೀಜ ಒಂದು ಬರ್ಪಿನ ಬಾರಿ ಪೊರ್ಲಾತಂಡೆ ದಂಡಿಗೇಡಿ ಎಂಚ ಬರಡು ಬಂಡ ಜಂಡಿನ ಬೀಜ ಒಂದು ಅದೋಟು ಪೊರ್ಲುಡು ಬರಡು ನಮ್ಮ ಆಕ್ಷನ್ ಮಾತ್ರ ಬಾರಿ ಪೊರ್ಲಾತಂಡೆ ಕ್ಲಾರನೆಟ್ ಸೂಪರ್ ಆತಂಡೆ ಕ್ಲಾರನೆಟ್ ದಾರು ಬಾರಿ ಒಂಜಿ ಪೊರ್ಲುಡು ಬಾರಿ ಉಮೇದುಡು ಬಾರಿ ಪೊರ್ಲುಡು ಸುಮಾರು ಪದ ಹೊರ್ತದಾರು ಬಾರಿ ಎಡ್ಡತ್ತಂಡು ತಾಸೆಲ್ಲ ಬಾರಿ ಎಡ್ಡತ್ತಂಡು ಅಪ್ಪೆ ಪಿಲಿ ಮರಿ ಪಿಲಿ ಅಪ್ಪೆ ಪಿಲಿ ಎಂಚಪ್ಪುಡು ಅಂಚನೆ ಉಂಡು ಬೀಲ ತೋರಾದ ಅಪ್ಪೆ ಪಿಲಿ ತಲೆಕ್ಕನೆ ಉಂಡು ಮರಿ ಪಿಲಿ ಎತ್ತಿ ಎಲ್ಲಿಪ್ಪುಡು ಆತೆ ಎಲ್ಲಿ ಇತ್ತಂಡು ಅವಲ ಬಾರಿ ಬೋರ್ಲಿತ್ತಂಡು ಪೇಜಾವರ್ ಪಂಡೇರು ಬಾರಿ ಬೋರ್ಲಾತಂಡು ಒಂಜಿ ಜನ 2 ಜನ 3 ಜನ 4 ಪಿಲಿ ಒಟ್ಟು ಗೋಬುದಿನ ಬಾರಿ ಬೋರ್ಲಾತಂಡು ಪೌಲ ಕುಣಿತ ಎಡ್ಡೆತ್ತಂಡು ಬೊಕ್ಕ ಬ್ಲ್ಯಾಕ್ ಟೈಗರ್ನ ಕಸರತ್ತು ಪೇಜಾವರ್ ಸರ್ ಪಂಡೇರು ಬಾರಿ ಬೋರ್ಲಾತಂಡು ಟೋಟಲಿ ಪನ್ಪುಂಡ ಸೊಲ್ಮೇಲು ಬಾರಿ ಸೋಕುದ ಒಂಜಿ ಅದ್ಭುತವಾದ ಒಂಜಿ ಗೇಮ್ ಸೊಲ್ಮೇಲು ವೆಂಕಟೇಶ್ ಭಟ್ರ ಅಂಚನೆ ಶ್ರೀಯುತ ಕದ್ರಿ ನವನೀತ್ ಶೆಟ್ರು ಈ ಒಂಜಿ ಪರ್ಫಾರ್ಮೆನ್ಸ್ ಬಗ್ಗೆ ದಾದ ಪನ್ಪರ್ ವಿಶಾಲ್ ಕೋಡಿಕಲ್ದ ನಿಕ್ಕುಲು ಕಲಕ್ ಬನ್ನಗನೆ ಜಂಡೆ ಮೆರವಣಿಗೆವು ಆ ಜಂಡೆಡ್ ಎದುರುಡೊಂಜಿ ಮಂಡೆ ಎತ್ತಿಂಡವು ಅಂಚಾದೊಂಜಿ ಪಿಲಿ ಬತ್ತಿ ಲೆಕ್ಕನೆ ಅಂಡ ಆರಂಭಡೆ ಅಕೇರಿಗೆ ಬತ್ತಿನಂಚಿನ ಲಟ್ಟೆದ ಪಿಲಿ ಬಾರಿ ಪೊರ್ಲಾತನಣ್ಣ ಈ ಜಂಡೆ ಬೀಜುನ ನಡುಟು ನಿಕುಲು ತೋಜಾಯಿನಂಚಿನ ಕತ್ತಿ ವರಸೆ ಒಂದು ಪೂರ ವ್ಯಾಯಾಮ ಶಾಲೆಡ್ ಗೋದಡ್ ತಾಲೀಮುಡು ನೆಟ್ಟುಪ್ಪುನಂಚಿನ ಅವಳು ಕಲ್ಪವುನಂಚಿನ ಆ ಕಸರತ್ತಲದ ಗುಟ್ಟು ಮಟ್ಟಲೇನು ನೆಟ್ಟೆಡ್ಡ ರೀತಿಯ ಉಪಯೋಗ ಮಲ್ದರ್ ಅಪ್ಪೆ ಪಿಲಿ ಇರ್ನ ಶಾರೀರಿಕ ಇರು ರಂಗಡ್ ಉಂತುಂಡೆಯಾವು ಕಾಲಿ ಇಡೀ ರಂಗಸ್ಥಳ ಜಿಂಜುಂಡವು ಕಲ ಜಿಂಜುಂಡು ಇರು ಕಾರಡಿ ಹೆಜ್ಜೆ ಬಾರ್ಜಿಡಲ್ಲ ಅಂಚಿಂಚಿ ತಿರ್ಗಿನಾಗನೆ ರಂಗಸ್ಥಳ ಜಿಂಜಿಂಡು ನಡುಟು ಹೆಜ್ಜೆ ಬಾಡ್ನಾಗ ಬಾರಿ ಪೊರ್ಲಾಂಡು ಬಾರಿ ಪೊರ್ಲುದ ಅಪ್ಪೆ ಪಿಲಿ ಮಂಡೆ ಒಂತೆ ನಲ್ಲ ಮಲ್ಲ ಆತಂಡ ಅದ್ಭುತ ಆತು ಎಡ್ಡೆ ಅತಿ ಜಿಂದತ್ತು ಇತ್ತನೆ ಪೊರ್ಲಾತಂಡ ಇರ್ನ ಬೀಲ ಒಂದು ಇರ್ನ ಮೈಕಟ್ಟು ಪೂರ ಆ ಮಂಡೆ ನಲ್ಲ ಒಂತೆ ಮಲ್ಲ ಮಿನಿ ಇತ್ತಂಡ ಒಂಜಿ ಅದ್ಭುತವಾಯಿನ ಅಪ್ಪೆ ಪಿಲಿ ಮಂಡೆ ಪಿಲಿನ ತೂಯಿನ ಅನುಭೂತಿ ನಂಗೆ ಮಾತೆರೆಗ್ಲಾತು ಇತ್ತನೆ ತೀರ್ಪುಗಾರ ನಕಲ್ ಪನ್ಲೆಕ್ಕನೆ ಬ್ಲ್ಯಾಕ್ ಟೈಗರ್ದ ನಿರೀಕ್ಷೆ ಎಂಚಿನ ಅಂತ ಕೆಂಡ ಮಾತೆರಡಲ್ಲ ಆ ಬ್ಲ್ಯಾಕ್ ಟೈಗರ್ ಚುರುಕುದ ಪಿಲಿ 5 ಬೊಕ್ಕ ಲೂಟಿದ ಪಿಲಿಲ ಅಂದ್ ಪುಂಡು ಪಿಲಿಲ ಅಂದ್ 5 ಬೊಕ್ಕ ಕಸರತ್ ಹೊರ ಇರು ಲಾಗಿದು ಆ ರಿಂಗದ ಉಲ ಹಿಡಿದು ಲಾಗಿದ್ದು ಬೂರ್ನಾಗ ಕಮಲಾಕ್ಷರಿ ಬಂಡೇರು ನನ್ನ ಎಂಬೆ ಲಕ್ಕ ಏಂದು ಆಂಡ ಲಕ್ಕದು ಬೊಕ್ಕೊರ ಆ ಪಿರಮಿಡ್ ಮಿತ್ತು ಪೋದು ಪಲ್ಟಿ ಹಾಕಿನ ಅವಳ ದೋಲುದ ಹೆಜ್ಜೆಗೆ ಸರಿಯಾದ ಕಾರು ಊರ್ದಿನ ಬಾರಿ ಪೊರ್ಲಾತಂಡು ಸೂಪರ್
ಅಂಚನೆ ತೀರ್ಪು ಕೊರ್ಪುನಂಚಿನ ಕೆಲಸ ಒಂಜಿ ಬಾರಿ ಬಂಗದ ಕೆಲಸ ಅಂದು ಪನ್ನುಲಿ ದಾಪಂಡ ಪಿಲಿತ ವೇಷ ನಲಿಕೆ ಮಾತೆಲ್ಲ ರಂಗನ್ ಮಾತೆಲ್ಲ ಅಕಲು ತೂದು ತೀರ್ಪುನು ಕೊಡು ಒರ ಜೋರಾಯನ ಚಪ್ಪಾಳೆ ನಮ್ಮ ಮಾತಾ ತೀರ್ಪುಗಾರರನೆಗ್ಲಿ ಅಂಚನೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗೌರವ ಅಧ್ಯಕ್ಷರು ಆಯ್ನಂಚಿನ ಗಿರಿಧರ್ ಶೆಟ್ರು ಅಂಚನೆ ಅಧ್ಯಕ್ಷರಾಯ್ನಂಚಿನ ದಿವಾಕರ್ ಪಾಂಡೇಶ್ವರ್ ದಯಮಲ್ತದ ವೇದಿಕೆದ ಮಿತ್ತು ಬರಡು ಅಂಚನೆ ವಿಶಾಲ್ ಕ್ರಿಕೆಟರ್ಸ್ ಕೋಡಿಕಲ್ ನೆತ್ತ ಮುಖ್ಯಸ್ಥರೇರ ಅಂಡಲ್ ಇತ್ತುಂಡ ದಯಮಲ್ತದ ವೇದಿಕೆದ ಮಿತ್ತು ಬರಡು ಪಂದಿಕೆ ಏನೊಂದಿಲ್ಲ ಬಾರಿ ಒಂಜಿ ಪೊರ್ಲುದ ಪರ್ಫಾರ್ಮೆನ್ಸ್ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಅಂಚನೆ ನಮ್ಮ ಸಂಸದರು ಕರ್ನಾಟಕ ರಾಜ್ಯ ಬಿಜೆಪಿದ ಅಧ್ಯಕ್ಷರು ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಮೆರ್ನ ಮಾರ್ಗದರ್ಶನೋಡು ಅಂಚನೆ ಮಂಗಳೂರು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ನಮ್ಮ ಮುಖ್ಯದ ಶಾಸಕರು ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಮೆರ್ನ ಮುತಾಲಿಕೆಡ ಆಪುದಂಚಿನ ಕರಾವಳಿ ಕರ್ನಾಟಕದ ಪಿಲಿ ವೇಷದ ಮಾಮಲ್ಲ ಸ್ಪರ್ಧಾಕೂಟ ಪಿಲಿ ಪರ್ಬ ರಡ್ ಸಾರತ್ತ ಇರುವತ್ತ ಮೂಜತ್ತ ರಡ್ಡನೆ ಪರ್ಫಾರ್ಮೆನ್ಸ್ ವಿಶಾಲ್ ಕ್ರಿಕೆಟರ್ಸ್ ಕೋಡಿಕಲ್ ಬಾರಿ ಪೊರ್ಲುದ ಪರ್ಫಾರ್ಮೆನ್ಸ್ ಇತ್ತಳು ನಿಕಲ ಮಾತೆರ್ನೆಲ್ಲ ಜೋರಾಯನ ಒಂಜಿ ಚಪ್ಪಾಳೆ ಅಂಚನೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನಗ ನಮ್ಮ ನಿಜವಾಗ್ಲ ಸೊಲ್ಮೆಲ್ ಸಂದಾವಡು ದಾಯಂದು ಪಂಡ ತುಳುವೇರಿತ್ತ ಪ್ರಪಂಚದ ಬೆತ ಬೇತೆ ಬಾಗಡುಲ್ಲೇರು ನಮ್ಮ ಸಂಸ್ಕೃತಿ ಏಪೋಗ್ಲ ಒರಿಯೋಡು ಏಪಲ ನಮ್ಮ ಕಣ್ಣ ಎದುರು ಉಪ್ಪೋಡು ಪನ್ಪನ ಒಂಜಿ ನಿಟ್ಟಡೆ ಈ ಒಂಜಿ ಬಾರಿ ಪೊರ್ಲುದ ಕಾರ್ಯಕ್ರಮನು ಮಲ್ತಿದ್ದಾರೆ ಅಂಚನೆ ನೇರ ಪ್ರಸಾರಲ ಉಂಡು ಈ ಕಾರ್ಯಕ್ರಮ ಪ್ರಪಂಚದ ಬೆತ ಬೇತೆ ಕಡೆ ಟುಪ್ಪುನ ತುಳುವೇರು ಈ ಒಂಜಿ ಕಾರ್ಯಕ್ರಮನು ನೇರ ಪ್ರಸಾರಡು ತೂವೊಂದುಲ್ಲೇರು ಒರ ಜೋರಾಯಿನ ಚಪ್ಪಾಳೆ ಮಾತ ಒಂಜಿ ಪಿಲಿಕುಲೆಗ ಎಲ್ಲಿಯ ಪಿಲಿಕುಲ್ಲ ಉಲ್ಲೇರು ಮಲ್ಲ ಪಿಲಿಕುಲ್ಲ ಉಲ್ಲೇರು ಬಾರಿ ಪೊರ್ಲುಡು ಒಂಜಿ ಪಜ್ಜೆನು ವೇದಿಕೆದ ಮಿತ್ತು ಪಾಡ್ದು ತಮ್ಮ ಒಂಜಿ ಕಸರತ್ತನು ತೊಜಪಾಯರಕಲು ಎಲ್ಲ ಹುಲಿವೇಷ ಧಾರಿಗಳಿಗೆ ಶಾಲನ್ನ ಹೊದಿಸಿ ನೆನಪಿನ ಕಾಣಿಕೆಯನ್ನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಕಡೆಯಿಂದ ನಮ್ಮ ಅಧ್ಯಕ್ಷರು ಹಾಗೂ ಗೌರವಾಧ್ಯಕ್ಷರು ಆದಂತಹ ಗಿರಿಧರ್ ಶೆಟ್ಟಿ ಹಾಗೂ ದಿವಾಕರ್ ಪಾಂಡೇಶ್ವರ್ ಅವರು ಕೊಡ್ತಾ ಇದ್ದಾರೆ ನಮ್ಮೆಲ್ಲರ ಜೋರಾದ ಒಂದು ಚಪ್ಪಾಳೆಯ ಗೌರವ ಬರಬೇಕು ಅಂಚನೆ ಜೀವನದ ಪೊರ್ಲ ಕ್ಷಣನ್ ನಮ್ಮ ಏಪಲ ಕ್ಯಾಮರಾ ಕನ್ನಡ ಕ್ಯಾಪ್ಚರ್ ಮಲ್ಪೊಡಿಗೆ ಮಸ್ತ್ ಫೋಟೋಗ್ರಾಫರ್ಸ್ ಅಂಡ್ ವಿಡಿಯೋಗ್ರಾಫರ್ಸ್ ಇಲ್ಲರು ಒರ ಜೋರಾಯನ ಚಪ್ಪಾಳೆ ದಾಯಂದ ಪಂಡ ಪೊರ್ಲ ಕ್ಷಣ ನಕುಲಕಲ ಕ್ಯಾಮರಾ ಕನ್ನಡ ಕ್ಯಾಪ್ಚರ್ ಮಲ್ತೊಂದುಲ್ಲೇರು ಈ ಒಂಜಿ ಗಳಿಗೆ ವಿಶಾಲ್ ಕ್ರಿಕೆಟರ್ಸ್ ಕೋಡಿಕಲ್ ಮೊಕ್ಲೆಗ್ ಬಾರಿ ಒಂಜಿ ಪೊರ್ಲುದ ಗಳಿಗೆ ಈ ಒಂಜಿ ಕ್ಷಣನ ನಮ್ಮ ಕ್ಯಾಪ್ಚರ್ ಮಲ್ಪುಗ ಶರ್ಮಿಳಾ ಗಿರಿಧರ್ ಶೆಟ್ಟರ್ಲ ದಿವಾಕರ್ ಪಾಂಡೇಶ್ವರ್ಲ ಒಂಜಿ ಪುಸ್ತಕನ ಇತ್ತೆ ವಿಶಾಲ್ ಕ್ರಿಕೆಟರ್ಸ್ ತಕಲೆ ಕೊರಿಯರ್ ಐತ ಪುದರ್ ತುಳು ಬೆಳ್ಳಿ ತೆರೆಯ ಸುವರ್ಣಯಾನ ಪಂಡದು ತಮ್ಮ ಲಕ್ಷ್ಮಣರು ನಮ್ಮ ತುಳು ಚಲನಚಿತ್ರ ಕ್ಷೇತ್ರದ ಸಚಿತ್ರ ಒಂಜಿ ವರದಿ ಒಂಜಿ ಗ್ರಂಥ ಅವೇನೆ ಇನಾಮಾದ ಕೊರೊಂದುಲ್ಲೇರು ತಮ್ಮ ಲಕ್ಷ್ಮಣರು ತುಳು ನಾಟಕ ರಂಗಗೂ ಚಿತ್ರರಂಗಗೂ ಬೆಂತಿನಾರು ಬಾರಿ ಒಂಜಿ ಪೊರ್ಲುದ ಬುಕ್ಕನ್ ಬರೆತಾರ ಆಯ್ತು ಮಾತ ತುಳು ನಾಡದ ನಮ್ಮ ಪಿಕ್ಚರ್ದ ಕತೆಕುಲು ಏರು ಪಿಕ್ಚರ್ದ ಒಂಜಿ ಇಂಡಸ್ಟ್ರಿಗೆ ಬೆಂತೆರು ತುಳುತ ಅಕಲ ಮಾತ್ರನಲ್ಲ ಒಂಜಿ ಮೆನ್ಷನ್ ಉಂಡು ಸೊ ಒರ ಜೋರಾಯನ ಚಪ್ಪಾಳೆ ವಿಶಾಲ್ ಕ್ರಿಕೆಟರ್ಸ್ ಕೋಡಿಕಲ್ ಒಂದ್ ನಿಮಿಷ ಐಟೆ ಮಲ್ಲ ಪಿಲಿತಾರೆ ಒಂತೆ ಮಾತೆಲ್ಲ ತೋಜಲಕ್ಕ ಬ್ಲಾಕ್ ಟೈಗರ್ ಒಂಜಿ ಬರಿಕ್ ಬಲೆ ಅಣ್ಣ ಬ್ಲಾಕ್ ಟೈಗರ್ ಒಂಜಿ ಬರಿಟ್ ಉಂತಲೆ ಇರು ಬರಿಟ್ ಉಂತಲೆ ಬರಿಟ್ ಇಂಚಿಡ್ ನಿಖುಲ್ ಅಡುಟ್ ಉಂತಲೆ ಒಂದ್ ನಿಮಿಷ ಇಂದೇ ಒಂದು ಈ ತಂಡದ ಒಂಜಿ ವಿಶೇಷತೆ ಗಮನಿಸಲೆ ನೆಟ್ ಮಾತ ಪಟ್ಟೆ ಪಿಲಿ ಮಾತ್ರ ನೆಟ್ ಚಿಟ್ಟೆ ಪಿಲಿ ಇಜ್ಜಿ ಒಂಜೇ ಜಾತಿದ ರಂಗ್ ಫೋಟೋಗ್ರಾಫರ್ ನಕಲೆಗೆ ಬಾರಿ ಪೊರ್ಲುದ ಒಂಜಿ ಫೋಟೋ ತಿಕ್ಕೊಂಡು ನೆಟ್ಟು ತುಲೆ ಮಾತ ಪಿಲಿಕುಲು 14 ಪಿಲಿಕುಲು ಪಟ್ಟೆ ಪಿಲಿಕುಲು ಎಸ್ ಸೊಲ್ಮೆಲು ಗಿರಿಧರ್ ಶೆಟ್ರು ಅಂಚನೆ ದಿವಾಕರ್ ಪಾಂಡೇಶ್ವರ್ ಎಂಚ ನಲ್ತೊಂದು ಬತ್ತರ್ ಅಂಚನೆ ನಲ್ತೊಂದು ಪೋಡತೆ ಎಸ್ ತಾಸೆದ ಪೆಟ್ಟು ಪಿಲಿತ ನಲಿಕೆ ಅಂಚನೆ ಪಿಲಿತ ರಂಗ್ ಬಾರಿ ಪೊರ್ಲುದ ಕಾಂಬಿನೇಷನ್
ವಿಶಾಲ್ ಕ್ರಿಕೆಟರ್ಸ್ ಕೋಡಿಕಲ್ ರಡ್ಡನೆ ಪರ್ಫಾರ್ಮೆನ್ಸ್ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಪಿಲಿ ಪರ್ಬ ರಡ್ಡು ಸಾರತ 23 ಸೊಲ್ಮೆಲು ಅಂಚನೆ ಸಾಂಪ್ರದಾಯಿಕ ಹುಲಿವೇಷ ತಂಡಕ್ಕೆ ಪ್ರಥಮ ಆದ್ಯತೆಯನ್ನ ಕೊಡಲಾಗುತ್ತೆ ಈ ವೇದಿಕೆಯಲ್ಲಿ ಅವನೇನ್ ಜಾನ್ ಮೆನ್ಷನ್ ಮನ್ಪೊಡು ಅಂಚನೆ ಪರಶುರಾಮನ ಕುಡಲಿಗ ಪುಟ್ಟಿನ ತುಳುನಾಡು ನಾಗ ನಂಬುಗೆದ ಮೆತ್ತನದ ಮಣ್ಣದ ಕಲೆ ನಮ್ಮ ಪಿಲಿತ ವೇಷ ಇನಿ ಕರಾವಳಿ ಕರ್ನಾಟಕದ ಮಾಮಲ್ಲ ವೇದಿಕೆ ಪಿಲಿ ವೇಷದ ಸ್ಪರ್ಧಾಕೂಟಗೂ ಪಿಲಿ ಪರ್ಬ ರಡ್ಡು ಸಾರತ್ತ 23 ತಯಾರಾತಂಡ ನನ್ನ ಮೂಜಿನೆತ್ತ ಪರ್ಫಾರ್ಮೆನ್ಸ್ ಮಲ್ಪರೆ ಬರ್ಪುನಂಚಿನ ತಂಡ ಸತ್ಯ ಸಾರಮಾಯಿ ಪಾಂಡೇಶ್ವರ ಇಂದು ಶಾರದಾ ಹುಲಿ ಪಾಂಡೇಶ್ವರದ ಇತ ಮೂಜಿನೆ ಪರ್ಫಾರ್ಮೆನ್ಸ್ ದ ತಂಡ ಬರೋಂದುಲ್ಲೇರು ಇರುವ ನಿಮಿಷದ ಒಂಜಿ ಅವಕಾಶ ಅಂಚನೆ 2 ನಿಮಿಷ ಪರ್ಬದ ಪಿಲಿಕ್ ಅಂಚನೆ ಈ ಒಂಜಿ ಸರೌಂಡಿಂಗ್ ನಮ್ಮ ತೂಂಡ ಆಡಿಯನ್ಸ್ ಇಡ್ ಕಿನ್ನಿ ಕ್ಯೂಟ್ ಪಿಲಿಕುಲ್ಲ ಉಲ್ಲೆರ ಅಲ್ಪ ಒಂಜಿ ಪುಲಿತು ಓಲಿ ಬಾರಿ ಇಲ್ಲಿಯ ಪಿಲಿ ಐ ಥಿಂಕ್ ನಮ್ಮ ಕುಡ್ಲಡ್ ಈ ಒಂಜಿ ಕಲೆ ಏತ ವರ್ಷಾಂಡಲ ಒರಿಯೊಂಡು ಪನ್ಪನೆಕ್ ಇಂದು ಒಂಜಿ ಉದಾಹರಣೆ ಇತ್ತ ಜೋಕ್ಲೆಗ್ಲ ಈ ಒಂಜಿ ಕಲೆಟ್ ಒಂಜಿ ಇಂಟ್ರೆಸ್ಟ್ ಉಂಡು ಐಕ ನಮ್ಮ ಅವರ ಜೋರಾಯಿನ ಚಪ್ಪಾಳೆನ ಕೊರಡು ಕಿನ್ನಿ ಪಿಲಿನ ಮಾತೆರ್ಲ ತೂವಲಿ ಅಲ್ಪ ಇತ್ತ ವೇದಿಕೆದ ಮಿತ್ತು ನಿಕಲ ಮಾತೆರ್ನಲ ಜೋರಾಯಿನ ಚಪ್ಪಾಳೆದ ಒಂಜಿ ಗೌರವದ ಒಟ್ಟಿಗೆ ಸತ್ಯ ಸಾರಮಾಯಿ ಪಾಂಡೇಶ್ವರ ತಂಡ
Thank you.
2 ನಿಮಿಷಗಳ ಕಾಲಾವಕಾಶ. ಪರ್ವದ ಪಿಲಿತ 2 ನಿಮಿಷ ಶುರು ಆಪುಂಡು. ಸತ್ಯ ಸಾರಮಾಯಿ ಪಾಂಡೇಶ್ವರ. ಪಾಂಡೇಶ್ವರದ ಬದುಕಲಿಗೆ ಬೇಮತ್ತಂಜಿನೊಂದಿಗೆ ಎದ್ದು ಮತ್ತು ಜೋರಾದ ಸುತ್ತಿನ ಕೈತಾಡಿದ ಗೌರವಕೊಂಡು ಬಂದ ವಿನಂತಿ ಮಲ್ತಂದಲ್ಲ ಬೈಲಕಂಡದ ಬೆನ್ನಿ ಬಲೈ ಪಚ್ಚದ ಕುರಲು ಕಿದೆಟ್ಟು ಜೆತ್ತದರದಿನ ಪೆತ್ತದ ಸ್ವರೊಟ್ಟು ಕೋರಿದ ಕೆಲಪದನಿ ತೊಟ್ಟು ಪಿಲಿತ ಬಜ್ಜೆಂಡು ಬೆಳಗದನು ಈ ನಮ್ಮ ತುಳುನಾಡು ಅವೇ ತುಳುನಾಡು ಪಂಪನ ಚಿತ್ತಿನ ಪುಗಾರ್ತದ ಪುಗಾರೆ
ನಮ್ಮ ತುಳುವೇರು ಮಾತೆಲ್ಲ ಒಟ್ಟಾಟ ತುಳುನಾಡದ ತುಳು ಭಾಷೆದ ತುಳು ಸಂಸ್ಕೃತಿನ ಸಿಂಗಣಕ್ಕೆ ಎತ್ತವನ ಅನ್ಸುತ್ತಿನ ಪ್ರಯತ್ನ ಈ ಪಿಲಿಗೊಪ್ಪದ ಒಂದು ಅರ್ಥಪೂರ್ಣವಾದ ಅನ್ಸುತ್ತಿನ ವೇದಿಕೆ ಬರೀ ಬರುದ ಕಾರ್ಯಕ್ರಮ ನಮ್ಮ ಪಾಂಡೇಶ್ವರದ ತಂಡ ವೇದಿಕೆ ಪ್ರದರ್ಶನ ಕೊಡ್ತಾಡು. ಶರ್ಮಿಳಾ, ಈ ಪ್ರದರ್ಶನದ ಬಗ್ಗೆ ನಮ್ಮ ತೀರ್ಪುಗಾರರ ದಾದಾ ಪೇರು ಬಂದಿಕೆಯನ್ನ ಕೊಡ್ತು. ಎಸ್ ಎಸ್ ಸೊ ಐತ ತುಂಬು ರೀಲ್ಸ್ ಮಲ್ಪನಕ್ಲೆಗ್ ಒಂಜಿ ಎಲ್ಲಿ ಇನ್ಫಾರ್ಮೇಶನ್ ಉಂಡು ಅವು ದಾದ ಎಂದು ಪಂಡ ನಿಕುಲ್ ರೀಲ್ಸ್ ಮಂತದ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನಗ್ ಕೊಲ್ಲಾಬ್ ಕೊರುಡು. ಸೊ ಡೆಫಿನೆಟ್ ಆದ ಏರ್ನ ಬೆಸ್ಟ್ ರೀಲ್ಸ್ ಉಂಡು ಆಕ್ಲೆಗ್ ಇನಾಮುಲ ಉಂಡು ಅಂಚನೆ ಇತ್ತ ಸತ್ಯ ಸಾರಮಾಯಿ ಪಾಂಡೇಶ್ವರ ತಂಡದ ಪರ್ಫಾರ್ಮೆನ್ಸ್ ಎಂಚ ಆಂಡು ತೂಪು ನಂಚಿನ ಪೊರ್ತು ಸುರುಕಾದ ಕೆ ಪೇಜಾವಟ್ ಸರ್ ಈ ಒಂಜಿ ಪರ್ಫಾರ್ಮೆನ್ಸ್ ಬಗ್ಗೆ ದಾದ ಪನ್ಪರ್ ಬಾರಿ ಪುರ್ಲುದ ಪಿಲಿ ಸತ್ಯಸಾರಮಣಿ ಕೂಟದ ಕಾರಣ ನಿಖಿಲಿಗೆ ನಿಜವಾದಲ್ಲ ಆ ಸತ್ಯಸಾರಮಣಿ ದೈವದ ಆಶೀರ್ವಾದ ಉಂಟು ಅವೇ ಬಾರಿ ಪುರ್ಲುದ ರಂಗು ಮೂರ್ದು ಬೈದಂಡು ಬ್ಲ್ಯಾಕ್ ಟೈಗರ್ ಅವಾರ್ಡ್ ಅತ್ತಂದಲ್ಲ ಪರ್ಬದ ಪಿಲಿ ಅವಾರ್ಡ್ ಬಾರಿ ಬಾರಿ ಸೋಗುಡು ನರ್ತದಾರೆ. ಒಟ್ಟು ಜೋಕುಲು 4 ಜೋಕುಲು ತೋಜುಡು ಇಲ್ಲ ಅದೇ ವರ ಉಂತಲೆ ಮಗ ಜೋಕುಲು 1 ನಿಮಿಷ 4 ಜೋಕುಲು 4 ಜೋಕುಲೆಲ್ಲ ಬಾರಿ ಪೊರ್ಲುದ ನಲಿಕೆ ಐಟು ಒರಿಯಾನಂತ ಬಾರಿ ಸೂಪರ್. ನನ್ನ ಯಾನು ವಿಶೇಷವಾದ ಪನ್ಪುಂಡು ಬಂಡ ತಾಸೆ ದಕ್ಕಲು ಬಾರಿ ಪೊರ್ಲುದ ತಾಸೆ ಐಟ್ ಆ ದೋಲ್ದ ಕೈತಲ ಉರಿಯುತ್ತದೆ ಇರತ್ತೆ ಆರು ಇಡೀ ಆಕ್ಲೇನು ಗೊಪ್ಪದೇರು ಬಾಕಿದ ತಾಸದ ಆಕ್ಲೇನು ಅಂಚೆನೆ ಕಡೆತ ತರಡುವನ್ ಮೂಜ ಲಾಸ್ಟ್ ಮೂಜಿನೆತ್ತಾರ ಲಾಸ್ಟ್ ಮೂಜಿನೆತ್ತಾರ ಬರ ಕೈದರ್ ಪಿಳ್ಳೆಗೆ ಇರ್ಲಂಚೇನೆ ಬಾರಿ ಸೋಕುಡು ಗೊಪ್ಪದಾರ ಅಂಚನೆ ಕ್ಲಾರನೆಟ್ಲ ಅಂಚೆನೆ ಬಾರಿ ಪಿರಾಕದ ಪದ್ಯಲೇನು ಪ್ರಪಾರ್ದೆ ಒಂಜಿ ಬಾರಿ ಪೊರ್ಲುದ ಪಿಲಿನ ಈ ಒಂಜಿ ಕೂಟ ಕೊಡ್ತಾರೆ. ವಿಶೇಷವಾದ ಪನ್ಪುಂದಂಡ ಸತ್ಯಸಾರಮಣಿ ಶಾರದಾ ಪಿಲಿ ಪಾಂಡೇಶ್ವರ ಬಾರಿ ಪೊರ್ಲಾತನ ಬಾರಿ ಸೋಕಾತನ. ವೆರಿ ಗುಡ್. ಸಲ್ಮೇಲು ಕೆ ಪೇಜಾವಟ್ ಸರ್ ಅಂಚನೆ ವೆಂಕಟೇಶ್ ಭಟ್ರು ಈ ಒಂಜಿ ಪರ್ಫಾರ್ಮೆನ್ಸ್ ಬಗ್ಗೆ ದಾದ ಪನ್ಪರ್. ಸತ್ಯಸಾರಮಣಿ ಪಾಂಡೇಶ್ವರ ಶಾರದಾ ಹುಲಿ ಈ ತಂಡದ ಪೇಜಾವರ್ ಸರ್ ಪಂಡ್ಲೆಕ್ಕನೆ ಬಣ್ಣಗಾರಿಕೆ ಬಾರಿ ಎಡ್ಡೆ ಪೊರ್ಲುದ ರೀತಿ ಮುಡ್ದು ಬೈದಂಡು ಚಿಟ್ಟೆ ಪಿಲಿ ಒಂಜಿ ಬಾರದ ಬಾಕಿದ ಪೂರ ಪಟ್ಟೆ ಪಿಲಿ ಬ್ಲ್ಯಾಕ್ ಟೈಗರ್ ಬೀಲದಿ ಒಂದು ಬೈದನ ಎಡ್ಡೆ ಆತಂಡು ಮಾತಾ ಪಿಲಿ ಕೊಲ್ಲ ನವಿಲು ಗರಿಲ್ಲ ಲಿಂಬದ ಬುಳ್ಳ ಬತ್ತೊಂದು ಬೈದನ ಬಾರಿ ಎಡ್ಡೆ ಆತಂಡು ನಮ್ಮ ದುಂಬದ ಪರಂಪರೆದ ಒಂಜಿ ಪಿಲಿತ ಬೊಕ್ಕ ಪೇಜಾವರ್ ಸರ್ ಪಂಡ್ಲೆಕ್ಕನೆ ತಾಸೆ ದಾಖಲನ ಪಂಡ್ರೆಗೆ ಇಜ್ಜಿ ಬಾರಿ ಸೋಕ ಆತಂಡು ಡೋಲ್ ದಾರ್ನ ಲಂಚನೆ ಮೇರ್ನಲ್ಲ ಕ್ಲಾರಿನೆಟ್ ಲಂಚನೆ ದುಂಬದ ಪಿರಾಕದ ಬದ್ಯನ್ ಬರುತ್ತದೆ ಬಾರಿ ಪುರ್ಲೋಡು ನಲ್ಪ ಅಂದಿತ್ತಾರೆ ನಿಕುಲು ಕರೆಕ್ಟ್ ಇತ್ತರಡ ಮಾತ್ರ ಪಿಲಿಕುಲು ಲಾಕಿದ್ ನಲಿಪುಣು ಬರ್ಲೋಡು ಕುಣಿಕೆ ಬಾರಿ ಎಡ್ಡೆ ಆತಂಡು ಮಾತೆರ್ಲ ವರ ಸ್ಟೇಜ್ ಇಡು ನಿಲೀಕ ಜಿಂಜಿದು ಪೋಯ್ ಲೆಕ್ಕ ವರ ಮಾತೆರ್ಲ ನಲ್ತಾರೆ ಎಡ್ಡೆ ಆತಂಡು ಬೊಕ್ಕ 1 2 3 4 ಜನ ಒಟ್ಟುಗು 4 ಜನ ಎಡ್ಡೆ ಆತಂಡು ಬಾರಿ ಪುರ್ಲಾತಂಡು ಸೊಲ್ಮೇಲು ವೆಂಕಟೇಶ್ ಭಟ್ರಿಗೆ ವೆಂಕಟೇಶ್ ಭಟ್ರು ಒಂಜಿ ಬಾಡಿ ಬಿಲ್ಡರ್ ಆದ ನಿರಂತರವಾದ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಬೆದವೇತ ವಿಭಾಗದ ಸಕ್ರಿಯವಾದತ್ತಿನಾರು ನಮ್ಮ ಕಟೀಲ್ದ ಬ್ರಹ್ಮ ಕಲಶದ ಪೊರ್ತುಗು ಒಂಜಿ ಅಟಿಲ್ದ ವ್ಯವಸ್ಥೆಯನ್ನು ಮಂತದಿನ ಒಂಜಿ ಬಾಣ ಸಿಗಲ್ಲ ಅಂದ್ ಅಂಚಾದ ಅರ ಒಂಜಿ ಮಲ್ಲ ಕೈತಾಟಿದ ಗೌರವನ್ ಮಾತೆರ್ಲ ಕೊರಡು ಐತೊಟ್ಟಿಗೆ ಕೆ ಪೇಜಾವರ್ ನಮ್ಮ ಈ ಪಿಲಿಪರ್ ಬಗ್ಗೆ ಬಾರಿ ಪೊರ್ಲುದ ಒಂಜಿ ಪದ್ಯಕ್ಕೆ ಸಾಹಿತ್ಯನ ರಚನೆ ಮಂತದೇರು ಪ್ರತಿಷ್ಠಿತ ಐನು ರಾಜ್ಯ ಪ್ರಶಸ್ತಿಯಿಂದ ತೊಂದಿನ ಅಂಚಿತ್ತಿನ ಒಂಜಿ ಜನಪದ ವಿದ್ವಾಂಸಲ ಅಂದು ಪನೋಲಿ ಅರೆಗ್ಲೊಂಜಿ ಜೋರೈನ ಅಂಚಿತ್ತಿನ ಕೈತಾಟಿದ ಗೌರವನ್ ಬೊಕ್ಕರಿ ಆಚರಣೆ ಮಾಡ್ತಂದಲ್ಲ ಐತೊಟ್ಟಿಗೆ ನೋಡಿ ನಮ್ಮ ಕದ್ರಿ ಕಂಬಳಗೊತ್ತು ನವನೀತ ಶೆಟ್ರ್ ತುಳುಟು 500 ಹೆಚ್ಚಿನ ನಾಟಕನ ರಚನೆ ಮಾಡಿದ ಅಂಚಿತ್ತಿನ ಒಂಜಿ ಹಿನ್ನೆಲೆ ಎತ್ತಿನಾರು ಆತ ತಂದೆ ನಮ್ಮ ಕುಡ್ಲ ವಾಹಿನಿದ ಮುಖಾಂತರ ಬಹುತೇಕ ಕುಡ್ಲಡ್ ವಾಪುರ ಫಿಲಿ ತಂಡಲುಂಡ ಏರ್ಪುರ ಹಿರಿಯ ಫಿಲಿ ನರ್ತಕಿರುಲ್ಲೆರ ಆರ್ನ ಮೈಕಗ ತಿಕ್ಕಂದಿನ ಕುಲು ಏರ್ಲಜ್ಜಿ ಪಂಡ ಮಾತೆರ್ನಲ್ಲ ಇಂಟರ್ವ್ಯೂ ಮಲ್ದಿನ ಅಂಚಿತ್ತಿನ ಒಂಜಿ ಪರಿಪೂರ್ಣವಾಯಿನ ಅಂಚಿತ್ತಿನ ದಾಖಲೆನ ಸಂಗ್ರಹ ಮಲ್ತಿನ ಒಂಜಿ ನಿರೂಪಕ ಇರ್ಲಂದು ಅಂಚನೆ ಅರ್ನ ಕದ್ರಿ ಕಂಬಳದ ಇಲ್ಲರ್ದು ಪ್ರತಿ ವರ್ಷಲ ನಮ್ಮ ಕದ್ರಿ ಮೊಸರು ಗುಡುಕಿದ ಸಂದರ್ಭ ಒಂಜಿ ಗಂಗಾಧರ್ ಅಣ್ಣು ಮೇರ್ನ ಫಿಲಿತ ತಂಡ ಜಪ್ಪನ ಅಂಚಿತ್ತಿನ ಹಿನ್ನೆಲೆಲಂಡು ಕದ್ರಿ ನವನೀತ ಅಣ್ಣಗೆ ಬೊಕೊಂದು ಜೋರೈನ ಅಂಚಿತ್ತಿನ ಕೈತಾಟಿದೊಟ್ಟಿಗೆ ನವನೀತ ಅಣ್ಣ ಈ ತಂಡದ ಪ್ರದರ್ಶನದ ಬಗ್ಗೆ ಇರದಾದ ಪನ್ಪರ್. ಪಾಂಡೇಶ್ವರದ ತಂಡ ಸಾಮಾನ್ಯವಾದ ಎಕಡೆ ನಿರೂಪಕರ ನಕಲ ಪನೊಂದುಲ್ಲೇರು ನಮ್ಮ ಸಂಪ್ರದಾಯನ ಒರಿತು ನೋಡು ಒಂದು ಎಕಡೆ ಕಾರ್ಯಕ್ರಮನ ಉದ್ಘಾಟನೆ ಮಲ್ತಿನಂಚಿನ ಮಾನ್ಯ ಸಂಸದರು ನಳಿನ್ ಕುಮಾರ್ ಕಟೀಲ್ ಒಂಜಿ ಪಾತೆರ ಪಂಡೇರು ಪಿಲಿವೇಷ ಅಂದ್ ಪಂಡ ಒಂದೊಂಜಿ ಆರಾಧನಾ ಕಲೆಲ ಅಂದ್ ಶ್ರದ್ಧೆ ಬೊಕ್ಕ ಭಕ್ತಿ ಈ ಕಲೆಟ್ ಉಂಡು ಅಂಚಾದ ಆ ಶ್ರದ್ಧೆ ಬೊಕ್ಕ ಭಕ್ತಿ ಎಂಚ ಉಂಡು ಪನ್ಪಿನೇನು ಈ ತಂಡ ಎಕಡೆ ಆ ಮಂಡೇನು ಅಣ್ಣ ಮಂಡೆ ಉಂಡುದುಲೆ ತೋಜಲೆಗೋರ ರಡ್ಡುಲ ಅಂಚನೆ ಪಡವು ಕುಂಟು ಮುಚ್ಚುದೇ ಉಪ್ಪೋಡು ಅಂಚೆನೆವು ತೋಜ ಹೊಡ್ಸಿ ಮಂಡೆ ಪಿಲಿ ಮಂಡೆ ದೀದ ಆಯ್ ಬೊಕ್ಕ ಒಟ್ಟಿಗೆ ಇತ್ತಿನಕಲು ಆ ಮಂಡೆಗೆ ಕುಂಟು ಪಾರ್ದು ಪಿದೆ ಗುಣ ಇರು ತುಲೆ ಒಂಜಿ ತಾಟಿ ಬೊಟ್ಲೆ ಒಂದೊಂಜಿ ನಮ್ಮ ಪರಂಪರೆ ಟೊಪ್ಪಿದೆತ್ತಿದು
ಮಂಡೆ ಪಾಡ್ದು ಕುಡ ಮಂಡೆ ದೆತ್ತಿದ್ದು ಟೊಪ್ಪಿ ಪಾಡ್ನಾಗ ಅವು ಮಾತೆರೆಗಳ ಮುಕ್ತವಾದ ತೋಜರೆ ಇಜ್ಜಿ ಬೊಕ್ಕ ಮಂಡೆನ ಒಟ್ಟಾರೆ ಗ್ಯಾಸ್ ಲೈಟ್ ದಲ್ಲಕ್ಕೆ 11 ಪವರ್ಲ ಇಜ್ಜವೇನು ಆ ಮಂಡೆಗೊಂಜಿ ಐತನೇ ಆಯ್ನಂಚಿನ ಒಂಜಿ ವಿಶೇಷತೆ ಉಂಡು. ಈ ತಂಡ ಆ ಸಂಪ್ರದಾಯನ ಉರಿತೊಂಡು ನಿಖಿಲಕ್ಕೆ ಅಭಿನಂದನೆ ಕೊರೊಂದುಲ್ಲ. ಐದು ಬೊಕ್ಕ ಕ್ಲಾರ್ನೆಟೆಡ್ ಐಟು ಕೊಂಬು ಮಾತ ಪರಿಕರಲ ಬತ್ತನ ಐಟು ಏರಣ್ಣ ಉರ್ತೀನಿ ಬಾರಿ ಪೊರ್ಲಾತಂಡು. ಐದು ಬೊಕ್ಕ ನಮ್ಮ ಪಿಲಿ ನಲಿಕೆ ಎಂದು ಬಂದಾಗ ನಂಗೆ ಮಾತಿರೆಗ್ಲ ನೆನಪಾಪಿನಿ ತಾಸೆ ಮಾತ್ರ. ಆ ಪಿಲಿ ಗೊಬ್ಬುಡು ಪಿಲಿ ನಲ್ಪುನಾಗ ತಾಸೆದ ಪೆಟ್ಟು ಎಂದೆ ತಾಸೆ ಅತ್ತು ತಾಸೆದ ಒಟ್ಟಿಗೆ ದೋಲು. ಈ ತಂಡಡು ಆಜಿ ತಾಸೆ ಇತ್ತಂಡಲ್ಲ ಆ ಒಂಜಿ ದೋಲುದಾರ ಆಜಿ ತಾಸೆದಕ್ಕೆಲ್ಲ ಹಾಕಿದಾರಣ್ಣ. ಇರ್ನ ದೋಲದ ಪೆಟ್ಟು ಬಾರಿ ಪೊರ್ಲುಡಿಕೆ ಏನೊಂದಿತ್ತಂಡು ಪೊರ್ಲಾತಂಡು ಬೊಕ್ಕರ ಪಾಂಡೇಶ್ವರ ತಂಡಗೆ ಅಭಿನಂದನೆಗಳು. ಸೊಲ್ಮೆಲು ಶ್ರೀಯುತ ಕದ್ರಿ ನವನೀತ್ ಶೆಟ್ರೆಗ ಅಂಚನೆ ಇತ್ತ ಸತ್ಯ ಸಾರಮಾಯಿ ಪಾಂಡೇಶ್ವರ ತಂಡದ ಮುಕ್ತೇಸರ ಏರಣಲಿತ್ತಣದ ಮಲ್ತದ ವೇದಿಕೆದ ಮಿತ್ತು ಬರಡು ಅಂಚನೆ ಶ್ರೀಯುತ ಗಿರಿಧರ್ ಶೆಟ್ರ ಗೌರವ ಅಧ್ಯಕ್ಷರು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅಂಚನೆ ದಿವಾಕರ್ ಪಾಂಡೇಶ್ವರ್ ಅಧ್ಯಕ್ಷರು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ವೇದಿಕೆದ ಮಿತ್ತು ಬತ್ತದು ಸತ್ಯ ಸಾರಮಾಯಿ ತಂಡಗು ನೆನಪಿನ ಕಾಣಿಕೆಯನ್ನು ಕೊಡ್ತು ಗೌರವಿಸೋಡು ಪಂದಕ್ಕೆ ಏನೊಂದಿಲ್ಲ ನಿಖಲ ಮಾತ್ರನಲ್ಲ ಜೋರಾಯಿನ ಒಂಜಿ ಚಪ್ಪಾಳೆದ ಗೌರವ ಬರೋಡು ಸೇರಿದಂತ ಎಲ್ಲರೊಮ್ಮೆ ಜೋರಾದ ಚಪ್ಪಾಳೆಯನ್ನು ಕೊಟ್ಟು ಸತ್ಯ ಸಾರಮಾಯಿ ಪಾಂಡೇಶ್ವರ ಶಾರದಾ ಹುಲಿ ಪಾಂಡೇಶ್ವರ ಸೊ ಇವರಿಗೆ ಒಮ್ಮೆ ಜೋರಾದ ಚಪ್ಪಾಳೆಯನ್ನ ಕೊಟ್ಟು ಗೌರವಿಸೋಣ ನಾವು. ಸತ್ಯ ಸಾರಮಾಯಿ ಪಾಂಡೇಶ್ವರ್ ತಂಡಗೆ ವೇದಿಕೆಯ ಮಾನಾದಿಗೆನ ಸಲ್ಲಿಕೆ ಮಂತನೆಗೆ ಬೋಡಾದ ಕುಡ್ಲ ಪ್ರತಿಷ್ಠಾನದ ಗೌರವಾಧ್ಯಕ್ಷರು ಗಿರಿಧರ್ ಶೆಟ್ರೆ ಅಧ್ಯಕ್ಷರು ದಿವಾಕರ್ ಪಾಂಡೇಶ್ವರ್ ಜೊತೆ ಅದು ಶಾಲು ಬೊಕ್ಕ ನೆಂಪುದ ಕಾಣಿಕದ ಗೌರವವನ್ನು ಕೊರಡು ಬಂದು ವಿನಂತಿ ಮಾಡ್ತಂದಲ್ಲ ಬಂದಲ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಕಳೆದ ವರ್ಷ ಬೊಕ್ಕ ಈ ವರ್ಷ ಸತತ 2 ವರ್ಷ ನಿರಂತರವಾದ ನಮ್ಮ ಜಾನಪದ ಗೊಬ್ಬು ತುಳುನಾಡದ ಒಂಜಿ ಬರಿ ಪುಗಾರ್ತದ ಪಿಲಿ ಪಜ್ಜೆಗೆ ಉತ್ತೇಜನ ಕೊರ್ಪನ ಅಂಚೆತ್ತಿನ ಹೊರಟು ಪಿಲಿ ಬರ್ಬ ಸತತ 2ನೇ ವರ್ಷದಂಚಿ ಆಯೋಜನೆ ಮಾಡ್ತಂದಲ್ಲರು ಆತ ತಂದ ಬರಿ ದಾಖಲೆನ ಬರೆಯನ ಅಂಚಿತ್ತಿನ ಕುಡ್ಲ ಫುಡ್ ಫೆಸ್ಟ್ ದ ಆಯೋಜನಲ ಈ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ತಂಡ ಮಲ್ತುದಿನ ಪನ್ಪನ ಅಂಚಿತ್ತಿನ ಉಲ್ಲೇಖದ ಒಟ್ಟಿಗೆ ಇಂಚಪ್ಪ ಮಲ್ತಿನ ಒಂಜಿ ಅನಂತ ಅಭಿನಂದನ ನಮ್ಮ ಕನ್ನಡ ಚಿತ್ರರಂಗದ ಮೇರು ನಟೆ ರಾಜ್ಯ ಮಟ್ಟದ ಬಾರಿ ಪುಗಾರ್ತೆ ಪಡತಿನ ಒಟ್ಟಿಗೆ ರಾಷ್ಟ್ರ ಮಟ್ಟದ ಬಾರಿ ಪುಗಾರ್ತೆ ಉಲ್ಲೇಖತ್ತಿನ ಚಿತ್ತಿನ ಕಲಾವಿದೆ ಅನಂತನಾಗ್ ಮೇರೆಗೆ ಅನಂತ ಅಭಿನಂದನೆ ಪನ್ಪನ ಸಾರ್ವಜನಿಕ ಅಭಿನಂದನಾ ಕಾರ್ಯಕ್ರಮಲ್ಲ ಒಂಜಿ ಉಂಡು ಮಲ್ತಿನ ಚಿತ್ತಿನ ಸಂಸ್ಥೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಈ ವರ್ಷ 2ನೇ ವರ್ಷ ಪಿಲಿ ಪರ್ವದ ಆಯೋಜನದ ಒಟ್ಟಿಗೆ ಜೊತೆ ಹೊಂದಿಲ್ಲೇರು ವೇದಿಕೆ ಎಡತಿನ ಚಿತ್ತಿನ ಮಾತೆರೆಗ್ಲ ಶಾಲದ ಗೌರವದೊಟ್ಟಿಗೆ ನೆಂಬುದ ಕಾಣಿಕೆಯನ್ನು ಪ್ರದಾನ ಮಾಡ್ತಂದಲ್ಲ ಪಾಂಡೇಶ್ವರದ ತಂಡ ಸತ್ಯ ಸಾರಮಾಯಿ ಪಾಂಡೇಶ್ವರದ ತಂಡ ಬಾರಿ ಒಂಜಿ ಪೊರ್ಲುದ್ದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಆಯೋಜನೆ ಮಲ್ತಿನಂಚಿನ ಅಂಚನೆ ನಮ್ಮ ಸಂಸದರು ರಾಜ್ಯದ ಬಿಜೆಪಿದ ಅಧ್ಯಕ್ಷರ ನಂಚಿನ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಮೇರ್ನ ಮಾರ್ಗದರ್ಶನಡು ಆಪುನಂಚಿನ ಅಂಚನೆ ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಮಂಗಳೂರು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಶಾಸಕರು ಆಯ್ನಂಚಿನ ಡಿ ವೇದವ್ಯಾಸ್ ಕಾಮತ್ ಮೇರ್ನ ಮುತ್ತಾಲಿಕೆಡ ಆಪುನಂಚಿನ ಮಾಮಲ್ಲ ವೇದಿಕೆದ ಒಂಜಿ ಪಿಲಿ ವೇಷ ಸ್ಪರ್ಧಾಕೂಟ ಪಿಲಿ ಪರ್ಬ 2023 ಮೂಜನ ಪರ್ಫಾರ್ಮೆನ್ಸ್ ಕೊರಡು ಬಾರಿ ಪೊರ್ಲುದ ಪುಗರ್ತೆಲ್ಲ ಪಡೆಯರಕುಲು ಇತ್ತೆ ನನ್ನ ಕಡೆ ಪರ್ಲಕ ಜೀವನದ ಪೊರ್ಲ ಕ್ಷಣನು ನಮ್ಮ ಏಪಲ ಕ್ಯಾಮರಾ ಕನ್ನಡ ಕ್ಯಾಪ್ಚರ್ ಮಲ್ಪುಡ್ಗೆ ಇಂದು ಸತ್ಯ ಸಾರಮಾಯಿ ಪಾಂಡೇಶ್ವರ ತಂಡದ ಒಂಜಿ ಪೊರ್ಲದ ಗಳಿಗೆ ಪಿಲಿ ಪರ್ಬ 2023 ಪೊರ್ಲ ಪ್ರದರ್ಶನನು ಕೊಡ್ತೇರು. ಈ ಗಳಿಗೆನೆ ನಮ್ಮ ನಿಜವಾದಲ್ಲ ಕ್ಯಾಮರಾ ಕನ್ನಡ ಕ್ಯಾಪ್ಚರ್ ಮಲ್ಪೊಡು ದಾಯಂದ ಪಂಡ 1 ವರ್ಷ ಪೋಯ್ಬೋಕ ಈ ಫೋಟೋ ತೂನಗ ಈ ಪರ್ಫಾರ್ಮೆನ್ಸ್ ಅಕ್ಲೆಗೆ ನೆನಪಿಗೆ ಬರ್ಪಡು ಈ ದಿನ ಅಕ್ಲೆಗೆ ನೆನಪಿಗೆ ಬರ್ಪಡು ಜೋರಾಯಿನ ಚಪ್ಪಾಳೆ ಒಂಜಿ ಗೌರವ. ಸೊಲ್ಮೇಲು ಸತ್ಯ ಸಾರಮಾನಿ ಪಾಂಡೇಶ್ವರ ಸೊಲ್ಮೇಲು ವೇದಿಕೆ ತಂಡನ ಬುಡ್ದುಕೋರೊಂದಲ್ಲ ಸೊಲ್ಮೇಲು ಹಲೋ
ಸತ್ಯ ಸಾರಮಾನಿ ತಂಡ ಪಾಂಡೇಶ್ವರ ಬಾರಿ ಪುರ್ಲುದ ಪ್ರದರ್ಶನ ಕೊಡ್ದು ಎತ್ತ ಕುಡುಂಜಿ ತಂಡನು ವೇದಿಕೆಗೆ ಲೆಪ್ಪುನಂಚಿನ ಪುರ್ಲ ಪೊತ್ತು ಅವೆಡ್ ದುಂಬು ದಾದಂದು ಕೇಂಡ ನಾರ್ಮಲ್ ಆದ್ ಒಂಜಿ ಪಿಲಿ ಪರ್ಬ ಅಂದ್ ಪನ್ನಗ ಮಾತೆರ್ಲ ಪಿಲಿತ ಗೊಬ್ಬುನ್ ತೂವರೆಗೆ ಬರ್ಪೇರೆ ಅಂಚ ಅದು ನಮ್ಮ ಎಕಡೆಂಚಿ ಕಮ್ಮಿ ಪಾತೆರ್ದು ತುರ್ತ ಅದು ಬಾರಿ ಬೇಗ ಬೇಗ ಕಾರ್ಯಕ್ರಮ ದುಂಬುಕೊನು ಅಂತ ಅಂಡ್ ಎಂಕ್ ಇತ್ತ ಒಂಜಿ ತುಯರುಂಡು ದಾದಂದು ಕೇಂಡ ಮಸ್ತ್ ಪ್ಯಾಕ್ ಆದ ಜನಕುಲುಲ್ಲೇರು ಅಕುಲು ಕಾರ್ಯಕ್ರಮ ಏತು ಖುಷಿಟ್ ಎಂಜಾಯ್ ಮಲ್ತೊಂದುಲ್ಲೇರು ಎಂಚ ಲವಲವೇಕೆಡ್ ಉಲ್ಲೇರ ಅಂದು ತುಯರುಂಡು ನಾರ್ಮಲ್ ಆದ ತಾಟಿ ಬೊಟ್ಲಿ ಎಂದು ಪನ್ಪಿನತ್ ಅವೇನ್ ಒಂಚೂರು ಡಿಫರೆಂಟ್ ಆದ್ ಯುನೀಕ್ ಆದ್ ಯಾನೊಂಜಿ ಪನ್ಪೆ ದಾದಂದು ಕೇಂಡ ನೆತ್ತ ನಡುಟು ಒಂಜಿ ಡಿವೈಡ್ ಉಂಡು ಬ್ಯಾರಿಗೇಡ್ ಪಾರ್ದೇರು ಯಾನ ಕೈನ ಮುಲ್ತುರ್ದು ಮಿತ್ತು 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 ಕೊನ್ಪೆ ಯಾನ ಕೈ ಮಿತ್ತುಕೊನೆ ಅಂಚೆನ ಅಕುಲು ಜೋರಾದ ತಾಟಿ ಬೊಟ್ಟೊಂದು ಪೋಡು ಈ ಪಾರ್ಟಿ ಎನ್ನ ಅಂಚಿದ ಪಾರ್ಟಿ ಇರೇಗೆ ಓಕೆ ಅವತ್ತ ಎಸ್ ಎಸ್ ಓಕೆ ಸುರಂಚ ನೀರ್ ಸ್ಟಾರ್ಟ್ ಮಲ್ ಪ್ಲಾನ್ ಮಾಡಿದೆ ಆರ ರಡ್ಡು ಪಾರ್ಟಿ ಮಂತೇರು ಎನ್ನಂದು ಸೊ ಎನ್ನ ಒಂಚೂರು ಎನರ್ಜೆಟಿಕ್ ಆದ ಓಕೆ ಸೊ ದಯಪಂಡ ಒನಸ್ತ ಟೈಮ್ ಆತಂದ್ರೆ ಒನಸ ಅದು ಎನರ್ಜಿ ಕಮ್ಮಿ ಆಪಿನ ಪಡ್ತು ಎಸ್ ಒಂದು ಪಿಲ್ಲಿ ವೇಷ ಸ್ಪರ್ಧಾ ಕೂಟ So, ನಮ್ಮ ನೆತ್ತೆರಡು ಉಪ್ಪು ನಂಚಿನ ಒಂಜಿ ಕಲೆ ಎಂದು ಸೊ ಮುಲ್ಪ ಬನ್ನಗ ಎನರ್ಜಿ ಹೆಚ್ಚು ಉಪ್ಪುಣೆ ಸೊ 3 2 1 ಇರ್ನಗಿ ಅರ್ಥ ಆಡದು ನಿತೇಶ್ ಇಂಕು ಬಾರಿ ಖುಷಿ ಆಡು ಐದು ಜಾಸ್ತಿ ಅನ್ ಮಲ್ತು ತೋಜಾವೆ ಅವು ಐನಿ ಕಾಲಿ ಪುಲ್ತ ಮರಟ್ಟು ಪುಲಿ ಬುರ್ನಿ ಈ ಮೇಟ್ ಎನ್ನ ಮೇಟಿತ ದೀಪಾವಳಿದ ಮಾಲೆ ಬಟ್ಟಕ್ಕೆ ಅಂತ ತೋಜಾವೆ ಇಂಚ ಅಂದ ಪನ್ಪಿನ ಬಂತೆ ರೆಡಿ ಆತ ಪೂರ ಎಂಚ ರೆಡಿ ಇಲ್ಲ ಅದ ಹಾಗೆ ರೆಡಿ 1 2 3 ಹಿಯರ್ ವಿ ಗೋ ಅತ ಸತ್ಯ ಪನ್ಪ ಅಂಚದ ಕೇಂಡಿ ಬೊಕ ಎಂಕಲಾಣ ಒಂದು ಪುಲ್ತ ಮುರಟ್ ಪುಲಿ ಬೂರ್ಲಕನೆ ಅಂದ ಅವನಂಚು ಸುಳ್ಳು ಪ್ರೂವ್ ಅನ್ಪಗ ವರ 3 2 1 here we go thank you so much ಅವು ನಮ್ಮೇನು ಕಾಪಿ ಮಾಡ್ತೀನಿ ಮಲ್ಲೇಜ್ ಇಪ್ಪಡೆ ಓಕೆ ಮಾತೆಲ್ಲ ಬಾರಿ ಖುಷಿ ತುಳ್ಳೇರು ಬಾರಿ ಉಲ್ಲಾಸರುಳ್ಳೇರು ಅಂಚೆನೆ ಕುಡಂಜಿ ಖುಷಿತ ವಿಷಯ ಉಂಡು ದಾದಂದು ಕೇಂಡ ಇನಿ ಕುಡ್ಲ ಪ್ರತಿಷ್ಠಾನ ಆಯೋಜನದ ಈ ಕಾರ್ಯಕ್ರಮಕ್ಕೆ ಪಿಲಿಪರ್ಬಾಗಿ ಏರ್ಪುರ ಬರ್ಪೇರ ಅಕ್ಲಿಗೆ ಮಾತೆರೆಗ್ಲ ವನಸ್ಥ ವ್ಯವಸ್ಥೆಯನ್ನು ಮಂತದೇರು ಅಂಚ ಅದು ಮಾತೆರೆಗ್ಲ ಬಾರಿ ಪೊರ್ಲುದ ವನಸ್ಥ ವ್ಯವಸ್ಥೆ ಉಂಡು ಅಂಚ ಅದು ವನಸಿಗೆ ನಿಕುಲು ಪಿದಯ ಪೋದು ವನಸ್ ಮಲ್ತು ಪಿರಬರಡೊಂದುಜ್ಜಿ ನಿಕುಲು ಕುಲ್ದು ವನಸಾದು ಪಿರಬತ್ತದ ಕುಲ್ದು ಕಾರ್ಯಕ್ರಮ ಮುಲ್ಪನೆ ಬಯ್ಯ ಮುಟ್ಟಲ್ಲ ತೋದು ಖುಷಿ ಖುಷಿ ನಮ್ಮೊಟ್ಟಿಗೆ ಜೊತೆ ಪನ್ಪನ ವಿನಂತಿದ ಒಟ್ಟಿಗೆ ಶರ್ಮಿಳ ನನದುಂಬುದ ತಂಡವು ಉಲ್ತ ತಂಡ ಏರ್ ಬರೊಂದುಲ್ಲೇರು ಒಂಜೆಲ್ಲಿಯ ಪರಿಚಯದೊಟ್ಟಿಗೆ ಸ್ವಾಗತ ಮನ್ಪಲೆ ಅಂಚನೆ ಶ್ರೀಯುತ ವಾದೀಶನಾಯ್ ಅಂಚನೆ ರಾಘವೇಂದ್ರ ಕುಡುವಲ್ಲರು ಅರೆಗ ಗಿರಿಧರ್ ಶೆಟ್ರ್ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗೌರವ ಅಧ್ಯಕ್ಷರು ನೆನಪಿನ ಕಾಣಿಕೆಯನ್ನು ಕೊಡ್ದು ಗೌರವಿಸೋಡು ಪಂದಕ್ಕೆ ಏನೊಂದಿಲ್ಲ ನಿಕಲ ಮಾತಿರ್ನಲ್ಲ ಜೋರಾಯಿನ ಚಪ್ಪಾಳೆ ಬರಡು ರಾಘವೇಂದ್ರ ಕುಡ್ವ ಅಂಚನೆ ವಾದೀಶನಾಯ್ ಅಂಚನೆ ಇತ್ತ ನೆಕ್ಸ್ಟ್ ತಂಡನು ವೇದಿಕೆಗೆ ಲೆಪ್ಪುನಂಚಿನ ಪೋರ್ಲ ಪೋತು ಜೈ ಹಿಂದ್ ಫ್ರೆಂಚ್ ಮಂಕಿ ಸ್ಟ್ಯಾಂಡ್ ಜೈ ಹಿಂದ್ ಫ್ರೆಂಚ್ ಮಂಕಿ ಸ್ಟ್ಯಾಂಡ್ ಮಂಗಳಾದೇವಿದ ಜಾತ್ರೆಡು ಸುರುತ್ತ ಒಂಜಿ ಮರ್ಯಾದಿ ತಿಕ್ಕಿನಂಚಿನ ತಂಡ ಹೊರ ಜೋರಾಯನ ಚಪ್ಪಾಳೆ ಬರಡು ಮೆರವಣಿಗೆಡು ಸುರುತ್ತ ಮರ್ಯಾದಿದ ತಂಡ ಮಗ ಮಂಗಳದೇವಿ ಅಪ್ಪನ ಜಾತ್ರದ ಸಮಯಡು 14 ವರ್ಷೋಡ್ ದಿಂಚಿ ಸೇವೆನೆ ಕೊರ್ಪಿನಂಚಿನ ತಂಡ ಇತ್ತೆ ವೇದಿಕೆದ ಮಿತ್ತು ಪಾರ್ಟಿಸಿಪೇಟ್ ಮನ್ಪರೆ ಬರೋಂದುಲ್ಲರು ಅಂಚನೆ ಮುಕುಲು ಬ್ಯಾಂಗ್ಳೂರ್ ಪುಣೆ ಬೆಳಗಾವಿ ಮೈಸೂರು ಇಂಚ ಕರ್ನಾಟಕದ ಬೆತಬೇತೆ ಜಾಗಡು ಭಾರತದ ಬೆತಬೇತೆ ಜಾಗಡು ಪ್ರದರ್ಶನ ಕೊಡ್ತಾರೆ ನಿಕಲ ಮಾತಿರ್ನಲ್ಲ ಜೋರಾಯಿನ ಚಪ್ಪಾಳದ ಗೌರವದ ಒಟ್ಟಿಗೆ ವೇದಿಕೆದ ಮಿತ್ತು ಜೈ ಹಿಂದ್ ಫ್ರೆಂಡ್ಸ್ ಮಂಕಿ ಸ್ಟ್ಯಾಂಡ್ ಓಕೆ ಜೈ ಹಿಂದ್ ಫ್ರೆಂಡ್ಸ್ ವೇದಿಕೆಗೆ ಆತ್ಮೀಯವಾದ ಮೊಕೆಡೆ ಸ್ವಾಗತ ಮಲ್ತೊಂದಲ್ಲ
ಪಂದ್ಯಗಳು ಬಾಕಿ ಇದೆ. ಪರ್ಬದ ಪಿಲಿತ 2 ನಿಮಿಷ ಶುರು ಆಪುಣಿತೆ. ಅವರ ಜೋರಾಯಿನ ಚಪ್ಪಾಳೆ. ಜೈ ಹಿಂದ್ ಫ್ರೆಂಡ್ಸ್ ಮಂಕಿ ಸ್ಟ್ಯಾಂಡ್. ಬಾರಿ ಒಂಜಿ ಪೊರ್ಲುದ ಪ್ರದರ್ಶನ ಕೊರಿಯರು ಜೈ ಹಿಂದ್ ಫ್ರೆಂಡ್ಸ್ ಮಂಕಿ ಸ್ಟ್ಯಾಂಡ್. ಈ ಒಂಜಿ ಪರ್ಫಾರ್ಮೆನ್ಸ್ ದ ಬಗ್ಗೆ ನಮ್ಮ ತೀರ್ಪುಗಾರ ನೆಂಚಿನ ಶ್ರೀಯುತ KK ಪೇಜಾವಟ್ ಸರ್ ದಾದ ಪನ್ಪೆರೆಂದು ತೂಕ. ಹಲ್ ಬಾರಿ ಪೊರ್ಲುದ ಜೈ ಹಿಂದ್ ದಕಲ್ನ ಪೊರ್ಲು ಪಂಡ ಪೊರ್ಲು ಅటు ಖುಷಿ ಆಯ್ನ ಪಂಡ ಮಸ್ತ್ ಖುಷಿ ಆಯ್ನ ವಿಚಾರದ ಅಂದ್ಗೆಂಡ ಶರ್ಮಿಳಾ ಚೂರು ಅಕಲ್ನ ಏರ್ಲ ಇದ್ಯಾರ ಒಂಜಿ ಮೈಕ್ ಕೊರ್ಲಿ ಚೂರು.
ಹಾ ಏರಾಂಡಲ ರಂಗಿ ಏರ್ಪಾಡ್ದಿನಿಂದ ಹೊಡ್ತೆ ಟೀಮುದ ಮುಖ್ಯಸ್ಥರು ಏರಾಂಡ ವೇದಿಕೆಗೆ ಬರೋಲಿ ಇದು ನಕಳ್ಳ ಕೊರ್ಲೆ ಮೊಕಳ್ಳ ಕೊರ್ಲೆ ಇರ್ಬಾತಿರುವರೆ ಪಾತಿರ ಆರ್ ತೆಲಿಪುನ ಕೊರ್ಲೆ ರಂಗಿ ಏರ್ಪಾಡ್ದಿನ ಮಗ ರಂಗ್ ಪಾಡ್ದಿನ ಅರಿಯರಿಂದೆ ಕಲರ್ ಪಮ್ಮಣ್ಣೆ ಪಂಡದು ಪಮ್ಮಣ್ಣೆ ಬಾರಿ ಪೊರ್ಲುದ ರಂಗ್ ಸೂಪರ್ ಬಂಡ ಸೂಪರ್ ಐಟಿಲ ಆ ಚಿಟ್ಟೆ ಪಿಲಿತ ರಂಗ್ ಒಂಜಿ ನಿಜವಾಯಿನ ಪಿಲಿಕ್ ದಾದ ಬೋಡ ಅವೇ ರೀತಿ ಬಾರಿ ಪೊರ್ಲು ಚಿಟ್ಟೆ ಪಿಲಿತ ರಂಗನ್ ಕಾಣತೇರು ಇದೇ ಪಂಡ ಒಂಜಿ ರಂಗದೊಟ್ಟಿಗೆ ಮಂಜಲ್ ಬೊಲ್ದು ಆ ರೆಡ್ಡಿಶ್ ಕಲರ್ ಉಂಡತೆ ಅವು ಮಿಕ್ಸ್ ಅಂಡ ಮಾತ್ರ ಆತೊಂಜಿ ದುನ್ನ ಬರ್ಪಿನಿ ಬೊಕ್ಕ ಇರ್ನ ಬ್ಲ್ಯಾಕ್ ಪಿಲಿ ಇರ್ನಲ್ಲ ಒಂಜಿ ಇಡೀ ಒಂಜಿ ಸ್ಟೇಜಿನ ಫಸ್ಟ್ ಸುರುಡ್ದು ಕವರ್ ಮಲ್ತದು ಐಡ್ದು ಬಕ್ಕ ಇರ್ ಗೊಬ್ಬದಿನ ಆ ರೀತಿ ಬಕ್ಕ ಪರ್ಬದ ಪಿಲಿ ಒಂತೆ ಎಡ್ಡ ನಲ್ತಿದ್ದಾರೆ ಆಂಡ ದಾದಾನ್ ಪಂಡ ಇರು ಟೈರ್ಡ್ ಆತರ ಅಂತೋಜಿನೇಂಗೆ ಒಂತೆ ಟೈರ್ಡ್ ಆಯ್ಲ ಕಾಂಡು ಆಂಡಲ್ಲ ತೊಂದರೆ ಜೇಡ ನಲ್ತಿದ್ದಾರೆ ಬಕ್ಕ ಮುಡಿ ಹಾಕಿದಿನ ಮುಡಿತಲ ಬಾರಿ ಪೊರ್ಲು ಆತನ ದೇಪಂಡ ಕೈ ಯಾರು ಪಿರ ಬಿಡ್ತು ಜೇರಾರು ಕೈನ ಪಿರ ಬಿಡ್ತು ಜೇರಿ ಒಂಜುವೇಳೆ ಮುಡಿ ಒಂಜುವೇಳೆ ಒಂಚೂರು ಪುಗೆಲ್ಡ್ ಪಾಸ್ ಆತಂಡಲ್ಲ ಆ ಕೈನ ಪಿರ ಬಿಡ್ತು ಜೇರಾರು ಅವು ನಮ್ಮ ಗಮನಿಸೋಡೇನ ಬಕ್ಕ ನನ್ನದು ಮಂಡೆ ಪಿಲಿತ ಮಂಡೆ ಉಂಡತೆ ಅದ್ಭುತమైన ಮಂಡೆ ಬಾರಿ ಪುರ್ಲುದ ಉಗ್ರದ ಮಂಡೆ ಬಾರಿ ಪುರ್ಲುದ ಮಂಡೆವು ಐಟ್ ಪಾತೆರ್ರಜ್ಜಿ ಇಡೀ ನಿಕಲ್ನ ಟೀಮ್ ವೆರಿ ಗುಡ್ ಸೂಪರ್ ಪಾತೆರ್ರಜ್ಜಿ ಬಕ್ಕ ತಾಸೆದಾಕಲು ಬಾರಿ ಪುರ್ಲಾತ ನಮ್ಮ ಅವಳು ಒಂದು ಯಾರು ಉದ್ದದಾರು ತಾಸೆದಾರ ಕೈದಿರ್ ಪ್ಲೇಯರ ಅಲ್ಲ ಇರು ನಾದಸರ ಉರಿ ಪುನಾರು ತಾಸೆ ಬೋಟು ನಾನು ಸುರು ತುಪ್ಪಿನಿ ನಾನು ಪರಂಗಿಪೇಟೆ ಕೃಷ್ಣಣ್ಣಿ ಬಣ್ಣದು ಹೆಂಗೆ ಗೊತ್ತುಂಟು ಎಡ್ಡ ಗೊತ್ತುಂಟು ಅದ್ರ ಬಗ್ಗೆ ವಾದ್ಯ ಕಲಾವಿದರ ಸಂಘದ ಮಲ್ಲ ಜವಾಬ್ದಾರಿ ತೆತ್ತೊಂದಿನಾರು ಆಯ್ತು ಒಟ್ಟು ಯಾರು ಯಾವ ಅದ್ಭುತವಾದ ನಾದಸರ ವಾದಕ್ಕೆ ಯಾರು ಅಂಡ್ ಆರು ತಾಸೆ ಬೊಟ್ಟು ನಾನು ಸುರಿತು ಒಂದಲ್ಲ ತೂತಾನೆ ಬಕ್ಕ ತಾಸೆಲ್ಲ ಬಾರಿ ಪೊರ್ಲಾತ ಚೋಕಾತನು ಒಂಜಿ ಎಂಚ ಬರಡ ಅಂಚನೆ ಬೈತನು ಒಟ್ಟು ಪಂಪಿನಿಂದ ಇಡೀ ಕೂಟ ಜೈ ಹಿಂದ್ ದಾಖಲು ಬಾರಿ ಪೊರ್ಲೋಡು ಸೂಪರ್ ಅವೇ ವೆರಿ ಗುಡ್ ಸೆಲ್ಮೆಲು ಕೆ ಪೈಸಾವರ್ರೆಗ್ ಜೈ ಹಿಂದ್ ಕೂಟದ ಒಂಜಿ ಪೊರ್ಲುದ ಅಜ್ಜನ ತೂದು ಎಡ್ಡ ರೀತಿದ ಉದಾಹರಣೆ ಕೊಡ್ತಾರೆ ನನ್ನ ತುಂಬುಗು ನಮ್ಮಂಜಿ ಕೊಡರಂಜಿ ತೀರ್ಪುಗಾರರು ವೆಂಕಟೇಶ್ ಭಟ್ರು ಈ ತಂಡಗೆ ದಾದ ಬಂಪರ್ ಜೈ ಹಿಂದ್ ಮಂಕಿ ಸ್ಟ್ಯಾಂಡ್ ಈ ತಂಡ ಪೇಜಾವರ್ ಸರ್ ಮಾತ ಪಂಡೇರಿ ಅನ್ ಪನಡುಂದಾಲಜ್ಜಿ ಬಾರಿ ಎಡ್ಡ ತಂಡ ಮುಖ್ಯವಾದ ಪಿಲಿತ ನಡೆ ಪಿಲಿತ ಪೆಜ್ಜೆ ಅವು ಎಂಚ ಉಪ್ಪೋಡ ಆ ಅಂಚನೆ ಇತ್ತಂಡ ಬ್ಲ್ಯಾಕ್ ಟೈಗರ್ ಆ ಪಿಲಿತ ಹೆಜ್ಜೆಗಾರಿಕೆ ಪಂಪಿನೇನು ಕರೆಕ್ಟ್ ತೋಜಾಯರು ಬಾಕಿ ದಾಕುಲ್ಲ ಪೂರ ಬಾರಿ ಪೊರ್ಲುಡು ಮಲ್ದಾರೆ ಒಂಜಿ ಒರಿಯೊರಿ ರಡ್ ಜನ ಮುಜ್ ಜನ ಒಟ್ಟು ನಲಿಪುನಾಗ ಮೇರೆ ಉಂತೊಂದಿನ ಅಲ್ಪ ಒಂಜಿ ಪಿಲಿ ಆ ಡೋಲ್ದ ಪೆಟ್ಟಿಗೆ ಸಾಸೆ ಎಂಚಿನ ಉರುಳಿಕೆ ಉಂಡ ಆ ಉರುಳಿಕೆ ನಿಗಳು ಉರುಳಿಕೆ ಮಲ್ತೊಂದು ಒಂಜಿ ಪಿಲಿ ಗೊಬ್ಬೊಂದಿತ್ತಂಡು ಬಾರಿ ಶೋಕ್ ಇತ್ತಂಡು ಸ್ಟೆಪ್ಪುಲ ಎಡ್ಡೆತ್ತಂಡು ಲಕತಿಜಿ ಜೆತ್ತದೆ ಬಾರಿ ಪೊರ್ಲಿತ್ತಂಡು ಬೊಕ್ಕ ರಂಗದ ಮಟ್ಟ ಪಂಡ್ರೆ ಚಿಟ್ಟ ಪಿಲಿ ಎಂಚ ಉಪ್ಪೋಡು ಪಂಡ ಇಂಚನೆ ಉಪ್ಪೋಡು ಪಿಲಿತ ಚಡ್ಡಿ ಬಾರಿ ಖುಷಿ ಉಂಡು ಬಾರಿ ಪೊರ್ಲುದ ಚಡ್ಡಿ ಪಿಲಿಕ್ ಸೂಟಾಪಿನ ಚಡ್ಡಿ ಎಂದು ಪಿಲಿತ ಮಂಡೆ ಬಾರಿ ಗೆಟಪ್ ಉಂಡು ಎಡ್ಡೆ ಗೆಟಪ್ ಉಂಡು ಬೊಕ್ಕ ತಾಸೆ ದೋಲು ಸೂಪರ್ ದಾಲ ಪತ್ತೆರಿ ರಜಿ ಬಾರಿ ಸೋಕಾತಂಡು ಒಟ್ಟಾರೆ ಪಂಪುಂಡ ಈ ತಂಡ ಬಾರಿ ಪೊರ್ಲುಡು ಸ್ಟೇಜಿನ ಪೂರ ಕವರ್ ಮಲ್ತದ್ದು ಬ್ಲ್ಯಾಕ್ ಟೈಗರ್ ಅವಡು ಪ್ರತಿಯೊಂದಿಲ್ಲ ಎಲ್ಲೆ ಬಿಲ್ಲಿ ಮಲ್ಲ ಬಿಲ್ಲಿ ಮಾತ್ರ ಬಾರಿ ಪೊರ್ಲುಡು ಎಲ್ಲೆ ಬಿಲ್ಲಿಲ್ಲ ಮಲ್ಲ ಬಿಲ್ಲಿಲ್ಲ ಗೊಬ್ಬು ಲಾಯ್ಕಿತ್ತಂಡು ಸೂಪರ್ ಅದ್ಭುತ ಸೊಲ್ಮೇಲು ವೆಂಕಟೇಶ್ ಭಟ್ರ ಅಂಚನೈತ ಕದ್ರಿ ನವನೀಶ್ ಶೆಟ್ರ್ ಈ ಒಂಜಿ ಪರ್ಫಾರ್ಮೆನ್ಸ್ ಬಗ್ಗೆ ದಾದ ಪನ್ಪೆರೆಂದು ತೂಕ ಜೈ ಹಿಂದ್ ಮಂಕಿ ಸ್ಟ್ಯಾಂಡ್ ಪಿಲಿಕುಲು ಇರುವೇರು ತೀರ್ಪುಗಾರರನ್ನ ಕುಲ್ಲ ನಿಕಲ್ನ ರಂಗ್ ಬಾರಿ ಎಡ್ಡೆ ಉಂಡು ಬಂಡೇರು ಬಟ್ರ್ ನಿಕಲ್ನ ಟೊಪ್ಪಿಲ ಎಡ್ಡೆ ಉಂಡು ಬಂಡೇರು ಯಾನ್ ಪಂಡೆಂದು ಬೇಜಾರು ಮಲ್ಪೋಡ್ಚಿ ಮೋನೆ ತೋಜು ಲೆಕ್ಕ ಆ ಟೊಪ್ಪಿ ಮಿನಿ ಇತ್ತದುಂಡ ನಿಕಲ್ನ ರಂಗದ ಮಾರ್ಕೆ ಬೇತೆ ಇತ್ತನು ಆ ಕೂಜಲಂತೆ ಜಾಸ್ತಿ ಆದ ಬಾರಿ ಶೋಕದ ರಂಗ್ ನಿಕಲ್ನ ಪೇಂಟರ್ ನಿಕಲ್ನ ಮೋನೆ ಬುಡ್ಪಾಯರೆ ಒಂಜಿ ಕಣ್ಣು ಬುಡ್ಪಾಯರೆ ಮುಂಡ ಬುಡ್ಪಾಯರೆ ಏತ್ ಶ್ರಮ ಪಡೆದು ಉಪ್ಪುವೇರು ಅಣ್ಣ ನಿಕಲ್ನ ಮುಂಡ ತೋಜ್ಜಿ ಏರ್ನಲ್ಲ ಬೇಜಾರು ಮಂತ ನೋಡ್ಚಿ ಅಂಚೆನೆ ಟೊಪ್ಪಿಡ್ ಬರೀಟ್ ರಂಗು ತೋಜೋಡಾಯ್ತ ಟೊಪ್ಪಿದ ಅಂಚೆನೆ ಪಿರವುದ ಮೇಟ್ಲ ತೋಜೋಡು ಆ ಪಿರವುದ ಮೇಯ್ತ ಕಲ್ಲರ್ಗ್ಲ ನಿಕಲ್ನ ಮೇಯ್ತ ಬಣ್ಣಲ ಆ ಒಂಜೇಲಕ ಇತ್ತಂಡ ಮಾತ್ರ ಪೂರ್ಣ ರಂಗ್ ಎಂದು ಪಂಡ ನೆಟ್ಟು ತೀರ್ಪುಗಾರನಕಲು ರಂಗಿಗೆ ನೂದೆಟ್ಟು ಇರುವ ಮಾರ್ಕ್ ರಂಗುಗುಂಡು ಇರುವೇಡು ಇರುವ ಮಾರ್ಕ್ ದೆಪ್ಪುನ ಅವಕಾಶಲ ತಂಡದ ಕೆಲೆಗುಂಡು ಅಂಡ ಟೊಪ್ಪಿಡ್ದು ಬತ್ತಿನ
ಇಡೀ ಮೈತ ಚಡ್ಡಿ ಬೀಲ ಒಂದು ಮಾತ ಪರಿಗಣನೆ ಮಲ್ಪೊಡಾಪುಂಡು ಅಂಚಾದ ರಂಗ್ ಉರಿದಿನ ವಿಷಯದಾಲ ಪನ್ರಜ್ಜಿ ಐದು ಬೊಕ್ಕ ಆ ನಿಕುಲು ನಲ್ತದು ಪಿರ ಪೋನಾಗ ಒಂಜಿ ಪಲ್ಟಿ ಹಾಕದು ಪಿರ ಪೋಪಾರು ಅವು ಬಾರಿ ಒಂಜಿ ಎಡ್ಡೆ ಲಾಸ್ಟ್ ಅಕೇರಿಗೆ ಬ್ಲ್ಯಾಕ್ ಟೈಗರ್ ಲಂಚೇನೆ ನಲ್ತದ ಅಡೆಗೆ ಬಚ್ಚದ ಪಿರ ಓಪಿನತ್ತೆ ಒಂಜಿ ಪಲ್ಟಿ ಹಾಕದ ಪಿರ ಪೋದು ಸ್ವಸ್ಥಾನ ಸೇರೋನ್ನ ಅವು ಒಂಜಿ ಸಮೂಹ ನೃತ್ಯಡ್ ಒಂಜಿ ಎಡ್ಡೆ ನಡೆ ಐಕ್ನಿಕಲಿಗೆ ಅಭಿನಂದನೆ ಕೊರ್ಪೆ ಪೊರ್ಲಾತಂಡು ಸೊಲ್ಮೆಲು ಕದ್ರಿ ನವನೀತ್ ಶೆಟ್ರೆ ಬಾರಿ ಒಂಜಿ ಎಡ್ಡೆ ಕಮೆಂಟ್ಸ್ ತಿಕ್ಕಿಡ್ದಿನ ನಿಕ್ಲೇಗ ಅಂಚನೆ ಈ ಒಂಜಿ ಟೀಮ್ ದ ಏರಾಂಡಲ ಮುಕ್ತೇಸರ್ ಇತ್ತಂಡ ದಯಮಾಲ್ತದ ವೇದಿಕೆ ಬರ್ಡು ಏರಾಂಡಲ ಮುತಾಲಿಕೆ ವಯಸ್ಸಿನ ಇತ್ತಂಡ ನಿತೇಶ ಅಂಚನೆ ವೇದಿಕೆಗೆ ಶ್ರೀಯುತ ಗಿರಿಧರ್ ಶೆಟ್ರು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗೌರವಾಧ್ಯಕ್ಷರು ಅಂಚನೆ ದಿವಾಕರ್ ಪಾಂಡೇಶ್ವರ್ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅಧ್ಯಕ್ಷರು ವೇದಿಕೆಗೆ ಬರ್ಡು ಪಂದಕ್ಕೆ ಏನೊಂದಿಲ್ಲ ಜೈ ಹಿಂದ್ ಫ್ರೆಂಡ್ಸ್ ಮಂಕಿ ಸ್ಟ್ಯಾಂಡ್ ಈ ಒಂಜಿ ತಂಡ ಬಾರಿ ಒಂಜಿ ಪೊರ್ಲುದ ಪರ್ಫಾರ್ಮೆನ್ಸ್ ವೇದಿಕೆದ ಮೆತ್ತು ಕೊಡ್ತುಂಡು ಮೊಕ್ಲೆಗೆ ನೆಂಪುದ ಕಾಣಿಕೆಯನ್ನು ಕೊಡ್ತು ಗೌರವ ಮಲ್ಪುನಂಚಿನ ಪೊರ್ಲ ಪೊರ್ತು ನಿಕಲ ಮಾತಿರ್ನಲ ಜೋರಾಯಿನ ಚಪ್ಪಾಳದ ಒಂಜಿ ಗೌರವ ಬರಡು ಜೈ ಹಿಂದ್ ಫ್ರೆಂಡ್ಸ್ ಮಂಕಿ ಸ್ಟ್ಯಾಂಡ್ ವೇದಿಕೆಡೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗೌರವಾಧ್ಯಕ್ಷರು ಗಿರಿಧರ್ ಶೆಟ್ರ್ ಅಂಚನೆ ಅಧ್ಯಕ್ಷರು ದಿವಾಕರ್ ಪಾಂಡೇಶ್ವರ್ ಜೊತೆಯಾದ ಈ ತಂಡಗೆ ಮಾನದಿಗೆನ ಸಲ್ಲಿಕೆ ಮನ್ಪಡ್ ಬಂದು ವಿನಂತಿ ಮಲ್ತಂದಲ್ಲ ಬೈದಿನ ಮಾತೇನಲ ಗಮನಗ ಪಿಲಿಪರ್ಬ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅಟ್ಟನೆ ನಡಪನಂಚಿತ್ತಿನ ಈ ಒಂಜಿ ಪೊರ್ಲೈಸಿರದ ಪಂತ ಬರ್ಪಿನಂಚಿತ್ತಿನ ಮಾತ ಬಂಧುಲೆಗೆ ಪ್ರೇಕ್ಷಕರಿಗೆ ಮಿತ್ರರಿಗೆ ವನಸ್ಥ ವ್ಯವಸ್ಥೆಯನ್ನು ಮಂತದೇರೆ ಅಂಚಾದ ನಿಖಲು ವನಸ್ಸಿಗೆ ಪಿದೈ ಪೋಡುಂದುಜ್ಜಿ ನಮ್ಮ ಮುಲ್ಪನಿ ವನಸ್ಥ ವ್ಯವಸ್ಥೆ ಉಂಡು ನಮ್ಮ ಪ್ರತಿಯೊಂದು ತಂಡಗಳು ಉರ್ಭೂಮಿಯದ ಜಿಂಜವನೆ ತೊಟ್ಟಿಗೆ ಕಾರ್ಯಕ್ರಮದ ಅಕೇರಿ ಮುಟ್ಟಲೆತ್ತಿದ್ದು ಪೂರ್ಣ ರೀತಿಯ ಸಹಕಾರ ನಿಖಲು ಮನ್ಪೋಡು ಪನ್ಪನಂಚಿತ್ತಿನ ಭಿನ್ನಯದ ಬೊಟ್ಟಿಗೆ ಲೇಸಿನ ದುಮ್ಮುಕನ ಹೊಂದಲ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಇಂಚಪ್ಪ ನಮ್ಮ ಖ್ಯಾತ ಕಲಾವಿದೆ ಅನಂತಾಗ್ನ ಅಭಿನಂದನದ ಕಾರ್ಯಕ್ರಮ ಆದಪ್ಪು ಅತ್ತುಂಡ ಕುಡ್ಲಡ ಬಾರಿ ದಾಖಲೆಯನ್ನು ಬರೆಣಿನ ಫುಡ್ ಫೆಸ್ಟ್ ಆದಪ್ಪು ಈ ಚಿತ್ತಿನ ಒಂಜಿ ಹೊಸ ನಮೂನೆದ ಬೇತೆ ಬೇತೆ ರೀತಿಯ ಕಾರ್ಯಕ್ರಮ ಆಯೋಜನೆ ಮಲ್ತೊಂದುಪ್ಪನ ಒಂಜಿ ಪ್ರತಿಷ್ಠಾನ ಅಂದುವ ಆದುಂಡು ನಮ್ಮ ತುಳುನಾಡದ ಜಾನಪದ ನಲಿಪುನ ಪಿಲಿಯೇಶಗ್ ವಿಶೇಷವಾದ ಚಿತ್ತಿನ ಒಂಜಿ ಮಾನಾದಿಗೆಯನ್ನು ಕುರುಡು ಪನ್ಪುನ ಚಿತ್ತಿನ ಹೊರಟು ಈ ಲೇಸನ್ನು ಕರೆನ ರಡ್ಡು ವರ್ಷದುಂಚಿ ಮುಡಿದು ಒಂಜಿ ಅರ್ಥಪೂರ್ಣವಾದ ಆಚರಣೆ ಮಂತೊಂದುಲ್ಲೇರು ಅಂಚಾದ ಬುಕ್ಕರ ಆಯ್ತ ಮಾತ ಪದಾಧಿಕಾರಿಗಳಿಗ ತರತಕ್ಕ ಒಂದು ಸೊಲ್ಮೇನ ಸಂದಾಯಿತ ಮಲ್ತೊಂದು ಒಟ್ಟು 15 ತಂಡ ವೇದಿಕೆ ಬರ್ರಂಡ ಐಟು ಕೆಲವೊಂಜಿ ತಂಡದ ಪ್ರದರ್ಶನ ನಿಕಲ್ ಮಾತಿರ್ಲ ತೂಯರು ಅಂಚಾದ ಇನ್ನಿತ ದಿನ ಒಂದು ಪಿಲಿ ಪರ್ಬತ್ ಕುಡ್ಲಗೆ ಒಂಜಿ ವಿಶೇಷ ರೀತಿಯ ಪರ್ಬ ಅಂದು ಪನೊಲಿ ಅಂಚಿತ್ತಿನ ಒಂಜಿ ವಾತಾವರಣ ನಮ್ಮ ಮಾತಿರ್ಲ ಉಲ್ಲ ಇನ್ನಿತ ಈ ವೇದಿಕೆಡೆ ಜೈ ಹಿಂದ್ ತಂಡಗೆ ಅಧ್ಯಕ್ಷರ ಬಕ್ಕ ಗೌರವಾಧ್ಯಕ್ಷರು ಶಾಲೆ ನೆಂಬುದ ಕಾಣಿಕೆದ ಗೌರವವನ್ನು ಸಂದಾಯಿತ ಮಲ್ತೊಂದುಲ್ಲೇರು ಜೈ ಹಿಂದ್ ಫ್ರೆಂಡ್ಸ್ ಮಂಕಿ ಸ್ಟ್ಯಾಂಡ್ ತಂಡ ಬಾರಿ ಒಂಜಿ ಪುರ್ಲುದ ಪರ್ಫಾರ್ಮೆನ್ಸ್ ಅನ್ನು ಕೊಡ್ತಳು ಇತ್ತ ಕುಡ್ಲ ಪ್ರತಿಷ್ಠಾನದ ಅಧ್ಯಕ್ಷರ ಅಂಚನೆ ಗೌರವಾಧ್ಯಕ್ಷರು ಶ್ರೀಯುತ ಗಿರಿಧರ್ ಶೆಟ್ರ್ ಅಂಚನೆ ದಿವಾಕರ್ ಶೆಟ್ರ್ ನೆನಪಿನ ಕಾಣಿಕೆನು ಕೊಡ್ದು ಶಾಲನ್ನು ಪೊದೆತದ ಬಾರಿ ಒಂಜಿ ಪೊರ್ಲ ಗೌರವವನ್ನು ಕೊಡ್ತೇರು ಅಂಚನೆ ಒಂಜಿ ಪುಸ್ತಕನ್ಲ ನೆನಪಿನ ಕಾಣಿಕೆ ಆದ ಕೊಡೊಂದುಲ್ಲೇರು ನಮ್ಮ ತುಳು ಸಿನಿಮಾ ರಂಗದ ಒಂಜಿ ಜರ್ನಿದ ಒಂಜಿ ಬಾರಿ ಪೊರ್ಲ ಪುಸ್ತಕ ಪ್ರತಿ ಓರಿ ತುಳುವೆ ಓದೋಡಾಯನಂಚಿನ ಒಂಜಿ ಪುಸ್ತಕ ಜೀವನದ ಪೊರ್ಲ ಕ್ಷಣ ಪಿಲಿ ಪರ್ಬದ ವೇದಿಕೆಡು ಜೈ ಹಿಂದ್ ಫ್ರೆಂಡ್ಸ್ ಮಂಕಿ ಸ್ಟ್ಯಾಂಡ್ ತಮ್ಮ ನೆನಪಿನ ಕಾಣಿಕೆದ ಒಟ್ಟಿಗೆ ಒಂಜಿ ಕ್ಷಣನ ಕ್ಯಾಪ್ಚರ್ ಮಲ್ಪುನಂಚಿನ ಪೊರ್ಲ ಪೊರ್ತು ನಿಕಲ ಪ್ರದರ್ಶನ ಬಾರಿ ಪೊರ್ಲಿತ್ತಂಡು ಸೊಲ್ಮೆಲು ನಿಕ್ಲೆಗ್ ಅಂಚನೆ ಎಂಚ ಖುಷಿಟ್ ಪರ್ಫಾರ್ಮೆನ್ಸ್ ಶುರು ಮಂತರ ಅಂಚನೆ ವೇದಿಕೆರ್ದು ತಾಸೆ ಡೋಲು ತಾಸೆ ದಕ್ಕಲು ನಿಕಲ ತಂಡ ರೆಡಿ ಆತೇರು ಜೈ ಹಿಂದ್ ಫ್ರೆಂಡ್ಸ್ ಮಂಕಿ ಸ್ಟ್ಯಾಂಡ್ ಸೊಲ್ಮೆಲು ನಿಕ್ಲೆಗ್ ಥ್ಯಾಂಕ್ ಯು ಸೋ ಮಚ್ ಜೈ ಹಿಂದದ ತಾಸಿದಕ್ಕಲು ಅಣ್ಣ ಒಂದು ನಿಮಿಷ ನಿಖಲು ಉಂಟು ಜೈ
ಹಿಂದ ತಾಸದಕ್ಕಲು ಒಂಜಿ 10 ನಿಮಿಷ ಎಂಕಲ್ನೊಟ್ಟಿಗೆ ಉಪ್ಪೋಡು ಒಂಜಿ ವಿನಂತಿ. ಶರ್ಮಿಳಾ, ವಿಶೇಷವಾದ ಪಿಲಿ ಪರ್ಬದ ಒಂಜಿ ಕಾರ್ಯಕ್ರಮ ಇತ್ತೆ ಕೆಲವೊಂಜಿ ತಂಡದ ಪಿಲಿಕುಲು ಸ್ಟೇಜ್ ಬತ್ತದ ನಲಿಪುನೆ ನಮ್ಮ ಮಾತೇರ್ಲ ತುಯ್ಯ ಅಂಡ ನಮ್ಮ ಇಡೀ ಸಭಾಭವನಡು ನಮ್ಮ ಮಾತಾಕಡೆಟ್ಲ ಅಂಚನೆ ಕಾರ್ಪೊರೇಷನ್ ಬ್ಯಾಂಕ್ ದ GMI ನಂಚಿನ ರೇಣು ನಾಯರು ಲೇರು ಹೊರ ಜೋರಾಯಿನ ಚಪ್ಪಾಳನ್ನು ಕೊಡು ಅರಿಗ ನಿಂಪುದ ಕಾಣಿಕೆಯನ್ನು ಕೊಡ್ದು ಗೌರವಿಸೋಡು ಬಂದಕ್ಕೇನೊಂದಿಲ್ಲ. ನಮ್ಮ ಜೊತೆ ಕಾರ್ಪೊರೇಷನ್ ಬ್ಯಾಂಕ್ ನ ಜನರಲ್ ಮ್ಯಾನೇಜರ್ ಆದಂತಹ ರೇಣು ನಾಯರು ಇದ್ದಾರೆ. ಧನ್ಯವಾದಗಳು ನಿಮ್ಗೆ. ಶ್ರೀಯುತ ಗಿರಿಧರ್ ಶೆಟ್ಟಿ ಇವರು ನೆನಪಿನ ಕಾಣಿಕೆಯನ್ನ ಕೊಟ್ಟು ಈ ಒಂದು ಸಂದರ್ಭದಲ್ಲಿ ಅವರನ್ನ ಗೌರವಿಸಬೇಕು ಅಂತ ಕೇಳ್ಕೊಳ್ತಾ ಇದ್ದೇವೆ. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಿಸ್ತಾ ಇರುವಂತಹ ಯೂನಿಯನ್ ಬ್ಯಾಂಕ್ ದ ಜನರಲ್ ಮ್ಯಾನೇಜರ್. ಎಸ್, ಕಾರ್ಪೊರೇಷನ್ ಬ್ಯಾಂಕ್ ಯೂನಿಯನ್ ಬ್ಯಾಂಕ್ ದೊಡಿಗೆ ಮರ್ಜ್ ಆತಂಡು. ಸೊ ಇತ್ತ ಯೂನಿಯನ್ ಬ್ಯಾಂಕ್, ಸೊ ಯೂನಿಯನ್ ಬ್ಯಾಂಕ್ ದ ಜನರಲ್ ಮ್ಯಾನೇಜರ್ ಆಯ್ನಂಚಿನ ರೇಣು ನಾಯರ್ ನಮ್ಮೊಟ್ಟಿಗೆ ಉಳ್ಳೇರು. ಹೊರ ಜೋರಾಯಿನ ಚಪ್ಪಾಳದ ಒಂಜಿ ಗೌರವ ಅರೆಗ ಕೊರಡು. ಶರ್ಮಿಳಾ ಮರ್ಜ ಆತಂಡು ಅಂಚಾದ ನಮ್ಮೊಟ್ಟಿಗೆ ಅಕೇರಿ ಮುಟ್ಟಲು ಉಪ್ಪೋಡು ವಿನಂತಿ ಮಲ್ತೊಂದಿಲ್ಲ ಐತೊಟ್ಟಿಗೆ ನನದುಂಬುದಾದ ಅಂದಗೇಂಡ ನಮ್ಮ ಮೂಜಿ ನಾಲ್ ಟೀಮ್ ದ ಪರ್ಫಾರ್ಮೆನ್ಸ್ ತುಯ್ಯ ಐದನೆಟ ನಮ್ಮಲ್ಪ ಮಸ್ತ್ ಕಿನ್ನಿ ಪಿಲಿಕುಲುಲ್ಲ ಎಲ್ಲೆಲ್ಲ ಪಿಲಿಕುಲುಲ್ಲ ಪುರ್ಲುದ ಅಂದ್ ಅಕ್ಲೆಂ ಪೂರವರ ಸ್ಟೇಜ್ ಗೆ ತೆಲೆ ತೊಂಬರ್ಕ ದಯಪಂಡ ಎಲ್ಲೆಲ್ಲ ಜೋಕುಲು ಬಾರಿ ಶೋಕು ಡ್ರೆಸ್ ಮಂತದ್ ಪಿಲಿತ ಡ್ರೆಸ್ ಮಂತದ್ ಬೈದೇರು ಅಂಚ ಏರ್ಪುರ ಎಲ್ಲೆಲ್ಲ ಕಿನ್ನಿ ಪಿಲಿಕುಲಲ್ಲ ಅಕ್ಲೆಂ ಪೂರವರ ಸ್ಟೇಜ್ ಇಲ್ಲ ತೊಂಬಲೆ ಮಾತೆಲ್ಲ ಒಂಜಿ 10 ನಿಮಿಷ ಈ ವೇದಿಕೆ ನಮ್ಮ ಊರ್ದ ನಮ್ಮ ನೀರ್ದ ಕಿನ್ನಿ ಪಿಲಿಕುಲೆಗ ಜೋಕುಲೇರುಲೇರ ದಮಲ್ತದ ವೇದಿಕೆಗೆ ಬರಲಿ. ಒಂಜಿ 10 ನಿಮಿಷ ನಿಕ್ಲಿಗೆ ಈ ವೇದಿಕೆಡ್ ಪಿಲಿ ಪಜ್ಜ ಪಾಡು ನಂಚಿನ ಒಂಜಿ ಪೊರ್ಲದ ಆಪರ್ಚುನಿಟಿ ಅವಕಾಶ ಉಂಡು. ಸೊ ದಮಲ್ತದ ಮಾತ ಜೋಕುಲ್ ಬರಡು ಅಂಚನೆ ಶರ್ಮಿಳ ದಾದಾಂದಕ್ಕೆ ರೀಲ್ಸ್ ಒಂಜಿ ಕಾಂಪಿಟೇಷನ್ ಉಂಡು. ಈ ನಮ್ಮ ಕಿನ್ನಿ ಪಿಲಿಕುಲ್ ನಲಿಪುಲ್ನೆಲ್ಲ ರೀಲ್ಸ್ ಎತ್ತದು ಕುಡ್ಲ ಪ್ರತಿಷ್ಠಾನ ಇನ್ಸ್ಟಾಗ್ರಾಮ್ ಪೇಜ್ ಗೆ ಕೊಲಾಬರೇಷನ್ ಅಕುಲ್ ಪಾಡೋಲಿ ಮನ್ಪೊಲಿ. ಎಸ್, ರೀಲ್ಸ್ ಕಾಂಪಿಟೇಷನ್ ಉಂಡು. ಮಾತರೆಗ್ಲ ಗೊತ್ತುಪ್ಪು ಒಂಜಿ ವಿನ್ನರ್ಗ ಇನಾಮುಲ ಉಂಡು. ರೀಲ್ಸ್ ಮಲ್ತಿನಕುಲು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಕೊಲಾಬ್ ಮಲ್ಪೊಡು. ಎಸ್, ಕ್ಯೂಟೆಸ್ಟ್ ಪಿಲಿ ಒಂಜಿ ಪಿಲಿತ ಎಂಟ್ರಿ ಆತಂಡು ಹೊರ ಜೋರಾಯಿನ ಚಪ್ಪಾಳೆ ಕೊರಡು ಮಾತ ನಮ್ಮ ಕುಡ್ಲದ ಕಿನ್ನಿ ಪಿಲಿಕುಲು ವೇದಿಕೆದ ಮಿತ್ತು ಬರಡು. ಬೇತೆರ್ಲ ಕಿನ್ನಿ ಪಿಲಿಕುಲ್ಲಾರ ಓಕೆ ಅಕುಲ್ ಕಾಸ್ಟ್ಯೂಮ್ ಡಿಜೆಂಡಲ ಮಲ್ಲ ಜಿಯರ್ ಪಿಲಿನಲ್ಲಿ ಪರ ಇಂಟ್ರೆಸ್ಟ್ ಎತ್ತಿನ ಎಲ್ಲೆಲ್ಲಿ ಜೋಕುಲ್ ಸ್ಟೇಜ್ ಬರಡು ಬೋರ್ಡ್ ಒಂದಿಜ್ಜಿ ಎಲ್ಲೆ ಜೋಕುಲ್ ಎಲ್ಲೆ ಓಕೆ ಬಲೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ರಾಜ್ಯದ ಬಿಜೆಪಿದ ಅಧ್ಯಕ್ಷರು ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಅಂಚನೆ ಮಂಗಳೂರು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಶಾಸಕರು ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಮೆರ್ನ ಮುತಾಲಿಕೆಡ್ ಆಪುನಂಚಿನ ಕರಾವಳಿ ಕರ್ನಾಟಕದ ಇತಿಹಾಸಡು ನಡಪುನಂಚಿನ ಮಾಮಲ್ಲ ಪಿಲಿ ಪರ್ಬ 2023 ವೇದಿಕೆಡ್ ಕಿನ್ನಿ ಪಿಲುಕಲೆಗೂ ಒಂಜಿ 10 ನಿಮಿಷ ನಲಿಪಿನಂಚಿನ ಒಂಜಿ ಅವಕಾಶ. ಓಕೆ ಓಕೆ ನಾನು ಎಲ್ಲೆಲ್ಲ ಜೋಕುಲು ಬೇತೆ ಬಾಕಿ ಅವರು ಇದನ್ನ ಎಲ್ಲೇ ಜೋಕುಲು ಬೇಗ ಬರಡು. ಕರಾವಳಿ ಕರ್ನಾಟಕದ ಇತಿಹಾಸಡು ಮಾಮಲ್ಲ ಪಿಲಿವೇಷ ಸ್ಪರ್ಧಾ ಕೂಟ ಅಂದು ಪಂಡ ಅವು ಪಿಲಿ ಪರ್ಬ ಕರೆನ ವರ್ಷಲ ಬಾರಿ ಒಂಜಿ ಗರ್ದಡ್ ಆದಿತ್ತಂಡು. ಈ ವರ್ಷಲ ಮಸ್ತ್ ಜನ ಸೇರ್ದೇರು ಉತ್ಸಾಹಡುಲ್ಲೇರು ನೇರ ಪ್ರಸಾರಡು ಪ್ರಪಂಚದ ಬೇತೆ ಭಾಗಡು ವೀಕ್ಷಣೆ ಮಲ್ತೊಂದುಲ್ಲೇರು ಅಂಚನೆ ಇತ್ತ ನಮ್ಮ ಕಿನ್ನಿ ಪಿಲಿಕಿಲು ನಲಿಪರ ರೆಡಿ ಆತರ. ಸೊ ಫಸ್ಟ್ ಆಫ್ ಆಲ್ ನಿಖಲ್ ನಲಿಪನೇರ್ ದುಂಬು ನಿಖಲ್ನ ಎನರ್ಜಿ ಎಂಚ ಒಂದೊಂದು ತೂಕನೆ ನಮ್ಮ ತಪಂಡೆ ಪಿಲಿ ಪಜ್ಜೆ ಪಾಡುನ ಆತ ಈಸಿ ತ ಕೆಲ್ಸ ಆತ ಐಕ ಎನರ್ಜಿ ಬೋರ್ಡು. ಓಕೆ, ಸೊ ಹೌ ಇಸ್ ಯೋರ್ ಜೋಶ್ ಹೈ ಇಂದ ಬನೋಡ್ ನಿಖಲ್ ಜೋರ್ಡು ಬನೋಡು ಎಸ್ ಬಲೆ ಬಾಪ ಹೌಸ್ ದ ಜೋಶ್ ಓಕೆ ಶರ್ಮಿಳ ಒಂಜಿ ನಿಮಿಷ ನಮ್ಮ ಕಿನ್ನಿ ಪಿಲಿಕುಲು ಪೂರ ಸ್ಟೇಜ್ ಬತ್ತಾತಂಡು ಈ ಕಿನ್ನಿ ಪಿಲಿಕ್ಲೇನ ನಲಿಪಾಯರ ನಮ್ಮೊಟ್ಟಿಗೆ ಒಂಜಿ ಅಪ್ಪೆ ಪಿಲಿ ರೆಡಿ ಉಂಡು ಏರೋ ಅವೇನಿತ್ತ ಸ್ಟೇಜ್ ಇಲ್ಲಿ ಎತ್ತೊಂದಿಲ್ಲ ಅವು ಏರ್ಲತ್ ಪಿಲಿ ಒಂಜಿ ಪಜ್ಜೆಡ್ ಬಾರಿ ಪೊಗಾರ್ ತೆಪ್ಪುನ ಕಾಳಿಚರಣ್ ತಂಡದ ಗೌತಮ್ ಬೋಳೂರು ವೇದಿಕೆ ಬರೋಡು ಬಂದು ವಿನಂತಿ ಮಾಡ್ತೊಂದಿಲ್ಲ. ಗೌತಮ್ ಅಣ್ಣ ಅವರ ಸ್ಟೇಜ್ ಬರೋಡಿ. ಗೌತಮ್ ಬೋಳೂರು ವೇದಿಕೆಗೆ ಬರೋಡು. ಗೌತಮ್ ಅವರ ಸ್ಟೇಜ್ ಬರೋಡು. ಗೌತಮ್ ಲೆಪ್ಲೆ ಗೌತಮ್ ಬಲೆ ಗೌತಮ್ ಬಲೆ ಅವಲ್ಲೇರು ಪಿಲಿ ಪರ್ಬ 2023 ಅಂಚ ಬಲಿಪುನಾರ ಬರ್ಪೇರಿ ಸ್ಟೇಜಿಗೆ ಬಲೆ ಕಾಲಿ 2 ನಿಮಿಷ ಗೌತಮ. ಪಿಲಿ ಪರ್ಬ 2023 ಬಾರಿ ಒಂಜಿ ಪೊರ್ಲ ವೇದಿಕೆಡ ನಮ್ಮ ಕುಡ್ಲದ ಕಿನ್ನಿ ಪಿಲಿಕಿಲು ನಲ್ಪರ ರೆಡಿ ಆತರು ಅಂಚನೆ ಗೌತಮ್ ಅಪ್ಪೆ ಪಿಲಿ
ವೇದಿಕೆ ಮಿತ್ತು ಕಾಲಿಚರನ್ ತಂಡದಾರು ವೇದಿಕೆ ಮಿತ್ತು ಬರಂದುಲ್ಲೇರು ಸೊ Okay, ಗೌತಮ್ ಕೊಂಚ ಜೋರಾಗಿ ಕೈ ತಟ್ಟುಕೊಡ್ಲೆ, ಮಾತಾಡ್ಲ. ಓಕೆ ಸೊ ಅಗೇನ್ ಒನ್ ಮೋರ್ ಟೈಮ್ ಹೌಸ್ ದ ಜಡ್ಜ್ ಓಕೆ Super. ನಿಕ್ಲೆಗಿತ್ತೆ ಆರ್ ಗೌತಮ್ ನಲಿಪುರು ಆರ್ ನಲ್ತಿಲಕ ನಿಕಲ್ ಮಾತಾಡ ನಲಿಪೋಡು ಅರೆನ್ ತೋದವ ಅಂಚೆನೆ ಓಕೆ ಅಣ್ಣಬಲೆ ಒರ ಗೌತಮ್ ಅಣ್ಣಗ ಜೋರಾಯನ ಚಪ್ಪಾಳೆ ಅನ್ಕೊರ್ಲೆ ತುಕ ಸೇರ್ದಿನ ಮಾತ ಬಿಂದೇರ್ ನಕಲ್ ಓಕೆ ಗೌತಮ್ ಅಣ್ಣ ಒಂಜಿ ವಿಶೇಷ ಉಂಡು ಕಾಳಿಚರಣ್ ಟೀಮ್ ನಾನ್ ಸ್ಟಾಪ್ ಆದ ನಲಿಪನ ಒಂಜಿ ಪಿಲಿ ಆತ ತಂದ ಟ್ಯಾಬ್ಲೋಡು ಸುರೂಟ್ ಉಂತುನ ಪಿಲಿ ಏರ್ಕೆಂಡವು ಗೌತಮ ಅಂಚಾದ ಬೊಕ್ಕ ಆರ್ ಗರುಡ ಗಮನ ಫಿಲ್ಮ್ ಆಕ್ಟ್ ಮಾಡ್ತಿರ್ತೀರಿ ದುಂಬಲೆ ನಮ್ಮ ಇಲ್ಲಿಲ್ಲ ಜೋಕ್ಲೆ ನೀರು ನಲಿಪೋಡ್ ನಡುಟು ಉಂತದು ಹಾ ಎಸ್ ಗೌತಮ್ ಅಣ್ಣಗು ಮೋಖ್ಯದ ಸ್ವಾಗತ Okay. ಪಿಲಿ ಪರ್ಬ 2023 ವೇದಿಕೆಡು ಓಕೆ ನಮ್ಮ ಜೈ ಹಿಂದದ ತಾಸದಕ್ಕೂ ರೆಡಿ ಉಳ್ಳೇರ ಓಕೆ ಮಾತೆಲ್ಲ ರೆಡಿಯಾ ಓಕೆ ನಮ್ಮ ಕಿನ್ನಿ ಪಿಲಿ ಬಕ್ಕ ಅಪ್ಪೆ ಪಿಲಿ ಒಟ್ಟ ಆತನ ಎಂಚ ನಲಿಪನ ಶುರು ಮಲ್ಪುಗೋಣ ಓಕೆ ಅಂಚ ಅದು ಇತ್ತು ನಮ್ಮ ಕಿನ್ನಿ ಪಿಲಿ ಬಕ್ಕ ಅಪ್ಪೆ ಪಿಲಿ ನಲಿಪವನ ಅಂಚತಿನ ಪೊರ್ತು ತಾಸದಾರ್ಲ ರೆಡಿ ಉಳ್ಳೇರ ರೆಡಿ 1 2 3 ಸ್ಟಾರ್ಟ್ ಓಕೆ ಮಾತೆಲ್ಲ ದಾಟಿ ಬಿಡ್ಲೆ ದಾಟೆ ನಿತೇಶ್ ಇಲ್ಲಿ ಒಂದು ರಟ್ಟಿ ಸ್ಟೆಪ್ ಮಾಡ್ಲಿ ಇಲ್ಲಿ ಒಂದು ರಟ್ಟಿ ಸ್ಟೆಪ್ ಮಾಡ್ಲಿ ಇಡುವ ಓಕೆ ಮಾತೆಲ್ಲ ಜೋರಾದ ಕೈ ತಾಟಿ ಕೊಡ್ಲೆ ಕ್ಲಾಪ್ ಕೊಡ್ಲೆ 1 2 1 2 ತಾಸದ ಒಟ್ಟಿಗೆ ನಿಕಲ ಚಪ್ಪಾಳೆಲ್ಲ ಗುಡ್ ಲಕ್ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಪೆಲಿ ಪರ್ಬ 2023 ವೇದಿಕೆಡು ನಮ್ಮ ಕರಾವಳಿ ಕರ್ನಾಟಕದ ಕಿನ್ನಿ ಪಿಲಿಕುಲು ಓಕೆ ಅಪ್ಪೆ ಪಿಲಿ ನೆಲಪಂತುಲೆ ನಮ್ಮ ಗೌತಮ್ ನೆಲಪೇರು ಅಂಚೆ ನೆಲಪೋಡು ಮಾಸ್ಟರ್ಲ ಅಪ್ಪೆ ಪಿಲಿ ನೆಲಪುಲೆಕ ಹಾ ನಿತೇಶ್ ಗೌತಮಣ್ಣ ಓಕೆ ಮಾತೆಲ್ಲ ಜೋಕ್ಲೆ ಸಪೋರ್ಟ್ ಮಾಡ್ಲೆ ಕೈ ತಾಟಿ ಕೊಡ್ಲೆ
ಅತ ಏತು ಪೊಣ್ಣು ಪಿಲಿಕುಲು ಸ್ಟೇಜ್ ಏತು ಪೊಣ್ಣು ಪಿಲಿಕುಲು ಮುತ್ತೇಶ್ವರ ಎನರ್ಜಿ ತೂಲೆ ಪೊಣ್ಣು ಪಿಲಿಕುಲು ಅಂದು ಎಲೆಲೆ ಜೋಕುಲು ಮಾತ ಕಿನ್ನಿ ಪಿಲಿಕ್ಲೆಗ್ಲು ಜೋರಾದ ಕೈ ತಾಟಿಕೊರ್ಲೆ ಎಸ್ ಜೋಕ್ಲೆಗ್ ಮಾತ ಜೋರಾಯ ಚಪ್ಪಾಳೆ ನಮ್ಮ ಮಾತಾ ಕಿನ್ನಿ ಪಿಲಿಕ್ಲೆಗ್ಲು ಜೋರಾದ ಕೈ ತಾಡಿದ ಗೌರವ ಕೊರಡು ಬಾರಿ ಶೋಕುಡು ಬಾರಿ ಎನರ್ಜೆಟಿಕ್ ಆದ ನಮ್ಮ ಜೋಕುಲು ನಲ್ತೇರೆ ಬಲೆತು ಕಾಲ್ಪೊಂಜಿ ಫೋಟೋ ದೆಪ್ಪರ್ ನಿಕಲ ಒಂದು ಗ್ರೂಪ್ ಫೋಟೋಗು ಗ್ರೂಪ್ ಫೋಟೋ ನಮ್ಮ ಗೌತಮ್ ನಮ್ಮ ಕರಾವಳಿ ಕರ್ನಾಟಕದ ಕಿನ್ನಿ ಪಿಲಿಕುಲೆಗೋರ ಸೇರಿನ ಮಾತ ಬಿಂದಿರ್ಲ ಜೋರಾಯಿನ ಚಪ್ಪಾಳೆನ್ ಕೊರ್ಲೆ ತುಗ ನಮ್ಮ ಗೌತಮ್ ಅವರು ಸ್ಟೇಜ್ ಬರೋಡು ಗೌತಮ್ ಆಕಲ್ಲ ಜೋಶ್ ಹೈ ಇತ್ತಂಡು ಓಕೆ ನಮ್ಮ ವೇದಣ್ಣನ ಬಕ್ಕ ನಳಿನಣ್ಣನ ಆಶಯ ಒಂದು ಪಿಲಿಪರ್ಬ ಕಾರ್ಯಕ್ರಮದಾಗಿಂದು ಕೇಂಡ ನಮ್ಮ ಇಲ್ಲೇ ಜೋಕ್ಲೆಗೆ ಯುವ ಜನತೆಗೆ ಈ ಒಂಜಿ ಪಿಲಿ ನಲಿಪತ್ತಂದಣ್ಣ ಪಿಲಿತ ಪದ್ಯದ ಅರಿವು ಅವಡು ಅಂಚನೆ ಕಾರ್ಯಕ್ರಮದ ಹೊರಟು ನಮ್ಮ ಸಂಸ್ಕೃತಿ ಸಂಪ್ರದಾಯದ ಬಗ್ಗೆ ಇಲ್ಲೆಲ್ಲ ಜೋಕುಲು ತೆರಿಯೋಡು ಪನ್ಪನ ಅಂಚೆತ್ತಿನ ಆಶಯದ ಒಟ್ಟಿಗೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಮೊಡೇನ್ ಅಂಚೆತ್ತಿನ ಅಟ್ಟನೆ ಮಲ್ತನ ಅಂಚೆತ್ತಿನ ಲೇಸು ಒಂದು ಅಂಚಾದು ಈ ಇನಿತ ಕಾರ್ಯಕ್ರಮ ನಮ್ಮ ಕುಡ್ಲ ವಾಹಿನಿ ಕುಡ್ಲದ ಕಡಿದ ವಾಹಿನಿಡ್ಲ ನೇರ ಪ್ರಸಾರ ಆ ಒಂದೊಂದು ಅಂಚನೆ ಬೇತೆ ಬೇತೆ ಮಾಧ್ಯಮ ಎಲ್ಲೆಡೆ ಕುಲ್ದು ತೂಪನ ಅಂಚೆತ್ತಿನ ಅವಕಾಶ ಮಂತು ಕೊಡ್ತೇವೆ ಅಂಚಾದು ಮಾತಿರ್ಲ ಇಂದೇನು ಎಡ್ಡ ರೀತಿಯಲ್ಲಿ ಶೇರ್ ಮಲ್ಪನ ಮುಖಾಂತರ ನಮ್ಮ ಪಿಲಿಪರ್ಬಗ್ ವಿಶೇಷ ರೀತಿಯ ಉತ್ತೇಜನ ಕೊರಡು ಬಂದು ವಿನಂತಿ ಮಲ್ತಂದು ಅಂಚನೆ ಜೈ ಹಿಂದ್ ಫ್ರೆಂಡ್ಸ್ ಮಂಕಿಸ್ತಾನ್ ಸೊಲ್ಮೇಲು ನಿಕ್ಲೆಗ ಬಾರಿ ಪೊರ್ಲು ಡೆಂಕ್ಲೆ ಒಂಜಿ ಸಾಕಾರನ್ ಮಂತಾರ ಸೊಲ್ಮೇಲು ಅಂಚನೆ ಗೌತಮ್ ದಯಮಲ್ತದ ಸ್ಟೇಜ್ ದ ಮೀತು ಉಪ್ಪೋಡು ಒಂಜಿ ನಿಮಿಷ ನಲಿಪೊಲಿ ಒಂಜಿ ನಿಮಿಷ ಓಕೆ ಜೋಕುಲು ಮಾತ ದಯಮಲ್ತದ ನಿಕಲ್ ನಿಕಲ್ ಆಸನ ನಡುಪೋದು ಕುಲ್ಲುಲೆ ಜೋಕುಲು ಪೂರ ಕುಲ್ಲೋಡು ಗೌತಮರು ಒಂಜಿ ರಡ್ ಸ್ಟೆಪ್ ಪಾಡೋಡೆ ವೇದಿಕೆಗೆ ಬತ್ತಿಬೋಕ ಗೌಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಪೆಲಿ ಪರ್ಬ ರಡ್ ಸಾರತ ಇರುವತ್ತ ಮೂಜೆಟ್ಟು ಓಕೆ ಒಂದು ರೀಲ್ಸ್ ಮಲ್ಪೊಲಿ ರೀಲ್ಸ್ ಮಲ್ತದ್ದು ನಮ್ಮ ಕುಡ್ಲ ಪ್ರತಿಷ್ಠಾನದ ಈ ಇನ್ಸ್ಟಾಗ್ರಾಮ್ ಅಕೌಂಟ್ ಕೊಲಾಬ್ರೇಷನ್ ಮನ್ಪೊಲಿ ಗೌತಮ್ ಅಣ್ಣನಿತ ಸ್ಪೆಷಲ್ ಆದ ನಿಕ್ಲೆ ವಿಡಿಯೋ ಮಲ್ಪರೆ ಬೋರ್ಡ್ ಅದು ನಲಿಪ ಒಂದಿಲ್ಲ ಮಾತ ಮೊಬೈಲ್ ದೆಪ್ಲೆ ಆರು ಬಾರಿ ಎಂಜಿ ಪೆಲಿ ನಲಿಪು ನೆಟ್ಟು ಬಾರಿ ಪುಗಾರ್ತ ಪಡ್ತೀನಿ ಅದು ಕೂಡ ನಮ್ಮ ಕುಡ್ಲಾಡ ಮಾತ್ರ ತಂದೆ ರಡ್ಡು ಜಿಲ್ಲೆಡ್ಲ ನಮ್ಮ ಕಾಳಿಚರಣ್ ತಂಡದ ಒಂಜಿ ಪ್ರಮುಖ ಪಿಲಿವೇಷದಾರ ಪಂಡಲ ತಪ್ಪ ಒಂದು ಗೌತಮ್ ಬುಳ್ಳೂರು ಈತ ಅರೇನ ನಲಿಪ ಒಂದಿಲ್ಲ ಗೌತಮರಿಗೆ ಅಂಚನೆ ಗಿರಿಧರ್ ಶೆಟ್ರು ದಮಲ್ತದ ವೇದಿಕೆಗೂ ಬತ್ತದ ಗೌತಮ್ ಗಿರಿಧರ್ ಶೆಟ್ರು ದಿವಾಕರ್ ಪಾಂಡೇಶ್ವರ್ ದಮಲ್ತದ ವೇದಿಕೆಗೂ ಬತ್ತದ ಒಂಜಿ ನೆಂಪುದ ಕಾಣಿಕೆನು ಕೊರ್ದು ಗೌರವಿಸೋಡು ಪಂದಿಕೆ ಏನೊಂದಿಲ್ಲ ಅವರ ನಿಖಲ ಮಾತೇನಲ್ಲ ಜೋರಾಯಿನ ಚಪ್ಪಾಳದ ಒಂಜಿ ಗೌರವ ಬರಡು ಅಂಚನೆ ಈ ಒಂಜಿ ಸಂದರ್ಭಡು ನಮ್ಮ ಸ್ವಸ್ತಿಕ ನ್ಯಾಷನಲ್ ಬಿಸಿನೆಸ್ ಸ್ಕೂಲ್
ಮೊಕ್ಲಿಗೊಂಜಿ ಸೊಲ್ಮೆ ಸಂದ ಒಂದುಲ್ಲ ಬಾರಿ ಪೊರ್ಲುಡು ಒಲಿಂಟಿಯರ್ ಬೇಲೆಗಾಕುಲ್ ಸಹಕಾರ ಮಂದಿರಾಕುಲ್ ಒಲಿಂಟಿಯರ್ಸ್ ಆವದುಲ್ಲೇರ್ ಬಾಲಿ ಆರ್ಗನೈಸ್ಡ್ ವರ ಜೋರಾಯಿನ ಚಪ್ಪಾಳೆ ಸ್ವಸ್ತಿಕ ನ್ಯಾಷನಲ್ ಬಿಸಿನೆಸ್ ಸ್ಕೂಲ್. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಯುವರ್ ಕೋಆಪರೇಷನ್. ಥ್ಯಾಂಕ್ ಯು. ಹಲೋ, ನಮ್ಮೊಟ್ಟಿಗೆ ತೀರ್ಪುಗಾರರು ತಯಾರಾದುಲ್ಲೇರು ಅಂಚೆನೆ ಸಹಸ್ರ ಸಂಖ್ಯೆಡ್ ಜನಕುಲ ಜೊತೆ ಆದುಲ್ಲೇರು ಅಭಿಮಾನಿಲು ಅಂಚೆನೆ ಬೈದಿನ ಅಂಚೆತಿನ ಮಾತಾಡಕ್ಕೆ ಬಕ್ಕ ಆತ್ಮೀಯವಾದ ಅಂಚೆತಿನ ಸ್ವಾಗತನ ಸಲ್ಲಿಕೆ ಮಲ್ತೊಂದುಲ್ಲ ಅಂಚೆನೆ ಏರ್ನ ವನಸ್ ಮಲ್ಪರ ಬಾಕಿ ಇತ್ತಿನ ನನ್ನ ದಯ ಮಲ್ತಬಹುದು ವನಸನ್ನು ಸ್ವೀಕಾರ ಮಲ್ತು ಬರಲಿ ಅಂಚೆನೆ ನನ್ನ ದುಮ್ಮದ ತಂಡನ ವೇದಿಕೆಗೆ ಲೆಪ್ಪನ ಅಂಚೆತಿನ ಪೊರ್ತು ನನ್ನಲ್ಲ ಒಟ್ಟು 15 ತಂಡದ ನಡುಟಿನಿ ಪಿಲಿತ ಒಂಜಿ ಪಂತ ನಡಪೆರಗೊಂಡು ಅಂಚಾದ ಮಾತೆರೆಗ್ಲ ಬೊಕ್ಕರ ಇನಿತ ಒಂಜಿ ಗೌಜಿ ಗಮ್ಮತ್ತು ಒಂದು ಕುಡ್ಲಗೆ ಪರ್ಬ ಅಂದ ಪಂಡ ಖಂಡಿತವಾದ ಅತಿಶಯದ ಪಾತೆರ ಒಂದು ಶರ್ಮಿಳ ನನ್ನ ದುಂಬುಕು ವೇದಿಕೆ ಬರ್ಪನಂಚೆತ್ತಿನ ತಂಡವು VCS ಮೂಡುಶೆಡ್ಡೆ ವಿಷ್ಣು ಪಿಲಿಕುಲು ನೆಕ್ಸ್ಟ್ ವೇದಿಕೆಗೆ ಬರ್ಪನಂಚಿನ ತಂಡ ನಮ್ಮ ತೀರ್ಪುಗಾರರು ತಯಾರಾತರು ತಂಡಲ ರೆಡಿ ಆತಳು. ಸೊ ನಿಕಲ ಮಾತರ್ನೆಲ್ಲ ಜೋರಾಯಿನ ಒಂಜಿ ಚಪ್ಪಾಳದ ಗೌರವ ಬೋರ್ಡು. ನೆಕ್ಸ್ಟ್ ಪರ್ಫಾರ್ಮೆನ್ಸ್ ಕೊರ್ಪುನಂಚಿನ ತಂಡ VCS ಮೂಡುಶೆಡ್ಡೆ ವಿಷ್ಣು ಪಿಲಿಕುಲು. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಆಯೋಜನೆ ಮಲ್ಪುನ ರಾಜ್ಯದ ಬಿಜೆಪಿದ ಅಧ್ಯಕ್ಷರು ಅಂಚೆ ನಮ್ಮ ಸಂಸದರು ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಮೆರ್ನ ಮಾರ್ಗದರ್ಶನಡು ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಶಾಸಕರು ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಮೆರ್ನ ಮುತಾಲಿಕೆಡು ಆಪುನಂಚಿನ ಮಾಮಲ್ಲ ಪರ್ಬ ಪಿಲಿ ಪರ್ಬ ರಡ್ಡು ಸಾರತ 23 ಕುಡಂಜಿ ಪರ್ಫಾರ್ಮೆನ್ಸ್ ಆಪುನಂಚಿನ ಪೊರ್ತು.
2 ನಿಮಿಷ ಪರ್ಬದ ಪಿಲಿಕ ಅವಕಾಶ.
ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಪಿಲಿ ಪರ್ಬ 2023 ಇತ ಪರ್ಬದ ಪಿಲಿತ ಪ್ರದರ್ಶನ ಹಲ್ BCS ಮೂಡುಶೆಡ್ಡೆ ವಿಷ್ಣು ಪಿಲಿಕುಲು ಬರಿ ಬರ್ಲುದ ಒಂಜಿ ಪ್ರದರ್ಶನ ವೇದಿಕೆ ಕೊಡ್ತಾರೆ ದೇಮಲ್ತದ ಮಾತೆ ಒಂಜಿ ರಟ್ಟಿಗೆ ಬಿಟ್ಟು ಮಲ್ ಜೋರಾದ ಕೈತಾಟದ ಗೌರವ ಅನ್ಕೊರು ಬಂದು ವಿನಂತಿ ಮಲ್ತೊಂದಲ್ಲ ಇಡೀ ತಂಡಗೆ ಸೋಲ್ಮೇಲು ಮೆಕಲ್ನ ಪ್ರದರ್ಶನ ಎಂಚ ಆತನ ಪನ್ಪಿನೇನೆ ತೀರ್ಪುಗಾರರನ್ನ ಬಾಯಿಡಿದ್ದು ಕೇಂದ್ರ ಚಿತ್ತನ ಕೊಡ್ತು ಸುರುಕಾದ ನಮ್ಮ ತೀರ್ಪುಗಾರಿಕೆದ ಉನ್ನತ ಪೀಠ ಡುಪ್ಪುನ KK ಪೇಜಾವರ್ ದಾದ ಪನ್ಪಾರ್ ನಿತೇಶ್ ಆ ಒಂದು ಪಿಲಿ ಅಂದ ಬರೀ ಸೇರ್ಪಾರ ಖಂಡಿತವಾದಲ್ಲ ಅಕಲ್ನ ಕೋಆರ್ಡಿನೇಷನ್ ನಮ್ಮ ಮುಡಿ ಹಾಕನಿಟ ಈತಿನೆಟ್ಟ ಬೈದಿನ ಟೀಮುಡು ಶರ್ಮಿಳಾ ಈತಿನೆಟ್ಟ ಬೈದಿನ ಟೀಮುಡು ಇನ್ನಿತ್ತ ಮುಡಿ ಮಂಡ್ಯರ್ಲ ಮಸ್ತಿ ತರಬಹುದು ವೆರಿ ಗುಡ್ ಐಟ್ಲ ಬಗ್ಗೆ ಪಾತಾರೆ ಜೆ ಪ್ರತಿ ಒಂಜಿಲ ಈರ್ನ ರಂಗಿಡಾವಡ್ ನಲಿಕೆಡಾವಡ್ ನಲಿಕೆದ ಕೋಆರ್ಡಿನೇಷನ್ಸ್ ಐಕ್ ಮಾಡಿನಿ ನಾನು ಸುರೂಟ್ ಮಾಡಿ ಒಂದು ಪೀಲಿ ಇಂದು ಅಂಚೆನೆ ಬಾರಿ ಪೊರ್ಲು ಪಕ್ಕ ತಾಸೆ ದೋಲ್ದಕುಲು ಅಂಚೆನೆ ನಿಜವಾದ ಪಿಲಿಕುಲ ಕೇನ್ಲೆ ಅಕುಲು ನಿಕ್ಲೆ ನಲಿಪೋಡು ನಿಕುಲು ಅಕ್ಲೆ ನಲಿಪೋನತ್ತೆ ಅಕುಲು ನಿಕ್ಲೆ ಬಾರಿ ಪೊರ್ಲು ನಲಿಪದೇರು ನಿಕ್ಲು ಮಲ್ಲ ಸ್ವಲ್ಪ ಮಗ ಬಾರಿ ಪಂಚನೆ ಕ್ಲಾರನೆಟ್ ಆ ಜೋಕ್ ಹಿಡಿದು ಸುರುಮಾಲ್ದೇರು ಕ್ಲಾರನೆಟ್ ದಾರ ಬ್ಯಾಂಡ್ ದಾರ ಜೋಕ್ ಹಿಡಿದು ಸುರುಮಾಲ್ದಾರ ಬಾರಿ ಪೊರ್ಲು ಆತನು ಅವೇ ಬಾರಿ ಸ್ಪೋರ್ಟ್ಸ್ ಪೊರ್ಲು ಬಾರಿ ಜೋಕ್ ವೆರಿ ಗುಡ್ ಅಂಚನೆ ಶ್ರೀಯುತ ವೆಂಕಟೇಶ್ ಭಟ್ರು ಈ ಮುಂಚೆ ಪರ್ಫಾರ್ಮೆನ್ಸ್ ಬಗ್ಗೆ ದಾದೆ ಪನ್ಪರ್ VCS ಮೂಡುಶೆಡ್ಡೆ ವಿಷ್ಣು ಪಿಲಿಕುಲು ಪೇಜಾವರ್ ಸರ್ ಪನ್ಲೆಕ್ಕನೆ ಬಾರಿ ಸೋಕದ ಪಿಲಿಕುಲು ಬಾರಿ ರಂಗಡ್ ದಾಲ ಪಂಡ್ರಗೆಜ್ಜಿ ರಂಗ್ ಓಕೆ ಸೂಪರ್ ದಾಲ ಪಾತಿರಜ್ಜಿ ಚಿಟ್ಟ ಪಿಲಿ ಆವಡು ಪಟ್ಟ ಪಿಲಿ ಆವಡು ಚಡ್ಡಿ ಪೂರ ಬಾರಿ ಎಡ್ಡೆತ್ತಂಡು ಅಪ್ಪೆ ಪಿಲಿ ಮರಿ ಪಿಲಿಲ ಗೊಬ್ಬುನ ಲಾಗಿತ್ತಂಡು ಆಯ್ದು ಬೊಕ್ಕ ಪಿಲಿ ಕುಣಿಕೆ ಬಂಡ ಪೌಲದ ಕುಣಿತ ತಾಸೆದ ಪೆಟ್ಟಿಗೆ ಪ್ರತಿ ಒಂಜಿ ದಿಕ್ಕಡ್ಲ ಇರುವ ನಿಮಿಷಡು ಎಡ್ಡೆ ಎನರ್ಜೆಟಿಕ್ ಆದ ಒಂಜಿ ಗೊಬ್ಬು ತಿನಿ ಪಂಡ ಟೀಮು ಬಾರಿ ಎಡ್ಡೆ ಒಂದು ಟೀಮ್ ಒಂದು ಪಂಡ್ರೆ ಬೇಕು ಬ್ಲ್ಯಾಕ್ ಟೈಗರ್ನೆಲ್ಲ ಸೂಪರ್ ಇತ್ತಂಡು ಬ್ಲ್ಯಾಕ್ ಟೈಗರ್ನ ಕಸರತ್ತು ಎಡ್ಡೆತ್ತಂಡು ಲಾಸ್ಟ್ ಆ ಪಿಲಿಕೆ ಬೇಜಾವರ್ ಪಂಡ್ಲೆಕ್ಕನೆ ಒರಿ ಪಿದಾಯ ಬರ್ಪಿನ ಬಾರಿ ಇಲ್ಲ ಆಗಿತ್ತಂಡು ಅದು ತಾಸೆಡ್ಡೋಲು ಪೂರ ಎಡ್ಡೆ ಭಕ್ತಿ ಗೀತದ ಪದ ಪಾಡ್ದು ಬಾರಿ ಸೋಕಡು ಮಲ್ತಾರೆ
ಲಾಸ್ಟ್ದ ಪದ ಅಂತೂ ಭಾರಿ ಸೋಗುತ್ತಂಡು ಇತದ ಭಾರಿ ವೈರಲ್ ಆತಿನ ಪದ ಭಾರಿ ಎಡ್ಡೆತ್ತಿನ ಪದ ಅಂತೂ ಟೋಟಲಿ ಬಂದ್ಬಿಟ್ಟಿಂದ ಈ ಬೊಕ್ಕ ಅರ್ಥ ಮುಡಿ ಬೇಜಾರು ಸಂಬಂಧ ಈತ ಮಟ್ಟದ ಅವತ್ತಿನ ಟೀಮ್ ಅರ್ಥ ಪುಡಿ ಹಾಕೊಂಡು ಎಂಚ ಅಂತ ಪಂಡದ್ದು ನಿಗಲು ತೋಜಾದ ಕೊರಿಯಾರು ಅರ್ಥ ಮುಡಿ ಹಾಕೊಂಡು ಸೊಲ್ಮೇಲು ವೆಂಕಟೇಶ್ ಭಟ್ರಿಗೆ ನರದುಮಗು ತೀರ್ಪುಗಾರಿಕೆದ ಮಹಾನ್ನತ ಪೀಠಡು ಪುನಃ ನನರಿ ಕದ್ರಿ ನವನೀತ ಶೆಟ್ರ್ ದಾದಾ ಬನ್ಬೇರ್ ವಿಷ್ಣು ಪಿಲಿಕುಲು VCS ಮೂಡುಶೆಡ್ಡೆ ನಿಕುಲು ರಂಗ ಪ್ರವೇಶ ಮಲ್ಪುನಾಗ ಪ್ರತಿ ಒಂಜಿ ಪಿಲಿಕುಲ ನಿಕುಲು ವಿಷ್ಣು ಪಿಲಿಕುಲೆ ಕಲಕ್ ನಮಸ್ಕಾರ ಪಾಡದೆ ನಿಕುಲು ಪ್ರವೇಶ ಮಲ್ತಾರೆ 15 ಪಿಲಿಕುಲ ನಿಕುಲ್ ತಾಟಿ ಪೊಟ್ಟಿನಂತೆ ನಿಖಿಲೆಗೆ ಸಭೆ ತಕುಲ್ ತಾಟಿ ಪೊಟ್ಟು ನಿಖಿಲೆಗೆ ನಿಖಿಲ್ನ ಶಿಸ್ತು ವೇದವ್ಯಾಸ ಕಾಮತೇರ್ನ ನೇತೃತ್ವಡೆ ಪಿಲಿ ಪರ್ಬ ಉಂಡು ತೆರಿನಾಗ ಕಲಿನ ವರ್ಷದ ತಂಡಲು ಬೊಕ್ಕ ಈ ವರ್ಷ ಕಲಿನ ವರ್ಷ 16 ತಂಡ ಇತ್ತೀನಿ ಈ ವರ್ಷ 15 ತಂಡಲು ಉಂಡು 15 ತಂಡದ ಕುಲ್ಲ ಅಭ್ಯಾಸ ಮಲ್ದೇರು ನಿಖಿಲ್ನ ಅಭ್ಯಾಸ ಲಕ್ಕದು ತೋಜುಂಡು ನಿಖುಲು ಪೂರ್ವ ತಯಾರಿ ಮಲ್ತದ ಬೈದಾರೆ ಪಂಡದು ನಿಖಿಲ್ನ ಕಾಂಬಿನೇಷನ್ ಡೇ ಗೊತ್ತಾಪುಂಡು ನೆಟ್ 4 ಚಿಟ್ಟೆ ಪಿಲಿಕುಲು ಉಂಡು ಆ 4 ಚಿಟ್ಟೆ ಪಿಲಿಕುಲೇನು ಸುರುತ್ತ ನಿಖಿಲ್ನ ಎಂಟ್ರಿ ಆನಾಗ ಆಮೇಟ್ ಆಜಿ ಈಮೇಟ್ ಆಜಿ ಎದುರುಡು ಕಪ್ಪುದ ಪಿಲಿ ಪಿರೌಡು ರಡ್ಡು ಪಿಲಿ ಚಿಟ್ಟೆ ಪಿಲಿಕ್ಲೇನು ಓಲು ಉಂತಾವಡು ನಡು ನಡುಟ್ಟು ಭಾರಿ ಪೊರ್ಲುದ ಕಾಂಬಿನೇಷನು ಏರು ಚಿಟ್ಟೆ ಪಿಲಿ ಪಾಡ್ನೊಂದು ದುಂಬೆ ನಿಗದಿ ಮಲ್ತಿನೆಡ್ದು ಮಾತ್ರ ಈ ನಮ್ನೆದ ಕಾಂಬಿನೇಷನ್ ಬರೆಯರೆ ಸಾಧ್ಯ ನೇರವಾದ ಬತ್ತದ ಆನಿ ಬತ್ತಿನಾಗ ರೋಮ ಗೀಸಿದ ರಂಗ ಗುಂತಾದಿನ ಹತ್ತುಂದು ಪೂರ್ವ ನಿರ್ಧಾರಿತ ಒಂಜಿ ಅಭ್ಯಾಸ ಮಲ್ತಿನ ತಂಡ ಪಂಡದು ನಿಖಲ್ನ ಪ್ರದರ್ಶನ ನಿಖಲು ತೋಜಾದು ಕೊರಿಯರ್ ಬೊಕ್ಕ ಮುಡಿ ಹಾಕಿನ ಪೊರ್ಲುನು KKP ಅವರೆಲ್ಲ ಪಂಡೇರು ಭಟ್ರಲ್ಲ ಪಂಡೇರು ಬಾರಿ ಪೊರ್ಲ ಆತಂಡು ದಾಸರ ಕೀರ್ತನೆ ಅಣ್ಣ ಕಾಪಾಡು ಶ್ರೀ ಸತ್ಯನಾರಾಯಣ ವಿಷ್ಣು ಪಿಲಿಕುಲು ನಿಖಲ್ನ ತಂಡದ ಪುದರಡು ವಿಷ್ಣು ಉಂಡು ವಿಷ್ಣು ದೇವರನ ಸ್ಮರಣೆನೇ ಅಕೇರಿದ ಆ ಪೊರ್ತುಡು ಮಲ್ತಾರೆ ಬೊಕ್ಕ ಸಮಯ ಪರಿಪಾಲನೆ ತೂಲೈಟ್ ಇರುವ ನಿಮಿಷ ಅಂದು ಪನ್ನಗ ಅವು ನಿಯಂತ್ರಣ ಏರಡ ಅಂದಕೇಂಡ ಪಿಲಿಟ್ ಯಕ್ಷಗಾನಡು ಭಾಗವತೇರು ತಾಳಬೊಟ್ಟುನಾರು ಜಾಗಟೆ ಪತ್ತಿನಾರು ನಿರ್ದೇಶಕರೇ ಅಂಡ ನೆಟ್ಟು ದೋಲ್ದ ಕುಲೆ ಸಮಯ ತೂಂದೆ ತೆರಕುಲು ಇರುವ ನಿಮಿಷ ಆನಗ ಅಡೆಗೆ ಉಂತುಂಡು ಪರ್ಬದ ಪಿಲಿ 2 ನಿಮಿಷ ಆನಗ ಅಡೆಗೆ ಉಂತು ದಾಂಡ್ ಪೊರ್ಲಾತನಣ್ಣ ಅಂಚೆನೆ ಒಂಜಿ ಕಮೆಂಟ್ ಅಲ್ಲ ಬೇಜಾರು ಮನ್ ಪೋರ್ಚಿ ಯಾಕಡೆ ಉದ್ಘಾಟನೆ ಮಲ್ತಿನ ನಳಿನ್ ಕುಮಾರ್ ಒಂಜಿ ಪಾತೆರೆ ಪಂಡೇರು ಈ ಪಿಲಿ ಪರ್ಬ ಇಂಚಿನ ಸ್ಪರ್ಧೆಲು ಮಸ್ತಾವಡು ಪಿಲಿಕ್ಕೆ ನನಲಾತ್ ವಿಶ್ವಮಾನ್ಯತೆ ತಿಕ್ಕೋಡು ಪಂಪಿನ ಉದ್ದೇಶ ನನಲಾತ್ ಸ್ಪರ್ಧೆಲುಂಡು ನಿಕುಲ್ಲ ಸ್ಪರ್ಧೆಗೆ ಪೋಯರು ಉಲ್ಲಾರ ಆ ಸ್ಪರ್ಧೆಡು ನಿಕುಲು ಇನಾಮ್ ಗೆಂದೋಡು ವೇದವ್ಯಾಸ ಕಾಮತಿರಡ ಎಂಕುಲು ಇಂಚೆ ಪಾತೆರನಾಗ ತೀರ್ಪುಗಾರಡ ಅರಡ ಎಂಕುಲು ಕೇಂಡ ಇರ್ನ ಟೀಮು ಹೋಗುಂದು ಆರು ಪಂಡೇರು 15 ಟೀಮುಲ ಎನ್ನನೇ ಟೀಮು ಒಂದು ಅಂಚಾದ ನಿಖಲ್ನ ಟೀಮ್ ಒಂದು ವೇದವ್ಯಾಸ ಕಾಮತಿರನ ಟೀಮು ಅಂಚಾದ ನನೊಂಜಿ ಕಡೆಗೆ ಪೋನಾಗಲ ನಿಕುಲು ಎಡ್ಡೆ ಸ್ಪರ್ಧೆ ಕೊರಡು ಉಂದಾಂಡ ಬಣ್ಣಗಾರಿಕೆಡು ನಿಖಲ್ನ ಬಣ್ಣಗಾರಿಕೆ ಸೂಪರ್ ಆಂಡ ಮಂಡೆ ಪಿಲಿತ ಮಂಡ್ಯದ ಬಣ್ಣಲ ಮೈಕ್ ಪಾಡ್ದಿನ ರಂಗುಲ ಯಾನ್ ಪನ್ಪುಜಿದಾದ ಅಂದ್ ಗೊತ್ತಾಂಡತ್ತೆ ಸೊಲ್ಮೇಲು ಶ್ರೀಯುತ ಕದ್ರಿ ನವನೀತ್ ಶೆಟ್ರಿಗೆ ಬಾರಿ ಪೊರ್ಲುದ ಕಮೆಂಟ್ಸ್ ಅನ್ನು ಕೊಡಿಯರು ಏತ ಸೂಕ್ಷ್ಮ ಅಂಶುಲೇನ ಗಮನಿಸೋಡು ಪಂಡು ನಮ್ಮ ತೀರ್ಪುಗಾರರನ್ನು ತೂನಗ ಗೊತ್ತಾಪಂಡು ಹೊರ ಜೋರಾಯನ ಚಪ್ಪಾಳೆ ಹಾಕ್ಲೇಗ ಅಂಚನೆ ಈ ಟೀಮ್ ದ ಮುಖ್ಯಸ್ಥರು ಏರಾಣಲ್ಲಿ ತಿನ್ನ ದಯಮಾಲ್ತದು ವೇದಿಕೆಗೆ ಬರಲಿ ಅಂಚನೆ ವೆಕ್ಲೆ ಗೌರವ ಮಂತ್ರಿಗೆ ವೇದಿಕೆಗೆ ಸ್ವಾಗತ ಮಲ್ತೊಂದುಲ್ಲೆ ಗಿರಿಧರ್ ಶೆಟ್ರು ದಿವಾಕರ್ ಪಂಡೇಶ್ವರ್ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗೌರವಾಧ್ಯಕ್ಷರು ಲೋಕಾಧ್ಯಕ್ಷರು ವೇದಿಕೆ ಬರಡು ಹಾಗೆ ಶ್ರೀಯುತ ಪ್ರತಾಪ್ ಸಿಂಹ ನಾಯಕ್ MLC ಅವರು ನಮ್ಮ ಜೊತೆ ಇದ್ದಾರೆ ನಿಮ್ಮೆಲ್ಲರ ಜೋರಾದ ಚಪ್ಪಾಳೆಯ ಮುಖೇನ ಅವರನ್ನ ವೇದಿಕೆಗೆ ಬರಮಾಡಿಕೊಳ್ತಾ ಇದ್ದೇವೆ ಒಮ್ಮೆ ಜೋರಾದ ಚಪ್ಪಾಳೆಯ ಮುಖೇನ ನಾವು ಗೌರವವನ್ನ ಕೊಡೋಣ ಶ್ರೀಯುತ ಪ್ರತಾಪ್ ಸಿಂಹ ನಾಯಕ್ MLC ಅವರು ಅವರ ಜೊತೆ ಗಿರಿಧರ್ ಶೆಟ್ಟಿ ಹಾಗೂ ಶ್ರೀಯುತ ದಿವಾಕರ್ ಪಾಂಡೇಶ್ವರ್ ಕೂಡ ವೇದಿಕೆಗೆ ಬರಬೇಕು ಅಂತ ಕೇಳ್ಕೊಳ್ತಾ ಇದ್ದೇವೆ ನಿಕಲ ಮಾತಿರ್ನಲ್ಲ ಚಪ್ಪಾಳದ ಒಂಜಿ ಗೌರವ ಬರುಳು ನಮ್ಮ ಅತಿಥಿ ನಕ್ಲೆಗು VCS ಮೂಡುಶೆಡ್ಡೆ ವಿಷ್ಣು ಪಿಲಿಕುಲು ಬಾರಿ ಒಂಜಿ ಪೊರ್ಲದ ಪ್ರದರ್ಶನ ಮಲ್ತದು ವೇದಿಕೆದ ಮಿತ್ತು ಉಲ್ಲೇರು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಅಂಚನೆ ಕರ್ನಾಟಕದ ಬಿಜೆಪಿದ ಅಧ್ಯಕ್ಷರು ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಅವರ ಮಾರ್ಗದರ್ಶನಡು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರ ಮಂಗಳೂರು ನೆತ್ತ
ಶಾಸಕರಾಯ ನಂಚಿನ ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಮೆರ್ನ ಮುತಾಲಿಕೆಡ ಆಪುನಂಚಿನ ಕರಾವಳಿ ಕರ್ನಾಟಕದ ಇತಿಹಾಸದ ಮಾಮಲ್ಲ ಪಿಲಿ ವೇಷ ಸ್ಪರ್ಧಾಕೂಟ ಪಿಲಿ ಪರ್ವ ರಡ್ಡು ಸಾರತ ಇರುವತ್ತ ಮೂಜೆಟ್ಟು ವಿಸಿಎಸ್ ಮೂಡುಶೆಡ್ಡ ವಿಷ್ಣು ಪಿಲಿಕುಲು ಅಕಲ ಪರ್ಫಾರ್ಮೆನ್ಸ್ ಅನ್ನು ಕೊಟ್ಟರು ಅಕ್ಲಿಗೆ ನೆನಪಿನ ಕಾಣಿಕೆಯನ್ನು ಕೊರ್ರೆ ವೇದಿಕೆದ ಮಿತ್ತು ಶ್ರೀಯುತ ಪ್ರತಾಪ್ ಸಿಂಹ ನಾಯಕ್ ಎಂಎಲ್ಸಿ ಅರ್ನ ಒಟ್ಟಿಗೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗೌರವ ಅಧ್ಯಕ್ಷರು ಅಂಚನೆ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ಗಿರಿಧರ್ ಶೆಟ್ರು ಅಂಚನೆ ದಿವಾಕರ್ ಪಾಂಡೇಶ್ವರ್ ವೇದಿಕೆದ ಮಿತ್ತುಲೇರು ಸೇರಿದಿನ ಮಾತ ಪಿನ್ನೆರ್ಲ ಅವರ ಜೋರಾಯಿನ ಚಪ್ಪಾಳೆನು ಕೊರಡು ಪಂದಕ್ಕೆ ಏನೊಂದಿಲ್ಲ ನಾವು ವಿಧಾನ ಪರಿಷತ್ತದ ಸದಸ್ಯರಾದ ಪುನಂಚಿತ್ತನ ಪ್ರತಾಪ್ ಸಿಂಹ ನಾಯಕ್ ಮರೆಗೆ ಆತ್ಮೀಯ ಪುನಂಚಿತ್ತನ ಸ್ವಾಗತ ವೇದಿಕೆಡ ಪುನಂಚಿತ್ತನ ಮಾತ ಪಿಲಿಕ್ಲೆ ಗೌರವನ ಸಲ್ಲಿಕೆ ಮನ್ಕಡೆ ಬಂದಾರಡ ವಿನಂತಿನ ಮಲ್ತೊಂದಿಲ್ಲ ಸಾಂಪ್ರದಾಯಿಕ ಕಲೆ ಹುಲಿವೇಷ ಪಿಲಿವೇಷ ಸೊ ನಮ್ಮ ಮಾತಿರಲ್ಲ ಒಂಜಿ ನೆತ್ತರಡೆ ಉಪ್ಪುಡು ಏಪ ತಾಸದ ಪೆಟ್ಟು ಪಿಲಿ ರಂಗನ ನಮ್ಮ ತೂಪ ನಮ್ಮ ಮೇ ಇರ್ಮನೆ ಅಪ್ಪುಡು ನಲಿಪುಗ ಬಂದ ಅಪ್ಪುಡು ಅಂಚಿನ ಒಂಜಿ ಪೊರ್ಲುದ ಕಲೆ ಪಿಲಿವೇಷ ಇನಿ ವೇದಿಕೆದ ಮಿತ್ತು 15 ತಂಡಲು ಪ್ರದರ್ಶನನು ಕೊರ್ರೆ ಉಳ್ಳೇರು ಈ ಒಂಜಿ ಬಾರಿ ಮಲ್ಲ ಸ್ಪರ್ಧಾಕೂಟ ಪಿಲಿವೇಷ ಸ್ಪರ್ಧಾಕೂಟ ವಿಸಿಎಸ್ ಮೂಡುಶೆಡ್ಡೆ ವಿಷ್ಣು ಪಿಲಿಕುಲು ತಂಡ ಮೊಕ್ಲೆಗ್ ಶಾಲನ್ನು ಹೊದಿಕೆ ಮಂತದು ಅಂಚನೆ ನೆನಪಿನ ಕಾಣಿಕೆಯನ್ನು ಕೊಡ್ದು ಗೌರವನು ಕೊಡ್ತಾರೆ ಶ್ರೀಯುತ ಪ್ರತಾಪ್ ಸಿಂಹ ನಾಯಕ್ ಎಂಎಲ್ಸಿ ವಿಧಾನ ಪರಿಷತ್ತದ ಸದಸ್ಯರು ಅಂಚನೆ ದಿವಾಕರ್ ಪಾಂಡೇಶ್ವರ್ ಅಂಚೆ ಗಿರ್ಧರ್ ಶೆಟ್ರು ತುಳು ಬೆಳ್ಳಿತೆರೆಯ ಸುವರ್ಣಯಾನ ತಮ್ಮ ಲಕ್ಷ್ಮಣರ್ನ ಪುಸ್ತಕ ತಂಡಗೆ ಇನಾಮಾದೆ ಕೊರೊಂದುಲ್ಲೇರು ಸುಲ್ಮೇಲು ಇಡೀ ತಂಡಕ್ಕೆ ಬೊಕ್ಕರನ್ ಜೋರಾದ ಕೈತಾಡಿದ ಗೌರವ ಮಾತೆಲ್ಲ ಕೊರಡು ಬಂದ ವಿನಂತಿನ ಮಲ್ತೊಂದಲ್ಲ ಗಿರಿಧರಣ್ಯ ಬೊಕ್ಕ ಪ್ರತಾಪ್ ಸಿಂಹ ಸರ್ ಉಂತೋಡು ಒಂದು ನಿಮಿಷ ಹಾಗೆ ಶ್ರೀಯುತ ಪ್ರತಾಪ್ ಸಿಂಹ ನಾಯಕ್ ವಿಧಾನ ಪರಿಷತ್ನ ಸದಸ್ಯರು ಇವರಿಗೆ ಗಿರಿಧರ ಶೆಟ್ರು ಹಾಗೂ ದಿವಾಕರ್ ಪಾಂಡೇಶ್ವರ್ ನೆನಪಿನ ಕಾಣಿಕೆಯನ್ನು ಕೊಟ್ಟು ಈ ಒಂದು ಪಿಲಿ ಪರ್ವ 2023ರ ಭವ್ಯ ವೇದಿಕೆಯಲ್ಲಿ ಸನ್ಮಾನಿಸಬೇಕು ಅಂತ ಕೇಳ್ಕೊಳ್ತಾ ಇದ್ದೇವೆ ನಿಮ್ಮೆಲ್ಲರ ಜೋರಾದ ಚಪ್ಪಾಳೆಯ ಒಂದು ಗೌರವ ಬರಬೇಕು ನಿಕಲ ಮಾತರ್ನಲ್ಲ ಜೋರಾಯಿನ ಚಪ್ಪಾಳೆದ ಒಂಜಿ ಗೌರವ ಬರಡು ಶ್ರೀಯುತ ಪ್ರತಾಪ್ ಸಿಂಹ ನಾಯಕ್ ಕೆಲವುದಕ್ಕೂ ಪಾತೆಂಡ ಕೇನಗಂದಾಪುಡು ಅಂಚಿನ ಒಂಜಿ ಪರ್ಸನಾಲಿಟಿ ಶ್ರೀಯುತ ಪ್ರತಾಪ್ ಸಿಂಹ ನಾಯಕ್ ಆರ ಪಾತೆರ್ನಾಗ ಏಪಲ ಕೆದ್ಬಿ ಕೊಡ್ದು ಕೇನ್ಗ ಅಂದಾಪುನ ಅಂಚಿನ ಒಂಜಿ ಬಾರಿ ಪುರ್ಲುದ ಪಾತ್ರ ಪನ್ಪುನಾರು ಶ್ರೀಯುತ ಪ್ರತಾಪ್ ಸಿಂಹ ನಾಯಕ್ ನಿಮ್ಗೆ ಮನದಾಳದಿಂದ ಧನ್ಯವಾದಗಳನ್ನ ತಿಳಿಸ್ತಾ ಇದ್ದೇವೆ ಸರ್ ಧನ್ಯವಾದ ಅಂಚನೆ ಇನ್ನಿತ ಈ ಕಾರ್ಯಕ್ರಮ ಬಾರಿ ಪೊರ್ಲುಡ್ ಆವುಡು ಅಂಡ ಕಾರ್ಯಕ್ರಮ ನಿರೂಪಕೇರ್ನ ಪಾತ್ರ ಉಂಡು ಐಟ್ ನಮ್ಮ ಶರ್ಮಿಳಾ ಮೀನ್ ಇರು ಪಿದಡ್ನ ಬರ್ತಾ ಆಗ್ತದೆ ಅಬಿಡ್ ದುಂಬು ಈ ತಂಡದ ಕ್ಲೇನು ವೇದಿಕೆ ಬುಡ್ದು ಕೊರೊಂದಲ್ಲ ಮಾತೆರ್ಲ ಅಭಿನಂದನದೊಟ್ಟಿಗೆ ನಿಕ್ಲೇನು ವೇದಿಕೆ ಬುಡ್ದು ಕೊರೊಂದಲ್ಲ ವಿಸಿಎಸ್ ಮೂಡುಶೆಡ್ಡೆ ವಿಷ್ಣು ಪಿಲಿಕುಲು ಧನ್ಯವಾದ ಅವರ ಜೋರಾಯಿನ ಚಪ್ಪಾಳೆ ಬಾರಿ ಪೊರ್ಲ ಪ್ರದರ್ಶನನು ಕೊಡ್ದು ಎತ್ತ ವೇದಿಕೆ ತೀರ್ತು ಪೋಂದುಲೇರು ವಿಸಿಎಸ್ ಮೂಡುಶೆಡ್ಡೆ ವಿಷ್ಣು ಪಿಲಿಕುಲು ತಾಸೆ Hello.
ನಿರೂಪಕಿಯಾದ ದೇಶ ವಿದೇಶಡ್ ನಿತ್ಯ ಬೊಕ್ಕ ನಿರಂತರ ಪನ್ಪುರನೆಲೆಟ್ ಕಾರ್ಯಕ್ರಮ ಕೊಡ್ತಾನ ಅನ್ಸುತ್ತಿನ ಪುಗಾರ್ತೆ ಎತ್ತಿನ ಅನ್ಸುತ್ತಿನ ನಿರೂಪಕಿ ಐತ ಒಟ್ಟಿಗೆ ನಮ್ಮ ತೂಬಿನ ಅನ್ಸುತ್ತಿನ IPL ಈ IPL ಒಂಜಿ ಸೀಸನ್ ಕನ್ನಡ ನಿರೂಪಕಿಯಾದ ಕಮೆಂಟ್ರ್ ಆದ ಐಟ್ ಸೇವೆಯನ್ನು ಕೊಡ್ತಿನಾರು ಅಂಚಾದ ನಿತ್ಯ ನಿರಂತರವಾದ ಒಂಜಿ ಸಕ್ರಿಯವಾದ ಚಟುವಟಿಕೆ ಉಪ್ಪನಂಚಿತ್ತಿನ ನಮ್ಮ ಪೆರ್ಮೆದ ತುಳುನಾಡದ ಪೊಣ್ಣು ಮಗಲನ್ನು ಪನಲಿ ಅರೆಗೆ ಅಭಿನಂದನೆದ ಗೌರವದೊಟ್ಟಿಗೆ ಗೀದರನ್ನೇ ಶಾಲು ಪಾಡ್ದು ನೆಂಪದ ಕಾಣಿಕೆಯನ್ನು ಪ್ರದಾನ ಮನ್ಪಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಪಿಲಿಪರ್ಬ 2023 ಸುಮಾರು ತಂಡಲು ಇನಿ ವೇದಿಕೆ ಬರ್ರ ಉಲ್ಲ ಕೆಲವು ತಂಡಲು ವೇದಿಕೆ ಬತ್ತ ಕಾರ್ಯಕ್ರಮ ತುರ್ತಾದ ಕೊಂಪಿನಲ್ಪ ಬಾರಿ ಪೊರ್ಲ ರೀತಿ ನಿರೂಪಣೆ ಜೊತೆ ಆತೇರು ಶರ್ಮಿಳಾ ಹವೀನ್ ಬೊಕ್ಕರನ್ ಜೋರಾದ ಕೈದಾಡಿದೊಟ್ಟಿಗೆ ಅಭಿನಂದನೆ ಸಲ್ಲಿಕೆ ಮನ್ಪಡು ಅರೆಗೆ ನನ್ನ ಒಂಜಿ ಕಾರ್ಯಕ್ರಮ ಎತ್ತಿನಡ್ದ ಆತರ ತುರ್ತಾದ ಅರ ವೇದಿಕೆ ಇರ್ದು ವಿರಮಿಸುವ ಒಂದು ಮೃದು ಬರೋದಿಲ್ಲ ಸೊಲ್ಮೇಲು ಶರ್ಮಿಳಾ ಸೊ ಅಂಚನೆ ನನ್ನ ಮಿತ್ತದ ಕಾರ್ಯಕ್ರಮನು ದೇಶ ವಿದೇಶಡು ಬಾರಿ ಪೊರ್ಲುಡು ತುಳುತ ನಿರೂಪಣೆಗೆ ಕೀರ್ತಿನಿ ದೆತ್ತಿನಂಚಿನ ಶ್ರೀಯುತ ಎಕ್ಕಾರ್ ನಿತೇಶ್ ಶೆಟ್ರ್ ನಿರೂಪಣೆ ಮಲ್ಪರು ಅವರ ನಿಖಿಲ ಮಾತರಲ್ಲ ಜೋರಾಯನ ಚಪ್ಪಾಳೆ ಓವರ್ ಟು ನಿತೇಶ್ ಶೆಟ್ಟಿ ಎಕ್ಕಾರ್. ಹಲೋ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅಟ್ಟನೆ ನಡಪನಂಚಿತ್ತಿನ ಪಿಲಿಪರ್ಬ ಇದನೆಟ ಒಟ್ಟು 7 ತಂಡ ವೇದಿಕೆ ಬತ್ತದ ಪ್ರದರ್ಶನ ಕೊಡ್ಕೊಂಡು ಈತ ಎಡಮನೆ ತಂಡನ ವೇದಿಕೆಗೆ ಎದುಕೊಂಡಂಚಿತ್ತಿನ ಪೊರ್ತು ಈ ಪಿಲಿಕಲ್ನ ಗೊಬ್ಬುಗು ಉತ್ತೇಜನ ಗೋಡು ಪನ್ಪನ ಉರುಟು ವೇದಣ್ಣೆ ಬೊಕ್ಕ ನಳಿನನ್ನೇ ಒಟ್ಟಾದ ಕಟ್ಟಿನಂಚಿತ್ತಿನ ಲೇಸ್ ಅಂಚಾದ ನನದುಂಬುಗು ವೇದಿಕೆಗೆ ಎದುಕೊಂಡಂಚಿತ್ತಿನ ತಂಡ ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡ ಮಾತೇರೊಂಜಿ ಜೋರಾದ ಕೈತಾಟದೊಟ್ಟಿಗೆ ನಂದಿಗುಡ್ಡದ ತಂಡನ ವೇದಿಕೆಗೆ ಎದುಕೊಂಡು ಬಂದು ವಿನಂತಿಯನ್ನು ಮಾಡ್ತೊಂದಿಲ್ಲ ನಿತೇಶ್ ಐನ ಆಜಿನೆತ್ತ ಆಜ ಆಜಿನ ತಂಡ ಆಜಿನೆ ಅದು ನನ್ನ ಬರ್ತೀನಿ ಆಜಿನೆ ಒಂದು ಆಜಿನ ತಂಡ ಆತ ನಂದಿಗುಡ್ಡ ಒಂದು ಆಜಿನೆ ಸರಿ ನಂದಿಗುಡ್ಡ ಆಜಿನೇ ತಂಡ. ಸರಿ ಸರಿ ಸರಿ
ಬೆಳಕೇರಿದ 2 ನಿಮಿಷ. ನಂದಿಗುಡ್ಡ ತಂಡ ಪರ್ಬದ ಪಿಲಿ ತಂಡದ ಪರ್ಬದ ಪಿಲಿ ಜಬಡಾವಡು. ಹಲ್ ಪರ್ಬದ ಬಿಲಿ ಪಂಡೆ ಪಂಡೆ ರೆಡಿ ಟೈಮ್ ಸ್ಟಾರ್ಟ್.
ಹಲೋ ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡ ಅದ್ಭುತమైన ಚಿತ್ತಿನ ಪುರ್ಲೈಸಿರದ ಪಿಲಿಯೇಸ ನಲಿಪುನ್ ನಮ್ಮ ಮಾತೇರ್ಲತುಯ ಇಡೀ ತಂಡಗೆ ಮಾನಾದಿಗೆದ ಇಕ್ಕೆ ಕೂಡ ಅದೊಂದು ಜೋರಾದ ಕೈತಾಟಿದ ಗೌರವವನ್ನು ಕೊರಡು ತಮಿಳೊಂದುಂಡು ಜನ ಅಂಚನೆ ಪಿದೆ ಉಂತುದಾರೆ ಈ ಮೇಟ್ ಅಂತ ಚೇರ್ ಕಾಲೆಂಡು ಇಂಚಿ ಬರೋಲಿ ದಯಮಲ್ತದಲ್ಪ ನಮ್ಮ ವಾಲಂಟಿಯರ್ಸ್ ಪನ್ನೇನು ದಯಮಲ್ತದ ಪಾಲನೆ ಮನ್ಪೋಡು ಬಂಧನಿಗಳ ವಿನಂತಿನ ಮಲ್ತೊಂದಲ್ಲ ಎಡ್ಡ ರೀತಿಯ ಯಶಸ್ವಿ ಕಾರ್ಯಕ್ರಮ ತುಳುನಾಡದ ಪರತಿರಿ ಪರಪೋಕುಗು ಗೌರವವನ್ನು ಕೊರ್ಪುನಂಚೆ ಒರುಟ್ಟು ನಮ್ಮ ತುಳುನಾಡದ ಒಂಜಿ ಜಾನಪದ ನಲಿಪುನಂಚಿತ್ತಿನ ಪಿಲಿಯೇಸನ್ ಇನಿ ಬಾರಿ ಪೊರ್ಲುಡು ಕುಡ್ಲದ ಕೇಂದ್ರ ಭಾಗ ನಮ್ಮ ತೂಪುನಂಚಿತ್ತಿನ ಒಂಜಿ ಪೊರ್ಲೈಸಿರದ ಅವಕಾಶ ನಮ್ಮ ಶಾಸಕರ ಬಕ್ಕ ಸಂಸದರ ಜೊತೆ ಅದು ಮಂತದಿರೆ ಅಜಾದ್ ಇತ್ತ ನಮ್ಮ ದುಮ್ಮದಿಕೆಗೆ ಪ್ರದರ್ಶನ ಕೊರ್ಪುನಂಚಿತ್ತಿನ ತಂಡ ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡ ಈ ತಂಡದ ಪ್ರದರ್ಶನ ತೂಯಿನ ಚಿತ್ರ ನಮ್ಮ ತೀರ್ಪುಗಾರರು ಕೆ ಪೇಜಾವರ್ ದಾದ ಬನ್ಪರ್ ನಿತೇಶ್ ಯಾಕಡೆ ಒಂಜಿ ತಂಡಗ ಒಂದು ಪಿಲ್ಲಿ ಬಂಡೆ ಅಂದ್ ಇನಿ ಒಂದು ಕುಡ್ಲದ ಪಿಲ್ಲಿ ಊರ್ದ ಬಿಲ್ಲಿ ಒಂದು ಪಿಲ್ಲಿ ಒಂದು ಕುಡ್ಲದ ಪಿಲ್ಲಿ ಮಸ್ತ್ ಗುಚ್ಚಾನ್ ಆಯ್ತು ಪ್ರಧಾನವಾದ ಪನ್ಪುರ್ ಬಂದಾಂಡ ಅಕಲ್ನ ಒಂಜಿ ಜೆಂಡ ಮೆರವಣಿಗೆ ಬನ್ನಗ ಬಾರಟ ಆ ಬಾರಟಡಿ ಇಂಚೆ ಉಪ್ಪೋಡ ಈ ನಮ್ಮ ಪಿಲಿತ್ತ ಪ್ರಾಪರ್ಟಿ ದಾದ ಬೋಡ ಅವು ಪೂರ ಇಟ್ಟು 19 ವಿತ್ ಗ್ಯಾಸ್ ರೈಟ್ ಪೊತ್ತದ ಜೇರು ದಪಂಡ ದುಂಬುದ ಸಂಪ್ರದಾಯನ ತೋಜಾದೆ ರೈಟ್ ಐದು ಬಗ್ಗೆ ಅಡ್ನೆತ್ತಾದ ಅಕಲ ಆ ರಂಗ್ ಏತಂದ್ ಬಂಡ ಅಕು ತಿರ್ಗದು ನಲಿಪುನಾಗ ಅಕಲ ರಡ್ಡು ಶೋಲ್ಡರ್ಲ ನಲಿಪುನಾಗ ಆ ಪಿಲಿಯ ಎದುರು ಬತ್ತಿರಕ ಒಂದುತ್ತು ರಂಗ್ ವೆರಿ ಗುಡ್ ಪಾತರಾಜ್ ಐದು ಪಕ್ಕ ಆಯ್ತಾ ಪಟ್ಟೆ ನಿಜವಾದ ಒಂದು ಪಟ್ಟೆ ಪಿಲಿತ ಪಟ್ಟೆ ಒಂದು ಅಂಡೆ ಐದು ಪಕ್ಕ ಈತಿನ ಚಕ್ರ ಏರ್ಲ ಹಾಕಿದ್ದೀರಿ ಸರ್ಕಲ್ ಹಾಕಿದ ಚಕ್ರ ಹಾಕಿದ್ದೀನಿ ಮಕ್ಕಳು ಮಾತ್ರ ಸರ್ಕಲ್ ಹಾಕಿದ್ದೀನಿ ಐದು ಪಕ್ಕ ಆ ಒಂಜಿ ಕಪ್ಪು ಪಿಲಿ ತೊಟ್ಟಿಗೆ ಆ ಕಿನ್ನಿ ಪಿಲಿ ಗೊಬ್ಬನಾಗ ಅಪ್ಪೆ ಪಿಲಿ ಬತ್ತದ ಅವೇನು ಗಿಡ ತಂಪೋಪಿನ ಅವು ಬಾರಿ ಪೊರ್ಲು ದದ್ದೆಕ್ಕಿ ಆಯ್ತಾ ಒಟ್ಟಿಗೆ ಆ ಮುಡಿನ ಮಂಡೆಡು ನೂಕೊಂದು ಬರ್ಪಿನ ಪೊರ್ಲು ಮುಡಿನ ಮಂಡೆಡು ನೂಕೊಂದು ಬತ್ತಿನ ಚಿತ್ರ ಪೊರ್ಲು ಆಯ್ತು ಒಟ್ಟಿಗೆ ಆ ಕೈಟ್ ಒಂಜಿ ಬಾಲೆ ಆ ಪಿಲ್ಲೆ ಎಲ್ಲೆ ಬಾಲೆ ಕಿನ್ನಿ ಪಿಲ್ಲೆ ಓಲ್ ಮಗ ನಡ್ಕೊಂಬತ್ತಿ ಇಡೀ ಸರ್ಕಲ್ ನಡ್ಕೊಂಬತ್ತೀನಿ ಇಡೀ ಸರ್ಕಲ್ ಇಡೀ ಮುಲ್ಪರ್ದು ಶುರು ಮಾಡ್ತಿನಾರು ಅಡೆ ಮುಟ್ಟಲ್ಲ ಇಡೀ ಸುತ್ತ ಬೈದೇರು ಒಂದು ಇನಿತ್ತ ಪಿಲಿಟ್ ಇನಿಕ್ ಎಂಗ ಮಸ್ತ್ ಖುಷಿ ಆಯ್ನ ಚಿತ್ರ ಭಾಗ ನನ್ನ ಒಂತ ಅಂಚು ಪಾಪ ತಾಸದ ಕಲ್ಲೊಟ್ಟಿಗೆ ಐಟು ಒಂಜಿ ದೋಲ್ ಬೊಟ್ಟುನಾರು ಆ ಚಾಪ್ ಅಂಡ್ ಕೈಪು ಐಕೆ ದೋಲುಡು ಎರಡು ಭಾಗಗಳುಂಟು ಚಾಪು ಕೊರ್ಪಿನ ಕೈಪು ಕೊರ್ಪಿನ ಅಂದ್ರೆ ಅವೇನ್ ತೋಜಾದು ಕೊಡ್ತೇವೆ ಆರು ಯಾನ್ ಎಕಡರ ಪಂಡ ಆರು ಎಕಡದ ಪರಂಗಿಪೇಟೆ ಕೃಷ್ಣನಿಂದ ಮೇರು ಎಸ್ಕೋಡಿ ಕೃಷ್ಣೆ ಮೇರು ನಾದಸ್ವರವಾದಕ್ಕೆ ನಾದಸ್ವರವಾದಕ್ಕೆ ಅಂದ ನನ್ನಿಂದ ಅದೊಂದು ಕೇಂಡ ಆ ಟ್ರಂಪಿಟ್ ದಾರು ಬೋರ್ತಿನಾದ ಬೆತೆ ರಾಗೋಲ್ ಎಂದಿರ್ತೀರಿ ಆರು ಸಕಲ ಕಲ ಒಳ್ಳೆ ಹರ್ಷಿತ ಬಣ್ಣದ ಹೆಂಗ್ ಗೊತ್ತುಂಡೆ ಕಾರಣ ಅದ್ಭುತವಾದ ಕಲಾವಿದ ಯಾರು ಐದು ಬಗ್ಗೆ ನಾನೊಂಜಿ ಒಂಜಿ ವಿಶೇಷವಾದ ಗಿರಿಧರನ ಅನುಮತಿದ ಮೇರೆಗೆ ಒಂಜಿ ಪ್ರಕಟಣೆ ಪನ್ನಿಯರೆ ಬಯಸುವೆಯಾನೆ ಎಲ್ಲ 5 ತಾರೀಕು ನವೆಂಬರ್ 5ಕ್ಕೆ ನಮ್ಮ ಅಂಬೇಡ್ಕರ್ ಭವನಡು ವಾದ್ಯ ಕಲಾವಿದರ ಮೇಳ ಬಂದು ಮಲ್ಲ ಮೇಳ ನಡಪುಂಡು ಮಂಗಳ ಸ್ಟೇಡಿಯಂ ಹಿಡಿದು ಅಂಬೇಡ್ಕರ್ ಭವನ ಮುಟ್ಟ 100 ತಾಸದ ಮೆರವಣಿಗೆ ಆಯ್ತಾ ಒಟ್ಟಿಗೆ ಉಂಡು ಆಯ್ತಾ ಅಧ್ಯಕ್ಷರುಳ್ಳಿರು ಚಂದ್ರಶೇಖರ್ ಆಯ್ತಾ ಪ್ರಧಾನ ಕಾರ್ಯದರ್ಶಿ ಕೃಷ್ಣರುಳ್ಳಿಯರು ಹರ್ಷಿತ್ ಉಳ್ಳಿಯರು ನವೀನ್ ಬಕ್ಕ ಮಾತಾರಲ್ಲ ಇಡೀ ಕಾಕುಲು ಆಯ್ತಾ ಕಲಾವಿದ್ಯರು ನಾಕುಲು ದೇಪಂಡ ಯಾನ್ಲ ಹಾಕಲ್ಲ ಒತ್ತುಡು ಅವೇನು ಮಲ್ಪರ ಆಕಲೆ ಬಾರಿ ಉಮೇದು ಕೊರಿಯರ ಯಾನ್ಲಂಜಿ ಕಾರಣ ಆತೆ ಅಂಚೆ ಹಿಡ್ದವರ ಅದ್ಭುತವಾದ ಚಿತ್ರ ಒಂಜಿ ತಾಸೇನು ಬಕ್ಕ ದೋಲ್ನು ಬಕ್ಕ ಟ್ರಂಪೆಟ್ನು ತುಯ್ಯ ಇಂಥ ಅದ್ಭುತವಾದ ಚಿತ್ರ ಇಂಥ ಇಲೇಸ ನಂದಿಗುಡ್ಡದಾಗಲೇ ಮಲ್ಲ ಸೊಲ್ಮೇನು ನಂದಿಗುಡ್ಡ ತಂಡಗೆ ಕೆ ಪೇಜಾವರ್ ಬಾರಿ ಪುಗಾರ್ತದ ಒಂಜಿ ನಿತೇಶ್ ಒಂಜಿ ಪಂಡ್ರ ಮದತ್ತೇನೆ ಆ ವಾದ್ಯ ಕಲಾವಿದರ ಮೇಳ ಉಂಡೆ ಎಲ್ಲ ಸಂಘ ಮೇಳ ಉಂಡತೆ ಆಯ್ತಾ ಗೌರವ ಅಧ್ಯಕ್ಷರು ನಮ್ಮ ಗಿರಿಧರಣ್ಣೆ ನಮ್ಮ ಈ ಕಾರ್ಯಕ್ರಮದ ಇವರು ಅಧ್ಯಕ್ಷರಲ್ಲೇರ ಅವೇ ಗಿರಿಧರಣ್ಣ ಆಯ್ತಾ ಗೌರವ ಅಧ್ಯಕ್ಷರು ಗಿರಿಧರ ಶೆಟ್ಟಿ ಸರ್ವಸಾಮಾನ್ಯವಾದ ನಮ್ಮ ಇಡೀ ಜಿಲ್ಲೆಡೆ ಹೆಚ್ಚಿನ ಬ್ರಹ್ಮಾಲ ಸಮಿತಿದ ಅಧ್ಯಕ್ಷ ಆತಿನಾರಂದ ಪೊನ್ನೊಲಿ ಯಾರು ಮಾತಕಡೆ ಎಟ್ಲೊಂಜಿ ಅಧ್ಯಕ್ಷ ಅದು ಅಲಂಕಾರ ಅಂತದೇರು ಸೊಲ್ಮೇಲು ಕೆ ಪೇಜಾವರ್ರಿಗೆ ನನ್ನದೊಂಬಗ ಕೊಡೊಂಜಿ ತೀರ್ಪುಗಾರ ನಮ್ಮೊಟ್ಟಿಗೆ ಪುನು ವೆಂಕಟೇಶ್ ಭಟ್ರು ನಮ್ಮ ನಂದಿಗುಡ್ಡದ ಪಿಲಿಕಲ್ನ ಪ್ರದರ್ಶನ ತೂದು ದಾದ ಪನ್ಪೇರಂದಿತ್ತ ನಮ್ಮ ಕೇಂದ್ರಲ್ಲ ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆ నేను యాన్ దాదా పన్నుడు అవన్నీ పూర పేజ సార్ పూర పండుగ ముగితేరు అందులో యాన్ పన్నుడు నీకు పనిపిని యాన్ ಬನ್ನಗ ಮೆರವಣಿಗೆ ಮಲ್ಲ ಬಿಲ್ಲಿಲೆ ಎಲ್ಲೆ ಬಿಲ್ಲಿಲೆ ಬರ್ಪಿನ ತೂವರ ಬಾರಿ ಪೂರ್ಲಿತ್ತಂಡು ಜಂಡ ಬೀಜ ಒಂದು ಅವೇನು ಅಂಚೆನೆ ಕಡೆಗೆ ಪೂರ್ಣ ಮಲ್ದಿನೆಲ್ಲ ಬಾರಿ ಸೋಗುತ್ತಂಡು ಕಡೆಗೆ ಪೂರ ಬತ್ತದ ಮಾತೆಲ್ಲ ಎದುರು ಎಂತದ್ದು ಬಾರಿ ಸೋಗುತ್ತಂಡು ಅದ್ರ ಬಕ್ಕ
ಲಿಂಬೆಬುಳ್ಳಿ ನವಿಲ್ಗಾರಿ ಘಾಟ್ ಒಂದು ಬೈದಾರೆ ಮಾತ ದುಂಬುದ ಒಂಜಿ ಪಿರಾಕಿದ ಸಂಪ್ರದಾಯದ ಪ್ರಕಾರ ಧರಣಿ ಮಂಡಲ ವಿಭಿನ್ನ ರೀತಿಯ ಪೊರ್ಲುಡು ಮಲ್ತಿನ ಒಂಜಿ ಟೀಮ್ ಒಂದು ಪಂಡ್ರೆ ಅನ್ನು ಬಯಕುವೆ ಎಡುಮ ನಿಮಿಷ ಧರಣಿ ಮಂಡಲ ಮಲ್ದಾರು ಎಡುಮ ನಿಮಿಷ ಧರಣಿ ಮಂಡಲನು ವಿಭಿನ್ನ ರೀತಿಯ ಬಾರಿ ಪೊರ್ಲುಡು ಮಲ್ದಾರು ಹಿಮ್ಮೇಳ ಆರು ಬುಡ್ಪದ್ ಬಂದಿರಿ ಯಾನು ಹೊರನೆ ಬಂದ ಬಾರಿ ಸೋಗುತ್ತಂಡೆ ಅಪ್ಪೆ ಪಿಲಿ ಮೇರೆ ಪಂಡ್ಲೆಕ್ಕನೆ ಬೇಜಾರ್ ಪಂಡ್ಲೆಕ್ಕನೆ ಒಂಜಿ ಬ್ಲಾಕ್ ಟೈಗರ್ ಎಲ್ಲೇ ಆ ಪಿಲಿನ ಪತ್ತೊಂದು ಮಲ್ಪನ ಪಾರ್ಬೋದು ಅಪ್ಪೆ ಪಿಲಿ ಒಯ್ತು ಗೇತ ನೂಕುದು ಮತ್ತು ಪೋಪಿನ ಸೀನ್ ಬಾರಿ ಲಾಗಿತ್ತಂಡು ಹೌದು ಆದ ಸರಿ ತುಂಡ ಮಾತ್ರ ಗೊತ್ತಾವು ಬಾರಿ ಬರಲಾತ ಗ್ಯಾಸ್ ಲೈಟ್ ಕಣದಿರಿ ಗ್ಯಾಸ್ ಲೈಟ್ ಸಂಪ್ರದಾಯ ದುಂಬುದ ಅವು ಪಿರಾವುಡು ಉಂಡಾಕಲು ಕುಲ್ದಿನ ತೋಜಿ ದುಂಬುದ ಸಂಪ್ರದಾಯದ ಪ್ರಕಾರ ಗ್ಯಾಸ್ ಲೈಟ್ ಕಣದಿರಿ ಒಂದೊಂಜಿ ಪ್ರಥಮ ವೇದಿಕೆ ಬೈದಿನ ಫಸ್ಟ್ ಒಂದು ಬಾರಿ ಸಂಪ್ರದಾಯಗೂ ಅವೆ ಮೇರೆ ಪಂಡ್ಲೆಕ್ಕ ಒಂಜಿ ಆ ಭರತನ ಕಣದಿರಿ ಆ ಮಾತಾ ವಿಚಾರ ತೂನಗಲ ಬಾರಿ ಸೋಕುದ ಒಂಜಿ ತಂಡ ಅಂತ ಪಂಡ್ರಿಗೆ ಏನು ಬಯಕುವೆ ಸೊಲ್ಮೇಲು ಹಲೋ ಸೊಲ್ಮೇಲು ವೆಂಕಟೇಶ್ ಭಟ್ರೆಗೆ ಅಂಚನೆ ನಂದಿಗುಡ್ಡದ ಪೊರ್ಲುದ ಪಿಲಿಗೊಬ್ಬನು ತೂದು ನಮ್ಮ ನನೋರಿ ತೀರ್ಪುಗಾರರು ಕದ್ರಿ ಕಂಬಳ ಗೊತ್ತು ನವನೀಶ್ ಶೆಟ್ರು ದಾದಾ ಬನ್ಪಾರ್ ಈ ಪಿಲಿ ಪರ್ಬ ಏಕಕಾಲಡ್ ಒಂಜಿ 5,000 ಜನ ಸುತ್ತ ಎನ್ಮ ದಿಕ್ಕಿಡ್ದಲ ಕುಲ್ಲುದು ತೂಪಿನ ವ್ಯವಸ್ಥೆಯನ್ನು ವೇದವ್ಯಾಸ ಕಾಮತೆರ್ನ ಟೀಮ್ ಅಲ್ದಂಡು ದಯಮಲ್ತೊಂದು ಜೋರಾದ ಕೈತಾಡಿ ಕೊರೋಡ್ ನೆಕ್ ಮಾತೇ ಇರ್ಲ ನೆತ್ತ ಅರ್ಥದಾದ ಬಂಡ ನೆಟ್ಟು ಕಲಟ್ಟು ಗೊಬ್ಬು ನಕಲು ನಿಕುಲು ವೇದಿಕೆ ನಿತ್ತಿನ ಕೆಲೆಗೆ ಮಾತ್ರ ತೋಜುನತ್ತು ಎನ್ಮ ಸುತ್ತುಡಿತ್ತಿನ ಕುಲ್ಲ ನಿಕೆಲ್ನು ತೂವೊಂದು ಉಪ್ಪುವೇರೆಂದು ನಂದಿಗುಡ್ಡದ ಟೀಮು ಏರೆಗ್ಲ ಮೋಸ ಮಲ್ದಿಜೇರು ಎನ್ಮ ದಿಕ್ಕದ ಪ್ರೇಕ್ಷಕರನ್ನ ಕೆಲೆಗ್ಲ ತೋಜೇರು ನಿಕುಲು ಕಲಾ ನಿಜವಾದ ಒಂಜಿ ಮಂಡಲ ಪಾಡ್ದು ಪಿಲಿವೇಷದ ಒಂಜಿ ಸಮೂಹ ನೃತ್ಯ ಅಂತ ಪಂಡ ಮಂಡಲ ವೃತ್ತ ಮಂಡಲ ಪಂಡ ಅವು ಓಲೆ ಬೆಲ್ಲದಲ್ಲ ಕೈಟು ವಾಮೇಟ್ ಚುಚ್ಚಿ ತಿಂಡಲ ರುಚಿ ಒಂಜೆ ಅಂಚನೆ ಒಂಜಿ ಮಂಡಲಾಕಾರಾಡು ಉಪ್ಪುನಾಗ ವಾ ದಿಕ್ಕಡು ತೂನಾಗಲ ಐತ ಪೊರ್ಲು ತೋಜುಡು ಆ ಪೊರ್ಲು ನಿಕುಲು ತೋಜಾದರ್ ಇಡೀ ಸ್ಟೇಜಿನ ಯೂಸ್ ಮಾಡ್ದಾರ ನಿಕುಲು ಐದು ಬೊಕ್ಕ ಆ ಲಟ್ಟೆನೆ ಈ ಲಟ್ಟೆ ಬಂಪಿನ ವಿಚಾರ ಹೊರ ಮದೆ ಸೇರಿದಿತ್ತಂಡು ದುಂಬು ಲಟ್ಟೆಡೆ ಪೋಂದಿತ್ತೀನಿ ಮೆರವಣಿಗೆಡೆ ಕಮಲಾಕ್ಷ ಕೆಂಡ ಗೊತ್ತಾಪುಂಡು ಐದು ಬೊಕ್ಕ ಗಾಡಿ ಬತ್ತಂಡು ಬಂದರ್ದ 4 ಚಕ್ರದ ಗಾಡಿ ಐಕೆ ಈಂದದ ಕೈಲಿ ಕಟ್ಟದು ಗಾಡಿ ಒಯ್ಪುನ ಒಯ್ತೊಂದು ಪೋಪಿನ ಐದು ಬೊಕ್ಕ ಟ್ರಕ್ ಬತ್ತೀನಿ ಆಂಡ ಒಂದು ಪೂರ ಬರ್ಪಿನ ದುಂಬಿತ್ತೀನಿ ಲಟ್ಟೆ ಮೆರವಣಿಗೆಡು ತೋಜೊಂದಿತ್ತೀನಿ ಲಟ್ಟೆ ಆ ಲಟ್ಟೆನು ತುಂಬರ ಜನ ಬೇತ ಇತ್ತಂಡು ಗ್ಯಾಸ್ ಲೈಟ್ ಪತ್ತರ ಜನ ಬೇತ ಇತ್ತಂಡು ಆಂಡ ಈ ತಂಡ ಬನ್ನಾಗ ಬಾಬುಗುಡ್ಡೆದ ತಂಡ ಬನ್ನಾಗ ಇಟ್ಟು ಎದುರುಡು ಎಂಕುಲು ಟಿವಿಡಿ ಕ್ಲೋಸಪ್ ತೂವೊಂದಿತ್ತ ಎದುರುಡು ಆ ತಂಡದ ಹಿರಿಯ ಕಲಾವಿದರ ನಕಲು ಪೂರ ಎದುರುಡಿತ್ತೇರು ಮುಂಡಾಸ್ ಕಟ್ಟದ ಪೂರ ಆ ಇಡೀ ತಂಡ ಕೊಂಚ ಗೌರವ ಅಂಚನೆ ಬತ್ತದು ನಮ್ಮ ಗಿರಿಧರಣ್ಯ ವ್ಯವಸ್ಥೆ ಮಲ್ದೇರು ನಮ್ಮ ಪಾಂಡೇಶ್ವರ ಪೂರ ಒಂಜಿ ಮೈಟ್ ಒಂಜಿ ತಂಡದ ಅಜಿಪ್ಪ ಜನ ಕಾಪಿನಂಚಿನ ವ್ಯವಸ್ಥೆ ತುಲೆವಳು ತಾಸೆದಕ್ಕಲು ಸೇರ್ದು 15 ಜನ ಕಲಾವಿದರು ಸೇರ್ದು ಒಟ್ಟು ಅಜಿಪ್ಪ ಜನಕ್ಕೆ ಅಲ್ಲಿ ಆ ಜಾಗದ ಉಂತರ ವ್ಯವಸ್ಥೆ ಭಾರೀ ಪೊರ್ಲುಡು ಬತ್ತದ ಐಟಿ ಉಂತಿಯರು ಇಡೀ ಕಾರ್ಯಕ್ರಮ ವೀಕ್ಷಣೆ ಮಲ್ಪುನ ಒಂಜಿ ಮೆರವಣಿಗೆದ ಒಟ್ಟಿಗೆ ಬರ್ಪಿನಂಚಿನ ಒಂಜಿ ತಂಡ ಒಂಜಿ ಸ್ಪರ್ಧೆಗೆ ಒಂಜಿ ಊರುದ ತಂಡ ಪಿದಾಡ್ದ ಬಂದಾಗ ಆ ಊರ್ದಕ್ಕಲು ಎಂಕೆಲ್ನ ಊರ್ದ ಪಿಲಿ ಪಂಪಿನ ಒಂಜಿ ಭಾವನೆಡು ಬರ್ಪಿನ ಐದು ಪಕ್ಕ ಮಸ್ತ್ ಬಹುಮಾನ ಉಂಡು ಪ್ರತಿ ವರ್ಷ ಒಂಜೊಂಜಿ ಬಹುಮಾನ ಸೇರೊಂದು ಬೋಪುಂಡು ಈ ವರ್ಷ ಗಿರಿಧರ್ ಶೆಟ್ಟಡ ವೇದವ್ಯಾಸ ಕಾಮತ್ರಡ ಪಂಡ್ರೆ ಉಂಡು ಬರ್ಪಿ ವರ್ಷ ಒಂಜಿ ಹೊಸ ವಿಭಾಗ ಬೋಡು ಅಪ್ಪೆ ಪಿಲಿಕ್ಲ ಒಂಜಿ ಬಹುಮಾನ ಕೊರೋಡು ಅವು ದಾಯ ಕೊರೋಡು ಒಂದು ಪಂಡ ಈ ತಂಡದ ಅಪ್ಪೆ ಪಿಲಿತ ಬೊಕ್ಕ ಪಿಟ್ಟಿ ಪಿಲಿತ ಆ ಪರ್ಫಾರ್ಮೆನ್ಸ್ ತೂನಾಗ ಆ ಒಂಜಿ ಕಾಂಬಿನೇಷನ್ ತೂನಾಗ ಆ ಅಪ್ಪೆ ಪಿಲಿ ನಿಜವಾದ ಇಡೀ ಕೂಟದ ಲಕ್ಕ ತೋಜುಂಡು ನನ್ನ ಅಪ್ಪೆ ಪಿಲಿಕೆ ಒಂಜಿ ಬಹುಮಾನ ಕೊರುಲಿ ಇಡೀ ಸುತ್ತು ಒರಿದಿನಕುಲು ಪರ್ಫಾರ್ಮೆನ್ಸ್ ಮನ್ಪುನಾಗ ಅಪ್ಪೆ ಪಿಲಿ ಒಂಜಿ ಕಡೆಟ್ ಪಿಟ್ಟಿ ಪಿಲಿ ಒಂಜಿ ಅಕುಲು ಮಲ್ತೊಂದಿತ್ತಿನ ಆ ಆಕ್ಟಿವಿಟೀಸ್ ಆ ಬಾಲೆ ನಕ್ಕೊಂದಿತ್ತಿನಂಚಿನ ಆ ಕಿನ್ನಿನ ನಕ್ಕುನ ಅಪ್ಪೆ ಪಿಲಿತ ಆ ಸ್ವಭಾವ ಆ ಪಿಲಿತ ನಡುಟೆ ಪ್ರೇಕ್ಷಕರಿತ್ತಿನಂಚಿನ ಒಂಜಿ ಅನುಭೂತಿನ ಕೊರಿಯರ್ ಧನ್ಯವಾದ ಹಲ್
ಮಾತ ತೀರ್ಪುಗಾರ್ಯರು ನಂದಿಗುಡ್ಡ ತಂಡಗ್ ಅಭಿಮಾನದ ಸಬಿದೇಶದ ಒಂಜಿ ನುಡಿನ ಕೊಡ್ತೇರು ಅಂಚಾದ ನಿಕ್ಲೆಗ್ ಬಾರಿ ಖುಷಿ ಆದ ಪೊಂದೇನು ಬೊಕ್ಕರು ನಂದಿಗುಡ್ಡ ತಂಡಗ್ ಒಂದು ಜೋರಾದ ಕೈತಾಟಿ ಕೊರಡು ಬಂದು ವಿನಂತಿ ಮಾಡ್ತೊಂದಲ್ಲ ಅಂಚನೆ ಈ ತಂಡನ ಮಾನಾದಿಗೆ ಮನ್ಪರೆಗೆ ಈ ಪೊರ್ತಿಗೆ ವೇದಿಕೆಗೆ ಸ್ವಾಗತ ಮಲ್ತೊಂದಲ್ಲ ಪಣಂಬೂರ್ದ ಎಸಿಪಿ ಆದಪ್ಪನ ಅಂಚಿತ್ತಿನ ಗೌರವಾನ್ವಿತ ಮನೋಜ್ ಕುಮಾರ್ ಸರ್ ನಮ್ಮೊಟ್ಟಿಗೊಳ್ಳೇರು ದಯಮಲ್ತದ ವೇದಿಕೆ ಬರಡು ಬಂದು ವಿನಂತಿ ಯಾರನೊಟ್ಟಿಗೆ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗೌರವಾಧ್ಯಕ್ಷರು ಗಿರಿಧರ್ ಶೆಟ್ರ ಅಧ್ಯಕ್ಷರಂಚನೆ ದಿವಾಕರ್ ಪಾಂಡೇಶ್ವರ ಜೊತೆ ಆದ ಮಿತ್ತ ಚಾವಡಿಗೆ ಬರಡು ಪನ್ಪನ ಅಂಚಿತ್ತಿನ ಭಿನ್ನಯನ್ ಮಲ್ತೊಂದಲ್ಲ ದಯಮಲ್ತದ ಟೀಮ್ ದ ಗುರುಕಾರ್ ವೇದಿಕೆ ಬರಡು ಬಂದು ವಿನಂತಿ ಟೀಮ್ ದ ಗುರುಕಾರ್ ವೇದಿಕೆ ಬರಡು ನಂದಿಗುಡ್ಡ ತಂಡದ ಮುತಾಲಿಕರು ವೇದಿಕೆ ಬರಡು ಬಂದು ವಿನಂತಿ ನಿತೇಶ್ ಅಕಲ ಗುರುಕುಲ್ ಒಂಜಿ ಬತ್ತೇರ ಅದು ಬತ್ತೇರು ಗುರುಕುಲ್ ಕೈದರ್ ಪ್ಲೇಯರ್ ನೆತ್ತ ಈ ತಂಡದ ಗುರುಕುಲೇರ್ ಕಲ್ಪಾದಿನಾರ್ ಹಾ ಬಲೆ ಪೊಲೆ ಗುರುಕುಲೇನ್ ನಿತೇಶ್ ಒಂಜಿ ಮಾಹಿತಿ ಬಲ್ಲೆ ಮುರನಿ ಎಲೋಶಿಯಸ್ ಕಾಲೇಜ್ ಒಂಜಿ ಲೆಕ್ಚರರ್ ಡಾಕ್ಟರ್ ಚಂದ್ರಶೇಖರ್ ಶೆಟ್ರ್ ಪಿಲಿವೇಷದ ಬಗ್ಗೆ ಒಂಜಿ ಪುಸ್ತಕ ಮಲ್ದೇರು ಪಿಲಿವೇಷದ ಬಗ್ಗೆ ಬೈದಿನ ಒಂಜಿ ಪೂರ್ಣ ಪ್ರಮಾಣದ ಸುರುತ ಪುಸ್ತಕವು ಆ ಪುಸ್ತಕಡ್ ನಂದಿಗುಡ್ಡದ ತಂಡದ ಕುಲು ಕುರಿ ಹಾಕುನ ದೃಶ್ಯ ಐಟ್ ಕುರಿ ಹಾಕುನತ್ ಎದುರುಡು ಕುರಿ ಉಂಡು ಆ ಕುರಿತ ಎದುರುಡು ಒಂಜಿ ಪಿಲಿ ಉಂಡು ಆ ಪಿಲಿವೇಷ ಬಾರ್ದಿನಾರ್ ಈ ತಂಡಡು ಪೋಡಿರ್ ಏರವು ಕೈದರ್ ಪ್ಲೇಣ್ಣ ರಡ್ಡು ಜಲ ಮಲ್ಪಲ್ಲೇರು ಅವೊಂಜಿ ದಾಖಲೆ ನಂದಿಗುಡ್ಡದ ತಂಡದ ಕುಲು ಕುರಿ ಹಾಕಿದಿನ ಒಂಜಿ ದಾಖಲೆ ಆ ಪುಸ್ತಕಡು ಉಂಡು ಏನಕ್ಕೆ ನವನೀತ ನಾನು ಪರಿಚಯ ಮಾಡ್ಕೊಂಡು ಒಂಜಿ ಪಾತೆರೆ ಬಂದತ್ತೆ ಕುಡ್ಲಡುಪುನ ಬಹುತೇಕ ಪಿಲಿ ತಂಡದ ಒಂಜಿ ಸಂದರ್ಶನ ನಮ್ಮ ಕುಡ್ಲ ವಾಹಿನಿದ ಮುಖಾಂತರ ಮಲ್ದಿನಾರಂದ್ ಅಂಚಾದ ಒಂಜಿ ಮಾಹಿತಿಯನ್ನು ಕೊರ್ನೆಟ್ಟು ಕುಡುಂಜಿ ದಾಖಲೆ ನಂಗೆ ಗೊತ್ತಾನೆ ನಂದಿಗುಡ್ಡ ತಂಡದ ಅಭಿನಂದನೆ ಅಂಚನೆ ವೇದಿಕೆ ನಮ್ಮೊಟ್ಟಿಗೆ ಪಣಂಬೂರು ಸ್ಟೇಷನ್ ಎಸಿಪಿ ಆದಪ್ಪನ ಅಂಚಿತ್ತಿನ ಮನೋಜ್ ಕುಮಾರ್ ಸರ್ ಅಭಿನಂದನೆ ಸಲ್ಲಿಕೆ ಮಲ್ತೊಂದುಲ್ಲೇರು ನಂದಿಗುಡ್ಡ ತಂಡಗೆ ಶಾಲದೊಟ್ಟಿಗೆ ನೆಂಪು ಕಾಣಿಕೆದ ಗೌರವ ಅಂಚನೆ ತುಳು ಬೆಳ್ಳಿತೆರೆಯ ಸುವರ್ಣಯಾನ ತಮ್ಮ ಲಕ್ಷ್ಮಣ ನಮ್ಮ ತುಳು ಚಿತ್ರರಂಗ ತೂನಂಚಿತ್ತಿನ ಪಿರಿಯ ಕಲಾ ನಿರ್ದೇಶಕಿ ರಚನೆ ಮಲ್ತನಂಚಿತ್ತಿನ ಪುಸ್ತಕನ ವೇದಣ್ಣನ ನೇತೃತ್ವದ ಪ್ರತಿ ತಂಡಗಳ ನೆಂಪುದ ಕಾಣಿಕೆದ ಒರುಟು ಕೊರೊಂದುಲ್ಲೇರು ರೂಪೇಶ್ ನಿತೇಶ್ ಐಟ್ 5 ವರ್ಷದ ಯಾನದ ಮಾಹಿತಿ ಉಂಡು ಈತ ಗಿರಿಧರನೆ ಕೊರ್ಪೇರ ಆ ಪುಸ್ತಕನ ಅಗಲಿಗೆ ನನೊಂಜಿ ಸಿನಿಮಾ ಬರೊಂದುಂಡು ಲಕ್ಕಿ ಬಾಬು ಆ ಸಿನಿಮಾದ ಪುದರ್ ಐಟ್ ನವೀನ್ ಪಡೀಲ್ ಪಿಲಿವೇಶ ಬಾಡ್ದೇರು ನನ್ನ ಬಿಡುಗಡೆ ಯಾಕಡೆ ಮಂಜೇಶ್ವರದ ತಂಡ ಬತ್ತನತೆ ಆ ತಂಡದ ನಾಯಕಿ ಜಯರಾಮ್ ಮಂಜೇಶ್ವರ್ ಲಕ್ಕಿ ಬಾಬು ಸಿನಿಮಾದ ನಿರ್ಮಾಪಕರು ದುಬೈಡ್ ಬೇಗೊಡೆ ಅವು ಬಿಡುಗಡೆಯಾರುಂಡು ಐಕ್ ಬೋಡಿತಿನ ಪಿಲಿವೇಶದ ವ್ಯವಸ್ಥೆ ಬುರ ಮಲ್ದಿನಾರು ಬಜಿಲಕೇರಿ ಕಮಲಾಕ್ಷಿ ಖಂಡಿತವಾದ ಪಿಲಿವೇಶ ಅನ್ನು ಬಂದಾಗ ಕುಡ್ಲಡು ನನೊಂಜಿ ಪುದರವು ಕಮಲಾಕ್ಷ ಬಜಿಲಕೇರಿ ಎಂದು ಪನೋಲಿ ನಮ್ಮ ವೇದಣ್ಣನ ಬಕ ನಳಿನನ್ನ ಆಶಾ ಈತೆ ನಮ್ಮ ಪಿಲಿಗೊಬ್ಬು ಅತ್ತೊಂದನ್ನ ಪಿಲಿಯೇಸದಾದ ಉಂಡ ಅವು ಯುವ ಜನತೆ ನನ್ನ ದುಮ್ಮುದ ಜನತೆಗಳ ನಿತ್ಯ ನಿರಂತರವಾದ ನೆತ್ತ ಪೊಲಬಾವುಡು ಐತೊಟ್ಟಿಗೆ ಒಂಜಿ ರಾಷ್ಟ್ರೀಯ ಮಾನಾದಿಗೆ ತಿಕ್ಕು ನಂಚಿತ್ತಿನ ನಲಿಪು ನಂಚಿತ್ತಿನ ಒಂಜಿ ಪಿಲಿಯೇಸ ಆವುಡು ಪನ್ಪ ನಂಚಿತ್ತಿನ ಒರುಟ್ಟು ಕರಿನ 2 ವರ್ಷದೊಂಚಿ ಒಂಜಿ ಕೂಟನ್ನು ಉಂಡು ಮಲ್ತಿದ್ದೇರು ನಂದಿಗುಡ್ಡದ ತಂಡಗೆ ಮಾನಾದಿಗೆ ಸಲ್ಲಿಕೆ ಮಲ್ತೊಂದಿಲ್ಲ ಇಡೀ ತಂಡಗೂ ರಡ್ಡು ಕೈ ಒಟ್ಟು ಮಲ್ತೊಂದು ಜೋರಾದ ಕೈತಾಟಿದ ಗೌರವನ ಸಲ್ಲಿಕೆ ಮನ್ಕೊಡು ಪಣದು ವಿನಂತಿನ ಮಲ್ತೊಂದಿಲ್ಲ ಅಭಿವಂದನೆಲು ನಂದಿಗುಡ್ಡ ತಂಡ ಸೊಲ್ಮೆಲು ಅಂಚನೆ ನಮ್ಮ 3 ಜನ ತೀರ್ಪುಗಾರರು ನಿರಂತರವಾದ ಕಲ ಪ್ರತಿಕ್ರಿಯೆಯನ್ನು ಕೊರ್ಪಣಂತು ಯಾವ KK ಪೇಜ ಅವಾರ್ಡ್ ನವನೀತ್ ಅಣ್ಣ ಅವಾರ್ಡ್ ವೆಂಕಟೇಶ್ ಭಟ್ರ ಅವಾರ್ಡ್ ನನ್ನ 3 ಜನ ನಮ್ಮೊಟ್ಟಿಗೆ ವೇದಿಕೆ ಉಳ್ಳೇರು ಅಕಲ ಪೊಲಬುನ ಕಾರ್ಯಕ್ರಮದ ಸುರೂಟು ಮಲ್ತ ಪಿರವರ ನೆಂಪು ಮಲ್ತೊಂದಲ್ಲ ನಮ್ಮ ಬಜಿಲಕೇರಿ ಕಮಲಾಕ್ಷ ಈ ಪುದರ್ ಪಿಲಿ ಏಸಯ್ಯರ್ ಪಾಡುವೆರ ಅತನೇರ್ ತೂಪೆರ ಅಕ್ಲೆಗೆ ಕುಡ್ಲ ಬಾಗಡ್ ಚಿರಪರಿಚಿತವಾದ ಪುನಂಚಿತನ ಪುದರ್ ಪಂಡ ಅತಿಶಯದ ಪಾತೆರ ಬಂದ್
ಆರ್ನ ಪೊಪ್ಪ ಕೃಷ್ಣಪ್ಪಣ್ಣೆ ಆರ್ನ ಕಾಲೋಡು ಕೇಸರಿ ಪನ್ಪುರ ಅಂಚಿತ್ತಿನ ತಂಡನ ಕಟ್ಟದು ಒಂಜಿ 95 ವರ್ಷ ಇತಿಹಾಸ ತಿನಂಚಿತ್ತಿನ ಒಂಜಿ ಪಿಲಿವೇಶದ ತಂಡ ಅವು ನಮ್ಮ ಕಮಲಾಕ್ಷಣ್ಣನ ಆತೆ ತಂದ ನಮ್ಮ ಅಯೋಧ್ಯೆದು ಕರಸೇವಕರಾದ ಕೆಲಸ ಮಲ್ದಿನ ಅಂಚಿತ್ತಿನ ಪೆರಿಯರು ಇನ್ನಿತ ದಿನ ತೀರ್ಪುಗಾರರಾದ ನಮ್ಮೊಟ್ಟುಗಳೇ ಒಂಜಿ ಮಲ್ಲ ಕೈತಾಟಿದ ಗೌರವ ಮಾತೆಲ್ಲ ಕೊರಡು ಬಂದು ವಿನಂತಿನ ಮಲ್ತಂದುಲೆ ಕಮಲಾಕ್ಷ ಬಿಜಲಕೇರಿ ಅವರ ಉಪಸ್ಥಿತಿಯನ್ನು ಬೊಕ್ಕರ ಗೌರವಿಸುವಂದುಲೆ. ಸೋಲ್ಮೇಲು ಅಂಚನೆ ನನೋರಿ ತೀರ್ಪುಗಾರರು ರೋಹನ್ ತೊಕ್ಕೊಟ್ಟು ಅರ್ನ ಪೊಲಬನ ಕಾರ್ಯಕ್ರಮದ ಸುರೂಕು ಮಲ್ತೆತ್ತ ಶಿವಾಜಿ ಫ್ರೆಂಡ್ ಸರ್ಕಲ್ ರಿಜಿಸ್ಟರ್ಡ್ ಭಟ್ನಗರ ತೊಕ್ಕೊಟ್ಟು ಉಳ್ಳಾಲ ಬೊಕ್ಕ ಸ್ವಾಮಿ ಕೊರಗಜ್ಜ ಸೇವಾ ಸಮಿತಿ ರಿಜಿಸ್ಟರ್ಡ್ ಭಟ್ನಗರ ತೊಕ್ಕೊಟ್ಟು ನೆತ್ತ ಪ್ರಧಾನ ಕಾರ್ಯದರ್ಶಿ ಆದ ಕಬಡ್ಡಿ ಅಮೆಚೂರ್ ಅಸೋಸಿಯೇಷನ್ ದ ಮುಖಾಂತರ ಜಾತ್ ಕ್ರೀಡೆಗೆ ಉತ್ತೇಜನ ಕೊಡ್తున్నారు ಅಂಚನೆ ಕಾಸರಗೋಡು ಉಡುಪಿ ಜಿಲ್ಲೆಡೆ ಹಗ್ಗಜಗಾಟದ ತೀರ್ಪುಗಾರರಾದ ಸೇವೆಯನ್ನು ಕೊಡ್తున్నారు ಕಬಡ್ಡಿ ಅಂಚನೆ ಬೇತೆ ರೀತಿಯ ತುಳುನಾಡದ ಜನಪದ ಗೊಬ್ಬುಲ್ನ ಒಂದು ಸಂಯೋಜನೆ ಮಾಡ್ತಾನೆ ಅಂಚೆತ್ತಿನ ಅನುಭವ ಎತ್ತಿನಾರು ರೋಹನ್ ಕೊಟ್ಟು ಅರಗಂಜಿ ಬೊಕ್ಕರ ಜೋರಾದ ಕೈತಾಟಿದ ಗೌರವ ನಿಕಲ್ ಮಾತೆಲ್ಲ ಕೊರಡು ಬಂದು ವಿನಂತಿ ಮಾಡ್ತಂದಲ್ಲ ನನರಿ ತೀರ್ಪುಗಾರ ನವೀನ್ ಕುಮಾರ್ ಮಾರುತಿ ತಾಲೀಮು ಸಂಸ್ಥೆನ ಕಟ್ಟದ ಬೆಲೆಪಾದ ನಿತ್ಯ ನಿರಂತರವಾದ ತಾಲೀಮುದ ಅಕಾಡಾಗ ಒಂದು ಎಡ್ಡ ರೀತಿಯ ಉತ್ತೇಜನ ಕೊರ್ಪುನೆತ್ತ ಒಟ್ಟಿಗೆ ಒಂಜಾತ್ ಕೂಟನ ತಾಲೀಮುದ ಕೂಟನ ತ್ರಯ ಜಿಲ್ಲೆಡ್ ಮಲ್ತುನಾರು ಆತ ತಂದೆ ಪಿಲಿವೇಶದ ಬಗ್ಗೆ ವಿಶೇಷ ಬ್ಯಾನ್ ಅಂಚಿತ್ತಿನ ಒಂಜಿ ಪೊಲಬುತ್ತೊಂದು ಇಂಚಿತ್ತಿನ ಒಂಜಿ ಪಿಲಿನಲಿಪುದ ಕೂಟನ್ಲ ಉಂಡು ಮಲ್ದಿನ ಅಂಚಿತ್ತಿನ ಒಂಜಿ ಪುಗಾರ್ ತೆತ್ತಿನಾರ ನಮ್ಮ ನವೀನ್ ಕುಮಾರ್ ಅರಗ್ ಒಂಜಿ ಜೋರಾದ ಕೈತಾಟದೊಟ್ಟಿಗೆ ಉಪಸ್ಥಿತಿನ ಗೌರವಿಸೋಡು ಬಂದು ವಿನಂತಿನ ಮಲ್ತೊಂದಲ್ಲ. ನನದುಂಬದ ತಂಡ ವೇದಿಕೆಗೆ ಎದುಕೊಂಡು ಅಂಚಿತ್ತಿನ ಪೊರ್ತು ಆತ್ಮೀಯರೇ ನಮ್ಮ ಮಾತೆಲ್ಲ ಕಣ್ಣದಿಂಚ ಒಂದಲ್ಲ ಕುಡ್ಲದ ಪಿಲ್ಲಿ ಪರ್ವ 2023 ನಮ್ಮ ಸಂಸದರ ನಳಿನ್ ಕುಮಾರ್ ಕಟೀಲ್ ಮೇರ ಮಾರ್ಗದರ್ಶನ ಅಂಚನೆ ಮಂಗಳೂರು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಜನಾನುರಾಗಿ ಶಾಸಕರಾದ ಪುನಂಚಿತ್ತಿನ ಶ್ರೀ ಡಿ ವೇದವ್ಯಾಸ್ ಕಾಮತ್ ಮೇರ್ನ ನೇತೃತ್ವದ ಸಾರಥ್ಯದ ನರಪುನ ಅಂಚಿತ್ತಿನ ಪಿಲಿ ಪರ್ವ 2023 ಇದನ್ನಟ ಬರ ಜಡ್ಡ ರೀತಿಯ ಬೇತೆ ತಂಡಲು ವೇದಿಕೆ ಬೇದ ನನ್ನ ಕೆಲವೊಂದು ತಂಡಲು ವೇದಿಕೆ ಬರ್ರಂಡು ತುಳುನಾಡದ ಒಂದು ಸಂಸ್ಕೃತಿನ ಒರಿಪಡು ಪನ್ಪುನಂಚಿತ್ತಿನ ಉರುಟ್ಟು ಕಠಿಣ ಅಂಚಿತ್ತಿನ ಲೇಸು ಒಂದು ಏರಡು ತುಳು ಭಾಷೆ ಮಿತ್ತೆರಡು ಎಡಮನೆ ಪರಿಚಯದ ಸೇರಡು ಲೋಕಡುರ್ಬಡಿ ಪುದರ್ಪಾರಡು ಮೈಂದು ಮನಸ್ಸದ ಮುಗಲ ಬಗೆ ಮಾಜಡು ನಂಜಿ ನೀರದ ಕಟ್ಟ ಕಡಿದು ಪೋವಡು ಏರಡು ನಮ್ಮ ತುಳು ಭಾಷೆ ಮಿತ್ತೇರಡು ಎಡಮನೆ ಪರಿಚಯದಾಗ ಸೇರಡು ಪನ್ಪುನ ಒಂಜಿ ಪಾತೆರ ಜಂಚ ತುಳು ಭಾಷೆ ತುಳು ಸಂಸ್ಕೃತಿಗೆ ಒಂದ್ ಎಡ್ಡ ರೀತಿಯ ಮಾನದಿ ಕೊರ್ಪುನ ಅಂಚಿತ್ತಿನ ಪ್ರಯತ್ನ ಕುಡ್ಲ ಪ್ರತಿಷ್ಠಾನದ ಅಧ್ಯಕ್ಷರು ಇಡೀ ತಂಡಗ ಈ ಒಂಜಿ ಕೂಟನ ಉಂಡು ಮಲ್ತನಿಗೆ ಬೋರ್ಡ್ ಮಾತೆ ಒಂಜಿ ಮಲ್ಲ ಕೈತಾಟಿದ ಗೌರವವನ್ನು ಕೊರಡು ಬಂದನಿಕಳ್ಳ ವಿನಂತಿನ ಮಲ್ತೊಂದಿಲ್ಲ ಇದು ಬರ್ಲದ ಒಂಜಿ ಪಿಲಿಗೊಬ್ಬು ಆವುಡುಂದ ಅಂಡ ಒಂದು ಒಂಜಿ ರಡ್ಡದಿಂತ ಬೇಲೆ ಎತ್ತು ನೆತ್ತ ಬಿರೋ ಸುಮಾರದಿಂತ ಕೆಲಸನು ಅಗಲು ಮಂತುದೇರು ಅಂಚಾದ ನಿರಂತರವಾದ ಉಪ್ಪಡು ಪನ್ಪನ ಅಭಿನಂದನದ ಪಾತೆರದ ಒಟ್ಟಿಗೆ ನನದುಂಬುದ ತಂಡ ವೇದಿಕೆಗೆ ಎದುಕೊಂಡು ಅನ್ಸುತ್ತಿನ ತಂಡ ಮುಲಿಹಿತ್ಲು ಫ್ರೆಂಡ್ ಸರ್ಕಲ್ ಜಗದಂಬ ಹುಲಿ ಮುಲಿಹಿತ್ಲುದ ಪಿಲಿಕುಲು ವೇದಿಕೆಗೆ ಒಂಜಿ ನಿಮಿಷ ಅಂತಲೇ ಮುಲಿಹಿತ್ಲು ಒಂಜಿ ನಿಮಿಷ ಅಂತಲೇ ನನಗುಂಬುದ ತಂಡ ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್ ಜಗದಂಬ ಹುಳಿ ಈ ವೇದಿಕೆಗೆ ಮೋಕೆಡೆ ಎದುಕೊಂಡಲ್ಲ ಮಾತೆಲ್ಲ ನಟಿಗೆ ಒಟ್ಟು ಮಜನ್ ಜೋರ ರಂಜಿತಿನ ಕೈತಾಟಿದೊಟ್ಟಿಗೆ ಮುಳಿಹಿತ್ಲುದ ಪಿಲಿಕ್ಲೇನು ಸ್ಟೇಜಿಗೆ ಸ್ವಾಗತ ಮಲ್ಪಡು ಬಂದಿಗೆ ಅನ್ನೊಂದಿಲ್ಲ.
ಆಖೇರಿದ 2 ನಿಮಿಷ. ಆಖೇರಿದ 2 ನಿಮಿಷ. ములిహిత్లు ఫ్రెండ్ సర్కిల్ జగదంబ పిలి పర్బద పిలికి తయారవడు పర్బద పిలి చెప్పవడు తయారాలే పర్బద పిలి ఎదురు బరుడు పర్బద పిలి ములిహిత్లు ఫ్రెండ్ సర్కిల్ జగదంబ పిలి పర్బద పిలి రెడీ 1 2 3 స్టార్ట్
ಮುಳುಹಿತ್ಲು ಫ್ರೆಂಡ್ ಸರ್ಕಲ್ ಜಗದಂಬಾ ಹುಲಿ ಈ ಪಿಲಿಕಲ್ನ ತಂಡಗೆ ಬರಡೊಂಜಿ ಜೋರಾದ ಕೈತಾಟಿ ಹಾಗೆ ಬಾರಿ ಬರ್ಲದ ನಲಿಕೆನ ವೇದಿಕೆ ಕಂತೇರ ದಯಮಾಲ್ತದ ಮುಳುಹಿತ್ಲು ಫ್ರೆಂಡ್ ಸರ್ಕಲ್ ಜಗದಂಬಾ ಹುಲಿ ಈ ತಂಡದ ಮುಖ್ಯಸ್ಥರ ನಕಲು ವೇದಿಕೆ ಬರಡು ಮಾತಿರ್ಲ ಮುಖ್ಯಸ್ಥರ ವೇದಿಕೆ ಬಲೆ ತಂಡದ ಮುಖ್ಯಸ್ಥರು ವೇದಿಕೆ ಬರಡು ಮುಳುಹಿತ್ಲು ಫ್ರೆಂಡ್ ಸರ್ಕಲ್ ಜಗದಂಬಾ ಹುಲಿ ನೆತ್ತ ಬರಿ ಪೊರ್ಲುದ ಪಿಲಿಗೊಬ್ಬು ಪಿಲಿ ಪಜ್ಜೆನ ತುಯಿನಂಚೆತ್ತಿನ ನಮ್ಮ ತೀರ್ಪುಗಾರರ ದಾದಬನ್ ಬೇರಂದಕ್ಕೆ ಏನಂಚೆತ್ತಿನ ಹೊರತು ಸುರುಕಾದ ತೀರ್ಪುಗಾರರ ಕೆ ಪೇಜಾವರ್ ಇರ್ನ ಅಭಿಪ್ರಾಯ ನಿತೇಶರ ಬಾರಿ ಬಂಗದ ಬೇಲೆ ದಾದವ್ ಬಂಗ ಅಂತ ಬಂಡ ಒರಿಯರ್ದೋರಿ ಅಸಲ್ ಬಂದ್ಪೇರ ತಂಚ ವಾವ್ ವೆರಿ ಗುಡ್ ಸೂಪರ್ ನನ್ನ ಪಾತ್ರ ರಚ್ಚಿ ಅಕಲ್ನ ಪ್ರತಿ ಒಂದು ವಿಭಾಗ ನಡತೆ ಬಾರಿ ಪೊರ್ಲುಡು ಅಕಲ ಜವಾಬ್ದಾರಿ ಮತ್ತೊಂಬೋತೀರ್ ಆ ಎಕಡ್ಲಂಚೆ ಎಕಡದ ಬೈದಿನ ಬಾರಾಟದ ಲಕ್ಕನೆ ಇತ್ತದಲ್ಲ ಒಂಜಿ ಬಾರಾಟ ಬರ್ತದೆ ಅವೇ ಬಾರಾಟದ ಉದ್ದೇಶದಾದ ಅಂದಕ್ಕೆಂಡ ಆ ಪಿಲ್ಲಿತ್ತ ಪರಿಕರಣ ಇಟ್ಟು ದಿವು ಓಡೊಂದು ಲೆಕ್ಕ ಅದು ದಿವು ಒಂದು ಬರೋಡು ಬಾರಿ ಪೊರ್ಲುಡು ದಿವು ಒಂದು ಬೈತಾರೆ ಐಟ್ ರಡ್ಡು ಪಾತಾರ ಹೆಜ್ಜೆ ಐಡ್ದು ಬಕ್ಕ ಧರಣಿ ಮಂಡಲ ಅಂತ ಬಾರಿ ಸೊಕ್ಕ ಆತಂದ್ರೆ ಬಕ್ಕ ನನಗೆ ನೆಟ್ ಸ್ಪೆಷಾಲಿಟಿ ಪಂಡ ಮಾತೆರ್ಲ ತೇಲ್ ಬಗ್ಗರು ವರನೆ ಎಟ್ ಎ ಟೈಮ್ ಪಾತಾರ ಹೆಜ್ಜೆವು ನಾವು ಒಂಜಿ ಅದ್ಭುತವಾದ ತೋಜಿದ್ದು ಬರ್ತೇನೆ ವರನೆ ಒಂಜಿ ತೇಲ್ ಬಗ್ಗ ದಿನ ಒಂದು ಸುರುತ್ತ ಟೀಮ್ ಮುಂದೆ ಬನ್ನೋಲಿ ಅವನ ಅಕಲು ಗೊಬ್ಬೊಂದು ಇತ್ತಿಲಕ್ಕನೆ ಬಕ್ಕ ಅವಜಿ ರಡ್ಡು ಅಮರ್ ಪಿಲಿಕುಲು ಇಲ್ಲತ ರಡ್ಡು ಅಮರ್ ಪಿಲಿಕುಲು ತೂಲೆಗೆ ಒಂಚೂರು ಒಂಜಿ ಇಂಚಿದಾತು ಒರಿಯರ ಒಂಚು ಉದ್ದಲ್ಲೇರು ಅಕಲು ಪೂರ ಒಂಜೇ ಲೆಕ್ಕ ಭಾರಿ ಬರ್ಲಕಲು ಬಕ್ಕ ನನಂದಾದ ಅಂದಕ್ಕೆಂಡು ಅಕಲ ಕಾಸ್ಟ್ಯೂಮ್ಸ್ ಆ ಗುಂಡಾಲ ಪುರ ಉಂಡತೆ ಅಕಲ ದುತ್ತಾಯ್ತ ಆ ಗುಂಡಾಲ ಪುರ ಬಾರಿ ಪೊರ್ಲುಡು ಬಾರಿ ಸೋಕುಡು ಮಲ್ತೊಂಬೈದೇರು ಬಕ್ಕ ಮಸ್ತ್ ಕಸರತ್ತು ಮಂತೇರು ಕೆಲವು ಇತ್ತ ದಾದಾತನಂದ ಕೇಂಟ ಪಿಲಿ ಪಂಡ ಕಸರತ್ತಂದ ಆತನ ಆಂಡ ಮೊಕ್ಕಲ್ನ ಕಸರತ್ತು ಎಂಜಿ ಅಂಡ ಕಸರತ್ತು ಗೊಬ್ಬುದೊಟ್ಟಿಗೆ ಕಸರತ್ತೆ ಅವು ಬೋಡಾಯ್ತು ಅವು ದಂಡಾಕಿ ಪಿಲಿ ಕೊಂಚ ಅರ್ಥ ಬರ್ಪುಂಡು ಮನ್ಪಿನಿ ಗೊಬ್ಬುದೊಟ್ಟಿಗೆ ಕಸರತ್ತು ತೋಜ ಒಂದು ಬರೋಡು ಬೊಕ್ಕ ಪ್ರತಿ ಒಂಜಿಲ್ಲ ಅಕಲ್ನ ನಡೆ ಅವಾರ್ಡ್ ಅಕಲ್ನ ಕೋಆರ್ಡಿನೇಷನ್ ಕಾಂಬಿನೇಷನ್ ಬೊಕ್ಕ ಪ್ರತಿ ಒಂಜಿಲ್ಲ ಬೊಕ್ಕ ಕಡೆಕ್ ಅಕಲ್ನ MFC ಇಂಚಿನ ತಂಡ ಉಂಟದ ಐತ ಬೊಕ್ಕ ತುಳುನಾಡದ ಬಾವುಟರು ಬೀಜ ದಿನ ಬೊಕ್ಕ ತಾಸೆ ದಕ್ಕಲು ತಾಸೆ ಬೊಕ್ಕ ಡೋಲು ಆಗ ಕ್ಲಾರಿನೆಟ್ ದಾರಲ್ಲ ಇವ್ರು ಕ್ಲಾರಿನೆಟ್ ಇವ್ರಲ್ಲ ವೆರಿ ಗುಡ್ ಸೂಪರ್ ಪಾತರ್ ರೆಜೈಟ್ ಅವೇ ಬಾರಿ ಪೊರ್ಲು ಮಂಡ ಬಾರಿ ಪೊರ್ಲು ಯಾನ್ ಅವೇನೇ ಪಂಡಿ ನೀರೆಡ ಸುರುಟು ಒಂದು ಎಂಗ್ಲೇ ಬಾರಿ ಬಂಗ ಆತಂದು ಒರಿ ಅರ್ಧರಿ ಅಸಲು ಬರ್ಲಕ್ಕನೆ ಒರಿಯದು ಒಂಜರ್ದು ಒಂಜಿ ಬಿಸಿ ಬಿಗಿ ಆತ ಪೊರ್ಲುಡು ಮೂರ್ತಿ ಬೈದನು ಮಾತಾಡಲ್ಲ ಇನ್ನತ್ತ ಗುರು ಯಾರಮ್ಮ ಕಲ್ಪದಿನಾರ್ ತರುಣ್ ಒಲ್ಲೇರು ಕೈದರ್ ಸೂಪರ್ ಮಗ ಸೂಪರ್ ಅವೇ ವೆರಿ ಗುಡ್ ಪಾತರ್ ರೇಜ್ ನಲ್ಲ ಸುಮಾರು ಟೀಮ್ ಉಂಡು ಐತ ಬತ್ತಿನ 7 ಟೀಮ್ ಮಾತ್ರ ನಲ್ಲ ಸುಮಾರು ಟೀಮ್ ಉಂಡು ಅಂಡ್ ಐತೆ ಬೈದಿನೆಟ್ ನಿಕುಲ್ಲ ಒಂಜಿ ಒನ್ ಆಫ್ ದ ಕಾಂಪಿಟೇಟರ್ ಅವೇ ಓಕೆ ಬರೀ ಪೊರ್ಲುದ ಪುಗಾರ್ತದ ನುಡಿ ತೋರಣನ್ನು ಮುಡಿಹಿತ್ಲು ತಂಡಗೆ ನಮ್ಮ ತೀರ್ಪುಗಾರರು ಕೆ ಪೇಜಾವರ್ ಕೊರಿಯರು ನನಗೊಮ್ಮದ ತೀರ್ಪುಗಾರರು ನಮ್ಮೊಟ್ಟಿಗೆ ಪುನರ್ ವೆಂಕಟೇಶ್ ಭಟ್ರ ದಾದ ಬನ್ಪೇರು ಇತ್ತೆ ನಮ್ಮ ಕೇನ್ಗ ಯಾನ್ ಒಲ್ಪರ್ದು ಶುರು ಮಲ್ಪುಣು ಒಲ್ಪರ್ದು ಮುಗಿಪುಣಂದೇ ಗೊತ್ತಾಪುಜಿ ಪೇಜಾವರ ಸರ್ ಪಂಡ್ಲೆಕ್ಕನೆ ಸಂಸ್ಕೃತೋಡು ಒಂದು ಶ್ಲೋಕ ಉಂಡು ಎಂಚಿನ ಪಂಡ ಅಭ್ಯಾಸಾನುಗತ ವಿದ್ಯಾ ಬುದ್ಧಿ ಕರ್ಮಾನುಸಾರಿಣೆ ಬಣ್ಣದ ಅಭ್ಯಾಸ ಮಲ್ತುಂಡ ದಾದಲ ಮಲ್ಪುಲಿ ಪನ್ಪಿನೇಕ ಈ ತಂಡ ಒಂಜಿ ದೃಷ್ಟಾಂತ ಅದು ಉದಾಹರಣೆ ಅದು ಉಂಡು ಪಂಡ್ರೆ ಅನ್ ಬಯಕುವೆ ಒಂಜಿ ರಡ್ಡು ಮೂಜಿ ಸೀನರಿ ತೂಯನ ಬಾರಿ ಪೊರ್ಲುದ ಸೀನರಿ ಮೂಜಿ ಪಿಲಿ ರಡ್ಡು ಪಿಲಿ ಒಂಜಿ ಪಿಲಿ ನಡುಟು ಮಲ್ಲ ಪಿಲಿ ಕೂಡ ಮೂಜಿ ಪಿಲಿ ರಡ್ಡು ಪಿಲಿ ಒಂಜಿ ಪಿಲಿ ಅವಲ ಸೂಪರ್ ಅದು ఒక ಕೈತ ಒಂಜಿ ಚಿನ್ನ ಒಂದೇನು ಮಲ್ತಿದ್ನ ಈ ನಮ್ಮ ರಿಯಾಲಿಟಿ ಶೋಟು ತೂಪ ನಮ್ಮ ಟಿವಿಲೆಡು ಪೂರ ಅವು ನಮ್ಮ ತುಳುನಾಡದ ಜವನಿಯರು ಮಲ್ಪೇರು ಬಂಡ ನಾಂಡ ನಂಗೆ ತುಳುನಾಡಿಗೆ ಪೇರ್ಮೆ ನಿಗಲಿರ್ಲ ಎಂಕಲೆಗೆ ಪೇರ್ಮೆ ಬೊಕ ಒಂಜಿದಾದ ಬಂಡ ನಟ ಕುಲ್ಲು ನಿರ್ತಿ ಎಂಕುಲ್ಲ ಪೇಜಾವರ ಸರ್ ಬಂಡ್ಲೆ ಕಲ್ಪನೆ ಕುಲ್ಲುದು ಸಂತೋಷನ ಎಂಜಾಯ್ ಮಲ್ಪುನ ಎಡ್ಡೆ ತೋಜುಂಡು ಒವೇನು ಎಂಚ ಮಾರ್ಕ್ ಪಾಡ್ನೊಂದು ಎಂಕ್ಲೆ ಬಾರಿ ಒಂಜೊಂಜಿಲ್ಲ ಬಾರಿ ನಿಗಲ್ನ ಒಂಜಿ ನಡೆ ಪೌಲ ಕುಣಿತೋಡು ಒಂಜಿ ಕೊರತೆ ನಾಡುಗ ಬಂಡ ಪೌಲ ಉಡ್ದಲ್ಲ ಕೊರತೆ ಇಜ್ಜಿ ಒಲ್ಪಲ ಬೋಣದಾಂಡಲ್ಲ ವಾ ಪದಕ್ಕೂ ಎಂಚಿನ ಹೆಜ್ಜೆಗಾರಿಕೆ ಎಂಚಿನ ತಾಸೆ ಡೋಲು ಪುರ ಆತ ಅಭ್ಯಾಸ ಮಲ್ದಿನ ಅಭ್ಯಾಸ ಏತ ಮಲ್ದಾರ ಬಂಡದ್ದು ಈತ ಒಂಜಿ 20 ನಿಮಿಷಡು ಆ ಗುರುಕುಳೆಗಳ ಒಂಜಿ ಸೊಲ್ಮೇಲು ಈಗ ಇಡೀ ತಂಡಗು ಬಾರಿ ಪೊರ್ಲೋಡು ಬಾರಿ ಒಂಜಿದ ಪೊರ್ಲುದ ಒಂಜಿ ತಂಡ ಅಂದ್ ಪಂಡ್ರೆ ಅನ್ ಬಯಕುವೆ ಸೊಲ್ಮೇಲು ವೆಂಕಟೇಶ್ ಭಟ್ರಿಗೆ ನನರಿ ನಮ್ಮ ತೀರ್ಪುಗಾರರು ಕದ್ರಿ ನವನೀತ ಶೆಟ್ರ್ ಈರ್ನ ಅಭಿಪ್ರಾಯ ಜಂಡೆ ಮೆರವಣಿಗೆ ಬತ್ತುಂಡು ಹೆಂಗ ಅರ್ಥ ಆಯ್ತು 5 ನಿಮಿಷದ ಅವಧಿ ಪ್ರತಿ ಒಂಜಿ ತಂಡದ ಎಂಟ್ರಿಗೆ ದೀದಿತ್ತೆ ಅಂಕುಲು
ಸ್ಪರ್ಧಾ ನಿಯಮದ ಪ್ರಕಾರ 5 ನಿಮಿಷ ಪ್ರವೇಶಗೆ ಅಕುಲವೇನು ಎಂಚಲ ಉಪಯೋಗ ಮಲ್ಪೋಲಿ. ಈ ತಂಡದಕುಲು ಭಾರಿ ಪೊರ್ಲುಡು ಯೂಸ್ ಮಲ್ದಿರವೇನು. ಇಡೀ ಕಲಕ್ಕೆ ಒಂಜಿ ಸುತ್ತು ಬತ್ತೇರು ಜಂಡೆ ಮೆರವಣಿಗೆ. ಅವು ಬನ್ನಗಲ ಆ ಲಟ್ಟೆ ತುಂಬರೆಲ್ಲ ಪಿಲಿಕುಲೆ ಐತೆ ಜಂಡೆ ಬೀಜೊಂದಿತ್ತಿನಂಚಿನ ಒಂಜಿ ಪೊರ್ಲೆ ಬೇತೆವು ಏರಣ್ಣವು ಏರವು ಜಂಡೆ ಭಾರಿ ಭಾರಿ ಪೊರ್ಲು ರೈಸ್ ದಿಂಡವು ಐದು ಬೊಕ್ಕ ಆ ಜಂಡೆ ಬೊಕ್ಕ ನಿಕೆಲ್ನ ಟೊಪ್ಪಿ ಐತ ಕಲ್ಲರ್ ಕಾಂಬಿನೇಷನ್ ತುಲೆ ಹೊರ ಜಂಡೆ ದೇರ್ಪುಲೆಗವು ಅಲ್ಲೇ ತುಲೆ ಭಾರಿ ಪೊರ್ಲುದ ಕಾಂಬಿನೇಷನ್ ನಿಕೆಲ್ನ ಎಂಟ್ರಿ ಆನಾಗ ಅವು ಭಾರಿ ಪೊರ್ಲುಡು ತೋಜೊಂದಿತ್ತಂಡು ಬೊಕ್ಕ ಮಾತ ಪಿಲಿಕುಲ್ಲ ಮಾಲೆ ಪಾಡೊಂದು ಬೈದಾರು ಪೂತ ಮಾಲೆ ಬೊಕ್ಕ ಒಂದು ದುಂಬುದ ಒಂಜಿ ಪರಂಪರೆ ಒಂದು ಒಂಜಿ ಪಿಲಿವೇಷ ಬಂದಾಗ ಈ ತೊಟ್ಟಿಗೆ ಒಂಜಿ ಮಾಲೆ ಉಪ್ಪುಂಡು 100 ವರ್ಷದ ದುಂಬುದ ಪಿಲಿತ ಬಾಸಲ್ ಮಿಷನ್ ದಕ್ಕೆಲ್ನ ಚಿತ್ರ ಉಂಡು ಐಟ್ ತೂನಗಲ ಪಿಲಿಕ್ ಮಾಲೆ ಉಂಡು ಪೂತ ಮಾಲೆ ಅಂಚನೆ ಮಾಲೆ ಪಾಡೊಂದು ಬತ್ತಾರೆ ನವನಿತರ ರಂಗಸ್ಥಳಕ್ಕೆ ತುಂಬು ಸೇವಂತಿಗೆ ಎತ್ತಿಜಿ ಅಪ್ಪ ಗೊಂಡದ ಭೂಪುತ್ತ ಮಾಲೆ ಪಾಡೊಂದು ಬರುತ್ತೆ ಅಂದ ಗೊಂಡೆ ಗೊಂಡೆ ಗೊಂಡದ ಭೂಪುತ್ತ ಮಾಲೆ ಪಾಡೊಂದು ಬರುತ್ತೆ ಅಂದ ಇತ್ತ ಸೇವಂತಿಗೆ ಸೇವಂತಿಗೆ ಅಂಚ ರಂಗಸ್ಥಳ ಪೊಡಿ ಮಲ್ದಾರ ಅವು ಗೊತ್ತಾಪುಂಡು ಅವು ಬೋರ್ಡ್ ಅಂಚ ಐದು ಬೊಕ್ಕ ಅಪ್ಪೆ ಪಿಲಿ ಐತ ಮಂಡೆ ಬೊಕ್ಕ ಐತ ಬೀಲ ಐತ ಒಂಜಿ ಕಾಂಬಿನೇಷನ್ ಬಾರಿ ಪೊರ್ಲಿತ್ತಂಡು ನಿಕುಲ ಕಡೆವರ ಎದುರು ಬತ್ತದ ಉಂತಿಯಾರು ಆ ಪಿಲಿ ಆ ಕುಲ್ಲುನ ಶೈಲಿ ಉಪ್ಪುನಾಗ ಅವರ ತರೆದೆರ್ಪುನಾಗ ಆ ಮಂಡ್ಯದ ಬಣ್ಣ ನಾಲಿಗೆ ಪಾಡ್ದಿನಂಚಿನ ಬೊಲ್ದುದ ಬಣ್ಣ ಆ ಕೂಜಲ್ ಪಿರೌಡು ಲಕ್ಕದುಂತಿನಂಚಿನ ಆ ಪಿಲಿತ ಬೀಲ ಎದುರುಡು ಫೋಟೋಗ್ರಾಫರ್ನ ಕೆಲೆಗೆ ಜೀವಂತ ಪಿಲಿಯೇ ಕುಲ್ದಿನ ಅನುಭವವನ್ನು ಕೊಡ್ತದೆ ಐಕೆ ತಕ್ಕ 2 ಜೋಕುಲ್ಲ ಐತೆ ಎದುರುಡಿತ್ತೇರು ತಾಸೆ ದಕ್ಕುಲ್ಲ ಪಿಲಿತ ಅಂಗಿ ಬಾರ್ದಾರು ಒಂದು ಪಿಲಿತ ತಾಸೆ ಎಂದು ಗೊತ್ತಾಪುಣ್ಣ ಎಡ್ಡೆ ಆತಂಡು ಬೊಕ್ಕೊಂಜಿ ಈ ಕಾರ್ಯಕ್ರಮ ಪಿಲಿ ಪರ್ಬ ಒಂದು ಈ ಗ್ಯಾಲರಿ ಉಪ್ಪುನಂಚಿನ 5,000 ಜನ ಮಾತ್ರ ತೂಪಿನತ್ತು ಟಿವಿ ಮಾಧ್ಯಮಲೆಡು ಯೂಟ್ಯೂಬುಡು ಅಂತಾರಾಷ್ಟ್ರೀಯ ಮಟ್ಟದ ದೇಶ ವಿದೇಶಡ್ ಲಕ್ಷಾಂತರ ಜನ ತೂವಂದುಲ್ಲೇರಿ ಅಲ್ಲ ಅಂಚನೆ ಒಂಜಿ ಗ್ಯಾಲರಿ ಉಂಡೈತೆ ಮೀಡಿಯಾ ಬಂಡದು ನಮ್ಮ ಜಿಲ್ಲೆದ ಖ್ಯಾತ ವಿಡಿಯೋಗ್ರಾಫರ್ ನಕಲು ಫೋಟೋಗ್ರಾಫರ್ ನಕಲು ಅವಳುಳ್ಳೇರು ಅಕುಲು ನಿಕೆಲ್ನ ಪಿಲಿತ ವೇಷದ ಫೋಟೋ ದೆಪ್ಪರ ಕಾತೊಂದು ಉಪ್ಪು ನಕುಲು ಪಿಲಿತ ವೇಷದ ಫೋಟೋ ದೆಪ್ಪುನಾಗ ಸಹಜವಾದ ನಿಕೆಲ್ನ ಮೋನೆ ನಕಲು ತೂಪೇರು ಆಂಡ ನಿಕೆಲ್ನ ಆ ಟೊಪ್ಪಿ ನಿಕೆಲ್ನ ಮೋನೆದ ಕನ್ನೆ ತೋಜ್ಜಿ ಕೆಲವು ಪಿಲಿಕೆಲ್ಲೆನ ಯಾಕಡೆ ಎದುರುಡು ಸಾಲೆಡ್ ಬತ್ತದ ನಿಕಲು ಉಂತುನಾಗ ಒಂಜಿ ರಡ್ಡು ಪಿಲಿತ ಫಿನಿಶಿಂಗ್ ಆನಾಗ ರಡ್ಡು ಪಿಲಿತ ಕಣ್ಣು ಮುಟ್ಟಲ ಆ ಕೂಜಲ್ ಕವರ್ ಆವೊಂದಿತ್ತಂಡು ಐತ ಬಗ್ಗೆ ಒಂತೆ ಜಾಗ್ರತೆ ವಹಿಸೊಂಡ ಇಡೀ ಮೋನೆ ತೋಜು ಲೆಕ್ಕ ಇತ್ತುಂಡ ನಿಕೆಲ್ನ ಜಾತಿ ಪಿಲಿ ಮುಳಿಹಿತ್ಲು ಜಗದಂಬ MFC ಅಭಿನಂದನೆಗಳು. ಹೌದು ಸೊನ್ಮೆಲು ಮೊಲಿಹಿತ್ಲು ತಂಡಗ್ ನಮ್ಮ ಮಾತ ತೀರ್ಪುಗಾರಲ ಬಾರಿ ಪೊರ್ಲುದ ಒಂಜಿ ಎಡ್ಡಪ್ಪುದ ಕಮೆಂಟ್ ಕುರಿಯರು ನಿಕ್ಲೆ ಮಾತೆರೆಗ್ಲ ಎಡ್ಡಪ್ಪುದ ಪಾತ್ರನ ಕುರಿಯರು ಈ ತಂಡಗ್ ಅಭಿನಂದನೆ ಮಲ್ಪನಂಚೆತ್ತಿನ ಪೊರ್ತು ನಮ್ಮ ಗೌರವಾಧ್ಯಕ್ಷರು ಗಿರಿಧರ್ ಶೆಟ್ರು ಅಧ್ಯಕ್ಷರು ದಿವಾಕರ್ ಪಾಂಡೇಶ್ವರ್ ಐತೊಟ್ಟಿಗೆ ನಮ್ಮ ಪ್ರಧಾನ ಕಾರ್ಯದರ್ಶಿಲಾದ ಪುನಂಚಿತ್ತಿನ ಉದಯ್ ಪೂಜಾರಿ ಬಿರುವೇರು ಕುಡ್ಲದ ಸ್ಥಾಪಕಾಧ್ಯಕ್ಷರು ವೇದಿಕೆ ಬರಡು ಬಂದು ವಿನಂತಿ ಮಲ್ತೊಂದಲ್ಲ 3 ಜನರ ಜೊತೆ ಅದಿ ತಂಡಗೆ ಗೌರವನ ಸಲ್ಲಿಕೆ ಮನ್ಕೊಡ ಬಂದು ವಿನಂತಿ ಮಲ್ತೊಂದಲ್ಲ ಉದಯಣ್ಣ ಬಲೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅಟ್ಟನೆಡೆ ನಡಪನಂಚಿತ್ತಿನ ಕುಡ್ಲದ ಪಿಲಿಪರ್ಬಾರ 2023 ನಮ್ಮ ಜಿಲ್ಲೆದ ಸಂಸದರು ಭಾರತೀಯ ಜನತಾ ಪಾರ್ಟಿ ರಾಜ್ಯಾಧ್ಯಕ್ಷರಾದ ಪನಂಚಿತ್ತಿನ ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ ಮೇರ್ನ ಮಾರ್ಗದರ್ಶನದೊಟ್ಟಿಗೆ ಅಂಚನೆ ನಮ್ಮ ಮಂಗಳೂರು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಜನಪ್ರಿಯ ಜನಾನುರಾಗಿ ಶಾಸಕರು ಶ್ರೀ ವೇದವ್ಯಾಸ್ ಕಾಮತ್ಯರ ನೇತೃತ್ವದ ನಡಪನಂಚಿತ್ತಿನ ಕುಡ್ಲದ ಪಿಲಿಪರ್ಬ ನಮ್ಮ ಜನಪದ ಆಚರಣೆಗೆ ಒಂಜಿ ಉತ್ತೇಜನ ಕೊರಡು ಪನ್ಪನ ಹೊರಟು ಕಟ್ಟಿನ ಅಂಚಿತ್ತಿನ ಲೇಸು ಒಂದು ಒಂದು ನಿಮಿಷ ಅಂಚ ಯಾಕಡೆ ಪೇಜಾವರ್ರೆ ಈ ರಂಜಿ ನಮ್ಮ ಅಮರ್ ಪಿಲಿಕ್ಲೇನ್ ಪಂಡರು ಅಮರ್ ಪಿಲಿಕುಲ್ ಅಂದ್ ಒಂದು 7 ವರ್ಷದ ಎಲ್ಯ ಪೊಣ್ಣು ಪಿಲಿ ಓ ಒಂದು ತಾಡಿ ಪಾಡ್ಲೆ ಅಂಚ ಆ ಮಾಹಿತಿ ನಕುಲೆಂಗ್ ಇತ್ತು ಗೊರ್ನಿ ಪುದರ್ ಸೋನಾಲಿಯಿಂದ ಅದೇ
ಹಾ ವೆರಿ ಗುಡ್ ಸೂಪರ್ ರಡ್ಡು ಜೋಕುಲ್ಲ ಎಂಕ್ ದೂರ ಹೊಡ್ತಾನ ಅಮರ್ ಜೋಕುಲ್ಲ ಕನಿದು ಜೊಂದುಲ್ಲ ಅವು ಅಮರ್ ಪಿಲಿಕುಲು ಬನ್ನಿ ಏಕೆ ಅಂದೆ ಪಿಲಿತ ಕಿನ್ನಿಲು ಸೊಲ್ಮೆಲು ಮುಲಿಹಿತ್ಲು ತಂಡದಕ್ಲೆಗೆ ಬರಿ ಪೊರ್ಲದ ಒಂಜಿ ಪ್ರದರ್ಶನ ವೇದಿಕೆ ಕಂತಾರೆ ನೆಕ್ಲೆಗೆ ಬೊಕ್ಕರ ಅಭಿಮಾನದ ಸಭೆ ದೇಶನ ತಲ್ಲಿಕೆ ಮಲ್ತೊಂದುಲ್ಲ ವೇದಿಕೆಡ ಗೌರವಾಧ್ಯಕ್ಷರು ಗಿರಿಧರಣ್ಣೆ ಅಂಚೆನೆ ಅಧ್ಯಕ್ಷರು ದಿವಾಕರ್ ಪಾಂಡೇಶ್ವರ್ ಪ್ರಧಾನ ಕಾರ್ಯದರ್ಶಿಲು ಗುರುವೇರ್ ಕುಡ್ಲದ ಸಂಸ್ಥಾಪಕರು ಗುರುವೇರ್ ಕುಡ್ಲದ ಮುಖಾಂತರ ಒಂಜಾತ್ ಸಮಾಜಮುಖಿ ಚಿಂತನದ ಕಾರ್ಯಕ್ರಮನ ನಿರಂತರವಾದ ಉಭಯ ಜಿಲ್ಲೆಡ ಮಲ್ತೊಂದು ಪುನಂಚಿತ್ತಿನ ಉದಯ್ ಪೂಜಾರಿ ಬಳ್ಳಲ್ ಬಾಗ್ ಮೂವರ್ಲ ಒಟ್ಟಾದ ಮಾನದಿಗೆನ ಸಲ್ಲಿಕೆ ಮನ್ಕೊಡ ಬಂದಕ್ಕೆ ಏನೊಂದಲ್ಲ ಹಾಗೆ ಮೂಲೆ ಒಂತುಲೆ ಗಿರಿಧರಣ್ಣ ಅಂಚನೆ ನವನೀತ ಅಣ್ಣ ಪೇಜಾವರ್ರೆ ಮೂಲು ನಮ್ಮ ತಾಸದ ತಂಡಡ ಒಂಜಿ ಎಲ್ಲಿ ಹುಡುಗಿಯುಲ್ಲೆ ಆಯ್ತ ಒಂಜಿ ತಾಸೆ ಬೊಟ್ಟು ನಂಚಿತ್ತಿನ ಆ ಕೌಶಲ್ಯನ ಎಲ್ಲಿಡೆ ಕಲ್ತೊಂದಿಗೆ ಬಾರಿ ಇಲ್ಲೇ ಹುಡುಗಿ ಅಂಚಾದ ಒಂದು ತಾಸೆ ಬೊಟ್ಟ ಅವಕಾಶ ಕೊರ್ಕಾತೆ ನಿತೇಶ್ ಮುರಣಿ ಬಾಂದೊಟ್ಟು ಒಂಜಿ ಪಿಲಿ ಜತ್ತಂಡು ಆ ಬಾಂದೊಟ್ಟದ ಪಿಲಿಟೆ ಆರಲ್ಲ ಒನ್ನ ತಾಸದಾರ ಅಂದು ಪುದರಂಚ ನನಗೆ ಗೊತ್ತುಂಡೆ ಪುದರಂಚ ಪ್ರಣೀತ್ ಓಕೆ ಬಂದೊಟ್ಟುದಾರತೆ ಎಂಕುಲ ತುಯ್ಯ ನಿತೇಶ್ ಅವು ಅಂಜೋವ ಬಾಲೆ ನಂದು ಗೊತ್ತಾಜಿ ಮುಂಡಾಸ್ ಕಟ್ಟಿದಿತ್ತೆ ಅದ ದೂರಡಿತ್ತೆ ಹುಡುಗಿ ಅಂದಿತ್ತೆ ಪೊಯ್ ಸರ್ತಿ ಆಗ ಬಾರಿ ಅಪ್ರಿಸಿಯೇಷನ್ ತೆಗೆದಿನ್ ಅಂಚ ನಮ್ಮ ಮಾತ ಕಲಾಭಿಮಾನಿಲಗೆ ಬೋರ್ಡ್ ಆದ್ ಆ ಒಂಜಿ ಒಂತ ಬರ್ತು ಬೊಟ್ಟು ಪಿಲಿ ಅವಕಾಶ ಕೊರ್ಕತೆ ಅಲ್ಲ ಅಕಲೆಗೆ ಇನಾಮ ಕೊರ್ನಾಗ ಸ್ಮರಣಿಕೆ ಕೊರ್ನಾಗ ಬೊಟ್ಟಾಡು ಅಂದ್ ಅಥವಾ ಕೊರ್ದ ಆವಡ ಅಂದ್ ಅದು ಕೊರಂದು ಉಪ್ನಾಗನೆ ಬೊಟ್ಟಾಡು ಮುಳಿಹಿತ್ಲು ತಂಡಗೆ ಅಭಿನಂದನದ ಸಭೆ ದೇಶನ ಸಲ್ಲಿಕೆ ಮಲ್ತೊಂದಿಲ್ಲ ಮಾತರ ರೊಟ್ಟಿಗೆ ಒಟ್ಟು ಮಲ್ತು ಇಡೀ ತಂಡಗೆ ಗೌರವದ ಕೈತಾಟಿದ ಮಾನಾದಿಗೆನ ಸಲ್ಲಿಕೆ ಮನ್ಬೋಡು ಬಣದ ವಿನಂತಿಯನ್ನು ಮಲ್ತೊಂದಿಲ್ಲ ಮೂಚಿ ಜನ ತೀರ್ಪುಗಾರರನ್ನ ಉಡುಡಲದ ಒಂಜಿ ಎಡ್ಡ ರೀತಿಯ ಪ್ರತಿಕ್ರಿಯೆ ಪಡುತ್ತೇನೆ ಅನ್ಸುತ್ತೇನೆ ತಂಡ ಅದು ಪ್ರದರ್ಶನ ಕೊಡ್ತಾರೆ ಅಭಿನಂದನೆ ಅಭಿವಂದನೆ ಸೊಲ್ಮೇಲು ಒಂದು ನಿಮಿಷ ಗಿರಿಧರಣ್ಣ ಜೋಕ್ಲೆ ಒಂಜಿ ರಡ್ಡು ಶಾಲೆ ಒಂದು ನಿಮಿಷ ಓಕೆ ನಮ್ಮ ಎಲ್ಲೇ ಹುಡುಗೆ ತಾಸೆ ಬಟ್ಟನ ಬರ್ಲುತ್ತಲೆ ಮಾತೆಲ್ಲ ಜೋರಾದ ಕೈತಾಟಿ ಬರ್ಲೆ ಎಲ್ಲೇ ಹುಡುಗೆ ಅಣ್ಣ ಕ್ಯಾಮರಾ ಅನ್ಸಿದಿಲ್ಲ ಕ್ಯಾಮರಾ ನಮ್ಮ ಹುಡುಗಾಗ ಪ್ರಣೀತ್ ಮೇರೆಗೆ ಸೊಲ್ಮೇಲು ಧನ್ಯವಾದ ಇಡೀ ತಂಡಗಳ ಧನ್ಯವಾದ ಸಲ್ಲಿಕೆ ಮಲ್ತೊಂದಲ್ಲ ಅಂಚೆನೆ ನಮ್ಮ ಪಿಲಿಪರ್ಬ ಮಸ್ತ್ ಜನ ಗಣ್ಯರು ನಮ್ಮೊಟ್ಟಿಗೆ ಜೊತೆ ಹೊಂದಿಲ್ಲೇರು ಈ ಹೊರತುಗು ವೇದಿಕೆಡುಲ್ಲೇರು ಯಶಸ್ವಿನಿ ದೇವಾಡಿಗ ಕುಳಾಯಿ ದಿ ವಿನ್ನರ್ ಆಫ್ ಮಿಸ್ ಟೀನ್ ಸೂಪರ್ ಗ್ಲೋಬ್ ಇಂಟರ್ನ್ಯಾಷನಲ್ 2023 ಇಂಚಪ್ಪ ನಡತಿನ ವಿಶ್ವ ಮಟ್ಟದ ಸೌಂದರ್ಯ ಸ್ಪರ್ಧೆಡು ವಿಜೇತರಾದಪ್ಪ ನಂಚಿತ್ತಿನ ರೂಪದರ್ಶಿ ಯಶಸ್ವಿನಿ ದೇವಾಡಿಗ ಮರೆಗೊಂಜಿ ಜೋರ ನಂಚಿತ್ತಿನ ಕೈತಾಟದೊಟ್ಟಿಗೆ ಸ್ವಾಗತ ಮನ್ಪಡ್ ಬಂದು ವಿನಂತಿ ಮಲ್ತೊಂದಿಲ್ಲ ನಮ್ಮ ಅಧ್ಯಕ್ಷರ ದಿವಾಕರ್ ಪಾಂಡೇಶ್ವರ್ ಶಾಲುಪಾರದಲ್ಲಿಗೆ ಮನದಿಗೆ ಸಲ್ಲಿಕೆ ಮನ್ಕೊಡು ಯಶಸ್ವಿನಿ ದೇವಾಡಿಗ ಕುಳಾಯಿ
ನಿತೇಶ್ ಆ ವರ ಆಯ್ನ ತಂಡಲದ ಒಂಜಿ ಲಿಸ್ಟ್ ಕೊರ ದಯಬಂಡ ಆ. ಪ್ರೇಕ್ಷಕರು ಬೊಕ್ಕ ಬತ್ತೆ ಸೇರ್ದಿನ ಪ್ರೇಕ್ಷಕರು ಉಳ್ಳೇರು ಖಂಡಿತ ಬದ್ಲ ನಮ್ಮ ಇನಿತ ಫಿಲಿಪ್ ಅಂತಾಡು ಸುರೂತ ತಂಡದ ವೇದಿಕೆ ಬೈದಿನಿ ಶಿವಶಕ್ತಿ ಟೈಗರ್ ಕುಂಜತ್ತೂರು ಮಂಜೇಶ್ವರ ರಡ್ಡನೇ ತಂಡ ವಿಶಾಲ್ ಕ್ರಿಕೆಟರ್ಸ್ ಕೋಡಿಕಲ್ ಮೂಜಿನ ತಂಡ ಸತ್ಯಸಾರಮಾನಿ ಪಾಂಡೇಶ್ವರ ನಾಲ್ನೇ ತಂಡವಾದ ಜೈ ಹಿಂದ್ ಫ್ರೆಂಡ್ಸ್ ಮಂಕಿ ಸ್ಟ್ಯಾಂಡ್ ಅದರ ಬೊಕ್ಕ ವಿಸಿಎಸ್ ಮೂಡುಶೆಡ್ಡೆ ವಿಷ್ಣು ಪಿಲಿಕುಲು ಅದ್ರ ಬೊಕ್ಕ ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡ ಅಂಚನೆ ಇತ್ತೆ ಮುಳಿಯಿತ್ಲು ಫ್ರೆಂಡ್ಸ್ ಸರ್ಕಲ್ MFC ಜಗದಂಬ ಹುಲಿ ಅಂಚನೆ ನವನಿತನ್ನ ಒಂಜಿ ವಿಚಾರ ಉಂಟು ದಾದಾಂದಿಗೆಂಡ ನಮ್ಮ ವೇದಿಕೆಗೆ ಪೊಣ್ಣು ಪಿಲಿಕುಲು ಬರ್ರ ಅವಕಾಶ ಇಜ್ಜಿಯಿಂದ ಬಂದ ಸಂಘಟಕರು ದುಂಬೆ ತೀರ್ಮಾನ ಮಂತದಿರು 10 ವರ್ಷದ ಉಲಯದ ಜೋಕುಲು ಮಾತ್ರ ಬರ್ರ ಅವಕಾಶ 10 ವರ್ಷದ ಮಿತ್ತದ ಕುಲು ಕೇವಲ ಆ ಟೀಮ್ ದ ಮಾಲಕಿರ ಅತ್ತಂದಂಡ ಆ ಟೀಮ್ ದ ಒಂಜಿ ಯಜಮಾನರಾದ ಅತ್ತಂದಂಡ ಬರಲಿ ಅವು ಬುಡ್ದು ಏರೆಗ್ಲ ಬರ್ರ ಅವಕಾಶ ಇಜ್ಜಿ ಅತ್ತಂದ ಎಡ್ಡ ಪಿಲಿ ನಲಿಪಿನಕುಲು ಇತ್ತಿರಂದಂಡಲ ಅಕ್ಲೆಗೆ ನಲಿಪೇರೆಗೆ ಅವಕಾಶ ಇಜ್ಜಿ ಈ ಒಂಜಿ ಪಾತೆರನ ಮಾತ ತಂಡದ ಕೊಲ್ಲ ಕೇನೋಡು ಅಂಚನೆ ಒಟ್ಟಿಗೆ ಎಂಕಲೊಟ್ಟಿಗೆ ಜೊತೆ ಅವಡು ಏರ್ಲ ಪೊಲಿಪೇರೆಗೆ ಅವಕಾಶ ಇಜ್ಜಿ ನನ್ನ ಪಾಲ್ದೆತ್ತೊನ್ನ ಅಂಚನೆ ನೆರ್ದುಂಬು ಪಾಲ್ದೆತ್ತೊನ್ನ ತಂಡ ಮಾತ ತಂಡಗಳ ಗಮನಗೆ ಓಯೇ 10 ವರ್ಷದ ಮೆತ್ತದ ಪಂಜೋಕ್ಲೆಗೆ ಸ್ಟೇಜಿಗೆ ಬರ್ರೆಗೆ ಅವಕಾಶ ಉಂಡು ಅಂಡ ಪಿಲಿ ನಲ್ಪೆರ ಅವಕಾಶ ಇಜ್ಜಿ ಪಿಲಿತ ತಂಡದೊಟ್ಟಿಗೆ ಪ್ರದರ್ಶನ ಮನ್ಪರ ಅವಕಾಶ ಇಜ್ಜಿ ತಂಡದ ಒಂಜಿ ಮುಖ್ಯಸ್ಥರಾದ ವೇದಿಕೆ ಬರಲಿ ಬುಡ್ನ ಬೇತೆ ಖಂಡಿತವಾದ ಅವಕಾಶ ಇಜ್ಜಿ ದಯಗೆಂದು ಬಂಡ ನಂದು ನಮ್ಮ ಸಂಘಟಕರ್ನ ನಿರ್ಣಯ ಅಂಚ ಅದೊಂದೇನು ಮಾತೆಲ್ಲ ಕೇನೋಡು ನಿತೇಶ್ ಹಾ ಈ ಕಾರ್ಯಕ್ರಮನ ಮಸ್ತ್ ಜನ ತೂವೊಂದುಳ್ಳೇರು ಅಂದ ಶಿಸ್ತುಬದ್ಧವಾದ ಈತ ಪೊರ್ಲುಡು ಈ ಕಾರ್ಯಕ್ರಮ ಆಯ್ರ ಕಾರಣ ವೇದವ್ಯಾಸ ಕಾಮತೇರು ಅರ್ಪಂತೇರು ಎನ್ನ 15 ತಂಡಲ ಎನ್ನನೇ ತಂಡ ಪ್ರದರ್ಶನ ಎಡ್ಡೆ ಆವಡು ಕೇವಲ ಸ್ಪರ್ಧೆ ಅತ್ತ ಒಂಜಿ ಪ್ರದರ್ಶನ ಅಲ್ಲಂದು ಅಂಚಾದ ಈ ಕಾರ್ಯಕ್ರಮ ಎಡ್ಡೆ ಆವಡು ಪಂಪಿನ ಒಂಜಿ ನಿರೀಕ್ಷೆಡು 15 ತಂಡದ ಮುಖ್ಯಸ್ಥೆರ್ನಕುಲು ರಡ್ ಮೀಟಿಂಗ್ ಬೈದೇರಿ ಮಾತೆರ್ಲ ಇತ್ತಿದೆ ಈ ನಿರ್ಣಯ ಪುರಮಲ್ದಿನಿ 10 ವರ್ಷದ ಉಲೈದ ಪೊಣ್ಣು ಜೋಕ್ಲೆಗೆ ಅವಕಾಶ ಉಂಡು ಬೊಕ್ಕ ಅಂಗಿ ಪಾಡ್ದು ವೇಷ ಪಾಡ್ರೆ ಅವಕಾಶ ಇಜ್ಜಿ ರಂಗು ತೊಡೆಪೋಡು 10 ವರ್ಷದ ಮಿತ್ತದ ಪೊಣ್ಲೆಗೆ ತಂಡಡು ಅವಕಾಶ ಇಜ್ಜಿ ಪಂಪಿನ ನಿರ್ಧಾರ 15 ತಂಡಲ್ಲ ಇತ್ತಿದೆ ಮಲ್ತೀನಿ ಅಂಚಾದ ವಾ ತಂಡದ ಕುಲ್ಲ ಆ ನಿಯಮ ಉಲ್ಲಂಘನೆ ಮಲ್ಪುಜೇರು 10 ವರ್ಷದ ಉಲೈದ ಜೋಕ್ಲೆಗೆ ಅವಕಾಶ ಉಂಡು ಓಕೆ ಇಂದನ ಪಿರವರ ನೆಂಬು ಮಲ್ದ ನನ್ನ ಚಿತ್ತನ ತೀರ್ಪುಗಾರ್ಯರ ನವನಿತನ್ನಗೆ ಸೊಲ್ಮೇನ ಸಂದಾಯತ ಮಲ್ತೊಂದಲ್ಲ ದಯಮಲ್ತದ ಮಾತಮೆಟ್ಲ ಚೇರ್ ಫುಲ್ ಆದೊಂಡು ಒಂದೇ ನಿಕುಲು ಗಮನಿಸ ಒಂದುಲ್ಲಾರು ನಮ್ಮ ಸ್ಟೇಜ್ ಎದುರುತ್ತಿನ ನಕುಲು ಚೇರ್ ಬತ್ತೊಂದು ಅಂತ ಇಂಚಿ ಪೋಡಿಗೆ ಅಂತ ಜಾಗುಂಡು ವಾಲಂಟಿಯರ್ಸ್ ನಿಕ್ಲೆ ಬತ್ತಲ್ಪ ತೆರಿಪವೇರು ಅಂತ ಎದುರು ಬತ್ತದ ಯಜಮಾಂತ ಕುಲ್ಲುಡು ಅಂಚನೆ ವೇದಿಕೆದ ದತ್ತಮೆ ಇಟ್ಟು ಅಲಾಟ್ ಮಲ್ದಿನ ಅಂಚಿತ್ತನ ಚೇರ್ ಅವು ಮಾಧ್ಯಮ ಮಿತ್ರಿಯರಿಗೆ ದಯಮಲ್ತದ ಅಲ್ಪ ಏರ್ಲ ಪೋದು ಕುಲ್ಲೆರಿಗೆ ಬಲ್ಲಿ ಇಂದಿನ ಮಾತೆರ್ಲ ಗಮನಿಸೋಡು ಬಂದ ಪಿರವರ ನೆಂಪು ಮಲ್ತೊಂದುಲ್ಲ ನಿತೇಶ್ ಇರ್ನ ದತ್ತಮೇಕ್ ದತ್ತಮೈಟ್ ಬನ್ನಿ ಇರ್ನ ರೈಟ್ ಸೈಡ್ ಎನ್ನ ದತ್ತಮೈಕ್ ಮೀಡದಕ್ಲೆಗೆ ಅಂದ್ ಬಲತ ಮೇಟ್ ಅವಳು ತಾಸೆದಕಲು ವಾದ್ಯದಕಲು ಐತ ಒಟ್ಟಿಗೆ ನಮ್ಮ 15 ತಂಡಲ್ಲ ಎಂಕುಲು ಒಟ್ಟಿಗೆ ನಿರ್ಧಾರ ಮಂತಿಲಕ್ಕ ಸಂಘಟಕೇರು ಅಂದ್ ಪ್ರತಿ ಒಂಜಿ ತಂಡದ ಒಟ್ಟಿಗೆ 15 ಪಿಲಿವೇಷದಾರಿಲು 5 ಬೊಕ್ಕ ತಾಸೆ ಬ್ಯಾಂಡ್ ದಕುಲು ಬೊಕ್ಕ ಕೆಲ್ನ ಸಹಾಯಕೇರು ಟೀಮದ ಹಿತೈಷಿಲು ಒಟ್ಟು ಸೇರ್ದು ಒಂಜಿ ತಂಡಗೆ ಅಜಿಪ್ಪ ಜನಕ್ 15 ಕಲಾವಿದರಿಗೆ ವೇದಿಕೆಡು ಒರಿದ್ನ ಕೆಲೆ ಪೂರ ಅವಳು ಬರೀಟ ಆ ಸೈಡ್ ದ ಜಾಗ ಅಕೆಲೆಗೆ ಅಕೆಲ್ನ ಕಾರ್ಯಕ್ರಮ ಆಯ್ಬೊಕ್ಕಲು ಪೋಡು ಒಟ್ಟು ಅಜಿಪ್ಪರ್ದು ಮೀರಿಯರೆ ಬಲ್ಲಿ ಹಾಕಲು ಅದು ಇಡೀ ತಂಡ ಅಶ್ವಜಂತ ತಂಡ ಅಂದ್ 15 ಪಿಲಿವೇಷ ಸೇರ್ದು ಈತ್ನೆಟ್ಲ ಬೈದಿನ ಮಾತ ತಂಡಲ್ಲ ಆ ಶಿಸ್ತುನು ಪಾಲನೆ ಮಲ್ತೊಂದು ಬೈದಿನ ಅಂಚದಕ್ಲೆ ಪುರ ಅಭಿನಂದನೆ ಕೊರೋಡು ನನಲ ಒಟ್ಟು 15 ತಂಡ 7 ತಂಡ ಅಂಡ್ ನನದ ತಂಡದ ಒಂಜಿ ಪಟ್ಟಿ ಪನ್ಲೆ ಒಂದು ಆಯ್ನ ಬೊಕ್ಕ ನನ್ನ ದುಂಬುಗು ವೇದಿಕೆಗೆ ಬರ್ಪನ ತಂಡ ಕಾಡಬೆಟ್ಟದ ತಂಡ ಅವರ ಬೊಕ್ಕ SFC ಸೋಮೇಶ್ವರ ಬೊಕ್ಕ SKB ಟೈಗರ್ಸ್ ಕುಂಪಲ ಬೊಕ್ಕ ಪುರಲ್ ದಪ್ಪೆನ ಮೋಕೆದ ಬಳ್ಳಿಲು ಪೊಲರಿ ಟೈಗರ್ಸ್ ಅಂಚನೆ ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ಸ್ ಮುಳಿಹಿತ್ಲು ಯಂಗ್ ಬಾಯ್ಸ್ ಮುಳಿಹಿತ್ಲು ಮಂಗಳದೇವಿ ಹುಲಿ ಬೊಕ್ಕ ಶ್ರೀ ಭದ್ರಕಾಳಿ ಟೈಗರ್ಸ್ ಕುಡ್ಲ ಟೀಮ್ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ನನ್ನ ಒಟ್ಟು ಬರ್ರೆಪ್ಪನಂಚಿತ್ತಿನ ಎಡುಮ ತಂಡಲ ಪುದರ್ ದಯಮಲ್ತ ಗಮನಿಸೋಡು ಅಂಚಿನ ವೇದಿಕೆದ ಎದುರು ದಯಮಲ್ತ ಐನಾಥ ಬೇಗ ನಿಕುಲು ಕುಲ್ಲುಡು ಚೇರ್ ವ್ಯವಸ್ಥೆ ಮನ್ಪೇರು ನಿಕುಲು ಕುಲ್ಜಾರಂದಂಡ ನಿಕುಲು ಸುರು ಮಲ್ಪ ಜಮಲ್ಪ ಜನ ಪ್ಯಾಕ್ ಆದಂಡು ಒಂತೆ ಮಾತೆ ರಿಜಿಸ್ಟರ್ ಆಗೋಡು ಸುಧಾರ್ ಪಡ ಬಂದು ವಿನಂತಿ ಮಲ್ತೊಂದು
ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಆಯೋಜನೆ ಮಲ್ತುನ ಚಿತ್ತಿನ ಕುಡ್ಲದ ಪಿಲಿಪರ್ಬ 2023 ಬಂದುಲೆ ನಮ್ಮ ಮಾತಿರ್ಲ ಶರನ್ ನವರಾತ್ರಿ ಪಂಡ ಶರದ್ ಋತುಟ್ಟು ಬರ್ಪನ ಚಿತ್ತಿನ ನವರಾತ್ರಿದ ಸಂಭ್ರಮ ಸಡಗೆರಟುಲ್ಲ ನವರಾತ್ರಿ ಪಂಡ ಅಪ್ಪೆ ದುರ್ಗ್ಯನ ಆರಾಧನೆ ನಮ್ಮ ಮಾತಿರ್ಲ ಭಕ್ತಿ ಪರವಶರಾದ ಅಪ್ಪೇನು ಸುಗಿಪುನ ಚಿತ್ತಿನ ಒಂಜಿ ಏಳ್ಳೆಗಳಿಗೆ ಅಂಚಾದ್ ನವರಾತ್ರಿದ ಒಂಜಿ ಹಿನ್ನೆಲೆ ನಾವು ಮಾತೇರ್ಲ ಕೇಂದ್ರ ಒಂಜಿ ಕಾಲಡು ಲೋಕಕಂಟಕೆ ಆದ ಮೆರೆ ಒಂದುತ್ತು ನಂಚೊತ್ತಿನ ರಕ್ಕಸೆ ಮಹಿಷಾಸುರನ್ ಮರ್ದನ ಮಲ್ಪರೆ ಅಪ್ಪೆ ಉಳ್ಳಾಲ್ದಿ ಬೆತೆ ಬೇತೆ ರೂಪವನ್ನು ಧಾರಣೆ ಮಲ್ಪೇರು ಭಕ್ತರ್ನ ವಿಧ ವಿಧ ಲೆಪ್ಪುಗು ಬಗೆ ಬಗೆತದ ರೂಪವನ್ನು ಧಾರಣೆ ಮಲ್ತದ್ದು ಆ ದುರುಳೆ ದುಷ್ಟೆ ಮಹಿಷನ ಮರ್ದನ ಮಲ್ತನ ಅಂಚೆತ್ತಿನ ಪ್ರಸ್ಥಾನ ಪರ್ವಕಾಲ ನಮ್ಮ ನವರಾತ್ರಿಯಿಂದ ಬಾರಿ ಪರ್ಲುಡು ಆಚರಣೆ ಮನ್ಪ ಅಂಚಾದ್ ಈ ಬೆತೆ ಬೇತೆ ರೀತಿದ ನಲಿಕೆಯನ್ನು ಈ ನವರಾತ್ರಿದ ಬರ್ತು ನಮ್ಮ ತೂಪ ಅವು ಬೆತೆ ಬೇತೆ ರೀತಿದ ಒಂಜಿ ಗುಬ್ಬುಲೆನ್ ನಮ್ಮ ತೂಪ ಅಂಡ ಐಟ್ ವಿಶೇಷವಾದ ಪನ್ಪುರಂದ ಅಂಡ ಪಿಲಿ ದಾಗಿ ನವರಾತ್ರಿದ ಪಡ್ತುಡು ಪ್ರಾಧಾನ್ಯತೆ ಪಡೆತನಂದು ಕೇಂಡ ಮಹಿಷಾಸುರನು ಮರ್ದನ ಮಲ್ಪನ ಅಂಚೆತ್ತಿನ ಪಡ್ತುಡು ಬೆತೆ ಬೇತೆ ಕಾಡ ಮುರ್ಗೋಲು ನಮ್ಮ ದೇವರನೊಟ್ಟಿಗೆ ದೇವಿನೊಟ್ಟಿಗೆ ಜೊತೆ ಆದ ಪುಣ್ಗೆ ಅವು ಕರಡಿ ಅವಾರ್ಡ್ ಪಿಲಿ ಅವಾರ್ಡ್ ಸೀಮಾ ಅವಾರ್ಡ್ ನೆತ್ತ ಮಾತೆತ್ತ ದ್ಯೋತಕವಾದ ನವರಾತ್ರಿದ ಪೊರ್ತುಡು ಆ ವೇಷನ ಧಾರಣೆ ಮಲ್ತೊಂದು ಬಾರಿ ಪೊರ್ಲುದ ಒಂಜಿ ಹಿನ್ನೆಲೆ ತೊಟ್ಟಿಗೆ ನಮ್ಮ ಈ ಪಿಲಿ ಬರ್ಬಾಡು ಜೊತೆ ಆಗೊಂದಿಲ್ಲ ಅಂಚೆ ನವರಾತ್ರಿದ ಉತ್ಸವ ಪಾಲ್ದೊತ್ತೊಂದಿಲ್ಲ ಐತೊಟ್ಟಿಗೆ ಕುಡಂಜಿ ವಿಚಾರ ದಾದ ಅಂದ ಕೇಂಡ ನಮ್ಮ ಪಿಲಿ ವೇಷಗ್ ಐತವಯನ ಚಿತ್ತಿನ ಒಂಜಿ ಧಾರ್ಮಿಕ ನಂಬಿಕೆ ಉಂಡು ಆ ನಂಬಿಕೆ ದಾದ ಅಂದ ಕೇಂಡ ನಮ್ಮ ಬದುಕಿ ಬರ್ಪನ ಚಿತ್ತಿನ ಸೀಕ ಸಂಕಟ ಅಂಚನೆ ಒಂಜಿ ರೀತಿದ ರೋಗ ರುಜಿನತ್ತನನ್ನ ಅವೇನ ತಟ್ಟುಪಾರ ಮನ್ಪರೆಗೆ ಬೋಡಾದ ಭಯಭಕ್ತಿಯ ಧಾರ್ಮಿಕ ಮನೋಭಾವದೊಟ್ಟಿಗೆಲ್ಲ ಈ ಒಂಜಿ ಪಿಲಿ ವೇಷನ ಧಾರಣೆ ಮನ್ಪನ ಚಿತ್ತಿನ ಹಿನ್ನೆಲೆ ಉಂಡು ಅಂಚಾದ ಬರಂಜಿ ಪವಿತ್ರವಾಯನ ಚಿತ್ತಿನ ಆತ ತಂದೆ ತುಳುವೇರ್ನ ಪೆರ್ಮೆ ಆದುಪ್ಪನ ಚಿತ್ತಿನ ಈ ಪಿಲಿ ಏಸ ಅಂಚಾದ್ ಪಿಲಿ ಪರ್ಬದ ಗೌಜಿ ಸಡಗರಡ್ ನಮವುಲ್ಲ ಒಂದು ಕೇವಲ ಪಿಲಿ ಪರ್ಬತ್ ಕುಡ್ಲಗೆ ಒಂಜಿ ಪರ್ಬ ಅಂದ ಪನ್ಪನ ಪಾತೆರದ ಒಟ್ಟಿಗೆ ನನ್ನ ದುಂಬುದ ತಂಡನ ವೇದಿಕೆಗೆ ಎದುಕೊಂಡು ಅಂಚಿತ್ತಿನ ಪೊರ್ತು ನನ್ನ ದುಂಬುದ ತಂಡನ ವೇದಿಕೆಗೆ ಎದುಕೊಂಡು ಅಂಚಿತ್ತಿನ ಪೊರ್ತು ದಯಮಾಲ್ತದ ಗ್ಯಾಲರಿದ ಬರಿಟಕ್ಕೂ ಉಂತುದಾರತೆ ಇಂಚಿಬಲ್ಲೆನ್ನ ಮುಲ್ಪ ಜಾಗುಂಡು ಉಲೇ ಬರಲಿ ಜಾಗುಂಡು ಇಂಚಿಬಲ್ಲೆ ಅವಳು ಉಂತು ದಿನಕಲು ಕಡಿಟ್ ಉಂತು ದಿನಕಲು ಉಲೇ ಬಲ್ಲೆ ನೆಡೆ ಜಾಗುಂಡು ಅಂಚನೆ ಮೂಲ್ ಚೇರ್ ಕಾಲಿಂಡು ಕಾಲಿ ಬಿಡೊಚ್ಚಿ ಮಸ್ತ್ ಜನ ಪಿರೋಡು ಅಂತಿದ್ದೀರು ಅಂತ ಎದುರು ಬತ್ತುಕೊಲ್ಲೆ ಪೂರ ಕುಲ್ದಿನ ಕೊಲ್ ಅಂತ ಎದುರು ಬತ್ತುಕೊಲ್ಲೆ ಹಲೋ ಅಂಚನೆ ಈಮೆ ಎಟ್లా ಜಾಗ ಕಾಲಿಂಡು ಮುಲ್ಪ ಅವಳು ಉಂತುದಿನ ಕೊಲ್ಲು ಅಣ್ಣ ಮೂಲ್ತುಲೆ ಮೂಲ್ ಜಾಗ ಕಾಲಿಂಡು ಎಡಬಲೆ ಮೂಲ್ ಜಾಗ ಕಾಲಿಂಡು ಅಂಚನೆ ಅವಳು ಜಾಗ ಕಾಲಿಂಡು ಬಲೆ ಇಂಚು ಬಲೆ ಪಿರವಳು ತೋಡ್ಚಿ ಇಡಬಲೆ ನನದುಂಬುದ ತಂಡನ ವೇದಿಕೆಗೆ ಲೆಪ್ಪನಂಚಿತಿನ ಪಡ್ತು ತೀರ್ಪುಗಾರರ ತಯಾರಾದುಲ್ಲೇರೆ ತಂಡಲ ತಯಾರಾದುಂಡು ನನದುಂಬುಗು ವೇದಿಕೆಗೆ ಬರ್ಪನಂಚಿತಿನ ತಂಡ ಉಡುಪಿದ ಕಾಡಬಟ್ಟುದ ಪಿಲಿಕುಲು ಅಶೋಕ್ ರಾಜ್ ಬೊಕ್ಕ ತಂಡ ಒಂಜಿ ಜೋರಾನಂಚಿತಿನ ಕೈತಾಟಿ ಉಡುಪಿದ ಪಿಲಿಕುಲು ಕಾಡಬೆಟ್ಟಿದ ಪಿಲಿಕುಲು ವೇದಿಕೆ ಬರಂದುಲ್ಲೇರು ರೆಡಿ 1 2 3 ಹಿಯರ್ ವಿ ಗೋ ಜೋರಾಯಿನ ಚಿತ್ತಿನ ಕೈತಾಟಿ
ಹಲೋ ಅಕೇರಿದ 2 ನಿಮಿಷ ಅಕೇರಿದ 2 ನಿಮಿಷ ಹಲ್ ಸಮಯ ಮುಗಿದಂಡೆ ಅಶೋಕ್ ರಾಜ್ ಕಾಡಬೆಟ್ಟು ಉಡುಪಿ ರೇಮಂತದ ಚಿಪ್ಪಿರಬಲೆ ನೆನದುಂಬುಗು ಪರ್ಬದ ಪಿಲಿ ಜಪಡವಾಡು ಪರ್ಬದ ಪಿಲಿ ಪರ್ಬದ ರೆಡಿ ಆತೆ
ಹಲ್ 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 ಅಶೋಕ್ ರಾಜ್ ಟೀಮ್ ಕಾಡಬೆಟ್ಟು ಉಡುಪಿ ಒಂಜಿ ಅದ್ಭುತమైన ಅಂಚೆತ್ತಿನ ಪಿಲಿಗೊಬ್ಬನ ವೇದಿಕೆ ಕಂತಿದ್ದೀರಿ ಇಡೀ ತಂಡ ಕೊಂಚ ಜೋರಾಗಿ ಅಂಚೆತ್ತಿನ ಕೈತಾಟಿದ ಗೌರವ ಮಾತೆಲ್ಲ ಕೊರಡು ಬಂದು ವಿನಂತಿಯನ್ನು ಮಲ್ತೊಂದಿಲ್ಲ ತಂಡದ ಮುಖ್ಯಸ್ಥರು ವೇದಿಕೆ ಬರಡು ಕಾಡಬೆಟ್ಟುದ ತಂಡದ ಮುಖ್ಯಸ್ಥರು ವೇದಿಕೆ ಬೆಲೆ ಆಯ್ನತ್ ಬೇಗ ಬರಡು ತಂಡದ ಮುಖ್ಯಸ್ಥರು ವೇದಿಕೆ ಬರಡು ಅಂಚನೆ ಈ ತಂಡದ ಪ್ರದರ್ಶನ ನೆತ್ತ ಬಗ್ಗೆ ನಮ್ಮ ತೀರ್ಪುಗಾರರನ್ನ ಅಭಿಪ್ರಾಯಕ್ಕೆ ಅನ್ಸಿತ್ತಿನ ಪಡ್ತು ತೀರ್ಪುಗಾರಿಕೆದ ಪೀಠಡ್ ಮೂವರು ಅಭಿಪ್ರಾಯ ಪಂಡ್ರಲ್ಲರು ಸುರೂಕಾದ ಕೆ ಪೇಜಾವರ್ ಕಾಡಬೆಟ್ಟು ತಂಡದ ನಲಿಕೆಗೆ ಇರು ದಾದ ಪನ್ಪರ್ ಕಾಡಬೆಟ್ಟು ಉಡುಪಿದ ಅಶೋಕ್ ರಾಜರ್ನ ಇಡೀ ಕೂಟುಗು ಮಲ್ಲ ಸೊಲ್ಮೇನ್ ಸಂದಾಯತ ಮಲ್ಪನೆ ಐದು ದುಂಬು ಅಶೋಕ್ ರಾಜರೇ ಒಂದು ಹುಷಾರತ್ತಿದ್ದೀರೆಂದು ಪನ್ಪಿನಕ್ಕೆ ಅಂದೆ ಡಿಸ್ಚಾರ್ಜ್ ಆತ್ಯ ರಾಜ್ಯ ಅಂತ ಗೊತ್ತುಜ್ಜಿ ಆಕ್ಚುಲಿ ಅಂಕಲ್ ಕೃಷ್ಣ ಜನ್ಮಾಷ್ಟಮಿಗೆ ಅಂದು ಕುಡ್ಲಕ್ ಬತ್ತಿಪ್ಪನ ಗೊತ್ತಾಂಡು ಪಿಲಿಪರ್ ಬೋಗು ಉಡುಪಿದಾಗಲೆಗ್ಲ ಪಾರ್ಟಿಸಿಪೇಟ್ ಮನ್ಪೊಲಿ ಅಂದ ಆ ಟೈಮ್ ಉಡ್ ಎಂಕಲ ಡ್ಯಾಡಿ ಮಸ್ತ್ ಖುಷಿ ಇತ್ತೇರು ಆ ಟೈಮ್ ಉಡ್ ಇಮಿಡಿಯೇಟ್ ಎಂಕಲ್ ಪುದರ್ ಕೊರಿಯ ವೈಬೊಕ ಎಂಕಲೆ ಕಂಟಿನ್ಯೂ ಚೌತಿದ ಒಂಜಿ ಪ್ರೋಗ್ರಾಮ್ 10 days ಬ್ಯಾಂಗ್ಳೂರ್ ಇತ್ತ ಅಂಚ ಲಾಸ್ಟ್ ಡೇ 10 ದಿನದ ಪ್ರೋಗ್ರಾಮ್ ಪ್ರೊಸೆಷನ್ ಪೋಂದಿಪ್ಪನಗ ತಿಗಲೆ ಬಾನೆ ಬತ್ತಂಡು ಇಮಿಡಿಯೇಟ್ ಎಂಕಲ್ ಹಾಸ್ಪಿಟಲ್ ತುಂಪೋಯಿ ಅಲ್ಪ CPR ಮಂತೇರು ಆ ಟೈಮ್ ನಾವು ಆಕ್ಸಿಜನ್ ಬ್ರೈನ್ ದೊಲೆ ಪೋತುಜಿ ಸೊ ಅಂಚ ಇತ್ತೆಲ್ಲ ಕೋಮೋಡ್ ICU ಉಲ್ಲೇರು ಸೊ ಅರ್ನ ಒಂಜಿ ಆಸೆ ಇತ್ತಂಡು ಪಂಡ ನಮ್ಮ ಒಂದು ಪಿಲಿಕ್ ಪೋಡೆ ಪಂಡ ಎಂಕಲ್ ಮಸ್ತ್ ದುಕ್ಕೋಡು ಪಂಡ ಪ್ರಾಕ್ಟೀಸ್ ಪೂರ ದಾಲ ಆತಜಿ ಸರ್ ಡೇ ಅಂಡ್ ನೈಟ್ ಎಂಕಲ್ ಇನ್ನಿಕ 23ನೇ ದಿನ ಹಾಸ್ಪಿಟಲ್ ಕಾತುಕುದು ಇತ್ತ ಬಟ್ ಸ್ಟಿಲ್ ಎಂಕಲ್ ಟೀಮ್ ಕಂದ ಓಕೆ ಅರಗೊಂಜಿ ಆಯ್ನಾತ್ ಬೇಗ ಗುಣಮುಖ ಅವಾರ್ಡ್ ಬೊಕ್ಕ ದುಂಬುದ ವರ್ಷಗುಳ ಆ ಎಂಕಲ್ನೊಟ್ಟಿಗೂ ಈ ಒಂಜಿ ಪಿಲಿನಲಿಕೆ ದೊಟ್ಟಿಗೆ ಉಪ್ಪಾಡ ಪಂದೊಂಜಿ ಮಲ್ಲ ಆಶಯ ಅದೇ ಬಣ್ಣ ಅನ್ನೊಂಜಿ ಅಭಿಮಾನದ ವ್ಯಕ್ತಿಯಾರ್ ಇತ್ತೆ ಈ ಕಮೆಂಟ್ಸ್ ದಂದು ಕೇಂಡ ಒಂಜಿ ಸಿಂಪಲ್ ದಂಡಲ್ಲಿ ಬಾರಾಟ ಪತಂ ಬೈತಾರೆ ದೇ ಬಂಡ ಅವು ನಮ್ಮ ಸಂಪ್ರದಾಯ ಆ ಸಂಪ್ರದಾಯನು ಅಲ್ಪ ತೊಜಪ್ಪವನಂಚಿದ ಪ್ರಯತ್ನ ಮಾಡ್ತಾರೆ ಬೊಕ್ಕ ಬ್ಲ್ಯಾಕ್ ಟೈಗರ್ ಬಾರಿ ಪೊರ್ಲುದ ಬೇಲೆ ಬ್ಲ್ಯಾಕ್ ಟೈಗರ್ದ ಬೇಲೆ ಉಳ್ಳತೆ ಬಾರಿ ಪೊರ್ಲುದ ಬೇಲೆ ಅರೆ ಸುರುಟು ಬತ್ತಿನಾರೆ ಈ ಕಾರ್ನರ್ ಗುಲ್ದು ಬೆತ್ತ ಬೇತೆ ಆರೆ ಒಂದು ಮಲ್ತೊಂದು ಬರ್ತದೆ ಎಂಚಿತ್ತಿನ ಬೇಲೆಣ್ಣು ಮಲ್ತೇರಿ ಐದು ಬೊಕ್ಕೆ ಅಡಿಗೆ ಕುಲ್ಲೆ ಅಡಿಗೆ ಕುಲ್ಲೆ ಅಂಚಿನ ಐದು ಬೊಕ್ಕ ಆ ಕಿನ್ನಿ ಪಿಲಿಕ್ತ ಒಟ್ಟಿಗೆ ಕಿನ್ನಿ ಪಿಲಿನ ದಕ್ಕುನ ಪೊರ್ತುಡು ಬೇತೆ ಪಿಲಿಕುಲ್ ಬರ್ತದೆ ಐತೆ ಮಿತ್ತೆ ಅಟ್ಯಾಕ್ ಆಪಿನ ಉಂಡತೆ ಅವು ಪಾರಿ ಪೊರ್ಲಾತನು ದೇಗಿಂದ ಕೆಂಡ ಒವ್ವೇ ಒಂಜಿ ಅಪ್ಪ ಬಾಲಿನ ಬೃದ್ದು ಕೊರಿಯರ ತಯಾರಿದ್ದೀರ ಪನ್ಪಿನಕ್ಕೆ ಅವು ಒಂಜಿ ಕಥ ತಲಕ ಒಂಜಿ ರೂಪಕೊಂಡು ಕೊರಿಯರು ಬೊಕ್ಕ ನಾನೊಂಜಿ ಯಾನು ಖುಷಿ ಪಡೋ ನಂಜ ವಿಚಾರದಂದೆ ಕೇಂಡ ಯಾಂಕೆ ಮಸ್ತಿ ಯಾನು ಉಡುಪಿದ ಪಿಲಿಕ್ಲಿನ್ ತೂತೇನೆ ಆಂಡ ಇನಿ ನೆಕ್ಕೋಸ್ಕರ ಈ ಚಡ್ಡಿ ನಿಗುಲ್ ಪೊಲ್ಲಾದರಂದೇನು ನಾನು ನೆಕ್ಕೋಸ್ಕರ ಅದೇ ಅಂದ್ ಸರಿ ದೇ ಪಂಡ ಉಡುಪಿದ ಚಡ್ಡಿದ ಶೈಲಿಯೇ ಬೇತೆ ಮುಲ್ತ ಚಡ್ಡಿದ ಶೈಲಿಯೇ ಬೇತೆ ಈ ಒಂಜಿ ನಮ್ಮ ಪಿಲಿ ಪರ್ಬಗು ಬೋಡದೆ ಈ ಒಂಜಿ ಪೊಸತ್ ಚಡ್ಡಿಲ್ ಪೊಲ್ಲದರಂದೇನು ಎದ್ ಬೊಕ್ಕ ಪರ್ಬದ ಪಿಲಿ ಬಾರಿ ಸೋಕುತ್ತೇನು ಪರ್ಬದ ಪಿಲಿ ಎಡ್ಡೆ ಎನರ್ಜಿ ಇರಾಗ ಉಂತಾರ ಮನಸ್ಸತ್ತಿಜಿ ಬೊಕ್ಕ ಯಾನೇ ಆಕಲ್ಡ ತಾಸದಗಳು ಉಂತಲೆ ಬಂದೆ ಬಂಡ ಅವ್ರ ಟೈಮಿಂಗ್ಸ್ ಮೀರು ಅಂದುತ್ತೇನೆ ಗೊತ್ತಾನ ಅಂದ್ 2 ನಿಮಿಷ ವರ್ಮ ಸೇಕೊಂಡು ಪೋತನು 2 ನಿಮಿಷಲು ವರ್ಮ ಸೇಕೊಂಡು ಪೋತನು ಐಕ್ಯಾನ ಇಂಚ ಉಂತಲೆ ಪಡಿದ್ದೆ ಬಂಡ ನಿಕ್ಲೆಗೆ ತೊಂದರೆ ಬಲ್ಲಿ ಪನ್ಪಿದ್ದಿಷ್ಟು ಬೊಕ್ಕ ಪೂರಲ್ಲ ಒಟ್ಟು ಐತೊಟ್ಟಿಗೆ ನಮ್ಮ ತಾಸೆ ಡೋಲ್ ದಕ್ಲು ಬೊಕ್ಕ ಕ್ಲಾರಿನೆಟ್ ಪೂರ ಒಂಜಕ್ಕೊಂಜಿ ಎಡ್ಡ ಕಾಂಬಿನೇಷನ್ ಇರ್ತದೆ ಈ ಮಟ್ಟಿಡ್ ಒಂಜಿ ಎಡ್ಡ ಪಿಲ್ಲಿಂದ ಪನಲಿ ಓಕೆ ಅಭಿನಂದನೆ ಮಾತಾಡಿಲ್ಲ ಸೊಲ್ಮೆಲು ಕೆ ಪೇಜಾಬರ್ ನನ್ನದು ಮಗು ನಮ್ಮ ನನ್ನೂರು ತೀರ್ಪುಗಾರರು ವೆಂಕಟೇಶ್ ಭಟ್ರು ದಾದ ಪನ್ಪರ್ ಅಶೋಕ್ ರಾಜ್ ಕಾಡಬೆಟ್ಟು ಉಡುಪಿ ಈ ತಂಡ ಬಾರಿ ಪೊರ್ಲುಡು ಎಡ್ಡೆ ಧರಣಿ ಮಂಡಲನು ಬಾರಿ ಎಡ್ಡೆ ವಿಭಿನ್ನ ರೀತಿಯ ಬಾರಿ ಪೊರ್ಲುಡು ಪ್ರಸ್ತುತಿ ಮಲ್ದಾರೆ ಬಾರಿ ಶೋಕು ಮಲ್ದಾರೆ ಬೊಕ್ಕ ಪೌಲ ಕುಣಿತ ನಿಗಲ್ಡ ಒಂಜಿ ಬಾರಿ ಒಂಜಿ ಬೇತನೆ ಒಂಜಿ ದಾದ ಬಣ್ಣದಂಡ ಪೌಲ ಕುಣಿತ ಪ್ರತಿಯೊರಿಲ ಬಾರಿ ಪೌಲುಡು ಹೆಜ್ಜೆಗಾರಿಕೆ ಬಾರಿ ಒಂಜಿ ಪೊರ್ಲುಡು ಹೆಜ್ಜೆಗಾರಿಕೆಯನ್ನು ಮಲ್ದಾರೆ ಆಯ್ತು ಬೊಕ್ಕ ಬೇಜವಾರ್ ಸರ್ಪನ್ ಲೆಕ್ಕನೆ ಬ್ಲ್ಯಾಕ್ ಟೈಗರ್ ಅಲ್ಪ ಒಂದು ಮಲ್ತೊಂದು ಪುನಗ ಎಲ್ಲೆ ಪಿಲಿನ ದೆತ್ತದ ಒಂದು ಮಲ್ಪನ ಅಟ್ಯಾಕ್ ಮಲ್ಪಿನ ಒಂಜಿ ಸೀನ್ ಬಾರಿ ಎಡ್ಡೆತ್ತಂಡು ಅಂದ್
ಆಯ್ತು ಬೊಕ್ಕ ಹಿಮ್ಮೇಳ ಡೋಲ್ದಾರ್ 4 ತಾಸೆಗೆ ಹೋಗಿ ಡೋಲು ಸೂಪರ್ ಡೋಲು ಬಾರಿಸೋಕೆ ಮಲ್ದಾರೆ. ಕ್ಲಾರಿನೆಟ್ಲ ಬಾರಿಸೋಕೆ ಆತಂಡು ಬಾರಿ ಕಸರತ್ ಬಂಡ ಕಸರತ್ತು ಬಾರ್ಲಾಕಿ ಎಡ್ಡೆ ಕಸರತ್ತು ಮಲ್ದಾರೆ. ಮರಿ ಪಿಲಿತ ನಲಿಕೆ ಬಾರಿ ಎಡ್ಡೆತ್ತಂಡು ಎಲ್ಲೆ ಪಿಲಿ ಬಂಡ ಎಲ್ಲೆ ಪಿಲಿ ಬಾರಿಸೋಕದ ಪಿಲಿ ಬಾರಿ ಬುರ್ಲುದ ಒಂಜಿ ನೆನ್ ಕೊಡ್ತಾರೆ ಪ್ರಸ್ತುತಿ ಮಲ್ದಾರೆ ಬಾರಿ ಸೋಲ್ಮೇಲು. ಹಲ್ ಸೊಲ್ಮೇಲು ನನ್ನ ದುಮ್ಮಗು ಕದ್ರಿ ನವನೀತಣ್ಣೆ ಅರ್ನ ಈ ಅಭಿಪ್ರಾಯನ ನಮ್ಮ ಮಾತನ್ನ ತೆರೆಯೋನ್ಗ. ಅಶೋಕ್ ರಾಜ್ ಕಾಡಬೆಟ್ಟು ತಂಡ ಉಡುಪಿ ಪಿಲಿ ಪರ್ಬಡೆ ಮೂಜಿ ಜಿಲ್ಲೆದ ಪಿಲಿಕುಲ್ ಪಾಲ್ಪಡೆ ಒಂದುಂಡು. ಇನ್ನಿತ ಈ ಪಿಲಿ ಪರ್ಬಡೆ ಸುರೂತ ತಂಡ ಕಾಸರಗೋಡು ಬೈದಿನ ಅವು ಕೇರಳ ಕಾಸರಗೋಡು ಜಿಲ್ಲೆ ಒಂದು ದಕ್ಷಿಣ ಕನ್ನಡ ಇತ್ತೆ ಉಡುಪಿ ಅಂಚ ಮೂಜಿ ಜಿಲ್ಲೆದ ಪಿಲಿಕುಲು ಪಿಲಿ ಪರ್ಬಡೆ ಪಾಲ್ಪಡೆ ಒಂದುಂಡು. ಅಂಚಾದೆ ಒಂದು ಅಂತಾರಾಜ್ಯ ಪಂದ್ಯಲ ಅಂದ್ ಅಂತರ್ ಜಿಲ್ಲೆದ ಪಂದ್ಯಲ ಅಂದ್ ಒಂದು ನಿಕೆಲ್ನ ಎನ್ಮನೆ ತಂಡ ಈ ಎನ್ಮ ತಂಡಡ್ ಒಂಜಿ ಸಜ್ಜಿದ ಬ್ಲ್ಯಾಕ್ ಟೈಗರ್ ಪಂಡ ಕಾಡಬೆಟ್ಟುದ ನಿಕೆಲ್ಲ ತಂಡದ ಪುದರಡೆ ಕಾಡು ಉಂಡತೆ ಇಟ್ಟು ಅಂಚಾದೊಂದು ವಾ ಕಾಡಿಡ್ ತಯಾರಾತ ಅಂದು ಗೊತ್ತುಜ್ಜಿ ಮತ್ತೆ ಮರ್ಕಾತನ್ ತೋಜುಂಡರಿಗೆ ಅಂಡ ಬಾರಿ ಪೊರ್ಲಾತನ ಅಣ್ಣ ಇರ್ನ ಬ್ಲ್ಯಾಕ್ ಟೈಗರ್ ಎಡ್ಡೆ ಆತಂಡೆ ಪೇಜವರ್ ಪನ್ಲೆಕ್ಕನೆ ಒಂಜಿ ಗ್ರೂಪ್ ಅಟ್ಯಾಕ್ ಆ ಕಿನ್ನಿ ಪಿಲಿನ ಕಪ್ಪು ಪಿಲಿ ಚುಚ್ಚಿದ ದಕ್ಕನಾಗ ಉಳಿದಿನ ಮಾತ ಪಿಲಿಕುಲ ಐತ ಮಿತ್ತ ಲಾಗಿದ ಬುಡ್ದಿನ ಅವು ಒಂಜಿ ನಿಜ ಪಿಲಿತ ಗುಣನ ನಿಕುಲು ಅನಾವರಣ ಮಲ್ದಾರೆ ಎಡ್ಡೆ ಆತಂಡವು ಶೋಕಾಂಡೆ ಬೊಕ್ಕೊಂಜಿ ಒಂದು ಪಂತ ಸ್ಪರ್ಧೆಡೆ ನಿಕುಲು ಏತು ತಯಾರಾತಾರೆ ಒಲ್ತ ಟೀಮ್ ಪಾಡ್ದಾರೆ ಒಲ್ತ ಜನ ಬೈದಾರೆ ಅವು ಮುಖ್ಯತ್ ಇನಿತ ಪ್ರಸ್ತುತಿ ಎಂಚ ಉಂಡು ಅವೇನು ತೂದು ತೀರ್ಪುಗಾರ್ಯರು ಮಾರ್ಕ್ ಒರ್ಪಿನ ನಿಕುಲು ಟೈಮ್ ತೂಂಡ ನಿಕೆಲ್ನ 17ನೇ ನಿಮಿಷದ ಒಂಜಿ ಪ್ರಸ್ತುತಿ 17 ನಿಮಿಷ ಆರಂಭ ಆನಾಗ 17 ಹಿಡ್ದು 18 ನಿಮಿಷ ಆ ಒಂಜಿ ನಿಮಿಷದ ಪ್ರಸ್ತುತಿ ನಿಕಲ್ನ ಹೆಜ್ಜೆಗಾರಿಕೆ ಸೂಪರ್. ಬಹುಶಃ ಆ ಹೆಜ್ಜೆಗಾರಿಕೆನೇ ನಿಕುಲು ಆರಂಭದೇ ಕಂಟಿನ್ಯೂ ಮಲ್ದಂಡ ನಿಕಲಿಗೆ ಮೂಲು ತಾಟಿದ ಬರ್ಸಡ್ ಉಂತಾರೆ ಆತಂದು ದಯಪಂಡ ಮೂಲು ಸೇರ್ದಿನಕುಲು ಪೂರ ಪಿಲಿವೇಷದ ಮಲಮಲ್ಲ ಅಭಿಮಾನಿರುಳ್ಳೇರು ಎನ್ಮ ದಿಕ್ಕಿಡ್ಲ ಕುಲೊಂದು ನಿಕೆಲ್ನ ತೂವೊಂದುಳ್ಳೇರು ಅಂಚಾದ ಆ 17ನೇ ನಿಮಿಷದ ಪ್ರಸ್ತುತಿ ಕಂಟಿನ್ಯೂಟಿ ಇತ್ತದ ನಮಿನಿ ಮೂಲು ಬುಟ್ಟಿದಿನ ತಾಟಿ ಒಡಿಪುಗೆಂದು ಬೊಕ್ಕ ತಾಸೆದಕುಲು ನೆತ್ತ ದುಂಬುದ ತಂಡದ ಕ್ಲೇಕಿನಕುಲು ಪಂಡ ನೆಟ್ ಟೈಮ್ ಪರಿಪಾಲನೆ ಮಲ್ಪುನಕುಲು ಏರಿಂದಕ್ಕೆ ಎಂಡ ನಿಕುಲು ಮಲ್ಪೊಡಾಯಿನಕುಲು ನಿಕುಲು ದೆತ್ತೊನ್ನ ಸಮಯ 20 ನಿಮಿಷ 43 ಸೆಕೆಂಡ್. ಐದು ಬೊಕ್ಕ ಪರ್ಬದ ಪಿಲಿ ಪ್ರಧಾನ ಆಕರ್ಷಣೆ ಅವು ನಮ್ಮ ಮ್ಯಾನ್ ಆಫ್ ದಿ ಮ್ಯಾಚ್ ಪನ್ಲೇಕನೆ ಮಾತೆಲ್ಲ ನಿರೀಕ್ಷೆ ಮಲ್ಪುನ ಈ ಸಲದ ಪರ್ಬದ ಪಿಲಿ ಏರಿಂದು ಆ ಪಿಲಿಕ್ 2 ನಿಮಿಷ ನಲ್ಪುನೊಂದು ಪಂಡ ಮಲ್ಲ ಬಂಗದ ವಿಷಯವು 2 ನಿಮಿಷ 10 ಸೆಕೆಂಡ್ ನಲ್ದೇರಾರು ಆ 2 ನಿಮಿಷಕ್ಕೆ ಮೀನಿ ನಿಕುಲು ಅಡೆಗೆ ತಾಸೆ ಉಂತಾದಂಡ ಇರೆಗೆ ತಿಕ್ಕು ನಂಚಿನ ಒಂಜಿ ಗೆದ್ದುವೆ ಬೇತೆ ಇತ್ತಿನ ಆಯ್ತಾ ಪರಿಣಾಮನೆ ಬೇತೆ ಇತ್ತಿಂಡೆ ಪೊರ್ಲಾತಂಡ ಅಭಿನಂದನೆಗಳು. ಸೊಲ್ಮೇಲು ನವನೀತ್ ಅಣ್ಣ ನಮ್ಮ ಕಾಡಬೆಟ್ಟದ ಪಿಲಿಕಲ್ನ ತಂಡಗೆ ಮನಾದಿಗೆನ ಸಲ್ಲಿಕೆ ಮನ್ಪರೆಗೆ ಈ ಪುರ್ತಿಗೆನ ವೇದಿಕೆಗೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ. ನಮ್ಮ ಮುಲ್ಕಿ ಮೂಡಬಿದರ ವಿಧಾನಸಭಾ ಕ್ಷೇತ್ರದ ನಮ್ಮ ಜನಪ್ರಿಯ ಶಾಸಕರು ಶ್ರೀ ಎ ಉಮಾನಾಥ್ ಕೋಟೆ ಅಂಡ್ ನಮ್ಮೊಟ್ಟುಗುಲ್ಲೆರು ದಯಮಲ್ತಾರು ವೇದಿಕೆ ಬರಲು ಬಂದ ವಿನಂತಿ. ಅಂಚನೆ ಗೌರವ ಅಧ್ಯಕ್ಷರು ಗಿರಿಧರ್ ಶೆಟ್ರು ಅಧ್ಯಕ್ಷರು ದಿವಾಕರ್ ಪಾಂಡೇಶ್ವರ್ ವೇದಿಕೆ ಬರಲು ಬಂದ ವಿನಂತಿ ಮಲ್ತೊಂದಿಲ್ಲ. ಹಲೋ ಸರ್ ಈರ್ ಪಂಡರತೆ ಒಂದು ಬೇತೆ ಏರ್ಲೆಜ್ಜರ್ ಎಂಕಲ್ನ ಟೀಮುಡು ಒಂದು ಪೂರ ಇಡೀ ಫ್ಯಾಮಿಲಿ ಒಂಜಿ ಜನ ಪಿದೈದ ಜವಣರಿಜ್ಜರ್ ಒಂದು ಅನಿಲ್ ಪಂದ್ 8 years ಬ್ಯಾಕ್ ಬೈಕ್ ಆಕ್ಸಿಡೆಂಟ್ ಆದ ಕಾರ್ ಫುಲ್ ಇತ್ತೆ ಒಂದು ಪಾಡ್ದಾರೆ ನೀ ಕ್ಯಾಪ್ ಒಂದು ಫುಲ್ ಪೋದಿತ್ತಂಡು. ಸೊ 8 years ಬ್ಯಾಕ್ ಡ್ಯಾಡಿಗೋಸ್ಕರ ಮೇರ್ನ ಮಾಮಗೋಸ್ಕರ ಪಾಡೋಡೆ ಮಾಮಗೆ ಅನ್ ಪಾಡುವೆ ಪಂಡ್ ಪೂರಗಲ್ಲ ಕೋಡೆ ಪೊಸ ಚಡ್ಡಿ ಟೊಪ್ಪಿ ಪೂರ ಬಂಗೋಡ್ ತಿಕ್ಕಿನ ಒಲ್ಪಲ ತಿಕ್ಕಿಜಿ ಪೂರ ಬತ್ತದ ಮಲ್ತದ ಎಂಕಲ್ ಕಂತಿನ್ ಸರ್ ಇಡೀ ಫ್ಯಾಮಿಲಿ ಒರಿ ಪಿದೈದಕ್ಲಿಜ್ಜೇರ್
ಹೋಲ್ ಫ್ಯಾಮಿಲಿ. ಅದು ಸುಮಾ ಸುಷ್ಮಿತಾ ಎಸ್ ಎಸ್ ಗೊತ್ತುಂಡು ನಿಖಲ್ ಇಡೀ ಫ್ಯಾಮಿಲಿಂದ ಗೊತ್ತುಂಡು ನಿಕ್ಲೆಗ್ ಟೊಪ್ಪಿಗಿಡಿ ಪಿರಡ್ ಕಲರ್ ಪಾಡ್ನ ಕ್ರಮ ಇಜ್ಜ ಎಂಕಲ್ ಕೋಡೆ ಪಂಡ ಟೊಪ್ಪಿ ಇತ್ತಂಡ ಎಂಕಲ್ ನಾವು ಪರತಾದಿತ್ತು ಮಸ್ತ್ ಶೋ ಕೊಡ್ದು ನನ್ನ ಪೋನಾಗ ಪೊಸತ್ ಬೋರ್ಡ್ ಅವ ಎಂಕಲೆಗ ಅರ್ಲಿ ಮಾರ್ನಿಂಗ್ ದ ಟೈಮ್ ತಿಕ್ಕಿನ ಎಂಕಲ್ ಟೊಪ್ಪಿ ಪೂರ ಅಂಚ ಎಂಕಲ್ ಅಂಚ ಪಿರೋರ್ದು ಕಲರ್ ಹಾಸ್ಪಿಟಲ್ ಇತ್ತ ಎಂಕಲ್ ಹಾಸ್ಪಿಟಲ್ ಇತ್ತ ಸರ್ ಏರ್ಲೆ ಇತ್ತು ಸರಿ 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 ಓಕೆ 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 ಯಾನ್ ಮೀನ ಉಡುಪಿಡ್ ಮೀನ ಅಂಚ ಇಜ್ಜ ಅಂದೇನು ಇದು ಉಡುಪಿದ ಟೊಪ್ಪಿಯೇ ಡಿಫರೆಂಟ್ ಇಂಚ ಮಸ್ತ್ ಗೊತ್ತುಂಡು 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 ಈ ಕಲರ್ ದೇಪಾರ್ದು ಜಾರ ನಾತೆ ಬಕ್ಕದಲ್ಲ ಅರ್ಜೆನ್ಸಿಡ್ ಓಕೆ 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 ಗಿರಿಧರ್ ಶೆಟ್ಟಿ ಸುವರ್ಣಯಾನ ಪನ್ಪಿರ ಒಂಜಿ ಪುಸ್ತಕನ ಈ ತಂಡ ಕೊರ್ಪೇರು ಅಶೋಕ್ ರಾಜ್ ಟೀಮ್ ಕಾಡಬೆಟ್ಟು ಉಡುಪಿ ನಿತೇಶ್ ಹಾ ಸುವರ್ಣಯಾನ ಪುಸ್ತಕಡ್ ಹಾ ನಮ್ಮ ತುಳು ಚಿತ್ರರಂಗದ ಸಮಗ್ರ ಚರಿತ್ರೆ ಉಂಟು ತಮ್ಮ ಲಕ್ಷ್ಮಣ ಬರತಿ ನಂದು ಐಟ್ ಬದುಕೊಂಜಿ ಕವಿತೆ ಹಾ ಸಿನಿಮಾದ ಅಂದ್ ನಾಯಕ ನಟನ ಪುದರ್ ಅಜಯ್ ಬಿರುವ ಪಂಡದು ಹಾ ಎಂಚ ಅಜಯ್ ಬಿರುವ ಅದನ್ನ ತೂತಾರ ಮೇನೆ ಅಂದ್ ಹೆಂಗ್ ಗೊತ್ತಾಂಡೆ ಬಾಕಿ ತಕ್ಲೆ ಗೊತ್ತುಂಡು ಅಜ್ಜಂದು ಗೊತ್ತು ಜಿಂಕು ಗೊತ್ತುಂಡು ಆ ರೀತಿ ವೇದಿಕೆ ಉಳ್ಳೇರು ಅಂದ್ ಆ ರೀತಿ ಶಾಲ್ಪಾಡು ಒಂದುಳ್ಳೇರು ಅಂದ್ ರಡ್ನೇ ಅವಧಿಗೆ ಶಾಸಕರಾದ ಆಯ್ಕೆಲಾತೀರ್ ಉಮಾನಾಥ್ ಕೋಟ್ಯಾನ್ರು ಚಲನಚಿತ್ರ ನಟೆ ರಂಗನಟೆ ಉಮಾನಾಥ್ ಕೋಟ್ಯಾನ್ರು ಆರು ಚಲನಚಿತ್ರದ ಅಭಿನಯ ಮಲ್ದಿನ ದಾಖಲೆ ಆ ಸುವರ್ಣಯಾನ ಪಂಪಿನ ಪುಸ್ತಕ ಉಂಟು ಐತೊಟ್ಟಿಗೆ 400 ಹೆಚ್ಚ ನಾಟಕಡೆ ನಟನೆ ಮಂತದಿರು ಒಂಜಾತ ನಾಟಕನಾರು ಬರೆತಿನಾರ್ಲ ಅಂದ್ ನಾಟಕ ರಚನೆಲ ಮಂತದಿರು ನಾಟಕಡ್ ಅಭಿನಯಲ ಮಂತದ ನಂಚಿತ್ತಿನ ಅನುಭವ ಅರೆ ಶಾಸಕ ಅವಟ ದುಂಬು ಆರ್ನ ಮಲ್ಲ ಹವ್ಯಾಸವು ಒಂದು ಕೆಂಡ ರಂಗಭೂಮಿಗೆ ಅಂಚಾದ ಅರನ್ ಬೊಕ್ಕರ ನೆಂಪು ಮಲ್ತೊಂದು ಆರ್ನ ಕೈಟೆ ಆ ಒಂದು ಸುವರ್ಣಯಾನದ ಪುಸ್ತಕನ ಅಕಾಡೆಮಿದ ಅಧ್ಯಕ್ಷರಲಾದಿತ್ತಿನಾರ ಅಂದ್ ನಮ್ಮ ವೇದಣ್ಣನ ಮಿತ್ತು ಮೋಕೆದಿದ್ದು ಲೆಪ್ಪುಗೆ ಹೋಗ್ಕೊಡ್ದು ನಮ್ಮ ಪಿಲಿಪರ್ಬಡ್ ಜೊತೆ ಒಂದುಲ್ಲೇರು ಅಶೋಕ್ ರಾಜ್ ಕಾಡಬೆಟ್ಟು ತಂಡಗೆ ಮಾತೇರ್ಲಂಜಿ ಜೋರಾದ ಕೈತಾಡಿದ ಗೌರವವನ್ನು ಕೊರಡು ಬಂದ ವಿನಂತಿ ಮಲ್ತೊಂದಲ್ಲ ಕಾಡಬೆಟ್ಟದ ಪಿಲಿಕಲು ಅಭಿನಂದನೆಗಳು ಪಿಲಿತ ತಂಡಲು ವೇದಿಕೆ ಹಿಡಿದು ಮುಂದುವರಿಲಿ ಉಮನ ತಣ್ಣೆ ಬಕ್ಕ ಗಿರಿಧರಣ್ಣೆ ಒಂತೋಡು ದಿವಕರಣ್ಣ ಒಂತೋಡು ಪಿಲಿತ ತಂಡ ವೇದಿಕೆ ಹಿಡಿದು ಮುಂದುವರಿಯೋಡು ಬಂದು ವಿನಂತಿ ಮಾಡ್ತಂದಲ್ಲ ಸೊಲ್ಮೇಲು ನಮ್ಮೊಟ್ಟಿಗೆ ನಮ್ಮ ಮುಲ್ಕಿ ಮುಡಬಿದ್ರೆ ವಿಧಾನಸಭಾ ಕ್ಷೇತ್ರದ ಜನಪ್ರಿಯ ಶಾಸಕರು ಶ್ರೀ ಎ ಉಮಾನಾಥ್ ಕೋಟ್ರನ್ರು ಪಿಲಿಪರ್ಬದ ವೇದಿಕೆ ನಮ್ಮೊಟ್ಟಿಗೆಲ್ಲೇರು ಸುರುಕಾದ ಒಂಜಿ ಜೋರಾನ ಚಿತ್ತನ ಕೈತಾಡಿದೊಟ್ಟಿಗೆ ಆತ್ಮೀಯವಾದ ಮೋಕೆಡೆ ದುಃಖ ಬಂದು ವಿನಂತಿ ಮಾಡ್ತಂದಿಲ್ಲ ರಡ್ನೇ ಅವಧಿಗೆ ಶಾಸಕರಾದ ಆಯ್ಕೆ ಆತಿನಾರು ಇನಿತ ಈ ಸಂಭ್ರಮದ ಪಿಲಿಪರ್ಬದ ಈ ಚಾವಡ್ ಒಂಜಿ ರಡ್ಡು ಸಬಿದೇಸೆ ಮಾತೇರೆಗ್ಲ ನಮಸ್ಕಾರ ಮಾತೇರೆಗ್ಲ ಮಾರನೇ ಮಿದ ಎಡ್ಡೆಪ್ಪನ ಬಯಕುವೆ ಮಾರನೇ ಮಿದ ಪಿಲಿ ತುಯ್ಯರೆ ದುಮ್ಮು ನಮ್ಮ ಓಡಿ ಪೋಡಿತ್ತಂಡು ಮಾರನೇ ಮಿದ ಪಿಲಿ ನಮ್ಮ ಇಲ್ಲಡೆ ಬತ್ತಂಡ ಆಯ್ತಾ ಪಿರಾವಡ್ದಿಯ ನಮ್ಮ ಒಂಜಿ 10-25 ಇಲ್ಲಡೆ ಬಲಿತೊಂದಿತ್ತ ಎಂಕಲಡೆ ಬಲೆ ಎಂದು ಎತ್ತೊಂದಿತ್ತ ಅಣ್ಣ ನಮ್ಮೆಲ್ಲಡೆ ಬತ್ತನ ನಮ್ಮ ಕೊರಿಯರ್ ದುಡ್ಡಿಜ್ಜಾಡ್ ಅಂಚಿನ ಸ್ಥಿತಿ ಮಾರನೇ ಮಿದ ಪಿಲಿ ದುಮ್ಮು ಮಾತೆ ಎಂಚಕ್ಕೆ ಅಂಡ ಮಾರನೇ ಮಿದ ಪಿಲಿ ಅತ್ತು ಮಾರನೇ ಮಿದ ವೇಷ ಪರಕೆ ಪಂಡದು ದೇವಸ್ಥಾನೋಡು ಎಂಕುಲ್ನ ಸೀಕು ಗುಣ ಅಂಡ ಎಂಕುಲ್ನ ಸಮಸ್ಯೆ ಪರಿಹಾರ ಅಂಡ ಎಂಕುಲು ವೇಷ ಪಾಡು ಅಂದು ಪರಕೆ ಬರಂತೇರ ಅಂಡ ಇನಿ ಕಾಲ ಬದಲಾತನು ಮನ ಪೇರು ಇಜ್ಜಿನ ವೇದ ವ್ಯಾಸ ಕಾಮತೇರ್ನ ಒಂಜಿ ನೇತ್ರತ್ತೋಡು ಇನಿ ಬಾರಿ ಗೌಜಿ ಗದ್ದಲೋಡು ಕರಿಣ ವರ್ಷೋಡು ದಿಂಚಿ ನಂಗೆ ಮಾತೇ ರೆಗ್ಲ ಪಿಲಿತ ಗೊಬ್ಬನು ತೂಪಿನ ಪಿಲಿತ ಪರ್ಬ ಆಯೋಜನೆ ಮಲ್ದೇರು ಮೂಜಿ ಜಿಲ್ಲೆದ ಮಲಮಲ್ಲ ತಂಡೋಲು ಬತ್ತದಿನಿ ಪಿಲಿ ಪ್ರದರ್ಶನ ಕೊರೊಂದುಲ್ಲ ಎದುರುದು ತೀರ್ಪುಗಾರರಾದ ಪಿಲಿಂದೆ ಪುದರ್ಪಡೆ ನಂಚಿನ ಕಮಲಾಕ್ಷ ಬಜಿಲಕೇರಿ ಅಂಚನೆ ನಮ್ಮ ಕೆ ಪೇಜಾವರ್ ಬೊಕ್ಕ ವೆಂಕಟೇಶ್ ಭಟ್ರು ನವನೀಶ್ ಶೆಟ್ರು ಅಂಚನೆ ಕುಡಂಜೇರ ನವೀನನ್ನೇ ಮಾತ ತೀರ್ಪುಗಾರರಾದುಲ್ಲೇರು ನಿಖಲೆಗೆ ಒಂದೊಂಜಿ ಮಾತೆರೆಗ್ಲ ನಿಖಲೆಗೆ ಹತ್ತು ನಂಗೆ ಮಾತೆರೆಗ್ಲ ಒಂದೊಂಜಿ ಸುವರ್ಣಾವಕಾಶವನ್ನು ವೇದವ್ಯಾಸ್ಕ ಮತ್ತೆ ಮಲ್ತು ಗೊತ್ತೇರು ಬೊಕ್ಕ ತಂಡ ಅರ್ನ ತಂಡೋಗುಲ ಬೈದಿನ ನಿಖಲೆಗಳ ಮಾರನೇ ಮಿದ ಕುಡರ ಶುಭಾಶಯವನ್ನು ಪಣೊಂದು ಪಿಲಿತ ಗೊಬ್ಬು ಮುಗಿದು ಬೋನಗ ಉರುವ ಮೈದಾನದಂಚಿ ಬತ್ತಡ ಅಲ್ಪ ಸ್ಟಾರ್ ನೈಟ್ ಉಂಡು ಮುಗಿದಾದ ಬಲೆ ಯಾನು ನೇನು ಮುಲ್ತುರ್ದು ಬಲೆ ಎಂದು ಮನಂದಿ ಮುಗಿದಾದ ಪೋನಗ ಬಂತಾಡ ಅಲ್ಪ ಸ್ಟಾರ್ ನೈಟ್ ಒಂಜಿ ಬಾರಿ ಶೋಕದಾಯರುಂಡು ಐದು ಅಡೆಲ ಬತ್ತದ ಕಾರ್ಯಕ್ರಮ ಯಶಸ್ವಿ ಮಲ್ತು ಕೊರ್ಲೆ ಎಡ್ಡೆ ಆವಡು ದೇವರೆಡ್ಡೆ ಮಲ್ಪಟ್ಟು ನಮಸ್ಕಾರ
ಸೊಲ್ಮೆಲು ಉಮನ ತಣ್ಣಗೆ ತನ್ನ ಮೂಲ್ಯವಾದ ಚಿತ್ತನ ಸಮಯ ಪಿಲಿಪರ್ಬ ಇಲ್ಲಿ ಲೇಸಿಗೆ ಕೊಡ್ತೇರು ನಮ್ಮೊಟ್ಟಿಗೆ ಜೊತೆ ಆತೇರು ಅಂಚಾದ ಇರಗೆ ಸೇರಿದ ಮಾತೇನ ಪರವಾದ ಬೊಕ್ಕರ ತರತಗ್ಗಾದ ಸೊಲ್ಮೆನ ಸಂದಾಯ ತಮ್ಮಲ್ ತಂದಲ್ಲ ಈ ಕೂಟದ ಗೌರವ ಅಧ್ಯಕ್ಷರಾದ ಉಪನ ಚಿತ್ತಿನ ಗಿರಿಧರಣ್ಣೆ ಉಮನ ತಣ್ಣಗೆ ಮಾನದಿಗೆ ಮನ್ಪಡು ಒಟ್ಟಿಗೆ ಅಧ್ಯಕ್ಷರು ದಿವಾಕರ್ ಪಾಂಡೇಶ್ವರ ಜೊತೆ ಅವರು ಬಂದು ವಿನಂತಿ ಮಲ್ ತಂದಲ್ಲ ಶಾಲದ ಮಾನದಿಗದೊಟ್ಟಿಗೆ ವಿಶೇಷವಾದ ಚಿತ್ತಿನ ನೆಂಪುದ ಕಾಣಿಕೆಯನ್ನು ಪ್ರಧಾನ ಮಲ್ಪನೆತ್ತ ಒಟ್ಟಿಗೆ ತುಳುನಾಡು ತುಳು ಸಂಸ್ಕೃತಿ ಅಂಚನೆ ತುಳು ಭಾಷಾದ ಮೆತ್ತ ಎಡೇನ ಅಭಿಮಾನ ತಿನ್ನಾರ ನಮ್ಮ ಉಮನ ತಣ್ಣೆ ಆರ ಅಕಾಡೆಮಿದ ಅಧ್ಯಕ್ಷ ಆದಪ್ಪನ ಅವಧಿಡಿ ಒಂಜಿ ಅಮೂಲಾದ ಬದಲಾವಣೆ ಅಭಿವೃದ್ಧಿನ ತುಳು ಸಾಹಿತ್ಯ ಅಕಾಡೆಮಿ ಕಂದಿನ ಅಂಚಿತ್ತಿನ ಉಲ್ಲೇಖ ಉಂಡು ಸೊಲ್ಮೇಲು ಉಮನ ತಣ್ಣಗ ಗಿರಿಧರಣ್ಣೆ ಬಕ್ಕ ದಿವಾಕರಣ್ಣೆ ಒಂಜಿ ನಿಮಿಷ ತೋಡು ನನ್ನ ದುಮ್ಮಗು ವೇದಿಕೆಗೆ ಸ್ವಾಗತ ಮಲ್ತಂದುಲ್ಲ ಸ್ವಸ್ತಿಕ ಶಿಕ್ಷಣ ಸಂಸ್ಥೆದ ಪ್ರಾಂಶುಪಾಲರಾದ ಉಪನ ರಾಘವೇಂದ್ರ ಹೊಳ್ಳ ಸರ್ ದಯದೀದಿ ಇರೋ ವೇದಿಕೆ ಬರಡು ಪಂದ ವಿನಂತಿ ಇಡಬರಡು ವೇದಿಕೆ ಬರಡು ನಮ್ಮ ಇನ್ನಿತ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಶಿಸ್ತುಬದ್ಧವಾದ ಬಾರಿ ಎಡ್ಡ ರೀತಿ ಆ ಒಂದುಂಡು ಐಟ್ ಒಂಜಿ ಪ್ರಧಾನ ಕಾರಣ ಎಂಚಿನ ಅಂದ್ಕೇಂದ್ರ ನಮ್ಮ ಪದಾಧಿಕಾರಿಗಳನ್ನ ರಾತ್ರಿ ಪಗೆಲದ ಶ್ರಮ ಐತ ಒಟ್ಟಿಗೆ ಇನಿ ಕಾಂಡ ಹಿಡಿದು ಇದನೆಟ ಬಾರಿ ಪೊರ್ಲುದ ಸ್ವಯಂ ಸೇವಕರಾದ ನಮ್ಮೊಟ್ಟಿಗೆ ಜೊತೆ ಆತಿನಕಲು ಸ್ವಸ್ತಿಕ ಶಿಕ್ಷಣ ಸಂಸ್ಥೆದ ಜೋಕುಲು ಬಾರಿ ಪೊರ್ಲುಡು ಒಂಜಿ ಡ್ರೆಸ್ ಬಾರ್ದು ನಮ್ಮಲ್ಲಿ ಪೊಲ್ಲೇರು ಕಾಂಡ ಹಿಡಿದ ಭಯಮುಟ್ಟ ಪಂದ ಅಂದೆ ಅಲ್ಪನೆ ಒಂದು ಬಾರಿ ಪೊರ್ಲುಡು ಆದೇರ್ತೊಂದುಲ್ಲೇರು ಇಡೀ ನಮ್ಮ ಸ್ವಯಂ ಸೇವಕರ ತಂಡ ಒಂಜಿ ಜೋರಾದ ಕೈತಾಟಿದ ಮಾನಾದಿಗೆನ್ ಕೊರಡು ಸ್ವಸ್ತಿಕ ಶಿಕ್ಷಣ ಸಂಸ್ಥೆದ ಜೋಕುಲು ಆ ಜೋಕುಲ ಪರವಾದ ಪ್ರಾಂಶುಪಾಲರು ರಾಘವೇಂದ್ರ ಹೊಳ್ಳ ವೇದಿಕೆ ಬರಡು ಅರಗ ಗಿರಿಧರಣ್ಣೆ ಶಾಲ್ಪಾರದ ಮಾನಾದಿಗೆ ಸಲಿಕೆ ಮನ್ಬಿಡ ಬಂದು ವಿನಂತಿ ಮಲ್ತೊಂದಲ್ಲ ರಾಘವೇಂದ್ರ ಹೊಳ್ಳ ಇರಗೆ ವಿಶೇಷವಾದ ಚಿತ್ರಮಾನದಿಗೆ ಶಾಲದ ಗೌರವದೊಟ್ಟಿಗೆ ನೆಂಪದ ಕಾಣಿಕೆನ ಸಲ್ಲಿಕೆ ಮಲ್ತೊಂದಲ್ಲ ದಯಮಲ್ತು ಮಾತೆ ರಂಜಿ ಜೋರಾದ ಕೈತಾಟಿ ಕೊರಡು ರಾಘವೇಂದ್ರ ಹೊಳ್ಳ ಸ್ವಸ್ತಿಕ ಶಿಕ್ಷಣ ಸಂಸ್ಥೆ ಸೊಲ್ಮೇಲು ಅಭಿನಂದನೆ ಪೆಜಾವರ್ರೆ ನವನೀತಣ್ಣ ಪಿಲಿಪರ್ಬದ ಒಂಜಿ ಉಲ್ಲಾಸ ಉತ್ಸಾಹ ಏತುಂಡು ಕೇಂಡ ನಮ್ಮ ಕುಡ್ಲಾಡ್ ಜೋಕುಲೆರ್ದು ಮುಟ್ಟ ಪರಬೇರು ಮುಟ್ಟ ಮಾತೆರಗಳೊಂಜಿ ಪಿಲಿವೇಷ ಅಥವಾ ಪಿಲಿಗೊಬ್ಬು ತೂಬಿನ ಮಣ್ಣ ಬಾರಿ ಖುಷಿ ನಮ್ಮ ಎಲ್ಲೆಲ್ಲ ಕಿನ್ನಿ ಪಿಲಿಕುಲುತ್ತೆ ಸ್ಟೇಜಿ ಬರ್ರ ತಯಾರಾತ ಅಕ್ಲೇನವರ ಸ್ಟೇಜ್ ಇರ್ ತೂಕಾತೆ ಇಡಬಲ್ಲೆ ಅಲ್ಕಲ್ನೆ ಹಾ ತಟ್ಟಡಾದೆ ನಿತೀಶ ಓ ಮಿತ್ತು ದಕ್ಕರ ಬಲ್ಲೆ ಓ ಮಿತ್ತು ದಕ್ಕರ ಬಲ್ಲೆ ಚಾ ಒಂದು ತೊಟ್ಟಿಲ್ ಹಿಡಿದು 15 ದಿನ ಅಲ್ಲ ಇಡಲೆ ತಮ್ಮಲ್ಲಿ ಹಾ ಮೂಲು ವೇದಿಕೆಡು ಐನಾಜಿ ತಿಂಗೊಲ್ದ ಎಲ್ಲಿಯ ಪುರು ಬಾಲೆ ಪಿಲಿವೇಶದ ದೇಕಿದೊಟ್ಟಿಗೆ ತೋಜೊಂದುಂಡು ತೊಲೆ ಒಂದು ನಿಜವಾದ ಪಿಲಿ ಬರ್ಬಾಗ ಒಂಜಿ ಹೊಸತೊಂಜಿ ರಂಗನ ತಿಂಜವನ ಅನ್ಸಿತ್ತು ಪಡ್ತು ಮಾತ್ರ ಒಂದು ಜೋರದ ಕೈತಾಟ ಕೊರ್ಲೆ ಕುಡ್ಲದ ಪೆರ್ಮೆ ನಮ್ಮ ಕುಡ್ಲದ ಒಂಜಿ ಪ್ರತಿಷ್ಠೆ ಗೌರವದ ದ್ಯೋತಕವಾದ ಉಪ್ಪನ ಅನ್ಸಿತ್ತಿನ ತಿರ್ತು ಒಂತಾರ ಆಪಣ ತೂವಾರ ಪತ್ತದ ಉಂತಲೆಗೆ ಜೋಕ್ಲ ಒಂತಾರ ಆಪಣ ತೊಲೆ ಒಂತಲೆ ಕೈಟೆ ಪತ್ತ ಉಂತಲೆ ಹಾಗೆ ನಮ್ಮ ರಡ್ಡಿ ಎಲ್ಲೆಲ್ಲ ಕಿನ್ನಿ ಪಿಲಿಕ್ಲೆ ಒಂಜಿ ಜೋರು ಕೈತಾಟ ಕೊರಡು ಬೊಕ್ಕರ ಮಾತೇರ್ಲ ಅಣ್ಣ ಕೆಮರಾದಾರ ಡ್ರೋನ್ ಇಂಚಿ ಬತ್ತ ನೆಡ್ಡತ್ತನ ಸರಿ ತೋಜೊಂದನು ಎಲ್ಲೆಲ್ಲ ಮೂಜಿ ಕಿನ್ನಿ ಪಿಲಿಕುಲ್ಲ ವೇದಿಕೆಡು ಅಂಚಾದ ಅಲ್ಲ ಹಾ ತಾಸೆ ತಕೊಲ್ಲೇರ ತಾಸೆ ಪೋದಾಣ ಅಂದತೆ ಪೋದಾಣ ಮಲೆ ನೆಕ್ಸ್ಟ್ ಟೈಮ್ ತಕೊಲ್ಲ ಹಾ ನಮ್ಮ ಇಲ್ಲೆಲ್ಲೇ ಜೋಕುಲು ಓಕೆ ಪುದರ್ ಇಂಚ ಪುದರ್ ವರುಣವಿ ಚರೀಶ್ ಇರ್ನ ಪುದರ್ ವಿವಾನ್ಶ್ ಪುದರ್ ಮನೀಶ್ ಬರೀ ಇಲ್ಲೆಲ್ಲೇ ಜೋಕುಲು ಅಂಚಾದ ಬೊಗರ ಅಕ್ಲೆಗೆ ಸೊಲ್ಮೇನ ಸಂದಾಯ ತಮ್ಮಲ್ತಂದು ವೇದಿಕೆ ಹಿಡಿದು ಬಿಡುದು ಕೊರೊಂದಲ್ಲ ನಿಕಲ್ನ ಈ ಪಿಲಿಪರ್ಬದ ಮೆತ್ತ ದೀನಂಚಿತ್ತಿನ ಅಭಿಮಾನಗೆ ಚಿರಋಣಿ ಸೊಲ್ಮೇಲು ಅಭಿನಂದನೆಲು ಧನ್ಯವಾದ ಸರ್ ಅಂಚನೆ ನನ್ನ ತುಂಬುದ ತಂಡ ವೇದಿಕೆ ಬರ್ರ ತಯಾರಾದುಂಡು
ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಆಯೋಜನೆ ನಡೆದೊಂದು ಪುನಚಿತ್ತಿನ ಪಿಲಿ ಪರ್ವ 2023 ಒಂಜಾತ ತಂಡಲು ವೇದಿಕೆ ಬತ್ತದ ಬಾರಿ ಅದ್ಭುತವಾದ ಚಿತ್ತಿನ ನಲಿಕೆಯನ್ನು ಪ್ರದರ್ಶನ ಮಂತರು ನನ್ನ ದುಂಬಿಗು ಬೊಕ್ಕೊಂಜಿ ತಂಡನ್ನು ವೇದಿಕೆಗೆ ಎದುಕೊಂಡು ಚಿತ್ತಿನ ಪಡ್ತು ಬಂದುಲೆ ತುಳುನಾಡ ತುಳು ಸಂಸ್ಕೃತಿಗೆ ಒಂಜಿ ಗೌರವ ಕೊರಪನ ಚಿತ್ತಿನ ಲೇಸು ಬಂದು ನಂಗೆ ಗೇನ ಪುಟ್ಟಿನ ಪಡ್ತುಕು ನಮ್ಮ ಕೆಬಿಕೆ ಬುಡ್ದು ನನ್ನ ಚಿತ್ತಿನ ಪದಕುಲು ಅವು ತುಳುತ್ತಾ ನಮ್ಮ ನಾಲಾಯ ಪಂದನಗ ಪೆದಾರ್ದಿನ ಪಾತೆರು ಅವು ತುಳುತ್ತಾ ನಮ್ಮ ಇಲ್ಲದ ತಡ್ಡೆ ಕಡತದ ಜಾಲಡ ಪುಡಿರೊಂದು ಭವನಗ ಕೇಂದಿನ ಸ್ವರ ಶಬ್ದ ಅವು ತುಳುತ್ತಾ ನಮ್ಮ ಇಲ್ಲವರಿತ ಕಂಡೋಡು ನಟ್ಟಿ ನಡುಪಿನ ಪುಂಜೋಲಿನ ಓಬೇಲ ದಂಚಿನ ಪದಕುಲವು ತುಳುತ್ತಾ ನಮ್ಮ ಸಿರಿಸಿಂಗಾರದ ಕೋಲ ನೇಮದ ಕಲಕ್ಕೆ ಹೋದು ಭಯಭಕ್ತಿಡು ಕೇಂದಿನ ಚಿತ್ತಿನ ದೈವದ ಮದಿಪು ನುಡಿಕಟ್ಟವು ತುಳುತ್ತಾ ಇಂಚಿತ್ತಿನ ತುಳು ಭಾಷೆದ ವರ್ಣನೆ ಮನ್ಪರೆ ಸಾವಿರ ನಾಲಯದ ಮಹಾಶೇಷಗ್ಲ ಖಂಡಿತವಾದ್ಲ ಸಾಧ್ಯಜ್ಜಿಗೆ ಇಂಚಿತ್ತಿನ ತುಳುನಾಡದ ಸತುದಿಂಜಿನ ಚಿತ್ತಿನ ತುಳುನಾಡದ ಸಂಸ್ಕೃತಿನ ಜಗತ್ತದ ವರ್ಮೇತ ತೋಜಾವನಂಚಿತ್ತಿನ ವಿಶೇಷವೇನಂಚಿತ್ತಿನ ಪಿಲಿವೇಷ ಈ ಪಿಲಿವೇಷಗೆ ಮಾನಾದಿಗೆ ಕರುಡು ಪನ್ಪುನ ಹೊರಟು ವೇದನ್ನೇ ಕಟ್ಟಿನಂಚಿತ್ತಿನ ಲೇಸು ಒಂದು ನಮ್ಮೊಟ್ಟಿಗೆ ವೇದವ್ಯಾಸಕ ಮಾತ್ರ ವೇದಿಗಡುಲ್ಲರು ಅರೆಗೊಂಜಿ ಬೊಕ್ಕರ ಜೋರಾದ ಕೈತಾಟಿದ ಗೌರವವನ್ನು ಕೊರಡು ಬಂದ ನಿಗಳ ವಿನಂತಿನ ಮಲ್ತೊಂದು ನನ್ನ ತುಮಗು ವೇದಿಕೆಗೆ ಸ್ವಾಗತ ಮಲ್ಪನಂಚಿತ್ತಿನ ತಂಡ SFC ಸೋಮೇಶ್ವರ ಮಾತೆಲ್ಲೊಂಜಿ ಜೋರಾದ ಕೈತಾಡಿಗರುಡು SFC ಸೋಮೇಶ್ವರ ಹಲೋ ನಮ್ಮ ಸುಳ್ಯ ವಿಧಾನಸಭಾ ಕ್ಷೇತ್ರದ ಶಾಸಕರು ಭಾಗೀರಥಿ ಮುರುಳ್ಯ ನಮ್ಮೊಟ್ಟಿಗೆ ಜೊತೆ ಆದಲ್ಲರೆ ಸರ್ದಿನ ಮಾತ ಪಿಲಿ ಪರ್ವದ ಅಭಿಮಾನಿಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲೆ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ.
ಅಕೇರಿದ 2 ನಿಮಿಷ, ಅಕೇರಿದ 2 ನಿಮಿಷ. ಹಲೋ. SFC ಸೋಮೇಶ್ವರ ನನದುಂಬಗು ಪರ್ಬದ ಪಿಲಿ ದುಂಬರಡು, ಪರ್ಬದ ಪಿಲಿ ಜಪಡವಡು, ಪರ್ಬದ ಪಿಲಿ ಜಪಡವಡು, ಪರ್ಬದ ಪಿಲಿ ದುಂಬಲೆ, ಪರ್ಬದ ಪಿಲಿ. ರೆಡಿ ಆದ? ರೆಡಿಯಾ? ರೆಡಿ? 1 2 3 ಸ್ಟಾರ್ಟ್. ಹಲ್ ಹಲ್ ತುಳುಟೊಂಜಿ
ತೊಲಟುಂಜಿ ಪಾತೆರಂಡು ಕೇನೆರಾ ಬಂದಿ ಕೆಬಿದಾಯಗ್ ತೂವೆರಾ ಬಂದಿನ ಕಣ್ಣು ತಂಡವುದಾಯಗ್ ರುಚಿ ಬರ್ತಿನ ತೆರಿಯರ ಬಂದಿನ ನಾಲೈ ನಮಡ ತಂಡವುದಾಯಗ್ ಸೋಮೇಶ್ವರದ ಪಿಲಿಕಲ್ನ ಈತು ಬರ್ಲುದ ನಲಿಪೊಂತುವುದು ಮನಿಪಂದ ತಂಡ ಆ ಕೈ ಬರಿ ಬರ್ಲುದೊಂಜಿ ಪಿಲಿಗೊಬ್ಬ ನಮ್ಮ ಮಾತೆರ್ಲ ತುಯ್ಯ ತಂಡದ ಮುಖ್ಯಸ್ಥರು ಒಂತ ಜನ ಮಾತೆರ್ಲ ಬತ್ತಾಡುವಂತ ಬಂಗಾವು ಒಂತ ಜನ ಬಲೆ ಮುಖ್ಯಸ್ಥರು SFC ಸೋಮೇಶ್ವರ ತಂಡದ ಮುಖ್ಯಸ್ಥರು ಒಂತ ಜನ ಮಿತ್ತು ಬರಡು ಒಂತ ಜನ ಹಾಗೆ SFC ಸೋಮೇಶ್ವರದ ಪಿಲಿಗೊಬ್ಬು ಪಿಲಿಪಜ್ಜೆ ಬರಿ ಬರ್ಲುದ ನಲಿಪುನ್ ನಮ್ಮ ಮಾತೆರ್ಲ ತುಯ್ಯ ಮೆಕಲ್ನ ಪ್ರದರ್ಶನ ಅತ್ತಂಡ ವೇದಿಕೆ ಮಲ್ತನ ಅಂಚಿತ್ತಿನ ಕರಾಮತ್ ಎಂಚ ಅತ್ತಂಡ ಪನ್ಪುನೇನು ತೆರಿಯೊನ್ನ ಅಂಚಿತ್ತಿನ ಪಡ್ತು ಸುರುಕಾದ ನಮ್ಮ ತೀರ್ಪುಗಾರರ KK ಪೇಜಾವರ್ ದಾದ ಬನ್ಪರ್ ಬಾರಿ ಪೊರ್ಲುದ ಪಿಲಿನಲಿಕೆ ಪಿಲಿಪರ್ಬ ಪಿಲಿಗೊಬ್ಬು ಪಿಲಿತ ಪೂರ ದಾದ ಬೋರ್ಡ್ ಅವೇನು ಪೂರ ಇವನಿ ಕಲಾಟಕನದ ಪಾತೆರ್ರೆಜ್ಜಿ ಟ್ರೆಡ್ ಪಾತೆರ್ರೆಜ್ಜಿ ಯಾನು ಸುರುಟು ಸೊಲ್ಮೆ ಸಂದಾಯ್ತ ಮಲ್ಪುನು ನಿಕಲ್ನ ಎಂಟ್ರಿ ಉಂಡತೆ ಆ ಸುರುಟು ಕೊಂಬುದಾರ ಒಂದು ನಮ್ಮ ಟ್ರೆಡಿಷನಲ್ ನಮ್ಮ ಜನಪದೀಯ ಶೈಲಿ ಆ ಬೋರ್ಡ್ ದೇಪಂಡ ಅವೇನು ಸುರುಟು ಈ ತೋರ್ತಿ ಏರ್ಲ ಕನದ ಜೇರವೇನು ಕೊಂಬು ಏರ್ಲ ಉರ್ತು ಜೇರು ನಿಕುಲು ಸುರು ಉರ್ತೀನಿ ಒಂಜಿ ರಡ್ನೇ ತಾದ ಎಂಟ್ರಿ ಬಾರಿ ಪೊರ್ಲುತ್ತನು ರಡ್ ಡಿವೈಡ್ ಆದ ಆಮೇಟಿ ಮಿಟ್ಟು ಬರ್ಪಿನ ಪೊರ್ಲುಂಡತೆ ಅವು ಬಾರಿ ಸೋಕುತ್ತನು ನನ್ನೊಂಜಿ ಅಪ್ಪೆ ಪಿಲಿ ಆ ಗೂಡು ಹಿಡಿದು ಬರ್ಪಿನ ಆ ಗುಹೆ ತಗುಲಾಡ್ದು ಬರ್ಪಿನ ನಿಜವಾದ ಗುಹೆಕ್ ಮಾರ್ಕತ್ತೆ ಆಂಡಾರ್ ಬರ್ಪಿನ ಶೈಲಿ ಬಾರಿ ಪೊರ್ಲು ಬಂಡ ಬಾರಿ ಪೊರ್ಲು ಸೂಪರ್ ಅವು ಪಾತೆರ್ರೆಜ್ಜವು ಬಾರಿ ಪೊರ್ಲುತ್ತಿತ್ತು ನನ್ನ ಒಂಜಿ ಈತಿನೆಟ್ಟು ಮಲ್ಪಂದಿನ ಕೆಲವು ಕಸರತ್ತಿನ ವಿಭಿನ್ನತೆ ನಿಗುಲು ಈ ಕಾಲಟಗನದರೆ ಒಂಜಿದಾದ ಅಂದ ಕೇಂಡ ವಿಶೇಷವಾದ ಮಾತ ಪಿಲಿಕುಲ್ಲ ಮರಕಾರ ಕಟ್ಟದ ನಲ್ತದಿನ ಸುರು ನಿಕುಲ್ ಮರಕಾರ ಕಡಿದ್ರೆ ಬೇತೆ ಏರ್ಲ ಇತ್ತೋರ್ದು ಮರಕಾರ ಕಡ್ದಿದ್ದೀರಿ ಆ ಮರಕಾಲು ಹೋಗು ಕುಣಿತ ಬಂದದಾದ ಬಂಡ ಅವೆ ನಿಕುಲು ಮಲ್ತು ತೋಜಾದರೆ ಐಟ್ಲ ಇಂಕಿನ ಖುಷಿಯಿಂದ ಬಂಡ ಬ್ಲ್ಯಾಕ್ ಟೈಗರ್ ಸೂಪರ್ ಮಗ ಸೂಪರ್ ದಾದ ಬಂಡ ಈರು ಈತಿನೆಟ್ಟ ಈ ಇಂದಟ್ ನಮ್ಮ ಈ ಪರ್ಪೋಡು ಮರಕಾರಡು ಪಲ್ಟಿ ಏರ್ಲ ಬಾರ್ದಿದ್ದೀರಿ ಮರಕಾರ ಕಡದಿನ ಪಲ್ಟಿಲ್ಲ ಬಾರ್ದಿದ್ದಾರೆ ಆ ಮರಕಾರದ ಪಲ್ಟಿನ ಬಾರಿ ಪೊರ್ಲುಡು ಮಾಡ್ತಿದ್ದಾರೆ ಆಯ್ತು ಒಟ್ಟಿಗೆ ತಾಸೆ ದಕ್ಕಲು ನಾನು ನಿಖಿಲ ಮಲ್ಲ ಸ್ವಲ್ಪ ಸಂದೆ ಆಯ್ತು ಮಲ್ಪೆ ಇಡೀ ನಿಖಿಲೇನು ಗೆಂದೈನಿಯರಿಂದ ಕೇಳ ತಾಸೆ ದಕ್ಕಲು ಪಲ್ಟಿ ಇಷ್ಟಪಡ್ಪೇನೆ ತಾಸೆ ಬಕ್ಕದೋಲು ಆತು ಪೊರ್ಲುಡು ಆಯ್ತು ಒಟ್ಟಿಗೆ ನೀರಿನ ಕ್ಲಾರಿನೆಟ್ ದಕ್ಕಲು ಆತ ಪೊರ್ಲುಡವೇನು ಉರ್ತೊಂದು ಪೋಯಿ ನಡೆದವರ ಅವು ನಂಗೆ ನನಾತು ಬೊಕ್ಕಾತು ತೂಕ ಅಂದಾತು ಮಾತರನ ಮನಸ್ಸು ತಲ್ಮೆನಾತನು ಮಾತರನ ಕೆಬಿ ಇಂಪಾತನು ಅಂಚೆ ನಡೆದವರ ಈ ಯಾನು ಸುರುಟು ಯಾನು ಸೋಮೇಶ್ವರೊಂದು ಈತು ಪೊರ್ಲುದೊಂದು ಕೂಟ ಅಂತ ಉಂಡು ಬಂದಿನಿ ತೆರೀನಿ ಸರ್ ಗುರು ಕಲ್ಪಾದಿನಾರಿ ಯಾರು ಬನ್ಲೆ ಕಲ್ಪಾದಿನಾರಿ ಆರನ ಬ್ಲ್ಯಾಕ್ ಟೈಗರ್ ಮೇರಾ ಸರಿ ಬಾರಿ ಪೊರ್ಲುದ ಶ್ರಮ ಇರ್ನ ಬಾರಿ ಸೋಗದ ಕೋಆರ್ಡಿನೇಷನ್ ಬಕ್ಕ ಬಾರಿ ಪೊರ್ಲುಡು ದಾದ ಬೋರ್ಡು ಅವೇನು ಪೂರ ಕಲಕ್ ಕನದ ಜಪಡದಾರ ಬಾರಿ ಪೊರ್ಲು ಬಂಡ ಬಾರಿ ಪೊರ್ಲು ಖುಷಿ ಆತನು ಹಲೋ ಅಂಚನೆ ನನ್ನ ತುಂಬಗು ನಿತೇಶ್ ಆಯ್ತು ನಡುಟು ಒಂಜಿ ಈಗ ಬ್ಲ್ಯಾಕ್ ಟೈಗರ್ದ ಒಂಜಿ ಮದತ್ತು ಬಿಡಿಯ ಅವ್ರನ್ನ ಮರಕಾರದ ಒಟ್ಟಿಗೆ ಅವ್ರನ್ನ ಸ್ಟಂಟೆಡ್ ಮೂಜಿ ಕರ ಹಾಕಿದೀನಿ ಬೊಕ್ಕೊಂಜಿ 5 ಜನ ಜಪುಡಾದು 4-5 ಜನ ಜಪುಡಾದು ಆಯ್ತು ಮಿಲ್ಡ್ ಅವ್ರ ಪಲ್ಟಿ ಪಡೋದು ಬೈದೀವಿ ಅವು ಅದ್ಭುತ ಏರೆಲ್ಲ ಮಲ್ಪಾರ ಸಾಧ್ಯ ಆಪುಜಿ ಅದು ಪ್ರಾಕ್ಟೀಸ್ ಮಾತ್ರ ಸಾಧ್ಯ ಆಪುನ್ ಸರಿ ಸರ್ ಓಕೆ ಸೊಲ್ಮೇಲು KK ಪೇಜಾವರ್ ಬರಿ ಬರ್ಲುದ ನಿಕಲೆ ಮಾತಿರೆಗ್ಲ ಪುಗಾರ್ತೆದ ಅಭಿಮಾನದ ಸಬಿದೇಶದ ನುಡಿ ತೋರಣನ ಈ ತಂಡ ಕೊಡ್ತೇವೆ ಸೊಲ್ಮೇಲು ನನ್ನ ತುಂಬುಗು ನಮ್ಮ ತೀರ್ಪುಗಾರರು ವೆಂಕಟೇಶ್ ಭಟ್ರು ಸೋಮೇಶ್ವರದ ಈ ತಂಡಗೆ ದಾದ ಬನ್ಪರ್ SFC ಸೋಮೇಶ್ವರ ಈ ತಂಡ ಒಂದು ಇಂಗ್ಲೀಷ್ ಒಂದು ಫಸ್ಟ್ ಇಂಪ್ರೆಷನ್ ಇಸ್ ಬೆಸ್ಟ್ ಇಂಪ್ರೆಷನ್ ಮಾಡ್ಲಿಕ್ಕೆ ಬಂದಾಗ ಆ ಮೆರವಣಿಗೆಡು ಆ ಒಂದು ಪ್ರಭಾವಳಿದ ಮಿತ್ತಡು ದಂಡಿಗೆಡು ಮಿತ್ತು ಉಂಟೊಂದು ಬರ್ಪಿನೇ ಒಂಜಿ ಬಾರಿ ಪೊರ್ಲು ಅವೆಂತು ಉನ್ನಗನೆ ಹೊರ ತೂಕ ತೋಜುಂಡು ಕಣ್ಣದೆ ಪರಗೆ ಹಾಪುಜಿ ಬಾರಿ ಪೊರ್ಲುಡ ಮೆರವಣಿಗೆ ಐದು ಒಕ್ಕ ಆ ಬನ್ನಗ ಸುರೂಟು ಒಂಜಿ ಪದ ಭಕ್ತಿಗೀತೆ ಬಾರೆ ಸಖಿ ಆಹಾ ಅವು ಬಾರಿ ಸೂಪರ್ ಆತ ಆ ಬಾರೆ ಸಖಿಗೆ ಆ ತಾಸೆ ಡೋಲು ಮುಗುಲ್ನ ಪೆಜ್ಜೆ ಪೌಲ ಕುಣಿತೋಡು ಅವು ಬಾರಿ ಪೊರ್ಲು ಸೂಪರ್ ಅವು ರಂಗ್ ಬಾರಿ ಎಡ್ಡಾತನ್ ಹಿಮ್ಮೇಳದಾಗ ಒಬ್ಬೇ ವಿಷಯ ಓಡಾಡು ಪ್ರತಿವರಿಲ್ಲ ಐಟ್ ಇನ್ವಾಲ್ವ್ಮೆಂಟ್ ಬಂದ್ಪೇರು ಇಂಗ್ಲೀಷ್ ಇನ್ವಾಲ್ವ್ಮೆಂಟ್ ಐತ ಉಲಾಯ್ಪೋಡು ಅನುಸಂಧಾನ ಬಂದ್ಪೇರು
ಅವು ಐತ ಉಲಾಯಿ ಪೋನಾಗ ಮಾತ್ರ ನಂಗೆ ಐತ ಅರ್ಥಗರ್ಭಿತವಾಯಿನ ಒಂಜಿ ವಿಷಯ ತಿಕ್ಕೊನು. ಆ ಕ್ಲಾರನೆಟ್ ದಾಖಲು ತಾಸೆ ದಾಖಲು ಒಂಜಿ ಮಲ್ತೊಂದಿತ್ತಿನ ಒಂಜಿ ಗೊಬ್ಬು ಪಿಲಿ ತಾಕಲಿಡ್ ಹೆಚ್ಚಿಗೆ ಏನಾಗಲೆಂದು ಹೊಂದಿತ್ತೆ ಆತು ಸೂಪರ್. ಲಾಸ್ಟ್ ಗೋರಿ ಕ್ಲಾರನೆಟ್ ದಾರ್ ತಿರ್ತು ಬತ್ತದು ಆಕಲು ಉಂತಾವನ ಒಂಜಿ ಪೊರ್ಲುನು ಬಾರಿ ಒಂಜಿ ಖುಷಿ ಆನೆ, ಬಾರಿ ಪೊರ್ಲು ಮಲ್ದಾರ. ಪೌಲ ಕುಣಿತ ಪೌಲ ಓಲ್ಲ ತತ್ತಜಿ ಆ ವಾ ಪದ ಪಾಡ್ನಲ್ಲ ಆ ಪದಕ್ಕೂ ರಕ್ಕತ್ತನ ಪೌಲ ಕುಣಿತ ಬಾರಿ ಸೋಕದ ಒಂಜಿ ಪ್ರಸ್ತುತಿ. ಧರಣಿ ಮಂಡಲ ವಿಭಿನ್ನ ರೀತಿಡು ಒಂಜಿ ಪ್ರಸ್ತುತಿ, ವಿಭಿನ್ನ ರೀತಿಡು ಏರ್ಲ ಮಲ್ತಜೇರಿ ಕೆಲವು ಮಂತ. ಬ್ಲ್ಯಾಕ್ ಟೈಗರ್ ಆ ಮೂಜಿ ಮಡಕೆನ ಹೊಡೆದಿದ್ದನ ವಿಷಯದಾದ ಪಂಡ ಒಂಜಿ ಮಡಕೆ ಹೊಡೆಪುಣು ಒಂಜಿ ಪಲ್ಟಿ ಅರ್ಧ ಕೂಡ ಒಂಜಿ ಪಲ್ಟಿ ಅವು ಸೂಪರ್ ಐಟ ಪಲ್ಟಿ ಏತ ಆಪುಂಡು ಬಂಡ ಎಲ್ಲಿ ಇಡುಮ ಪಲ್ಟಿ ಆಪುಂಡು. ಮರಕಾರದ ಪಿಲಿಕುಲು ಎಡುಮ್ಮ ಜನ ಮರಕಾರ್ ಹೊರನೆ ಐಕ್ ಆ ಮರಕಾರ್ ಕಟ್ನ ಎಡುಮ ಒರ್ಮನ ಒರ್ಂಬ ಜನ ಮರಕಾರ್ನ ಆ ಕಟ್ನಾಗ ಅರಿತ ಮುಡಿ ಹಾಕದು ಅಲ್ಪ ಕಟ್ಟುನ ಟೈಮ್ ಅದೆಲ್ಲ ವೇಸ್ಟ್ ಮಲ್ಪ ಅಂದೆ ಮರಕಾರ್ಡು ಹೊರನೆ ಬತ್ತದ ಮಲ್ತಿನ ನಿಕಲ್ನ ಸಮಯ ಪ್ರಜ್ಞೆಗೆ ಮೆಚ್ಚೊಡುತ್ತಿನ ಮರಕಾರ್ಡು ನಡಪುನೇ ಮಲ್ಲ ವಿಷಯ ಯಾನ ಮರಕಾರ್ ಕಟ್ಟೊಂದಿತ್ತೆ ಆಂಡ ಆ ಮರಕಾರ್ಡ್ ನಲಿಪುಣ ನನ್ನ ವಿಷಯ ಆ ಪೌಲೋಡ್ ನಲಿಪುಣ ಬಣ್ಣ ನನ್ನ ಬಾರಿ ಸೋಕದ ಒಂಜಿ ಮರಕಾರ್ಡ್ ಬಾರಿ ಸೋಕಾತು. ಮಂಡೆ ಪಿಲಿ ಪೇಜಾವರ್ ಸರ್ ಬಂಡೇರಿ ಆ ಗುಹೆತ ಪ್ರಶ್ನೆ ಆ ಗುಹೆ ಪಿದೇ ಬರ್ಪಿನ ಪಿಲಿಯಿಂದ ಏನು ನೋಡವು ಆ ಮಂಡೆದಿದ್ದು ಬನ್ನಾಗ ಪಿಲಿ ಹತ್ತಂದು ಏರ್ಲ ಬಣ ಏರು ಬಾರಿ ಸೋಕದ ಇರ್ನ ಆಂಗಿಕ ಅಭಿನಯ ಉಂಡತೆ ಸೂಪರ್. ಬ್ಲ್ಯಾಕ್ ಟೈಗರ್ ಪಂಡ್ರಗೇಜಿ ಗುಡವರ ಬಂಡ ಸೂಪರ್ ಆತಂಡು ಹಿಮ್ಮೇಳದಾಗಲೇ ಕುಡೊಂಜಿ ಎನ್ನ ಸೊಲ್ಮೇಲು ಪ್ರತಿಯೋರಿಯಾಗಲ ಪರ್ಬದ ಬಿಲ್ತ ಗೊಬ್ಬುಲ ಸೂಪರ್ ಆತಂಡು ಬಾರಿ ಎಡ್ಡೆ ಆತಂಡು ಬಾರಿ ಬೊರ್ಲ ಆತಂಡು ಸೊಲ್ಮೇಲು ವೆಂಕಟೇಶ್ ಭಟ್ರೆಗ ನಾನೋರಿ ತೀರ್ಪುಗಾರರು ಕದ್ರಿ ಕಮಲಗುತ್ತು ನವನೀತ್ ಶೆಟ್ರ್ ದಾದ ಬನ್ಪಾರ್. ಒಂದು ಸ್ಪರ್ಧೆ ಅಂದ್ ಪನ್ನಾಗ ಸ್ಪರ್ಧಾ ನಿಯಮಲೇನು ಸುರೂಕ್ ಪಾಲನೆ ಮಲ್ಪೋಡು ಅವು ಮಾತಾತಂಡಾಗ್ಲ ಅನ್ವಯ ಬೊಕ್ಕರೊಂದು ರಿಪೀಟ್ ಮಲ್ಪುವ ನೆಟ್ ಪಾಲ್ಪಡೆಪಿನ 15 ತಂಡಲ ಅವು ವೇದವ್ಯಾಸರ್ನ ತಂಡ ಅಂಚಾದ ವೇದವ್ಯಾಸರ್ನ ತಂಡದ ಕ್ರಮ ಸಂಖ್ಯೆ ಒರಂಬ ಆಯ್ತು ನಿಕೆಲ್ನ ಭಟ್ರ ಪನ್ಲೆಕ್ಕನೆ ತಾಯಿ ಮಗುನಿಕುಲು ಏತ್ ಗಮನ ಕೊರೊಂದಿತ್ತಾರೆಂದು ಪನ್ನಾಗ ಅವಳು ಎದುರು ಉಂತು ಇತ್ತೆಲ್ಲೇ ಇರುವ ನಿಮಿಷ ಆನಾಗ ಇರುವ ನಿಮಿಷ ಅದು 1 ಸೆಕೆಂಡ್ ಅಂಡ್ 20 ನಿಮಿಷನೇ ಆತಂಡವು ಪೊರ್ಲು ಆತ ಗಮನ ಕೊರಿಯಾರು ಪರ್ಬದ ಪಿಲಿ ನಲ್ಪುನಾಗ 1 ನಿಮಿಷ 59 ಸೆಕೆಂಡಿಗೆ 2 ನಿಮಿಷ ಲಾಯಿಜಿ ಅಪಗನೆ ಉಂತಾಯಾರು ಆತ ಗಮನ ಕೊರಿಯಾರು. ಸ್ಪರ್ಧಾ ನಿಯಮಡು ಒಂಜಿ ಸೂಚನೆ ಕೊಡ್ದಿತ್ತ ಹುಲಿ ವೇಷ ಹೊರತುಪಡಿಸಿ ಇತರ ವೇಷ ಸೆಟ್ಟಿಂಗ್ಸ್ಗಳನ್ನು ವೇದಿಕೆಯ ಮೇಲೆ ಬಳಸುವಂತಿಲ್ಲ. ಒಂದು ಸ್ಪರ್ಧಾ ನಿಯಮ ಇತ್ತಂಡೆ ಇತ ತೀರ್ಪುಗಾರರನ್ನ ಕುಲು ಏನೆಲ್ಲ ಸೇರ್ದೆ ಅನ್ ಪನ್ಪಿನಾಂಡ ಬಾರಿ ಪೊರ್ಲ ಆತಂಡೆ ಪ್ರಭಾವಳಿ ಅಪ್ಪೆ ಮಂಗಳಾದೇವಿ ಆಯ್ತು ಉಲ್ಲೇರು ಕುಲೊಂದೇರು ದೇವಿ ಆ ದೇವಿನ ನಿಕುಲೆ ಪಿಲಿಕುಲೆ ತುಂಬೊಂದು ಬೈದಾರೆ ಬಾರಿ ಪೊರ್ಲಾಂಡು ಗುಹೆ ಆ ಗುಹೆತ ಉಲ ಹಿಡ್ದು ಬರ್ಪಿನ ಪಿಲಿ ಬಾರಿ ರಮ್ಯ ಆತಂಡು ಆಂಡ ಸ್ಪರ್ಧೆ ಅಂದ್ ಪನ್ನಾಗ ಉನ್ನೇನು ಪೂರ ಗಣನೆಗೆ ದೆತ್ತೊಂದು ತೀರ್ಪುಗಾರರು ಮಾರ್ಕ್ ಕೊಡ್ತೇರಾ ಪನ್ಪಿನ ಪ್ರಶ್ನೆ ಬರ್ಪುಂಡು ನಿಖಲ್ನ ಸೆಟ್ಟಿಂಗಿಗೆ ಮಾರ್ಕ್ ಖಂಡಿತ ಇಜ್ಜಿ ವೇದಿಕೆಗೆ ಒವ್ವೇ ಪರಿಕರ ಬಳಕೆ ಮನ್ಪರೆ ಬಲ್ಲಿ ಪನ್ಪಿನ ಸೂಚನೆನೆ ಸ್ಪಷ್ಟವಾದ ಕೊರ್ತ ಒಂದನು ತಂಡದ ನಿಖಲು ಸದಸ್ಯರ ನಕಲು ಬಂದಾಗ ಮೀಟಿಂಗ್ ಇಡ್ಲ ಸ್ಪಷ್ಟವಾದ ಪಂಡದು ನಿಖಲಿಗೆ ನಿಯಮದ ಈ ಕಾಕಜಿನ ದುಂಬೆ ಕೊಡ್ತ ಒಂದೇನು ದುಂಬತ್ತಯಾನೆ ತೀರ್ಪುಗಾರರನ್ನ ನೆಲೆಟ್ಟು ಪನೋಡಾಪುಂಡು ಉರಿದಿನ ವಿಷಯ ನಿಕುಲು ಲಟ್ಟೆಡ್ ಬೈದಿನ ಕ್ರಮ ಬಂದಾಗ ಪಿರಾವುಡು ಪ್ರಭಾವಳಿ ಅವು ಬಾರಿ ಪೊರ್ಲು ತೋಜೊಂದಿತ್ತಂಡು ವೇದಿಕೆಗೆ ಮಾತ್ರ ಕನೆಯರ ಬಲ್ಲಿಂದ ಬಂತೀನಿ 5 ನಿಮಿಷದ ಅವಧಿಡ್ ಪ್ರಭಾವಳಿ ಸಹಿತ ನಿಕುಲು ಬೈದೊಂಜಿ ಮಂಡಲದೊಂಜಿ ಮಂಡಲಾಕಾರಡ್ ಪಿಲಿಕುಲು ನಲ್ಪುನ ಪೊರ್ಲು ನಿಜ ಅರ್ಥಡ್ ಧರಣಿ ಪಂಡ ಭೂಮಿ ಆ ಭೂಮಿಡ್ ಬೇತೆ ಬೇತೆ ನಮ್ನೆದ ಮಂಡಲ ನಿಕುಲು ಮಲ್ತಾರೆ ಬಾರಿ ಪೊರ್ಲಾತಂಡು ಸೂಪರ್. ಆ ಧರಣಿ ಮಂಡಲ ಕಾನ್ಸೆಪ್ಟ್ ನಿಖಲ್ನ ಮಂಡಲ ರಚನೆ ಬಾರಿ ಪೊರ್ಲಾಂಡ್ ಆ 10ನೇ ನಿಮಿಷಡ್ ನಿಖಲ್ನ ಮಂಡಲ ಒಂಜಿ ನಿಮಿಷದ ನಿಖಲ್ನ ಒಂಜಿ ಕುಣಿಕೆ ಎತ್ತಂಡು ನಿಖಲು ಬೊಕ್ಕ ಯೂಟ್ಯೂಬ್ ಬೊಕ್ಕ ಪಾಡ್ತೂಲೆ 10ನೇ ನಿಮಿಷದ 1 ನಿಮಿಷದ ನಿಖಲ್ನ ನಲಿಕೆ ಬಾರಿ ಪೊರ್ಲಾತಂಡು ಐದು ಬೊಕ್ಕ ಆ ಕುಂಟೆ ಪಿಲಿ ಬೇಜಾರು ಮನ್ಪೋರ್ಚಣ್ಣ ಎಂಕುಲು ತೀರ್ಪುಗಾರರು ಪಾತಿರ್ನು ನೆಟ್ ಮರಿ ಹುಲಿಗೊಂಜಿ ಬಹುಮಾನ ಉಂಡು ಅರೇನು ವೈಕ್ ಕನ್ಸಿಡರ್ ಮಲ್ಪೋಡು ಒಂದು ಆರ್ ಮಂಡೆ ಪಾಡ್ದು ಬೈದಿನ ಪಿಲಿ ಆಂಡ ಆರ್ ಬರ್ಪಿನ ಕ್ರಮ ಐದು ಬೊಕ್ಕ ಅಟ್ಟಿದ ಮಿತರ್ನ ಜಪ್ಪುನ
ಐಡ್ದಿಲ ವಿಶೇಷವಾದ ಒಂಜಿ ಕಲಾವಿದೆಯಾದ ಬ್ಲ್ಯಾಕ್ ಟೈಗರ್ ಆರು ಮರಕಾರು ಕಟ್ಟದು ಲಾಗಿದು ಪಿರಪೋದು ಕುಲ್ಲುನಗ ಅರ್ನ ಕಾರುಗಿರ್ತಿ ದಿನಾರ್ ತುಲೆ ಸಮಯ ಪ್ರಜ್ಞೆಲ ಒಂಜಿ ಸಹ ಕಲಾವಿದೆಯಾದ ಬೊಕ್ಕೊಂಜಿ ಕಲಾವಿದನೊಟ್ಟಿಗೆ ಉಪ್ಪುನಂಚಿನ ಒಂಜಿ ಹೊಂದಾಣಿಕೆ ಒಂದು ನಿಕೆಲ್ದ ಕಲಾವಿದರ್ನ ಉಲೈಡು ಉಪ್ಪುನಂಚಿನ ಒಂಜಿ ಹೊಂದಾಣಿಕೆನೆ ತೋಜಾದು ಕೊರ್ಪುನಣ್ಣ ಎಡ್ಡ ಟೀಮು ಐತ ಒಟ್ಟಿಗೆ ಒಂಜಿ ಕೆಬಿ ಪಾತ್ರ ದಯಪಂಡ ಯಾಕ ನಳಿನ್ ಕುಮಾರ್ ಕಟೀಲ್ ಕಾಂಡೆ ಪಂಡೇರು ಮೂಲ್ಬತ್ತಿನ ತಂಡಲು ಬೇತೆ ಪಂತಲೆಗ್ಲ ಪೋಡು ಅಕುಲು ಇನಾಮುಲ ಗೆಂದೋಡು ಅಂತಾರಾಷ್ಟ್ರೀಯ ಮಟ್ಟಡ್ಲ ಪುದರ್ ಕನೋಡು ಒಂದು ಅಂಚ ಪಂತಗೆ ಪೋನಾಗ ರಂಗಿಗೆ ಮಾರ್ಕೊಂಡು ಐಟೆ ಟೊಪ್ಪಿ ಬೊಕ್ಕ ಮಂಡೆ ಟೊಪ್ಪಿಗ್ಲ ಪಿರೋದ ಮೇಯ್ಕೆ ರಂಗು ಉಪ್ಪುಂಡು ಅವೆನ ತೀರ್ಪುಗಾರ್ಯರ ಎಂಕುಲು ರಂಗಿಗೆ ಮಾರ್ಕ್ ಕೊರ್ನಾಗ ಅವೆಲ್ಲ ಗಮನಗೆ ದೀಪ ದಯಮಲ್ತ ನಿಖಲ್ನವರ ಟೊಪ್ಪಿದ ಪಿರೌದ ಮೇಯ್ತ ಒಂಜಿ ವ್ಯವಸ್ಥೆ ತೂಲೈಕ್ ಐತ ಬಣ್ಣ ಎಂಚ ಉಂಡು ಎಂಚ ಉಪ್ಪೋಡು ಬೊಕ್ಕ ಮೇಯ್ತ ಬಣ್ಣಲ ಆ ಟೊಪ್ಪಿದ ಬಣ್ಣಲ ಮಂಡ್ಯದ ಬಣ್ಣಲ ಅವು ಒಂಜೇ ಲೆಕ್ಕ ಆಪಿನ ಲೆಕ್ಕ ತೂವೋಡು ಬೊಕ್ಕೊಂಜಿ ಬಟ್ರು ಬಣ್ಣನೆ ಟೈಮ್ ವೇಸ್ಟ್ ಇಜ್ಜಂದೆ ಆ ಮರಕಾರ ಕಟ್ನಾಗ ಮೂಲ ಬೇತೆ ಆಕ್ಟಿವಿಟೀಸ್ ಆವಂದಿತ್ತು ನಾವು ಗೊತ್ತೇ ಆಯ್ಜಿ ಏರೆಗ್ಲ ಗೊತ್ತಿಜ್ಜಂದಿ ಲೆಕ್ಕ ಟೈಮ್ ವೇಸ್ಟ್ ಆವಂದಿ ಲೆಕ್ಕ ಅವು ನಿಕಲ್ನ ಸಮಯ ಪ್ರಜ್ಞೆ ಬೊಕ್ಕ ನಿಕುಲು ಪ್ರಾಕ್ಟೀಸ್ ಮಲ್ತಿನೆಕ್ಕೆ ತಿಕ್ಕಿನಂಚಿನ ಫಲಶ್ರುತಿ ಸೋಮೇಶ್ವರ SFC ಪೊರ್ಲುದ ಪ್ರಸ್ತುತಿ. ನಮಸ್ಕಾರ. ಹಲ್ ಸೊಲ್ಮೇಲು ಮೂಜನ ತೀರ್ಪುಗಾರರಿಗೆ ಬರೆಡ್ಡೆ ರೀತಿಯ ಅಭಿಪ್ರಾಯನ ನಮ್ಮ ಸೋಮೇಶ್ವರ ತಂಡದ ಮೆತ್ತು ಕೊರಿಯರು ಈ ತಂಡಗೆ ಇತ್ತ ಮಾನಾದಿಗೆ ಮಲ್ಪನಂಚೆತ್ತಿನ ಪಡ್ತು ದಯ ಮಲ್ತು ವೇದಿಕೆಗೆ ಆತ್ಮೀಯವಾದ ಮೋಕೆಡ್ ಸ್ವಾಗತ ಮಲ್ತೊಂದಿಲ್ಲ ನಮ್ಮ ಕುಡ್ಲ ಪ್ರತಿಷ್ಠಾನದ ಅಟ್ಟನೆ ನಡಪನಂಚೆತ್ತಿನ ಪಿಲಿಪರ್ಬ 2023 ನೆತ್ತ ಸಾರತಿಲು ನೇತೃತ್ವಡಪನಂಚೆತ್ತಿನ ಸನ್ಮಾನ್ಯ ಶ್ರೀ ವೇದವ್ಯಾಸ್ ಕಾಮತ್ ನಮ್ಮ ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಜನಪ್ರಿಯ ಶಾಸಕರು ವೇದಿಕೆ ಬರಡು ಪಂದಿರಡ ವಿನಂತಿ ಮಲ್ತೊಂದಿಲ್ಲ ಅಂಚನೆ ಗೌರವ ಅಧ್ಯಕ್ಷರಾದ ಪನಂಚೆತ್ತಿನ ಗಿರಿಧರ್ ಶೆಟ್ರ್ ಅಧ್ಯಕ್ಷರು ದಿವಾಕರ್ ಪಾಂಡೇಶ್ವರ್ ಅಂಚನೆ ವಿಶ್ವ ಹಿಂದೂ ಪರಿಷತ್ದ ರಾಜ್ಯ ಮುಖಂಡರು ಶಾರದಾ ವಿದ್ಯಾಸಂಸ್ಥೆದ ಅಧ್ಯಕ್ಷರಾದ ಪನಂಚೆತ್ತಿನ MB ಪುರಾಣಿಕ್ ಅಂಚನೆ ದತ್ತ ಕನ್ಸ್ಟ್ರಕ್ಷನ್ ದ ಮಾಲಕರಾದ ಪನಂಚೆತ್ತಿನ ಅವಿನಾಶ್ ಅಂಚನೆ ಐತೊಟ್ಟಿಗೆ ಸುಳ್ಯ ವಿಧಾನಸಭಾ ಕ್ಷೇತ್ರದ ಶಾಸಕಿ ಭಾಗೀರಥಿ ಮುರಳ್ಯ ನಮ್ಮೊಟ್ಟಿಗೆ ಮೇಡಮ್ ಇರ್ಲಾ ವೇದಿಕೆ ಬರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ಮಾತೇನಲ್ಲ ಆತ್ಮೀಯವಾದ ಮೋಕೆಡ್ ಎತ್ತರದ ಮೆತ್ತ ಚಾವಡಿಗೆಯನ್ನು ಸ್ವಾಗತ ಮಲ್ತೊಂದಿಲ್ಲ ಐದೊಟ್ಟಿಗೆ ವಿಕ್ರಮ್ ಪ್ರಭು ಪವರ್ ಲಿಫ್ಟರ್ ವಿಕ್ರಮ್ ಪ್ರಭು ವೇದಿಕೆ ಬರಡು ಬಂದು ವಿನಂತಿ ವಿಕ್ರಮ್ ಪ್ರಭು ಪವರ್ ಲಿಫ್ಟರ್ ವಿಕ್ರಮ್ ಪ್ರಭು ವೇದಿಕೆ ಬರಡು ಇಂಚಪ್ಪ ಮಂಗೋಲೆಡ್ ನಡತಿನ ಅಂಚೆತ್ತಿನ ಒಂಜಿ ಪವರ್ ಲಿಫ್ಟಿಂಗ್ ಪಂತಡ್ ಬಂಗಾರದ ಪದಕನ ಪಡೆಯನಂಚೆತ್ತಿನ ಸಾಧಕೆ ಭಾರತ ದೇಶನ ಪ್ರತಿನಿಧಿಸಿದ ಬಂಗಾರದ ಪದಕನ ಪಡೆಯನಂಚೆತ್ತಿನ ಸಾಧಕೆ ವಿಕ್ರಮ್ ಪ್ರಭು ಇರ್ಲ ವೇದಿಕೆ ಬರಡು ಬಂದಕ್ಕೆ ಏನೊಂದಿಲ್ಲ SFC ಸೋಮೇಶ್ವರ ತಂಡಗೆ ಮಾನಾದಿಗೆನ ಸಲ್ಲಿಕೆ ಮಲ್ಪನ ಪಡ್ತು ಹಿರಿಯರು MB ಪುರಾಣಿಕ್ ಮಾತರೆಗ್ಲ ಶಾಲದ ಗೌರವನ ಸಲ್ಲಿಕೆ ಮನ್ಪಡು ಬಂದಕ್ಕೆ ಏನೊಂದಲ್ಲ ಶಾಲು ಪಾಡದ ಮಾನದಿಗೆನ ಸಂದಾಯಿತ ಮನ್ಪಡು ಅಂಚೆನ ನಮ್ಮ ಸುಳ್ಯ ವಿಧಾನಸಭಾ ಕ್ಷೇತ್ರದ ಶಾಸಕಿ ಭಾಗೀರಥಿ ಮುರಳ್ಯ ನಮ್ಮೊಟ್ಟಿಗುಲ್ಲೇರು
ತಂಡಲಿಗೆ ನೆಂಬುದ ಕಾಣಿಕೆಯನ್ನು ಸಲ್ಲಿಕೆ ಮಲ್ತೊಂದಲ್ಲ. ಸೋಲ್ಮೇಲು SFC ಸೋಮೇಶ್ವರ ತಂಡಕ್ಕೆ ಮಾನಾದಿಗೆನ ಸಂದಾಯಿತ ಮಲ್ತಾಂಡ್ ಇಡೀ ತಂಡಗೆ ರಡ್ಡಿಗೆ ಒಟ್ಟು ಮಲ್ತೊಂಜಿ ಜೋರಾದ ಗೌರವದ ಕೈತಾಟಿನ ಕೊರಡು ಬಂದು ವಿನಂತಿನ ಮಲ್ತೊಂದಲ್ಲ. ಸೋಲ್ಮೇಲು ಅಭಿನಂದನೆಲು. ಸ್ಪರ್ಧೆಡ್ ಬಂಗಾರದ ಪದಕನ್ನು ಪಡೆಯನಂಚಿತ್ತಿನ ನಮ್ಮ ಉರ್ದ ಬಾರಿ ಪೆರ್ಮೆದ ಸಾಧಕರಾದಪ್ಪನಂಚಿತ್ತಿನ ಆದರಣೀಯ ವಿಕ್ರಮ್ ಪ್ರಭು ವೇದಿಕೆಡುಲ್ಲೇರು ಅರೆಗೆ ನಮ್ಮ ವೇದಣ್ಣೆ ಮಾನಾದಿಗೆನ ಗೌರವನ ಸಲ್ಲಿಕೆ ಮಲ್ಪನೆಯ ವಿಕ್ರಮ್ ಪ್ರಭು ವೇದಿಕೆಡುಲ್ಲೇರು ಅರೆಗೆ ನಮ್ಮ ವೇದಣ್ಣೆ ಮಾನಾದಿಗೆನ ಗೌರವನ ಸಲ್ಲಿಕೆ ಮಲ್ಪನಂಚಿತ್ತಿನ ಪಡ್ತು ಅರ ಪಡೆದು ಬೈದಿನಂಚಿತ್ತಿನ ಬಂಗಾರದ ಪದಕನ್ನು ಕೊಡೋರು ನಮ್ಮ ವೇದಿಕೆಡರಿಗೆ ಧಾರಣೆ ಮಲ್ತೊಂದುಲ್ಲ. ಅಂಚನೆ ಬೇತೆ ಬೇತೆ 12 ಪದಕನ ಪಡೆತೇನೆ ಅಂಚೆತ್ತಿನ ಒಂಜಿ ಹಿನ್ನೆಲೆ ಎತ್ತಿನಾರು ಪವರ್ ಲಿಫ್ಟಿಂಗ್ ಇಂದ ಪಂಡ ನಮಕ್ ಮಾತಿರ್ಲ ಗೊತ್ತುಂಡು ಅಂಚೆತ್ತಿನ ಒಂಜಿ 12 ಒಂಜಿ ಅನನ್ಯವಾದ ಅಂಚೆತ್ತಿನ ಸಾಧನೆ ಮಲ್ತಿನ ಅಂಚೆತ್ತಿನ ಸಾಧಕೆ ವಿಕ್ರಮ್ ಪ್ರಭು ಮಾತೇರ್ಲ ಜೋರಾದ ಕೈತಾಟಿಕೊಂಡು ಬಂದಕ್ಕೆ ಏನೊಂದಲ್ಲ. ಹಲ್ಲ ಅಂಚೆನೆ ನಮ್ಮ ನನ್ನೋರಿ ಸಾಧಕರ ನಮ್ಮೊಟ್ಟಿಗೊಳ್ಳರು ಶ್ರೀ ವಿಕ್ರಮ್ ಜಿ ಭಾರತೀಯ ಸೇನೆಗೆ ಆಯ್ಕೆಯಾದ ಪುನರ್ ದೇಮಲ್ತಾರು ವೇದಿಕೆ ಬರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಶ್ರೀ ವಿಕ್ರಮ್ ಜಿ ಭಾರತೀಯ ಸೇನೆಗೆ ಆಯ್ಕೆ ಆತಿನಾರು ಸೋಮವಾರದ ಅನಿ ಆರು ಭಾರತೀಯ ಸೇನೆಗೆ ಜಾಯ್ನ್ ಒಂದುಲ್ಲೇರು ಅಧಿಕೃತವಾದ ಸೇವೆನ ಕೊರ್ರೆಗೆ ಸೇರೊಂದುಲ್ಲೇರು. ಶ್ರೀ ವಿಕ್ರಮ್ ಜಿ ವೇದಿಕೆ ಬರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಪಿಲಿ ಪರ್ಬದ ವಿಶೇಷ ಚಿತ್ರಣ ಎಂಬುದ ಕಾಣಿಕೆ ನೀ ಪುರ್ತಕ ನಮ್ಮ ಸಲ್ಲಿಕೆ ಮಲ್ತೊಂದಿಲ್ಲ. ವೇದಿಕೆ ಉಪನ ಚಿತ್ರಣ ದತ್ತ ಕನ್ಸ್ಟ್ರಕ್ಷನ್ಸ್ ಮಾಲಕಿರು ಅವಿನಾಶ್ ಅಂಚನ್ ಇರಿಗೆ ಮೌಕ್ಯದ ನೆಂಬುದ ಕಾಣಿಕೆ. ಸೊಲ್ಮೇಲು ವಿಕ್ರಮ್ ಜಿ ಬಲೆ. ಮಂಗಳೂರು ನಗರ ದಕ್ಷಿಣ ಪದವು ಸೆಂಟ್ರಲ್ ವಾರ್ಡಿನ ನಿವಾಸಿಯಾಗಿರುವಂತಹ ಶ್ರೀ ವಿಕ್ರಮ್ ಜಿ ಅವರು ಭಾರತೀಯ ಸೇನೆಗೆ ಆಯ್ಕೆಯಾಗಿರುತ್ತಾರೆ. ಕೊಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಹಾಗೆ ಸಂಸದರಾದ ನಳಿನ್ ಕುಮಾರ್ ಕಟೀಲ್, ಶಾಸಕರಾದ ಶ್ರೀ ವೇದವ್ಯಾಸ್ ಕಾಮತ್ ಅವರಿಂದ ವಿಕ್ರಮ್ ಅವರಿಗೆ ಶುಭ ಹಾರೈಕೆಯನ್ನು ಈ ಮೂಲಕ ಸಲ್ಲಿಸ್ತಾ ಇದ್ದೇವೆ. ಶ್ರೀಯುತ ಗಿರಿಧರ್ ಶೆಟ್ಟಿ, ದಿವಾಕರ್ ಪಾಂಡೇಶ್ವರ್, ಕಿಶೋರ್ ಕೊಟ್ಟಾರಿ ಅವರು ಇವರಿಗೆ ವಿಶೇಷವಾದಂತಹ ಗೌರವವನ್ನ ಈ ವೇದಿಕೆಯಲ್ಲಿ ಮಾಡುವುದಕ್ಕಾಗಿ ಅವರನ್ನ ಪ್ರೀತಿಪೂರ್ವಕವಾಗಿ ನಾನು ಬರಮಾಡಿಕೊಳ್ತಾ ಇದ್ದೇನೆ. ಎಲ್ಲಂಜಿ ಸೋಮವಾರದ ಅನಿ ಆರ್ ಸೇನೆಗೆ ಸೇರೊಂದುಲ್ಲೇರು ದೇಶ ಸೇವೆ ಮಲ್ಪನಂಚಿತ್ತಿನ ದೇಶ ಕಾಪುನಂಚಿತ್ತಿನ ಒಂಜಿ ವೀರ ಯೋಧೆಯಾದ ನಮ್ಮ ಕುಡ್ಲದ ಮಣ್ಣದ ಮಗೆಯಾದ ಈ ದೇಶನ ಕಾಪುನಂಚಿತ್ತಿನ ಕೆಲಸಗಾರ ಜೊತೆ ಒಂದುಲ್ಲೇರು ಮಾತೆರ್ಲೊಂಜಿ ರಡ್ಡುಗೆ ಒಟ್ಟು ಮಲ್ತೊಂಜಿ ಆಶೀರ್ವಾದದ ಶುಭ ಹಾರೈಕೆದ ಕೈತಾಟಿ ಶ್ರೀಯುತ ವಿಕ್ರಮ್ ಜಿ ಮೇರೆಗೆ ಸಲ್ಲಿಕೆ ಮನ್ಪಡು ಪಣದ ವಿನಂತಿ ಮಲ್ತೊಂದುಲ್ಲ. ನಮ್ಮ ನೆಮ್ಮದಿಯಾದ ಪಡುಂದಂಡ ದೇಶ ಕಾಪುನಂಚಿತ್ತಿನ ಯೋಧೆ ಅಂಚೆನೆ ಬಿನ್ನಿ ಬೆನ್ನಿಪಿನಂಚಿತ್ತಿನ ರೈತೆ ನಮ್ಮನ ಮಾತೆರನ ಬದುಕಡ ಬಾರಿ ಪ್ರಾಮುಖ್ಯವಾದ ಪಾತ್ರಡ ಉಪ್ಪೇರಿಗೆ ಅಂಚಾದ ವೀರ ಯೋಧೆಯಾದ ದೇಶ ಸೇವೆಗೆ ಬೆದಾರ್ದೊಪ್ಪನ ಅಂಚಿತ್ತಿನ ವಿಕ್ರಮ್ ಇರೆಗೆ ಉಡಲದ ಎಡ್ಡೆಪ್ಪನು ಈ ಮೂಲಕ ಸಲ್ಲಿಕೆ ಮಲ್ತೊಂದುಲ್ಲ. ಅಭಿನಂದನೆ, ಅಭಿವಾದನೆ. ಹಲೋ ವೇದಿಕೆ ನಮ್ಮ ಸುಳ್ಯ ವಿಧಾನಸಭಾ ಕ್ಷೇತ್ರದ ನಮ್ಮ ಗೌರವಾನ್ವಿತ ಶಾಸಕಿ ಭಾಗೀರಥಿ ಮುರುಳ್ಯ ಮೇಡಮ್ ಇಲ್ಲಿ ಬನ್ನಿ. ಒಂದೆರಡು ಮಾತು ಶುಭ ಹಾರೈಕೆ, ಎರಡು ಬಾತಿರ ಶುಭ ಹಾರೈಕೆ ಮಾಡ್ಬಿಡುವಂತ ಏನೊಂದಿಲ್ಲ. ಎಲ್ಲರಿಗೂ ನಮಸ್ಕಾರ. ಕುಡ್ಲದ ಪಿಲಿ ಪರ್ಬ ಈ ಕಾರ್ಯಕ್ರಮ ಬೆಳಿಗಿಂದ ರಾತ್ರಿ 11 ಗಂಟೆವರೆಗೆ ನಡೀಲಿಕ್ಕಿದೆ.
ಈ ಕಾರ್ಯಕ್ರಮವನ್ನು ನಮ್ಮ ನೆಚ್ಚಿನ ಸಂಸದರು ನಳಿನ್ ಕುಮಾರ್ ಕಟೀಲ್ ಹಾಗೂ ವೇದವ್ಯಾಸ್ ಕಾಮತ್ ರವರ ಜಂಟಿ ಅವರ ಜೊತೆಯಾಗಿ ಈ ಕಾರ್ಯಕ್ರಮವನ್ನು ಮಾಡಿ ಊರಿನ ಹುಲಿ ವೇಷದ ಧಾರಿಗಳಿಗೆ ಸಂಭ್ರಮದ ಹಬ್ಬವಾಗಿ ಅವರಲ್ಲಿರುವ ಪ್ರತಿಭೆಯನ್ನು ಒಂದಷ್ಟು ಜನರಿಗೆ ತಿಳಿಸಿಕೊಡುವ ನಿಟ್ಟಿನಲ್ಲಿ ಆ ಪ್ರತಿಭೆ ಇನ್ನು ಉಳಿದ ಸಣ್ಣ ಪ್ರತಿಭೆಗಳಿಗೆ ಪ್ರೇರಣೆ ಆಗುವ ಮುಖೇನ ಈ ಕಾರ್ಯಕ್ರಮ ಯಶಸ್ವಿಯಾಗಲಿ ಅಂತ ಈ ಸಂದರ್ಭದಲ್ಲಿ ಆಶಿಸುತ್ತಾ ಇನ್ನಷ್ಟು ಕಾರ್ಯಕ್ರಮಗಳಲ್ಲಿ ನಡೀಲಿ, ಇನ್ನು ಮುಂದೆಯೂ ಇಂತಹ ಕಾರ್ಯಕ್ರಮ ನಡೀಲಿ ಅಂತ ಆಶಿಸುತ್ತಾ ನಮ್ಮೂರಿಗೂ ಕೂಡ ನೀವು ಮುಂದಿನ ದಿನಗಳಲ್ಲಿ ಬಂದು ನಿಮ್ಮ ಪ್ರದರ್ಶನವನ್ನು ಕೊಡುವಂತ ಸಮಯ ಕೂಡಿ ಬರಲಿ ಅಂತ ಆಶಿಸುತ್ತಾ ಈ ಸಂದರ್ಭದಲ್ಲಿ ಈ ಕಾರ್ಯಕ್ರಮ ಆಯೋಜನೆ ಮಾಡಿದ ಎಲ್ಲ ಸಂಘಟಕರಿಗೂ ಹಾಗೂ ಪಾಲ್ಗೊಂಡ ಎಲ್ಲ ಸ್ಪರ್ಧಿಗಳಿಗೂ ಅಭಿನಂದನೆಯನ್ನು ಸಲ್ಲಿಸುತ್ತಾ ಅವಕಾಶಕ್ಕಾಗಿ ವಂದಿಸುತ್ತಿದ್ದೇನೆ. ಧನ್ಯವಾದಗಳು. ಸನ್ಮಾನ್ಯ ಭಾಗೀರಥಿ ಮೃಳ್ಯ ನಮ್ಮ ಸುಳ್ಯ ವಿಧಾನಸಭಾ ಕ್ಷೇತ್ರದ ಶಾಸಕಿ ಅವರಿಗೆ ಅಭಿನಂದನೆಗಳನ್ನು ಧನ್ಯವಾದಗಳನ್ನ ಸಲ್ಲಿಸ್ತಾ ಇದ್ದೇವೆ. ಕುಡ್ಲದ ಪಿಲಿಪರ್ಬ 2023 ಬಾರಿ ಪೊರ್ಲ ರೀತಿಡ್ ಸೇರ್ದಿನ ಚಿತ್ತಿನ ಮಾತೇರ್ನಲ್ಲ ಒಂಜಿ ಉಲ್ಲಾಸನ ಒಂಜಿ ಹೆಚ್ಚ ಮಲ್ಪನ ಅಂಚೆತಿನ ಪಿಲಿಕುಲು ವೇದಿಕೆ ಬರಂದುಲ್ಲ ನನದುಂಬು ಬರ್ಪನ ಅಂಚೆತಿನ ಪಿಲಿಕುಲ್ಲ ಅಂಚೆನೆ ಉಲ್ಲ ಅಂಚಾದ ಮಾತೆಲ್ಲ ಕಾರ್ಯಕ್ರಮದ ಕೇರ್ಮಟಲ್ ಎತ್ತದ ಸಹಕಾರ ಕೊರಡು ಪನ್ಪನ ಅಂಚೆತಿನ ಪಾತೆರದೊಟ್ಟಿಗೆ ನಮ್ಮ ಜಿಲ್ಲೆದ ಪೆರ್ಮೆದ ಸಂಸದರಾದ ಅಂಚೆತಿನ ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ ಬೊಕ್ಕ ನಮ್ಮ ಮಂಗಳೂರು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಜನಪ್ರಿಯ ಶಾಸಕರು ಶ್ರೀ ಡಿ ವೇದವ್ಯಾಸ್ ಕಾಮತ್ ಜೊತೆಯಾದ ಮಡೆಯನಂಚೆತ್ತಿನ ಲೇಸ ಬಂದು ಕುಡ್ಲದ ಪಿಲಿಪರ್ಬ 2023 ಒಂಜಿ ಅರ್ಥಪೂರ್ಣವಾಯಿನ ಅದ್ದೂರಿ ವೇದಿಕೆ ಜಾನಪದ ಒಂಜಿ ನಲಿಪುನ ಪಿಲಿವೇಶಕ್ಕೆ ವಿಶೇಷವಾಯಿನ ಚಿತ್ತಿನ ಒತ್ತುನು ಕೊರಡು ಅವು ರಾಷ್ಟ್ರ ಮಟ್ಟದ ಮಾನಾದಿಗೆ ದಿಕ್ಕುಲೆಕ್ಕ ನಮ್ಮ ತುಳುವೇರು ಒಗ್ಗಟ್ಟಾದ ಒಂಜಿ ಅರ್ಥಪೂರ್ಣ ಅದ್ದೂರಿ ಕಾರ್ಯಕ್ರಮದೊಟ್ಟಿಗೆ ಜೋಡಣೆ ಆವಡು ಪನ್ಪನ ಚಿತ್ತಿನ ಹೊರಟು ಈ ಕುಡ್ಲದ ಪಿಲಿಪರ್ಬ 2ನೇ ಸೀಸನ್ ಬಾರಿ ಪೊರ್ಲುಡು ಅರ್ಥಪೂರ್ಣವಾದ ಆಚರಣೆ ಒಂದುಂಡು ಅಂಚಾದ ಕಾರ್ಯಕ್ರಮ ನಿರೂಪಕೆ ಆದ ಕಾಣಿಡ್ದು ಯಾನ್ ಬೊಕ್ಕ ಶರ್ಮಿಳತ್ತ ಹಿಡ್ದು ಬೊಕ್ಕ ಈ ಪೊರ್ತುಗು ಎನ್ನೊಟ್ಟಿಗೆ ಕೊಡೊಂಜನ ಈ ಜಿಲ್ಲೆ ತುಯಿನ ಚಿತ್ತಿನ ಪೆರ್ಮೆದ ಕಾರ್ಯಕ್ರಮ ನಿರೂಪಕರ ಜೊತೆ ಒಂದುಲ್ಲೇರು ಅವು ಬೇತೆ ಇರ್ಲತ್ತು RJ ಅನುರಾಗ್ ನಮ್ಮ ಕುಡ್ಲಾಡ್ RJ ಆದಿತ್ತೊಂದು ಅಂಚನೆ VJ ಆದ ಒಂಜಾತ್ ವಾಹಿನಿಡಿ ಕೆಲಸ ಮಾಡ್ತಿನಾರು ಅವತ್ತಂದ ಅನುಬಂಧ ಅವಾರ್ಡ್ ಪನ್ಪುರ ಚಿತ್ತಿನ ಒಂಜಿ ಬಾರಿ ಪುಗಾರ್ತದ ಕಾರ್ಯಕ್ರಮ ಕನ್ನಡದ ವಾಹಿನಿಡಿ ಮುರಿದು ಬತ್ತಿನ ಚಿತ್ತಿನ ಕಾರ್ಯಕ್ರಮ ನಿರೂಪಕೆ ಅದು ಜೊತೆ ನನ್ನ ಚಿತ್ತಿನ ಕುಡ್ಲದ ಅವ್ರಿ ಪೆರ್ಮೆದ ನಿರೂಪಕೆ ಎಂದು ಪಂಡಲ ಅತಿಶಯದ ಪಾತೆರ ಒಂದು ಐತೊಟ್ಟಿಗೆ ತುಳು ಸಿನಿಮಾ ಬರ್ಸ ನೆಟ್ ಕಳನಾಯಕಿ ಅದು ಅಭಿನಯ ಮಲ್ತನಾಯಿ ಒಂಜಾತ್ ತುಳು ಸಿನಿಮಾ ನೆಡು ಮೊನ್ನೆಗೆ ರಂಗನ ಪಡೆದಿನ ಚಿತ್ತಿನ ಅನುಭವತ್ತಿನ ಚಿತ್ತಿನ ಪ್ರತಿಭೆ ಐತೊಟ್ಟಿಗೆ ದೇಶ ವಿದೇಶದ ನಿರಂತರವಾದ ಕಾರ್ಯಕ್ರಮ ಕೊಡ್ತು ನನ್ನ ಚಿತ್ತಿನ ಕುಡ್ಲದ ಒಂಜಿ ಬಾರಿ ಪುಗರ್ತ ಪಡೆಯ ನನ್ನ ಚಿತ್ತಿನ ಜಬಣ್ಣೆ ನಮ್ಮ ಇನಿತ ಈ ಕಾರ್ಯಕ್ರಮದಲ್ಲೇರು ದುಬೈಡ್ಲ RJ ಅದು ವರ್ಕ್ ಮಲ್ದಿನ ಚಿತ್ತಿನ ಪ್ರಾಯಶಃ ಕುಡ್ಲದ ಏಕಮೇವ RJ ಎಂದು ಪನೊಲ್ಲಿ ಅಂಚಾದ ಆತ ಪುಗಾರ್ತೆ ತಿನಾರು ಪಿಲಿನಲಿಕೆದ ನಮ್ಮ ಬೆತಬೇತ ಕಾರ್ಯಕ್ರಮ ಪಿಲಿ ನಲಿಪುನ ಚಿತ್ತಿನ ಅಂಚನೆ ಪಿಲಿತ ಗೊಬ್ಬದ ಒಂಜಿ ಐಸಿರದ ಈ ವೇದಿಕೆ ನಮ್ಮೊಟ್ಟಿಗೆ ಜೊತೆಯಾಪೆ ನಂಚಿತ್ತಿನ ಪೊರ್ತು ಅಂಚಾದ RJ ಅನುರಾಗ್ ಮೇರೆಗೊಂಜಿ ಜೋರ ನಂಚಿತ್ತಿನ ಕೈತಾಟದೊಟ್ಟಿಗೆ ಈ ವೇದಿಕೆಗೆ ಆತ್ಮೀಯವಾದ ಮೋಕೆಡ್ ಸ್ವಾಗತ ಮಲ್ತೊಂದಿಲ್ಲ ಅಂಚಾದ ನನ್ನ ದುಂಬುದ ಒಂಜಿ ಪಿಲಿಕುಲು ಸ್ಟೇಜ್ ಬರ್ಪುನೇನು ಯಾರು ಸುಧರ್ಪುರಲ್ಲೇರು ಅಂಚೆನೆ ಎನ್ನ ಸ್ವರ ಕಂಪ್ಲೀಟ್ ಬೋಲ್ಡ್ ಮಾತ್ರ ನಮ್ಮೊಟ್ಟಿಗೆ ಜೊತೆ ಆತೀರಿ ಅಂಚೆ ಅದು ಯಾರಿಗೆ ಮಲ್ಲ ಥ್ಯಾಂಕ್ಸ್ ಅವರ ಜೋರ್ದ ತಾಟಿಪಾಡು ನಿತೇಶ್ ಶೆಟ್ರಿಗೆ ದಾಯಗಂದು ಪನ್ನಾಗ ಈತು ಪೊರ್ತುಡ್ದುಂಚಿ ಈತು ಪಿಲಿಕುಲು ಈ ವೇದಿಕೆಗೆ ಬತ್ತದು ಸಮಯಕ್ಕೆ ಸರಿಯಾದ ನಮ್ಮ ಕಾರ್ಯಕ್ರಮ ಪೋಂದುಂಡು ಅವು ಮುಗಿತನದ ಲೇಸಾನಾಗ ಸರಿಯಾದ ಸಮಯಕ್ಕೆ ಮುಗಿಯುಂಡು ಪನ್ಪುನ ಏನು ನಂಗೆ ಮಾತ್ರ ಗಟ್ಟಿ ನೆಲೆಟ್ಟು ಗೊತ್ತು ಮಂತಿನಾರು ನಿತೇಶ್ ಶೆಟ್ರು ಖಾಲಿ ಈ ಊರುಡು ಮಾತ್ರ ಪಿದೇರುಳ್ಳ ಕಾರ್ಯಕ್ರಮ ಕೊಡ್ತೀರ ಆಯ್ತು ಒಟ್ಟಿಗೆ ತುಳು ಭಾಷೆದಾದೊಂಡ ಅವು ಬಹುಶಃ ನನ್ನ ತುಂಬಾಗ 100 ವರ್ಷ ಒರಿಯೋಡುಂದಾಂಡ ಇಂಚಿನ ಮಸ್ತ್ ನಿರೂಪಕರು ಇಂಚಿನ ಮಸ್ತ್ ಕಲಾವಿದರ ಐಕ್ ಅಕುಲ್ ಸಾಕ್ಷಿ ಆತಿರ ಜೋರ್ದ ತಾಟಿಪಾಡು ಕಮಾನ್ ಆಯ್ತ ಒಟ್ಟಿಗೆ ಬಾರಿ ಒಂಜಿ ಪರ್ಬದ ವಾತಾವರಣ ಉವೇ ಪರ್ಬದ ಕಮ್ಮಿ ಇಜ್ಜಿ ನಮ್ಮ ಕುಡ್ಲದ ಪಿಲಿ ಪರ್ಬದ ಯಾಕೆಂದು ಪನ್ನಾಗ ಕುಡ್ಲಾಡಿತ್ತಿನಂಚಿನ ಪ್ರತಿ ಒಂಜಿ ವ್ಯಕ್ತಿಲ ಇನಿ ನೆಹರು ಮೈದಾನ ಕಾರದಿ ಇದು ಬರ್ಪುನಂಚಿನ ಪ್ರತಿ ಪಿಲಕ್ಲೇನ ತೂದು ಪೋಂದುಲ್ಲೇರು ಅಂಚಾದು ಸುರುಕೊರ ಸೇರಿದಿನ ಮಾತ ಕಲಾಭಿಮಾನಿಗಳಿಗೆ ನಿಖಿಲೆಗೊರ ಜೋರ್ದ ತಾಟಿ ಬರೋಣ ಇಂಚಿನ ವೇದಿಕೆ ಸೃಷ್ಟಿ ಅನಾಗ ನಂಗೆ ಮಾತ್ರ ಖುಷಿ ಆಪುಂಡು ದಯಾಗೆಂದು ಪನ್ನಾಗ ಒಂಜೇ ಕಡೆ ಕುಲ್ಲುದು ಆರಾಮಡು ಪಿಲಿ ನಿಂತು ಹೋಲಿ ಆಂಡ 1 ವರ್ಷ ದುಂಬು ತೂಯ ಅಂದಾಂಡ ಪಿಲಿ ತೂಡೊಂದಾಂಡ ಪಿಲಿತ ತಂಡದೊಟ್ಟಿಗೆ ನಮ್ಮ ಬಲಿಪೋಡ ಹಾಕೊಂಡು ಅತನ ಏರ್ ನಿಲ್ಲಡು ಪಿಲಿಗೊಬ್ಬ ಒಂದು ತೂವೋಡ ಹಾಕೊಂಡು ಅತನ ನಮ್ಮ ಇಲ್ಲದ ಜಾಲ ಮುಟ್ಟ ಪಿಲಿ ಬರ್ಪುನ ಕಾಪುರ ಹಾಕೊಂಡು ಇನಿಕ್ ಈತು ಪೊರ್ಲದ ವ್ಯವಸ್ಥೆ ಐಟು ಒವೇ ರೀತಿಯ ಲೋಪದೋಷ ಇಜ್ಜಿ ಕುಲೊಂದು ಆರಾಮಡು ನಮ್ಮ ಜಿಲ್ಲೆ ತೂಯಿನಂಚಿನ ಬಾರಿ ಒಂಜಿ ಗಟ್ಟಿದ ಪುಗಾರ್ತದ ತಂಡಲೇನು ಮುಲ್ಪ ತೂಪುನಂಚಿನ ಅವಕಾಶ ನಂಗೆ ಮಂತ್ ಕೊಡ್ತೀನಂಚಿನ ನಮ್ಮ ಮೋಕೆದ ಶಾಸಕರಿಗೆ ಜೋರ್ದ ತಾಟಿಪಾಡು ಶ್ರೀ ಡಿ ವೇದವ್ಯಾಸ್ ಕಾಮತ್ ಮೇರೆಗೆ
പക്ഷേ ಈ ವೇದಿಕೆ ಉಂತುದು ಬರ್ಪು ನಮ್ಮ ಪ್ರತಿಯೊರೆಲ್ಲ ಅರ್ನ ಬಗ್ಗೆ ಎಡ್ಡೆಪ್ಪನ ಪಾತೆರುವರು ಆಂಡ ಅರ್ನ ಬಗ್ಗೆ ಒಂದು ರಡ್ಡು ವಿಷಯ ಪನೋಡುಂದಾಂಡ ಸುಮಾರು ನಾಯಕರಕ್ಕೆ ನಮ್ಮ ತೂತ್ವ ನಾಯಕೇ ಪಂಡ ಏರೆಂದು ಪನ್ನಾಗ ದುಂಬುಡು ಪೋದು ಪಿರೌಡುನ ಎನ್ನೊಟ್ಟಿಗೆ ಜನಕುಲು ಬರೋಡು ಪನ್ಪುನಾರ್ ನಾಯಕ ಎತ್ತಿಗೆ ಜನಕ್ಲೆನ್ ದುಂಬು ಕಡೆ ಪೊಡ್ದು ಪಿರೌಡು ಯಾನುಲ್ಲೆನ್ ಧೈರ್ಯ ಕೊರ್ಪುನ ಅಂಚಿನಾರ್ ನಾಯಕೆ ಅಂಚಿನ ನಾಯಕ ಶ್ರೀಯುತಡಿ ವೇದವ್ಯಾಸ ಕಾಮತರು ಇನಿ ಕುಡ್ಲ ಪಂಡಿಪೇಟೆಗೆ ಕುಡ್ಲದ ಪ್ರತಿಯೊಂಜಿ ಮಜಲ್ನ ತೂವೊಂದು ಅವು ಖಾಲಿ ಅಭಿವೃದ್ಧಿ ಮಾತ್ರ ಅತ್ತು ಸಾಂಸ್ಕೃತಿಕವಾದ ಕಲೆ ಕಾದುಪ್ಪಡು ಅತನ ಮುಲ್ಪ ತಿಂಡಿ ತಿನಿಸು ಕಾದುಪ್ಪಡು ಅತನ ಮುಲ್ಪ ಬೇರೆ ಮನ್ಪುನ ಪ್ರತಿಯೊರಿಯಗ್ಲ ಐಟಿ ಎಡ್ಡೆಪ್ಪು ತಿಕ್ಕೊಡು ಕುಡ್ಲದ ಪುಗರ್ತೆ ನನಾತ ಅಂತಾರಾಷ್ಟ್ರೀಯ ಮಟ್ಟದ ಮೆನಗಡು ಪನ್ಪುನಂಚನೆಕು ಬಾರಿ ಭದ್ರವಾಯಿನಂಚಿನ ಅಡಿಪಾಯ ನಾ ದುಂಬಗ ಬರ್ಪುನಂಚಿನ ನಾಯಕ ನಕಲು ಖಾಲಿ ಅಭಿವೃದ್ಧಿ ದಡೆ ಮಾತ್ರ ಅತ್ತು ನಮ್ಮ ಊರ್ದ ಸಂಪ್ರದಾಯ ಆಚಾರ ವಿಚಾರ ಮಣ್ಣಿನ ದೆರ್ತು ಪತ್ತೋಡು ಪನ್ಪುನ ತಜುಪಾದುಕೊರು ನಂಚಿನ ನಮ್ಮ ನಾಯಕಿ ಅದಗುರ ಜೋರ್ದ ತಾಟಿ ಬರೋಡು ಈತ ಮಾತು ಪಣದಾಯ ಒಕ್ಕ ನಮ್ಮ ಕಾತೊಂದು ಪುನು ದುಂಬುದ ಪಿಲಿ ಹೋಗುಂದು ನನ್ನ ದುಂಬಗ ಈ ವೇದಿಕೆಗೆ ಬರ್ಪುನಂಚಿನ ಪಿಲಿಗಳು ಹೋಗುಂದು ಪನ್ಪುನ ಹಿಡಿದು ದುಂಬು ನನ್ನ ದುಂಬಗ ಒಂಜಾತ ತಂಡಲು ಬರೊಂದುಂಡು ಈತ ನೇಟ ಈ ವೇದಿಕೆಗೆ ವೈದ್ಯನಂಚಿನ ಪ್ರತಿ ಒಂಜಿ ತಂಡಲ ಕುಡ್ಲದ ಪುಗಾರ್ತೆದ ತಂಡಲು ಯಾಕಂದ್ರೆ ನಮ್ಮ ತೀರ್ಪುಗಾರರು ಪನ್ಲಕ್ಕ
ಪರ್ಬದ ಪಿಲಿ ದುಂಬರಡು. ಪರ್ಬದ ಪಿಲಿ ದಯಮಲ್ತು ದುಂಬರಡು ವೇದಿಕೆ ದುಂಬಗು. Three, 2, 1, go. SKB ಟೈಗರ್ಸ್ ಕುಂಪಲ ಮಕ್ಳೆಗಳ ಜೋರ್ದ ತಾಟಿ ಬರ ಡಿಡಿ ತಂಡಗೆ ಮಾತಾ ಪಿಲಿಕ್ಲೆಗ್ಲ ಸೊಲ್ಮೇಲು ಅಂಚನೆ ಅಲ್ಪೆತ್ತಿನ ತಾಸೆದಕ್ಲೆಗ್ಲ ಸೊಲ್ಮೇಲ್ ಸಂದತ ಮತ್ತೊಂದಿಲ್ಲ ಇಡೀ ತಂಡಗೆ ಸೊಲ್ಮೇಲ್ ಸಂದತ ಮತ್ತೊಂದಿಲ್ಲ. ಈ ತಂಡದ ಪ್ರದರ್ಶನದ ಬಗ್ಗೆ ಈ ತಂಡದ ಈತ್ ಪುರ್ತುದ ಈ ಪುರ್ಲುದ ಪಿಲಿ ದಾದ ಈ ವೇದಿಕೆ ಡಾಕೊಲ್ ತುಜುಪಾದ ಪುರಿಯ ನಮ್ಮ ಮಣ್ಣದ ಕಲೆನು ಐತ ಬಗ್ಗೆ ನಮ್ಮ ತೀರ್ಪುಗಾರರ ಕೇನ್ನಂಚಿನ ಪುರ್ತು ನಮ್ಮೊಟ್ಟಿಗೆ ತುಳುನಾಡದ ಪ್ರತಿ ಆಚಾರ ವಿಚಾರ ಸಂಪ್ರದಾಯ ಕಲೆ ಕಾದುಪ್ಪಡ ಜಾನಪದ ಕ್ರೀಡೆಗಳ ಆದುಪ್ಪಡ ತನ್ನ ಜಾನಪದ ಕಲೆಕಲೆಗಳ ಆದುಪ್ಪಡ ನೆಕ್ ಮಾತಾಯ್ಕಲ ಒಂಜಿ ಕನ್ನಡ ಇತ್ತು ನಾವು ಮಾಸ್ಟರ್ KK ಪೇಜ್ ಅವರು ಸರ್ ಅಂಚಾದ ಈ ತಂಡದ ಬಗ್ಗೆ ಇರ್ನ ರಡ್ಡು ಪಾತ್ರ ಸರ್ ಅನ್ರಾಗ್ ಇರೆಗ್ಲ ಸೊಲ್ಮೇಲು ಕುಂಪಲ ಕುಂಪಲತೆ ಅಂದಂದು SKB ಟೈಗರ್ಸ್ ಕುಂಪಲ ಕರೆಸ್ ಬಾರಿ ಪುರ್ಲ ಆತಂಡೆ ಒಂದು ವಿಶೇಷ ಪನ್ಪುನ್ ಪಂದಾಂಡ ರಂಗ್ ರಂಗ್ ಬಾರಿ ಅಡ್ಡಂಡು ಐಟ್ಲ ಆ ಪರ್ತಿಡ್ ಪಾರ್ದ ಮಂಡೆ ಪಿಲಿ ನಲ್ತನದೆ ಅಪ್ಪೆ ಪಿಲಿ ಅತ್ತ ಮಂಡೆ ಪಿಲಿ ನಲ್ತನದೆ ಆ ಅವು ಆತ ಸುಲಭಜ್ಜಿ ಆ ಪರ್ತಿನ ಪತ್ತಾರ ಅದೇ ಬಂಗಬರಡು ಆರು ರಂಗ ಪಾಡ್ನಾರು ಅವನು ಬಾರಿ ಪುರ್ಲುಡು ನಗತ್ತುಜಿ ಅಂಕಲ್ ದೂರ ಹೊಡ್ದು ಅವು ಅಲ್ಪರ್ದ ಎಂಟ್ರಿ ಆನಾಗ ಅವು ಸ್ಪ್ರೇ ಆತಿನ ಅಂದ ಎಣ್ಣೆ ಅಂಕಲ್ ಈ ಪಟ್ಟೆ ಸ್ಪ್ರೇ ಆತಿನದ ನಮ್ಮ ಕೈತಲ್ ಬಣ್ಣ ಗೊತ್ತಾಂಡು ಪರ್ತಿದ ಎಫೆಕ್ಟ್ ಎಂದು ಬಾರಿ ಪುರ್ಲಾತನು ಬೊಕ್ಕ ನಡೆ ಬೊಕ್ಕ ಪೌಲ ಅವು ಎಡ್ಡಂಡು
ದಯಕ್ಕೆ ಕೆಂಡ ಕುಲ್ತು ಪೌಲ ಪಾಡರ ಬಾರಿ ಬಂಗ ಅದು ಸುಲಭದ ಬೇಲೆ ಎತ್ತವು ಬಾರಿ ಬಂಗದ ಬೇಲೆ ಕುಲ್ತು ಕೆಲವೇರು ಒಂಜಿ ಮಗುಲು ಪೌರ ಪಾಡ್ದಿರು ಅವು ಬಾರಿ ಪೊರ್ಲಾತಂದ್ರೆ ಮುಡಿ ಒಂಜಿ ಯಾರು ಎದುರು ಬತ್ತುಂತದ ಎಂಗ್ಲೆ ಒಂಚೂರು ಅಡ್ಡ ಅಣ್ಣ ತೊಂದರೆ ಅಜ್ಜಿ ಅಣ್ಣಲ ಸರಿ ಮಗುಲು ಬಾಕಿದಾಗ ತೂತೇರು ಒಂಜಿ ಪರವಾಗಿ ಒಂದು ಹಾಕಿದೇರು ಒಂಜಿ ಬರಿಟೆ ಪೋತುನೆಲ್ಲ ಹಾಕಿದೇರು ಕಿನ್ನಿ ಪಿಲಿತ ಬೇಲೆ ಅಡ್ಡೆ ಹತ್ತನು ಬಕ್ಕ ಚಿಟ್ಟೆ ಚೂ ಆಯ್ತಾ ಚಿಟ್ಟೆ ಚೂರು ಕಿಲ್ಲಿ ಕೈತಲ್ ಆತನಲ್ಲ ಎಡ್ಡೆ ನಲಿಕೆ ಮಲ್ತಿದ್ದೀರ ಆಯ್ತಾ ಒಂದು ಎಡ್ಡೆಂಡು ಬಕ್ಕ ಬ್ಲ್ಯಾಕ್ ಪಿಲಿ ಭಯಂಕರ ಇರ್ನ ಆ ಸ್ಟ್ರೆಂತ್ಗೆ ಒಂಜಿ ವರ್ಷ ಅಂದು ನನ್ನೊಂದು ಅದೊಂದು ಕೇಂಡ ಬ್ಲ್ಯಾಕ್ ಪಿಲಿ ಇರ್ನ ಆ ಮೋನೆ ಉಂಡತೆ ಎಂಗ್ಲೆ ದೂರೋಡು ತುನಾಗ ಮಾಸ್ಕ್ ಪಾಡ್ದಲಾಗ ತೋಜಿಡು ಬಕ್ಕ ಈರ್ ಬಕ್ಕ ತೂವೆ ಬಕ್ಕ ಈರಲ್ಪೋದು ಕುಲ್ನಾಗ ಎಂಚ ಮಲ್ಪುಳ ಗೊತ್ತಾನ ಒಂದು ಮಾಸ್ಕ್ ಹತ್ತು ಮೋನೆ ಬಂದು ಅವೊಂಜಿ ಡಿಫ್ರೆಂಟ್ ಆದ ಕನೆಯರ ಪ್ರಯತ್ನ ಬೈದೇರಿ ನಮ್ಮ ಏರು ರಂಗು ಪಾಡ್ನಾರು ಅರೆಗ್ಲ ಮಲ್ಲ ಸುಲ್ಮೇಲು ಬಕ್ಕ ತಾಸೆ ಬಕ್ಕ ಕ್ಲಾರಿನೆಟ್ ಸೋಕ್ ಬೈದನ ಮಗ ದೇಪಂಡ ನಿಕುಲು ತರಡ ಅಕುಲು ತರಡ ನಿಕುಲು ಹತ್ತ ಅಂಚೇರಿ ಹಿಡ್ದವ್ರ ಯಾನ್ ಯಾಕಂದ್ರೆ ರೀತಿಲ್ಲ ಪನೊಂದಿಲ್ಲ ನಿಕುಲುದಾದ ಮಲ್ಪುವಾರ ಡೋಲ ಅವಡು ತಾಸೆ ಅವಡು ಕ್ಲಾರಿನೆಟ್ ಅವಡು ನಿಕುಲು ಎಂಚ ನಲಿಪುವಾರ ನಿಕ್ಕಲ್ ನಿಮಿತ್ತ ಅಕುಲು ಡಿಪೆಂಡ್ ಆದ ಪೋಡು ಅಕುಲು ನೆಲ್ತಿದಾಗ ನಿಕುಲು ನಲಿಪುನ ಅಂಚೆ ಹಿಡ್ದವ್ರ ಬೇರೆ ಸೋಕು ಪಡ್ದಾರ ಮಾತಾಡಿಲ್ಲ ಸೊಲ್ಮೇಲು ಸೊಲ್ಮೇಲು ಶ್ವೇತ ಕೆ ಪೇಜಾವರ ಮೇರೆಗೆ ಆಯ್ತು ಒಟ್ಟಿಗೆ ಇನಿ ವೇದಿಕೆದ ಮೆತ್ತು ಪಿಲಿಕುಲು ಒಂದಿದ್ದಾರೆ ಒಂಜಿ ನಮ್ಮ ಜಿಲ್ಲೆದ ಒಂಜಿ ಪ್ರಸಿದ್ಧವಾದಂಚಿನ ಗಂಡು ಕಲೆ ಎಂದು ಪರಲಿ ಆಂಡ ನಮ್ಮ ಇಡೀ ಕರಾವಳಿದ ಗಂಡು ಕಲೆ ಅವು ಯಕ್ಷಗಾನದ ಬೇತೆ ಬೇತೆ ಮಜಲ್ನ ಆಯ್ತು ಒಟ್ಟಿಗೆ ಅವು ಯಕ್ಷಗಾನದ ವೇದಿಕೆ ಎತ್ತುಂದಾಂಡ ಐಕ್ ವಿಶೇಷ ರಂಗು ಬರೋಡುಂದಾಂಡ ಐಕ್ ಕದ್ರಿ ನವೀನ ಶೆಟ್ರು ಬೋಡು ಪ್ರತಿ ನಮ್ಮ ಪುರಾಣದ ಕಥೆಗಳು ನಂಗೆ ತೆರೆಯೋಡುಂದಾಂಡ ಅವು ಆರ್ಬೋಡು ಅದನ್ನ ಒಂಜಿ ನಾಟಕ ಸೃಷ್ಟಿ ಆವಡುಂದಾಂಡ ಐಕ್ ಅರ್ನ ಮಲ್ಲ ಸಹಕಾರ ಇಡೀ ತುಳುನಾಡು ಡಾಕ್ಲೆ ಗುರ ಜೋರ್ದ ತಾಟಿದ ಮಾದಿಗಿನ ಕೊರಕ ದಾಗಿಂದ ಬಂದಾಗ ಅಕ್ಲೇರ್ದವರ ನಮ್ಮ ಸಂಸ್ಕೃತಿ ದುಂಬು ಪೋಂದುಂಡು ನನ್ನ 100 ವರ್ಷ ಗೊರಿಯುಂಡು ಕದ್ರಿ ನವೀನ ಶೆಟ್ರು ಈ ತಂಡದ ಬಗ್ಗೆ ದಾದ ಪಂಪರ್ SKB ಟೈಗರ್ಸ್ ಕುಂಪಲ ಎಂಕುಲು ಮೂಲು ಈ ವೇದಿಕೆ ಹಿಡ್ಕೊಳ್ಳೊಂದು ಆಮೆ ಹಿಡ್ದು ಈಮೆಕ್ ಬರ್ಪಿನಂಚಿನ ನಿಕೆಲ್ನ ತಂಡಂತೂ ಇನೇ ಎಂಕುಲು ಎದುರುಡು ತಾಸೆದ ಕುಲಿತೇರೆ ಐದು ಪಕ್ಕ ಬರ್ಪಿನಂಚಿನ ಪಿಲಿಕುಲು ಐತ ಪಿರವುಡು ಲಟ್ಟೆದ ಮಿತ್ತು ಉಂತುದು ಜಂಡೆ ಬೀಜೊಂದು ಬೈದಿನಂಚಿನ ಆ ಒಂಜಿ ಶೈಲಿ ಮೂಲು ಈಮೆ ಇಡ್ತು ನಮ್ಮ ವಿಡಿಯೋಗ್ರಾಫರ್ನ ಕುಲಿತ್ತಂಡ ಆ ವಿಡಿಯೋ ಮಿನಿದು ಎತ್ತಂಡ ನಿಜ ಜೀವಂತ ಪಿಲಿಯೇ ಜಂಡೆ ಬೀಜೊಂದು ಬೈದಿನ ಅನುಭವವನ್ನು ಕೋರುಂಡು ಬಾರಿ ಪೊರ್ಲುದ ಒಂಜಿ ನಮ್ಮ ಜಾತಿ ಪಿಲಿಯಿಂದ ಬಂದ್ಪು ಜನ ಬಾರಿ ಪೊರ್ಲುದ ಆ ಒಂಜಿ ಜಂಡೆ ಬೀಜುನಂಚಿನ ಒಂಜಿ ಪೊರ್ಲು ಆ ನಿಖಿಲ್ನ ಎಂಟ್ರಿ ಡೇ ನಿಖಿಲೆಗೆ ಐಕದಾಲ ಅಂಕ ಇಜ್ಜಿಡಲ್ಲ ಜಂಡೆ ಮೆರವಣಿಗೆ ಅಂಕ ಇಜ್ಜಿ ವೇದಿಕೆಗೆ ಬತ್ತಿ ಬೊಕ್ಕ ನಿಖಿಲ್ನ ನೃತ್ಯ ಒಂದೇನು ಪುರ ತೂಪಿನಿ ಆಂಡ ಒಟ್ಟು ಅಂದಾಗ ನಿಖಿಲಿನ ಜಂಡೆ ಮೆರವಣಿಗೆ ಬಾರಿ ಪೂರಕ ಆದಿತ್ತಂಡು ಬೊಕ್ಕ ಲಟ್ಟೆದ ಜವಣೇರು ಅವೇನು ತುಂಬೊಂದಿನ ಅಕ್ಕುಲ್ ಪೂರ ಮುಂಡಾಸ್ ಕಟ್ಟೊಂದಿನ ಜವಣೇರು ಅಕ್ಲೆಗಳೊಂಜಿ ಅಭಿನಂದನೆ ಒಂಜಿ ಪಿಲಿತ ಒಂಜಿ ಅಕ್ಕುಲ ಸೀರಿಯಸ್ ಆದ ಅಕ್ಕುಲ ಒಂಜಿ ಸಮವಸ್ತ್ರಡೆ ಎತ್ತೇರು ತುಲೆ ಐಡ್ದು ಬೊಕ್ಕ ಮಾತಾ ಪಿಲಿಕ್ಲೆಗೆ ಬೀಲ ಉಂಡು ತುಲೆ ಪ್ರೇಕ್ಷಕರ ಗಮನದ ಈದವರ ತೂಲೆ ಕುಂಪಲದ ಪಿಲಿಕ್ಲೆಗೆ ಬೀಲ ಉಂಡು ಬಜ್ಜಿ ಬೀಲ ಮಾತ್ರ ಬೀಲಡು ಗೊಂಡೆಲ್ಲ ಉಂಡು ಒಂಜಿ ಪಿಲಿತ ಪುಂಡುಡು ಏಪಲ ಅಪ್ಪೆ ಪಿಲಿ ಮಾತ್ರ ಒಪ್ಪುನು ಅಂಡ ಈ ಪಿಲಿತ ಪುಂಡುಡು ಅಮ್ಮೆ ಪಿಲಿಲ ಸುರುರ್ದು ಆ ಕೇರಿ ಮುಟ್ಟ ಇತ್ತಂದು ಅಪ್ಪೆ ಪಿಲಿಲ ಅಮ್ಮೆ ಪಿಲಿಯ ಐಡ್ದು ಬೊಕ್ಕ ಅಲ್ಲೇ ಒಂಜಿ ಪಿಲಿಕ್ಕೆ ವಿಶೇಷವಾದ ಪರ್ತಿ ಅಂಟಾದ ನಿಜ ರೋಮನೆ ಮೈಟ್ ಉಂಡ ಪಿಲಿತ ರೋಮದ ಲೆಕ್ಕನೆ ತೋಜುನ ಒಂಜಿ ಪ್ರಸ್ತುತಿ ನೆಟ್ ನಮ್ಮ ಸ್ಪರ್ಧಾ ನಿಯಮಡ್ ಬಣ್ಣಗಾರಿಕೆ ಕುಣಿತ ಸಂಪ್ರದಾಯ ಹಿಮ್ಮೇಳ ಧರಣಿ ಮಂಡಲ ಅಕ್ಕಿಮುಡಿ ಹಾರಿಸುವುದು ಕಪ್ಪು ಹುಲಿ ತಾಯಿ ಹುಲಿ ಹಾಗೂ ಶಿಸ್ತು ಐತ ಒಟ್ಟಿಗೆ ಕ್ರಿಯಾಶೀಲತೆ ಮುಂದೆಲ್ಲ ಗಮನಕ್ಕೆ ದೀಪಿನೇರ್ದಾತ್ರ ಈ ನಮ್ನೆದ ಒಂಜಿ ಕ್ರಿಯಾಶೀಲತೆ ಒಂದು ಸ್ವಾಗತಾರ್ಹ ನಿಜ ಪಿಲಿಯೇ ಬತ್ತಿನ ಸಾಂಪ್ರದಾಯಿಕ ರಂಗಲ ಪಾಡ್ರೆ ಗೊತ್ತುಂಡು ನಿಖಿಲೆಗೆ ಒಂಜಿ ತಂಡಡ್ ಒಂಜಿ ಪಿಟ್ಟಿ ಪಿಲಿ ಇತ್ತಂಡ ಐಕ್ ಮಾತ್ರ ಚಿಟ್ಟೆ ಪಾಡೋಡು ಪಂಪಿನಂಚಿನ ಆ ಸಂಪ್ರದಾಯದ ತಿರ್ಲಲ ಈ ತಂಡದ ಕೆಲೆ ಗೊತ್ತುಂಡು ಒಂದು ಗೊತ್ತಾಪಣವೇನು ತೂನಗನೆ ಆ ಪಿಟ್ಟಿ ಪಿಲಿಕ್ಕೆ ಮಾತ್ರ ಚಿಟ್ಟೆ ಅಂದೀತೇರಕುಲು ಐಡ್ದು ಬೊಕ್ಕ ಮಂಡಲ ಅಭ್ಯಾಸ ಬಾರಿ ಪೊರ್ಲುಡು ಮಲ್ತೀರ ಆ ಕಾರನ್ ಜಪ್ಪವನ ಅವು ಒಂಜಿ ಕ್ಲಾಕ್ ವೈಸ್ ಜಪ್ಪ ಒಂದು ಬರ್ಪಿನ ಅವು ಟೈಮಿಂಗ್ ಅವು ಅಭ್ಯಾಸ ಎತ್ತಿನ ಮಾತ್ರ ಬರೆಯರೆ ಸಾಧ್ಯ
ಬೊಕ್ಕ ಲಾಸ್ಟ್ದ ಅಕೇರಿದ ಸುತ್ತದ ನಿಕೆಲ್ನ ಅವೊಂಜಿ ಅಕೇರಿದ ಸುತ್ತದ ನಲಿಕೆ ಬಾರಿ ಪೊರ್ಲಾತಂಡು ಐಡ್ದು ಬೊಕ್ಕ ಸಾಮಾನ್ಯವಾದ ಮಂಡೆ ಪಿಲಿ ನಡುಟೋರ ಮಂಡೆ ಪಾಡ್ದು ಬೊಕ್ಕ ಮಂಡೆ ದೆತ್ತದು ಟೊಪ್ಪಿ ಪಾಡ್ದು ನಲಿಪುನ ಕ್ರಮ ಇರುವ ನಿಮಿಷಲ ಮಂಡೆ ಪಾಡ್ದು ಮಂಡೆ ಪಿಲಿ ನಲ್ದಿನ ಈ ಟೀಮದ ವಿಶೇಷ ಬೊಕ್ಕೊಂಜಿ ಕೆಬಿ ಪಾತೆರ ನೆಟ್ಟು ಸ್ಪರ್ಧಾ ನಿಯಮಡ್ ಪರ್ಬದ ಪಿಲಿ ಇಂದುಂಡು ವೇದವ್ಯಾಸ ಕಾಮತೇರು ಈ ವರ್ಷದ ಚಾಂಪಿಯನ್ ಪಿಲಿ ಏರೆಂದು ನಿರೀಕ್ಷೆ ಇಡಲಿರಾರ್ಲ ಐಕ್ ಪರ್ಬದ ಪಿಲಿಯಿಂದ ಪ್ರತ್ಯೇಕ 2 ನಿಮಿಷದ ಅವಕಾಶ ಉಂಡು. ಬ್ಲ್ಯಾಕ್ ಟೈಗರ್ಗೆ ಬೇತನೆ ಅವಕಾಶ ಉಂಡು. ಬ್ಲ್ಯಾಕ್ ಟೈಗರ್ ವಿಭಾಗ ಬೇತನೆ ಉಂಡು. ಅಂಚಾದ ಪರ್ಬದ ಪಿಲಿಕ್ಕೆ ನಿಕುಲು ಬೇತನೆ ಪಿಲಿನ ಜಪ್ಪವುಡು. ಈ ಸೂಚನೆಯನ್ನು ತಂಡದ ಕಲೆ ದುಂಬೆ ಎಂಕುಲು ಕೊಡ್ದಿತ್ತ ಐಟು ದಾಯ ಬದಲಾವಣೆ ಆಂಡೆಂದು ಗೊತ್ತುಜ್ಜಿ ಐಕೊಂಜಿ ಅವಕಾಶ ಎತ್ತಂಡು ಐಡ್ದು ಬೊಕ್ಕ ನಳಿನೇರ್ನ ಪಾತೆರ ಬೊಕ್ಕರ ಪನ್ಪೆ ಒಂದು 15 ತಂಡಲ ವೇದವ್ಯಾಸರ್ನೇ ತಂಡ ಬೇತ ಕಡೆ ಟಾಪಿನಂಚಿನ ಸ್ಪರ್ಧೆಲೆಗ್ಲ ನಿಕುಲು ಪೋವಡು ಇನಾಮ್ ಗೆಂದೋಡು ಅವಳು ಲೋಪ ಮಲ್ಪರೆ ಬಲ್ಲಿ ಒಂಜಿ ಎಲ್ಯ ಲೋಪ ಪನ್ಪೆನು ಲೋಪದಾಲತ್ತವು ನಿಖಿಲ್ನ ಅಕೇರಿದ ಆ ಫಿನಿಶಿಂಗ್ ಟೈಮ್ ಉಂಡತ್ತ ನಿಕುಲು ಏಪವರ 20 ನಿಮಿಷ ಆಯ್ಜಿಂದ ಕಾತೊಂದಿತ್ತಿ ಲೆಕ್ಕ ಗೊತ್ತಾಪುಂಡು ಎಲ್ಲ ಒಂಜಿ ಕಲಾವಿದೆ ಹೆಂಗೆ ಗೊತ್ತಾಪುಂಡು ಏಪ ತಾಸೆದಕ್ಕಲು ಉಂತಾವೇರಿಂದ ನಿಕುಲು ಒಂಜಿ ವೇಳೆ 19 ನಿಮಿಷ 15 ಸೆಕೆಂಡ್ಗೆ ಮಿನಿ ಆ ಪೀಕುಡುಪ್ಪುನಾಗ ಉಂತಾದಿತ್ತಂಡ ನಿಖಿಲಿಗೆ ಅದ್ಭುತವಾಯಿನ ಚಪ್ಪಾಳೆ ಪ್ರೇಕ್ಷಕರಿದ್ದು ಬೈದು ಪೊರ್ಲಾತಂಡೆ. ನಮಸ್ಕಾರ. ಸೊಲ್ಮೆಲು ಶ್ವೇತ ಕದ್ರಿ ನವನೀತ್ ಶೆಟ್ಟಿ ಮೇರೆಗೆ ಆಯ್ತು ಒಟ್ಟಿಗೆ ಇನಿ ಈ ವೇದಿಕೆ ಈತ ಪಿಲಿಕುಲುಲ್ಲ ಅಂಚ ಈ ವೇದಿಕೆ ಉಂತು ನಂಚಿನ ಒಂಜಿ ಕಾರ್ಯಕ್ರಮ ಆಕ್ಲೆಗೆ ದಿಕ್ಕಿರುಂದಾಂಡ ಐಕ್ ಮಸ್ತ್ ವೇದಿಕೆ ಸೃಷ್ಟಿಮಂತ ಕೊರ್ನಂಚಿನ ಶ್ರೀಯುತ ವೆಂಕಟೇಶ್ ಭಟ್ನೊಟ್ಟಿಗೆ ಪ್ರತಿ ಪಿಲಿತ ತಂಡದೊಟ್ಟಿಗೆ ಆರ್ಲ ಒಂಜಿ ಪಿಲಿ ಅದು ಉಪ್ಪು ನಂಚಿನಾರು ಅಂಚಾದ ಈ ಪೊರ್ತುಡು ಈ ತಂಡದ ಬಗ್ಗೆ ಇಲ್ಲಿ ಒಂಜಿ ರಡ್ಡು ಪಾತ್ರ SKB ಟೈಗರ್ಸ್ ಕುಂಪಲ ಈ ತಂಡ ಸಾಂಪ್ರದಾಯಿಕವಾದ ಎಂಚ ಉಪ್ಪಡು ಒಂದು ಪಂಡದ ತೋಜಾದ ಕೊರ್ನ ಒಂಜಿ ತಂಡ ಅಂತ ಪಂಡ್ರೆ ಅನ್ನ ಬಯಕುವೆ ಪ್ರತಿ ಒಂಜಿ ನೆಟ್ ಪಿಲಿಕಲೆಗ್ಲ ಬೀಲ ಇತ್ತನ ಒಂಜಿ ತಂಡದ ಸುರುತ ತಂಡ ಪಂಡ ಒಂದೇ ತಂಡ ಕುಣಿಕೆ ಬಾರಿ ಎಡ್ಡೆತ್ತಂಡು ತಾಸೆದಾಕುಲು ಹಿಡ್ದು ಟ್ರಂಪೆಟ್ ಡೋಲ್ದಾಕು ಬಾರಿ ಡೋಲ್ದಾರು ಬಾರಿ ಎಡ್ಡೆ ಒಂದೇಟು ಮಲ್ತ ಹೊಂದಿದ್ದೇವೆ ಬಾರಿ ಇನ್ವಾಲ್ವ್ಮೆಂಟ್ ಟ್ರಂಪೆಟ್ ದಾಕಲ್ನಲ್ಲ ಬೊಕ್ಕ ನವನೀತ್ ಸರ್ ಪನ್ಲೆಕ್ಕನೆ ಸುರುಟು ಬರ್ಪಿನ ಒಂಜಿ ಜಂಡೆ ಮೆರವಣಿಗೆ ಬಾರಿ ಸೋಗುತ್ತಂಡು ಹಿಡ್ದು ಬೊಕ್ಕ ಆ ರೋಮದ ಪಿಲಿ ಅವು ಬಾರಿ ಸೋಕುತ್ತ ಒಂದು ತಂಡೋಡು ಎಂಗ್ಲ ಇನ್ನಿತ ವೇದಿಕೆ ಒಂದು ಸುರು ಇತರದ್ದು ಬೈದಿಜ್ಜು ರೋಮದ ಪಿಲಿ ಬಾರಿ ಎಡ್ಡೆತ್ತಂಡು ಒಂದು ಟೋಟಲಿ ಪನ್ಪುಂಡ ಸಾಂಪ್ರದಾಯಿಕವಾದ ಬಾರಿ ಫುರ್ಲುಡು ಮಲ್ದಾರು ಸೊಲ್ಮೇಲು ನಮ್ಮ ತೀರ್ಪುಗಾರರಿಗೆ ಆಯ್ತು ಒಟ್ಟಿಗೆ ಇಡೀ ತಂಡಕ್ಕೆ ಕೂಡ ಜೋರ್ದ ತಾಟಿ ಬರಡು SKB ಟೈಗರ್ಸ್ ಕುಂಪಲ ಮೊಕ್ಲಿಗೆ ಈ ಕೂಟಾಗಿ ಈ ವೇದಿಕೆಗೆ ಬರ್ತದ ಪೊರ್ಲು ಮಂತು ಕೊರ್ನಕ್ಕೆ ನಮ್ಮ ಸೊಲ್ಮೆ ಸಂದಾಯಿತ ಮಂತಂದಲ್ಲ ವೇದಿಕೆಗೆ ಇನ್ನಿತ ನಮ್ಮ ಈ ಪೊರ್ಲುದ ಪುಗಾರ್ಥದ ಕುಡ್ಲದ ಪಿಲಿ ಪರ್ಬಗ್ ಹೊಸ ವೇದಿಕೆಗೆ ಒಂಜಿ ವಿಶೇಷ ಮೆರುಗು ಕೊರ್ರೆ ಆಯ್ತ ಒಟ್ಟಿಗೆ ಇನಿಕ್ ಇಡೀ ತನ್ನ ಜೀವನನ ನಮ್ಮ ಹಿಂದೂ ಸಮಾಜಗೋಸ್ಕರ ಮುಡಿಪಾದಿದ್ದು ಹಿಂದೂ ಹೃದಯ ಸಾಮ್ರಾಟ್ ಪಂತನಂಚಿನ ಪುಗರ್ತಿನ ಪಡೆಯುವಂಚಿನ ನಮ್ಮ ಮಾತಿನೆಲ್ಲ ಮೋಕೆದ ಗತ್ತದ ನಾಯಕರು ಡಾಕ್ಟರ್ ಜಿ ಕಲ್ಲಡ್ಕ ಪ್ರಭಾಕರ್ ಭಟ್ರನ ವೇದಿಕೆಗೆ ಎದುಕೊಂದಿಲ್ಲ ನಿಖಿಲ ಮಾತಿನ ಜೋಡದ ಕೈತಾಟಿ ಅರ್ನೊಟ್ಟಿಗೆ ಉಪ್ಪಡು ಅಂಚನೆ ಈ ಪೊರ್ತು ನಮ್ಮೊಟ್ಟಿಗೆ ಕಚ್ಚೂರು ಮಾಲ್ದಿಕ್ ಕ್ಷೇತ್ರ ಇನಿಕ್ ಕೊರ್ದಬ್ಬು ದೇವರನ ಒಂಜಿ ಮೂಲ ಸ್ಥಾನ ಇತ್ತಿನಾಡ ಅವು ಕಚ್ಚೂರು ಮಾಲ್ದಿಕ್ ಕ್ಷೇತ್ರದ ಮುಖ್ಯಸ್ಥರ ಶ್ರೀಯುತ ಶಿವಪ್ಪನಂತೂರು ಎಂಬ ಅರೆಲ್ಲ ವೇದಿಕೆಗೆ ಗೌರವಪೂರ್ವಕವಾದ ಸ್ವಾಗತಿಸೊಂದಿಲ್ಲ ಮಾಜಿ ಉಪಾಧ್ಯಕ್ಷರು ಜಿಲ್ಲಾ ಪಂಚಾಯತ್ ಅಂಚನೆ ಭಾರತೀಯ ಜನತಾ ಪಾರ್ಟಿದ ಪ್ರಧಾನ ಕಾರ್ಯದರ್ಶಿ ಶ್ರೀಮತಿ ಕಸ್ತೂರಿ ಪಂಜನ ಮೊಟ್ಟಿಗಳು ಅರೆಲ್ಲ ವೇದಿಕೆಗೆ ಗೌರವಪೂರ್ವಕ ಅಧಿಕೃತ ಅದೇ ರೀತಿ ವಿಶ್ವ ಹಿಂದೂ ಪರಿಷತ್ತದ ಮುಖ್ಯಸ್ಥರ ಶ್ರೀಯುತ ಶಿವಾನಂದ್ ಮೆಂಡನ್ ನಮ್ಮೊಟ್ಟಿಗಳು ಅರೆಲ್ಲ ಈ ಪೊರ್ತುಡು ವೇದಿಕೆಗೆ ಮೋಕೆಡ್ ಎದುಕೊನೊಂದಿಲ್ಲ ಈ ಕಾರ್ಯಕ್ರಮಕ್ಕೆ ವಿಶೇಷವಾದ ಅಂಚನೆ ಸಹಕಾರ ಕೊಡದು ಆತು ಮಾತ್ರ ಹತ್ತು ಕುಡ್ಲದ ತಿಂಡಿ ತೆನಸನ ಯಪಗ್ಲ ಪೊರ್ಲು ಶುಚಿ ಅಂಚನೆ ಎತ್ತರ ಗೋಣೆನ ಅಂಚನೆ ಒಂದು ಸಂಸ್ಥೆ ಅವು ಹೋಟೆಲ್ ಫುಡ್ ಲ್ಯಾಂಡ್ಸ್ ಮಂಗಳೂರು ನೆತ್ತ ಮಾಲಕರ ಅಂಚನೆ ಶ್ರೀಯುತ ಆಶೀಶ್ ಶೆಟ್ಟಿ ಗಳೊಟ್ಟಿಗಳು ಅರೆಲ್ಲ ಈ ಪೊರ್ತುಡು ವೇದಿಕೆಗೆ ಎದುಕೊಂದಿಲ್ಲ ಮಾತಾ ಬಿನಿರ್ಲ ವೇದಿಕೆಗೆ ಬತ್ತದು SKB ಟೈಗರ್ಸ್ ಕುಂಪಲ ಮೊಕಲ್ನ ಈ ಪೊರ್ಲದ ಒಂಜಿ ಕೂಟಕ್ಕೆ ಬತ್ತದು ಈ ಕಾರ್ಯಕ್ರಮಕ್ಕೆ ಮೆರುಗು ಕೊರ್ನೈಕೆ ಅಕ್ಲಿಗೆ ಸ್ಮರಣಿಕೆಯನ್ನು ಕೊರ್ಪನ ಮುಖಾಂತರ ಮಾತಾ ಪಿಲಿತ ಕಲಾಭಿಮಾನಿಲ್ನ ಪರವಾದ ಅಕ್ಲಿಗೆ ಸೊಲ್ಮೆ ಸಂದಾಯಿತ ಮಲ್ಪಡು ಅಭಿನಂದನೆ ಸಲ್ಲಿಸೋಡೊಂದು ಕೇಳೊಂದಿಲ್ಲ ಆಯ್ತು ಒಟ್ಟಿಗೆ ನಿಖಿಲ ಮಾತಿರಲ್ಲ ಜೋರ್ದ ಕೈತಾಟಿಲ ಬರಡಿ ಇಡೀ ತಂಡದ ಈ ಒಂಜಿ ಪೊರ್ಲದ ವೇದಿಕೆಗೆ ನಮ್ಮ ಈ ಕೂಟನ ಒಂದು ಮಂತಿನಂಚಿನ ನಮ್ಮ ಮೋಕಿದ ಶಾಸಕರು ಶ್ರೀಯುತ ವೇದವ್ಯಾಸ್ ಕಾಮತ್ ಅದೇ ರೀತಿ ಈ ಒಂಜಿ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ನೆತ್ತ ಗೌರವಾಧ್ಯಕ್ಷರು ಶ್ರೀಯುತ ಗಿರಿಧರ್ ಶೆಟ್ಟಿ ಅಂಚನೆ ಅಧ್ಯಕ್ಷರ ಶ್ರೀಯುತ ದಿವಾಕರ್ ಪಾಂಡೇಶ್ವರ ಮೊಕ್ಲೆಲ್ಲ ವೇದಿಕೆ ಎದುಕೊಂದಿಲ್ಲ
ನಮ್ಮ ಮಾತಿನ ಮೋಕ್ಯದ ಸಂಸದರು ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಮೇರ್ನ ಮಾರ್ಗದರ್ಶನಡು ಅವೇ ರೀತಿಯಾದ ಈ ಒಂಜಿ ಭಾಗದ ಶಾಸಕರಾದ ಮಾತ್ರ ಒಪ್ಪಂದ ಇಡೀ ಕುಡ್ಲದ ಸಂಸ್ಕೃತಿ ಭಾಷೆ ಆಚಾರ ವಿಚಾರದ ಬಗ್ಗೆ ವಿಶೇಷ ಒಲವನ್ನು ತೊಜುಪಾಯಿನಂಚಿನ ನಮ್ಮ ಮೋಕ್ಯದ ನಾಯಕರು ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಮೊಕಲ್ನ ನೇತೃತ್ವಡು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಪಂಪಿನಂಚಿನ ಒಂಜಿ ಪುಗರ್ತದ ಸಂಸ್ಥೆದ ಒಂಜಿ ಮುತಾಲಿಕೆ ನಡಪನಂಚಿನ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಕುಡ್ಲದ ಮಣ್ಣದ ಸಂಪ್ರದಾಯನ ನನಕ್ಲ 100 ವರ್ಷ ಮುಟ್ಟ ಒಂದೇ ರೀತಿಯಾದ ಸಾಂಪ್ರದಾಯಿಕವಾದ ಒರಿಪಾಂದು ಪೋಪನಂಚಿಂತ ಒಂಜಿ ವೇದಿಕೆ ಅವು ಇತ್ತು ಅವು ಕುಡ್ಲದ ಪಿಲಿ ಪರ್ಬ ಈ ವೇದಿಕೆಗೆ ಬತ್ತಿನಂಚಿನ ತಂಡ SKB ಟೈಗರ್ಸ್ ಕುಂಪಲ ಈ ತಂಡದ ಪ್ರತಿಯೊಂಜಿ ಸದಸ್ಯರೆಗ್ಲ ಆಯ್ತು ಒಟ್ಟಿಗೆ ತಿರ್ತು ಉಂತಿನಂಚಿನ ಅಕಲ್ನ ಇಡೀ ಕಾರ್ಯಕರ್ತರ ನಕ್ಲಿಗೆ ಸ್ವಲ್ಪ ಸಂದಾಯ್ತ ಮಂತೊಂದುಲ್ಲ. ಕುಡ್ಲದ ಪಿಲಿ ಪರ್ಬದ ನೆಂಪು ಸದಾ ನಿಖಲ್ನೊಟ್ಟಿಗೆ ಉಪ್ಪಡಂಚನೆ ಪ್ರತಿ ವರ್ಷಲ ಈ ಕೂಟಕ್ಕೆ ನಿಖಲು ಬರ್ತದೆ. ಈ ಕೂಟದ ಪುಗರ್ತೆ ನನಾತಿ ಹೆಚ್ಚಿಗೆ ಮಲ್ಪಡೊಂದು ಈ ತಂಡಕ್ಕೆ ಇನ್ನೊಂದು ಅಕ್ಲೆಗೆ ಒಂಜಿ ಪೊರ್ಲ ಸ್ಮರಣಿಕೆಯನ್ನು ಕೊಡದು ಅಕ್ಲೆಗೆ ಅಭಿನಂದನೆ ಸಲ್ಲಿಸೋನಂಚಿನ ಪೊರ್ತು ವೇದಿಕೆ ಮಿತ್ರ ನಮ್ಮ ಮಲ್ಲ ಬಿನ್ನೆರ್ಲೊಲ್ಲೆರು ಈ ಕೂಟನ ಉಂಡು ಮಂತಿ ನಕಲು ನಮ್ಮೊಟ್ಟಿಗೆ ವೇದಿಕೆ ಉಲ್ಲೆರು. ಈ ಪೊರ್ತುಡು ನಮ್ಮೊಟ್ಟಿಗೆ ವೇದಿಕೆಡು ಇನಿಕ್ ಮಲ್ಲ ಬಿನ್ನೆರಾದ ಸೇರೊಂದು ಪ್ರತಿಯೊಂದು ನಮ್ಮ ಕಾರ್ಯಕ್ರಮಕ್ಕೆ ಬೆರಿಸಾಯ ಮಾರ್ಗದರ್ಶಕರಾಯನಂಚಿನ ಬಹುಶಃ ಅರ್ನ ಪರಿಚಯ ಈ ವೇದಿಕೆ ಉಂಟು ನಮ್ಮ ಓಲ್ಲ ವೇದಿಕೆ ಉಂಟು ಮನ್ಪಡೊಂದಿಜ್ಜಿ ಎಕಡೆ ಪಂಡೆ ಹಿಂದೂ ಹೃದಯ ಸಾಮ್ರಾಟ್ ಡಾಕ್ಟರ್ ಜಿ ಕಲ್ಲಾಡ್ಕ ಪ್ರಭಾಕರ್ ಭಟ್ ನಮ್ಮೊಟ್ಟಿಗೆ ಓರ 6 ಮಂತಿನಂಚಿನ ಸೇವೆಗೋಸ್ಕರ ಜೋರ್ದತ್ ಕೈತಾಟಿ ಮೂಲ ಮಾತೆಲ್ಲ ಜೋಡ್ ಬಿಡೋದು ಕೊಡು ಐತೊಟ್ಟಿಗೆ ಈ ವೇದಿಕೆ ಒಂದು ರಡ್ಡು ಪಾತ್ರ ವಿನಂತಿ ಮಾಡ್ತಂದಿಲ್ಲ ಸರ್. ನಲಿಪನ ಕಾಲ ಪಾತ್ರ ಮಲ್ಲ ಅವಶ್ಯಕತೆ ಇಜ್ಜಿ ಅಂಡ್ಲ ನಮ್ಮ ಸಂಸ್ಕೃತಿನಿ ನಮ್ಮ ಧರ್ಮನ ನಮ್ಮ ಜೀವನ ಮೌಲ್ಯಗಳನ್ನು ಒಳಿಪಾರಿಗೋಸ್ಕರ ನಮ್ಮ ಸಂಸ್ಥೆಯಲ್ಲೂ ಈ ರೀತಿಯ ಕಾರ್ಯಕ್ರಮ ವಿಶೇಷವಾದ ವೇದವ್ಯಾಸ ಕಾಮತ್ತೇರಿಯವರಿ ರಾಜಕೀಯ ವ್ಯಕ್ತಿ ಅನ್ನೋದಲ್ಲ ಧರ್ಮ ಮೂಲಡು ಬತ್ತನಂಜನ ವ್ಯಕ್ತಿ ಆ ಕಾರ್ಯ ಮಲ್ತೊಂಡುಲ್ಲೇರಿ ಮಾತಾಡಲ ವಿಜ್ಞಾಪನೆ ಬಜಿ ಪೀಲಿತ ವೇಷ ಪಾಟ್ನಕ್ಲು ಮಾತ್ರ ಪಿಲಿಯಾಪುನತ್ತು ಇಡೀ ಹಿಂದೂ ಸಮಾಜ ಪಿಲಿಯಾದ ಲಕ್ಕದಂತನ ಅವಶ್ಯಕತೆ ಉಂಟು. ಇನ್ನಿತ ಪರಿಸ್ಥಿತಿ ಮಾತಾಡಲ ಅರ್ಥ ಮಲ್ತೊಂಡವ್ರಿಗೆ ಪಿಲಿ ಆಲೆ ಸಿಂಹ ಆಲೆ ಇಡೀ ದೇಶನ ಒರಿಪಾನಂಜನ ಮಲ್ಲ ಕೆಲಸ ಮಲ್ಪಲೆ ಮಾತಾಡಲ್ಲ ಸ್ವಲ್ಪ ಸೊಲ್ಮೇಲು ವೇದಿಕೆಗೆ ಬತ್ತಿನಂಚಿನ ನಮ್ಮ ಬಿನ್ನೆರೆಗೆ ಅಕ್ಲೆಗೆ ಕುಡೋರ ತಾಟಿದ ಮಾನಾದಿಗಿನ ಕೊರೊಂದು ನಾ ದುಂಬಗೆ ಈ ವೇದಿಕೆದ ಮೆತ್ತು ಮಲ್ಲ ಮಲ್ಲ ಪಿಲಿಕುಲು ಬರ್ರಲ್ಲ ಐಗೋಸ್ಕರ ನಿಗುಲು ಕಾತೊಂದುಲ್ಲರ ಆಂಡ ಈ ಮಾತಾ ಪಿಲಿಕುಲು ಬರ್ಪನ ಒಟ್ಟಿಗೆ ಇನ್ನು ನಮ್ಮ ಈ ಮಣ್ಣದ ಒಂಜಿ ಸಂಸ್ಕೃತಿನ ದೆರ್ತು ಪತ್ತುನಂಚಿನ ವೇದಿಕೆ ಹೊಂತೊಂದ ಈ ವೇದಿಕೆದ ಮುಖಾಂತರ ನಮ್ಮ ಗತ್ತದ ಪಿಲಿಕುಲು ಇಡೀ ಲೋಕೋರ್ಮೆ ಒಂಜಿ ಪ್ರಖ್ಯಾತನ ಪಡೆಯುವ ಒಂದು ಪೋಪುಡು ಆಂಡ ತುಳುನಾಡು ಎಂದು ಪನ್ನಾಗ ಅವು ಖಾಲಿ ಒಂಜಿ ಎಲ್ಲಿಯ ಊರತ್ತು ಈ ತುಳುನಾಡು ಪರಶುರಾಮ ಕುಡೇಡು ಪುಟ್ಟಿನಂಚಿನಂಜ ಊರು ಇಂಚಿಂತಿನ ಒಂಜಿ ಊರು ಕುಡೊಂಜಿ ನಮ್ಮ ಇಡೀ ವಿಶ್ವಡ್ ನಾಡನೊಂದಾಂಡಲ ಇತಿಹಾಸ ಉಪ್ಪು ನಾವು ತಿಕ್ಕಂದು ಈ ಮಣ್ಣಡು ಉಪ್ಪುನಂಚಿನ ಪ್ರತಿಯೊಂಜಿ ಕಲೆಕಲ ಅವಿನವೇ ಆಯನಂಚಿನ ಒಂಜಿ ವಿಶೇಷತೆ ಉಂಡು ಮುಲ್ಪ ಪ್ರತಿ ಕಲೆಲ್ಲ ನಮ್ಮ ಆ ದೇವರಿಗೆ ಅರ್ಪಿಸಾವ ಅಂಚಾದ ಕಲೆಲ ಒಂಜಿ ರೀತಿಯ ಧರ್ಮದ ನಮ್ಮ ಮನ್ಪುನಂಚಿನ ಒಂಜಿ ಆರಾಧನೆ ಇನಿಕ್ ಕುಡ್ಲಡ್ ಒಂಜಿ ಊರು ಇಂದಿತ್ತುನಾಂಡ ಆ ಊರದ ಜನಕುಲು ಎಂಚಂದ್ ಅಲ್ತ ಆಚಾರ ವಿಚಾರ ತಗೊಂಡ ಗೊತ್ತಾಪುಂಡು ನಮ್ಮ ಊರ್ದ ತಿಂಡಿ ತೆನಸು ಪ್ರತಿ ತಿಂಡಿ ತೆನಸಿಗೆ ನಮ್ಮ ತಾರಾಯಿನ ಪಾಡುವ ಕಲ್ಪವೃಕ್ಷದ ಬೈದನಂಚಿನ ಒಂಜಿ ಸತ್ವ ಅಂಚಾದ ಈ ಊರು ಸಮೃದ್ಧವಾದ ಅಂಚನೆ ಕಲ್ಪವೃಕ್ಷದ ಲೆಕ್ಕನೆ ಬುಳೆಯೊಂದು ಉಪ್ಪುನಂಚಿನ ಊರು ಆ ಜನಕುಲ್ಲ ಆತೇ ಸಮೃದ್ಧವಾದ ಬುಳೆಯೊಂದುಲ್ಲೇರು ಐತ ಒಟ್ಟಿಗೆ ಈ ಊರುಡು ನಡಪನಂಚಿನ ಪ್ರತಿಯೊಂದು ವಿಚಾರನೆ ತೂವೊಂದು ಬತ್ತನಂದಾಂಡ ಈ ಊರದ ಭಾಷೆನ ತೂಂದಾಂಡ ಬಾರಿ ಹಿತಮಿತವಾಯಿನಂಚಿನ ಭಾಷೆ ಅಂಚಾದ ಈ ಊರ್ದ ಕುಲು ಸೌಮ್ಯ ಸ್ವಭಾವದ ಕುಲು ಇಡೀ ಊರು ಪುಗರ್ತೇನೆ ಪಡೆಯೊಂದುಂಡು ಆಂಡ ಊರ್ದ ಕಲೆನ್ ತೂನಾಗ ಒಂಜಿ ಮೇಟಿ ಯಕ್ಷಗಾನ ಐಟೆಲ್ಲ ಒಂಜಿ ಐತನೇ ಆಯ್ನಂಚಿನ ವಿಭಿನ್ನವಾಯ್ನಂಚಿನ ಒಂಜಿ ಗರ್ವ ಉಂಡು ಇಂಚಿದ ಮೇಟಿ ನಮ್ಮ ಆಚಾರ ವಿಚಾರಡು ಈ ಮಣ್ಣದ
ಕೋಲ ಅತನ ನೇಮನ ತೂನುಂದಾಂಡ ಐಕಲಾಯನಂಚಿನ ದೈವಿಕವಾಯನಂಚಿನ ಸ್ವತ್ತು ಐತ ಒಟ್ಟಿಗೆ ಆ ಒಂಜಿ ಗತ್ತು ಉಂಡು ಘನತೆ ಉಂಡು ಪಿಲಿಕ್ಲೆನ್ ತೂಂಡ ಐತ ಬಗ್ಗೆ ಪನೊಡುಂದಿಜ್ಜಿ ನೆಡ್ದು ಗತ್ತದ ಒಂಜಿ ಕಲೆ ಬೇತ ಓಲ್ಲ ಇಜ್ಜಿ ಅಂಚಾದ ಈ ಊರ್ದಕುಲು ತಾರಾಯಿ ತಿಂದು ಏತು ಹಿತಮಿತವಾದ ಪಾತೆರೋರ ಆತೇ ಗತ್ತಡು ಪಿಲಿತಲಕ ಗರ್ಜನೆ ಮನ್ಪುನಂಚಿನಕುಲು ಈ ಊರ್ದ ಪುಗಾರ್ತಿ ಏತುಂಡು ಪಂಡ ಒಂಜಿ ಎಲ್ಲಿಯ ವಿಚಾರ ಪನ್ಪೆ ನಮ್ಮ ಊರ್ದಕುಲು ಎಂಚ ಅಂದು ಪಂಡ ಮಿಸ್ ವರ್ಲ್ಡ್ ಹಿಡಿದು ಪತ್ತದ ಅಂಡರ್ ವರ್ಲ್ಡ್ ಮುಟ್ಟ ಮಾತಲ್ಲ ನಮ್ಮ ಕುಲೆ ನಮ್ಮ ಊರ್ದೆ ಪುಟ್ಟು ಬಲತಿನಕಲು ನಮ್ಮ ಕುಲೆ ಪುದರ್ ಮಂತಿನ ಅಂಚಲು ಅವು ಈ ಕುಡ್ಲದ ಪುಗಾರ್ತೆ ಈ ಕುಡ್ಲದ ಮಣ್ಣದ ಸ್ವತ್ತಿನ ಕಾಲಿ ಕುಡ್ಲಗ ಮಾತ್ರ ಒರಿಪ ಒಂದೇ ಇನಿಕ್ ಲೋಕೋರ್ಮೆ ಪ್ರಖ್ಯಾತಿ ಮಂತಿನಂಚಿನ ಒಂಜಿ ಸಿನಿಮಾ ಇತ್ತು ನಂದಾಂಡ ಅವು ಕಾಂತಾರ ಆ ಸಿನಿಮಾದ ನಟೆ ಮಂತಿನಂಚಿನ ಕೆಲಸ ಅವು ಎಲ್ಲಿ ಹತ್ತು ವಿಶ್ವನೇ ನಮ್ಮ ಒಂಜಿ ಮಣ್ಣದ ಸೊಗಡನ್ ತೂಪುನಂಚಿನ ಪೊರ್ಲು ಆ ಒಂಜಿ ಪೊರ್ಲುದ ನಟೆ ಗತ್ತದ ನಟೆ ಗರ್ವದ ನಟೆ ಈ ಮಣ್ಣದ ಪೆರ್ಮೆದ ನಟೆ ರಿಷಬ್ ಶೆಟ್ರು ನನ್ನ ಒಂತೆ ಪೊರ್ತುಡು ಈ ವೇದಿಕೆಗೆ ಬರ್ರೆ ಅರ್ನಲ ನಮ್ಮ ಒಂಜಿ ಆಗಮನನ ಕಾತೊಂದುಲ್ಲ ಈ ವೇದಿಕೆ ಯಾರು ಬರ್ತದ ಕುಡೊಂಜಿ ಪಿಲಿಯಾದ ಮೆನ್ಕೇರು ಆಂಡ ಈ ಪೊರ್ತುಡು ವೇದಿಕೆಗೆ ಬರ್ಪುನಂಚಿನ ಪಿಲಿ ಒಂದು ಸುಮಾರು ವರ್ಷದಿಂಚಿ ಪಿಲಿತ ಕ್ಷೇತ್ರ ಸಾಧನೆ ಮಂಚಿನಂಚಿನ ಪಿಲಿ ಪುಳಿನಾಪುರ ಪನ್ಪಿನಂಚಿನ ಊರು ಆ ಊರ್ದ ಅಪ್ಪೆನ ಸೇವೆಗಾದ ಆ ಅಪ್ಪೆ ಪಿತಡ್ನಾಗ ಅಪ್ಪೆನ ಒಟ್ಟಿಗೆ ಮಾರಿಗಿಡರ ಬರ್ಪುನಂಚಿನ ಪಿಲಿ ಇನಿಕ್ ಇಡೀ ಜಿಲ್ಲೆಡು ಪುಗಾರ್ತಿನ ಪಡೆಯುವನಂಚಿನ ಪಿಲಿ ಒಂಜಿ ಕಾಲಡು ನೂದು ಪಿಲಿಕ್ಲೆಲ್ಲ ಕಂತಿನಂಚಿನ ಪಿಲಿ ಮುಖ್ಯವಾದ ಅಕಲ್ನ ಒಂಜೇ ಧ್ಯೇಯ ಅವು ನಮ್ಮ ಪುದರತ್ತು ಅವು ಅಪ್ಪೆನ ಆಶೀರ್ವಾದ ಅಂದ್ ಇಡೀ ಊರು ಪೋದು ಅಕ್ಲೆಗೆ ಬರ್ಪನಂಚಿನ ಸಂಕಟನಕ್ಕೆ ನಂಚಿನ ಅಪ್ಪೆ ಈ ತಂಡದ ಮಿತ್ತ ಅಕಲ್ನ ಅಭಯ ಹಸ್ತಂದಿದು ಈ ತಂಡನು ದುಮ್ಮುಕೊನ ಒಂದು ವೇದಿಕೆಡು ಬರ್ಪನಂಚಿನ ತಂಡ ಬೇತೆ ಓಲತ್ತು ಪುರಾಲ್ದಪ್ಪನ ಮೋಕೆದ ಜೋಕುಲು ಪೊಳಲಿ ಟೈಗರ್ಸ್ ಜೋರ್ದ ತಾತಿಬೇಡ ವೇದಿಕೆಗೆ ಎದುಕೊನುಗ ಪುರಾಲ್ದಪ್ಪನ ಮೋಕೆದ ಜೋಕುಲೆನ್
ಹಲ್ ಅಖೇರಿದ 2 ನಿಮಿಷ, ಅಖೇರಿದ 2 ನಿಮಿಷ. ಹಲ್ ಪೊಳಲಿ ಟೈಗರ್ಸ್ ಪರ್ಬದ ಪಿಲಿ ದುಂಬರಡು, ಪರ್ಬದ ಪಿಲಿ ಜಪ್ಪುನ ಪೊರ್ತು, ಪರ್ಬದ ಪಿಲಿ ಪುರಾಲ್ ದಪ್ಪೆನ ಮೋಖ್ಯದ ಬುಳಿಲು ಪೊಳಲಿ ಟೈಗರ್ಸ್ ನೆತ್ತ ಪರ್ಬದ ಪಿಲಿ ದುಂಬರಡು. ತ್ರೀ 2 1 ಸ್ಟಾರ್ಟ್.
ಹಲ್ ಹೊರ ಜೋರಾಯಿನ ತಾಟಿ ಬರಡು ಪುರಾಲ್ ದಪ್ಪೆನ ಮೋಖ್ಯದ ಬೊಳ್ಳೆಲು ಪೊಳಲಿ ಟೈಗರ್ಸ್ ದ ಇಡೀ ತಂಡಗೆ ವೇದಿಕೆದ ಮಿತ್ತಿತ್ತಿನ ಚಿನ್ನ ಪಿಲಿಕ್ಲೆಗ್ಲ ಐದು ಒಟ್ಟಿಗೆ ತಿರ್ತಿತ್ತಿನ ಚಿನ್ನ ಪಿಲಿಕ್ಲೆಗ್ಲ ಹೊರ ಜೋರ್ದು ತಾಟಿ ಬರಡು ಬಾರಿ ಒಂಜಿ ಪುಗಾರ್ತೆದ ತಂಡ ಐತ ಒಟ್ಟಿಗೆ ಪುರಾಲ್ದ ಅಪ್ಪೆನ ಸೇವೆನ ಮಲ್ಪನಂಚಿನ ತಂಡ ಎಕಡೆ ಪಂಡ ಅಂದು ಆ ದೇವರನ ಆಶೀರ್ವಾದದ ವೇದಿಕೆ ಬರ್ಪನಂಚಿನ ತಂಡ ಅಂದು ಸೊಲಮೆಲು ಇದಿ ತಂಡಗೆ ಈ ತಂಡದ ಮುಖ್ಯಸ್ಥರು ದಯಮಲ್ತು ವೇದಿಕೆ ಬರಡು ಒಂಜಿ 4-5 ಜನ ಮುಖ್ಯಸ್ಥರು ಪೊಳಲಿ ತಂಡದ ಮುಖ್ಯಸ್ಥರು ಒಂಜಿ 5 ಜನ ವೇದಿಕೆ ಬರಡು ಅಂಚನೆ ಈ ತಂಡಗೆ ಇನಿ ಮೊಕಲ್ನ ಈ ಪೊರ್ಲದ ಕುಣಿತದಾದೊಂಡ ಈ ವೇದಿಕೆ ನಿಕುಲು ಕೊರ್ನಂಚಿನ ಈ ಸೇವೆದಾದೊಂಡ ಇಂದು ಎಂಚ ಆತನಂದು ಪಂದು ಮಾತೆರ್ಲ ಕಣ್ಣು ಜಿಂಜಾದಿರು ಆಂಡ ಐಡುಪ್ಪು ನಂಚಿನ ಲೋಪದೋಷಗಳು ದಾದೊಂಡು ಅತ್ತನ ಐಡುಪ್ಪು ನಂಚಿನ ಪೊರ್ಲು ದಾದೊಂಡು ನಮ್ಮ ತೀರ್ಪುಗಾರ ತೆರಿಪಾದ ಕೊರ್ಪಿರ ಅಂಚೊಟ್ಟಿಗೆ ಅಂಚನೆ ನಮ್ಮೊಟ್ಟಿಗೆ ಶ್ರೀತ ಕತ್ರಿ ನವನೀತ್ ಶೆಟ್ಟಿ ಉಲಿರ ಸರ್ ಈ ಒಂಜಿ ತಂಡದ ಬಗ್ಗೆ ಮೊಕಲ್ನ ಪೊರ್ಲದ ಈ ಒಂಜಿ ನಲಿಕೆದ ಬಗ್ಗೆ ಇನ್ನೊಂಜಿ ರಡ್ಡು ಪಾತ್ರ ಪುರಾಲ್ದಪ್ಪೆ ಪೊಳಲಿ ಟೈಗರ್ಸ್ ಈ ತಂಡ ಬನ್ನಗನೆ ಮಾತೆರ್ನ ನಿರೀಕ್ಷೆದ ತಂಡ ದಯಪಂಡ ಪಿಲಿಪರ್ಬ ಸೀಸನ್ 1ದ ಚಾಂಪಿಯನ್ ನಕುಲು ಅಂಚಾದ ಪ್ರೇಕ್ಷಕರು ಪೂರ ನಿರೀಕ್ಷೆಡೆ ಈ ತಂಡ ಎಂಚಾಪುಣೊಂದು ನಿರೀಕ್ಷೆಡೆ ಇತ್ತೇರು ಆ ನಿರೀಕ್ಷೆ ದಾಲ ಹಾಳಾವಂದಿ ಲೆಕ್ಕ ಭಾರಿ ಪೊರ್ಲುದ ಪರ್ಫಾರ್ಮೆನ್ಸ್ ಕೊರಿಯರು ನಿಖಲ್ನ ಎಂಟ್ರಿ ಲತ್ತೆಡೆ ಬತ್ತಿನ ಪಿಲಿ ಲಾಗಿದು ಎಂಟ್ರಿ ಕೊರುಂಡು ಅವೊಂಜಿ ಹೊಸ ನಮ್ನದ ಎಂಟ್ರಿ ಲಟ್ಟೆಡೆ ಬತ್ತಿನ ಪಿಲಿಯೇ ಸುರುಕು ಹೆಜ್ಜೆದಿ ಇದು ರಂಗಪ್ರವೇಶ ಮಲ್ತಂಡು ಪಿಲಿ ನಲಿಕೆ ಪಿಲಿತ ನಲಿಕೆಡು ಕೈ ಕಾರು ತಿಗಲೆ ಒಂದು ಪೂರ ಪಂದೋಡು ಐತ ಒಟ್ಟಿಗೆ ತರೆ ಪಂದುನ ಅವೊಂಜಿ ಭಾರಿ ವಿಶೇಷ ಪುರಾಲ್ದ ಪಿಲಿಕುಲು ಬನ್ನಗನೆ ಅವೊಂಜಿ ತರೆ ಪಂದ ಒಂದು ಬನ್ನಗನೆ ಐತ ಒಂಜಿ ದೇಕಿ ಭಾರಿ ಪೊರ್ಲುದ ಆ ದೇಕಿ ಅಂಚನೆ ಅಪ್ಪೆ ಪಿಲಿತ ಬೀಲದ ಬಣ್ಣ ಅವಂತ ವ್ಯತ್ಯಾಸ ಇತ್ತಂಡು ಅಪ್ಪೆ ಪಿಲಿತ ಬೀಲ ಮೇಯ್ತ ರಂಗ್ ಬೊಕ್ಕ ಐತ ಬೀಲ ಅವರ ಬೀಲ ತೋಜಲೆಗೆ ಮಂಡೆ ಬೊಕ್ಕ ಬೀಲ ಐತ ಒಂಜಿ ಕಾಂಬಿನೇಷನ್ ಅವು ಮಂಡೆ ಪಾಡ್ದು ಆ ಬೀಲಗೆ ಭಾರಿ ಪೊರ್ಲುದ ಕಾಂಬಿನೇಷನು ಈ ತಂಡದ ಬಗ್ಗೆ ಪಂಪಿನಿಂದ ಅಂಡ 15 ಕಲಾವಿದರ್ಲ ಸರ್ವಸಮರ್ಥ ಕಲಾವಿದರೆಂದು ನಿಖಲ್ನ ನಲಿಕೇಡು ನಿಖಲ್ನ ಎಂಟ್ರಿಡೆ ಗೊತ್ತಾಪುಂಡು ನೆಟ್ಟು ಮಾತೆರ್ಲ ಪಲ್ಟಿ ಹಾಕಿದ್ರೆ ಸಾಮರ್ಥ್ಯ ಇತ್ತಿನ ಕುಲುಂದ್ಲ ಗೊತ್ತಾಪುಂಡು 11ನೇ ನಿಮಿಷದ ನಿಖಲ್ನ ಒಂಜಿ ನಿಮಿಷದ ಒಂಜರ ನಿಮಿಷ ನಿಖಲು ನಲ್ದರ್ ಅದ್ಭುತ ಅವೇನು ಬಿಡ್ತಾನೆ ಯೂಟ್ಯೂಬ್ ರಿಮೈಂಡ್ ಮಲ್ತು ತೂಲೆ ಎನ್ಮ ದಿಕ್ಕಿಡ್ಲ ಜನ ಉಂಡು ವೇದಿಕೆದ ಮೇಟಿತ್ತಿನ ಜನರ್ದಲ್ಲ ಜಾಸ್ತಿ ಆ ಮೇಟಿ ಜನಕಲು ಉಳ್ಳೇರು ಅಕುಲು ಪೂರ ನಿಖಲ್ನ ಪರ್ಫಾರ್ಮೆನ್ಸ್ ತೂತೇರು ದಾಯಪಂಡ ಇಡೀ ಕಲನ ನಿಖಲು ಉಪಯೋಗ ಮಲ್ತಾರೆ ಇಡೀ ರಂಗಸ್ಥಳನ ಬರ್ಪಿ ವರ್ಷ ಎಂಕಲ್ನ ಅಧ್ಯಕ್ಷರು ಈ ಕಲಾ ಏತ ಅಗಲ ಪೊಡು ಏತು ಉದ್ದ ಪೊಡು ಯೋಚನೆ ಮಲ್ಪನೆತ ಒಟ್ಟಿಗೆ ಹೈಟ್ ಏತು ಬೋರ್ಡು ಪಂಡದು ಪುರಲ್ದ ಕೆಲ್ನ ಇನ್ನಿತ ನೃತ್ಯ ತೂದು ಆಲೋಚನೆ ಮಲ್ಪೋಡು ಆಪುಂಡು ಏತು ಎತ್ತರದ ಒಂಜಿ ವೇದಿಕೆ ಬೋರ್ಡು ಪಂಪಿನೆಲ್ಲ ನಿಖಲ್ನ ಆ ಕಸರತ್ತ ನಿಖಲು ತೋಜಾದು ಕೊರಿಯರು ಐದು ಬೊಕ್ಕ ತಾಸೆ ಬ್ಯಾಂಡ್ ದಕ್ಕೆಲ್ನ ಬಗ್ಗೆ ಪನ್ನೋಡೆ ನಿಖಲು ಆ ಧರಣಿ ಮಂಡಲ ಪದ್ಯಗೆ ಆರಂಭಡೆ ಸಾಂಪ್ರದಾಯಿಕವಾದ ನಮ್ಮ ಮಾತೆರ್ಲ ಕೇಳಿನಂಚಿನ ಧರಣಿ ಮಂಡಲ ಐತ ಬೆರಿಕೆ ಕೀರ್ತನೆ ಪಾಡಿಯಾರು ಭಾರಿ ಪೊರ್ಲದ ಒಂಜಿ ಕಾಂಬಿನೇಷನ್ ಅಡೆಗೆ ಧರಣಿ ಮಂಡಲದ ಅವೇ ಟ್ಯೂನುಗೂ ನಮ್ಮ ಪರಾಶೈಲಿದ ಕೀರ್ತನದ ಸೇರಿಗೆ ಐತ ಒಟ್ಟಿಗೆ ಅಕೇರಿಗಾನಾಗ ಅಯ್ಯಪ್ಪನ ಕೀರ್ತನೆ ಆ ಮುಡಿ ಹಾಕು ನಂಚಿನ ಪುರ್ತುಡು ಅಪಗದ ಅಯ್ಯಪ್ಪನ ಕೀರ್ತನೆ ಅಂಚಾದ ಇಡೀ ತಂಡ ಒಂಜಿ ಶಿಸ್ತುಬದ್ಧವಾಯಿನ ತಂಡ ಅದು ಹಿಮ್ಮೇಳದ ಕೆಲನೊಟ್ಟಿಗೆ ಕಾಂಬಿನೇಷನ್ ಇತ್ತೊಂದು ಸ್ಪರ್ಧೆಗೆ ಅಭ್ಯಾಸ ಮಲ್ತಿದ್ದು ಬೈದಿನ ತಂಡ ಪಂಡದ ನಿರೂಪಣೆ ಮಲ್ದೇರಿ ಅಭಿನಂದನೆಗಳು ಅಂಚನೆ ಬನ್ನಗನೆ ನೋಟುದ ಮಾಲೆ ಪಾಡೊಂದೇ ಬೈದೇರು ಅವು ಸಾಮಾನ್ಯವಾದ ನಂಗೆ ಪಿಲಿವೇಷಡ್ ಒಳ್ಳ ತೋಜುನನೆ ಅವೇನು ಪ್ರದರ್ಶನಕ್ಕೆ ಬೋಡಾದೆ
ಲಟ್ಟೆಡೆ ಬನ್ನಗನೆ ಆ ಮಾಲೆ ಪಾಡೊಂದು ಬೈದಿನಲ್ಲ ಅವಳ ಅಟ್ರಾಕ್ಷನ್ ಹೌದಲ್ಲ ಎಕ್ಸ್ಟ್ರಾ ಪರಿಕರದಲ್ಲತ್ತಿ ಎಕ್ಸ್ಟ್ರಾ ಫಿಟ್ಟಿಂಗ್ ಅತ್ತು ನಮ್ಮ ಪಿಲಿವೇಷದ ಒಂಜಿ ಭಾಗವಾದ ಅವೆಲ್ಲ ಪ್ರೇಕ್ಷಕರಿಗೆ ತೋಜಾವನ ದೃಷ್ಟಿಡ್ ನಿಖಲ್ನ ಒಂಜಿ ನಾವೀನ್ಯತೆ ಆ ನೋಟದ ಮಾಲೆಡ್ಲ ಇತ್ತುಂಡು ಪೊರ್ಲಾತಂಡು ಸೊಲ್ಬೆಲು ಕದ್ರಿ ನವನೀಶ್ ಶೆಟ್ರಿಗೆ ಬರಿಬರ್ಲುದ ನುಡಿ ಸಬಿದೆ ಸೇನೆ ನಮ್ಮ ಪುರಲ್ದ ತಂಡ ಕೊಡ್ತೇರು ಅಂಚಾದ ಇರಗ ಸೊಲ್ಬೆಲು ನನ್ನ ದುಂಬುಗು ನಮ್ಮ ತೀರ್ಪುಗಾರಿಕೆದ ಮಹೋನ್ನತ ಪೇಟೆಡುಪ್ಪು ನಂಚೆತ್ತಿನ ನನ್ನೊಂದಿ ತೀರ್ಪುಗಾರರು ಕೆ ಪೇಜಾವರ್ ಪುರಲ್ದ ಈ ಪಿಲಿಕ್ಲೆಗೆ ಈರ್ ದಾದ ಬನ್ಪರ್ ಪುರಲ್ದಪ್ಪನ ಈ ಒಂಜಿ ಪಿಲಿಕ್ಲೆಗೆ ಅಪ್ಪನ ಮಲ್ಲ ಆಶೀರ್ವಾದ ಉಂಟು ಅಡಿಲ ಮಲ್ಲ ಪಿಲಿ ನಮ್ಮ ಎದುರುಡು ಸಂತನ್ನೆ ಅವು ಪುರಲ್ದ ಮಲ್ಲ ಪಿಲಿ ಅವು ಸಂತನ್ನ ನೆತ ಸಂತ ಕಲ್ಪದಿನಾರಿಯರು ಮಕ್ಕಳೇ ಕಲ್ಪದಿನಾರಿಯರು ಕೈದರ್ ಪಿಲೇಜೂರು ಸರ್ ಹರೀಶರ ಎಂಕ್ ನವನಿತ್ಯರ ಪಂಡಿಲಕ್ಕನೆ ಜಂಡ ಮೆರವಣಿಗೆ ಆವಾಡು ಮಂಡ್ಯದ ಆವಾಡು ಮಂಡ್ಯ ಮಾತ್ರ ಉಗ್ರೋಡು ತೋಜ ಇರಂದಾಂಡ ನಿಕುಲ ಮಂಡ್ಯನ ಬಾರಿ ಮೈಲ್ಡ್ ಅದು ತೋಜಾದಾರೆ ಅವು ಕುಸ್ಯಾಂಡಿ ದೇಪಂಡ ಪೂರಲ್ಲಿ ಆಪಲ್ ಉಗ್ರ ಪೆರಬಲ್ಲಿ ಅವು ಕೆಲವು ಮಂಡ್ಯಲ್ಲಿ ಉಗ್ರ ರೂಪುಂಡು ಒಂದು ಮೈಲ್ಡ್ ಅದು ಬೈದೇನು ಬಕ್ಕ ಬ್ಲ್ಯಾಕ್ ಟೈಗರ್ ಅವಡು ಕಿನ್ನಿ ಬಿಲಿಯಾಡು ತನ್ಕಲ್ನ ಎಂಚೆಂಚಿನ ಕಸರತ್ತುಂಡ ಅವು ಪೂರ ಮಲ್ತದ ತೋಜಾದೇರು ನಾನೊಂಜಿ ಹರೀಶರ ತೆಪ್ಪದಾರಿರ್ನ ಹರೀಶರ ಎಂಕ್ ಮಸ್ತು ಖುಷಿಯೊಂಜಿ ಭಾಗದಂದು ಪಂಡ ಈ ಪೌಲ ಪಾಡ್ನಾಗ ಬೌಲ್ಸ್ ಪಾಡು ಇರತ್ತೆ ಎದುರದ ಕಾರಣ ಪಾರ್ದು ಬಕ್ಕ ಪಿರೋದ ಕಾರಣ ದೀಪಿನಿ ಅವು ಈತಿನೆಟ್ಟ ನಿಗುಲು ಸುರು ಅವು ಈಗ ಬೌಲ್ಸ್ ಪಾಡ್ನು ಮನ್ಪಿನಿ ಬೌಲ್ಸ್ ಪಾಡ್ನಂದು ಪದ್ಯ ದೆಪ್ಪುನಾಗ ನಮ್ಮ ಪೌಲ ಪಾಡ್ನಾಗ ಎದುರ್ದ ಕಾರಣ ದೀದ್ ಬಕ್ಕ ಕಡೆ ಕಾರಣ ದೀಪಿನೊಂಡತೆ ಅವನ್ ಮಾತ ಹೆಚ್ಚಿನ ಪಿಲಿಕಿಲಿಡಿ ಅಂತ ಏನು ಅವು ಇರಗೊಂಜಿ ಮಲ್ಲ ಸ್ವಲ್ಪ ಸಂದಾಯ್ತು ಮಲ್ಪ ಹರೀಶರ ದೇಪಂಡ ಅವು ಇಂಪಾರ್ಟೆಂಟ್ ಬೋರ್ಡ್ ದುಂಬುದ ಪಿಲಿಕಿಲಿಡ್ ಬೌಲ್ಸ್ ಪಾಡ್ದೆ ಗೊಬ್ಬ ಹೊಂದುತ್ತೇರು ಇತ್ತದಾದ ಡಾನ್ಸ್ ಆಗಿ ಹೇಳಿದ್ರ ಚಡಕ್ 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 ಬಂದು ಹಾಕುವೇರು ಅವು ಆ ಚಡಕ್ ಚಡಕ್ ಹಾಕುನತ್ತ ಅವು ಈ ನಮ್ಮನ್ನ ಪ್ಲಾಟ್ಫಾರ್ಮ್ ಅಂದಲ್ಲ ಐಟ ಆ ಶಬ್ದ ಬರ್ರೆ ಬಲ್ಲಿ ದ್ಯಾ ಶಬ್ದ ಬರ್ಪೂಜೆ ಕೆಂಡ ಅವ್ರು ಬೌಲ್ಸ್ ಪಾಡುವೇರು ಬೌಲ್ಸ್ ಪಾಡ್ ನೀಡ್ದವ್ರ ಶಬ್ದ ಬರ್ಪೂಜವು ಅವು ಒಂಜಿ ಮಸ್ತ್ ಖುಷಿ ಅಂಡೆ ಬಕ್ಕ ಪರ್ಬದ ಪಿಲಿಲ ಬಾರಿ ಪೊರ್ಲುಡ್ ನಲ್ತಾರೆ ಎಡ್ಡೆ ಎನರ್ಜಿ ಇತ್ತನೆ ಯಾನಾರು ಒಂಜಿ 2 ನಿಮಿಷ ನಲಿಪೇರ ಅಜ್ಜಂದು ಎನ್ನುದೈತೆ ಸುರುತ್ತ ಎನರ್ಜಿ ಕಡೆ ಮುಟ್ಟಲ್ಲಿ ಹೊರ್ತೊಂದು ಬೈದಿರಾರು ಸುರುತ್ತ ಎನರ್ಜಿ ದಾದ ಉಣ್ಣತೆ ಅವಿನ ಕಡೆ ಮುಟ್ಟಲ್ಲಿ ಹೊರ್ತೊಂದು ಬೈದಾರೆ ಸೂಪರ್ ಹಿರೇಗೆ ನಾನೊಂಜಿ ದಾದ ಬಂಡ ಬ್ಯಾಂಡ್ ಸೆಟ್ ತಗೊಲ್ ಡೋಲ್ದಾರ್ ಕೈದರ್ ಪ್ಲೇ ಮಚೂರು ಬಾರಿ ಸೋಕುದ ಡೋಲ್ ಅವಿನ ಕುಲ್ಲ ಅವನ ಪೊರ್ಲುಂಡತೆ ಅವು ಪಾತ್ರ ರಜ್ಜವು ಅವಿನ ಎಂಚ ಕುಲ್ಲಾಡ್ ಬಂದು ಈರು ಕುಲ್ಲನಾಗಲೇ ತಾಸದಾಗಲೇ ಆ ಪೊರ್ತುಡೇನು ಕುಲ್ಲದ ಬಿಡ್ಪೇರು ಇವ್ರಿಗೆ ಅಂಚೆ ತಾಸದ ಕುಲ್ಲ ದೋಲ್ದಕ್ಕಲ್ಲ ಬಕ್ಕ ಬಾರಿ ಒಂಜಿ ಕಾಂಬಿನೇಷನ್ ಅಂದು ಪಂಡ ಕ್ಲಾರಿನೆಟ್ ತಗೊಳ್ಳಿ 4 ಜನ ಇತ್ತೇರು ಒರಿಯನ ಶ್ರುತಿಲ ಮಿತ್ತು ತಿರ್ತಾತ ಜಾತು ಸೋಕುಡು ಕ್ಲಾರಿನೆಟ್ ತಗೊಳ್ಳಿ ಬಾರಿ ಪೊರ್ಲುಡು ಇರ್ತದಾರೆ ಬ್ಯಾಂಡದ ಅಕ್ಲೇ ಒಂಜಿ ಮಲ್ಲ ಸೊಲ್ಮೇಲು ಒಟ್ಟು ಪನ್ಪುಡುಂದಂಡ ಇಡೀ ಕೂಟ ಬಾರಿ ಪೊರ್ಲುದ ಒಂಜಿ ಪಿಲಿನ ತೋಜದ್ರ ನಿಕ್ಲೆ ಮಲ್ಲ ಸೊಲ್ಮೇಲ್ ಸಂದೇತ ಮಲ್ಪೆ ಸೊಲ್ಮೇಲು ಶ್ರೀಯುತ ಕೆ ಪೇಜಾರ್ ಮೇರೆಗೆ ಐತ ಒಟ್ಟಿಗೆ ಯಾರು ಒಂಜಿ ಪಾತ್ರನ ಬಂದಿರಿ ಡೋಲ್ ದಕುಲು ಅತನ ವಾದ್ಯ ದಕುಲು ಅತನ ಮೂಲು ತಾಸೆ ದಕುಲು ಬಹುಶಃ ವೇದಿಕೆದ ಮಿತ್ತು ತೋಜುನ ಪಿಲಿಕುಲು ಅಂದಣ್ಣಲ್ಲ ಆ ತಾಸದ ಪೆಟ್ಟು ಅತನ ಡೋಲು ಅತನ ವಾದ್ಯ ದಕುಲು ಇಜ್ಜಿಂದಾಂಡ ನೇ ಈ ಕಲೆಗಳ ಪೊರ್ಲಿಜ್ಜಿ ಬಹುಶಃ ಅವಳು ಪುನಂಚಿನ ಮಾತ ಮೋನೆಲ್ಲ ತಾಸೆದ ಅತನ ವಾದ್ಯದ ಅತನ ಡೋಲ್ದ ವಿಚಾರ ಬಾರಿ ಪುಗಾರ್ತಿನ ಪಡೆಯುವ ನಂಚಿನ ಮಾತಾ ಕಲಾವಿದ್ರ ಅಲ್ಲಿ ಪುಲರ್ ಹಾಕ್ಲೆ ಗುರ ಚೋರ್ದ ಕೈತಾಟಿ ಬರೋಡು ಅನುರಾಗ್ ನಿಜವಾದಲ್ಲ ಮೊಗಲು ಪಿಲಿ ಆದುಪ್ಪು ಅಕುಲ್ ಮೊಗ್ಲೇನ್ ಗೊಬ್ಬವನ್ పిలి నలిపవనకులు అనుకోలేరు అక్కులు ఉండతే తాస డోలు దక్కులు గొప్పెర సురుమల్ తెరడ మాత్రం మొక్కలు గొప్పేరు మొక్కలెందు దక్కులు గొప్పునే అత్తే ದೋಲ್ದಾರ ಅಂತ ಅಜ್ಜಿ ತೂಪಿನೇ ಹಚ್ಚಿ 6 ಕಾಲಿ ತಾಸದ ಪೆಟ್ಟಿನ ಮಾತ್ರ ತೂಂದುತ್ತೇರು ಬಾರಿ ಪೊರ್ಲು ಖುಷಿ ಆಯ್ತು ಮಸ್ತ್ ಖುಷಿ ಆಯ್ತು ಸೋಲ್ಮೇಲು ಸರ್ ಅಂಚನೆ ಇಡೀ ತಂಡಕ್ಕೆ ಅಭಿನಂದನೆ ಆಯ್ತು ಒಟ್ಟಿಗೆ ನಮ್ಮೊಟ್ಟಿಗೆ ವೆಂಕಟೇಶ್ ಸರ್ ಲೋಲ್ಲರು ಸೊ ಈ ಒಂಜಿ ಪೊರ್ಲದ ತಂಡದ ಬಗ್ಗೆ ಇರ್ನ ರಡ್ಡು ಪಾತ್ರ ಪುರಲ್ದಪ್ಪನ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್ ಯಾನ ದಾಲ ಪಣರಗೆಜ್ಜಿ ಪ್ರೇಕ್ಷಕರು ಪೂರ ಬಂತೇರು ಪೇಜಾವರು ಬಂತೇರು ನವನಿತೇರು ಬಂತೇರು ಯಾನು ಒಂಜಿ ಪಂಡ್ರೆ ಬಯಕುವೆ ಏತ್ ಕಲ್ತಂಡಲ್ಲ ನನ್ನ ಕಲ್ಪರ ಉಂಡು ಒಂದು ಪಂಪಿನ ನಿಕಲ್ ತಗೊಂಡು ಅವು ತಾಸೆಪ್ಪರಯ್ಯಾವು ಡೋಲುಪ್ಪರಯ್ಯಾವು ಕ್ಲಾರ್ನೆಟ್ ಉಪ್ಪರಯ್ಯಾವು ಅಥವಾ ಪಿಲಿತ್ತ ಪೌಲಪ್ಪರಯ್ಯಾವು ಅಥವಾ ವಿಭಿನ್ನ ರೀತಿದ ಒಂಜಿ ಪ್ರಸ್ತುತಿ ಧರಣಿ ಮಂಡಲ ಉಡುಪಡು ಅಥವಾ ಬಾಕಿದ ಪೌಲ ಕುಣಿತ ಉಡುಪಡು ಪ್ರತಿ ಒಂಜಿಯನ್ನ ನಿಕುಲು ನವೀನ ಮಾದರಿಡು ವಿಶೇಷವಾದ ಪೊರ್ಲುಡು ಪೇಜಾವರ ಪಂಡ ಲೆಕ್ಕನೆ ಒಂಜೊಂಜಿ ಪೌಲೊಲಿನ ಗುರುತಿಸಾವಿನಂಚಿನ ಒಂಜಿ ಉಂದೇನಿ ಅಂಕಲೆಗೆ ತೋಜಾದು ಕೊಡ್ತಾರೆ
ಅವು ಪುರಲ್ದಪ್ಪನ ವರಾಂದಿ ಎನ್ನುವನು ಬಾರಿ ಪುರ್ಲುಡು ಮಲ್ದಾರು ದಾಲ ಪಣರಗೆಜ್ಜಿ ಬಾರಿ ಪುರ್ಲಾತಂಡು ಬೊಕ್ಕ ಪರ್ಬದ ಪಿಲಿ ಪೇಜಾವರ್ ಪಂಡ್ಲೆಕ್ಕನೆ ಸುರುಟು ಬನ್ನಗ ಒಂಚೂರು ಸೋತಿತ್ತಂಡಲ್ಲ ಕಡೆದ 2 ನಿಮಿಷಡ್ಲ ಬಾರಿ ಪುರ್ಲುಡು ಬಾರಿ ಜಪ್ಪುಡು ಒಂಜಿ ಒಂಜಿ ಹೆಜ್ಜೆ ದೀದು ಬಾರಿ ಪುರ್ಲುಡು ಮಲ್ತದ ಹೆಜ್ಜೆ ಬರ್ತಾರೆ ಸೊಲ್ಮೇಲು ಪುರಲ್ದಪ್ಪೆ ಪುರ್ಲುಡು ಮಾತಾಡಿನ ಎಡ್ಡ ಮಲ್ಪಡಂದು ಎನ್ನ ಆಸೆ ಸೊಲ್ಮೇಲು ಇಡೀ ಈ ಒಂಜಿ ಊರುನು ಕಾಪನಂಚಿನ ಅಪ್ಪೆ ಇಡೀ ಸೀಮೆನ್ ಕಾಪನಂಚಿನ ಅಪ್ಪೆ ಅಪ್ಪನ ಆಶೀರ್ವಾದವನ್ನು ಪತ್ತೊಂದು ವೇದಿಕೆಗೆ ಬೈದನಂಚಿನ ತಂಡ ಇಡೀ ತಂಡಗೆ ಸೊಲ್ಮೆ ಸಂದಾಯಿತ ಮಲ್ತಂದು ವೇದಿಕೆಗೆ ನಮ್ಮ ಬಿನ್ನೆರನ್ನು ಎದ್ದುಕೊಂಡಲ್ಲ ಈ ಪೊರ್ತುಡು ಬಹುಶಃ ಈ ಒಂಜಿ ಪೊರ್ಲುದ ಕಲೆದಾದೊಂಡ ನಮ್ಮ ಊರುಡು ಜೋಕುಲು ಪುಟ್ಟಿ ಪೆಟ್ಟಿಗೆ ಪರಪೋಗೆ ಒಂಚೂರು ನಡಪರೆ ಶುರು ಮಲ್ಪು ಅವು ಆಯಿ ಬೊಕ್ಕಾಕುಲು ಪಿಲಿನಲಿಪುನು ಬೊಕ್ಕಾಕುಲು ಪಾತಿರ್ನು ಸೊ ಅಂಚಾದು ಪಿಲಿ ಪಂಡ ಬಾಕಿದ ಊರುಡು ಪೋಡಿ ಇರುಂದಾಣ ನಮ್ಮ ಊರುಡು ಬಾರಿ ಮೋಕೆಡು ಜೋಕುಲು ಪಿಲಿನ ಪೋದು ಮುಟ್ಟುದು ಪಾತಿರುವ ಜೋಕ್ಲೆಗ್ ಬಾರಿ ಇಷ್ಟ ನಂಚಿನ ಕಲೆ ಅವು ಈ ಒಂಜಿ ಪೊರ್ಲುದ ಪಿಲಿ ಐತ ಒಟ್ಟಿಗೆ ಇನಿಕ ಕುಡ್ಲಡು ಪಿಲಿನ ಬುಂಡುಂದಾಂಡ ಜೋಕ್ಲೆಗ್ ಬಾರಿ ಇಷ್ಟ ನಂಚಿನ ಒಂಜಿ ವ್ಯಕ್ತಿತ್ವರಿಂದಾಂಡ ಅವು ನಮ್ಮ ಊರ್ದ ಜಿಲ್ಲಾಧಿಕಾರಿಗಳು ಅವರನ್ನು ವೇದಿಕೆ ಎದುಕೊಂಡು ನಂಚಿನ ಪೊರ್ತು ಇಲ್ಲಿರುವಂತಹ ಎಲ್ಲ ಮಕ್ಕಳಿಗಾಗಿರ್ಬೋದು ನಮ್ಮ ಜಿಲ್ಲೆಯ ಪ್ರತಿ ಮಕ್ಕಳಿಗೂ ಕೂಡ ಹುಲಿ ವೇಷದ ಜೊತೆಗೆ ಇನ್ನೊಂದು ವಿಚಾರ ಇಷ್ಟ ಇದ್ರೆ ಅದು ನೀವು ಸರ್. ಹಾಗಾಗಿ ನಿಮ್ಮನ್ನ ವೇದಿಕೆಗೆ ನಾವು ಬರಮಾಡಿಕೊಳ್ತಾ ಇದ್ದೇವೆ. ಶ್ರೀಯುತ ಮುಳ್ಳೈ ಮುಗಿಲ ನಂಚಿನ ಇಡೀ ಅವ್ರನ್ನ ಕುಟುಂಬ ಮುಲ್ಪೊಂಡು ಅಕ್ಲೇನ ವೇದಿಕೆಗೆ ನಮ್ಮ ಬಾರಿ ಗೌರವಪೂರ್ವಕವಾದ ಎದುಕೊಂದಿಲ್ಲ ನಿಮ್ಮೆಲ್ಲರ ಜೋರಾದ ಕೈ ಚಪ್ಪಾಳೆ ಬೇಕು. ಈ ಜಿಲ್ಲೆಯ ಬಗ್ಗೆ ವಿಶೇಷ ಕಾಳಜಿ, ಅದರಲ್ಲೂ ಕೂಡ ಪ್ರತಿ ವಿಷಯಕ್ಕೂ ಕೂಡ ಕೂಲಂಕುಷವಾಗಿ ಪರಿಶೀಲನೆ ಮಾಡಿ ನಮ್ಮ ಜಿಲ್ಲೆಗೆ ಇನ್ನಷ್ಟು ಖ್ಯಾತಿಯನ್ನ ತರ್ತಾ ಇರುವಂತಹ ನಮ್ಮ ನೆಚ್ಚಿನ ಜಿಲ್ಲಾಧಿಕಾರಿಗಳನ್ನ ವೇದಿಕೆಗೆ ಸ್ವಾಗತಿಸ್ತಾ ಇದೀವಿ. ಅದೇ ರೀತಿಯಾಗಿ ಅವರ ಕುಟುಂಬವೂ ಕೂಡ ಇಲ್ಲಿ ಇದೆ, ಅವ್ರನ್ನ ಕೂಡ ವೇದಿಕೆಗೆ ನಾವು ಸ್ವಾಗತಿಸ್ತಾ ಇದೀವಿ. ದಂಪತಿಗಳನ್ನ ವೇದಿಕೆಗೆ ಸ್ವಾಗತಿಸ್ತಾ ಆಮ್ಸ್ಟರ್ಡ್ಯಾಮ್ ಒಂಜಿ ಬಿನ್ನರ್ ಬೈದಾರೆ ಅರೆಲ್ಲ ವೇದಿಕೆಗೆ ಎದುಕೊಂದಿಲ್ಲ. ಮಿಸ್ಟರ್ ತಿರುಪತಿ is here all the way from Amsterdam. We are very glad to have you here with us. We welcome you on stage, sir. We want you to be here as we present our proud culture and heritage in front of you. So we welcome you on stage. ಅಂಚನೆ ನಮ್ಮ ಕುಡ್ಲದ ಡಿಸಿಪಿ ಅಂಶುಕುಮಾರ್ ಸರ್ ನಮ್ಮೊಟ್ಟಿಗೆ ಸರ್, ದಯವಿಟ್ಟು ತಾವು ಕೂಡ ವೇದಿಕೆ ಬರಬೇಕು ಅಂತ ತಮ್ಮಲ್ಲಿ ವಿನಯಿಸ್ತಾ ಇದ್ದೇನೆ. ಅಂಶುಕುಮಾರ್ ಕುಡ್ಲದ ಡಿಸಿಪಿ ಸರ್, ಎಲ್ಲರ ಜೋರಾದ ಕೈ ಚಪ್ಪಾಳೆ ಬರಬೇಕು. ನಮ್ಮ ಎಲ್ಲ ಅತಿಥಿಗಳನ್ನ ವೇದಿಕೆಗೆ ಸ್ವಾಗತಿಸುವಂತಹ ಸಂದರ್ಭದಲ್ಲಿ ನಮ್ಮ ನಾಯಕರುಗಳನ್ನ ವೇದಿಕೆಗೆ ಸ್ವಾಗತಿಸ್ತಾ ಇದೀವಿ. ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಸರ್, ಹಾಗೆ ಶ್ರೀಯುತ ಗಿರಿಧರ ಶೆಟ್ಟಿ, ಹಾಗೆ ಶ್ರೀ ದಿವಾಕರ್ ಪಾಂಡೇಶ್ವರ ಇವತ್ತು ಈ ಒಂದು ಹೆಮ್ಮೆಯ ಕುಡ್ಲದ ಪಿಲಿಗೊಬ್ಬು ಕಾರ್ಯಕ್ರಮದ ವೇದಿಕೆಯನ್ನ ಸೃಷ್ಟಿ ಮಾಡಿದಂತಹ ನಮ್ಮ ನಾಯಕರುಗಳನ್ನ ವೇದಿಕೆಗೆ ಸ್ವಾಗತಿಸ್ತಾ ಇದೀಗ ಇಡೀ ತಂಡಕ್ಕೆ ಅಭಿನಂದನೆಗಳನ್ನ ಸ್ಮರಣಿಕೆಯನ್ನ ನೀಡುವುದರ ಮುಖಾಂತರ ನಾವು ಸಲ್ಲಿಸ್ತಾ ಇದೀವಿ. ಈ ವೇದಿಕೆ ಈ ತಂಡಕ್ಕೆ ನಮ್ಮ ಸ್ಮರಣಿಕೆಯನ್ನು ಕುರಿತು ಈ ಒಂಜಿ ಕೂಡದ ನೆಂಪು ಏಪಲ್ ಹಾಕಲೊಟ್ಟಿಗೆ ಉಪ್ಪುಡು ಪಂಪಂಚಿನ ನಮ್ಮ ಒಂಜಿ ಎಲ್ಲಿಯ ಪುರದ ಮೊಕೆದ ಬುಳ್ಳಿಲು ಪರಿಶುದ್ಧ ಪರಿಪಕ್ವ ಬೊಕ್ಕ ಪರಿಪೂರ್ಣವಾಯನಂಚಿತ್ತಿನ ಒಂಜಿ ಪಿಲಿಗೊಬ್ಬನು ವೇದಿಕೆ ಕಂತಿನಂಚಿತ್ತಿನ ತಂಡ ಅಂದು ಪನ್ಪನ ಉಲ್ಲೇಖನ ನಮ್ಮ ಮೂಜ್ಜನ ತೀರ್ಪುಗಾರರ ಕೊರಿಯರು ಅಂಚಾದ್ ಅಕ್ಲೆಗೆ ಗೌರವನ ಮಾನದಿಗೆ ನೀ ಪೊರ್ತುಕು ಸಂದಾಯ ತಮಲ್ಪನಂಚಿತ್ತಿನ ಪೊರ್ತು ವೇದಣ್ಣೆ ಕಟ್ಟಿನಂಚಿತ್ತಿನ ಲೇಸು ಪಿಲಿಗೊಬ್ಬು ನಿತ್ಯ ನಿರಂತರವಾದ ಪೋಡು ಮಾತೆರ್ಲ ನಮ್ಮ ತುಳುನಾಡದ ಆ ಒಂಜಿ ಜಾನಪದ ನಲಿಪುನ ಪಿಲಿವೇಶ ದಾದ ಬಂಡ ಅವು ದಿಗ್ದಿಗಂತಗೆ ಗೊತ್ತಾವಡು ಪನ್ಪನಂಚಿತ್ತಿನ ಹೊರಟು 2ನೇ ವರ್ಷ ಸತತವಾದ ಮಲ್ತೊಂದು ಪನಂಚಿತ್ತಿನ ಪೊರ್ಲೈಸಿರದ ಕಜ್ಜೆ ಅಂಚಾದ್ ಒಟ್ಟಿಗೆ ನಮ್ಮೊಟ್ಟಿಗೆ ಕುಡಂಜಿ ಬಿನ್ನೆರ್ಲ ಉಲ್ಲೇರು ನಮ್ಮೊಟ್ಟಿಗೆ ಇನ್ನಿತ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ವೇದಿಕೆಗೆ ಸೇರ್ನಂಚಿನ ಆತ್ಮಶಕ್ತಿ ಬ್ಯಾಂಕ್ ನೆತ್ತ ಶ್ರೀಯುತ ಚಿತ್ತರಂಜನ್ ಬೋಳಾರ್ ದಯಮಂತದ ವೇದಿಕೆಗೆ ಬರೋದು ವಿನಂತಿ ಮಂತೊಂದುಲ್ಲ. ಅದೇ ರೀತಿಯಾದ ಕಾರ್ಡು ಲೈಟ್ ಕಂಪನಿ ನೆತ್ತ ಪ್ರಮುಖರು ಋತ್ವಿಕ್ ಕತ್ರಿ ಎಂಕಲೊಟ್ಟಿಗುಲ್ಲರು ಮೆರಲ್ಲ ಈ ಪೊರ್ತರು ವೇದಿಕೆ ಎದುಕೊಂದಿಲ್ಲ ಅಕ್ಲೆಲ್ಲ ಜೋರದ ಕೈತಾಡಿದ ಹೊರಟು ಈ ವೇದಿಕೆಗೆ ಎದುಕೊನೋಡು ಸೊಲ್ಮೇಲು ಮಾತಕಣ್ಣಿಯರ ಜೊತೆಯಾದ ನಮ್ಮ ಪುರಲ್ದ ತಂಡಕ್ಕೆ ಮಾನಾದಿಗನ ಸಲ್ಲಿಕೆ ಮನ್ಪೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಶ್ರೀಯುತ ಚಿತ್ತರಂಜನ್ ಬೋಳಾರ್ ಅದೇ ರೀತಿ ಋತ್ವಿಕ್ ಕದ್ರಿ ದಯಮಲ್ತದ ವೇದಿಕೆಗೆ ಬರೋದು ವಿನಂತಿ ಮಂತೊಂದುಲ್ಲ. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಊರುದ ಪೊರ್ಲದ ಕಲೆಕಲೆನ ಮಾತೆರ್ನಲ್ಲ ದುಂಬುದೀಪನವು ಅವನೇ ಮಸ್ತ್ ವರ್ಷ ಗೊರಿಪಾವ್ ನಂಚಿಂತಿನ ಒಂಜಿ ಕೆಲಸನ ಮಲ್ತೊಂದುಲ್ಲೇರು.
ಹಲ್ ಬೋಲನ್ ಪುರಲ್ದ ಪಿಲಿಕ್ಲೆಗೆ ಮಾನಾತಿಗೆ ನಮ್ಮ ಕುಡ್ಲದ ಗೌರವಾನ್ವಿತ ಜಿಲ್ಲಾಧಿಕಾರಿ ಮಲ್ಲೈ ಮುಗಿಲನ್ ನಮ್ಮೊಟ್ಟಿಗೆಲ್ಲರು ಸರ್ ತಮ್ಮ ಉಪಸ್ಥಿತಿಯನ್ನು ಮತ್ತೊಮ್ಮೆ ಪ್ರೀತಿಪೂರ್ವಕವಾಗಿ ಗೌರವಿಸ್ತಾ ಇದ್ದೇವೆ. ಅಂಚನೆ ತುಳು ಬೆಳ್ಳಿತೆರೆಯ ಸುವರ್ಣ ರಥ ತಮ್ಮ ಲಕ್ಷ್ಮಣ ಮೇರು ಬರೆತಿನ ಅಂಚಿತನ ಪುಸ್ತಕನ ನೆಂಪುದ ಕಾಣಿಕೆದ ಹೊರಟು ವೇದಿಕೆಡೆ ಪುರಲ್ದ ತಂಡಗ ಪ್ರಧಾನ ಮಂತೊಂದಲ್ಲ ತುಳು ಸಿನಿಮಾ ರಂಗದ ಅವಲೋಕನ ತಮ್ಮ ಲಕ್ಷ್ಮಣ ಕಲಾ ನಿರ್ದೇಶಕರು ಪೆರಿಯ ಕಲಾ ನಿರ್ದೇಶಕರು ಮೇರ್ನ ಪುರ್ಲದ ಬರೋಡು ಮುರಿದು ಬೈದಿನ ಚಿತ್ತಿನ ಒಂಜಿ ಪ್ರತಿ ಅವಿನ ವೇದಿಕೆಡೆ ಪ್ರತಿ ತಂಡಗಳು ನಮ್ಮ ಕೊರೊಂದಲ್ಲ. ಈ ಮೂಲಕ ತುಳು ಸಿನಿಮಾ ರಂಗ ಕಲಾವಿದರು ಅಂಚನೆ ರಂಗಭೂಮಿಗೆ ಒಂದು ವಿಶೇಷ ಉತ್ತೇಜನ ಕೊರಪುನಂಚಿನ ಒಂದು ಕೆಲಸನ ನಮ್ಮ ಶಾಸಕರು ಮಲ್ತೊಂದುಲ್ಲರು ಐತ ಮುಖಾಂತರ ಮುದ್ರಣ ದಕ್ಲೆಗೆ ಲೇಖಕರ ನಕ್ಲೆಗೆ ಒಂದು ಮಲ್ಲ ಮಟ್ಟದ ಒಂದು ವೇದಿಕೆ ಸೃಷ್ಟಿಯ ಒಂದುಂಡು ಅಂಚನೆ ಎಕಡೆ ಪಂಡಿಲಕ್ಕನೆ ಆಗ್ಲೇ ನಾವು ಹೇಳಿದ ಹಾಗೆ ನಮ್ಮ ಜಿಲ್ಲಾಧಿಕಾರಿಗಳು ವೇದಿಕೆಯಲ್ಲಿದ್ದಾರೆ. ಎಲ್ಲರಿಗೂ ಕೂಡ ಇವರು ಚಿರಪರಿಚಿತರು, ಎಲ್ಲರಿಗೂ ಕೂಡ ಇವರು ಆಪ್ತರು. ಆದರೆ ಮಕ್ಕಳಿಗಂತೂ ಮಾತ್ರ ಇನ್ನೂ ತುಂಬಾ ನೆಚ್ಚಿನ ನಮ್ಮ ಜಿಲ್ಲಾಧಿಕಾರಿಗಳು. ಎಲ್ಲ ಮಕ್ಕಳು ಒಂದ್ಸಲ ಜೋರಾದ ಚಪ್ಪಾಳೆ ಕೊಡಬೇಕು. ಯಾಕಂತ ಹೇಳಿದ್ರೆ ನಿಮಗೆ ಸಿಕ್ಕಿರುವಷ್ಟು ರಜೆ ಬೇರೆ ಯಾರಿಗೂ ಸಿಕ್ಕಿರ್ಲಿಕ್ಕೂ ಕಾರಣ ಇಲ್ಲ. ಆದ್ರೆ ಅದು ನಿಮ್ಮ ಮೇಲೆ ಕಾಳಜಿಯನ್ನ ಇಟ್ಟು ಅವರು ತೆಗೆದುಕೊಂಡಂತಹ ನಿರ್ಧಾರ. ಒಂದೆರಡು ಮಾತನಾಡಬೇಕು ಅಂತ ನಿಮ್ಮಲ್ಲಿ ವಿನಂತಿಸ್ಕೊಳ್ತಾ ಇದ್ದೇನೆ ಸರ್. ಎಲ್ಲರಿಗೂ ನಮಸ್ಕಾರ. ಇಲ್ಲಿ ಬಂದಿರುವಂಥ ಎಲ್ಲರಿಗೂ ದಸರಾ ಹಬ್ಬದ ಶುಭಾಶಯಗಳು. ಈ ಕುಡ್ಲ ದೇಶದಲ್ಲಿ ಸಂಸ್ಕೃತಿಯಲ್ಲಿ ನಮ್ಮ ಮಂಗಳೂರಿನ ಒಂದು ವಿಭಿನ್ನತೆಯನ್ನು ನೇರವಾಗಿ ಕಾಣಲಿಕ್ಕೆ ನೋಡಲಿಕ್ಕೆ ನಮಗೆ ಒಂದು ಅವಕಾಶ. ಮಂಗಳೂರಿನ ಈ ಜನತೆಯ ಜೊತೆ ಅವರ ಒಂದು ಬದುಕಿನಲ್ಲಿ ನಾವು ಸಹ ಭಾಗಿಯಾಗಲಿಕ್ಕೆ ನಮಗೆ ಒಂದು ಅವಕಾಶ ಸಿಕ್ಕಿದೆ ಇಲ್ಲಿ DC ಆಗಿ ಬಂದಿದ್ದ ಮುಖಾಂತರ. ಅದರಲ್ಲಿ ಇದು ಒಂದು ಹೈಲೈಟ್ ಥರ ಈ ದಸರಾದಲ್ಲಿ ಪ್ರತಿದಿನವೂ ಸಹ ನಾವು ನೋಡ್ತಾ ಇದ್ದೇವೆ. ಇಲ್ಲಿ ಬಂದಿರುವಂಥ ಪ್ರತಿಭೆಗಳು, ಇಲ್ಲಿ ಯುವಕರು ಇದರಲ್ಲಿ ಪ್ರತಿ ಸಾರಿ ಭಾಳಷ್ಟು ಪ್ರಯತ್ನಗಳನ್ನ ಮಾಡಿ ಈ ಥರ ಅವರ ಪ್ರತಿಭೆಗಳನ್ನ ತೋರಿಸ್ತಾ ಇದ್ದಾರೆ. ಇವರ ಎಷ್ಟು ಎತ್ತರಕ್ಕೆ ಇವರು ಹೋಗ್ತಾ ಇದ್ದಾರೆ, ಅದರಲ್ಲಿ ಮಂಗಳೂರಿನ ತಲಾಂತರದಿಂದ ಬಂದಿರುವಂಥ ಕಲೆಯನ್ನು ಸಂಸ್ಕೃತಿಯೂ ಸಹ ಅವರು ಅದರ ಅಷ್ಟೇ ಎತ್ತರಕ್ಕೆ ತಗೊಂಡು ಹೋಗ್ತಾ ಇದ್ದಾರೆ, ಉಳಿಸಿ ಬೆಳೆಸ್ತಾ ಇದ್ದಾರೆ. ಅಂದರೆ ಅವರಿಗೆ ನಾವೆಲ್ಲರೂ ಸಹ ಕೃತಜ್ಞತೆಗಳನ್ನ ಸಲ್ಲಿಸಬೇಕು. ಅಭಿನಂದನೆ ಜೊತೆ ನಮ್ಮ ಸಂಸ್ಕೃತಿಯನ್ನು ಉಳಿಸಿ ಬೆಳೆಸೋದಕ್ಕೂ ಸಹ ಅವರಿಗೆ ಧನ್ಯವಾದಗಳನ್ನ ಹೇಳಿ, ಇನ್ನೂ ಇಂಥ ಸಂಸ್ಕೃತಿಯ ವಿಚಾರಗಳು ಬೆಳೆಯಲಿ ಅಂತ ಆಶಿಸ್ತಾ ಈ ಒಂದು ಅವಕಾಶ ಕೊಟ್ಟಿದ್ದಕ್ಕೆ ಧನ್ಯವಾದಗಳು. ಧನ್ಯವಾದ. ಹಲೋ, ಮಾನ್ಯ ಜಿಲ್ಲಾಧಿಕಾರಿ ಅವರಿಗೆ ಪ್ರೀತಿಪೂರ್ವಕ ವಂದನೆಯನ್ನು ಸಲ್ಲಿಸ್ತಾ ಇದ್ದೇವೆ. ಮಾತಾ ಕುಡ್ಲದ ಜನ ಸೇರ್ನಂಚಿನ ಜನಕ್ಲೆಡ ವಿಶೇಷವೈನಂಚಿನ ಮನವಿ ಈ ಒಂಜಿ ವಿಶೇಷವೈನಂಚಿನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಈ ಪಿಲಿ ಪರ್ಬ ನಡಪಡೊಂದ ನಮ್ಮ ಜಿಲ್ಲಾಧಿಕಾರಿನ ಪೂರ್ಣ ಸಹಕಾರ ಅರೆಗೊಂಜಿ ಪೂರೆಲ್ಲ ತಾಟಿ ಬಿಟ್ಟದು ಧನ್ಯವಾದ ಕೊರಡು ಆರೊಂಜಿ ನಂಕ್ ಈ ಒಂಜಿ ಕೇಂದ್ರ ಮೈದಾನದ ಅವಕಾಶ ಮಲ್ತು ಕೊರನೆಕ್ ಯಾನ ಶಾಸಕೆ ಬಕ್ಕ ಕುಡ್ಲದ ನಮ್ಮ ಪೂರ ಜನಕಲ ಪರವಾದ ಸಂಸದರ ನಳಿನ್ ಕುಮಾರ್ ಕಟೀಲ್ ಪರವಾದ ಅರೆಗೆ ಹೃತ್ಪೂರ್ವಕವಾದ ಧನ್ಯವಾದ ಕೊರಪೆ. ಯಾನ ಪೊಳಲಿದ ಈ ಒಂಜಿ ತಂಡದ ಕಡೆ ಒಂಜಿಯನ್ನ ಬೇಡಿಕೆ ನಿಖಲು ಕುಡರ 2 ನಿಮಿಷ ತಾಟಿನ ಕುಡಾ ವಪಾಸ್ ತಾಸೆನ್ನು ಬೊಟ್ಟೋಡು ಐತ ಮುಖಾಂತರ ರಡ್ಡು ಎಲ್ಲೆಲ್ಲೆ ಜವನೇರು ಕೂಡ ಒಂಜಿ 4 ಪಲ್ಟಿ ಪಾಡ್ದು DC-ಗೆ ಈ ವೇದಿಕೆದ ಮುಖಾಂತರ ತೊಜಿಪಾದ ಕೊರಡು ಅರೆಗೆ ಈ ಜೋಕುಲು ಎಲ್ಲ ಕಿನ್ನೆ ಪಿಲಿ ಈ ರೀತಿಯ ಪಲ್ಟಿಪಾಡ್ನ ತೂದು ಅರೆಲ್ಲ ಭಾರಿ ಖುಷಿಯ ಒಂದುಂಡು. ಆರು ಪಂಡೇರು ಈ ಮಕ್ಕಳ ಪ್ರತಿಭೆಯನ್ನು ನೋಡಿದ್ರೆ ಬಹಳ ಖುಷಿ ಆಗತ್ತೆ ಸರ್. ಮಂಗಳೂರಿನ ಹುಲಿಗಳು 50-100 ಫೀಟ್ ಮೇಲಿನಿಂದ ಕೂಡ ಹಾರಿ ಹುಲಿವೇಷ ನಡೆಸುವಂತ ತಾಕತ್ತಿರುವಂತ ಮಂಗಳೂರಿನ ವಿಶೇಷವಾದಂತ ಕಲೆ ಅದು ಹುಲಿವೇಷ. ಅದಕ್ಕಾಗಿ ಎಲ್ಲ ಬಂಧುಗಳಿಗೆ ಪುನರಪಿ ಎಲ್ಲರೂ ಶ್ರಮೆ ಕೊಡಬೇಕು. ಈ ಸಂದರ್ಭದಲ್ಲಿ ಜಿಲ್ಲಾಧಿಕಾರಿಗಳು ಬಂದಂತ ಸಂದರ್ಭದಲ್ಲಿ ಕೊಳಲಿ ತಂಡಕ್ಕೆ ಅವಕಾಶ ಸಿಕ್ಕಿದೆ. 2 ನಿಮಿಷ ವೇದಿಕೆಯಲ್ಲೇ DC ಅವರು ಇರ್ತಾರೆ. 2 ಹುಲಿಗಳು ಮಾತ್ರ, ಎಲ್ಲರೂ ಬೇಡ. ಉಳಿದ ಎಲ್ಲ ಹುಲಿಗಳು ದಯವಿಟ್ಟು ಕೆಳಗಡೆ ಇಳಿಬೇಕು. ಕೇವಲ 2 ಸಣ್ಣ ಹುಲಿಗಳು ಪಲ್ಟಿ ಹಾಕ್ತಾ ಮೇಲೆಯಿಂದ ಕೂಡ ಹಾರ್ಲಿಕ್ಕೆ ಅವಕಾಶ ಇದ್ರೆ ಹಾರಿ ತೋರಿಸಬೇಕು ಅಂತೇಳಿ 2 ನಿಮಿಷದಲ್ಲಿ ಕೇಳ್ತಾ ಇದ್ದೇನೆ. ಹಲೋ, 2 ಕಿನ್ನಿ ಪಿಲಿಕಲು ನಮ್ಮ ಜಿಲ್ಲಾಧಿಕಾರಿ ಅವರಿಗೆ ಈ ಹುಲಿವೇಷದ ವೈವಿಧ್ಯತೆಯನ್ನ ತೋರಿಸುವಂತ ಒಂದು ಪ್ರಯತ್ನವನ್ನ ಈ ವೇದಿಕೆಯಲ್ಲಿ ಮಾಡ್ತಾ ಇದ್ದೇವೆ. ದಯವಿಟ್ಟು ಒಂದು ಜೋರಾದಂತಹ ಕೈ ಚಪ್ಪಾಳೆ ಗೌರವವನ್ನ ಪೊಳಲಿ ಟೈಗರ್ಸ್ಗೆ ಮತ್ತೊಮ್ಮೆ ಕೊಡಬೇಕಾಗಿ ವಿನಂತಿಸ್ತಾ ಇದ್ದೇವೆ. ಈ ಮಕ್ಕಳ ಮುಖಾಂತರ ಬೇರೆ ಮಕ್ಕಳ ಧನ್ಯವಾದಗಳನ್ನ ನಾವು ನಮ್ಮ ಜಿಲ್ಲಾಧಿಕಾರಿಗಳಿಗೆ ಈ ಮೂಲಕ ಅರ್ಪಿಸ್ತಾ ಇದ್ದೇವೆ.
ಮಾತನ್ನೆಲ್ಲ ಒಂಜಿ ಜೋರದ ಕೈ ತಾಟಿ ಬಾಡು ಬಾರಿ ಬರ್ಲದೊಂದು ನಲಿಕೆ ಅಂಡ್ ತೀರ್ಪುದಾರರ ಗಮನಕ್ಕೆ ಈ ವಿಶೇಷವಾದಂಥ 2 ನಿಮಿಷದಕ್ಕೆ ಯಾವುದೇ ಅಂಕಗಳಿರುವುದಿಲ್ಲ, ಕೇವಲ ಮನೋರಂಜನೆಗಾಗಿ ಆಡಿಸಿದ್ದು. ಧನ್ಯವಾದ. ಮತ್ತೊಮ್ಮೆ ವೇದಿಕೆಗೆ ಆಗಮಿಸಿದಂತ ನಮ್ಮ ಅತಿಥಿಗಳಿಗೆ, ನಮ್ಮ ನೆಚ್ಚಿನ ಜಿಲ್ಲಾಧಿಕಾರಿ ಅವರಿಗೆ, ಹಾಗೆ ನಮ್ಮ ಡಿಸಿಪಿ ಸರ್ ಅಂಶುಕುಮಾರ್ ಸರ್, ಹಾಗೆ ವೇದಿಕೆಗೆ ಆಗಮಿಸಿದಂತ ಶ್ರೀಯುತ ಚಿತ್ತರಂಜನ್ ಬೋಳಾರ್, ಋತ್ವಿಕ್ ಕದ್ರಿ, ಇವರೆಲ್ಲರಿಗೂ ನಾವು ಅಭಿನಂದನೆಗಳನ್ನ ಧನ್ಯವಾದ ತಿಳಿಸ್ತಾ ಇದೀಗ ಓಕೆ ನಮ್ಮ ಪುರಂದ ಪೆಲಿಕುಲು ಸ್ಟೇಜಿ ಬತ್ತಾಂಡ್ ನನ್ನ ತುಂಬುಗು ಈ ಕಾರ್ಯಕ್ರಮಕ್ಕೆ ನನೊಂಜಿ ಬಿನ್ನೇರು ಕೇಂದ್ರ ಬಿಂದು ಅದು ಬರ್ರಲ್ಲೇರಿಂದ ಎಕಡೆ ಚೀರ್ಪನಂತಾರೆ ಅವು ಬೇತೆ ಏರ್ಲಾತ್ ಕಾಂತಾರ ಸಿನಿಮಾದ ಮುಖಾಂತರ ತುಳುನಾಡದ ಸಂಸ್ಕೃತಿ ಆಚಾರ ವಿಚಾರಣ ಇಡೀ ಜಗತ್ತಾದ್ಯಂತ ಕೊನೆಯಂಚೆತ್ತಿನ ಬೆರ್ಮೆದ ತುಳುವೆ ರಿಷಬ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಜೊತೆ ಬಂದುಲ್ಲೇರು ನಿಗಲ ಮಾತೇನಲ್ಲ ಜೋರಾಯನಂಚೆತ್ತಿನ ರಟ್ಟಿಗೆ ಒಟ್ಟು ಮಲ್ತು ಕೊರಪನಂಚೆತ್ತಿನ ಕೈತಾಟಿದೊಟ್ಟಿಗೆ ಒಂದು ನಿಮಿಷ ಇತ್ತೆ ರಿಷಬ್ ಶೆಟ್ಟಿ ಬಂದಾಗ ನಮ್ಮ ಇಡೀ ಊರಿಗೂ ಬಾರಿ ಕೈತಲ್ದಾರು, ನಮ್ಮ ಸಂಸ್ಕೃತಿನ ಬಾರಿ ಎತ್ತರ ಕೊನತಿನಾರು. ಆರು ಏತು ಜೋರುಡು ನಮ್ಮ ಸಂಸ್ಕೃತಿ ಇಡೀ ವಿಶ್ವಡ್ ಸದ್ದು ಮಲ್ತದನ 5 ಜಾಸ್ತಿ ಸದ್ದು ನಮ್ಮ ಮಲ್ಪೇರ್ ನಂಗೆ ತಾಕತ್ ಉಂಡ ಇಜ್ಜ ಅಂದೊಂದು ಎಲ್ಲಿಯ ವಿಷಯ ನಮ್ಮ ಚೆಕ್ ಮಲ್ಪೇರ್ ಪೋಂದಿಲ್ಲ ಅಂಚಾದ ನಿತೇಶ್ಲ ಮುಲ್ಪುಲ್ಲೇರು ಹಲ್ ಇತ ಆರು ವಾ ಒಂಜಿ ಗೌಜಿಡು ವಾ ಗಮ್ಮತ್ತಿಡು ಆರು ನಮಕ್ ಮನೋರಂಜನೆ ಕೊಡ್ತಾರೆ. ಆತೇ ಒಂಜಿ ಗೌಜಿ ಗಮ್ಮತ್ ನಮ್ಮಲ್ಲ ಈ ವೇದಿಕೆ ತೊಡಸ್ಪೋಡಾಪುಡು. ಅಂಚನೆ ಈ ಪೊರ್ತರು ನಮ್ಮೊಟ್ಟಿಗೆ ವೇದಿಕೆಗೆ ಕುಡಂಜಿ ಬಿನ್ನೇರ ಜೊತೆಯ ಒಂದುಲ್ಲೇರು ತುಳು ಸಿನಿಮಾ ರಂಗಡ್ ವಿಶೇಷ ಭಾಷ್ಯ ಬರೆಯನಂಚಿಂತಿನ ಒಂಜಿ ಚಿತ್ರನಟೆ ಆತ ಮಾತ್ರ ಅತ್ತು ಇನಿಕ್ ತುಳು ಸಿನಿಮಾ ರಂಗಡ್ ವಿಶೇಷ ಪ್ರಯೋಗಗಳನ್ನು ಮಂತೊಂದು ಜನಕ್ಲಿನ ತಲಿಪಾನ್ ನಲಿಪಾಂದು ತುಳು ಸಿನಿಮಾ ಖಾಲಿ ತುಳು ನಾಡಿಗೆ ಮಾತ್ರ ಸೀಮಿತ ಅತ್ತು. ತುಳು ಪಾತ್ರ ನಂಚಿನ ಒಂಜಿ ತುಳು ಪ್ರಪಂಚದ ವಾ ಮೂಲೆಡಿತ್ತಲು ನಾಳಲ್ಲ ಆ ಮೂಲೆಗೆ ತುಳು ಸಿನಿಮಾಲು ಎತ್ತಡು ಪಣ್ಣದ ಒಂಜಿ ನಿರ್ಧಾರನ ಮಲ್ತದ ಸಿನಿಮಾಲೇನು ನಮ್ಮ ದುಂಬು ಕನಪಂಚಿನ ತುಳುನಾಡ ಚಕ್ರವರ್ತಿ ಅರ್ಜುನ್ ಕಾಪಿಕಾಡಿಗಳೊಟ್ಟಿಗೆ ಜೋರದ ಕೈತಾಡಿದ ಸ್ವಾಗತನ ಕೋರೋಡು. ಅಂಚನೆ ನಮ್ಮೊಟ್ಟಿಗೆ ಕಾಂತಾರ ಸಿನಿಮಾದ ಕುಡಂಜಿ ನಟೆ ಕಾಂತಾರ ಮಾತ್ರ ತಂದೆ ಮಸ್ತ್ ಸಿನಿಮಾಲಿಡು ನಟನ ಮಂತ್ರಿನ ಶ್ರೀಯುತ ಸನಿಲ್ ಗುರು ನಮ್ಮೊಟ್ಟಿಗುಳ್ಳರು ಅರೆಲ್ಲ ಈ ಪೊರ್ತುಡು ಕಾರ್ಯಕ್ರಮಕ್ಕೆ ಎದುಕೊಂದಿಲ್ಲ. ಸಂದೀಪ್ ಮೇರೆಗಿಲ ಈ ಪೊರ್ತುಡು ಕಾರ್ಯಕ್ರಮದ ಮೋಕದ ಸ್ವಾಗತನ ಬೈಕೊಂದಿಲ್ಲ. ನಿತೇಶ್ ಪಣ್ಣಿಂದ ಬಂದಾಗ ಬಿನ್ನೇರು ಬರ್ಪೇರು ಅಂದ್ ಆಂಡ ಬಿನ್ನೇರು ಬಂದಾಗ ನಮ್ಮ ಎದುಕೋ ನೋಡು ಕುಡ್ಲದ ಕುಲೊಂದು ಪಂಡಿ ಪೆಟ್ಟಿಗೆ ಹೂವೇ ಮೂಲೆಗೆ ಬೋಡು ನನ್ನ ಹೋಟೆಲ್ ನಮ್ಮನೆ ಅಂಚದು ಕಾಂಡೆ ಚಾಪ ಹೊಡುದಾಣಲ್ ನಮ್ಮ ಹೋಟೆಲ್ ಬೋಡು, ಮಧ್ಯಾಹ್ನ ಒಂಜಿ ಮೀನ್ ದೊನಸ್ ಮಲ್ ಬೋಡುದಾಣಲ್ ನಮ್ಮ ಹೋಟೆಲ್ ಬೋಡು, ಕತ್ತಲಿಗೆ ಕೆಲವರು ಜೆಪ್ಪೊಡುದಾಣಲ್ಲ ನಮ್ಮನೆ ಹೋಟೆಲ್ ಬೋಡು ಕೆಲವೊಂದು ಜಾತಿ ಮೊನಸ್ ಮಲ್ತದು 5 ಬೊಕ್ಕ ನಿದ್ರೆ ಬರ್ಪುನಂಚಿನ ಕೆಲವೊಂದು ವಿಚಾರಗಳು ಇಡೀ ವಿಶ್ವ ನಮ್ಮ ಉಂಡು. ಅಂಚದು ಗತ್ತುಂಡು ನಮ್ಮಡ ಮಾತಾಡಲ ಒಂಜಿ ಪುಗರ್ತೆ ಉಂಡು, ನಮಕ ಒಂಜಿ ಇತಿಹಾಸ ಉಂಡು. ಆಂಡ ತಾಟಿ ಬೊಟ್ಟು ನೈಟ್ ನಮ್ಮ ಒಂಚೂರು ಪಿರ ಒಂದು ಸುಮಾರು ಕಡೆ ಪನ್ಪೇರು, ಬೊಬ್ಬೆ ಪಾಡ್ ನೈಟ್ ಒಂಚೂರು ಪಿರ ಒಂದು ಸುಮಾರು ಕಡೆ ಪನ್ಪೇರು. ನಮ್ಮ ಪಿಲಿಪರ್ಬ ಬರೀ ಪೊರ್ಲುಡು ಮಾತಕರೆಟ್ಲ ಜನ ಕಿಕ್ಕಿರಿದು ಒಂದು ಪನಲಿ ಆತ ಜನ ಸೇರ್ದೇರೆ ನಮ್ಮ ನವನೀತ ಅಣ್ಣ ಏಪಲ MC ಮಲ್ಪಲ ಕೊಂಚ ರಡ್ಡು ಶಬ್ದ ಪನ್ಪೇರು ದಾದಂದು ಕೆಂಡ ಅಲ್ಪ ಕಾರ್ ಪಾಡ್ರೆ ಜಾಗಜ್ಜಿಂದು 5 ದಿನ ಜಾಸ್ತಿ ಜನ ಅಂಡ ದಾಸೇಮೆ ಬಿರ್ಕೇರ್ಲ ಜಾಗಜ್ಜಿಂದು ಅಂಚಾದ ಮುಲ್ಪ ದಾದಂದು ಕೆಂಡ ತುಳುತ್ತ ಶಬ್ದ ದಾಸೇಮೆ ಬಿರ್ಕೇರ್ಲ ಜಾಗಜ್ಜಿಂದು ಪನಲಿ ಅಂಚಾದ ಇನಿ ಆತು ಸಂಖ್ಯೆಡ್ ಜನಕುಲು ಸೇರೊಂದುಲ್ಲೇರು ಕಾರ್ಯಕ್ರಮದ ಅಕೇರಿದ ಒಂತ ತಂಡಲು ಬಾಕಿ ಬರೀತೀನಿ ಅಂಚಾದ ತುಳೊಂದು ಉಪ್ಪನಂಚೆತ್ತಿನ ನಮ್ಮ ಜನಕ್ಕೆಲ್ಲ ಎನರ್ಜಿ ಎಂಚಂಡು ಚೆಕ್ ಮಲ್ಪನಂಚೆತ್ತಿನ ಪೊರ್ತು ಅಂಚಾದ ಎಂಜ ಮಲ್ಪಗತ್ತೆ ಇನ್ನ ಪ್ರಕಾರ ವಾ ಸೈಡ್ ಎನರ್ಜಿ ಜಾಸ್ತಿ ಉಂಡು ಒಂದಿಗೆ ತೋಚುಂಡು ಎನ್ನ ಲೆಕ್ಕೋಡು ಯಾನ್ ಉಪ್ಪನಂಚೆತ್ತಿನ ಈ ಸೈಡ್ ಅಪೆದ ಮೇಟ್ ಅಪೆದ ಮರ್ಕಿಲ್ ಅವು ಇರ್ನಾನ್ ಅಂಚಿದ ಮೇಟ್ ಪತ್ತದ ಪೂರ ಇರ್ನ ಸೈಡ್ ಅತೆ ಸರಿ ಅವಾಗ ಇಂಚಿದಕುಲು ಆತ ಜೋರು ಇಜ್ಜರೆಂದು ನಿತೇಶ್ ಪನೊಂದುಲ್ಲೇರು ಯಾನತ್ತು ಎಂಕ್ ನಲ್ಲ ನಿಖಲ ಮಿತ್ತ ನಂಬಿಕೆ ಉಂಡು. ಸುಮಾರು ಜೋರುಡು ತಾಟಿ ಬೊಟ್ಟು ನಂಚಿನ ಬೊಬ್ಬೆ ಪಾಡುನ ಮಸ್ತ್ ಜನ ಮುಲ್ಪೊಳ್ಳೇರು ಅಂಚಾದ ಇಂಚಿಡಿ ಕುಲ್ನಕುಲು ಕನ್ಫ್ಯೂಸ್ ಆವಚ್ಚು ಆರ್ ಅಂಚಿಡ್ದು ಇಡೀ ಯಾರು ದೆತ್ತೊಂದರು ಇಂಚಿಡ್ದು ಈತಿ ಯಾನ್ ದೆತ್ತೊಂಡು ಅದಕ್ಕೆ ದಾಲ ಬೇಜಾರಿಚ್ಚಿ ಅಂಚಾದ ಇಂಚಿಡಿ ಮೂಲ್ ಡಿವೈಡ್ ಮಾಡ್ಬೇಕು ಮೂಲ್ ನಡು ಹಿಡ್ದು ಆರ್ ಕೆಮರದವರು ತಾರ್ನ ನೆಡ್ದು ಇಂಚಿದೆ ಇಂಕ್ ನಿಕುಲು ಏರ್ ತಾಟಿ ಬೊಟ್ಟು ನಗಲ ಏರ್ ಬೊಬ್ಬೆ ಪಾಡ್ನಗಲ್ ನಿಕುಲು ಅಕ್ಲೆ ಗೊಂಜಿ ಸಪೋರ್ಟ್ ಕೊಡ್ ನಾನು ಅವೇ ಈ ತಂಡ ಮುಲ್ಪೊಪ್ಪಡು ಅಂಡ ಅಂಚಿದ ಮೇತ ತಂಡ ಉಂಡು ಇಂಚಿದ ಮೇತ ತಂಡ ಉಂಡು ಅಂಚಾದ ಮೂಜಿ ವಿಚಾರ ಒಂಜಿ ತಾಟಿ ಬಾರಿ ಸುಲಭ ಅಂಚಾದ ತಾಟಿ ಬೊಟ್ಟು ನಕುಲು ತಾಟಿ ಬೊಟ್ಟೊಲಿ ತಾಟಿ ಬೊಟ್ಟರೆ ಆವೊಂದಿಜ್ಜಿ ಕೈಟ್ ಮೊಬೈಲ್ ಉಂಡು ಮೆಸೇಜ್ ಮಲ್ತೊಂದುಲ್ಲರು ಸ್ಟೋರಿ ಪಾಡೊಂದುಲ್ಲರು ವಿಡಿಯೋ ದೆತ್ತೊಂದುಲ್ಲರು ಅತನ ದಾದ ಬೇತೆ ತಗೊಂಡಿತ್ತು ನಲ್ಲ ಮಲ್ಲೆಜ್ಜಿ ತಾಟಿ ಬೊಟ್ಟರೆ ಆಬುಜಿನ ಬೊಬ್ಬೆ ಪಾಡೊಲಿ ಓಕೆ ಅವು ಕಲ್ಪಾದ ಕೋಡೊಂದಿಜ್ಜಿ ನಮ್ಮ ಕುಡಂಜಿ ಆಡ್ ಮನ್ಪಗ ದಾದೊಂದು ಕೆಂಡ ಏರೆಗ್ಲ ವಿಸಿಲ್ ಪಾಡ್ರೆ ಗೊತ್ತುಂಡ ವಿಸಿಲ್ ಪಾಡೊಲಿ ಪಾಡ್ರೆ ಗೊತ್ತಿತ್ತು ಮಾತ್ರ ಪಾಡ್ಲೆ
ಎಲ್ಲೆಡ್ದು ಬೊಕ್ಕ ಬೇಲೆ ಉಂಡು ಕೂಡ ನನ್ನ ದಸರಾ ರಜೆ ಮುಗಿಯೊಂದು ಬತ್ತು ನಂಚಾದು ದಸರಾ ರಜೆ ಅಂದು ಒಟ್ರಾಸಿ ವಿಸಿಲ್ ಪಾಡ್ರ ಗೋಚಿ ಪಾಡ್ರ ಗೊತ್ತಿತ್ತನ ಮಾತ್ರ ಬಾಳೆ ರೆಡಿ ಆತ ಟೀಮ್ ನಿತೇಶ್ ಹಂಚಿದುಂಡು ಟೀಮ್ ಅನುರಾಗ್ ಇಂಚಿದುಂಡು ಓಕೆ ಕೌಂಟ್ ಡೌನ್ ಕೊಡ್ದು ಈ ಶುರು ಮನ್ಫ್ಲೆ ಯಾನೆ ಮನ್ಪಡ ಸ್ಟಾರ್ಟ್ ಓಕೆ ಈಮೇಟ್ ಮಸ್ತ್ ಜನ ಒಳ್ಳೆಯರು ಮಾತೆಲ್ಲ ಸೇರ್ದುಲ್ಲಾರು ಅಂಚ ಅದು ಎಂಕ ಧೈರ್ಯ ಉಂಡು ಎಂಕ ಖಂಡಿತವಾದ ಧೈರ್ಯ ಉಂಡು ದಾಯಗೆಂದು ಕೇಂಡ ನಮ್ಮ ಈ ಸೇರಿದ ಟೀಮನ್ನು ಬೊಕ ಎನ್ನ ಮರ್ಯಾದೆ ನಿಕ್ಕಲು ಪೋಯಾರ ಬುಡುಪೂಜಾರ ಒಂದು ಧೈರ್ಯ ಉಂಡು ಅಂಚ ಅದೆಂಚ ರೆಡಿ ಉಲ್ಲಾರು ಓಕೆ ಒಂದು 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 ಕುಡ್ಲದ ಪಿಲಿಕಲ್ನ ತಾಕತ್ ರೆಡಿ 1 2 3 ಹಿಯರ್ ವಿ ಗೋ ದೇವಮಾತ್ ಮಾತಾಡು ಮಹಿಷಾಸುರ ಬತ್ತಿಲ್ಲ ಕಾಂಡು ಒಂದು ಎನ್ನ ಸೇರಿದ ಕಲ್ನ ತಾಕತ್ ತೀರ್ನದ ಅದಂತೂ ಓಡಿ ಇಂಕ ಯಾನ್ ದಾಲ ಪನ್ ಪುಚ್ಚು ನಿಕ್ಲೆ ಗೊತ್ತು ಯಾನ್ ದಾದ ಪನ್ ಪ್ಯಾನ್ ನಲ್ಲ ನಲ್ಲ ಯಾನ್ ಒಂದೇ ನಿಮಿಷ ನಲ್ಲ ಯಾನ್ 3 2 1 ಬಂತು ಜೈಡ್ ತುಂಬೆ ಇತ್ತು ಜೋರುಲ್ಲೇರು ಅವಾಗ 3 2 1 ಕೆಲವರು ಕಾತೊಂದುಲ್ಲೇರು 3 2 1 ಟೀಮ್ ಅನುರಾಗ್ ಅಂಡ ಕೊಡೊಂಜಿ ದಾದಾನಿಗೆ ನೆಟ್ಟಿಯಿಂದ ಮಹಿಷಾಸುರ ಪಿರವೇ ಪೋಣ ನಾನು ಮೋಸ್ಟ್ ಅದೇ ಅಂಡ ಒಂಜಿ ವಿಷಯ ದಾದಾನಿಗೆ ಎಕಡೆನ್ಸಿ ನಮ್ಮ ಜಡ್ಜಸ್ ಬಂದೊಂದುಲ್ಲೇರು ಒಂಜಿ ಶಿಸ್ತು ಒಂದು ಡಿಸಿಪ್ಲಿನ್ ಎಂದು ಎನ್ನ ಸೇರಿದ ಕಲಮೆ ತೆಂಕ ಬಾರಿ ಹೆಮ್ಮೆ ಉಂಟು ಯಾನ್ ಪನ್ಯ ಕೌಂಟು ನಕಲ್ ಫಾಲೋ ಮಾಡ್ತೀರಿ ಶಿಸ್ತುದ ಬೌಂಡ್ರಿ ತೊಲ್ಲ ಎತ್ತೀರಿ ಒಂಜಿ ಜೋರದ ಅತ್ತೆ ಅಕಲು ಶಿಸ್ತು ಅಕಲು ಐದು ತುಂಬೆ ಒಂಜಿ ಭರವಸೆ ಕೊರು ನೀವು ಅನ್ನೋರಾಗ 3 2 1 ಪಲ್ಲೆ ಕುಡರ ತೂಕ ಅಪ್ಪಕಣ್ಣ ಕುಡರ ತೂಕ ಸರಿ ಅಂಚಂಡಾವ್ ಯಾನ್ ರೆಡಿ ಈ ರೀತಿ ಫಸ್ಟ್ ನೀರ್ ಮಲ್ಪ್ಲೆ ಆಮೇಲೆ ಟೀರಾ ಸರಿ ಸರಿ ಚೂರ್ ಪೋಡಿಯರ ಅಂದ್ ನಿತೀಶ್ ಸರಿ ಏತ್ ಬೊಬ್ಬೆ ಪಾಡ್ರ ಆಪಣ ಆತ ಬೊಬ್ಬೆ ಪಾಡ್ಲೆ ಏತ್ ವಿಸಿಲ್ ಪಾಡ್ರ ಆಪಣ ಆತ ವಿಸಿಲ್ ಪಾಡ್ಲೆ ಏತ್ ತಾಟಿ ಬೋಟ್ರ ಆಪಣ ತಾಟಿ ಬೋಟ್ಲೆ ಒಂದು ಕಾಂಪಿಟೇಷನ್ ಅತ್ತು ಎಂಕುಲು ರಡ್ಡಿ ಜನಲಂದು ಮಲ್ಪನ ಒಂಜೇ ಕಾರಣಗ್ ಇಂಚಿಂಚಿನ ವೇದಿಕೆ ಸೃಷ್ಟಿ ಆಪನ ಬಾರಿ ಬಂಗೊಂಡು ಸುಲಭಡು ಈತ್ ಮಲ್ಲ ವೇದಿಕೆ ಸೃಷ್ಟಿ ಆಪುಜಿ ಆಂಡ ಈ ವೇದಿಕೆ ಸೃಷ್ಟಿ ಅನಾಗ ಒಂದು ಸೃಷ್ಟಿ ಆಪನು ನಿಗಲೆಗೋಸ್ಕರ ನಿಗುಲು ಕೊರ್ನ ತಾಟಿ ನಿಗುಲು ಪಾಡಿನ ಬೊಬ್ಬೆ ನಿಗುಲು ಕೊರ್ನ ವಿಸಿಲ್ ಖಾಲಿ ಕೇಂದ್ರ ಮೈದಾನ ಮಾತ್ರ ಒಂದು ಒವೇ ಕೇಂದ್ರ ನಾಡಲ ಕೇನೋಡು ನಮ್ಮ ಕಲೆದಾದ ನಮ್ಮ ಸಂಪ್ರದಾಯದಾದ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಬಂಡಾಯ್ತ ಗತ್ತದಾದ ಅಂದ್ರೆ ನಮ್ಮ ಇಡೀ ವಿಶ್ವಕ್ಕೆ ತೊಜುಪಾಡು ಆ ಬೊಬ್ಬೆ ಆತು ದೂರ ಕೇನೋಡು 3 2 1 ಗೋ ಅದ್ಭುತವಾದ ಒಂದು ಕೆಲಸ ಮಾಡ್ಬೇಕ ನಿತೇಶ್ ಒಂದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಸ್ವಲ್ಪ ಯಾನತ್ತು ಈರತ್ತು ನಮ್ಮ ಶಾಸಕರತ್ತು ನಮ್ಮ ಅಧ್ಯಕ್ಷರತ್ತು ಏರ್ಲತ್ತು ಇಡೀ ಕುಡ್ಲ ಒಟ್ಟಾನಂದಾಂಡ ಎಕಡೆ ಪಂಡೆ ಮಿಸ್ ವರ್ಲ್ಡ್ ಹಿಡಿದು ಪತ್ತದ ಅಂಡರ್ ವರ್ಲ್ಡ್ ಮಟ್ಟ ನಮೊಂಡು ಕುಡ್ಲ ಒಟ್ಟಾನಂದಾಂಡ ಕುಡ್ಲದು ಮಿತ್ತದು ಮಲ್ಲ ಊರಿಜ್ಜಿ ಅಂಚದು ಪೂರ ಒಟ್ಟು ಸೇರಿದು ಹೊರ ಬೊಬ್ಬೆ ತಾಟಿ ವಿಸಿಲ್ ಪಾಡಿರಂದಾಂಡ ಮುಲ್ಪ ಕೇಂದ್ರ ಆದರೂ ಅಂದೆ ವಿಶೇಷವಾದ ಕುಡ್ಲ ಅಂತ ಬಂದಾಗ ಕಡಲ ನಗರಿಯಿಂದ ಬನ್ಪ ಆಮೇಲೆ ಇಟ್ಟು ಪಡ್ಡ ಇಡು ಕಡಲ ದಡಿಗೊರುಪಿನ ನಮ್ಮ ತೂಪ ಬಾರಿ ಸುಯಿಂತದ ದಡಿಗೊರುಪುಂಡು ಆ ಕಡಲ ದಡಿನ ಮೀರ್ದು ಬರ್ಪನ ಅಂಚಿತ್ತಿನ ಶಬ್ದ ಇತ್ತ ಮುಲ್ಪಾವಡು ಕುಡ್ಲಡೆ ನೇರು ಮೈದಾಂಡು ಕುಡ್ಲ ಪ್ರತಿಷ್ಠಾನದ ದಾದಾನ ಒಂಜಿ ಬಾರಿ ಮಲ್ಲ ಕಾರ್ಯಕ್ರಮ ಆವೊಂದುಂಡು ತುಳುನಾಡದ ಆಚಾರ ವಿಚಾರಗೆ ಬೆಲೆಕೊರ್ಪನ ಅಂಚಿತ್ತಿನ ಕಾರ್ಯಕ್ರಮ ಆವೊಂದುಂಡು ಒಂದು ಬಂದ್ಬುನ ಅವು 4 ದಿಕ್ಕಿಗೆ 4 ಬುಲೆಗೆ ಕೇರ್ನ ಅಂಚಿತ್ತಿನ ಒಂಜಿ ಸ್ವರ ಮುಲ್ಪರ್ದನ ಮಲ್ಲಕ್ಕವಡು ಎಂಚ ಈ ರೆಡಿ ಇಲ್ಲಾರತ ನಿಕುಲ್ ರೆಡಿ ಉಲ್ಲರತ್ತ ಈ ಮೇಟ್ ರೆಡಿ ಉಲ್ಲ ನಿಕುಲ್ ರೆಡಿ ಉಲ್ಲರತ್ತ ನಿಕುಲ್ ಎಕಡೆ ಇಂಚಿ ಬೊಟ್ಟು ಜಾರು ತೋಜೋಣಿ ದಾಪನ ಇಂಚಿಡ್ದು ಸೌಂಡ್ ಏನೊಂದು ಇಜ್ಜಂಡ ಅಲ್ಪಲ ರೆಡಿ ಉಲ್ಲರತ್ತ ಸೊ ಒಟ್ಟಿಗೆ ಶುರು ಮಲ್ಪಕ 3 2 1 ತಾಟಿ ಕಂಟಿನ್ಯೂ ಒಂದು ಪಾಡು ದಯಗೆಂಡು ಬಂದಾಗ ಈ ವೇದಿಕೆಗಿತ್ತ ಬರಂದುಳ್ಳರು ಕುಡ್ಲದ ಪುಗರ್ತೆ ಕರ್ನಾಟಕ ಸಿನಿಮಾ ರಂಗದ ಪುಗರ್ತೆ ಇಡೀ ಭಾರತದ ಪುಗರ್ತೆ ನಮ್ಮ ಮಂಡದ ನಮ್ಮ ಕಲತ ನಮ್ಮ ಸಂಪ್ರದಾಯನ ಎತ್ತರಕ್ಕೆ ಕೊನೆಯ ನಂಚಿನ ನಮ್ಮ ಒಂದು ಖಾಲಿ ಡೆಮೋ ಮಾತ್ರ ಚೆಕ್ ಮಾಡ್ತೀನಿ ಶೋಕಾತನೆಂದು ಬಂದಿರು ನೇನೆ ಬಕ್ಕ ಉಂತ ಬಿಡ್ತಾ ಬಕ್ಕ ಕುಡರ ಮಲ್ಪಕ ಐದು ತುಂಬು ನಮ್ಮ ಪಿಲಿಕ್ಲೇನ ವೇದಿಕೆಗೆ ಎದುಕೊಂಡು ನಂಚಿನ ಪೊರ್ತು ಪುರಂದ ತಂಡ ವೇದಿಕೆ ಬತ್ತಾಂಡು ನನ್ನ ದುಂಬುಗು ವೇದಿಕೆಗೆ ಎದುಕೊಂಡು ಅನ್ಸಿದ್ದೇನೆ ಪೊರ್ತು ನನ್ನ ದುಂಬುದ ತಂಡ ಅದು ವೇದಿಕೆ ಬರೋದುಂಡು ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ ಮುಳಿ ಹಿತ್ಲು ಜೋರೇ ಅನ್ಸಿತ್ತಿನ ಕೈ ತಾಡಿದೊಟ್ಟಿಗೆ ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ ಮುಳಿ ಹಿತ್ತು
ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ಸ್ ಮುರಿಹಿತ್ತು ಒಂದು ಅದ್ಭುತమైన ಚಿತ್ರಣ ಪ್ರದರ್ಶನ ವೇದಿಕೆ ಕೊಡ್ತಿರೋದು ಎಮ್ಮಲ್ತೊಂದು ಜೋರಾದ ಕೈತಾಡದೊಟ್ಟಿಗೆ ಗೌರವವನ್ನು ಸಲ್ಲಿಕೆ ಮಲ್ಪಡ ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಐತೊಟ್ಟಿಗೆ ಪರ್ಬದ ಬಲಿ 2 ನಿಮಿಷದ ಅವಕಾಶ ದಯಮಲ್ತು ಪಿರಬರಡು ಪೂರ ಪಿರಬಲ ಇಂಚಿ ಬಲೆ ಮಾತಾ ಪಿಲಿಕುಲ್ಲ ಒಂಚೂರು ಫಿರಾಗ್ ಬರೋಡು ಐದೊಟ್ಟಿಗೆ ಪರ್ಬದ ಪಿಲಿ ತಯಾರಾದುಣ್ಣದೆ ನಿತೇಶ್ ಪರ್ಬದ ಪಿಲಿ ನಲ್ಪನಾಗ ಅಕಲೆ ಬೋಡಿತಿಲಕ ಕೊಲ್ಲೋಲಿಯಾ ಅನ್ನದ ಅಕಲ್ನ ಸರಿ ಪರ್ಬದ ಪಿಲಿ ನಲ್ಪನಾಗ ನಿಕ್ಲೆ ಬೋಡ್ತಿಲಕ ಕೊಲ್ಲೋಲಿ ನಿಕಲ್ನ ಆಯ್ಕೆ ಎಂಚಲ ಕೊಲ್ಲೋಲಿ ಪರ್ಬದ ಪಿಲಿ ಎದುರು ಬರೋಡು ಎದುರು ಬಲೆ ತಯಾರಾತೆ ರೆಡಿ ಆಯ್ತಾ 3, 2, 1 here we go. ಮುಳುಬಿತ್ತಿಲ್ದ ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ಸ್ ಮಕ್ಕಳಿಗೆ ಜೋರ್ದು ತಾಟಿ ಬಾಡು ಅಂಚನೆ ಈ ತಂಡದ ಮುಖ್ಯಸ್ಥರು ವೇದಿಕೆ ಬರಡು 4 ಜನ ಮುಖ್ಯಸ್ಥರು ತಂಡದ 4 ಜನ ಮುಖ್ಯಸ್ಥರು ವೇದಿಕೆ ಬರಡು ಆಯ್ನತ್ತು ಬೇಗ ಬಲೆ ಮುಳಿತ್ಲದ ಪುಗಾರ್ತದ ತಂಡ ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ಸ್ ಮಕ್ಕಳಿಗೆ ಕುಡರ ಜೋರ್ದ ತಾಟಿ ಖಾಲಿ ವೇದಿಕೆ ರುಪ್ಪುನಂಚಿನ ಪಿಲಿಕಲೆಗೆ ಮಾತ್ರ ಹತ್ತು ವೇದಿಕೆದ ತಿರ್ತುಮಾಗಿ ರುಪ್ಪುನಂಚಿನ ಮಾತಾ ಪಿಲಿಕಲೆಗ್ಲ ಜೋರ್ದ ತಾಟಿ ಬರೋಡು ತಂಡದ ಕ್ಲೆಗ್ಲ ಜೋರ್ದ ತಾಟಿ ಬರೋಡು ಆಯ್ತು ಒಟ್ಟಿಗೆ ಹೊಸ ಮಕ್ಕಳ ತಾಟಿ ವಿಸಿಲಿಡೆ ನಂಗೊಂಜಿ ಬಾರಿ ಖುಷಿ ಕೊರ್ಪುನಂಚಿನ ವಿಚಾರ ಆಂಡ ನಮ್ಮ ತೀರ್ಪುಗಾರನಕುಲು ಇಡೀ 22 ನಿಮಿಷದ ಆದೊಂಡ ಐಟು ಪ್ರತಿ ಸೆಕೆಂಡ್ ಅಕುಲು ಅಲ್ಪರ್ದು ತೂದು ಐಕ್ ಅಂಕನು ಕೊರ್ಪುನಂಚಿನವು ಅಂಚಾದು ದಾಯಗ ಅಂಕ ಕಡಿಮೆ ಆಂಡ್ ಅತನ ದಾಯಗ ಅಂಕ ಜಾಸ್ತಿ ತಿಕ್ಕಿನಿಂದ ಆ ಪಾತ್ರ ನಮ್ಮ ತೆರಿಯ ನೋಡು ಅಕ್ಲ ಬೋಕ ಅಂಚಾದ ಸುರುಕಾದ ನಮ್ಮ ತೀರ್ಪುಗಾರರು ಕದ್ರಿ ನವನೀತ ಶೆಟ್ರು ಈರ್ನಲ್ತು ಸುರುಮಲ್ತೊಂದಲ್ಲ ಮುಳಿ ಎತ್ತದ ಈ ಪ್ರದರ್ಶನ ತುಯಿನ ಈರ್ ದಾದ ಬನ್ಪಾರ್ ಮಂಗಳೂರು ಫ್ರೆಂಡ್ಸ್ ಟೈಗರ್ಸ್ ಮುಳಿಯಿತ್ಲು ನಿಖಿಲೆಗೆ ಈ ಟೈಮ್ ತಿಕ್ಕಿನ ನಿಖಿಲ್ನ ಭಾಗ್ಯ ಚೀಟಿ ದೆತ್ತದ ನಿಖಿಲೆಗೆ ಈ ನಂಬರ್ ತಿಕ್ಕಿದ್ದೀನಿ ನಿಖಿಲ್ನ ಟೀಮ್ ಬನ್ನಗನೆ ಚಲನಚಿತ್ರಡೆ ಕಾಂತಾರ ಚಿತ್ರನ ನಿರ್ಮಾಣ ಮಲ್ತದೆ ವಿಶ್ವವಿಖ್ಯಾತಿನಿ ಪಡೆಯಿನ ರಿಷಬ್ ಶೆಟ್ರ್ ಬನ್ನಗನೆ ನಿಖಿಲ್ನ ಪ್ರಸ್ತುತಿ ಆವಂದಿತ್ತಡು ರಿಷಬ್ ಶೆಟ್ರಿ ಕಾಸರಗೋಡು ಹಿರಿಯ ಪ್ರಾಥಮಿಕ ಶಾಲೆದ ಮೂಲಕ ನಮ್ಮ
ಕನ್ನಡದ ಅಸ್ಮಿತೆನು ಲಕ್ಕಾದುಂತಾಯಿನಾರು. ಕಾಂತಾರದ ಮೂಲಕ ಭೂತಾರಾಧನೆ ಬೊಕ್ಕ ಕಂಬಳ ಐಕೆ ಒಂಜಿ ವಿಶ್ವಮಾನ್ಯತೆನು ಒದಗಾದು ಕೊರ್ನಾರ. ಈ ಸಲ ಕಂಬಳ ಭೂತಾರಾಧನೆದ ಒಟ್ಟಿಗೆ ನಮ್ಮ ಪಿಲಿ ಪರ್ಬಗೆ ಆರು ಬಿನ್ನೆರಾದು ಬೈದೇರು. ಅಂಚಾದ ಈ ಪಿಲಿ ಪರ್ಬನ್ ಈ ಪಿಲಿಕ್ಲೇನು ಚಲನಚಿತ್ರ ಎಂಚ ಉಪಯೋಗ ಮಲ್ಪೊಲಿಂದ ಆರ ಆಲೋಚನೆ ಮಲ್ಪೊಂದು ಉಪ್ಪುನಗನೆ ಮಂಗಳೂರು ಫ್ರೆಂಡ್ಸ್ ಟೈಗರ್ಸ್ ತಕ್ಕೆಲ್ಲ ಮುಳಿಬಿತ್ತಿಲ್ದ ಪ್ರವೇಶ ಅಂಡ್ ಅವಳು ಮಂಗಳೂರು ಫ್ರೆಂಡ್ಸ್ ಟೈಗರ್ ಜಂಡೆ ಮೆರವಣಿಗೆಡು ಈ ಕಲಕ್ ನಿಕುಲು ಸುತ್ತು ಬನ್ನಗ ಒಂಜಿ ಮಲ್ಲ ಐಕೆ ದಾದ ಮನ್ಪಿನಿ ಮಾಸ್ಟ್ರೆ ಬಾರಾಟ ಅವೇನು 11 ಬತ್ತಾರೆ ಐಟ್ ಚಡ್ಡಿ ಬೊಕ್ಕ ಜಂಡೆ ಅವರ ದಿರ್ತ ಬತ್ಲೆ ಅಣ್ಣವರ ಅವು ಸಭೆಗೆ ಅಡ್ಡಾಯರ ಬಲ್ಲಿ ಪಣ್ಣದು ಐತ ಬಗ್ಗೆ ಗೌರವ ದೀದ್ ತುಲೆ ಅವೇನು ಏರೆಗ್ಲ ಪ್ರೇಕ್ಷಕರಿಗೆ ಅಡ್ಡ ಒಂದಿ ಲೆಕ್ಕ ದೀಯಾರು ನಿಖಲ ಅಭಿನಂದನೆ ಕೊರ್ಪ. ವೇದಿಕೆಡೆ ಬೇತೆ ಒವ್ವೇ ವಸ್ತುನ ಉಪಯೋಗ ಮಲ್ಪರೆ ಬಲ್ಲಿ ವೇದಿಕೆದ ಪಿದ ಇಡೆ ಜಂಡೆ ಮೆರವಣಿಗೆ ಎಂಚಲ ಬರೋಲಿಂದ ಪಂದಿತ್ತ ತುಲ ಐಟಿತ್ತಿನ ಸೊತ್ತು ಐಟ್ ಪ್ರತಿಕೃತಿ ಉಪ್ಪುನು ಚಡ್ಡಿ ಬೊಕ್ಕ ಜಂಡೆ ಟೊಪ್ಪಿ ಒಂದು ಪಿಲಿವೇಷದ ಸಾಂಪ್ರದಾಯಿಕ ಜಂಡೆ ಮೆರವಣಿಗೆ ಉಪಯೋಗ ಮಲ್ಪುನ ಸೊತ್ತುಲು ಅವೇ ನಿಕುಲು ತೋಜಾಯರು. ಕಿನ್ನಿ ಪಿಲಿಕ್ಲ ಮಂಡೆ ದಿಯಾರ್ ನಿಕುಲು ಒಂದು ಈ ತಂಡದ ವಿಶೇಷ. ಮಂಡೆ ಪಿಲಿಕ್ ಮಾತ್ರ ಮಂಡೆ ಉಪ್ಪುನು ಅಂಡ ಮುಳಿಬಿತ್ಲದ ಮಂಗಳೂರು ಫ್ರೆಂಡ್ಸ್ ಟೈಗರ್ಸ್ದ ಕಿನ್ನಿ ಪಿಲಿಲ ಮಂಡೆ ದಿ ಒಂದೇ ಬತ್ತಂಡು ಮಾತ ಪಿಲಿಕ್ಲಿಗೆ ಒಂಜೊಂಜಿ ಮಾಲೆ ಅಂಡ ಅಪ್ಪೆ ಪಿಲಿಕ್ಕೆ ರಡ್ಡು ಮಾಲೆ ಇತ್ತಂಡು ಅಪ್ಪೆ ಪಿಲಿನ ಬೀಲದ ಬಣ್ಣಲ ಒಂಜಿ ಪೊಸ ದೇಕಿಡಿತ್ತಂಡು ಅಕೇರಿ ಮುಟ್ಟಲ ಮಂಡೆ ಜಾಂಡಲ ಆ ಬೀಲನಾರು ಒರ್ತೊಂದೇ ಬತ್ತರು. ಈತ ಮಲ್ಲ ಸ್ಟೇಜ್ ಉಂಡು ಐಟ್ ಧರಣಿ ಮಂಡಲ ಮಲ್ಪುನಾಗ ಈ ಜಾಗದ ಪುದರಿ ಕೇಂದ್ರ ಮೈದಾನ ಅಂದು ನಮ್ಮ ದಕ್ಷಿಣ ಕನ್ನಡದ ಕೇಂದ್ರವು ಒಂದು ಕೆಂಡ ಮಂಗಳೂರು, ಮಂಗಳೂರದ ಕೇಂದ್ರವು ಒಂದು ಕೆಂಡ ಈ ಕೇಂದ್ರ ಮೈದಾನದ ಕೇಂದ್ರ ಅಡುಲ್ಲ ನಮ್ಮ ಐಟ್ ಮಂಡೆ ಪಿಲಿ ಉಪ್ಪುಡಾಯಿನ ಕೇಂದ್ರವಂತೆ ತತ್ತದು ನಿಕೆಲ್ನ ಮಂಡಲವಂತೆ ಗಿದಿರ್ಲೆಕ್ಕ ತೋಜುಂಡು. ಇಜಿಡ ಬಾರಿ ಪೊರ್ಲುದ ಒಂಜಿ ಪ್ರತಿಕ್ರಿಯೆ ಪ್ರೇಕ್ಷಕ ವರ್ಗದ ನಿಖಲೆ ಕಡೆ ಬೈದು ಬೊಕ್ಕೊಂಜಿ ಈ ತಂಡದ ಬಗ್ಗೆ ಪನೊಡೆ ಆಯ್ನ ವಿಷಯ ರಂಗಿಗೆ ವಿಶೇಷ ಮಾನ್ಯತೆ ಉಂಡು. ಬಣ್ಣಗಾರಿಕೆ ಆ ಬಣ್ಣಗಾರಿಕೆ ನಿಕುಲು ಬಣ್ಣಗ ವರ ಅವಿನ ದಾಖಲೀಕರಣ ಮಲ್ಪುವ ಗೊಬ್ಬಿ ಬೊಕ್ಕಲ ನಿಖಲ್ನ ಬಣ್ಣ ತೂಂಡ ಒಂಜೇ ಒಂಜಿ ಪಿಲಿತ ರಂಗ್ ಪೋತುಜಿ ತುಲೆ ಕಪ್ಪು ಪಿಲಿಲ ಸೇರ್ದು ಯಾನು ಒತ್ತುದು ಬನ್ಪೆ ಕಪ್ಪು ಪಿಲಿಲ ಸೇರ್ದು ಒಂಜೇ ಒಂಜಿ ಪಿಲಿತ ರಂಗ್ ಪೋತುಜಿ ಒಂದು ನಿಖಲ್ನ ರಂಗ್ ಗೊರ್ಪಿನಂಚಿನ ಮಾರ್ಕ್ ಬೊಕ್ಕ ಪರ್ಬದ ಪಿಲಿ ಬನ್ನಗ ಸ್ಯಾಕ್ಸೋಫೋನ್ ಉಪಯೋಗ ಮಲ್ತಾರೆ ಅಲ್ಲೇ ಸ್ಯಾಕ್ಸೋಫೋನ್ಗಳ ಒಂಜಿ ಅಕ್ಕೆನ ಅರೆಗೊಂಜಿ ತಾಟಿ ಬಟ್ಲೆ ವಿದ್ಯಾಶ್ರೀ ಬಹುಶಃ ಇಡೀ ನಮ್ಮ ಕೂಟಾಡು ಸುರೂತ ಸರ್ತಿ ಒಂಜಿ ಪೊಣ್ಣು ಈ ವೇದಿಕೆ ಸ್ಯಾಕ್ಸೋಫೋನ್ ವಾದನ ಮಂತೊಂದು ನಂಚ ದೂರ ಜೋರ್ದ ತಾಟಿ ಬರೋಡ ವಿದ್ಯಾಶ್ರೀಗೆ ಪಿಲಿವೇಷಡ್ ಸ್ಯಾಕ್ಸೋಫೋನ್ ಐದು ಬೊಕ್ಕರೆಗೆ ನಿಖಲ್ನ ಸುರುತ 20 ನಿಮಿಷದ ಅವಧಿ 21 ನಿಮಿಷ ಮುಟ್ಟಾಣಗಳ ನಿಖಲೆ ಗೊತ್ತಾಯಿಜಿ ಅಂಡ ರಡ್ಡನೇ ಸಲ ಪರ್ಬದ ಪಿಲಿ ನಲ್ಪುನಾಗ ನಿಖುಲು ಐಕ್ ಫೋಕಸ್ ಮಲ್ದರೆಂದು ಗೊತ್ತಾಪುಂಡು ಯಾನ ಐಕೆ ನಿತೇಶ್ರ ಬಣ್ಣಿ ಅಕುಲು ಎಂಚ ಬೊಡಿತಿನ ಕುಲ್ಲಡ ಅಕುಲು ಪ್ರಿಪೇರ್ ಆದ ಬೈದೇರು ಪರ್ಬದ ಪಿಲಿ ಅವು ನಮ್ಮ ವೇದವ್ಯಾಸ ಕಾಮತೆರ್ನ ಒಂಜಿ ಕನಾವು ಪ್ರತಿ ವರ್ಷ ಒಂಜಿ ಪಿಲಿಟೋರಿಯ ಚಾಂಪಿಯನ್. ಈ ವರ್ಷದ 2023 ಪರ್ಬದ ಪಿಲಿ ಏರೆಂದು ಅಕಲ್ನ ಪುದರ್ ಅವು ದಾಖಲೆ ಆಪುಂಡು ಐಕ್ ಟೀಮ್ ದಕುಲು ಗಮನ ಕೊರೋಡು ನಿಕುಲು ಗಮನ ಕೊಡ್ತಾರೆ ಅಂಚಾದ ಐಕೆ ಪ್ರತ್ಯೇಕವಾಯಿನ ಸ್ಯಾಕ್ಸೋಫೋನ್ ದಿಯರು 2 ನಿಮಿಷ ಆನಗನೆ ಕಾಲಿ ಅಕೇರಿಗೆ ಒಂಜಿ 15 ಸೆಕೆಂಡ್ ಉಪ್ಪುನಾಗ ತೀವ್ರ ಗತಿಟ್ಟು ಐತ ಲಯನ ವಿನ್ಯಾಸನ ಚೇಂಜ್ ಮಲ್ತದೆ ಒಂಜಿ ಪೀಕಡ್ ಅವೇನು ಉಂತಾಯರು ಪೊರ್ಲಾತಂಡು. ಧನ್ಯವಾದ. ಹಲೋ ಸೊಲ್ಮೇಲು ಕದ್ರಿ ನವನೀಶ್ ಶೆಟ್ರಿಗೆ ನನ್ನದುಂಬುಗು ವೇದಿಕೆ ನಮ್ಮೊಟ್ಟಿಗೆ ಪುನಃ ನನ್ನೂರಿ ತೀರ್ಪುಗಾರರು ವೆಂಕಟೇಶ್ ಭಟ್ರು ಇನ್ನಿತ ಈ ಪ್ರದರ್ಶನ ಈ ತಂಡಗೆ ಈರ್ನ ಅಭಿಪ್ರಾಯ. ಮಂಗಳೂರು ಫ್ರೆಂಡ್ಸ್ ಟೈಗರ್ ಮುಳಿಹಿತ್ಲು ಈ ತಂಡದಾಗಲು ಸಾಂಪ್ರದಾಯಿಕವಾದ ಎಂಚಿನ ಮಲ್ತ ಮಲ್ಪುಡ ಅವಿನ ಮಾತ ಮಲ್ದಾರೆ ಭಾರಿ ಖುಷಿತ ಒಂಜಿ ತಂಡ ಅನ್ಪಂಡ್ರೆ ಬಯಕೋಯಾನ ಬಣ್ಣಗಾರಿಕೆ ನವನಿತ್ಯರ ಪಂಡ್ ಲೆಕ್ಕನೆ ಬಣ್ಣಗಾರಿಕೆ ಫೀಲಿ ಈತ 22 ನಿಮಿಷ 42 ಇತ್ತೆ ಪಾಡ್ ಲೆಕ್ಕನೆ ಉಂಡು ಬಣ್ಣ ಭಾರಿ ಸೋಕುದ ಪೇಂಟ್ ದಾರಿಗೆ ಎಂಕಲ ಒಂಜಿ ಸೊಲ್ಮೇಲು
ಜಂಡೆ ಮೆರವಣಿಗೆ ಬಂದಂಡು ಇಂಚ ಬಣ್ಣದ್ದು ನಿಗಲು ಕರೆಕ್ಟ್ ಅದು ಲಾಯಕ್ ಅದು ಪೊರ್ಲುಡು ತೋಜಾದು ಕೊರಿಯಾರು ಪೊರ್ಲಾತನು ಮರಿ ಪಿಲಿಕುಲ ಮಂಡದಿದ್ದು ಅವಲ ಬಾರಿ ಒಂಜಿ ಪೊರ್ಲುಡು ರಡ್ಡು ಪಿಲಿಕುಲ್ಲ ಅಪ್ಪೆ ಪಿಲ್ಲ ಮರಿ ಪಿಲಿಲ್ಲ ಮಂಡದಿದ್ದು ಬೈದಿನ ಬಾರಿ ಪೊರ್ಲು ತೋಜೊಂದಿತ್ತಂಡು ಪ್ರಸ್ತುತಿ ಲಾಯಕ್ ಆತಂಡು ಧರಣಿ ಮಂಡಲದ ಪ್ರಸ್ತುತಿ ಸೂಪರ್ ಬಾರಿ ಸೋಕಾತಂಡು ಬೇತ ಬೀತ ರೀತಿ ತೋಜಾಯರು ಪೌಲ ಕುಣಿತ ಪಿಲಿಟ್ ಉಪ್ಪುನೆ ಪೌಲನು ಪ್ರತಿ ಒಂಜಿ ಪೌಲನ್ನು ತಪ್ಪಂದೆ ಅಜೆ ತಪ್ಪಂದೆ ಡೋಲ್ದ ಪೆಟ್ಟಗೆ ತಾಸಿದಾಕಲ್ನ ಒಂದೇಕ ಬಾರಿ ಪೊರ್ಲುಡು ಮಲ್ತು ಕೊಡ್ತಾರೆ ಒಂಜಿ ರಡ್ಡು ಮೂಜಿ 4-5 ಜನಗಳ ಒಟ್ಟಿಗೆ ನಲ್ಪುಣ ಊಲ ಬೇತ ಅವಂದೆ ಬಾರಿ ಪೊರ್ಲುಡು ಹೊಂದಾಣಿಕೆ ನಿಗಲ್ನ ಬಾರಿ ಎಡ್ಡೆತ್ತಂಡು ಮರಿ ಪಿಲಿಕಿದನ ಪಿಲಿತ ನಲಿಕೆ ಬಾರಿ ಸೋಕತ್ತಂಡು ಎಲ್ಲೇ ಮೂಜಿ ಪಿಲಿಂಡ್ ಆಯ್ತು ಓ ಮರಿ ಪಿಲಿಂದ ಎಂಗ್ಲೇ ಗೊತ್ತಾಪುಜಿ ಅಂಡ ಮೂಜಿ ಪಿಲಿಕುಲ್ಲ ಸೂಪರ್ ಆಯ್ತು ಸಿಂಗಲ್ ಆತ ಒಂಜಿ ಪಿಲಿ ನಲ್ತ ದಿನ ಬಾರಿ ಸೂಪರ್ ಇತ್ತು ಮಸ್ತು ಕೊಡ್ತು ನಲ್ದೇರು ಮರಿ ಪಿಲಿ ಪರ್ಬದ ಪಿಲಿ ತಡೆ ಬತ್ತಂಡ ಪರ್ಬದ ಪಿಲಿತ ಸೂಪರ್ ಅವು ಸೆಕ್ಸಫೋನ್ ಉಡ್ಲ ಬಾರಿ ಪೊರ್ಲಾತಂಡು ಆಯ್ತ ಪದಲ ಬಾರಿ ಎಡ್ಡೆತ್ತಂಡು ಪದಕ್ಕೂ ಸರಿಯಾದ ಪರ್ಬದ ಪಿಲಿತಾರು ಬಾರಿ ಎಡ್ಡೆ ಮಲ್ದೇರು ಬ್ಲ್ಯಾಕ್ ಟೈಗರ್ಲ ಎಡ್ಡೆತ್ತ ಅರಿತ ಮುಡಿ ಬಾರಿ ಸೋಕುಡು ಲಗ್ ತೆಗ್ದಾರು ಅರ್ಥ ಮುಡಿ ಬಾರಿ ಸೋಕಾತ ಒಟ್ಟಾರೆ ಈ ತಂಡದ ಒಂಜಿ ಪ್ರಸ್ತುತಿ ಬಾರಿ ಪೊರ್ಲಾತನಂತ ಬಂದ್ರೆ ಬಯಕುವೇನು ಸೊಲ್ಮೆಲ್ ಮಾಸ್ಟರ್ ಆಯ್ತೊಟ್ಟಿಗೆ ಈ ಕಾರ್ಯಕ್ರಮದ ಖಾಲಿ ಪಿಲಿತ ಒಂಜಿ ಗೊಬ್ಬು ಅತನ ಐತ ಸಂಪ್ರದಾಯನ ಮಾತ್ರ ತೆರೆಯೋನ್ನತ್ತು ಈತ ಜನ ಸೇರಿದ ಕಣ್ಣು ತಂಪೊಂದು ಮಾತಾತ್ ಆಯ್ತೊಟ್ಟಿಗೆ ಇಂಚಿಂತಿನ ತೀರ್ಪುಗಾರ ಇತ್ತಿನ ಹಿಡಿದವರ ತುಳು ಭಾಷೆ ಏತು ಪೊರ್ಲುಂಡು ತುಳು ಭಾಷೆ ಏತು ಮಾತ ಹೊಸ ಪದಕುಲ್ಲ ನಾವೇ ಓಯ್ನ ಮಾತ ಉಪಯೋಗ ಮಲ್ಪುಲಿ ಪನ್ಪನೈನಕುಲು ಕಲ್ಪಾದ ಕೊರೊಂದುಲು ರಂಚದ ಅಕ್ಲೆ ಗುರ ಜೋರ್ದ ತಾಟಿ ಬರಡು ಬಹುಶಃ ತುಳು ಭಾಷೆ ಒರಿಯೊಂದು ಪೋಡಂದ ನಮ್ಮ ಆಯ್ತ ಪ್ರತಿಯೊಂಜಿ ಮಜಲ್ನ ತೆರೆಯೋಡಾಪುಂಡು ಅಂಚಿಂತಿನ ಒಂಜಿ ಕಲಾವಿದರು ಅಂಚನೆ ಹಿರಿಯರು ಕೆಕೆ ಪೇಜಾವರ್ ಸರ್ ಎಂಗಳೊಟ್ಟಿಗುಲರು ಈ ಒಂಜಿ ತಂಡದ ಬಗ್ಗೆ ಇನ್ನ ರಡ್ಡು ಪಾತ್ರ ನವನಿಷ್ಠಿಟ್ರಲ್ಲ ಭಟ್ರಲ್ಲ ಬಾರಿ ಪೊರ್ಲುಡು ಪಂಡೇರು ನನವೇನು ಕೂಡ ಬೊಕ್ಕರ ರಿಪೀಟ್ ಮಾಡ್ಕೊಂಡು ಬಿಡ್ಚಿ ಒಂಜಿ ಅಪ್ಪೆ ಪಿಲಿ ಬಕ್ಕ ಕಿನ್ನಿ ಪಿಲಿತ ಮಂಡೆ ಒಟ್ಟಿಗೆ ಇತ್ತಂದಂಡ ನನ್ನೊಂಜಿ ಯಾನು ಗಮನಿಸಿನ ವಿಚಾರದಾದಂದು ಕೇಂಡ ಆಯ್ತ ರಡ್ಡೆ ತಲ ರಂಗು ಒಂಜೇ ಲಕ್ಕ ಅಪ್ಪೆ ಪಿಲಿತ್ತಲ ಕಿನ್ನಿ ಪಿಲಿತ್ತಲ ಆಯ್ತ ರಡ್ಡೆ ತಲ ರಂಗು ಒಂಜೇ ಲಕ್ಕ ಮೂರ್ದು ಬೈದನು ಐಕ್ ಒಂಜಿ ಅಪ್ರಿಸಿಯೇಷನ್ ಕೊರೋಡು ಒಂಜಿ ಸರ್ ನೇತು ಗುರುಕುಲ್ ಏರ್ ಪನ್ಲೆ ಕಲ್ಪಾದಿನಾರು ಪುದರ್ ದಾದಮ್ಮ ಪುದರ್ ಪ್ರಭು ಎಮ್ಮೆ ಕೆರೆ ಪ್ರಭುವಾ ನಿತೇಶ್ ಪ್ರಭು ಎಮ್ಮೆ ಕೆರೆ ಸರಿ ಯಾನು ಅರೇನ್ ಪ್ರತ್ಯೇಕದ ಕೇಂಡನ್ ಪಂಡ ಪೌಲದ ಒಟ್ಟಿಗೆ ದೆರ್ಪುನ ಕಾರು ಉಂಡತ ಅವು ವ್ಯಾಪ ಶೋಲ್ಡರ್ದ ಮಿತ್ತು ಪೋಂಡು ಅವು ನಿಜವಾಯಿನ ಪಿಲ್ಲಿಂದು ಕಾಲು ದೆಪ್ಪುನಾಗ ಅವು ಈತಿಯಲ್ಲ ಜೋಕ್ಲೆಗೆ ಸಮೇತ ಅವೇನೇ ಕಲ್ಪದಾರೆ ಈತಿಯಲ್ಲ ಜೋಕ್ಲೆಗೆ ಸಮೇತ ಅವೇನೇ ಕಲ್ಪದಾರೆ ಆ ಪೌಲ ದೆಪ್ಪುನಾಗ ಶೋಲ್ಡರ್ ಹಿಡ್ದು ಮಿತ್ ಯಪ್ಪ ಕಾರು ಪೋಂಡ ಯಾನತ್ತ ಇತ್ತ ತುಂಡಲ್ಲ ಆಕಲ್ನ ಆತ ಪೊರ್ಲುದ ಪ್ರತಿವರಿಯನ್ನ ನಲಿಕೆ ಆ ಮೂಜಿ ಜೋಕಲ್ ಸಮೇತ ಆತ ಪೊರ್ಲುಡವೇನು ನಲ್ತೋದು ಬೈದೇರಿ ಆಕಲ ಇಂಜಿ ಮಲ್ಲ ಒಂಜಿ ಸೊಲ್ಮೆ ಸಂದೆ ಆಯ್ತು ಮಲ್ಪ ಮೂಜಿ ಜೋಕ್ಲೆ ಇಲ್ಲ ಬೊಕ್ಕ ಮಲ್ಲಕುಲ್ ಅಂಚೇನೆ ಮಲ್ಲಕುಲ್ನಲ್ಲಿ ಪುಲ್ಲಂಚೇನೆ ಪ್ರತಿವರಿಯನ್ನೆಲ್ಲ ಕಾರಣ ಗಮನಿಸೊಂದಿಲ್ಲ ಪೂರ ಶೋಲ್ಡರ್ ಮಿತ್ತೆ ಅವು ಗುರುಕುಲ ಅಂಚ ಪಂಡ ಮಾತ್ರ ಸಾಧ್ಯ ಆಪನ್ ಇಜ್ಜಿಂದ ಸಾಧ್ಯ ಆಪುಜಿ ಬೊಕ್ಕ ಕೋಆರ್ಡಿನೇಷನ್ ಒಂತೆ ಕೆಲವು ನಮ್ಮ ರಂಗ ಕಲಟ್ಟು ಒಂಚೂರು ಅಂಚಿಂಚ ಆಂಡಲ್ಲ ಕೋಆರ್ಡಿನೇಷನ್ ಎಡ್ಡೆತ್ತು ಒಲ್ಪಲ್ ಕೋಆರ್ಡಿನೇಷನ್ ಓಲ್ಲ ತತ್ತದಿ ಕೋಆರ್ಡಿನೇಷನ್ ಎಡ್ಡೆತ್ತನೆ ಬೊಕ್ಕ ಪರ್ಬದ ಪಿಲಿ ಎಡ್ಡೆ ಎನರ್ಜೆಟಿಕ್ ಅದು ಅಂದ್ ಬಾರಿ ಪೊರ್ಲುಡು ನಲ್ತದೇರಿ ಪರ್ಬದ ಪಿಲಿತಿ ಬೊಕ್ಕ ತಾಸೆ ದೋಲು ಸೆಕ್ಸಫೋನು ಬೊಕ್ಕ ಕ್ಲಾರನೆಟ್ ಒಂದು ಇದು ಕಾಂಡೇಡ್ ದಿಂಚಿಲ್ಲ ಈ ತಾಸ ತಕ್ಕಲ ಕ್ಲಾರನೆಟ್ ತಕ್ಕಲ ಒರಿಯನವರಿ ಬಿಡ್ತು ಕೊಡ್ತೀನಿ ಹೆಚ್ಚಿ ಇದು ಐಕ ಉಂಟು ಪೂರಕವಾದ ಮೊಕ್ಕುಲ್ಲ ತಾಸ ಆವಾಡು ದೋಲ್ ಆವಾಡು ಕ್ಲಾರನೆಟ್ ಆವಾಡು ಒಂಜಿ ಸ್ಪೆಷಲ್ ಇದಾದ ಕೇಂಡ ವಿದ್ಯಾನ ಸೆಕ್ಸಫೋನ್ ಓದನ ಎಂತ ಅಂದ ಎಂತ ಚಂದ ಶಾರದಮ್ಮ ಆ ಪದ ಉಂಡತೆ ಅವು ಬಾರಿ ಇಡೀ ನಮ್ಮ ಆಡಿಯನ್ಸ್ ಉಂಡತೆ ಅಕ್ಕಲೆಗೆ ಅವೇನು ಕೂಡ ಹೊರಡ ನಲಿಪುಗ ಅಂದಾತನ್ ಈರ್ನ ಆ ಪೊರ್ಲದ ಶ್ರುತಿಬದ್ಧವಾಯಿನಂಚಿತ್ತಿನ ಆ ಪದ ಅವು ಕೂಡ ನಲಿಪುಗ ಅಂದಾತನ್ ಒಟ್ಟು ಪನ್ಪುಣಂದಂಡ ಈ ಟೀಮ್ ಎಡ್ಡೆ ಕೋಆರ್ಡಿನೇಷನ್ ಎಡ್ಡೆ ಪೌಲಡ್ ಎಡ್ಡೆ ಆ ಶೋಲ್ಡರ್ ಮಿತ್ ಬೈದಿನ ಕಾರು ಅಡ್ದಾಗ ರಂಗಡ್ ಮಾತೆಟ್ಲ ಒರಿಯನೊರಿ ಪುಡ್ದು ಕೊಡ್ತು ಜೇರಿ ನಿಕ್ಲೆ ಮಲ್ಲ ಸೊಲ್ಮೇಲು ಕೆ ಪೇಜಾವರೆಗೆ ಅಂಚನೆ ನಮ್ಮ ಇಡೀ ತಂಡಕ್ಕೆ ಬಾರಿ ಎಡ್ಡ ರೀತಿಯ ಪ್ರತಿಕ್ರಿಯೆ ತೀರ್ಪುಗಾರರಿಗೆ ಕೊಡ್ತೀರಿ ನಿಖಿಲ್ ಮಾತಿರಗಳ ಖುಷಿ ಆದುಪ್ಪುಂದ್ಯ ನೆನ್ವೆ ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ಸ್ ಮುಲಿ ಹಿತ್ಲು ಇಡೀ ತಂಡಕ್ಕೆ ಬೊಕ್ಕರೊಂಜಿ ಮಾನದಿಗದ ಜೋರ ಏನಂಚಿತ್ತಿನ ಕೈತಾಟೇನು ಕೊರಡು ಬಂದ ನಿಕಲ್ಡ ವಿನಂತಿನ ಮಲ್ತೊಂದು
ನನದುಂಬುಗು ಮಾನಾದಿಗೆದ ಮನೆಕ್ ಬಿನ್ನೀರೇನು ಎದುಕೊಂಡು ಅಂಚೆತ್ತಿನ ಪೊರ್ತು ದಯಮಲ್ತದ ನಮ್ಮ ವೇದಿಕೆಗೆ ನಮ್ಮ ಬಿನ್ನರೇನ ಎದುಕೊಂಡು ಅಂಚಿನ ಪೊರ್ತು ಬಹುಶಃ ಒಂದು 22 ನಿಮಿಷಗಳ ಹಿಂದೆ ಈ ಹುಲಿ ವೇದಿಕೆಗೆ ಬರುವುದಕ್ಕಿಂತ ಮುಂಚೆ ಇಲ್ಲಿದ್ದಂತಹ ಒಂದು ವಾತಾವರಣ ಅದನ್ನು ಸೃಷ್ಟಿಯಾದದ್ದು ನೀವು ಬರ್ತಿರುವಂತ ಕಾರಣಕ್ಕೆ. ಹಾಗಾಗಿ ಮತ್ತೆ ಮತ್ತೆ ವೇದಿಕೆಯಲ್ಲಿ ತಾವು ಮಾಡಿದಂತ ಸಾಧನೆಯನ್ನು ನಾವು ಎಲ್ಲೂ ಹೇಳಬೇಕು ಅಂತ ಇಲ್ಲ. ಆ ಸಾಧನೆ ನೀವು ಬಂದ ತಕ್ಷಣ ಅದು ಎಲ್ಲ ಕಡೆಯೂ ಎಲ್ರಿಗೂ ಗೊತ್ತಾಗುವಂಥದ್ದು. ನಮಗೆಲ್ರಿಗೂ ಒಂದೇ ಒಂದು ವಿಚಾರ, ರಿಷಭಣ್ಣ ನೀವು ನಮ್ಮ ಹೆಮ್ಮೆ. ನಮ್ಮ ಹೆಮ್ಮೆಯನ್ನ ವೇದಿಕೆಗೆ ನಾವು ಬರಮಾಡಿಕೊಳ್ತಾ ಇದ್ದೇವೆ. ನಿಮ್ಮೆಲ್ಲರ ಜೋರಾದ ಚಪ್ಪಾಳೆಯೊಂದಿಗೆ ನಮ್ಮ ಈ ಮಣ್ಣಿನ ಸಂಸ್ಕೃತಿಯನ್ನ, ಸಂಪ್ರದಾಯವನ್ನ, ಆಚಾರ ವಿಚಾರವನ್ನ ನಾವು ಬಹಳ ಹೆಮ್ಮೆ ಪಟ್ಟುಕೊಂಡು ಇನ್ನೊಬ್ಬರಿಗೆ ಹೇಳಬೇಕು ಅಂತಾದ್ರೆ ಅದಕ್ಕೆ ಒಳ್ಳೆಯ ಉದಾಹರಣೆ ಅದು ಕಾಂತಾರ. ಬರೀ ನಮ್ಮ ಸಂಪ್ರದಾಯವನ್ನು ಎತ್ತಿ ಹಿಡಿದದ್ದು ಮಾತ್ರ ಅಲ್ಲ, ನಮ್ಮ ದೈವಗಳ ಶಕ್ತಿ ಏನು, ಅವುಗಳು ಒಲಿದ್ರೆ ವಿಶ್ವದ ಯಾವ ಮೂಲೆಯಲ್ಲೂ ಕೂಡ ನಾವು ಯಾವ ಸಾಧನೆಯನ್ನ ಕೂಡ ಮಾಡಬಹುದು ಅನ್ನುವಂತ ಅಭಯವನ್ನ ಕೊಟ್ಟಂತಹ ಒಂದು ಸಿನಿಮಾ ಕಾಂತಾರ. ರಿಷಬ್ ಶೆಟ್ಟಿಯವರನ್ನ ವೇದಿಕೆಗೆ ಸ್ವಾಗತಿಸ್ತಾ ಇದೀವಿ. ಅದೇ ರೀತಿ ತುಳು ಸಿನಿಮಾ ರಂಗದ ಬಾರಿ ಪುಗಾರ್ತದ ಕಲಾವಿದರು, ನಾಯಕ ನಟ, ನಮ್ಮ ಮಾತನ್ನೆಲ್ಲ ಮೋಕೆದ ಕಿಂಗ್ ಆಫ್ ಆಕ್ಷನ್ ತುಳುನಾಡು ಚಕ್ರವರ್ತಿ ಅರ್ಜುನ್ ಕಾಪಿಗಾಡ್ ಮೇರೆಗೆ ಮೋಕೆದ ಸ್ವಾಗತ. ಕಾಂತಾರ ಅಂಚನೆ ರಿಷಬ್ ಶೆಟ್ಟರ್ನ ಪ್ರತಿಯೊಂದು ಸಿನಿಮಾಗಳ ಅನ್ನೊಟ್ಟಿಗೆ ಬೆನ್ನೆಲುಬಾದು ಉಂಟುದು. ಅಸಿಸ್ಟೆಂಟ್ ಡೈರೆಕ್ಟರ್ ಆದ ಉಪ್ಪಡೆ, ನಟನೆ ಆದ ಉಪ್ಪಡೆ, ಪ್ರತಿಯೊಂದು ವಿಚಾರ ಎಲ್ಲ ತಲೆಕೊರ್ಪು ನಚ್ಚಿನ ಸನಿಲ್ ಗುರು ಎಂಗಳೊಟ್ಟಿಗೆ ವೇದಿಕೆಗೆ ದಯಮಂತದ ಬರೋದು ವಿನಂತಿನ ಮಂತಂದುಲ್ಲ. ಜೋರಿನ ಕೈತಾಡಿದೊಟ್ಟಿಗೆ ನಮ್ಮ ರಿಷಬ್ ಶೆಟ್ಟರನ್ನು ಈ ವೇದಿಕೆಗೆ ಆತ್ಮೀಯವಾದ ಮೋಕೆಡೆ ಎದುಕೊಂಡೊಂದಲ್ಲ ಐದೊಟ್ಟಿಗೆ ಕಿನ್ನಿ ಪಿಲಿ ನೀಗಳು ಸ್ಟೇಜ್ಗೆ ಎತ್ತೊಂದಿಲ್ಲ. ಈ ವೇದಿಕೆ ನಿಮಿತ್ತ ಒಂಜಿ ಕಿನ್ನಿ ಪಿಲಿಯಿಂದ ಎತ್ತೊಂದಿಲ್ಲ. ದಾಯಗೆಂದು ಪನ್ನಾಗ ಮಲ್ಲ ಪಿಲಿ ನಮ್ಮೊಟ್ಟಿಗುಲ್ಲರು ಆ ಪಿಲಿ ಹಿತ್ತಿನ ಹಿಡ್ದ ಹತ್ರ ಕುಡ್ಲಾಡು ಪ್ರತಿಯೊಂದು ವಿಚಾರ ಬಾರಿ ಪೊರ್ಲು ನಡ್ಕೊಂಡು ಪೋಂದುಂಡು ಅವನ್ ದುಂಬು ಕೊನೆಯರ ವೇದಾಂತ ಮೂಲಕ ನಮ್ಮೊಟ್ಟಿಗೆ ವೇದಿಕೆ ಉಳ್ಳರು. ನಮ್ಮ ಶಾಸಕರನ್ನ ಮಗೆ ಅರೆಗೊರ ಜೋರ್ದ ಕೈತಾಟಿ ಬರಡು ಈ ವೇದಿಕೆ ನನಾತ್ ಮಲಮಲ್ಲ ವೇದಿಕೆ ಅರೆ ಕೊರಡೊಂದಿಗಳು ಈ ಮೂಲಕ ಕೇನೊಂದಿಲ್ಲ. ನಮ್ಮ ತಂಡಗ ಸುರುಕೊಂಜಿ ಮಾನಾದಿಗೆ ಮನ್ಪುಗ ವೇದಿಕೆ ಪುನಂಚಿನ ಪುರ್ಲುದ ತಂಡಗ ವೇದಿಕೆ ನಮ್ಮ ಒಂಜಿ ಮಾನಾದಿಗೆ ಮಂತ ದಕ್ಲೆಗೆ ನಮ್ಮ ಗೌರವವನ್ನು ಸೂಚಿಸುವ ನಂಚಿನ ಪುರ್ತು ನೆಂಪದ ಕಾಣಿಕೆಯನ್ನು ಕೊರ್ಪುನಂಚಿನ ಪುರ್ತು ಮುಳಿಯುತ್ತದ ತಂಡಗ ಮಾನಾದಿಗೆನ ಸಲ್ಲಿಕೆ ಮಲ್ತೊಂದಲ್ಲ ನವನೀತ ಅಣ್ಣ ಕಡೆ ಉಲ್ಲೇಖ ಮಲ್ತೇನೆ ಮೇಕಲಿಗೆ ಚೀಟಿಡ್ ಬಾರಿ ಅದೃಶ್ಯ ಅಂದ್ ಯಾಕಂದ್ರೆ ರಿಷಬ್ ಅಣ್ಣ ವೇದಿಕೆಯಲ್ಲಿ ಇರುವಾಗ ಅವರ ಕೈಯಲ್ಲಿ ಒಂದು ನೆನಪಿನ ಕಾಣಿಕೆಯನ್ನು ಸ್ವೀಕರಿಸುವಂತ ಭಾಗ್ಯ ಭಾಗವಹಿಸುವಂತ 15 ತಂಡಗಳ ಪೈಕಿ ಸಿಕ್ಕಿದ್ದು ಮುಳಿಹಿತ್ತು ತಂಡಕ್ಕೆ. ಅದಕ್ಕಾಗಿ ಅದರ ಪ್ರಮುಖರಿಗೆ ವೇದಿಕೆಯಲ್ಲಿ ಶಾಲಿನ ಗೌರವದೊಂದಿಗೆ ನಾವು ತಮ್ಮನ್ನ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ಒಂಜೊಂಜೆ ಬಲಿ ಬಲೆ ಅಲ್ತಿರ್ದು ಸ್ಟಾರ್ಟ್ ಮಾಡ್ತೇವೆ. ಬಲೆ 1 by 1 ಬಲೆ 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 ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ಸ್ ಮುಳುಬಿತ್ಲು ಈ ತಂಡಕ್ಕೆ ಕೊಡೋರ ಜೋಡ್ದು ತಾಟಿ ತಂಡದ ವ್ಯವಸ್ಥಾಪಕ ಮಕ್ಕಳಿಗೆ ಜೋಡ್ದು ತಾಟಿ ತಂಡನ ಮುಂದುವರೆಸುವ ಒಂದು 5 ದಿನಚಿನ ಮಕ್ಕಳಿಗೆ ಪೂರ್ವಗಳ ಅಭಿನಂದನೆ ಸಲ್ಲಿಸುವ ಒಂದು ಈ ಪುರ್ತುಡು ಈ ಕೂಟಕ್ಕೆ ಬದದು ಈ ವೇದಿಕೆಗೆ ಪುರ್ಲುಂದು ಜಿಂಜಾಯನ ಏಕನಿಗಳಿಗೆ ಸ್ಮರಣಿಕೆಯನ್ನು ಕೊರ್ಪುನ ಮುಖಾಂತರ ಎಂಕಲ್ನ ಅಭಿನಂದನೆ ಕೃತಜ್ಞತೆ ಸಲ್ಲಿಸುವ ಒಂದಲ್ಲ ಐತ ಒಟ್ಟಿಗೆ ನಿಖಿಲೊಂಜಿ ಬಾರಿ ಮಲ್ಲ ಅದೃಷ್ಟದ ತಂಡ ಅಂತ ಬನ್ನಲಿ ದಯಗಂದ್ ಬನಗ ವೇದಿಕೆ ನಮ್ಮೊಟ್ಟಿಗೆ ನಮ್ಮ ಪೆರ್ಮೆದ ರಿಷಬ್ ಶೆಟ್ಟರ್ಲೊಲ್ಲೇರಿ ಎಂಚು ಬನ್ನಿ ಶಾಲು ಸ್ವೀಕಾರ ಮಂತಿನ ಕ್ಲಿಂಚಿ ಬತ್ತಂತಲೆ ಸನ್ಮಾನ್ಯ ಸಂಸದರ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಮೆರ್ನಂಜಿ ಮಾರ್ಗದರ್ಶನ ಐತ ಒಟ್ಟಿಗೆ ನಮ್ಮ ನಾಯಕರು ನಮ್ಮ ಶಾಸಕರು ಶ್ರೀಯುತ ವೇದವ್ಯಾಸ್ ಕಾಮತ್ ಮೆರ್ನವಂಜಿ ನೇತೃತ್ವಡು ಗಿರಿಧರ ಅಣ್ಣನ ಒಂಜಿ ಬಿರಿ ಸಹಾಯ ಐತ ಒಟ್ಟಿಗೆ ದಿವಾಕರ್ ಪಾಂಡೇಶ್ವರ್ ಮೆರ್ನವಂಜಿ ಸಹಕಾರದೊಟ್ಟಿಗೆ ಐತ ಒಂಜಿ ಮಲ್ಲ ಕೂಟ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ನೆತ್ತ ಪ್ರತಿಯೊಂಜಿ ಸದಸ್ಯರನ್ನ ಒಂಜಿ ಬೆಂಡಿಡದವರ ಈತು ಮಲ್ಲ ಈತು ಪುರ್ಲುದ ಈತು ಪುಗರ್ತದ ಒಂಜಿ ಕಾರ್ಯಕ್ರಮ ಕುಡ್ಲದ ಪಿಲಿ ಪರ್ಬ ನಡತೊಂದುಂಡು ಒಂಜಿ ಗ್ರೂಪ್ ಫೋಟೋ ದಯವಿಟ್ಟು ಮಾತಾಡಲ ಒಂಜಿ ಗ್ರೂಪ್ ಫೋಟೋ ಕೊಂತಲೆ ಗ್ರೂಪ್ ಫೋಟೋ ಓಕೆ ಗ್ರೂಪ್ ಫೋಟೋ ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ ಮುಳುಹಿತ್ಲು ಇಡೀ ತಂಡಗೆ ಮಾನಾದಿಗೆ ಸಲ್ಲಿಕೆ ಮಲ್ತಾಂಡು ನನ್ನ
ಒಂದು ವಿಶೇಷವಾದ ಚಿತ್ತಿನ ನೆಂಪುದ ಕಾಣಿಕೆನ ತಂಡದ ಮುಖ್ಯಸ್ಥರೇ ಕೊರೊಂದುಲರು ಐತೊಟ್ಟಿಗೆ ತಮ್ಮ ಲಕ್ಷ್ಮಣ ಮೇರೆ ಬರೆತಿನ ಚಿತ್ತಿನ ಬೆಳ್ಳಿ ತೆರೆಯ ಸುವರ್ಣಯಾನ ಬಂಪನ ಚಿತ್ತಿನ ಪುಸ್ತಕನ ನೆಂಪುದ ಕಾಣಿಕೆ ಅದು ವೇದಿಕೆ ಹಸ್ತಾಂತರ ಮಲ್ಪನ ಚಿತ್ತಿನ ಪಡೆದು ರಿಷಬ್ ಶೆಟ್ಟರ್ನ ಅಮೃತ ಹಸ್ತ ಈ ತಂಡಕ್ಕೆ ವಿಶೇಷವಾದ ಚಿತ್ತಿನ ನೆಂಪುದ ಕಾಣಿಕೆ ತುಳುನಾಡದ ಸಂಸ್ಕೃತಿನ ಒಂಜಿ ಬೊರ್ಲುದ ಸಿನಿಮಾದ ಹೊರಟು ದಿಗ್ದಿಗಂತಡು ಮಾತೆರ್ಲ ನಮ್ಮ ಕುಡ್ಲದಂಚಿ ನಮ್ಮ ತುಳುನಾಡದಂಚಿ ವಿಶ್ವಡತ್ತಿನ ಮಾತೆರ್ಲ ಕುಡ್ಲದಂಚಿ ಗಲ್ಕದು ನೆಲ್ಕದು ತೂಪಿಲಕ ಮಲ್ದರಂಚಿ ಎತ್ತಿನ ಒಂದು ಬೆರ್ಮೆದ ಅಣ್ಣೆ ರಿಷಬ್ ಶೆಟ್ಟರ್ ನಮ್ಮೊಟ್ಟಿಗೆ ನಿಂತ ಈ ಕಾರ್ಯಕ್ರಮ ಉಪ್ಪುನ ಬೆನಂಕು ಮಾತೆರಿಗ್ಲ ಬೆರ್ಮೆ ಎಂದು ಪನ್ಪನ ಪಾತೆರದ ಒಟ್ಟಿಗೆ ಅರ್ನ ಕರೆದು ಮಾನದಿಗೆ ತನ್ನ ಚೆತ್ತಿನ ಮುಳಿಯಿತ್ತು ತಂಡಗೆ ಸೊಲ್ಮೆಲು ಅಭಿನಂದನೆಗಳು ಖಾಲಿ ಇದೇ ಹೇಳುದಕ್ಕೂ ಮಾತ್ರ ತಿರುಗುತ್ತು ಇನ್ನತ್ತು ಈ ಊರು ಬಿಡ್ದು ಪೋಯಿನಕಲು ಈ ಪಿರಾ ಊರುಗು ಬತ್ತು ದಾಖಲಕಲ ಕುಟುಂಬದ ವೇದಿಕೆ ಹಿಡಿದು ವಿರಮಿಸೋಡು ಬುಳಿಯಿತ್ತು ತಂಡದಕ್ಕಲು ವೇದಿಕೆ ಹಿಡಿದು ವಿರಮಿಸಲಿ ಅಂಚೆ ನಮ್ಮ ಗಣ್ಯರ ಮಾತೆರ್ಲ ಒಂದು ತೋಡು ಸ್ಟೇಜ್ ಇಡು ಮುಳಿಹಿತ್ಲು ತಂಡದ ಮಾತೆರ್ಲ ವೇದಿಕೆ ಹಿಡಿದು ವಿರಮಿಸೋಡು ಸೊಲ್ಮೇಲು ಅಂಚನೆ ಹೆಮ್ಮೇಳವಾದಕ್ಕೆ ನಮ್ಮಟ್ಟುಗೊಳ್ಳೇರು ನಿಕ್ಲಿಗ್ಲ ಸೊಲ್ಮೇಲೆ ಧನ್ಯವಾದನ ಸಲ್ಲಿಕೆ ಮಾಡ್ತೊಂದಿಲ್ಲ ಮಾತೆರ್ಲ ಕಾದು ಕೂತಿನ ಅಂಚಿನ ಪೊರ್ತುಂದುವೆ ಆ ಅಂಚಾದ ಆ ಪೊರ್ತು ನನ್ನ ದುಂಬುಕೊನ ಒಂದೇ ನೀವೆಲ್ಲರೂ ಬಹಳ ಹೊತ್ತಿಂದ ಕಾದು ಕುಳಿತಿದ್ದೀರಾ ನಮ್ಮ ವೇದಿಕೆಗೆ ಪ್ರತಿ ಸಾರಿ ಇವರು ಬರ್ತಾರೆ ಅದು ಯಾಕೆ ಅಂತ ಹೇಳಿದ್ರೆ ಬಹುಶಃ ಇದು ನೀವು ನಿಮ್ಮ ಮಣ್ಣಿನ ಮೇಲೆ ನಿಮ್ಮ ಸಂಪ್ರದಾಯದ ಮೇಲೆ ಇಟ್ಟಿರುವಂತಹ ಒಂದು ನಂಬಿಕೆ ಇವತ್ತು ಬಿಡುವಿಲ್ಲದ ವೇಳಾಪಟ್ಟಿ ಇನ್ನೊಂದು ಮತ್ತೊಂದು ದೊಡ್ಡ ದಾಖಲೆ ಸೃಷ್ಟಿ ಆಗ್ತಾ ಇದೆ ನನ್ನ ಒಂದ ದಿನ ಕೂಡ ಮಲ್ಲ ದಾಖಲೆ ಬರೆಯ ತಯಾರಾದಲ್ಲೇರು ಐಕನಿಗೆಲ್ಲ ಮಾತನ್ನೆಲ್ಲ ಸಾಕಾರ ಉಂಡೊಂದಿಗೆ ಎನ್ನುವನಿಗೆಲ್ಲ ಜೋರ್ದ ಕೈ ತಾಟಿ ಬರೋಡು ಎರಡು ಮಾತು ಈ ವೇದಿಕೆಯಲ್ಲಿ ತಾವು ಆಡಬೇಕು ಅಂತ ತಮ್ಮಲ್ಲಿ ವಿನಂತಿಸ್ಕೊಳ್ತಾರೆ ಶಬಣ. ಎಲ್ಲರಿಗೂ ನಮಸ್ಕಾರ. ದಸರಾದ ಶುಭಾಶಯಗಳು, ಪಿಲಿ ಪರ್ಬದ ಶುಭಾಶಯ. ಇದು ಯಾವ ಕಡೆ ತಿರುಗಿ ಮಾತಾಡೋದು ಅಂತ ಗೊತ್ತಾಗಲ್ಲ ಈಗ. ಥ್ಯಾಂಕ್ ಯು. ಕಳೆದ ವರ್ಷ ಇಷ್ಟೊತ್ತಿಗೆ ಕಾಂತಾರ ರಿಲೀಸ್ ಆಗಿ ನಮ್ಮ ಸಕ್ಸಸ್ ರೂಟನ್ನು ಕೂಡ ನಾವು ಶುರು ಮಾಡಿದ್ದು ಮಂಗಳೂರಿಂದ. ಇದೇ ದಸರಾ, ಇದೇ ಒಂದು ಪಿಲಿನಲಿಕೆ, ಪಿಲಿ ಪರ್ಬ, ಈ ಎಲ್ಲ ಕಾರ್ಯಕ್ರಮದ ಮುಖಾಂತರ. ಆವತ್ತು ಯಾರಿಗೂ ಗೊತ್ತೇ ಇರಲಿಲ್ಲ ನಮಗೆ, ಅಂದರೆ ನಾವು ಮಾಡಿದಂಥ ಒಂದು ಸಣ್ಣ ಅದನ್ನು ದೈವಕ್ಕೆ ಕೊಟ್ಟ ಸೇವೆ ಅಂತಲೇ ಅಂದ್ಕೊಳ್ತೀವಿ ಯಾವತ್ತು. ಅದು ಇಲ್ಲಿವರೆಗೆ ನಮ್ಮನ್ನು ಕರ್ಕೊಂಡು ಹೋಗುತ್ತೆ, ಅಥವಾ ನಮ್ಮ ಈ ಇಡೀ ಅವಿಭಾಜ್ಯ ದಕ್ಷಿಣ ಕನ್ನಡದ ಕಲ್ಚರನ್ನು, ನಮ್ಮ ಸಂಸ್ಕೃತಿಯನ್ನು ಹೇಳೋಕೆ ಹೊರಟುವಂಥ ಒಂದು ಪ್ರಯತ್ನ ಅದು ವಿಶ್ವದಾದ್ಯಂತ ಹೋಗುತ್ತೆ ಅನ್ನುವಂಥ ಕಲ್ಪನೆ ಖಂಡಿತವಾಗ್ಲೂ ನನಗೆ ಇರಲಿಲ್ಲ. ಅದಕ್ಕೆ ಯಾವತ್ತೂ ಹೇಳ್ತೀನಿ, ಆ ಸಿನಿಮಾನ ನಾವು ಮಾಡಿದ್ದಲ್ಲ, ಅದ್ರ ಪಾಡಿಗೆ ಅದು ಆಗಿದ್ದು. ಏನಾದರೂ ಮಾಡಿದ್ದಿದ್ರೆ, ಅಲ್ಲಿವರೆಗೆ ಹೋಗಿದ್ದಿದ್ರೆ ಖಂಡಿತವಾಗ್ಲೂ ಆ ದೇವರುಗಳ ಆಶೀರ್ವಾದದಿಂದ ಅಂತ ಅಂದ್ಕೊಳ್ತೀನಿ ನಾನು. ಯಾವುದೇ ಕೆಲಸ ಮಾಡಿದಾಗ ಅದು ಸಾರ್ಥಕತೆ ಯಾವಾಗ ಅನಿಸುತ್ತೆ, ನಮಗೆ ಖುಷಿ ಯಾವಾಗ ಆಗುತ್ತೆ ಅಂತಂತಂದರೆ, ನಾನು ಮೊನ್ನೆ US ಹೋದಾಗ ಅಲ್ಲಿನ ಒಬ್ಬರು ಸೆನೆಟ್ ಇದ್ದರು, ಅವರು ಹೇಳ್ತಾ ಇದ್ರಲ್ಲಿ ಅವರ ಊರಲ್ಲೂ ಕೂಡ ಇಂತಹ ಇಶ್ಯೂಸ್ಗಳಿದೆ, ನಮ್ಮಲ್ಲೂ ಕೂಡ ಇರುವಂಥ ವಿಚಾರಗಳನ್ನೇ ಹೇಳಿದ್ದೀರ ಅಂತ ಎಲ್ಲ ಹೇಳ್ತಾ ಇದ್ರು ನನಗೆ. ಕಾಂತಾರ ಯಾವುದೋ ನಮ್ಮ ಊರಿನ ಒಂದು ವಿಚಾರದ ಕತೆ ಅಂತ, ಪ್ರಪಂಚದಾದ್ಯಂತ ಇರುವಂತಹ ಒಂದು ನಂಬಿಕೆ ಕತೆ. ಜೊತೆಗೆ ಆ ಸಿನಿಮಾ ಎಲ್ಲುವರೆಗೆ ತೊಗೊಂಡು ಹೋಯ್ತು ಅಂತಂದರೆ, ಅಮೇರಿಕದ ಒಂದು ಜಾಗದಲ್ಲಿ ಪಂಜುರ್ಲಿ ದೈವದ ಮೊಗ ಇಟ್ಟಿದ್ದಾರೆ. ಸೊ ಅದು ನನಗೆ ತುಂಬ ಖುಷಿಯಾಗಿತ್ತು. ಸೊ ಅದಕ್ಕೆ ನಮ್ಮ ದೇವರುಗಳ ಮೇಲೆ ನಂಬಿಕೆ ಇರಬೇಕು, ನಾವು ಆರಾಧನೆ ಮಾಡಬೇಕು. ಆ ದೈವ ಆಶೀರ್ವಾದ ಮಾಡಿದ್ರೆ ಏನಾಗುತ್ತೆ ಅಂತ ಹೇಳಿದ್ರೆ ಅದಕ್ಕೆ ನಾನೇ ಎಕ್ಸಾಂಪಲ್ ಅಂತ ಹೇಳ್ತೀನಿ. ಸೊ ಹಾಗಾಗಿ ಇಲ್ಲಿವರೆಗೆ ಕರ್ಕೊಂಡು ಹೋಗಿದೆ. ಜೊತೆಗೆ ನಿಮ್ಮೆಲ್ಲರ ಆಶೀರ್ವಾದ ಇರಲಿ. ಮತ್ತೆ ಇನ್ನಷ್ಟು ಒಳ್ಳೊಳ್ಳೆ ಸಿನಿಮಾಗಳನ್ನು ಮಾಡುವಂಥ ಪ್ರಯತ್ನ, ಕೆಲಸಗಳನ್ನು ಮಾಡ್ತಾನೆ ಹೋಗ್ತೀವಿ. ಮತ್ತೆ ನಿಮಗೆ ಸಿಗ್ತಾನೆ ಹೋಗ್ತೀವಿ. ಆಮೇಲೆ ಇಲ್ಲಿ ಅವ್ರು ಹೇಳಿದ್ರು, ನೀವೊಂದು 2 ಸ್ಟೆಪ್ ಹಾಕ್ಬೇಕಂತ. ನನಗೆ ದೇವರ ಹುಲಿ ವೇಷ ಕುಣಿಲಿಕ್ಕೆ ಬರೋದಿಲ್ಲ ನನಗೆ. ಅದಕ್ಕೆ ಅರ್ಜುನ್ ಇದ್ದಾರೆ, ನಮ್ಮ ತುಳುನಾಡು ಚಕ್ರವರ್ತಿ. ಸೊ ಅರ್ಜುನ್ ಚೆನ್ನಾಗಿ ಕುಣಿತಾರೆ, ನನ್ನ ಬದಲಿಗೆ ಸೇರಿಸಿ ಅವರು ಇವತ್ತು ಕುಣಿತಾರೆ. ಆಯ್ತಾ? ಥ್ಯಾಂಕ್ ಯು ಸೋ ಮಚ್. ಎಲ್ರಿಗೂ ಒಳ್ಳೇದಾಗಲಿ, ಆಲ್ ದಿ ಬೆಸ್ಟ್. ಹಲೋ. ಹಾಗೆ ರಿಷಬ್ ಶೆಟ್ರೆ, ಮಂಗಳೂರಿಗೆ ಬಂದಿದ್ದೀರಿ. ಮಂಗಳೂರಿನ ಎಲ್ಲ ಜನತೆ ಹತ್ರ ಕುಡ್ಲದ ಜನಕಡ ಕೇನ್ನಂಚಿನ ವಿಶೇಷವೈನಂಚಿನ ಎನ್ನ ಪ್ರಾರ್ಥನೆ ನಮ್ಮ ಮಿತ್ತ ಮೋಕೆದಿದ್ದು, ತುಳುನಾಡದ ಈ ಸಂಸ್ಕೃತಿ ಮಿತ್ತ ಮೋಕೆದಿದ್ದು ಈ ಒಂಜಿ ಪಿಲಿ ಪರ್ಬದ ಕಾರ್ಯಕ್ರಮಕ್ಕೆ ಎನ್ನ ಆತ್ಮೀಯ ಮಿತ್ರರಂಚಿನ ರಿಷಬ್ ಶೆಟ್ಟಿ ಬೈದರೆ ಕುಡಲಾರೆಗೆ ಜೋರ್ದಾರ್ ತಾಟಿ ಬಿಟ್ಟದು ಎಂಕುಲು ಧನ್ಯವಾದ ಪನ್ಕ. ಅರೆಗೆ ಎಂಕಲ್ನ ಒಂಜೇ ಒಂಜಿ ಪಾತ್ರೆಡಿ ಅನ್ ಪನ್ನೊಂದಂಡ ನನ್ನ ಬರ್ಪುನ ಡಿಸೆಂಬರ್
ಕಾಂತಾರದ ಲೆಕ್ಕನೆ ನನೊಂಜಿ ಬಾರಿ ಬಹಳ ಯಶಸ್ವಿ ನಂಚಿನ ಸಿನಿಮಾ ಕೊಡುಗೆ ಕೊರರು ಅರೆಗೆ ನಮ್ಮ ತುಳುನಾಡದ ಶಕ್ತಿ ಅರೆಗೆ ನಮ್ಮ ಸಂಪೂರ್ಣವಾದ ಸಹಕಾರ ಕೊರಕ ಅಂದು ಯಾನು ನಿಕ್ಲಡಕ್ಕೇನೊಂದುಲ್ಲ ಎಂಗ್ಲ ಈ ಕಾರ್ಯಕ್ರಮಕ್ಕೆ ಬತ್ತಿನಕ್ಕೆ ನಿಮಗೆ ನನ್ನ ಹೃತ್ಪೂರ್ವಕವಾದಂತಹ ಧನ್ಯವಾದಗಳು. ಇಂಥ ಅದ್ಭುತ ಕಾರ್ಯಕ್ರಮ ಆರ್ಗನೈಸ್ ಮಾಡಿದ್ದಕ್ಕೆ ನಾನು ಕರೆದಿದ್ದಕ್ಕೆ ವೇದವಾಸಿ ಕಾಮತ್ರ ನಿಮಗೆ ನಾನು ಥ್ಯಾಂಕ್ಸ್ ಹೇಳಬೇಕು. ಆ್ಯಂಡ್ ಅದ್ರ ಜೊತೆಗೆ ಸೇರ್ಕೊಂಡಂಥ ಇಡೀ ತಂಡ ಎಲ್ಲ ಹಿರಿಯರಿದಾರಲ್ಲಿ. ಸೊ ಟಿ ವಿಗಳಲ್ಲೆಲ್ಲ ನೋಡ್ತಾ ಇರ್ತೀನಿ ನಾನು ನಿಮ್ಮೆಲ್ಲರ ಮಾತುಗಳನ್ನು, ಇದ್ರ ಬಗ್ಗೆ ಸಂಬಂಧಪಟ್ಟಿರುವಂಥ ವಿಚಾರಗಳ ಬಗ್ಗೆ. ಥ್ಯಾಂಕ್ ಯು ಸೋ ಮಚ್. ಎಲ್ಲ ಹುಲಿವೇಶದ ತಂಡದವರಿಗೆ ನನ್ನ ಅಭಿನಂದನೆ. ಯಾರೋ ಒಬ್ರು ಗೆಲ್ಬೋದು, ಇಬ್ರು ಗೆಲ್ಬೋದು, ಆದರೆ ಪಾರ್ಟಿಸಿಪೇಟ್ ಮಾಡಿರುವಂಥ ಪ್ರತಿಯೊಬ್ಬರಿಗೂ ಈ ಕಾರ್ಯಕ್ರಮದ ಯಶಸ್ಸು ಸಲ್ಲಬೇಕು. ಹಾಗಾಗಿ ನಿಮ್ಮೆಲ್ಲರಿಗೂ ಕಂಗ್ರಾಟ್ಸ್ ಹೇಳೋದಕ್ಕೆ ಇಷ್ಟಪಡ್ತೀನಿ ನಾನು. ಥ್ಯಾಂಕ್ ಯು. ಧನ್ಯವಾದಗಳು ರಿಷಬ್ ಶೆಟ್ಟಿ ಅವರಿಗೆ. ಒಂದು ಸಣ್ಣ ಕೆಲಸವನ್ನ ನಾವು ಮಾಡಿದ್ರೆ ಬಹಳ ಅದು ನಾವು ಕೊಟ್ಟಂತಹ ದೊಡ್ಡ ಅಭಿಮಾನ ಆಗಿರ್ಬೋದು ಇವರ ಮೇಲೆ. ಎಲ್ಲರೂ ಒಂದು ಸ್ವಲ್ಪ ಎದ್ದು ನಿಂತು ಚಪ್ಪಾಳೆನ ತಟ್ಟೋಣ. ಯಾಕಂತ ಹೇಳಿದ್ರೆ ನಾವೆಲ್ಲರೂ ಕೂಡ ಈ ಯಶಸ್ಸಿನ ಖುಷಿಯನ್ನ ಹಂಚ್ಕೊಂಡಿದ್ದೀವಿ. ಆ ಯಶಸ್ಸಿಗೆ ಕಾರಣ ಇವರು ನೀಡಿದಂತಹ ನಿರ್ಧಾರ. ಹಾಗಾಗಿ ಒಂದು ಸ್ಟ್ಯಾಂಡಿಂಗ್ ಓವೇಷನ್ ಇವರು ನಮ್ಮ ಮೇಲೆ ಇಟ್ಟಿರೋ ಪ್ರೀತಿಗಾಗಿ ಮೊದಲು, ಅದಾದ ನಂತರ ಕಾಂತಾರದಂತಹ ಕೊಡುಗೆಗಾಗಿ ವೇದಿಕೆಗೆ ನಮ್ಮ ತಂಡವನ್ನ ನಾನು ಸ್ವಾಗತಿಸ್ತಾ ಇದ್ದೀನಿ. ದಯವಿಟ್ಟು ನಮ್ಮ ಸದಸ್ಯರು ವೇದಿಕೆಗೆ ಆಗಮಿಸಬೇಕು. ಕೌಂಟು ಗೊರ್ಪೆ ಐತೊಟ್ಟಿಗೆ ತಾಟಿ ಬಟ್ಲೆ ರೆಡಿ 1 2 3 ಮಾತಾಡೊಂಜಿ ಜೋರಾಯಿನ ಚಿತ್ತನ ಕೈತಾಟಿ ನಮ್ಮ ಮೌಕ್ಯದ ರಿಷಬ್ ಶೆಟ್ರಿಗೆ ಈ ಕಾರ್ಯಕ್ರಮದ ಮುಖಾಂತರ ನಮ್ಮ ಸಲ್ಲಿಕೆ ಮಾಡ್ತಾರೆ. ಸಾಂಸ್ಕೃತಿಕ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ನೆತ್ತ ಸದಸ್ಯರು ಉದಯ್ ಪೂಜಾರಿ ಬೆಳ್ಳಲ್ಬಾಗ್ ದಯಮಂತದ ವೇದಿಕೆಗೆ ಬರಡು, ಶ್ರೀಯುತ ನರೇಶ್ ಶೆಣಾಯ್ ವೇದಿಕೆಗೆ ಬರಡು, ಜಗದೀಶ್ ಕದ್ರಿ ದಯಮಂತದ ವೇದಿಕೆಗೆ ಬರಡು, ಕಿರಣ್ ಶೆಣಾಯ್ ವೇದಿಕೆಗೆ ಬರಡು, ಸತೀಶ್ ದಯಮಂತದ ವೇದಿಕೆಗೆ ಬರಡು, ಅಶ್ವಿತ್ ಕೊಟ್ಟಾರೆ ದಯಮಂತದ ವೇದಿಕೆಗೆ ಬರಡು, ಶಾನ್ ಕೋಡಿಕೆರೆ ವೇದಿಕೆಗೆ ಬರಡು, ಲಲಿತ್ ಮೆಂಡನ್ ವೇದಿಕೆಗೆ ಬರಡು, ನರೇಶ್ ಪ್ರಭು ವೇದಿಕೆಗೆ ಬರಡು ವಿನಂತಿ ಮಂತಂದುಲ್ಲ, ಸೂರಜ್ ಕಾಮತರ ವೇದಿಕೆಗೆ ಈ ಪೊರ್ತುಡು ಬರಡು. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ರಿಜಿಸ್ಟರ್ ನೆತ್ತ ಮಲ್ಲ ತಂಡ ಉಂಡು ಆಂಡ ಅವಿನದು ದುಂಬು ಕೊನಪುನಂಚಿನ ಒಂದು ಸದಸ್ಯರನ್ನು ವೇದಿಕೆಯಲ್ಲಿ ಎತ್ತಂದುಲ್ಲ. ಪ್ರತಿ ಸಲಿಲ ಅಂಚನೆ ಐತೊಟ್ಟಿಗೆ ವೇದಿಕೆ ಅರ್ಜುನ್ ಕಾಪಿಗಾಡ್ರು ಪಿಲಿನಲ್ಲಿ ಪೂರೆಂದು ಪಂಡೇರು ಅರ್ನೊಟ್ಟಿಗೆ ರಿಷಬ್ ಅಣ್ಣ ನೀವು ಕೂಡ ಒಂದು 2 ಸ್ಟೆಪ್ ಆದ್ರೂ ಹಾಕ್ಲೇಬೇಕು. ಅದರೊಂದಿಗೆ ಅರ್ಜುನ್ ಕಾಪಿಗಾಡನ್ನ ನನ್ನ ದುಂಬುಗು ಡಿಸೆಂಬರ್ದ 1ನೇ ತಾರೀಕು ದಾನಿ ರಾಪಟ ಪನ್ಪನ ಚಿತ್ರ ಬಿಡುಗಡೆ ಆವೆರಂಡು ಸನಿಲ್ ಗುರು ಮುಖ್ಯ ಮೂವಿ ಕೆಡುಲೇರು ಅರ್ನೊಟ್ಟಿಗೆ ದೇವದಾಸ್ ಕಾಪಿಗಾಡ್ ಆಯ್ತಾ. ಒಟ್ಟಿಗೆ ಈ ವೇದಿಕೆ ಕೊರ್ಪುನಂಚಿ ನಾವು ಖಾಲಿ ಒಂಜಿ ಸ್ಮರಣಿಕೆ ಅತ್ತು ಇಂದು ನನ್ನ ದುಂಬಗ್ಲ ನನಾತು ದಾಖಲೆಯ ಮೇಲೆ ಸೃಷ್ಟಿ ಮಲ್ಪಡುವುದು ಬಂದು ಇಡೀ ನಮ್ಮ ಕುಡ್ಲದ ಅತನ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪ್ರತಿ ಒರಿಯನ ಇಲ್ಲಡುಪ್ಪುನಂಚಿನ ಅತನ ಅಕಲು ಊರು ಬುಡ್ದು ಪಿದೇವರು ಪೋಯರಂದಾಂಡ ಅಕಲ್ನ ದೇವರನ್ನ ಒಂಜಿ ಸ್ಟ್ಯಾಂಡರ್ಡ್ ಉಪ್ಪುನಂಚಿನ ಒಂಜಿ ಫೋಟೋ ಇತ್ತುನಂದಾಂಡ ಅವು ಕಟೀಲ್ ದಪ್ಪೆನ ಆ ದುರ್ಗಾ ಪರಮೇಶ್ವರನ ಐತಾ ಬಂಗಾರದ ಕೋಟಿಂಗ್ ಇತ್ತಿನಂಚಿನ ಒಂಜಿ ಸ್ಮರಣಿಕೆ ನಮ್ಮ ರಿಷಬ್ ಶೆಟ್ರಿಗೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಪ್ರತಿ ಒರಿಯೆ ತುಳುವಿನ ಪರವಾದ ಈ ವೇದಿಕೆ ಕೊರೊಂದುಲ್ಲ ನಿಕೆಲ ಮಾತನ್ನೆಲ್ಲ ಜೋರ್ದ ಕೈತಾಟಿ ಬರೋಣ ಅಂಚನೆ ಮಾತಾ ಶಕ್ತಿಲೆಲ್ಲ ಆಶೀರ್ವಾದ ಮೇಲೆ ನಮಗೆ ಉಂಡು ನಾ ದುಂಬಾಗ್ಲ ಉಪ್ಪಡ ನಮಗೆ ಏನೊಂದಿಲ್ಲ. ಹಾಗೆ ರಿಷಭಣ್ಣ ಹೇಳಿದ್ರು ಅವರು ಹುಲಿ ಕುಣಿಯೋದಿಲ್ಲ ಅಂತ, ಆದ್ರೆ ಇಷ್ಟು ನಮ್ಮ ಹುಲಿಗಳು ಸೇರಿದ ಮೇಲೆ ನೀವು ಕುಣಿದೇ ಇದ್ರೆ ನಮಗೊಂದು ಬೇಜಾರ್. ಆದ್ರೆ ಅವರು ಅದಕ್ಕೆ ತಯಾರಿಯನ್ನ ಮಾಡ್ಕೊಂಡು ಬಂದಿದ್ದಾರೆ. ಅವರು ಕುಣಿಯದಿದ್ರು ಕೂಡ ನಮ್ಮ ತುಳುನಾಡಿನ ಹುಲಿ ಅರ್ಜುನ್ ಕಾಪಿಕಾಡಿ ಈ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ಇರ್ತಾರೆ. ಅರೆಗ್ಲರ ಜೋರ್ದ ತಾಟಿ ಬರಡು ದಾಗಿಂದ ಬನ್ನಾಗ ಬಾರಿ ಒಂಜಿ ವರ್ಷದಿಂಚಿ ತುಳು ಸಿನಿಮಾದ ವಿಭಿನ್ನ ಪ್ರಯೋಗನು ಅವು ಖಾಲಿ ಕುಡ್ಲಗ ಮಾತ್ರ ಸೀಮಿತ ಅದು ಪಂದೆ ಇನಿಕ್ ಮಸ್ಕತ್ ಬ್ಯಾರಿನ್ ದುಬೈ ಮುಲ್ಪ ಮಾತ ಕಡೆಟ್ಲ ತುಳುತ್ತ ಒಂಜಿ ಬಾವುಟ ರಾವೊಂದುಂಡು ರಾಪಟ ಆಯರಂಡು. ಸೊ ಐಕೋಸ್ಕರ ಕಾತಂದುಲ್ಲ ಕಾಪಿಕಾಡ್ರ ಈ ವೇದಿಕೆ ಹೊಸತ್ತತ್ತು ಬಲೆ ದುಂಬಲೆ ಸನಿಲ್ ಗುರು ಸನಿಲ್ ಸರಿ ಇರ್ಲ ಬಲೆ ಸನಿಲ್ ಗುರುಲ ಅಂಚನೆ ವೇದಾಂತ್ ಬಾರಿ ಅಂತ ಫಿಲಿನಲ್ಲಿ ವೇದಾಂತ ಗುರ ಜೋರ್ದ ತಾಟಿ ಬರಡು.
ಥ್ಯಾಂಕ್ ಯು. ಅರ್ಜುನ್ ಕಾಪಿಗಾರ್ ದಯಮಂತದ ವೇದಿಕೆದ ನಡುಕು ಬರೋಡು ಆಯ್ತು ಒಟ್ಟಿಗೆ ಸನಿಲ್ ಗುರು ದಯಮಂತ ಜಡಿಗೆ ಬರೋಡು ಏಕಲ್ಲ ಸ್ಮರಣಿಕೆನ ಶಾಸಕರ ನಿಕುಲ್ ಪಡೆಯೊಂದು ವಿನಂತಿ ಮಂತಂದುಲ್ಲ ಆಯ್ತ ಒಟ್ಟಿಗೆ ತುಳು ಸಿನಿಮಾ ದುಪ್ಪಡು ಅಥವಾ ಕನ್ನಡ ಸಿನಿಮಾ ದುಪ್ಪಡು ಸಿನಿಮಾ ರಂಗ ನಿಕುಲ್ ಕೊಡ್ತಿನಂಚಿನ ಅನನ್ಯವಾಯನಂಚಿನ ಒಂಜಿ ಸಾಧನೆಗೋಸ್ಕರ ನಿಖಿಲ್ ಕೊಡ್ತಿನಂಚಿನ ಒಂಜಿ ಕೊಡುಗೆಗೋಸ್ಕರ ಈ ಪೊರ್ತುಡು ನಿಖಿಲಿಗೆ ಸೊಲ್ಮೆ ಸಂದಾಯಿತ ಮಲ್ತಂದುಲ್ಲ ಅಂಚನೆ ರಾಪಟ ಒಂಜನೇ ತಾರೀಕು ದಾನಿ ಬಿಡುಗಡೆ ಒಂದೊಂದು ರಾಪಟ ಸಿನಿಮಾ ಅರ್ಜುನ್ ಕಾಪಿಕಾಡ್ ಮೇರ್ನ ನಿರ್ದೇಶನ ದೇವದಾಸ್ ಕಾಪಿಕಾಡ್ ಅಂಚನೆ ನಮ್ಮ ಮಾತ ಹಾಸ ದಿಗ್ಗಜ ಕಲಾವಿದರ ಅಭಿನಯ ಮಲ್ತೊಂದು ಪುನಂಚಿತ್ತಿನ ಸಿನಿಮಾ ಡಿಸೆಂಬರ್ 1 ಬಿಡುಗಡೆ ಒಂದನ್ನು ಮಾತೆರತ್ತದು ಪ್ರೋತ್ಸಾಹ ಮಲ್ಪನೆ ಪಂಪಿನ ಪಾತ್ರದೊಟ್ಟಿಗೆ ವೇದಿಕೆ ಹಿಡಿದು ಬುಡ್ದುಕೊರೊಂದುಲ್ಲ ಅಭಿನಂದನೆಲು ಸೊಲ್ಮೇಲು ಮತ್ತೊಮ್ಮೆ ಜೋರಾದ ಚಪ್ಪಾಳೆ ನಮ್ಮ ಹೆಮ್ಮೆ ರಿಷಬ್ ಶೆಟ್ಟಿ ಅವರಿಗೆ ಬರಲಿ ಅಂತ ಕೇಳ್ಕೊಳ್ತಾ ಅರ್ಜುನ್ ಕಾಪಿಕಾಡ್ ಅವ್ರಿಗೂ ಕೂಡ ಧನ್ಯವಾದಗಳು. ಅದರ ಜೊತೆಗೆ ಸನಿಲ್ ಗುರು ಅವ್ರಿಗೂ ಕೂಡ ಧನ್ಯವಾದಗಳು. ಈ ಒಂಜಿ ಪೊರ್ಲದ ಪೊರ್ತುಡು ಈ ಕೂಟದ ಅಕ್ಕೇರಿದ ಕೆಲವೊಂದು ವೇದಿಕೆಗಳು ಅಂತ ಫಾರೆಸ್ಟ್ ಗಾರ್ಡ್ ಟ್ರೈನಿಂಗ್ ಆಗಿದೆ ಐತ ಒಟ್ಟಿಗೆ ದುಂಬಗೆ ಬರ್ಪುನಂಚಿಂತಿನ ಪಿಲಿಕುಲು ಸುಮಾರುಲ್ಲ ಆ ಪಿಲಿತ ಒಟ್ಟಿಗೆ ಒಂಜಿ ಸಿಂಹನೆಗಳು ವೇದಿಕೆಗೆ ಎದುಕೊಂಡ್ರಲ್ಲ ಸಿಮನ್ ಪನ ಇಂದು ಪಿಲಿಪರ್ಬಡು ಸುಮಾರು ಪಿಲಿಕುಲು ಈ ವೇದಿಕೆ ಉಪ್ಪ ಅಂಚಿಡ್ದು ಮಿತ್ತದ ಮಾರ್ಗಿಲ್ಡು ಕುಡುಂಜಾತು ಪಿಲಿಕುಲು ತಿರ್ತಿರು ನಮ್ಮ ವಾಲಂಟಿಯರ್ ನಗುಲು ಒಂಜಾತು ಪಿಲಿಕುಲು ಆಂಡ ಒಂಜಿ ಸಿಂಹ ಪಿಲಿಪರ್ಬದ ವೇದಿಕೆಗೆ ಬರ್ರಂಡು ಓ ಸಿಂಹ ಅಂದೇರ ಗೆಸ್ ಮಲ್ತಾರಂದ ಅಕ್ಲೆಗೆ ಒಂಜಿ ಇನಾಮುಂಡು. ಒಂದು ಸಿಂಹ ಈ ವೇದಿಕೆಗೆ ಬರ್ಲಿಕ್ಕಿದೆ, ಅದು ಯಾವುದು ಅಂತ ನೀವು ಗೆಸ್ ಮಾಡಿದ್ರೆ ನಿಮಗೊಂದು ಬಹುಮಾನ ಇದೆ. ಇನ್ನು ಬರುವಂತಹ ಮುಂದಿನ ತಂಡಗಳ ಪ್ರದರ್ಶನವನ್ನ ನೋಡೋದಕ್ಕೆ, ತುಳುನಾಡಿನ ಹೆಮ್ಮೆಯ ಈ ಹುಲಿ ವೇಷದ ಒಂದು ಗತ್ತನ್ನ ನೋಡೋದಕ್ಕೆ ವೇದಿಕೆಗೆ ಇನ್ನು ಕೆಲವು ಕ್ಷಣಗಳಲ್ಲಿ ಕನ್ನಡ ಸಿನಿಮಾ ರಂಗದ ಸಿಂಹ ವಸಿಷ್ಠ ಸಿಂಹ ಅವರು ಆಗಮಿಸಲಿಕ್ಕಿದ್ದಾರೆ. ಅದರ ಜೊತೆಗೆ ಬರೀ ಅವರು ಒಬ್ಬರೇ ಬರ್ತಾ ಇಲ್ಲ, ಈಗ ಅವರು ಜಂಟಿಯಾಗಿ ತಿರುಗ್ತಾ ಇದ್ದಾರೆ. ಹರಿಪ್ರಿಯ ಅವರು ಕೂಡ ಈ ವೇದಿಕೆಗೆ ಬರ್ತಾ ಇದ್ದಾರೆ. ಹಾಗಾಗಿ ಇನ್ನು ಕೆಲವೇ ಕ್ಷಣಗಳಲ್ಲಿ ಅವ್ರನ್ನ ವೇದಿಕೆಗೆ ನಾವು ಬರಮಾಡಿಕೊಳ್ಳೋಣ. ಅದಕ್ಕಿಂತ ಮುಂಚೆ ವೇದಿಕೆದ ಮಿತ್ ಬರ್ಪುನಂಚಿನ ದುಂಬುದ ತಂಡಗಳ ನಿಖಲ ಮಾತೇನೆಲ್ಲ ಜೋರ್ದ ಕೈತಾಟಿ ಬರೋಡು, ನಿಖಲ ಮಾತೇನೆಲ್ಲ ಜೋರ್ದ ಅಭಿನಂದನೆಲ್ಲ ಬರೋಡು. ಅಕ್ಲೇನು ಬಾರಿ ಗರ್ದಿನ ನಮ್ಮ ವೇದಿಕೆಗೆ ಎದುಕು ನೋಡು. ದುಂಬಾಗೆ ಮೂಜಿ ತಂಡಲು ಈ ವೇದಿಕೆಗೆ ಬರಲ್ಲ. ಯಂಗ್ ಬಾಯ್ಸ್ ಮುಳಿಹಿತ್ಲು ಮಂಗಳಾದೇವಿ ಹುಲಿ, ಶ್ರೀ ಭದ್ರಕಾಳಿ ಟೈಗರ್ಸ್ ಕುಡ್ಲ, ಅಂಚನೆ ಪುತ್ತೂರ್ದ ಟೀಮ್ ಕಲ್ಲೇಗ ಟೈಗರ್ಸ್. ಈ ಮೂಜಿಲ ಗತ್ತದ ಪಿಲಿಕುಲು ಈ ವೇದಿಕೆಗೆ ಬರಲ್ಲ. ಆಯ್ತ ಒಟ್ಟಿಗೆ ವಸಿಷ್ಠ ಸಿಂಹ ಅಂಚನೆ ಹರಿಪ್ರಿಯ ಈ ವೇದಿಕೆ ಉಪ್ಪೇರು ಆಂಡ ಕಡೆಕ್ಲ ಇನಾಮುನಿ ಏರ್ ಪತ್ತೊಂದು ಪೋಪೇರು ಇತಿಹಾಸದ ಪುಟೋಟು ಏರ್ ಅಕಲ್ನ ಪುದರನ್ನು ಬರೆಪೇರು. ಈ ವೇದಿಕೆ ಗೆಂದಿನಂಚಿನ ಒಂಜಿ ಪುಗರ್ತದಾದೊಂಡ ಅವೇನು ಪಡೆಯೊಂದು ಏರ್ ಮಸ್ತ್ ಖುಷಿಟಿ ಈ ವೇದಿಕೆ ಮುಲ್ತುಡ್ದು ಪಿರಾವ್ ಪೋಪೇರು ಪಂಪನೆ ತೂಯರೆ ಒಂತೆ ಪೊರ್ತು ಬಾಕಿ ಉಪ್ಪುನು ಅಂಚಾದ ಬೈದಿನ ಮಾತ ಕಲಾಭಿಮಾನಿ ಇಲ್ಲ. ನಮ್ಮೊಟ್ಟಿಗೆ ಕಾರ್ಯಕ್ರಮದ ಅಕೇರಿ ಮುಟ್ಟ ಉಪ್ಪಡು ನಿಖಲ್ನ ಸಹಕಾರ ಇಂಕಲ್ನ ತಂಡದೊಟ್ಟಿಗೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದೊಟ್ಟಿಗೆ ಇಂಚೆನೆ ಅಕೇರಿ ಮುಟ್ಟ ಉಪ್ಪಡು ನಿಖಲ ವಿನಂತಿ ಮಂತಂದಿಲ್ಲ. ದುಂಬಾಗ ಬರ್ಪುನಂಚಿನ ತಂಡ ಯಂಗ್ ಬಾಯ್ಸ್ ಮುಳಿಹಿತ್ಲು ಮಂಗಳಾದೇವಿ ಹುಲಿ. ಹಲೋ ಒಂದು ನಿಮಿಷ ಸ್ಟಾರ್ಟ್ ಮಾಡ್ಕೊಡ್ಚಿ. ಒಂದು ನಿಮಿಷ ಸ್ಟೇಜ್ ಕ್ಲೀನ್ ಆತಚ್ಚಿ. ಮಾನ್ಯ ಸಂಸದರಾದ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಅಂಚನೆ ನಮ್ಮ ಈ ಭಾಗದ ಮೋಕಿದ ಶಾಸಕರ ನಾಯಕರು ಶ್ರೀಯುತ ವೇದವ್ಯಾಸ್ ಕಾಮತ್ ಮುಖಲ್ನ ಮುತಾಲಿಕೆಡು ಆಯ್ತ ಒಟ್ಟಿಗೆ ತುಳುನಾಡದ ಅವೇತೋ ಹಿರಿಯ ಕಲಾವಿದರ ನಕಲು, ಹಿರಿಯ ಸಾಹಿತ್ಯ ನಕಲು, ಹಿರಿಯ ಪಿಲಿ ಕ್ಷೇತ್ರದ ಸಾಧನೆ ಮಂತಿನಂಚಿನ ದಿಗ್ಗಜರ ನಕಲಿನೊಟ್ಟಿಗೆ ಕುಡ್ಲದ ಪುಗರ್ತೆದ ತಂಡಲನ ಒಂಜಿ ಸಹಯೋಗದೊಟ್ಟಿಗೆ ಈ ಪೊರ್ಲುದ ಕಾರ್ಯಕ್ರಮ ನಡೆತೊಂದುಂಡು. ಆಂಡ ಇಟ್ಟು ವಿಶೇಷವಾಗಿ ನಾವು ನಿಕುಲು ಕೊರ್ತಿನಂಚಿನ ಮೋಕೆ, ನಿಕುಲು ಸೇರ್ದಿನಂಚಿನ ಜನಸಂಖ್ಯೆ ಅಂಚನೆ ನಿಕುಲು ಬುಟ್ಟುನಂಚಿನ ತಾಟಿ ಅಂಚಾದ ನಿಖಿಲೆಗೆ ಈ ಪೊರ್ತುಡು ಕುಡರ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ. ವೇದಿಕೆದ ಮಿತ್ ಬರ್ಪುನಂಚಿನ ದುಂಬುದ ತಂಡ ನಿಖಲ ಮಾತನೆಲ್ಲ ಜೋರ್ದ ಕೈತಾದಿದೊಟ್ಟಿಗೆ ಎದುಕೊನುಗ ಯಂಗ್ ಬಾಯ್ಸ್ ಮುಳಿಯಿತ್ಲು ಮಂಗಳಾದೇವಿ ಹುಲಿ.
ಅಕೇರಿದ 2 ನಿಮಿಷ ಬಾಕಿ ಬರುತ್ತದೆ. ಅಕೇರಿದ 2 ನಿಮಿಷ. ಯಂಗ್ ಬಾಯ್ಸ್ ಮುಳಿಹಿತ್ಲು ಮಂಗಳದೇವಿದ ಪಿಲಿ ನನ್ನದು ಮಗು ಪರ್ಬದ ಪಿಲಿ ಜಪ್ಪೋಡು ಪರ್ಬದ ಪಿಲಿ. ಪರ್ಬದ ಪಿಲಿ ರೆಡಿಯಾ? ರೆಡಿ ಆತೆ? ರೆಡಿ ಆತಾ? ರೆಡಿಯಾ? ರೆಡಿ 1 2 3 ಸ್ಟಾರ್ಟ್. ಯಂಗ್ ಬಾಯ್ಸ್ ಮುಳಿಹಿತ್ಲು ಮಂಗಳದೇವಿದ ಪಿಲಿ ಬರೀ ಬರ್ಲದ ನಲಿಕೆಯನ್ನು ವೇದಿಕೆ ಕಂತೇರು ಅಂಚಾದ ಇಡೀ ತಂಡ ಗೊಂಜಿ ಗೌರವದ ರಡ್ಡು ಕೈ ಒಟ್ಟು ಮಲ್ತು ಕೊರ್ಪನ ಜೋರಾಯಿನ ಕೈ ತಾಟಿದ ಗೌರವನೀಯ ಆಚರಣೆ ಮಲ್ತಂದಲ್ಲ
ತಂಡದ ಮುಖ್ಯಸ್ಥರು ವೇದಿಕೆ ಬರಡು. ತಂಡದ ಮುಖ್ಯಸ್ಥರು, ಟೀಮ್ ದ ಮುಖ್ಯಸ್ಥರು, ತಂಡದ ಮುಖ್ಯಸ್ಥರು ವೇದಿಕೆ ಬರಡು. ಯಂಗ್ ಬಾಯ್ಸ್ ಮುಳುಹಿತ್ಲು ತಂಡದ ಬಾರಿ ಬರ್ಲದ ಪ್ರದರ್ಶನ ವೇದಿಕೆಯಲ್ಲಿ ಕೊಡ್ತಾರೆ. ಅಂಚಾದ ಮೊಕಲ್ನ ಪ್ರದರ್ಶನ ಎಂಚಾತನ ಪನ್ಪನಿನ ತೂಂಕುದು ತುಲಿತದು ತೀರ್ಪುನು ಗುರುಪುನ ಅಂಚತಿನ ತೀರ್ಪುಗಾರರ ಬಾಯಿಡಿಕೆ ಏನು ಅಂಚತಿನ ಪಡ್ತು ಸುರುಕಾದು ಕದ್ರಿ ನವನೀತ್ ಅಣ್ಣೆ ದಾದ ಪನ್ಪೇರು. YBM ಯಂಗ್ ಬಾಯ್ಸ್ ಮುಳಿಹಿತ್ಲು ಮಂಗಳಾದೇವಿ ಇನಿ ಕಾಂಡೆಡ್ದು ಬಯ್ಯ ಮುಟ್ಟ ನಿತೇಶ್ ಶೆಟ್ಟಿ ಎಕ್ಕಾರ್ ಒಂಜಿ 50 ಸಲ ಹೊರ ಜೋರಾದ ತಾಟಿ ಬೊಟ್ಲೆ ದೋರಾದ ತಾಟಿ ಬೊಟ್ಲೆ ಎಂದು ಬೇತೆ ಬೇತೆ ಸಂದರ್ಭ ಬಂತೇರು. ಆನ ನಿತೇಶ್ ಪನಂದೇನೆ ನಿಕೆಲ್ನ ಅಕೇರಿದ ಆ ಸ್ಲೋ ಮೋಷನ್ ಐನ್ ಮಂಡೆ ಪಿಲಿಕುಲು ನಲ್ಪುನಾಗ ಇಡೀ ಸಭೆನೆ ಏರ್ಲ ಪನಂದೆ ತಾಟಿ ಹಾಕಿಯರು ತಾಟಿ ಬೊಟ್ಟಿಯರು ಅಂಚಾದ ಅವು ಎಂಚಾತನೆಂದು ಎಂಕುಲು ತೀರ್ಪುಗಾರರು ಪನೊಡುಂದಿಜ್ಜಿ ಪೇಟ ಪಾಡ್ದಿನ ಹಿಮ್ಮೇಳ ತಂಡ ನಿಕುಲು ಕಲಕ್ ಬನ್ನಗನೆ ಇಡೀ ಸಭೆತ ಗಮನ ವರ ಹಿಮ್ಮೇಳದ ಕೆಲ್ಲಂಚಿ ಪೋಂಡು ಐಡ್ದು ಬೊಕ್ಕ ನಿಕುಲು ತುಂಬೊಂದು ಬೈದಿನ ಲಟ್ಟೆ ಆ ಲಟ್ಟೆಗಳ ನಿಕುಲು ಗಮನ ಕೊಡ್ತಾರೆ. ಐಕ್ ಪಿಲಿತ ಕುಂಟು ಬಾಡ್ದಾರ ಒಂದು ಲಟ್ಟೆ ಉಂಡೈಟೆ ಬರೀಟವ್ರ ಹೊರ ದೆರ್ತೋಜಲೆ ಅವರ ತುಲೆ ಆ ಲಟ್ಟೆಲ ಐಟ್ಲ ಒಂಜಿ ಕ್ರಿಯಾಶೀಲತೆ ನಕಲು ತೋಜಾದೇರ್ ಲಟ್ಟೆದ ಅರುಕು ಸುತ್ತು ಬನ್ನಗ ತೋಜೊಂದಿತ್ತಿನಲ್ಲಿ ಲಟ್ಟೆದ ಅರು ಹಲ್ ನವನೀತ್ ಅಣ್ಣ ಒಂಜಿ ಪಾತ್ರ ಪನೊಂದುಲ್ಲೆ ನೀರ್ನ ಗಮನ ಕಂಡ್ರೆ ಬಂಡೇರೆ ತಂಡದ ಮುಖ್ಯಸ್ಥರು ದುಂಬುದ ಲಟ್ಟ ಅಂಚೆತ್ತಿನ್ಗೆ ಬಲ್ಲದ ಇತ್ತೆ ಏರ್ಲವೇನು ಮಲ್ತೊಂದು ಉಜ್ಜರಿಗೆ ದುಂಬುದ ಒಂಜಿ ಶೈಲಿನ ಪಿರ ನೆನಪು ಮಲ್ಪನ ಪ್ರಯತ್ನ ಅಂದ್ ಬಂಡೇರು ಅಲೆ ಲಟ್ಟೆ ಬೊಕ್ಕ ಪಿಲಿ ಪಂಡಿಸಾತಿಗೆ ರಾತ್ರಿ ಇಡೀ ನಿದ್ರೆ ಕಜ್ಜೆಳ್ದು ಒಂಜಿ 6-7 ಗಂಟೆ ರಂಗು ಗುಂತುದು ನಿದ್ರೆ ಮಲ್ಪರೆಜ್ಜಿ ಜಪ್ಪರೆಜ್ಜಿ ಮನದಾನಿ ಪಿಲಿ ಜಪ್ಪುಂಡು ಅಪಗ ಲಿಂಬೆ ಪುಳಿ ಈ ಲಿಂಬೆ ಪುಳಿ ನಮ್ಮ ಕೊರೋನಾದ ಸಂದರ್ಭ ಐತ ಮಹತ್ವ ಏತಂದು ನಂಗೆ ಗೊತ್ತುಂಡು. ಆ ಲಿಂಬೆ ಪುಳಿ ಬೊಕ್ಕ ಪಿಲಿ ಪಿಲಿ ಹುಲಿ ಮತ್ತು ಹುಳಿ ಲಿಂಬೆ ಹುಳಿ ನೆಕ್ಕುಪ್ಪು ನಂಚಿನ ಒಂಜಿ ಸಂಬಂಧ ಪಿಲಿತ ಮಾತಾ ಪಿಲಿತ ಬಾಯಿಡು ಲಿಂಬೆದ ಪುಳಿ ಇತ್ತು ನೆಕ್ಕಲು ಬನ್ನಾಗ ಅವು ದುಂಬುದ ಸಂಪ್ರದಾಯಬದ್ಧವಾಯಿನ ಒವ್ವೇ ಒಂಜಿ ಪಿಲಿ ಕಲಾವಿದೆ ಆ ಲಿಂಬೆ ಪುಳಿತ ಮಹತ್ವವನ್ನು ತೆರೆಯೊಂದು ಉಪ್ಪುವೆ ಆ ಲಿಂಬೆ ಪುಳಿ ಎಲ್ಲೇ ಹೊಟ್ಟೆ ಮಲ್ತದೆ ಐತ ರಸನೆ ಒಂತೊಂತೆನೆ ನಕ್ಕನಾಗ ಅವು ಕೊರೊಂದುಪ್ಪು ನಂಚಿನ ಒಂಜಿ ಶಕ್ತಿ ಮೂಂಕುಡು ಉಸಿರಾಟ ಮಲ್ಪರೆ ಬಾಯಿಡಿತ್ತಿನಂಚಿನ ಲಿಂಬೆ ಪುಳಿ ಎಂಚ ಸಹಾಯಕ ಆದುಪ್ಪುಂಡು ಪನ್ಪಿನೇನು ಆ ಪಿಲಿನಲಿಕೆದ ಕಲಾವಿದರು ನಿಕುಲು ತಿಳಿದುಪ್ಪುವರು ನಿಕುಲು ಬನ್ನಗನೆ ಬಾಯಿಡು ಲಿಂಬೆ ಪುಳಿ ದೀತಿನ ಪೊರ್ಲಾಂಡ್ ಹಿಮ್ಮೇಳದ ಕುಲು ಎಕ್ಕಸಕಲ ಬಾರಿ ಪೊರ್ಲುಡು ಬಾರಿ ಸೇರ್ ಸಿನಿಮಾ ಗೀತೆಲು ಬಜಿ ಎಕ್ಕಸಕ ಮಾತ್ರ ಅತ್ತು ದಾಸರ ಕೀರ್ತನೆಲ್ಲ ಇತ್ತಂಡು ಆಧುನಿಕ ಸಿನಿಮಾದಲ್ಲ ಇತ್ತಿನ ಮಾತ ಅವೇನು ಸೇರಾದ ನುಡಿಸಾಯರ್ ನಿಕುಲು ಅಪ್ಪೆ ಪಿಲಿ ಐತ ಮಂಡೆ ಐತ ಬಣ್ಣ ಬಾರಿ ಪೊರ್ಲು ಮಾಲೆ ಪಾಡ್ದಿನ ಅಪ್ಪೆ ಪಿಲಿ ಮಾತ್ರ ಇತ್ತೆ ತೋಜ್ಜಿ ಮಾಲೆ ಬಣ್ಣಗ ಅಪ್ಪೆ ಪಿಲಿಕ್ಕೆ ಮಾಲೆ ಎತ್ತಂಡು ಜಂಡೆ ಒಂಜೇ ಲೆಕ್ಕದ ಜಂಡೆ ಅತ್ತೆ ಬಣ್ಣ ಬಣ್ಣದ ಜಂಡೆಲೇನು ಪತ್ತೊಂದು ಬೈದಾರೆ ಐಟ್ಲ ಈತ ತಂಡ ನಿಕೆಲ್ನ 13 ತಂಡ ಸಿನಿಮಾಡು ನಮ್ಮ ಸ್ಲೋ ಮೋಷನ್ ತೂಪ ಅಂಡ ಪಿಲಿಕುಲ್ಲ ಸ್ಲೋ ಮೋಷನ್ ನಲಿಪುವ ಪಂಡದು ನಿಕಲು ತೋಜಾದ ಕೊರಿಯರ್ ಐಡ್ದು ಬೊಕ್ಕ ವೇದವ್ಯಾಸ ಕಾಮತೆರ್ನ ನಮ್ಮ ಪಿಲಿ ಪರ್ಬದ ಪಿಲಿ ವೇದವ್ಯಾಸ ಕಾಮತೆರ್ನ 15 ತಂಡಡು ಅರ್ನ ಪಿಲಿ ಓವು ಆ ಪಿಲಿ ಪಾಡ್ದಿನ ಪುದರ್ಲ 2023 ಅವ್ರ ಐಸರೆ ಉಂಡು ಅಂಚಾದ ಐಕ್ ತಂಡದಕುಲು ಗಮನ ಕೊರೋಡು ನಿಕುಲು ಗಮನ ಕೊಡ್ತಾರೆ ಆ ಒರಿ ನಲ್ಪುನಾಗ ಒರಿದಿನ 14 ಕಲಾವಿದರ್ಲ ಐಕ್ ಕೊರೊಂದಿತ್ತಿನಂಚಿನ ಒಂಜಿ ತಾಂಗ್ ಅವಲ ಬಾರಿ ಪೊರ್ಲಾತಂಡು ಸಮಯ ಪ್ರಜ್ಞೆನ ದೀವೊಂದು ಸಮಯ ಮುಗಿನಗ ಆ ಮುಕ್ತಾಯದ ಕ್ರಮಲ ಪೊರ್ಲಾಂಡ್ YBM ಮಂಗಳಾದೇವಿ ಸೂಪರ್
ಸೋಲ್ಮೇಲು ತಂಡಗೆ ನವನಿತರಣ ಬಾರಿ ಪರ್ಲುದ ಒಂಜಿ ಪ್ರತಿಕ್ರಿಯೆ ನಿಕುಲ್ ಮಾತೆರ್ಲ ತುಯ್ಯಾರೆ ನನದು ಮಗು ನಮ್ಮ ಕುಡೂರಿ ತೀರ್ಪುಗಾರರು ಹಿರಿಯರು ಕೆ ಪೇಜಾವರ್ ಅರ್ನ ಅಭಿಪ್ರಾಯನ ಕೇಳು ಅನ್ಸುತ್ತೇನ ಪೊರ್ತು ಬಾರಿ ಪುರ್ಲುದ ಪಿಲಿಕುಲು ಬಾರಾಟದೊಟ್ಟಿಗೆ ಮೆರವಣಿಗೆ ಬರ್ತಾರೆ. ಲಟ್ಟೆನು ಸಾಂಪ್ರದಾಯಿಕವಾದ ಕಂತಾರೆ. ಬಾರಾಟ ನಿಜವಾದ ಒಂದು ಸಾಂಪ್ರದಾಯಿಕ ಅತ್ತೆ. ಅವು ಲಟ್ಟಿನ ಬಗ್ಗದ ರೌಂಡ್ ಮಲ್ತದ ಬಾರಾಟ ಮಲ್ಪುಂಡು ನೆನಪು ಪಾಡೆ ಪಾಡೆ ದುಂಬುಗು ನಿಕ್ಲಿಗೆ ಅವು ಬೋರ್ಡ್ ಹಾಕೊಂಡು ಅವ ನಮ್ಮ ತಾಲಿ ಮುಡ್ಕೊಪ್ಪು ಲಟ್ಟು ಉಂಡತೆ ಆಯ್ತು ಉದ್ದದ ಕೋಲುನು ಅವೇನು ಬೆಂಡ್ ಮಲ್ತದೆ ಸರ್ಕಲ್ ಮಲ್ತದೆ ಐಕ್ ತಲೆಕೆ ತಿಕ್ಕದೆ ಐಟು ಲಟ್ಟು ಮಲ್ಪುಂಡು ನಾನೊಂದಾದಂದು ಕೇಂಡ ತಲೆಕೆ ದಾಯಿಗೆ ತಿಕ್ಕೋರಂದು ಕೇಂಡ ಈ ಬಂಧಿಸದ ಬಿಸತ್ಯ ಅವಡು ಮಾಡ ಅವಡು ಅತ್ತಂದಂಡ ತಾಲೀಮ್ದ ಅವೇ ಪರಿಕರಣ ಆ ತಲೆಕೆ ತಿಕ್ಕಾರೆ ಅವು ಇತ್ತದಾತಂದು ಬಂಡ ಇತ್ತ ಪೂರಾ ಬಾರಾಟಲ್ಲ ಬರೋ ಬೆತೆ ಫ್ಯಾಷನೇಬಲ್ ಅದು ಬೈತಂಡು ನಿಜವಾದ ಮೂಲ ಒಂದು ಬತ್ತಿ ಲೆಕ್ಕನೆ ಅವಲ ಬತ್ತಂಡು ಆಯ್ಕೊಂಜಿ ಅರ್ಥ ಬರ್ಪುಂಡು ಒಂದು ಯಾನಿತ್ತ ಪನಿಯಾರ ಇಷ್ಟಪಡ್ಪೆ ಒಂಜಿ ರಡ್ನೆತ್ತಾದ ಜಂಡೆ ಉಂಡತೆ ಜಂಡೆ ನವನಿ ಶೆಟ್ರು ವೆರೈಟಿ ಬಂಡೇರು ಐಟೊಂಜಿ ಬೊಲ್ತು ಬೊಕ್ಕ ಕೇಸರಿದ ಒಂಜಿ ಜಂಡೆ ಉಂಡು ನಿಜವಾದ ಜಂಡೆ ಆತ್ಮಲ್ಲ ಇತ್ತರ ಮಾತ್ರ ಆತ್ಮಲ್ಲ ಜೀವಗೂ ಪೊರ್ಲಾಪಿನ್ ವೆರೈಟಿ ಎಲ್ಲೇ ಮಲ್ತಿ ಸಾತಿಗೇನೆ ಜೋಕುಲ ಗೊಬ್ಬರ ಮಲ್ತಿಲ್ಲ ಕಾಪುಂಡು ಜೋಕುಲಿಗೆ ನಮ್ಮ ಗೊಬ್ಬರ ತೆತ್ಕೊರ್ಲಕ್ಕ ಅಂಚೆ ನಡೆದವರ ಆ ಜಂಡದ ಸೈಜುಲು ಉಂಡತೆ ಆ ಒಂಜಿ ಕೇಸರಿ ಬೊಕ್ಕ ಬೊಲ್ತದ ಒಂಜಿ ತೋಚಿಪಲ್ಲೆ ಅಲ್ಪ ಅವು ಆ ಸೈಜ್ ಬತ್ತನಂದ ಐಕೊಂಜಿ ಮಲ್ಲ ಅರ್ಥ ಬರ್ಪುಂಡು ಬನ್ಪ್ಯಾನ್ ಅಲ್ಲಿ ಆತ್ಮಲ್ಲ ಜಂಡೆನ ಹೆಚ್ಚಾದ ದುಮ್ಮುಗಲ ಸೊಂದುತ್ತೇರು ಆತ ಅಭ್ಯಾಸ ಅಂಡ ಮಾತ್ರ ಆ ಮಲ್ಲ ಜಂಡೆನ ಬೀಜಾರ ಸಾಧ್ಯ ಆಪುಂಡು ನನ್ನೊಂದು ತಂದು ಕೇಂಡ ರಂಗು ಸೋಕಾತನು ಪೊರ್ಲಾತನು ಬಕ್ಕ ನಿಕಲ್ನ ಟ್ರಂಪಿಡ್ದಕಲ್ನ ದೋಣಿ ಸಾಗಲಿ ಮುಂದೆ ಹೋಗಲಿ ಅದು ಶುರು ಮಾಡ್ತಾರೆ ಅವು ದೋಣಿ ಸಾಗದನ್ನು ದುಬ್ಬು ಪೋತುನು ಅಂಚನೆ ತಾಸದೋಲ್ದಕ್ಕೂ ಭಾರಿ ಪೊರ್ಲುಡು ಮಾಡ್ತಾರೆ ಬಕ್ಕ ಒಂದು ಸರ್ಕಲ್ ಕ್ಲೋಸಿಂಗ್ ಉಂಡತೆ ಸರ್ಕಲ್ ಹಾಕಿದ ಗೊಬ್ಬರತ ಆ ಸರ್ಕಲ್ ಹಾಕಿದ ಗೊಬ್ಬನಾಗ ಆ ಕ್ರಾಸ್ ಮಲ್ಪನ ಈ ತೋರ್ತಿ ಏರ್ಲ ಮಲ್ತಿಜೇರು ಸರ್ಕಲ್ಡ್ ಕ್ರಾಸಿಂಗ್ ಉಂಡತೆ ಸರ್ಕಲ್ ಮಾತ್ರ ಗೊಬ್ಬರು ಐಟ್ ಕ್ರಾಸಿಂಗ್ ಅವು 4 ಜನ 5 ಜನ ಅಂತನ್ನ ಬೊಕ್ಕೊಂಜಿ ವಿಶೇಷ ಅಂದ ಕೇಂಡ ರಡ್ಡೆಡ್ದು ಪತ್ತದ 7 ಮುಟ್ಟದ ಪೌಲ ಪಾಡ್ತಾರೆ 7 ಮುಟ್ಟದ ಪೌಲನ್ ಪಾಡ್ತಾರೆ ಅವು ಮಸ್ತ್ ಖುಷಿ ಆಯ್ತು ನೆಂಕ್ರಿ ಪಂಡ ಆ 7 ಮುಟ್ಟೆ ಹೆಚ್ಚಾದ ಪಾಡುಜೇರು ಐನು ಆಜೆಟ್ಟೆ ಉಂತವ್ರು ನಿಕಲು ಒಂಜಿ ಜಂಪ್ ಮಾಡ್ತಾರೆ ಕುಡೊಂಜಿ ಐಟ್ ನಾನೊಂಜಿ ಬಾರಿ ಪೊರ್ಲದ ಬಂಡ ನನಗೆ ಖುಷಿಯಾಯಿನ ಕೇಂಡ ಆ ಮಂಡೆ ಪೀಲಿ ದೇವಿನ ಆ ಎದುರು ಕುಲ್ಲ ಒಂದು ಬತ್ತಿಲ್ಲ ಕೊಂಜಿ ದೇಕಿ ಮಾತ ಮಂಡ್ಯ ದೀವ ಒಂದು ಅಲ್ಪ ದೇವಿನ ಪತ್ತೊಂಬ ಅಂದ ಐನು ಪಿಲಿಕಲು ಆಮೇಟಿ ಮೇಟಿತ್ತ ಐದು ಪಕ್ಕ ದೇವಿದ ಸ್ವರೂಪಡ ಬಾಲ ಇತ್ತನು ಐಟ್ ವಿಶೇಷ ಅಂದ ಕೇಂಡ ಪಿರವ್ರದ್ದು ಒಂಜಿ ಬೀಜ ಹೊಂದುತ್ತಾರೆ ಅವು ನಿಜವಲ್ಲ ತಾಲೀಮದ ಬಾಣ ಐಟ್ ನಿಜವಲ್ಲ ದಾದ ಬೋರ್ಡ್ ಕೇಂಡ ಮೂಜಿ ಗುಂಡು ಓಡೈಟ್ ಗುಂಡು ಮೂಯತ ಅವಡು ಮೂಜ ಓಡೈಟ್ ಆ ಮೂಜಿ ಗುಂಡು ಏರು ಬೀಜಾವೆ ಆಯ್ ನಿಜವಲ್ಲ ಬಿಡ್ಸೇಂದು ಲೆಕ್ಕ ಅಂಚಿತ್ ಲೆಕ್ಕನ ಮಸ್ತ್ ವಿಚಾರ ನಿಗುಲ ಇದ ಗಮನದಿದ ಒಬ್ಬ ನಮ್ಮ ತಾಲೀಮದ ಬಾಣನ್ ಸಮೇತ ಐತಾರೆ ಕಾಣದಾರೆ ಒಟ್ಟು ಪನ್ಪುಣಂದ ಈ ಇಡೀ ಹೋಲ್ ಟೀಮ್ ಅವೇನು ಬಾರಿ ಪೊರ್ಲುದ ಒಂಜಿ ದೇಕಿನ ಕೊಡ್ತಾರೆ ಅಂತ ಪಂಡ್ರೆ ಇಷ್ಟಪಡೆ ಬೊಕ್ಕ ಪರ್ಬದ ಪಿಲಿ ಅವಾರ್ಡ್ ಅತ್ತನ ಕಪ್ಪು ಪಿಲಿ ಅವಾರ್ಡ್ ಅಕಲ್ನ ಸಾಮರ್ಥ್ಯನು ಪೊರ್ಲುಡು ತೋಜಾದ ಕೊಡ್ತೇವೆ ಮಾಸ್ಟರ್ ನಮ್ಮ ಕಿನ್ನಿ ಪಿಲಿ ಈ ವೇದಿಕೆಗೆ ನಂಕೊಂಜಿ ದೇವರ ಸ್ವರೂಪ ಆದ ದೇವಿ ಲೆಕ್ಕ ತೋಜುಂಡು ಅಕಲ್ನ ಇಡೀ ಒಂಜಿ ಚಿಂತನದ ಪ್ರಕಾರ ಅಕಲು ಅಯ್ಯಪ್ಪ ಸ್ವಾಮಿನಿ ವೇದಿಕೆಗೆ ಮತ್ತೊಂದು ಬೈದಿದ್ದಾರೆ ಅರ್ಣ ಅನುಗ್ರಹ ಈ ತಂಡದ ಮಿತ್ತು ಉಂಡು ಅನುರಾಗ್ ದಾದೆ ಗೊತ್ತುಂಡೆ ಆ ಈತೆಲ್ಲ ಬಾಲೆ ಆತ ನಲಿಪುನ ಆ ಪೌಲಲ್ಲ ಉಂಡತಿ ಆನೆ ಅಕಡೆ ಒಂಜಿ ಟೀಮ್ ಪಂತಾನೆ ಪೌಲಲ್ಲ ಐತಲ ಶೋಲ್ಡರ್ ಮಿತ್ತು ಓಪುಡವು ನಲಿಪುನಾಗ ಅವು ತುಯ್ಯಾನ ಕರೆಕ್ಟ್ ಅಬ್ಸರ್ವ್ ಮಾಡ್ದಾನ ಬಾರಿ ಸೋಕದ ಅಬ್ಸರ್ವ್ ಮಾಡ್ದಾನ ಆತ ಸೋಕಡವ್ ನಲಿಪುಡವು ಬಾರಿ ಪೊರ್ಲಾತನ ಹೊರ ಜೋರ್ದ ತಾಟಿ ಬರಡಿ ಕಿನ್ನಿ ಪಿಲಿ ದುಂಬು ಪೋದು ಬಾರಿ ಮಲ್ಲ ಪಿಲಿ ಆಪುಂಡು ವಿಹಾನ್ ಕಿನ್ನಿ ಪಿಲಿ ವಿಹಾನಿಗೊಂಜಿ ತಾಟಿ ಸೂಪರ್ ಯಾವ ಮಗ ಸೊಲ್ಮೆಲು ಥ್ಯಾಂಕ್ ಯು ವಿಹಾನಿಗೆ ತಾಟಿ ಬರಡು ಕುಡರ ಜೋರ್ದ ಸೊಲ್ಮೆಲು ಕೆ ಪೇಜಾವರ್ ಮೇರೆಗೆ ಅಂಚನೆ ನನಂಜಿ ತೀರ್ಪುಗಾರ ನಮ್ಮೊಟ್ಟಿಗೆ ಪುನರ್ ವೆಂಕಟೇಶ್ ಭಟ್ರು ಇರ್ನ ಅಭಿಪ್ರಾಯ ಏನೋ ನಂಚೆತ್ತೇನ ಪಡ್ತು ಯಂಗ್ ಬಾಯ್ಸ್ ಮುಳಿ ಹಿತ್ಲು ಮಂಗಳಾದೇವಿ ಹುಲಿ
ಯಂಗ್ ಬಾಯ್ಸ್ ಇಂದ ಪಂಡ ಅವೇ ಪನ್ಪುಂಡು ಬೇಜಾರು ಏಪಲ್ಲ ಪನ್ಪೇರು ಜಕ್ಕಡ್ ಜಾವಣೇರು ಎಂದು ತುಳುಟು 10 ಜನ ಜಕ್ಕಡ್ ಜಾವಣೇರು ಉಳ್ಳೇರು ಇತರ್ತು ಬೈದಿನ ತಂಡೋಲೇಡು ಜಕ್ಕಡ್ ಜಾವಣೇರು ಬಂಡ ದಂಡ ನಿಗಲ ತಂಡೋಡು ಮಸ್ತ್ ಜನ ಉಳ್ಳೇರು ಜಾವಣೇರು ಬಂಡ ಇಂಚಪ್ಪೋಡು ಒಂಜೇ ಲೆಕ್ಕದ ಒಂಜಿ ಬೊಕ್ಕ ಒಂಜಿ ಬೇಲೆನ ಆವಾಡು ಒಂಜಿ ವಿಷಯನ ಆವಾಡು ಎಡ್ಡೆತ್ತಿನೇನು ಎಡ್ಡೆ ಉಂಡು ಒಂದು ಪಂಡಂದ ಅಂಡ ಒಂಜಿ ಮನುಷ್ಯಗ್ ಸ್ಫೂರ್ತಿ ಏತು ಬರ್ಪುಂಡು ಪಂಡತಿತ್ತ ಈ ಬಾಲೆಗೆ ಪಂಡಿನೇಟು ಬಾಲೆ ಏತು ಪೊರ್ಲುಡು ಒಂಜಿ ನಲ್ತುಂಡಾಯ್ಕೆ ಒಂಜಿ ಏತು ಪೊರ್ಲ ನನ್ನ ಮಿತ್ತಾಯ ಬಾರಿ ಮಲ್ಲ ಒಂಜಿ ಸ್ಟಾರ್ ಪಿಲಿ ಆಪೆ ಖಂಡಿತ ಮರಿ ಪಿಲಿತ ಎಂಟ್ರಿಯೇ ಸೂಪರ್ ಇತ್ತಂಡು ಜಂಡ ಮೆರವಣಿಗೆ ಪೂರ ಪಂಡೇರು ಅವಿಯಾನ್ ಪಂಡ್ ಪೂಜಿ ಪೊರ್ಲುತ್ತಂಡು ಮರಿ ಪಿಲಿತ ಎಂಟ್ರಿಯೇ ಬಾರಿ ಸೋಗುತ್ತಂಡು ನಟ ಕುಲ್ತಿನಾಕುಲು ಪೂರ ಬಾರಿ ತಾಟಿಪಟ್ಟಿಯನ್ನು ಬೊಕ್ಕ ವಾದ್ಯದಾಕುಲು ತ್ಯಾಸದಾಕುಲು ಬಾರಿ ಪೊರ್ಲುದ ಹೋಗಿ ಪದಕುಲೇನು ಪಾಡ್ದೇರು ಮದ್ಮಾಯನ ಹಾಕುಲು ಹಾಕಲು ಮಾತಿರಲ್ಲ ಬಾರಿ ಮದ್ಮಾಯನ ಹಾಕಲು ಖಂಡಿತ ಇಟ್ಟು ರಡ್ಡು ಪಾತಿರ್ರೆ ಗೆಜ್ಜಿ ಆ ಇನ್ವಾಲ್ವ್ಮೆಂಟ್ ഞാൻ ಕುಡಾರ ಪಂಡ ಪೇಕಾಡ್ದಲಕನೆ ಆ ಇನ್ವಾಲ್ವ್ಮೆಂಟ್ ಐತ ಉಲಾಯ್ ಪೋಂಡ ಮಾತ್ರ ನಂಕಲ ಇತ್ತಿನಾಕಲೆಗಳ ಮಾತ್ರೆಗಳ ಐತ ಒಂಜಿ ಪ್ರಯೋಜನ ತಿಕ್ಕೊಂಡು ಬಂದ್ಬಿಟ್ಟಿನ ಈ ತಂಡೋಡಿ ಅಂಕುಲ್ ನಿರೀಕ್ಷೆ ಮಲ್ದ ಬಾರಿ ಸೋಕುದ ಒಂಜಿ ಒಂದು ನನ ಒಂಜಿದಾದ ಪಂಡ ಆ ಕಡೇಟ್ ಅಯ್ಯಪ್ಪನ ಕುಲ್ಲಾದಿ ಇದು ಪಿಲಿ ಮೆದುರು ಬೈದಿನ ಐಕ್ ಹರಿವರಾಸನಂ ಪದ ಅವು ನಿಜವಾದ್ಲ ನಿಕಲ್ನ ಒಂಜಿ ಬಿರ್ಸಾತಿಗೆ ಅಂದೆ ಪನೊಲಿ ಬಾರಿ ಸೋಕುದ ಒಂಜಿ ಆ ಪೊರ್ತರು ಬಾರಿ ಸೋಕಿತ್ತಂಡು ಅವೇನು ಚಿಂತನೆ ಮಲ್ತದ ನಿಕುಲು ಅವೇನು ಒಂದು ಮಲ್ದಾರೆ ಬಾರಿ ಸೋಕುದ ಒಂಜಿ ಎನರ್ಜಿ ಪೌಲ ಕುಣಿತ ನಾನೊಂಜಿ ದಾದ ಬಂಡನ ಪಿಲಿಟ್ ಪೌಲ ಮುಖ್ಯ ಆ ಪೌಲ ಬೇಜಾರು ಬಂಡ್ಲೆಕ್ಕನೆ ಸೂಪರ್ ಪೌಲ ಮಾತೇನ ಒಲ್ಪಲ ಒಂಜಿ ಹೆಜ್ಜೆ ತತ್ತದಿನಜ್ಜಿ ಪೌಲ ಬಂಡ ಪೌಲ ಬಾರಿ ಸೋಕುದ ಒಂಜಿ ಪಿಲಿಟ್ ಕಮಲಾಕ್ಷರ್ಲ ಬಂಡೇರು ಪಿಲಿತ ಪೌಲ ಮುಖ್ಯ ಪಿಲಿತ ಪೌಲ ಮುಗುಲಿತ ಬರ್ತನೆಟ್ ಲಾಯ್ಕೊಂಡು ಒಂದು ಬಣ್ಣದ ಕಮಲಾಕ್ಷರ ಮಲ್ಲ ಪಿಲಿ ಎಂಗಲ್ನ ಆ ಪಿಲ್ಲಿಲ ಬಣ್ಣದ ದಂಡ ನಿಕಲೆ ಕೊಂಚ ಮಲ್ಲ ಸರ್ಟಿಫಿಕೇಟ್ ಒಂದು ಯಾನು ಹೆಣ್ಣು ಕಡೇಕ್ ಐನ್ ಪಿಲಿ ಕುಲ್ಲುದು ಅವೇ ಆ ಬರ್ಪಿನ ಒಂಜಿ ಪೊರ್ಲು ಬಾರಿ ಒಂಜಿ ಪೊರ್ಲು ಅವು ಕುಡಲ ಅವು ಆ ಪಿಲಿ ಒಂದು ತಂಡೋಡ್ಲ ತೆಗೆದಿಜಿ ಅಂತ ಟೋಟಲಿ ಬಂದ್ಬಿಡಂದಂಡ ಎಂಕುಲು ಕೊರತೆ ನಾಡೋಡು ಎಂಕುಲು ಕೊರತೆ ನಾಡ್ರಿಗೆ ಕುಲ್ದಿನ್ನಟೆ ಕೊರತೆ ನಾಡ್ರೆ ತಿಕ್ಕುಜಿ ಸೊಲ್ಮೇಲು ಬಾರಿ ಸೋಕುದ ತಂಡ ನನಾತ್ ಇಂಪ್ರೂವ್ ಆವಡ್ ಪಂಡ ದೇವರಡ ನಟ್ಟೋಣುವ ಮಂಗಳಾಂಬಿಕೆ ನಿಗಲ್ನ ಮಂಗಳಾಂಬಿಕೆನ ಆಶೀರ್ವಾದ ನಿಗಲ್ನ ಮಿತ್ತ ಉಪ್ಪಾಡ ಪಂಡದು ಯಾನ ರಡ್ಡು ಪಾತ್ರಡು ಅಂತ ಸೋಲ್ಮೇಲು ವೆಂಕಟೇಶ್ ಭಟ್ರಿಗೆ ಬರಿ ಬರ್ಬೋದಾ ಒಂಜಿ ನಿಮಿಷ ಇರ್ನ ಒಟ್ಟಿಗೆ ಒಂಜಿ ಲಟ್ಟೆ ಜವನಿ ಇರತ್ತ ಅವರೊಂಜಿ ಗುರ್ತ ಮಲ್ತು ಕೊರ್ಲಿ ಎಂಕ್ಲೆ ಇರ್ನ ಪುದರ್ ಸರ್ ಸಂದೇಶ್ ಬೋಳಾರ್ ಗಂಗೇಶ್ ಬೋಳಾರ್ ಗಂಗೇಶ್ ಈ ತಂಡದ ಮೇಕಲ ಮಾತೇರ್ನಲ್ಲ ಹಿರಿಯ ವ್ಯಕ್ತಿಗೆ ಅವನ ಮಾರ್ಗದರ್ಶನ ಸಲಹೆಯೊಟ್ಟಿಗೆ ತಂಡ ದುಂಬುದ ಪಿಲ್ಲಿ ಅದು ಅಲೆ ಮಲ್ಲ ಪಿಲ್ಲಿ ಒಳಗೆ ಇರ್ತದೆ ಕಮಲಾಕ್ಷರ್ ಬಜಲಗೇರಿ ಕಮಲಾಕ್ಷರ ಅಂದೆ ಆರ್ನೊಟ್ಟಿಗೆ ಆರ್ನ ಅವತ್ತಿದ್ದಾರೆ ದೇಪಣ್ಣ ಅಂಚಿನಕುಲು ನಮ್ಮ ಇಂಚಿನ ರಂಗ ಈ ಕಲಕ್ ಬತ್ತಿರಂದಂಡ ನಿಜವಾದ್ಲ ಅವು ಬಾಕಿದಕ್ಲೆ ಇನ್ಸ್ಪಿರೇಷನ್ ಅವು ಖಂಡಿತವಾದ್ಲ ಆ ಶಿಸ್ತುನು ಪುರಾಕುಲು ಕಲ್ಪವಿರಕುಲು ಎಂಚದಾದ ಅದೇ ಅಂದ ಬಾರಿ ಆಸೆ ಇರ್ತದೆ ಒಂಜಿ ಮಲ್ಲಪಿಲಿ ಕಮಲಾಕ್ಷರ ಎಲ್ಲ ಗಂಗೇಶ್ ಅಣ್ಣನ ವೇದಿಕೆ ಒಟ್ಟಿಗೆ ತೂವಡೊಂದು ನಲಿಪಡೊಂದು ಆರ್ ಕಮಲಾಕ್ಷರ ರೆಡಿ ಉಳ್ಳೇರು ಇತ್ತರ ನಲಿಪರ ಅಣ್ಣ ಮೇರು ರೆಡಿ ಆಪುರ ಗೊತ್ತು ಜಂಕೆ ಆರ್ ಪಾಪ ಬಡ್ಚಿ ಬಂದೊಂದು ಉಳ್ಳೇರು ಅಂಚ ಇಡೀ ತಂಡಕ್ಕೆ ಬಕೋರ ಸಂದಾಯಿತ ಮಲ್ತೊಂದುಲ್ಲ ಆಯ್ತಾ ಒಟ್ಟಿಗೆ ವೇದಿಕೆಗೆ ನಮ್ಮ ಮಲ್ಲ ಬೆನ್ನೆರನ್ನ ಎದುಕೊಂಡು ನಂಚಿನ ಹೊರತು ನಾನಾಗ್ಲೇ ಹೇಳಿದೆ ಇವತ್ತು ಇಲ್ಲಿ ಮಾತ್ರ ಅಲ್ಲ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಯಾವುದೇ ದೇವರ ಹಬ್ಬ ಇದ್ರೂ ಕೂಡ ಅಲ್ಲಿ ಹುಲಿ ವೇಷ ಹುಲಿ ಕುಣಿತ ಇದ್ದೇ ಇರುತ್ತೆ ಹುಲಿಗಳ ನಡುವೆ ಇವತ್ತೊಂದು ಸಿಂಹ ಇದೆ ಅಂತ ಹೇಳಿದ್ರೆ ಅದು ನಮ್ಮ ಕಾರ್ಯಕ್ರಮದ ಹೆಗ್ಗಳಿಕೆ ನಮಗೆಲ್ಲರಿಗೂ ಹೆಮ್ಮೆ ಆ ಸಿಂಹ ಬೇರೆ ಯಾರೂ ಅಲ್ಲ ಕನ್ನಡ ಚಿತ್ರರಂಗದಲ್ಲಿ ಅವರದ್ದೇ ಆದ ಛಾಪನ್ನ ಮೂಡಿಸಿಕೊಂಡು ಅದು ಬರೀ ನಟನೆಗೆ ಮಾತ್ರ ಸೀಮಿತವಾಗಿರದೆ ಅದು ನಿರ್ದೇಶನ ಆಗಿರ್ಬೋದು ಒಂದು ಕಲಾತ್ಮಕ ಸಿನಿಮಾವನ್ನ ಕನ್ನಡ ಸಿನಿಮಾ ರಂಗಕ್ಕೆ ಕೊಡುವಂಥದ್ದಾಗಿರ್ಬೋದು ಅದರ ಜೊತೆಗೆ ಅವರ ಬೇಸ್ ವಾಯ್ಸ್ ಕೇಳಿದ ತಕ್ಷಣ ಬೇರೆ ಎಲ್ಲವೂ ಮರೆತು ಬಿಟ್ಟು ನಾವು ಅಲ್ಲೇ ತಲ್ಲೀನರಾಗ್ತೀವಿ ಅಂತಹ ಸಿಂಹವನ್ನ ವೇದಿಕೆಗೆ ಸ್ವಾಗತಿಸುವಂತಹ ಸಮಯ ವಸಿಷ್ಠ ಸಿಂಹ ಇವರಿಗೆ ಜೋರಾದ ಚಪ್ಪಾಳೆ ಸ್ವಾಗತವನ್ನ ಕೋರಬೇಕು ಇವರನ್ನ ಕುಡ್ಲದ ಪಿಲಿಪ್ ಪರ್ಬ 2023 ಈ ವೇದಿಕೆಗೆ ನಾವು ಬಹಳಷ್ಟು ಪ್ರೀತಿಯಿಂದ ಸ್ವಾಗತಿಸ್ತಾ ಇದ್ದೇವೆ ಅದೇ ರೀತಿಯಾಗಿ ಈ ಸಂದರ್ಭದಲ್ಲಿ ಅವರ ಜೊತೆಗೆ ಉದಯ್ ಪೂಜಾರಿ ಬಳ್ಳಾಲ್ ಬಾಗ್ ಅವರನ್ನ ಕೂಡ ವೇದಿಕೆಗೆ ಸ್ವಾಗತಿಸುವಂತ ಸಮಯ ಕಾರ್ಯಕ್ರಮದ ದೊಡ್ಡ ಸಪೋರ್ಟ್ ಸಿಸ್ಟಮ್ ಅಂತ ಹೇಳಿದ್ರೆ ತಪ್ಪಾಗ್ಲಿಕ್ಕಿಲ್ಲ ನಮ್ಮ DBS ಟ್ರೇಡ್ ಲಿಂಕ್ ಅಂಡ್ ಅಡ್ವೈಸರ್ಸ್ ಪ್ರೈವೇಟ್ ಲಿಮಿಟೆಡ್ ಇದರ ದೀಪಕ್ ಭಾಸ್ಕರ್ ಶೆಣೈ ಅವರು ನಮ್ಮ ಜೊತೆಗಿದ್ದಾರೆ ಇವ್ರನ್ನ ವೇದಿಕೆಗೆ ನಾವು ಅತ್ಯಂತ ಗೌರವದಿಂದ ಸ್ವಾಗತಿಸ್ತಾ ಇದ್ದೀವಿ ತಮಗೆ ಆತ್ಮೀಯ ಸ್ವಾಗತವನ್ನ ಬಯಸ್ತಾ ಇದ್ದೀವಿ ಸರ್ ಅದೇ ರೀತಿಯಾಗಿ ಬ್ಲಾಕ್ ಬಾಕ್ಸ್ ಇದರ ಸಿಇಒ ಆಗಿರುವಂತಹ ಶ್ರೀಯುತ ಜಯಂತ್ ಪ್ರಭು ಇವ್ರಿಗೂ ಕೂಡ ಆತ್ಮೀಯ ಸ್ವಾಗತ
ನಿತ್ಯಾನಂದ ಇನ್ಫ್ರಾಸ್ಟ್ರಕ್ಚರ್ ಇದರ ಮಾಲಕರಾಗಿರುವಂತಹ ಶ್ರೀಯುತ ನಿತಿನ್ ಪ್ರಭು ಇವ್ರಿಗೂ ಕೂಡ ಆತ್ಮೀಯ ಸ್ವಾಗತವನ್ನ ಬಯಸ್ತಾ ಇದ್ದೀವಿ. ದೂರದ ಮುಂಬೈನಿಂದ ಬಂದಿರುವಂತಹ ಈ ಕಾರ್ಯಕ್ರಮದ ಪೋಷಕರು ಇವರನ್ನ ವೇದಿಕೆಗೆ ಸ್ವಾಗತಿಸ್ತಾ ನರೇಶ್ ಅಣ್ಣ ಕೂಡ ಅವರ ಜೊತೆಗೆ ಈ ಸಂದರ್ಭದಲ್ಲಿ ವೇದಿಕೆಯಲ್ಲಿ ಇರಬೇಕು ಅಂತ ವಿನಂತಿಸಿಕೊಳ್ತಾ ಇದ್ದೇನೆ. ಹಾಗೆ ನಮ್ಮ ಜೊತೆಗೆ ಪ್ರದ್ಯುಮ್ನ ರಾವ್ ಅವರಿದ್ದಾರೆ. ನಮಗೆಲ್ಲರಿಗೂ ತಿಳಿದಿರುವ ಹಾಗೆ ಕಟೀಲಿಗೆ ಪೋದು ಬತ್ತಿನಂಚಿನ ಪ್ರತಿಯೊರೆಲ್ಲ ಕೊಡಮಣತ್ತಾಯಗೆ ತರೆತಗ್ಗಾದ ಬರ್ಪೇರು ಆ ಒಂಜಿ ಕ್ಷೇತ್ರದ ಮುಖ್ಯಸ್ಥರು ನಮ್ಮೊಟ್ಟಿಗೆ ವೇದಿಕೆಗೆ ನಮ್ಮ ಎದುಕೊಂದಿಲ್ಲ ಅಂಚನೆ ಈ ಪುತ್ರ ನಮ್ಮೊಟ್ಟಿಗೆ ಗಜಾನನ ಗ್ರೂಪ್ ನೆತ್ತ ಕಾನ್ಯಂಗಾಡ್ ಗಣೇಶ್ ಕಾಮತ್ರ ನಮ್ಮೊಟ್ಟಿಗೆ ಅರೆಲ್ಲ ವೇದಿಕೆಗೆ ಎದುಕೊಂಡು ನಂಚಿನ ಪೊರ್ತು ಮಾತ ನಮ್ಮ ಬಿನ್ನರಿಗೆ ಜೋರದ ತಾಟಿಬೇಡು. ಅದರ ಜೊತೆಗೆ ನಮ್ಮ ಸುರಕ್ಷತೆಯನ್ನ ಪ್ರತಿನಿತ್ಯವೂ ಕೂಡ ಅವರ ಕರ್ತವ್ಯವಾಗಿ ಪಾಲಿಸಿಕೊಂಡು ಮಂಗಳೂರಿಗೆ ವಿಶೇಷ ಸೇವೆಯನ್ನ ಕೊಡುವಂತಹ ಪ್ರತಿಯೊಂದು ಆರಕ್ಷಕ ವರ್ಗದವರೆಗೂ ನಾವು ತಲೆಬಾಗಿಕೊಳ್ಳುತ್ತಾ ನಮ್ಮ ಜೊತೆಗೆ ಡಿಸಿಪಿ ದಿನೇಶ್ ಕುಮಾರ್ ಸರ್ ಹಾಗೆ ಅವರ ಕುಟುಂಬ ಇದೆ, ಅವರ ಕುಟುಂಬವನ್ನ ಸ್ವಾಗತಿಸ್ತಾ ಇದೀವಿ. ಸರ್ ದಯವಿಟ್ಟು ತಾವು ಕೂಡ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ಈ ಸಂದರ್ಭದಲ್ಲಿ ಜೊತೆಯಾಗಬೇಕು ಅಂತ ತಮ್ಮಲ್ಲಿ ವಿನಂತಿಸಿಕೊಳ್ತಾ ಇದ್ದೀನಿ. ದಯವಿಟ್ಟು ತಾವು ವೇದಿಕೆಗೆ ಬರಬೇಕು, ಹಾಗೆ ಅವರನ್ನ ಕೂಡ ಚಪ್ಪಾಳೆಯ ಸದ್ದಿನೊಂದಿಗೆ ವೇದಿಕೆಗೆ ಸ್ವಾಗತಿಸಬೇಕು ಅಂತ ವಿನಂತಿಸಿಕೊಳ್ತಾ ಇದ್ದೇನೆ. ಈಗಾಗಲೇ ಇದಕ್ಕಿಂತ ಮುಂಚೆ ಒಂದು ಗರ್ಜನೆಯನ್ನ ವೇದಿಕೆಯಲ್ಲಿ ಕೇಳಿದ್ದೀವಿ. ಇದೀಗ ಮತ್ತೊಂದು ಗರ್ಜನೆಗೆ ವಸಿಷ್ಠ ಸಿಂಹ ಅವರಿಗೆ ಜೋರಾದ ಚಪ್ಪಾಳೆ ಬರಬೇಕು. ಸ್ಯಾಂಡಲ್ವುಡ್ ಕನ್ನಡ ಚಿತ್ರರಂಗದ ಅವರು ಅದ್ಭುತ ಕಲಾವಿದ, ತನ್ನದೇ ಆದಂತ ವಿಶೇಷ ಶೈಲಿಯಂತ ಬೇಸ್ ವಾಯ್ಸ್ ನ ಮೂಲಕ ಸಾಕಷ್ಟು ಅಭಿಮಾನಿಗಳಂತ ಮನಗೆದ್ದಿರುವಂತ ಅದ್ಭುತ ಕಲಾವಿದ ವಸಿಷ್ಠ ಸಿಂಹ ನಮ್ಮ ಪಿಲಿಪರ್ಬದ ಈ ಒಂದು ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ನಮ್ಮ ಮೇಲೆ ಪ್ರೀತಿಯುಟ್ಟು ಆಗಮಿಸಿದ್ದಾರೆ. ಅವರಿಗೆ ಒಂದು ಜೋರಾದ ಕೈ ಚಪ್ಪಾಳೆಯೊಂದಿಗೆ ಮತ್ತೊಮ್ಮೆ ತಾವು ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿಸ್ತಾ ಇದ್ದೇನೆ. ಸ್ವಾಗತ ಸುಸ್ವಾಗತ ಸರ್. ವೇದಿಕೆಗೆ ನಮ್ಮ ನಾಯಕರು ವೇದವ್ಯಾಸ್ ಕಾಮತ್, ಈ ಒಂದು ಸಂಸ್ಥೆಯ ಗೌರವಾಧ್ಯಕ್ಷರು ಶ್ರೀಯುತ ಗಿರಿಧರ ಶೆಟ್ಟಿ ಹಾಗೆ ಶ್ರೀಯುತ ದಿವಾಕರ್ ಪಾಂಡೇಶ್ವರ್ ಇವರನ್ನ ವೇದಿಕೆಗೆ ಕೂಡ ಬರಮಾಡಿಕೊಳ್ಳುತ್ತಾ ವೇದಿಕೆಯಲ್ಲಿರುವಂತಹ ಈ ಒಂದು ಹುಲಿಯ ತಂಡಕ್ಕೆ ಸಿಂಹದ ಕೈಯಲ್ಲಿ ನಾವು ಸ್ಮರಣಿಕೆಯನ್ನ ನೀಡಿ ಈ ಒಂದು ಕ್ಷಣವನ್ನ ಅವಿಸ್ಮರಣೀಯ ಮಾಡೋದಕ್ಕೆ ಹೊರಟಿದ್ದೀವಿ. ತಮ್ಮೆಲ್ಲರ ಚಪ್ಪಾಳೆ ಅಭಿನಂದನೆಗಳ ಜೊತೆಗೆ ಇಡೀ ತಂಡಕ್ಕೆ ನಮ್ಮೆಲ್ಲರ ಪ್ರೀತಿಯು ಸಲ್ಲಲಿ ನಿಮ್ಮ ಚಪ್ಪಾಳೆಯ ಮೂಲಕ, ಹಾಗೆ ಸ್ಮರಣಿಕೆಯನ್ನ ನೀಡುವುದರ ಮುಖಾಂತರ ಈ ಒಂದು ಕಾರ್ಯಕ್ರಮದ ನೆನಪು ಪ್ರತಿನಿತ್ಯವೂ ಕೂಡ ಅವರ ಜೊತೆಗೆ ಇರಲಿ ಅಂತ ನಾವು ಆಶಿಸ್ತೀವಿ. ಅಭಿನಂದನೆಗಳನ್ನು ಸಲ್ಲಿಸ್ತೀವಿ, ಗೌರವಗಳನ್ನ ಕೂಡ ಈ ಸಂದರ್ಭದಲ್ಲಿ ಈ ವೇದಿಕೆಯಲ್ಲಿ ಅವರಿಗೆ ಅರ್ಪಿಸ್ತಾ ಇದ್ದೀವಿ. ನಮ್ಮ ತಂಡಕ್ಕೆ ಶಾಲಿನ ಗೌರವದೊಂದಿಗೆ ಅವರನ್ನು ಅಭಿನಂದಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿಸ್ತಾ ಇದ್ದೇನೆ. ಮಾತೆರೆಗ್ಲ ಶಾಲ್ ಪಾಡು ವೇದಿಕೆ ನಮ್ಮ ಸಮಿತಿಯ ಗೌರವಾಧ್ಯಕ್ಷರು ಗಿರಿಧರ್ ಶೆಟ್ಟಿ, ಅಧ್ಯಕ್ಷರು ದಿವಾಕರ್ ಪಾಂಡೇಶ್ವರ್, ಅಂಚನೆ ಪ್ರಧಾನ ಕಾರ್ಯದರ್ಶಿಗಳು ಉದಯ್ ಪೂಜಾರಿ ಬಳ್ಳಲ್ವಾಲ್, ಗುರಿಯರ್ ಕುಡ್ಲದ ಸ್ಥಾಪಕ ಅಧ್ಯಕ್ಷರು ಅಂಚನೆ ಪ್ರದ್ಯುಮ್ನ ರಾವ್ ಶಿಬರೂರು, ವೇದಿಕೆ ನಮ್ಮೊಟ್ಟಿಗೆ ಬಿನ್ನೆರಾದುಲ್ಲೇರು ಅಂಚನೆ ಮಾತ ಗಣ್ಯರ ಜೊತೆ ಆದಿತ್ತೊಂದು ಶಾಲದ ಗೌರವದೊಟ್ಟಿಗೆ ನಮ್ಮ ತಂಡಗೆ ಮಾನಾದಿಗೆನ ಸಲ್ಲಿಕೆ ಮನ್ಪಡು ಪಂಡದ ಭಿನ್ನಯ ಮಂದೊಂದುಲ್ಲ. ಹಾಗೆ ಈ ಸಂದರ್ಭದಲ್ಲಿ ಡಿಬಿಎಸ್ ಸಂಸ್ಥೆಗೂ ಕೂಡ ನಾವು ನಮ್ಮ ಕೃತಜ್ಞತೆಗಳನ್ನು ಅರ್ಪಿಸ್ತಾ ಇದ್ದೀವಿ. ತಾವು ನಮ್ಮ ಈ ಕಾರ್ಯಕ್ರಮದ ಒಂದು ಅಂಗವಾಗಿ ಭಾಗವಾಗಿ ನಮಗೆ ಬಲವನ್ನು ತುಂಬಿದ್ದೀರಾ, ತಮಗೆ ಅನಂತ ಕೃತಜ್ಞತೆಗಳು. ವರ್ಷ ಬರೊಂದುಂಡು ಬಂದಾಗ ಆ ದೇವರನ ಆಶೀರ್ವಾದಲ ಕಾರ್ಯಕ್ರಮ ಉಂಡು ಅದು ದಾಟಿ ಬೊಟ್ಟೊಂದು ನಮ್ಮ ಕಾರ್ಯಕ್ರಮ ತೂವೊಂದು ಎಕಡೆ ನಮ್ಮ ಮಾತೆಲ್ಲ ಸೆಕೆ ಅನ್ನು ಬಂಡ ಅಂಚ ಅದು ಅವ್ರ ಕೂಲ ದುಪ್ಪಾಡ ಬಂದ ದೇವರ ಲಂಕ ಆಶೀರ್ವಾದ ಮಲ್ತೊಂದು ಮಾತೆಲ್ಲ ಕೂಲ ಅದು ಬಾರಿ ಖುಷಿ ಖುಷಿ ಇಟ್ಟ ಕಾರ್ಯಕ್ರಮ ತೂವಲಿ ಆ ಕೇರಿದ ಒಂಜಾತ ತಂಡದ ವೇದಿಕೆಗೆ ಬರಲು ನನ್ನ ಒಂತ ಕೊಡ್ತುಡು ಈ ವರ್ಷದ ವಿಜೇತರಿಯರು ಬಂದು ಈ ವೇದಿಕೆಗೆ ತೂಯರಲ್ಲ ಅಂಚಿಂಚಿನ ಪೊರ್ತುಡು ಆ ದೇವರನ ಅಮೃತ ಸಿಂಚನ ಕಾರ್ಯಕ್ರಮದ ಮಿತ್ತು
ಸೊಲ್ಮೆಲು ಇಡೀ ತಂಡಗೆ ಅಂಚನೆ ವೇದಿಕೆ ಉಪ್ಪುನಂಚಿನ ಬಿನ್ನೆರೆ ನನ್ನ ಒಂಜಿ 2 ನಿಮಿಷ ನಮ್ಮೊಟ್ಟಿಗೆ ಉಪ್ಪೋಡು ನಿಗಳ ವಿನಂತಿ ಮಂತಂದುಲ್ಲ ಪಿಲಿಕಿಲೇಗೆ ಎಂಕುಲು ಸೊಲ್ಮೆ ಸಂದಾಯಿತ ಮಂತಂದುಲ್ಲ.
ನಮ್ಮ ತಂಡದೊಟ್ಟಿಗೆ ಪ್ರತಿ ವರ್ಷಲ ಇಂಚಿನ ಸಹಕಾರ ಪಡೆದು ಕೇಳೋದಿಲ್ಲ. ಸೊಲ್ಮೇಲು ಧನ್ಯವಾದ. ಹಾಲು ಸೋಲ್ಮೇಲು ಅಕೇರಿದ ರಡ್ಡು ತಂಡ ವೇದಿಕೆ ಬರ್ರೆ ಬಾಕಿ ಬರಿದಂಡು ನಮ್ಮ ಕುಡ್ಲದ ಪಿಲಿಪರ್ಬ 2023 ಅರ್ಥಪೂರ್ಣವಾಯಿನ ಅದ್ದೂರಿ ವೇದಿಕೆ ಇನಿತ ದಿನ ನಮ್ಮ ಮಾತೇರ್ಲ ಬಾರಿ ಪೊರ್ನುಡುಗುಲ್ದು ತೂವೊಂದುಲ್ಲ ನಮ್ಮ ಜಿಲ್ಲೆದ ಪೆರ್ಮೆದ ಸಂಸದರ ಭಾರತೀಯ ಜನತಾ ಪಾರ್ಟಿದ ರಾಜ್ಯದ ಅಧ್ಯಕ್ಷರಾದ ಜೊತೆನ ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ ಮೇರ್ನ ದಕ್ಷ ಮಾರ್ಗದರ್ಶನಡು ಅಂಚನೆ ನಮ್ಮ ಕುಡ್ಲದ ತೆನ್ಕಾ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾದ ಜೊತೆನ ಸನ್ಮಾನ್ಯ ಡಿ ವೇದವ್ಯಾಸ್ ಕಾಮತ್ ಮೆಕಲ್ನ ಮೇರ್ನ ಸಾರಥ್ಯಡು ನೇತೃತ್ವಡು ನಡಪನಂಚೆತ್ತಿನ ಕುಡ್ಲದ ಪಿಲಿಪರ್ಬ ಬಾರಿ ಎಡ್ಡ ರೀತಿಯಲ್ಲಿ ಯಶಸ್ವಿಯಾದ ಸಂಪನ್ನ ಒಂದುಂಡು ಅಕೇರಿದ ರಡ್ಡು ತಂಡ ವೇದಿಕೆ ಬರ್ರೆ ಬಾಕಿ ಬರಿದಂಡು ಅಂಚಾದ್ ನನ್ನ ದುಂಬುಗು ಬರ್ಪನಂಚೆತ್ತಿನ ತಂಡವು ಅನುರಾಗ್ ವೇದಿಕೆಗೆ ಸ್ವಾಗತವನ್ನು ಪೊಡಿರಡಕ್ಕೇನೊಂದಿಲ್ಲ. ಬರ್ಪನಂಚಿನ ಪ್ರತಿ ತಂಡಲ್ಲ ದೇವರನ ಆಶೀರ್ವಾದನ ಪಡೆಯೊಂದು ಪ್ರತಿ ಒಂಜಿ ಕ್ಷೇತ್ರದ ಆಶೀರ್ವಾದನ ಪಡೆಯೊಂದು ಆ ಶಕ್ತಿದೊಟ್ಟಿಗೆ ಈ ವೇದಿಕೆ ಬರೊಂದುಲ್ಲೇರು. ಬಹುಶಃ ಅಕಲ್ನ ಮೇಟ್ ಆತೊಂಜಿ ಗತ್ತು ಗರ್ವ ಬರೋಡು ದೇವರನ ಆಶೀರ್ವಾದ ಸದಾ ಉಂಡು. ಈತ ನೆಟ ಪುರಲ್ದಪ್ಪನ ಆಶೀರ್ವಾದನ ಪತ್ತೊಂದು ಬತ್ತೇರು, ಮಂಗಳಾಂಬಿಕೆನ ಆಶೀರ್ವಾದನ ಪತ್ತೊಂದೇರು, ಈ ಊರುಡುಪ್ಪು ನಂಚಿನ ಪ್ರತಿಯೊಂದು ದೈವದೇವನ ಆಶೀರ್ವಾದನ ಪತ್ತೊಂದು ಬತ್ತೇರು. ಇತ್ತೆಗೆ ತುಂಬಾಗ ವೇದಿಕೆಗೆ ಬರ್ಪನಂಚಿನ ತಂಡ ಅಪ್ಪೆ ಭದ್ರಕಾಳಿನ ಆಶೀರ್ವಾದನ ಪಡೆಯೊಂದು ವೇದಿಕೆಗೆ ಬರ್ಪನಂಚಿನ ತಂಡ ಶ್ರೀ ಭದ್ರಕಾಳಿ ಟೈಗರ್ಸ್ ಕುಡ್ಲ ಮಕ್ಕಳಿಗೊಂದು ಜೋರ್ದ ತಾಟಿದ ಸ್ವಾಗತನ ಕೊರಡು ವೇದಿಕೆಗೆ ಎತ್ತುಕೊಂಡಲ್ಲ. ಶ್ರೀ ಭದ್ರಕಾಳಿ ಟೈಗರ್ಸ್ ಕುಡ್ಲ ವೇದಿಕೆಗೆ ಸ್ವಾಗತ ಮಲ್ತೊಂದುಲ್ಲ. ಭದ್ರಕಾಳಿ ಟೈಗರ್ಸ್ ಕುಡ್ಲ ಸೇರ್ದಿನ ಮಾತಿರ್ಲ ಆಮೇಲೆ ಜೋರಾದ ಬರ್ಸ ಬರೋದುಂಡು ಆ ಬರ್ಸದ ರಭಸದ ಬಿರ್ಸಿಡ್ದಿಲ್ಲ ಜಾಸ್ತಿ ಅದು ಪುನಃ ರಡ್ಡು ಕೈ ಒಟ್ಟು ಮಲ್ದು ಕೊರ್ಪುನ
ಅಂದೆ ಒಂಚಿನ ಬುಲಾದಿನ ಕಣ್ಣನ್ನು ಮುಚ್ಚಂದೆ ಕನ್ನಡತದ ತೂದು ಪ್ರತಿಯೊಂದು ತಂಡನ್ನ ತೂಂಕುದು ತುಲಿತದ ತೀರ್ಪು ಕೊರ್ಪು ನಂಚಿತ್ತಿನ ಬಾರಿ ಮಲ್ಲ ಜವಾಬ್ದಾರಿ ಎತ್ತಿನ ಕುಲು ನಮ್ಮ ಆಜಿ ಜನ KK ಪೇಜಾವರ್ ಕದ್ರಿ ನವನೀತ ಶೆಟ್ರು ಅಂಚನೆ ವೆಂಕಟೇಶ್ ಭಟ್ರು ಅಂಚನೆ ನವೀನ್ ಕುಮಾರ್ ರೋಹನ್ ತೊಕೊಟ್ಟು ಈ ಆಜಿ ಜನತ ತಂಡಗಳ ಮಾತೆಲ್ಲ ರಡ್ಡು ಕೈಯನ್ನು ಕುಡ್ತುದು ಒಟ್ಟು ಮಲ್ತೊಂಜಿ ಜೋರು ಅದು ಕೈತಾಡಿದ ಗೌರವನು ಕೊರಡು ತೀರ್ಪುಗಾರಿಕೆದ ಬಾರಿ ಮಲ್ಲ ಪಿಂಡನ ಅಲಂಕಾರ ಮಲ್ತದ್ದು ನಮ್ಮೊಟ್ಟಿಗೆ ಕಾಂಡಿಡ್ದು ಬಯ್ಯ ಬರ ಮುಟ್ಟ ಎಡ್ಡ ರೀತಿಯ ಸಹಕಾರ ಕೊಡ್ತೀನಿ ಅಂಚಿತ್ತಿನ ಆಜಿ ಜನ ತೀರ್ಪುಗಾರರಿಗ್ಲ ಸೊಲ್ಮೇನ ಸಂದಾಯತ ಮಲ್ತೊಂದುಲ್ಲ ಐದೊಟ್ಟಿಗೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ನಮ್ಮ ಸಂಸದರ ನಳಿನನ್ನೇ ಬೊಕ್ಕ ವೇದನ್ನೇ ಅಟ್ಟನೆ ಮಲ್ತನ ಅಂಚಿತ್ತಿನ ಕುಡ್ಲದ ಪಿಲಿ ಪರ್ಬ ನಮ್ಮ ಪಿಲಿ ಪಜ್ಜೆ ಅಂಚನೆ ಪಿಲಿ ಏಸಗಂಜಿ ವಿಶೇಷವಾದ ಅಂಚೆತ್ತಿನ ಮುತುವರ್ಜಿನ ಕೊರಡು ಪನ್ಪನ ಅಂಚೆತ್ತಿನ ಹೊರಟು ಉಂಡು ಮಲ್ತಿನ ಅಂಚೆತ್ತಿನ ಲೇಸಿ 2ನೇ ವರ್ಷಲ ಬಾರಿ ಎಡ್ಡ ರೀತಿಯ ಯಶಸ್ವಿ ಆತನ ಪನ್ಪನ ಅಂಚೆತ್ತಿನ ಪೆರ್ಮೆ ನಮ್ಮಕ್ಕ ಮಾತೆರೆಗಳುಂಡು ಈ ಲೇಸದ ಪಿರೋಡು ಕೆರಡ ಸುಮಾರು ದಿನೋಡುಂಚಿ ಬೆನ್ನಂಚೆತ್ತಿನ ಪದಾಧಿಕಾರಿಗಳು ನಮ್ಮೊಟ್ಟುಗೊಳ್ಳೇರು ಗೌರವಾಧ್ಯಕ್ಷರ ಪತ್ತಿನ ಸದಸ್ಯರ ಮುಟ್ಟ ರಾತ್ರಿ ಪಗೆಲೆಂದು ಬೆಂತಿನ ಅಂಚೆತ್ತಿನ ಮಾತೆರೆಗಳ ನಿಕಲ ಮಾತೆರೆಗಳ ಜಕೇರಿಗೊಂದು ಜೋರಾಯಿನ ಅಂಚೆತ್ತಿನ ಕೈತಾಟಿದ ಗೌರವನ ಯಾಚನೆ ಮಲ್ತೊಂದುಲ್ಲ ಪ್ರತಿ ವರ್ಷ ಕುಡ್ಲ ಡಾಪಿಲೆಕ್ಕ ಅವಾರ್ಡ್ ಪನ್ಪನ ಅಂಚೆತ್ತಿನ ಉಡಲಂಗದ ತೊಡಿಪನ್ನು ದುಂಬುದಿ ಒಂದು ಅಕೇರಿದ ತಂಡನು ವೇದಿಕೆಗೆ ಎದುಕೊಂಡು ಅಂಚೆತ್ತಿನ ಪೊರ್ತು ಅನುರಾಗ್ ವೇದಿಕೆಗೆ ಸ್ವಾಗತ ಮಲ್ಪಡ ಬಂದಿಡಕ್ಕೇನೊಂದಿಲ್ಲ ಒಂದಿಲ್ಲಕನೆ ಪುತ್ತೂರ್ದ ಮುತ್ತುಲು ಪುತ್ತೂರ್ದ ಪಿಲಿಕುಲು ವಶಃ ಒಂಜಿ ಆಜಿ ವರ್ಷದ ದುಂಬು ಸುರುವಾಯಿನ ಅಂಚಿನ ತಂಡ ಅಲ್ಪದ ಜವನರನ್ನು ಒಟ್ಟು ಮಂತೊಂದು ನಮ್ಮ ಸಂಪ್ರದಾಯಕ್ಕೆ ನಮ್ಮ ಕಲೆಗೆ ಒತ್ತುನು ಕೂರೊಂದು ಈತು ಮಾತ್ರ ಅತ್ತು ಮೊಗಲು ಮನ್ಪುನಂಚಿನ ಕಾರ್ಯಕರ್ಜದ ಒಟ್ಟಿಗೆ ಮೊಗಲು ಆ ಊರಿಗೆ ಎಡ್ಡೆಪ್ಪುನ ಮನ್ಪುನ ಒಟ್ಟಿಗೆ ನಮ್ಮ ಪಿಲಿಯೇಸನ್ ಇಡೀ ಕರ್ನಾಟಕ ತೂಯರೆ ಟಿವಿಡ್ಲ ತೂಯರೆ ಮಕ್ಕಳು ಒಂಜಿ ಪ್ರಯತ್ನ ಮಲ್ಪಾದ್ರೆ ಇಡೀ ಕರ್ನಾಟಕಕ್ಕೆ ಗೊತ್ತು ಮಲ್ತಿದ್ದಾರೆ ಇದೀಗ ಬರ್ಪುನಂಚಿನ 15 ತಂಡಲ ಬಲಿಷ್ಠ ಇನಿಕ್ ಪುತ್ತೂರು ವೇದಿಕೆಗೆ ಬರೊಂದು ನಿಕಲ ಮಾತನಲ್ಲ ಜೋರಾಯಿನ ಕೈತಾತಿದೊಟ್ಟಿಗೆ ವೇದಿಕೆಗೆ ನಿಖಿಲ್ ಎದುಕೋಡು ಕಲೆಗ ಟೈಗರ್ಸ್ ಪುತ್ತೂರು.
ಅಕ್ಕೇರಿದ 2 ನಿಮಿಷ ಅವರಿದ್ದೀನಿ. ಟೀಮ್ ಕಲೆಗ ಟೈಗರ್ಸ್ ಪುತ್ತೂರು ಮಕ್ಕಳಿಗೆ ಜೋರದ ತಾಟಿ ಬರೋಡು. ಅಕ್ಕೇರಿದ ತಂಡ ಇತ್ತೆ ಅಕ್ಕೇರಿದ ಪರ್ಬದ ಪಿಲಿ ಈ ವೇದಿಕೆ ಜಪ್ಪರುಂಡು ಅಂಚಾದ ಪರ್ಬದ ಪಿಲಿಗೆ ತಯಾರಾವಡು 2 ನಿಮಿಷದ ಪರ್ಬದ ಪಿಲಿಗೆ ತಯಾರಾವಡು. ಪರ್ಬದ ಪಿಲಿ ಆಯ್ನಾತ್ ಬೇಗ ವೇದಿಕೆದ ಮುಂಭಾಗಕ್ಕೆ ಬರೋಡು. ಪುತ್ತೂರದ ಮನ್ನದ
ಸ್ವಾಮಿ ಕಲ್ಕುಡನಲ್ಲ ಕಲ್ಲುಟ್ಟಿಯಪ್ಪನ ಆಶೀರ್ವಾದ ಮತ್ತೊಂದು ವೇದಿಕೆಗೆ ಬತ್ತಿನ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ಮೊದಲೇ ಬರುವ ಜೋರ್ದ ಕೈ ತಾಟಿ ಬರೋಡು ತಂಡದ ಮುಖ್ಯಸ್ಥರ ನಕಲು ವೇದಿಕೆಗೆ ಬರೋದು 4 ಜನ ತಂಡದ ಮುಖ್ಯಸ್ಥರ ನಕಲು ನಮ್ಮ ಇಡೀ ತಾಸ ಬ್ಯಾಂಡ್ ವಾದ್ಯದಕ್ಲೆ ಬರೋ ಜೋರ್ದ ತಾಟಿ ಅಂಚನೆ ನಿತ್ತು ಬತ್ತಿನ ಪಿಲಿಕ್ಲೆಯನ್ನು ಬಿಡ್ದು ತಿರ್ತಿತ್ತಿನ ಒಂಜಿ 8 ಪಿಲಿಕ್ಲೆ ಬರೋ ಜೋರ್ದ ತಾಟಿ ಬೋಡು ಬಾರಿ ಒಂಜಿ ಗರ್ದದ ತಂಡ ಬಾರಿ ಗತ್ತದ ತಂಡ ವೇದಿಕೆದ ಮಿತ್ತು ಕಲ್ಲೇಗ ಟೈಗರ್ಸ್ ಮೊದಲ ಮುಖ್ಯಸ್ಥರು ಬರೋಡು ತಿರುಮಂತಂದಿಲ್ಲ ಟೀಮ್ ಕಲ್ಲೇಗ ಅಕೇರಿದ ನಮ್ಮ ಪಂಥದ ಸ್ಪರ್ಧಿಲಾದ ವೇದಿಕೆಗೆ ಬೈದಿನ ಚೆತ್ತಿನ ತಂಡದ ಮುಖ್ಯಸ್ಥರ ವೇದಿಕೆ ಜೊತೆ ಅವೊಂದುಲ್ಲೇರು ನಮ್ಮ ಪಿಲಿ ಪರ್ಬರ್ 2023 ಒಂಜಿ ಅರ್ಥಪೂರ್ಣವಾಯಿನ ಅದ್ಭುತ ವೇದಿಕೆದ ಅಕೇರಿದ ತಂಡ ಅದು ವೇದಿಕೆ ಪ್ರದರ್ಶನ ಕೊಡ್ತೇವೆ ಅಂಚಾದ ಈ ತಂಡಗೆ ನಮ್ಮ ತೀರ್ಪುಗಾರ ದಾದ ಬಂದ್ಬೇರೆಂದು ಕೇನ್ ನಂಚಿತ್ತಿನ ಪೊರ್ತು ಸುರೂಕಾದ ನಮ್ಮ ಕದ್ರಿ ನವನೀತ ಶೆಟ್ಟರ್ನಂತೂ ಸುರುಮಲ್ತೊಂದುಲ್ಲ ನವನೀತನ್ನ ಟೀಮ್ ಕಲ್ಲೇಗದ ಪ್ರದರ್ಶನದ ಈರ್ತುವಿನ ಮಟ್ಟಿಗೆ ಈರ್ನ ಅಭಿಪ್ರಾಯ ಮುದಿಯೋಡು ಒಟ್ಟು 15 ತಂಡಲು ಈ ಕೂಟದ ಅಕೇರಿದ ತಂಡ ಟೀಮ್ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ದೂರದ ತಂಡ ಪುತ್ತೂರದ ತಂಡ ನಿಖಿಲೆಗೆ ಚೀಟಿ ತೆಪ್ಪನಾಗ 15ನೇ ನಂಬರ್ ಬೈದಂಡು ಲಟ್ಟೆ ತುಂಬೊಂದು ಬೈದಿನ ಪೊರ್ಲಾತಂಡು ಆ ಲಟ್ಟೆಲ ತಲಕೆದ ಲಟ್ಟೆ ಬೆದಿರಿದ ಲಟ್ಟೆ ಅವರ ತೋಜಲಣ್ಣ ಶೋಕುಂಡು ಲಟ್ಟೆ ಬಾರಿ ಪೊರ್ಲಿತ್ತಂಡು ಆ ಲಟ್ಟೆಡೆ ನಿಜವಾದ ಗ್ರಿಪ್ ಉಂಡು ದುಂಬುದ ಕಾಲಡೆ ಈ ಪಿಲಿವೇಷಗ್ಲ ತಾಲೀಮುಗ್ಲ ವ್ಯಾಯಾಮ ಶಾಲೆಗ್ಲ ಸಂಬಂಧ ಉಂಡು ಗ್ರಿಪ್ ಬೋರ್ಡು ದುಂಬು ಲಡೈದ ಕಲಟ್ಟು ವಾನಂನೆಡು ಲಡೈ ಮಲ್ತೊಂದಿತ್ತೇರೆಂದು ಬಂಡ ನೆಲಕ್ಕೆ நெய் மொழி பாடுது நெய் மொழித்த மித்து நெல்லி பாடுது நெல்லித மித்து ಕುಂಟು ಪಾಡ್ದು ಐತ ಮಿತ್ತು ಉಂತುದು ಉಡ್ರೆ ಅಭ್ಯಾಸ ಮಲ್ತೊಂದಿತ್ತೇರಿಗೆ ಮಲ್ಲ ಇದ್ದಾಗ ಗ್ರಿಪ್ ಬೋರ್ಡ್ ಅದು ಅಂಚನೆ ಪಿಲಿವೇಶದ ಕಲೆಗೆ ಆ ಲಟ್ಟೆಡ್ ಒಂಜಿ ಗ್ರಿಪ್ ಬೋರ್ಡ್ ಪನ್ಪಿನ ಉದ್ದೇಶದ ತಲಕೆ ಕಟ್ಟದೆ ಒಂಜಿ ಸಾಂಪ್ರದಾಯಿಕ ಶೈಲಿದ ಲಟ್ಟೆ ಎಡ್ಡೆ ಆತಂಡ ಒಂದು ಸ್ಪರ್ಧೆ ಐನೆಡ್ದ ಹತ್ರ ಸ್ಪರ್ಧೆಗೆ ಬರ್ಪಿನ ತಂಡದ ಕುಲು ಸ್ಪರ್ಧಾ ನಿಯಮನ ಪಾಲನೆ ಮಲ್ತಂಡ ನಿಖಿಲೆಗೆ ಗೆಂದುನ ಅವಕಾಶ ಜಾಸ್ತಿ 15 ತಂಡಲ ಎಂಕುಲು ಸುರುತ ಇನಾಮು ಗೆಂದೋಡು ಐಕೆ ಎಂಚಿನ ನಿಬಂಧನೆಲುಂಡು ಐಕೆ ಗಮನ ಕೊರ್ಪೇರು ನೆಟ್ಟು ಎಂಕುಲು ಸೂಚನೆ ಮಲ್ತಿ ನೆಟ್ಟು ಒಂಜಿ ಅಂಶ ಒಂದು ತಂಡದಲ್ಲಿ ಒಂದು ಕಪ್ಪು ಹುಲಿಗೆ ಮಾತ್ರ ಅವಕಾಶ ಒಂದು ತಂಡದಲ್ಲಿ ಒಂದು ಕಪ್ಪು ಹುಲಿಗೆ ಮಾತ್ರ ಅವಕಾಶ ಒಟ್ಟು 15 ಪಿಲಿಕುಲು ಪೋಡು ಐಟು ಒಂಜಿ ಕಪ್ಪು ಪಿಲಿ ಬೊಕ್ಕೊಂಜಿ ಪರ್ಬದ ಪಿಲಿಯಿಂದ ಪ್ರತ್ಯೇಕವಾದ ಉಂಡು ಪರ್ಬದ ಪಿಲಿ ಐಕೆ ಕಪ್ಪು ಪಿಲಿಗೆ ಬೇತನೇ ಬಹುಮಾನ ಉಂಡು ಪರ್ಬದ ಪಿಲಿಗೆ ಬೇತನೇ ಬಹುಮಾನ ಉಂಡು ಅಂಚಾದ ಪರ್ಬದ ಪಿಲಿಗೆ ಬೇತನೇ ಪಿಲಿ ಬ್ಲ್ಯಾಕ್ ಟೈಗರ್ ಬುಡ್ದೆ ಜಪ್ಪೋಡು ಈ ಬಗ್ಗೆ ಗಮನ ದೀವೋಡು ಕಿನ್ನಿ ಪಿಲಿ ಒರ ಲಕ್ಲೆಮ್ಮ ಒರ ತಾಟಿ ಬೊಟ್ಲೆ ಮಾತೇರ್ಲ ಚಕ್ರವ್ಯೂಹಗ ಅಭಿಮನ್ಯು ಪೊಗ್ಗಿಲೆಕ್ಕ ಈತ್ ಮಲ್ಲ ಮಲ್ಲ ಮಂಡೆ ಪಿಲಿಕ್ಲೆನ ನಡುಟ್ಟು ಈ ಒಂಜಿ ಪಿಟ್ಟಿ ಪಿಲಿ ರೈಸು ನನ್ನ ಆ ಇಡೀ ಟೀಮುಡು ಲಕ್ಕದ ತೋಜುನಂಚಿನ ಪಿಲಿ ಈ ಪಿಲಿಕ್ಕೆ ಪಲ್ಟಿಪಾಡ್ರೆಲ್ಲ ಗೊತ್ತುಂಡು ತಾಲೀಮುದ ಪೆಟ್ಟು ಮಟ್ಟು ಗುಟ್ಟು ಮುಂದೆಲ್ಲ ಎಲ್ಯ ಪ್ರಾಯಡಿ ಬಾಲೆ ಕಲ್ತದಿಂದ ಪೊರ್ಲಾತನಣ್ಣ ಅಕೇರಿದ ಪಿರಮಿಡ್ ಎಡ್ಡೆತ್ತಿನ ಸೂಪರ್ ಸೊಲ್ಮೇಲು ಕದ್ರಿ ಕಂಬಳ ಗೊತ್ತು ನವನೀತ್ ಶೆಟ್ರಿಗೆ ನನ್ನದೊಂಬದ ತೀರ್ಪುಗಾರಿಕೆದ ಉನ್ನತ ಪೀಠದ ಉಪ್ಪು ನಂಚೆತ್ತಿನ ನಮ್ಮ ನನ್ನೂರಿ ತೀರ್ಪುಗಾರರು ಕೆ ಪೇಜಾವರ್ ಈರ್ನ ಅಭಿಪ್ರಾಯನ ಸೇರಿದಿನ ಮಾತೇನು ದುಂಬದಕ್ಕೆ ದೀಬೋಡು ಬಂದು ಇಡಕ್ಕೆ ನೊಂದಿಲ್ಲ ಹೌದು ಬಾರಿ ಪುರ್ಲುದ ಒಂಜಿ ಕೂಟ ಈ ಒಂಜಿ ವಿಷಯಕ್ಕೆ ಏನು ಈ ಕಲ್ಲೇಗಾಡು ನಿಖಲ್ನ ಮಾತ್ರನೇ ಬೇತೆ ಟೀಮ್ ಉಂಡ ರಡ್ಡುಂಡ ಎಂಗಲ್ ಪತ್ತರೊಂದುತ್ತ ಅವು ಒಂಜಿ ಉಂಡ ರಡ್ಡುಂಡ ಅಂದು ಪಂಡ ಸರಿ ಗೊತ್ತಾನೆ ಅವು ಕುಡೊಂಜಿ ಟೀಮುಲ್ಲ ಯಾನ ತೂತೆ ನಿಖಲ್ ಗೊಬ್ಬಲ್ಲ ತೂತೆ ಸರಿ ನನ್ನೊಂದು ಅದಂದು ಕೇಂಡ ನಡ್ಡೆಟ್ಟು 7 ಪೌಲನ್ನು ದೆತ್ತೊಂದು ಪೋಯಿನ ಚಿತ್ರಕೂಟ ಅಂದು ನಡೆಟ್ ಸರ್ಕಲ್ ಡತ್ ನಡೆಟ್ 7 ಪೌಲೋಡು ಗೊಬ್ಬಿನ ಚಿತ್ರಕೂಟ ನಿಕಲ ಬಾರಿ ಪುರ್ಲುದ ಕೂಟ ಅಂದು ಸೂಪರ್ ಆತನ ಚೋಕ್ ಆತನವು
అంటే ನಾನು ಬಕ್ಕೊಂದು ಅದೊಂದು ಕೆಂಡ ಕಸರತ್ತುಲು ಅದ್ಭುತವಾದತ್ತೇನೆ ಮಾತ ಕಸರತ್ತುಲ ಬಾರಿ ಸೋಕುಡು ಇಟ್ಲ ಬ್ಲ್ಯಾಕ್ ಟೈಗರ್ಸ್ ನವನಿ ಚೆಟ್ರ ಪನ್ಲಕ್ಕನೆ ಒಂಜಿ ಬೋಡುತ್ತು ರಡ್ಡು ಇತ್ತು ಆ ರಡ್ಡು ಬ್ಲ್ಯಾಕ್ ಟೈಗರ್ಸ್ಲ ಎಡ್ಡ ಎನರ್ಜೆಟಿಕ್ ಆದ್ ಬಾರಿ ಪೊರ್ಲುದ ಆಗಲ್ನ ಗೊಬ್ಬರ ಇರುವೇರ್ನಲ್ಲ ಕಪ್ಪು ಬುಲಿತ ರಡ್ಡೆ ಇತ್ತಲ್ಲ ಬೊಕ್ಕ ಕಿನ್ನಿ ಬಿಲಿ ಅಂತ ಪಂಡ್ರೆ ಅಜ್ಜಿ ಬಾಲ ಇರ್ ಬಾರಿ ಪೊರ್ಲು ಮಲ್ತಾರ ಮಗ ಬಾರಿ ಪೊರ್ಲು ಅಂಡ ಬಾರಿ ಪೊರ್ಲು ಅವೇ ಬಾರಿ ಸೋಕದ ಅವೊಂಜಿ ಈರ್ನ ಸ್ಟೈಲೇ ಬೇತೆ ಆ ಮಲ್ಲ ಪಿಲ್ಲಿನಲ್ಲಿ ಪುನಕ್ಲ ಎಲ್ಲಿ ಪಿಲ್ಲಿನಲ್ಲಿ ಪುನಕ್ಲ ಸ್ಟೈಲೇ ಬೇತೆ ದಾದಿಗೆ ಪುದಾರ ಅನುರಾಗ್ ಶೈಲು ಎತ್ತನೇ ಕ್ಲಾಸಿಗೆ 5 kg 5ನೇ ಕ್ಲಾಸ್ ಹುಡುಗಿ ಶೈಲು 5 kg 5ನೇ ಕ್ಲಾಸ್ ಹುಡುಗಿ ಪೊರ್ಲಾತ ಸೂಪರ್ ಅದನ್ನವೇ ಬೊಕ್ಕ ನನ್ನ ಒಂಜಿ ಮಂಡೆ ಖುಷಿ ಅಣ್ಣಿಂಗ್ ಮಾತೆರ್ಲ ಬೊಲ್ತು ಮಂಡೆ ಪಾಡೋದು ಮತ್ತೆ ಎಲ್ಲೋ ಇಶ್ ಮಂಡೆ ಎಲ್ಲ ಒಂದು ಫಸ್ಟ್ ಬೈದೀನಿ ಅತ್ತ ಮಂಡೆ ಅತ್ತು ಸಾರಿ ಟೊಪ್ಪಿ ಸಾರಿ ಟೊಪ್ಪಿ ಉಂಡದೆ ಸಾಧಾರಣವಾದ ಬೊಲ್ದು ಗರಿಣೆ ಪಾಡೋದು ಬರ್ಪಾರೆ ಇಂದು ಎಲ್ಲೋ ಇಶದ ಒಂದೇ ಮಂಜಲ್ ಮಿಕ್ಸ್ ಆಯ್ನ ಚಿತ್ರ ಗರಿ ಒಂದು ಅಪರೂಪ ಒಂದು ಅವೇನು ಎಂಚೆ ಕನೋಲಿ ಬಂದು ಅವೆಲ್ಲ ತೋಜದು ಕೊಡ್ತಾರೆ ಅವುಲ ಒಂಜಿ ಬಾರಿ ಸೋಕದ ಒಂದು ಪನೋಲಿ ಬೊಕ್ಕ ನಾನೊಂಜಿ ಮೂಲು ನಮ್ಮ ತಾಸೆ ಬೊಕ್ಕ ಟ್ರಂಪಿಟ್ ಬೊಕ್ಕ ಒಂದು ತಾಸೆ ಡೋಲ್ ಬೊಕ್ಕ ಟ್ರಂಪಿಟ್ ಇಂದೆ ಅನುರಾಗ್ ನಿತೇಶ್ ನಂಗೆ ಮುಲ್ಪ ಟ್ರಂಪಿಟ್ ಬೈತೀನಿ ಸೆಕ್ಸಫೋನ್ ಬೈತೀನಿ ಐದು ಬೊಕ್ಕ ಕ್ಲಾರಿನೆಟ್ ಇರ್ತೀನಿ ಬೊಕ್ಕ ಫ್ಲೂಟ್ ಮಕ್ಕಳು ಸುರೂಟ್ ಎಂಟ್ರಿಗೆ ಒಂಜಿ ಫ್ಲೂಟ್ ಕೊರಿಯರ್ ಹಾಕಲು ಬಾರಿ ಪೊರ್ಲುತ್ತಲು ಬಾರಿ ಸೋಕುದ ಫ್ಲೂಟ್ ದೇಪಂಡ ಹಾಕಲು ಎಡ್ಡೆ ಮಲ್ತೇನೆ ಅವೇನು ತೋಜ ಹೊಡೆ ನಮ್ಮ ಫ್ಲೂಟು ಅವಕ್ಕೆ ವಿಶೇಷವಾದ ಗಮನ ಹರಿಸದೆ ಅವೇನು ಎದುರು ಕಾಣದೇರಿ ಒಟ್ಟು ಪನ್ಪುಣದಂಡ ಆ ಬಾಣ ನಿಜವಾದ ನಿಜಾಲ್ ಬಾಣ ಹತ್ತವು ದಾದೊಂದು ಕೆಂಡ ಲಟ್ಟಿನ ಒಂಚ ಬೀಜ ಅವನ ಆ ನಮ್ಮನೆಡೆ ಅವನ ಬೀಜ ಅದೇರಿ ಅವಲ ಎಡ್ಡೆ ಒಂಜಿ ಪ್ರಯತ್ನ ಒಟ್ಟು ದಾದ ಪನ್ಪುಣದ ಬಂಡ ಕಲ್ಲೆಗದ ಪುತ್ತೂರದ ಮಾಲಿಂಗೇಶ್ವರ ದೇವರನ್ನ ಆಶೀರ್ವಾದ ಉಂಟು ನಿಕ್ಲೆಗೆ ಬಾರಿ ಪುರ್ಲದ ಟೀಮ್ ಮಗ ಸೂಪರ್ ಸೋಕಾತ ನವೇ ಸೊಲ್ಮೇಲು ಕೆ ಪೈಜಾವರ್ ಇರಗ ಅಂಚನೆ ಅಕೇರಿದ ತಂಡಗ ಮಾನಾದಿಗೆನ ಸಲ್ಲಿಕೆ ಮಲ್ಪನಂಚಿತ್ತಿನ ಪೊರ್ತು ಈ ಪೊರ್ತುಗು ವೇದಿಕೆಗೆ ನಮ್ಮ ಗಣ್ಯರನ್ನ ಲೆಪ್ಪನಂಚಿತ್ತಿನ ಪೊರ್ತು ಅನುರಾಗ್ ತುಂಬುಗು ನೋಡು ಆಯ್ತಾ ಒಟ್ಟಿಗೆ ಈ ಪೊರ್ತುಡು ಈ ಒಂಜಿ ಮಂಡದ ಬಗ್ಗೆ ನೆನವರಿಕೆ ನಮ್ಮ ತೀರ್ಪುಗಾರರು ಭಟ್ರು ಆಯ್ತ ಬಗ್ಗೆ ಒಂಜಿ ರಡ್ಡು ಪಾತ್ರ ಪನೋಡು ಅಕೇರಿದ ತಂಡಂದು ಅಂಚ ಇರ್ನ ಒಂಜಿ ಟೀಮ್ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ಬಾರಿ ಸೋಕುದ ತಂಡ ಅಂತ ಪಂಡ್ರೆ ಬಯಕೋಯಾನ ಬೊಕ್ಕ ಪೇಜಾವರ ಪಂಡ್ಲೆಕ್ಕನೆ ಬೈದಿನ ಎಂಟ್ರಿ ಬಾರಿ ಪುರ್ಲುಂಡು ಫ್ಲೂಟು ಕಣತದ್ದು ಬಂದಿನ ಬಾರಿ ಪುರ್ಲಾತುಂಡು ಆಯ್ತು ಬೊಕ್ಕ ತಾಸೆ ಡೋಲು ಕ್ಲಾರಿನೆಟ್ ಪೂರ ಬಾರಿ ಪುರ್ಲುಡು ಮೂಡ್ದು ಬೈದಂಡು ಬೊಕ್ಕ ಪೌಲ ಕುಣಿತ ನಿಕಲ್ನ ಬಾರಿ ಸೋಕು ಬೈದಂಡು ನಲಿಕೆ ಪೌಲ ಕುಣಿತ ಬಾರಿ ಸೋಕುಡು ಬೈದಂಡು ನಲಿಕೆ ಬಂದ್ರೆ ನಲಿಕೆ ಬಾರಿ ಸೋಕುದು ಪ್ರತಿಯೊಂದು ಫೀಲ್ಡ್ ಬಾರಿ ಲಾಗಿ ಬೈದಂಡು ಮರಿಪಿಲಿ ಅಂತೂ ಆಕಲು ಇರುವೇರು ಪಂಡ್ಲೆಕ್ಕನೆ ಸೂಪರ್ ಆತಂಡು ದಾಲ ಪಾತ್ರ ಗೆಜ್ಜಿ ಅಂತೂ ಮಾತ ವಿಷಯ ಉಡ್ಲ ಬಾರಿ ಪುರ್ಲುಡು ಮಲ್ತಾರೆ ಸೊಲ್ಮೇಲು ವೆಂಕಟೇಶ್ ಭಟ್ರೆಗೆ ಅಂಚನೆ ಮಂಡ್ಯದ ನೆನವರಿಕೆ ಮನ್ಪುನಾಗ ನೆತ್ತ ವಿಷಯ ಪಾತ್ರರು ಮಂಜಲದ ಮಂಡೆ ಮೂಲುಂಡು ಬೊಲ್ಲದ ಮಂಡೆ ಅಂಚನೆ ಸುಮಾರು ಮಂಡೆಂತು ಈ ಫರ್ರು ಒತ್ತುಡು ಬಂದಾಗ ಪಿತೇರು ತರ್ಪಾಡೋ ಬಾರಿ ಬಂಗದ ಬೇಲೆ ಅಂಚಾದು ಅವನ್ ತರ್ಪಾವನೊಂದಾನಾಗ ಕೇಸರಿ ಟ್ರೇಡಿಂಗ್ ಕುಡ್ಲ ಪನ್ನೊಂಜಿನ ಸಂಸ್ಥೆ ಉಂಡು ಇನಿಕ್ ಮಸ್ತ್ ಪಿಲಿಕಲ್ನ ಮಂಡೆ ರೈಸ್ ಒಂದು ಪುನಕಲ್ನ ಒಂಜಿ ಊತಲಿ ಕೆಡದವರ ಶ್ರೀಕಾಂತ ಬುಧವಿ ಅಂಚನೆ ತಂಡಕ್ಕೆ ಸ್ವಲ್ಪ ಸಂದಾಯ್ತ ಮಂತಂದು ವೇದಿಕೆಗೆ ನಮ್ಮ ಬಿನ್ನೆರನ್ನು ಎದುಕೊಂದಿಲ್ಲ ಒಂಜಿ ಶ್ರೀಯುತ ಪ್ರದೀಪ್ ಕಲ್ಕೂರಿಯರ್ ನಮ್ಮೊಟ್ಟಿಗೆ ಮಸ್ತ್ ವೇದಿಕೆಗೆ ನಮ್ಮೊಟ್ಟಿಗೆ ನಂಗೆ ಸಹಕಾರನ ಕೊಡ್ದು ನಮ್ಮ ಸಂಸ್ಕೃತಿ ಆದುಪ್ಪ ನಮ್ಮ ಕಲೆ ಆದುಪ್ಪ ನಮ್ಮ ಆಚಾರ ವಿಚಾರ ದುಂಬುದಿ ಒಂದು ಬೆನ್ನಿ ಬೆಂತಿನ ಚಿಂತನ ಮೇಲಿನ ವೇದಿಕೆಗೆ ಎದುಕೊಂಡಿಲ್ಲ ಅವೇ ರೀತಿ ನಮ್ಮೊಟ್ಟಿಗೆ ನನ್ನಾತ್ ಬಿನ್ನೆರಿ ವೇದಿಕೆ ಸೇರಲ್ಲರು ವೇದಿಕೆಗೆ ಶ್ರೀಯುತ ಪ್ರಶಾಂತ್ ಪೈ ಮೇರಿನ ಎದುಕೊಂಡಿಲ್ಲ ಅವೇ ರೀತಿ ಶ್ರೀಯುತ ಪ್ರದೀಪ್ ಕುಮಾರ್ ಕಲ್ಕೂರಿನ ವೇದಿಕೆ ಎದುಕೊಂಡಿಲ್ಲ ಮಂಜೇಶ್ವರ ದೇವಸ್ಥಾನದ ಟ್ರಸ್ಟಿ ನೆಂಚಿನ ಶ್ರೀಯುತ ಪ್ರಶಾಂತ್ ಪೈಕ್ಲೇನಿ ಈ ವೇದಿಕೆಗಳು ಬರೀ ಗೌರವಪೂರ್ವಕ ಎದುಕೊಂಡಿಲ್ಲ ಅದೇ ರೀತಿ ನಮ್ಮೊಟ್ಟಿಗೆ ವಿಜಯವಾಣಿದ ಹರೀಶ್ ರೈಕುಲರು ಪತ್ರಕರ್ತರ ಸಂಘನ ಮುನ್ನಡೆಸ ಪೋಪನಂಚಿನ ಒಂಜಿ ಮಲ್ಲ ಪತ್ರಕರ್ತರ ನಮ್ಮೊಟ್ಟಿಗೆ ವೇದಿಕೆಗೆ ಎದುಕೊಂಡಿಲ್ಲ ಶ್ರೀಯುತ ಹರೀಶ್ ರೈ ವಿಜಯವಾಣಿದ ವೇದಿಕೆಗೆ ಎಂಗಳೊಟ್ಟಿಗೆ ಸೇರೋಡು ಅಂಚನೆ ಕುಳ್ಳದ ಪುಗಾರ್ತದ ಆಡಿಟರ್ ಆಯ್ನಂಚಿನ ಶ್ರೀಯುತ ಗೌತಮ್ ಪೈ ನಮ್ಮೊಟ್ಟಿಗೆ ಅರೆಲ್ಲ ಈ ಪೊರ್ತುಡು ವೇದಿಕೆಗೆ ಎದುಕೊಂಡಿಲ್ಲ ಸಿಎ ನಕಲ್ನ ಸಂಘನ ಮುನ್ನಡೆಸಾನಂಚಿನ ಒಂಜಿ ವ್ಯಕ್ತಿ ಅರೆನ ಈ ಪೊರ್ತುಡು ವೇದಿಕೆ ಎದುಕೊಂಡು ನಮ್ಮ ಈ ಇಡೀ ಕೂಟನ ಉಂಡು ಮಂತಿಂಚಿನ ಅದರ ಮಾರ್ಗದರ್ಶನ ನಡಪನು ನಮ್ಮ ಶಾಸಕರು ನಮ್ಮೊಟ್ಟಿಗೆ ಐದು ಒಟ್ಟಿಗೆ
ನಮ್ಮ ಮೌಕ್ಯದ ಸಂಸದರನ್ನ ಆಗಮನ ಆತನ ಕಾರ್ಯಕ್ರಮ ಅರೆಗ್ಲ ಮೌಕ್ಯದ ಸ್ವಾಗತ ಕೋರುವುದಿಲ್ಲ ಮಾತನ್ನ ಕೈಟಾಡಿಡನೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತಂದು ವೇದಿಕೆಗೆ ಶಾಸಕರನ್ನು ಎದುರುಗೊಂಡಿಲ್ಲ ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಅಂಚನೆ ಶ್ರೀ ಗಿರಿಧರ ಶೆಟ್ಟಿ ಅದೇ ರೀತಿ ಶ್ರೀ ದಿವಾಕರ್ ಪಾಂಡೇಶ್ವರ ಮಕುಲ್ಲ ಈ ಪೊರ್ತುಡು ವೇದಿಕೆಗೆ ಬರ್ತದೆ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ಮಕ್ಕಳಿಗೆ ಸೊಲ್ಮೆ ಸಂದಾಯಿತ ಮಲ್ಪಡು ಅಕ್ಲೆಗೆ ಮಾನಂದಿಗೆ ಮಲ್ಪಡು ನಿಗಳ ವಿನಂತಿ ಮಂತಂದಿಲ್ಲ ವೇದವ್ಯಾಸ್ ಕಾಮತ್ ವೇದಣ್ಣ ಸ್ಟೇಜ್ ಬರೋರ ಟೀಮ್ ಕಲ್ಲೇಗ ಟೈಗರ್ಸ್ ಮಕ್ಕಳಿಗೆ ಈ ವರ್ತಕು ಶಾಲದ ಗೌರವ ಅಕೇರಿದ ತಂಡ ಅದು ವೇದಿಕೆ ಬೈದಿನ ಚಿತ್ತಿನ ಮಾತಾ ಪಿಲಿಕ್ಲೇಗ್ಲ ಶಾಲದ ಗೌರವದೊಟ್ಟಿಗೆ ಮಾನದಿಗೆನ ಸಲ್ಲಿಕೆ ಮಲ್ಪನ ಚಿತ್ತಿನ ಪಡ್ತು ಪ್ರದೀಪ್ ಕುಮಾರ್ ಕಲ್ಕೂರ ಅಂಚೆನೆ ಮಾತಾ ಗಣ್ಯರ ಜೊತೆ ಆದತ್ತೊಂದು ಶಾಲದ ಗೌರವವನ್ನು ಸಲ್ಲಿಕೆ ಮನ್ಪಡ ಬಂದಕ್ಕೆ ಏನೊಂದಲ್ಲ ಆಯ್ತೊಟ್ಟಿಗೆ ತುಳು ಬೆಳ್ಳಿತೆರೆಯ ಸುವರ್ಣಯಾನ ತಮ್ಮ ಲಕ್ಷ್ಮಣ ಮೇರು ಬರೆತ ನಂಚೆತ್ತಿನ ತುಳು ಚಿತ್ರರಂಗದ ಗುರುತಾಯ ನಂಚೆತ್ತಿನ ಪೊರ್ಲಗಂಟದ ಒಂಜಿ ಪುಸ್ತಕನ ನೆಂಪುದ ಕಾಣಿಕೆದ ಹೊರಟು ಈ ಲೇಸಿಡು ಕೊರೊಂದಲ್ಲ ನಮ್ಮ ತುಳು ಚಿತ್ರರಂಗ ಕೋಸ್ಟಲ್ ಒಡ್ಡದ ಸಂಪೂರ್ಣ ಸಮಗ್ರ ವಾಯನಂಚೆತ್ತಿನ ಮಾಹಿತಿ ಪುನಂಚೆತ್ತಿನ ಒಂಜಿ ಪುಸ್ತಕ ಅನ್ನಪನಲ್ಲಿ ನೀನು ನೆಂಪುದ ಕಾಣಿಕೆದ ಹೊರಟು ಈ ವೇದಿಕೆ ಕೊರೊಂದಲ್ಲ ಐತೊಟ್ಟಿಗೆ ನಮ್ಮ ಈ ಪಿಲಿಪರ್ಬದ ರುವರ್ಲಾದು ಪುನಂಚೆತ್ತಿನ ಶ್ರೀ ಡಿ ವೇದವ್ಯಾಸ್ ಕಾಮತ್ರಲ ಜೊತೆ ಅವಡು ಅಂಚೆನೆ ಅಧ್ಯಕ್ಷರು ದಿವಾಕರ್ ಪಾಂಡೇಶ್ವರ್ ಮಾತಾಡಿಗಳ ಗೌರವ ಸಲ್ಲಿಕೆ ಮನ್ಪಡ ಬಂದ ವಿನಂತಿ ಮಲ್ತೊಂದಲ್ಲ ಅಂಚನೆ ಕೂಟಾಗೆ ಮಸ್ತ್ ಮಲ್ಲ ಸಂಸ್ಥೆల ಸಹಕಾರ ಕೊಡ್ತು ಐತೆ SKS ಇನ್ಫ್ರಾ ಪ್ರಾಜೆಕ್ಟ್ಸ್ ಪ್ರೈವೇಟ್ ಲಿಮಿಟೆಡ್ ಮಕ್ಕಳಿಗೆ ಸೊಲ್ಮ ಸಂದಾಯಿತ ಮಲ್ತೊಂದಲ್ಲ DBS ಟ್ರೇಡ್ ಲಿಂಕ್ ಅಂಡ್ ಅಡ್ವೈಸರ್ಸ್ ಪ್ರೈವೇಟ್ ಲಿಮಿಟೆಡ್ ಮಕ್ಕಳಿಗೆ ಸೊಲ್ಮ ಸಂದಾಯಿತ ಅರ್ಕಾ ಫಾರ್ಮಾ ಲ್ಯಾಬ್ಸ್ ಲಿಮಿಟೆಡ್ ಮಕ್ಕಳಿಗೆ ಸೊಲ್ಮ ಸಂದಾಯಿತ ಮಲ್ತೊಂದು ಈತ ಮಾತ್ರ ತಂದೆ ಕೂಡಲದ ಪುಗರ್ತಿಲ ಸಂಸ್ಥೆಲ ಏನಂಚಿನ ONGC ಆದುಪಡು MRPL ಆದುಪಡು ನಂದಿನಿ ಆದುಪಡು ಅತನ ಮೇರಿಯನ್ ಪ್ರಾಜೆಕ್ಟ್ಸ್ ಆದುಪಡು ಅತನ ಗೋಲ್ಡ್ ಫಿಂಚ್ ಆದುಪಡು ಇಂಚಿನ ಸುಮಾರು ಸಂಸ್ಥೆలు ಒಟ್ಟು ಉಂಟುದು ಈ ಒಂಜಿ ಕಾರ್ಯಕ್ರಮನ ಈತ್ ಮಟ್ಟಡು ಈತ್ ಒಂಜಿ ಯಶಸ್ವಿಯಾದ ನಡಪಾಯರ ಆಕಲ ಸಹಕಾರ ಉಂಡು ಅಕ್ಲೆಗ್ಲ ಸೊಲ್ಮ ಸಂದಾಯಿತ ಮಲ್ತೊಂದು ಅಕೇರಿಗಾನಾಗ ನನ್ನ ಒಂತ ಪೊರ್ತುಡು 2023 ಇಸವೀಡು ಇತಿಹಾಸದ ಬರಪುನಂಚಿನ ತಂಡ ಕುಡ್ಲದ ಈ ಪೊರ್ಲುದ ಪಿಲಿ ಪರ್ಬಡ್ ಮೆನ್ಕದ ರೈಸದ ನನ್ನ ದುಂಬಗೆ ಬರ್ಪುನಂಚಿನ ತಂಡಲಿಗೆ ಮಾದರಿ ಆಪುನಂಚಿನ ತಂಡವು ಒಂದು ನನ್ನ ಒಂತ ಪೊರ್ತುಡು ತೋರಿಲ್ಲ ಅಂಡ್ ಐದು ದುಂಬು ನಮ್ಮ ತೀರ್ಪುಗಾರರ ಜೋರ್ದು ತಾಟಿ ಬಡ್ದ ಬನ್ನಗ ಇನಾಮಗೆ ಎಂದನ ಒಂಜಿ ಆತ ತಂಡಲು ಖುಷಿಡು ಪೋಪ ಅಂಡ್ ಐದು ಜಾಸ್ತಿ ತಂಡಲು ಅಕ್ಲಿಗೆ ನೆರೆದು ಪೋಪೇರು ಅಂಚಾದು ಆ ಜವಾಬ್ದಾರಿನ ವಹಿಸೋನುಂದಾಂಡ ಅಕುಲು ಅಲ್ಪ ಕುಲ್ಲೋಡುಂದಾಂಡ ಈತ ಪೊರ್ತು ಐಕೆ ನಿಜವಾಯಿ ನಂಚಿನ ಒಂಜಿ ಧೈರ್ಯ ಬೋಡು ಐತ ಒಟ್ಟಿಗೆ ಅಕಲ ಒಂಜಿ ಕಲೆಲ ಐಕೆ ಕಾರಣ ಅಕಲು ಪಾರ್ದಿನಂಚಿನ ಭದ್ರ ಬುನಾದಿಲ ಐಕೆ ಕಾರಣ ಅಂಚಾದು ಅಕ್ಲಿಗೆ ಹೊರ ಜೋರ್ದ ಕೈ ತಾಟಿ ಬಾಡು ನಮ್ಮ ದೇರಲ್ಲ ಒಂದು ಈತ ಪೊರ್ತು ಕುಲ್ಲರೆ ಅಕಲು ಆತ ಪೊರ್ತು ಕುಲ್ದು ಪ್ರತಿಯೊಂಜಿ ಪ್ರೀತ ತಂಡಲ್ಲ ತೂತೇರು ಐತ ಒಟ್ಟಿಗೆ ಬೈದಿನ 15 ತಂಡಲ ಗೆಂದರ ಬೈದಿನ ತಂಡ ಅಂಚಾದು ಮಾತಿರ್ಲ ಅಕಲ್ನ ಸಾಮರ್ಥ್ಯ ತುಂಡ ಆತ ಒಂಜಿ ಕಾರ್ಯಕ್ರಮ ವೇದಿಕೆ ಕೊಡ್ತೇವೆ ಕುಡಂಜಿ ಜೋರ್ದ ತಾಟಿ ಬರೋಡು ಕುಡ್ಲ ಪ್ರತಿಷ್ಠಾನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಇಡೀ ಕುಡ್ಲದ ಸಂಸ್ಕೃತಿ ದೆತ್ತು ಪತ್ತು ಒಂಜಿ ಪ್ರತಿಷ್ಠಾನ ಐಕೂರ ಜೋರ್ದ ತಾಟಿ ನೆಟ್ ಜಾತ್ಯತೀತವಾದ ಧರ್ಮಾತೀತವಾದ ಬೆನ್ಪುನಂಚಿನ ಮಸ್ತ್ ಜನ ಯುವಕರನ್ನ ತಂಡ ಉಂಡು ಅಕಲು ರಾತ್ರಿ ಪಗೆಲಿ ಈ ಕಾರ್ಯಕ್ರಮ ಮಾತ್ರ ತಂದು ಪ್ರತಿ ಕಾರ್ಯಕ್ರಮಗಳ ಬೆನೊಂದುಪ್ಪರು ನಿಸ್ವಾರ್ಥವಾದ ಸೇವೆಯನ್ನು ಸಲ್ಲಿಸ ಒಂದು ಅಕ್ಲಿಗೆ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಇಡೀ ಕುಡ್ಲದ ನಮ್ಮ ಮಾತ್ರ ನಿಖಿಲೆಗರ ಜೋರ್ದ ತಾಟಿ ಬಾರ್ದು ಅವನಿಗೆ ಈತ್ ಪೊರ್ತು ನಮ್ಮೊಟ್ಟಿಗೆ ಕುಲ್ದರು ನಿಖಿಲೆಗೆ ಜೋರ್ದ ತಾಟಿ ಬೊಕೊಂಜಿ ಮಾಧ್ಯಮದ ಮಿತ್ರರಿಗ್ಲ ಬೊಕೊಂಜಿ ನಮ್ಮ ಆರಕ್ಷಕ ವರ್ಗದಕ್ಲೆಗೆ ಮಾಧ್ಯಮದ ಮಿತ್ರನಕ್ಲೆಗೆ ಜೋರ್ದ ತಾಟಿ ಈ ಕಾರ್ಯಕ್ರಮದ ಬಗ್ಗೆ ಊರೊರ್ಮೆ ನಿಖಲು ಮಸ್ತ್ ಜನಕ್ಕೆ ತೆರಿಪಾದರು ಅಂಚನೆ ಆರಕ್ಷಕ ವರ್ಗದಕ್ಲೆಗ್ಲ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಜಿಲ್ಲಾಧಿಕಾರಿ ಆದಿಪ್ಪಡು ಅತನ ನಮ್ಮ ಪ್ರತಿಯೊರಿಯ ಕಮಿಷನರ್ ಆದಿಪ್ಪಡು ಪೂರ್ವಗಳ ಗೌರವವನ್ನು ಸೂಚಿಸುವ ಒಂದಿಲ್ಲ ಅಕಲ್ನ ಅನುಮತಿಗೋಸ್ಕರ ಟೀಮ್ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ಕೂಡ ಜೋರ್ದ ತಾಟಿ ವೇದಿಕೆ ಬುಡ್ದು ಕೊರೊಂದಿಲ್ಲ ನಿಕ್ಲೇನ ಸೊಲ್ಮೇಲು ಥ್ಯಾಂಕ್ ಯು ಧನ್ಯವಾದ
ಮುಲ್ಪ ಒಂಜಿ ತಾಸದ ತಂಡದ ಕುಲಿಂಗಲೊಟ್ಟಿಗೆ ಉಂತುಲ್ಯ ಒಂದು ಅಕ್ಷಯ್. 2 ನಿಮಿಷಗೋಸ್ಕರ ಅಕ್ಷಯ್ ಕಲ್ಲೆಗ ಇರ್ನ ಟೀಮ್ ದ ಒಂಜಿ ತಾಸದ ನೆನೆಚಿ ಕಡಪುರೋಡು ಒಂಜಿ 5 ನಿಮಿಷ ಬೋರ್ಡ್ ಇಡೇಕಾಗಲು ಆಯ್ತಾ. ಒಟ್ಟಿಗೆ ನಮ್ಮ ಊರ್ದ ಸಂಸ್ಕೃತಿ ದಾದಂದು ಪನ್ನಗ ತಾಸದ ಪೆಟ್ಟು ಕೇನಿ ಪೆಟ್ಟಿಗೆ ಓ ಏತು ದೂರ ಎತ್ತುನಲ್ಲಿ ಬಲ್ತೊಂದು ಪೋದ ಆ ಪಿಲಿನ್ ತೂಪು ನಂಚಿನ ನಮ್ಮ ಸಂಸ್ಕೃತಿ ನಂಗೆ ಬಾರಿ ಇಷ್ಟ. ಮುಲ್ಪ ಎತ್ತಿನೈಟ್ ರಂಗು ಪಾಡ್ದಿನ ಮಲಮಲ್ಲ ಪಿಲಿಕುಲು ವೇದಿಕೆಗೆ ಬತ್ತ ಆಂಡ ಎಲ್ಲಿಯ ಪಿಲಿಕುಲು ಸುಮಾರು ಉಪ್ಪು ಅಕ್ಲೆಗೆ ಈ ವೇದಿಕೆ ನಿಗುಲು ಕೊರೊಂದುಲ್ಲ. ಈ ವೇದಿಕೆ ಬಾರಿ ಒಂಜಿ ಮಹತ್ವದ ವೇದಿಕೆ. ಆನ್ ಪಿಲಿಕ್ ಅವಕಾಶ ಸಂಪ್ರದಾಯ ಪ್ರಕಾರವಾದ ಏನು ಮಲ್ತೊಂದುಲ್ಲ ದಾಯ ಪುಣ್ಣ ನಲಿಪರ ಬಲ್ಲಿ ನಿಗುಲು ಕೇನೋರು ಆಂಡ ಸಂಪ್ರದಾಯ ಪ್ರಕಾರವಾದ ಈ ವೇದಿಕೆಗೆ ಆನು ಪಿಲಿ ನಿಗುಲು ಎದುಕೊರೊಂದುಲ್ಲ ಅಂಚಾದು ಎಲ್ಲಿಯ ಪಿಲಿಕುಲು ಇತ್ತಂದಾಂಡ ಈ ವೇದಿಕೆ ಕಡಪುಡ್ಲೆ ದಯಪನ್ನಾಗ ಕಾಂಡೇಡ್ದು ಬಯ್ಯ ಮುಟ್ಟ ಸುಮಾರು 15 ಬಲಿಷ್ಠ ತಂಡಲು ಮಲಮಲ್ಲ ಪಿಲಿಕುಲು ಕಾರ್ದೀತಿನಂಚಿನ ವೇದಿಕೆ ಅಂಚಾದು ಅಪದ ಮಾರ್ಗಲ್ಲಿ ಇಪ್ಪದ ಮಾರ್ಗಲ್ಲಿ ಇತ್ತಿನಂಚಿನ ಎಲ್ಲೆಲ್ಲ ಪಿಲಿಕುಲು ಇತ್ತಿನ ಅಕ್ಲಿನ ವೇದಿಕೆ ಕಡಪುಡಲಿ ಪಿಲಿನಲಿಪರ ಆಸೆ ಎತ್ತಿನಂಚಿನ ಆತನ ಪಿಲಿತ ಬಗ್ಗೆ ಬಾರಿ ಒಲವು ದೀತಿನಂಚಿನ ಎಲ್ಲಿಯ ಪಿಲಿಕುಲು ಏತುಲ್ಲನ ವೇದಿಕೆಗೆ ಬಲ ಎಂದು ಒಂಜಿ ಅಕೇರಿದ ನಿಗ್ಲೆಗೊಂಜಿ ಅವಕಾಶ. ಈ ಅವಕಾಶ ತಪ್ಪನಂದಾಣ ನನ್ನ 1 ವರ್ಷ ಕಾಪೋಡು ಅಂಚಾದು ಬಾರಿ ಪೊರ್ಲದ ತಾಸ ಬ್ಯಾಂಡ್ ಬಾಧಿತ ಕುಲ್ಲಮೊಟ್ಟಿಗುಲ್ಲರು ಅವಳು ಒಂಜಿ ನಂಗೆ ಬಾರಿ ಖುಷಿತ ವಿಚಾರ. ನಿಕುಲು ಎಲ್ಲೆಲ್ಲಿಯ ಪಿಲಿಕುಲು ಮಲ್ಲ ಪಿಲಿಕುಲು ಸುಮಾರು ಇಲ್ಲ ಮುಲ್ಪ ಅಂಚಾದ ಲೆಪ್ಪ ಹೊಂದಿಚ್ಚ 10 ವರ್ಷದ್ದು ಉಲೈದ ಜೋಕರು ಅಮ್ಮ ಅಲ್ಲಜಿ 10-15 ವರ್ಷ ಮಲ್ಲಜಿ ಬಲೆ ತೊಂದರೆ ಬಲೆ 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 ಆನ್ ಜೋಕ್ಲೆಗೆ ಮಾತ್ರ ಅವಕಾಶ. ಹೊರ ಈ ಜೋಕ್ಲೆಗೆ ಜೋರ್ದ ತಾಟಿ ಬಾಡು ಪೂರ ಪಿಲಿಕಲೆಗೆ ಅಂಚನೆ ಬೆಲೆನಲ್ಲಿ ಪೇರ ಆಸಕ್ತಿನ ಮಣ್ಣು ಜೋಕುಲು ಎಲ್ಲ ಬೇಜಾರು ಮಲ್ಪೇರೆಗೆ ಬಲ್ಲಿ ಅವೆಲ್ಲ ನಿಕಲ ವಿನಂತಿ ಮಲ್ತೊಂದಿಲ್ಲ ಅಂಚನೆ ಆನ್ ಜೋಕುಲು ದೇಮಲ್ತ ವೇದಿಕೆ ಬೇಡು ಸ್ಟೇಜ್ ಬೇಡು ಆಯ್ನಂತ ಬೇಗ ಬೇಡು. ನಮ್ಮ ತೀರ್ಪುಗಾರರು ತೀರ್ಪುನು ಅವಳು ಘೋಷಣೆ ಮನ್ಪೇರೆಗೆ ತಯಾರು ಮಲ್ತೊಂದುಲ್ಲೇರು ಅಂಚಾದ ಮಾತೆಲ್ಲ ಜೊತೆ ಅವಡು ವೇದಿಕೆ ಬೇಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಎಸ್ ನಿಕ್ಲೆಗೆ ಒಟ್ಟು 20 ನಿಮಿಷ ಅವಕಾಶ ಐಟ್ ಒಂಜಿ ಪರ್ಬದ ಪಿಲಿಲ ಉಪ್ಪುಡವ ಐಕಲ ಮಂಡೆ ಆಡೋದಿಲ್ಲ ನಿಗುಲು ಏತು ಪೊರ್ತು ಬೋಡು ಆತು ಪೊರ್ತು ನಲಿಪುಲೆ ನಮ್ಮ ತಾಸದ ನಿಗುಲಿಗೋಸ್ಕರ ಒಂದುದರು ನೆಟ್ಟೆ ಪೂರಾ ಮಲಮಲ್ಲ ಪಿಲಿಕುಲು ಈ ವೇದಿಕೆ ಇಲ್ಲ ಮಕ್ಳಿಗೋರ ಜೋರ್ದ ಕೈತಾಟಿ ಬರುವ ಈ ಜೋಕ್ಲಿಗೆ ದಾಗಂದು ಬಂದಾಗ ಬಾರಿ ಧೈರ್ಯ ದೀದಿ ಈ ವೇದಿಕೆಗೆ ಬೈದರು ನನಾತು ಮಲ್ಲ ವೇದಿಕೆ ನಿಖಿಲ ಜೀವನ ಪ್ರತಿ ಹಂತ ಎಲ್ಲ ತಿಕ್ಕಡೆ. ಎಸ್ 1 2 3 ಗೋ.
ಬಚ್ಚಣ ಕುಡಂಜಿ ಕೂಡ ಎಲೆಗಣ್ಣ ಕುಡಂಜಿ ಬೋಡಿತ್ತು ನನ್ನ ಕೇಳಿ ಕುಡಂಜಿ ಉಂಟು ಪಾಡ್ಗನ ಕುಡಂಜಿ ಪಾಡ್ಲೆ ಪಪ್ಪಮ್ಮನಕುಲು ಅಲ್ತದ್ದು ಬಾಲೆದ ಜೋಕುಲ್ನ ಪಪ್ಪಮ್ಮನಕುಲು ಬಬ್ಬು ಬೇಡಂದುಲ್ಲೇರು ಪಾಡ್ಲೆ ಪಾಡ್ಲೆ ಒಂದು 5 ನಿಮಿಷ ಜೋಕುಲಿನ ಸ್ಟೇಜ್ ಕಡ ಹುಡುಗ ಬಚ್ಚಣ ಇಜ್ಜ ಏರೇಗೆ ಮಾತು ಬಚ್ಚಣ ಕೈ ದೆಪ್ಪಲು ತುಕ ಹಲ್ ತಾಸದರೆಗೆ ಬಚ್ಚದುಪ್ಪ ಈ ಜೋಕ್ಲಿಗೆ ಬಚ್ಚನ್ ಅಕ್ಕಿರಿದ ಕುಡೊಂಜಿ 5 ನಿಮಿಷ ಸರಿ ನಿಗಳು 20 ನಿಮಿಷ ಗೊಬ್ಬದಾರೆ ಒಂದು 5 ನಿಮಿಷ ಅಕ್ಲೆಗರ ಜೋರ್ದ ತಾಟಿ ಬೇಡ್ತುಕ ತಾಸದ ಅಕ್ಲೆಗ್ ಅಕ್ಕೇರಿದ ಒಂಜಿ ಅವಕಾಶ ಜೋಕುಲಿಗೆ ನನ್ನೆಲ್ಲ ಜೋಕುಲು ಬರ್ರೆತ್ತನ ಬರೋಲಿ ಓಕೆ ಮಾತಕ್ಕೆ ಇನ್ನು ಬಿಲೆಕ ಜೋರಾದ ಕೈ ತಾಟಿ ಬರ್ಲೆ ಮಾತಕ್ಕೆ ಇನ್ನು ಬಿಲೆಕ ಬರಲು ಜೋರಾದ ಜುದ್ದಿನ ಕೈ ತಾಟಿ ಒಂದು ಬಿರಬಲೆ ಬಿರಬಲೆ ಬಿರಬಿರ ಬಿರಬಿರಬಲೆ ಬಿರಬಿರ ಬಿರಬಿರ ಬಿರಬಲೆ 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 ಒಂಜಿ ತಂಡದೊಟ್ಟಿಗೆ ಬೈದಿನಕಲು ಸ್ಪರ್ಧೆಗಾದ ಒಂಜಿ ಈತ್ ಪಿಲಿಟ್ ಒಂಜಿ ಪಿಲಿಕ್ ಒಂಜಿ ಜೋರ್ದ ತಾಟಿ ಬರೋಣ ಆ ಪಿಲಿ ಬಲಿ ಬರೋದುಂಡು ಅಂದ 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 ನೀಡ ಬರಿ ಇಡುವಲೆ ಆಯ್ತಾ ಪುದರಿಂಚಿನ ಆ ಪಿಲಿತ್ತ ಪುದರ್ದ ನಿಶಾಂತ್ ಬಾರಿ ಒಂಜಿ ಪೊರ್ಲುದ ಪಿಲಿ ಮೇರ್ನ ಮೇರೆಗೊರ ಜೋರ್ದ ತಾಟಿ ಬರಾಡಿ ಮಾತಾ ಜೋಕುಲ್ಲ ಬಾರಿ ಪೊರ್ಲು ನಲ್ತಿದ್ದಾರೆ
ఇంత కాలడు జోకులు ఇంగ్లీష్ పద్య పనుకునంచిన సమయాడు ఇంగ్లీష్ ಪಾತೆ ನಂಚಿನ ಪೊರ್ತುಡು ಈ ಜೋಕುಲು ಪಿಲಿನಲ್ಲಿ ಬೇರೆ ತಯಾರಾದಿಲ್ಲ ಅಂಚಾದ ನಮ್ಮ ಇಡೀ ಕುಡ್ಲದ ಸಂಸ್ಕೃತಿ ನನಲ್ಲ ಒಂದು 100 ವರ್ಷಕ್ಕೆ ಗಟ್ಟಿ ಅವರು ನಾವು ಮೊಕ್ಕಲಿಡ್ದವ್ರೆ ಮೊಕ್ಕಲು ಕೂಡ ಪೂರ ಇಲ್ಲ ಜೋರು ತಾಟಿ ಬರಡು ಬರ್ಪೇನ ವರ್ಷ ಸೀಸನ್ 3 ಫಿಲಿತ ರಂಗನ ಪಾಡ್ದು ಮೇನ್ ತಯಾರು ಮನ್ಪುಗ ಸೀಸನ್ 3 ರೆಡಿ ಅವಡು ಮಾತ ಜೋಕ್ಲೆಗ್ಲ ಸೊಲ್ಮೇಲು ಥ್ಯಾಂಕ್ ಯು ವೇದಿಕೆ ಬಿಡ್ದುಕೊರೊಂದಿಲ್ಲ ಧನ್ಯವಾದ ನಿಕಲ ಮಾತೇರ್ಲ ಬರ್ತದೆ ಸೊಲ್ಮೇಲು ಥ್ಯಾಂಕ್ ಯು ವೆರಿ ಮಚ್ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ನಮ್ಮ ಮಾನ್ಯ ಸಂಸದರ ಮಾರ್ಗದರ್ಶನ ಆಯ್ತು ಒಟ್ಟಿಗೆ ನಮ್ಮ ಶಾಸಕರನ ನೇತೃತ್ವಡು ಆಯ್ತು ಒಟ್ಟಿಗೆ ಇಡೀ ಕುಡ್ಲಡುಪ್ಪುನಂಚಿನ ಪುಗಾರ್ತದ ತಂಡಲಿ ಏತುಂಡ ಅಕಲ್ನ ಮಾತೆನ್ನಲ ಒಂಜಿ ಸಹಕಾರಡು ಇನಿ ಬತ್ತಿನಂಚಿನ 15 ಪಿಲಿಗುಲಾದುಪ್ಪಡು ಆತನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಉಪ್ಪುನಂಚಿನ ಸದಸ್ಯರಾದುಪ್ಪಡು ಮೊಕಲ್ನ ಮಾತೆನ್ನಲ ಒಟ್ಟು ಸೇರಿಗೇಡು ಆತನಂಚಿನ ಒಂಜಿ ಬಾರಿ ಪೊರ್ಲುದ ನಮ್ಮ ಮಾತೆಲ್ಲ ಬತ್ತದ ಕುಲ್ಲುದು ತೂಪು ನಂಚಿನ ಕಾರ್ಯಕ್ರಮ ಎಕಡೆ ಬಂಡ ತುಂಬೊಂಜಿ ಕಾಲೆತ್ತನು ಪಿಲಿವೇಶ ತೋಡಂದಾಂಡ ಇಲ್ಲಿ ನಮ್ಮ ಬಲಿಬರೋಡಿತ್ತು ಇನಿಕ್ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆ ತೋಯಿನಂಚಿನ ಪುಗಾರ್ತದ ತಂಡಲು ಈ ವೇದಿಕೆಗೆ ಬತ್ತದು ನಿಖಲೆಗ ಆರಾಮಡ್ ನಿಖಲೆಗೆ ತೂಯರ ವ್ಯವಸ್ಥೆ ಮಂತು ಕೊರು ನಂಚಿನ ಒಂಜಿ ತಂಡ ಗುರ ಜೋರ್ದ ತಾಟಿ ಎಕಡೆ ದಿಂಚಿ ಏರ್ ಮಾತ ತಾಟಿ ಬೊಡು